ಪ್ರೇರಣೆ ಆದಿತ್ತಂದಾಂಡ ಪುತ್ತೂರು ರಡ್ಡು ಕಡೆಟ್ ಪಿಲಿ ಪರ್ಬ ಒಂದುಂಡು ಪಿಲಿ ಪರ್ಬ ಪಿಲಿ ಗೊಬ್ಬು ಒಂದುಂಡು ಮಂಜೇಶ್ವರ ರಡ್ಡು ಕಡೆಟ ಒಂದುಂಡು ಕೋಡೆ ಕುಡ್ಲಡ್ ಆತುಂಡು ಐದು ದುಂಬು ಉಡುಪಿಡ್ ಆತುಂಡು ಬಹುಶಃ ಒಂದು ಸಮಾಧಾನ ಕನಪುನ ಅಂಚಿನ ವಿಚಾರ ದಯಗ್ ಬಂಡ ಕಂಬ್ಳಗ ಐತನೆ ಆಯ್ನ ಅಂಚಿನ ಒಂಜಿ ವೇದಿಕೆ ಉಂಡು ಅಕಾಡೆಮಿ ಉಂಡು ಯಕ್ಷಗಾನಗಳ ಅಕಾಡೆಮಿ ಉಂಡು ಈ ಕಲೆಗೆ ಪೋಷಣೆ ಮಲ್ಪುನಕುಲು ಏರ್ಲ ಇಜ್ಜಾಂಡ್ ಆಂಡ ಇನಿ ಸಹಜ ನಂಚಿನ ಯುವಕರ್ನಕುಲು ಈ ಕಲೆಯನ್ನು ಪೋಷಣೆ ಮಲ್ತೊಂದಿತ್ತಿರ್ನಾಂಡ ಖಂಡಿತವಾದ್ಲ ಈ ಕಲೆ ನನ್ನ ಬರ್ಪುನಂಚಿನ ಯುವ ಪೀಳಿಗೆ ಯೂಟ್ಯೂಬ್ ಉಡ್ತುಪುನಂಚಿನ ಸಂದರ್ಭ ನಿರ್ಮಾಣ ಆಪುಜ್ ಅಂಚನೆ ಈ ಕಲಾವಿದರ್ನಕುಲು ಮೆಕುಲ್ ಪೂರ ವೃತ್ತಿಪರ ಜೀವನಡ್ ಗಾರೆ ಕೆಲಸ ಲೈಟಿಂಗ್ ಕೆಲಸ ಪ್ಲಂಬಿಂಗ್ ಕೆಲಸ ಎಲ್ಲೆಲ್ಲ ಕೆಲಸ ಕಾರ್ಯ ಮಲ್ತೊಂದಕ್ಲ ದಿನ ದೆಪ್ಪುನಕುಲು ಆಂಡ ಎಂಕಲ್ನ ಈ ವೇದಿಕೆ ಸೃಷ್ಟಿ ಮಲ್ತಿ ಬೊಕ್ಕ ಬಹುಶಃ ಇನಿ ಎಂಕ್ಲಿಗೆ ಸಂತೋಷ ಆಪುಣ ಎಂಚಿನ ಬಂಡ ಎಂಗ್ಲ ಪೋಯ್ ವರ್ಷ ಎಂಕ್ಲ ತಂಡ ಗೋರಕ್ಷಕನಾಥ ಟೈಗರ್ಸ್ ಎಂಗ್ಲ ವಿಜೇತ ತಂಡದ ಕುಲು ಅಕ್ಕುಲು ಒಂಜಿ ವರ್ಷಡ್ ಈ ಸೆಪ್ಟೆಂಬರ್ ಮುಟ್ಟ 42 ಕಡೆಟ್ ಅಕ್ಕುಲು ಇಡೀ ದೇಶಡ್ ಪ್ರದರ್ಶನ ಕೊಡ್ತೀರು ಅಸ್ಸಾಮದ ಬರ್ತಿನಂಚಿನ ಕೇರಳದ ಪಾಲಕ್ಕಾಡ್ ಮುಟ್ಟಲ್ಲ ಅಕ್ಕುಲ್ ಪ್ರದರ್ಶನ ಕೊಡ್ತೀರಿ ಆಯ್ತಾ ಅರ್ಥ ಆ ಕಲಾವಿದರ್ನಕ್ಲೆಗೆ ಈ ಪಿಲಿನಲಿಕೆ ಏತಕ್ಕುಲ್ ಧಾರ್ಮಿಕವಾದವೇನು ಒರಿಪಾವೇರ ಆತೆ ಅಕ್ಲೆಗೆ ಈ ಕಲೆ ಅಕ್ಲೆಗೆ ಶಕ್ತಿ ಕೊರ್ಪುಣು ಒಂದು ಇನಿ ಆ ತಂಡದ ಮಾತ ಸದಸ್ಯರನಕ್ಲೆಗ್ಲ ತಿಂಗಳಿಗೊಂಜಿ 15,000 ಒವೇ ರೀತಿದ ಮೋಸ ಇಜ್ಜಿ ನಾ ಪಂಡ ವರ್ಷದ ಇಡೀ ಅಕ್ಲೆಗೆ ಆದಾಯ ಬರೊಂದಿತ್ತು ಯಾನ್ ಒಂಜಿ ವಿಚಾರ ಯಾನ್ ಹೆಂಚಿನ ಪನ್ಪುನು ಬಂಡ ಈ ಕಲೆ ಧಾರ್ಮಿಕವಾದ ಒರಿಯೋಡು ಈ ಕಲೆ ಖಾಲಿ ಮನೋರಂಜನೆಗೋಸ್ಕರ ಒಪ್ಪೆರೆ ಬಲ್ಲಿ ಇಂದಕ್ಕೆ ಕಲೆಗೆ ಭಾರಿ ಧಾರ್ಮಿಕ ಭಾವನೆ ಎಲ್ಲ ಉಂಡು ಎನ್ನ ಪಿಲಿನಲಿಕೆಗೆ ಬರ್ಪುನಂಚಿನ ಮಾತ 10 ತಂಡದ ಕುಲ್ಲ ಜಲಕ ಆಪುನ ಮುಟ್ಟಕುಲು ಭಾರಿ ಶುದ್ಧ ಡೆಪ್ಪೋಡು ನವರಾತ್ರಿದ ವ್ರತನ್ ಪತ್ತೋಡು ಜಲಕಾಯಿ ಬೊಕ್ಕನೆ ಅಕ್ಕುಲು ನವರಾತ್ರಿದ ವ್ರತನ್ ಅಕ್ಕುಲು ವ್ರತ ಬುಡ್ದು ಅಕ್ಕುಲು ಅಕ್ಕಲ ಮಧುಮಾಂಸ ಬೇತೆ ಬೇತೆ ವಿಚಾರನ ಅಕ್ಕುಲು ಮಲ್ಪೋಲಿ ಅಂಚನೆ ಈ ಕಲೆಟ್ಲ ನಿಖಲ ತಂಡದ ಕುಲ್ಲ ಮಾತಿರ್ಲ ನವರಾತ್ರಿ ಈ ಪಿಲಿಗೊಬ್ಬುಡ್ದು ನಿಕ್ಲ ಜೀವನಟ್ಲ ನಿಕ್ಲೆಗೆ ಯಶಸ್ಸು ತಿಕ್ಕೊಂಡು ಖಂಡಿತವಾದ್ಲ ದಾಪಡ ನಿಖಲು ದೇವೇರ್ನ ಒಂಜಿ ಸೇವೆಯನ್ನು ಮಲ್ತೊಂದುಲ್ಲಾರು ಅವೆಲ್ಲ ದೇವೇರ್ನ ವಟಾರಾಡ್ ಮಲ್ತೊಂದುಲ್ಲಾರು ನಮ್ಮ ಮಾತ ತಂಡದ ಸದಸ್ಯರನಕುಲ್ಲ ವ್ರತನ್ ಪತ್ತೊನ್ಲೆ ಬರ್ಪುನ ಕಲಾವಿದರ್ನಕುಲ್ಲ ವ್ರತಟೆ ಉಪ್ಪಾಡು ಅಂಚನೆ ಪಿಲಿಗೊಬ್ಬು ಏತ್ನೆ ಮುಟ್ಟ ಸೂರ್ಯಚಂದ್ರ ಶಾಶ್ವತವಾದುಲ್ಲೆನ ಆತ್ನೆ ಮುಟ್ಟ ಈ ಪುತ್ತೂರ್ದ ದೇವೇರ್ನ ಮಣ್ಣು ಶಾಶ್ವತವಾದ ಒರಿಯುನಂಚಿನ ಸಂದರ್ಭ ಸೃಷ್ಟಿಯಾವಡು ಎಂಕ್ಲೆಗೆ ಪೆರ್ಮೆ ಎಂಚಿನ ಬಣ್ಣ ಎಂಕಲ್ನ ಮಹಾಪೋಷಕರಾದ ನಮ್ಮ ಭಾರತದ ಹಿರಿಯ ನಟ ನಂಚಿನ ಸುನೀಲ್ ಶೆಟ್ಟಿ ಎಂಕಲ್ನ ಪಿಲಿನಲಿಕೆದ ಪ್ರತಿಷ್ಠಾನದ ಮಹಾಪೋಷಕರಾದುಲ್ಲೇರು ಎಂಕುಲ್ ಬರ್ಪುನ ಮೇ ತಿಂಗಳು ಒಂದೇ ಪಿಲಿನಲಿಕೆಯನ್ನು ಬೊಂಬೈಗೆ ಬತ್ತೊಂಬೋದು ಬೊಂಬೈಡು ಎಂಕಲ್ನ 10 ತಂಡದಕ್ಕೆಲ್ಲ ಐ ಪಿ ಎಲ್ ಲೆಕ್ಕನೆ ಆಕ್ಷನ್ ಮಲ್ತದು ಒಂಜೊಂಜಿ ತಂಡಕ್ಕೆ ಒಂಜೊಂಜಿ ಚಲನಚಿತ್ರ ನಟೇನು ಪೋಷಕೆ ಅದು ಮಲ್ತದು ಬೊಂಬೈಡು ಎಂಕುಲ್ ಸುನೀಲ್ ಶೆಟ್ಟಿ ಶಿಲ್ಪಾ ಶೆಟ್ಟಿ ಐಶ್ವರ್ಯ ರೈ ಸಲ್ಮಾನ್ ಖಾನ್ ಮೆಕ್ಲಿನ್ ಮಾತೆರ್ನ ಸೇರ್ಪಾದೆ ಎಂಕುಲು ಬೊಂಬೈಡು ಪಿಲಿನಲಿಕೆಯನ್ನು ಮಲ್ತೊಂದುಲ್ಲ ದಾಯಗೆ ಮಲ್ತೊಂದುಲ್ಲ ಪಂಡ ಈ ಕಲೆಯನ್ನು ಅಂತಾರಾಷ್ಟ್ರೀಯ ಮಟ್ಟದ ಪರಿಚಯ ಆವಡನ್ ಈ ಕಲಾವಿದರ್ನಕ್ಲೆಗೆ ಗುರುತಿಸಾವನಂಚಿನ ಕೆಲಸ ಕಾರ್ಯ ಆವಡನ್ ಅಂಚನೆ ಎಲ್ಲ ಪಿಲಿನಲಿಕೆ ಪ್ರತಿಷ್ಠಾನದ ಎನ್ಮನೆ ವರ್ಷದ ಪಂತ ಮುಗಿತದ ವರ್ಮನೆ ವರ್ಷದ ಎಸಲಿಗೆ ಎಂಕುಲು ಕಾರ್ದಿ ಒಂದುಲ್ಲ ಎಲ್ಲದ ಕಾರ್ಯಕ್ರಮ ಉರ್ವಾ ಮೈದಾನದ ನಡಪೆರೊಂಡು ಎಲ್ಲದ ಕಾರ್ಯಕ್ರಮನ ಜಿಲ್ಲಾಧಿಕಾರಿಲು ಅಂಚನೆ ಪೊಲೀಸ್ ಕಮಿಷನರ್ ಅಂಚನೆ ಆನೆಗುಂದಿ ಮಠದ ಸ್ವಾಮಿಲು ಉದ್ಘಾಟನೆ ಮಲ್ಪೆರಿಲ್ಲೇರಿ ಈ ಕಾರ್ಯಕ್ರಮಕ್ಕೆ ಭಾರತ ರಾಷ್ಟ್ರೀಯ ಕ್ರಿಕೆಟ್ ತಂಡದ ಹಿರಿಯ ಆಟಗಾರನಂಚಿನ ಮಾಜಿ ಆಟಗಾರರಂಚಿನ ಹರ್ಭಜನ್ ಸಿಂಗ್ ಅಂತಾರಾಷ್ಟ್ರೀಯ ಕ್ರಿಕೆಟ್ ಆಟಗಾರರಂಚಿನ ಜಾಂಟಿ ರೋಡ್ಸ್ ಸುನೀಲ್ ಶೆಟ್ಟಿ ರಿಷಬ್ ಶೆಟ್ಟಿ ರಾಬ್ ಶೆಟ್ಟಿ ಪ್ರಮೋದ್ ಅಂಚನೆ ಬೇತೆ ಬೇತೆ ನಮ್ಮ ತುಳು ರಂಗಭೂಮಿದ ದೇವದಾಸ್ ಕಾಪಿಕಾಡ್ ಅರವಿಂದ್ ಬೋಳರ್ ಭೋಜರಾಜ್ ವಾಮಂಚೂರ್ ಅರ್ಜುನ್ ಕಾಪಿಕಾಡ್ ಸುಮಾರು ಕಲಾವಿದರ್ನಕುಲು ಬರೊಂದುಲ್ಲೇರಿ ನಿಖುಲ್ನ ಬಲ್ಲೆ ಈ ಕಲೆಗೆ ಪ್ರೋತ್ಸಾಹ ಕೊರ್ಲೆ ಪಿಲಿನಲಿಕೆ ಬನ್ನಗ ನಿಖಲ್ನ ಇಲ್ಲಗ್ಲ ಮಾತ ತಂಡದಕ್ಲೆಗೆ ವೇದಿಕೆಗೆ ಬರ್ತದೆ ಪ್ರದರ್ಶನ ಮಲ್ಪೆರ ಪೂಜಿ ದಸರದ ಪುರ್ತುಡು ಪಿಲಿತ ವೇಷದ ಅಕ್ಕಲು ಬರ್ತದೆ ಇಲ್ಲದಡೆ ಬರ್ತದೆ ಅಕ್ಕಲು ನಲಿಪುನಗ ಇಲ್ಲಗ ಬಾಕಿಲ್ ಪಾಡದ್ನೆ ಅಕ್ಲಿನ ಪೊರ್ಲುಡು ಎತ್ಕೊಂಡು ಅಕ್ಲಿಗೆ ಪ್ರೋತ್ಸಾಹ ಮಲ್ಪ್ಲೇ ಪನ್ಪುನೆತ ಪಾತೆರನ್ ಪನೊಂದು ಎನ್ನ ರಡ್ಡು ಪಾತೆರಾಗ ವಿರಾಮ್ ಗೊರ್ಪೆ ಜೈ ಹಿಂದ್ ಜೈ ತುಲ್ಲ ಸೋಲ್ಮೇಲು ಶ್ರೀಯುತ ಮಿಥುನ್ ರೈ ಮೇರೆಗೆ ಪಂಡಿನಂಚಿನ ಪ್ರತಿಯೊಂಜಿ ಪಾತ್ರಗಳ ಒಂಜಿ ಅರ್ಥ ಉಂಡು ಅಂಚನೆ ಅವು ನಮ್ಮ ಈ ಸಂಸ್ಕೃತಿನ ದೆರ್ತು ಪತ್ತುನಂಚಿನ ವಿಚಾರವಾದ ಪಂಚನಂಚಿನ ಪಾತ್ರ ಅಂಚಾದೆ ಪ್ರತಿ ಒರಿಯ ತುಳುವೆಲ ಬಾರಿ ಹೆಮ್ಮೆಡು ಪನ್ಪುನಂಚಿನವು ನಮ್ಮ ಸಂಸ್ಕೃತಿ ನಮ್ಮ ಆಚಾರ ನಮ್ಮ ವಿಚಾರ ನಮ್ಮ ಸಂಪ್ರದಾಯಗಳಿಗೆ ಮಾತೈಕ್ಲ ಒಂಜಿ ದೈವಿಕ ಕಳೆ ಉಂಡು ಅಂಚಾದು ಆ ದೈವಿಕ ಕಳೆ ಉಪನಂಚಿನ ನಮ್ಮ ಸಂಪ್ರದಾಯನ ಸಂಸ್ಕೃತಿನ ಒರಿಪಾಗ ತುಳುನಾಡನ್ನು ಬುಳೆಪಾಗ ಪನ್ಪುನಂಚಿನ ಪಾತ್ರ ದೊಟ್ಟಿಗಾರಿಗೆ ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ಅವೇ ರೀತಿಡು ವೇದಿಕೆ ಉಪ್ಪುನಂಚಿನ ಮೂಜಿ ಪೊಣ್ಣು ಪಿಲಿಕಲೆಗೆ ಖುಷಿ ಸಮನ್ವಿ ಅಂಚನೆ ಪ್ರಕೃತಿ ಮೊಕಲೆಗೆ ಪಿಲಿತ
ಒಂಜಿ ಜಂಡನ ಕೊರ್ಪುನ ಮುಖಾಂತರಕ್ಲೆಗ್ ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಲ್ಲ ಅದೇ ರೀತಿ ಶ್ರೀಯುತ ಕರುಣಾಕರ್ ರೈಕರಿಗಳ ಎಂಗಲ ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಲ್ಲ ನಮ್ಮ ಬಿನ್ನೆರೆಗೆ ಕುಡರ ಜೋರ್ದ ತಾಟಿದ ಮನದಿಗೆ ಬರೋಡಾಕ್ಲೆಗ್ ನಮ್ಮ ಗೌರವಾರ್ಪಣೆ ಮಂತೊಂದು ಕಾರ್ಯಕ್ರಮದ ಅಖೇರಿ ಮುಟ್ಟ ಎಂಕಲೊಟ್ಟಿಗೆ ಉಪ್ಪಲಿಂದ ಅಕಳ ವಿನಂತಿನ ಮಂತೊಂದು ಅದೇ ರೀತಿ ಎಲ್ಲದ ದಿನ ಇನಿ ಏತ್ ಪಿಲಿ ತೂಂಡಂದಲ್ಲ ನಂಗೆ ಯಾವುಜಿ ಕುಡ್ಲದಕ್ಲೆಗ್ ಅಂಚಾದೆ ಇನಿ ಮುಲ್ಪ ಪಿಲಿಗೊಬ್ಬು ತೂಯರು ಎಲ್ಲ ದಿನ ನಿಕುಲು ಕುಡ್ಲಗ ಪೋಯರುಂದಾಂಡ ಉರುವ ಮೈದಾನಡು ಪಿಲಿನಲಿಕೆ ನಡಪರುಂಡು ಬಾರಿ ಗೌಜಿಡು ಗರ್ತಿಡು ಸುನೀಲ್ ಶೆಟ್ರುಲ್ಲೇರು ಹರ್ಭಜನ್ ಸಿಂಗ್ ಉಲ್ಲೇರು ಅಂಚನೆ ಜಾಂಟಿ ರೂಡ್ಸ್ ಉಲ್ಲೇರು ಅಂಚಾದೆ ಅಂತಾರಾಷ್ಟ್ರೀಯ ಮಟ್ಟದ ನಮ್ಮ ಒಂಜಿ ಕಲೆನ ತೂಯರ ಜನಕುಲು ಬರೋರು ಬಂದಾನಾಗ ನಮ್ಮ ಈ ಊರ್ದ ಕುಲಾದ ಆ ಕಲೆಕ್ ಅಲ್ಪ ಕುಲ್ಲುದು ಕೊರ್ಪನ ಪ್ರೋತ್ಸಾಹ ಅಗತ್ಯ ಅಂಚಾದ ಮಾತೆರ್ಲ ಒಟ್ಟು ಸೇರೋಲ್ಲ ಅಂತ ಬಿನ್ನೆರೆಗೆ ಕುಡರ ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ವೇದಿಕೆದ ಮಿತ್ತು ನಮ್ಮ ಮೂಜಿ ಪೊಣ್ಣು ಪಿಲಿಕ್ಲೇನು ಕುಡರ ಸ್ವಾಗತ ಮಲ್ತೊಂದುಲ್ಲ ಅಕಲೆಗೆ ತಾಸದ ಅಕಲು ಒಟ್ಟು ಸೇರೊಂದು ಬಹುಶಃ ತಾಸದ ಪೆಟ್ಟು ಬೂರುಣದ ಅನ್ನಗ ಅಕಲ್ನ ನಲಿಕೆನೆ ಬೇತೆ ಉಪ್ಪು ಅಂಚಾದ ತಾಸದ ಪೆಟ್ಟಿಗೆ ಊರುದು ಪಿಲಿಕುಲು ನಲಿಪುನ ಪೊರ್ಲುತುಲೆ ಒಂದು ವಿಚಾರ ಪಂಡ್ರೆ ಮಸ್ತ್ ಜನ ಗೊತ್ತಿಪ್ಪಂದಿನಿ ನಮ್ಮ ಅನುರಾಗ್ ಬಂಗೇರ್ ದಾದ ಮಲ್ತೇರ್ ಪಂಡ ತಾಸೆದ ಪೆಟ್ಟು ಪನ್ಪನಂಚಿನ ಒಂಜಿ ಬಿರ್ಸೆ ಪನ್ಪನಂಚಿನ ಮೂವಿ ಬಿರ್ಸಾ ಬರ್ಸಾ ಇರು ಬಿರ್ಸೆ ಆಯ್ನ ಹೇಳ್ತಾರ ಬರ್ಸಾ ಆಕ್ಟ್ ಮಾಡ್ತಾರೆ ಸೊ ಬರ್ಸಾ ಪನ್ಪನಂಚಿನ ಮೂವಿಡ್ ತಾಸೆದ ಪೆಟ್ಟಿಗೆ ಊರುದ ಪಿಲಿಕುಲು ನಲಿಪುನ ಪೊರ್ಲುತುಲಯ ಅಂದು ಏರೆಗೆ ಮಾತ್ರ ಸಾಂಗ್ ಗೊತ್ತಿನವರ ಕೈದಿರಪಲೆ ತಾಸೆದ ಪೆಟ್ಟಿಗೆ ಊರುದ ಪೆಲ್ಲಿಕಲ್ ನಲ್ಪಿನ ಪೊರ್ಲು ಆ ಒಂಜಿ ಮೂವಿಡ್ ಆಕ್ಟ್ ಮಾಲ್ತದ ಇನಿ ಪಿಲಿ ಸಾಂಗ್ ಪಂದೆ ಬಾರಿ ಒಂಜಿ ಪುಗಾರ್ತೇನೆ ಪಡೆ ಒಂದು ಪ್ರತಿಯೊರಿಯಗ್ಲ ಒಲಾಂಡ್ ಒಂಜಿ ಡಿಜೆ ಪಡ್ ದಾದಾನ್ಲೆ ಪಡ್ ಅವಳು ತಾಸೆದ ಪೆಟ್ಟಿಗೆ ಆ ಸಾಂಗ್ ಇತ್ತೇ ಪಡು ಆ ಒಂಜಿ ಮೂವಿಡ್ ಆಕ್ಟ್ ಮಾಲ್ತ ನಂಚಿನ ಒಂಜಿ ಆಕ್ಟರ್ ನಮ್ಮ ಅನುರಾಗ್ ಪನ್ಪಡ ನಮ್ಮ ಕೊಂಚ ಮಲ್ಲ ಪೆರಮೆ ಒಂಜಿ ಚಪ್ಪಾಳೆ ಕೊರೋಡಾರೆಗೆ ಸೊ ನಿಜವಾದ ಕೇವಲ ನಿರೂಪಕ್ಕೆ ಮಾತ್ರ ತುಳುನಾಡದ ಒಂಜಿ ಬ್ಯೂಟಿಫುಲ್ ಆಕ್ಟರ್ ಪನ್ಪಡಂಚಿನ ಒಂಜಿ ಮಲ್ಲ ಗೌರವ ಇರ್ನ ಬಗ್ಗೆ ನಮಕೊಂಡು ಸೊ ಐಕೋಸ್ಕರ ತಾಸೆದ ಪೆಟ್ಟು ಬನ್ನಾಗ ಒಂಜಿ ವಿಚಾರ ನಮಗೆ ನೆನಪಾಂಡು ಅಂಚದೆ ತಾಸೆದ ಪೆಟ್ಟಿಗೆ ಊರದ ಪಿಲಿಕುಲು ನಲಿಪುನ ಪೊರ್ಲು ತುಯನ ಆಸೆದ ಕನ್ನಡ ಊರದ ಪೊಣ್ಣುಲು ತೆಲಿಪುನ ಮರ್ಲು ತುಯನ ಅಂಡ ಇತಿ ಊರದ ಪೊಣ್ಣುಲು ನಲ್ತೊಂದುಲ್ಲೇರು ಅವು ಇನಿಕ್ ಪಿಲಿತ್ತ ತಿರ್ತಿಪ್ಪು ನಂಚಿನ ಊರದ ಪೊಣ್ಣುಲು ತೆಲಿತೊಂದಿಜ್ಜರತೈತೆ ತುಕ ಊರದ ಪೊಣ್ಣುಲು ಒಂದ್ ಸರ್ತಿ ತೆಲಿಪುಲೆ ಜೋರಾದು ಜೋರು ಬೊಡ್ಚಿ ಅವರ ಕೂಲಿ ತೋಜಾಲೆ ಅತ್ತೆ ಅವು ಸೊ ಎನಿವೆ ಇದ್ರ ನಮ್ಮ ಮೂಜಿ ಬ್ಯೂಟಿಫುಲ್ ಆಯ್ನ ಅಂಚಿನ ಪೊಂಜೋಕಲಿನ ವೇದಿಕೆ ಮಿತ ವೆಲ್ಕಮ್ ಅನ್ನ ಮಲ್ತೊಂದು ತಾಸ್ಯದ ಪೆಟ್ಟಿಗಿತ್ತೆ ಬಾರಿ ಪೊರ್ಲು ಆಯ್ನ ಅಂಚಿನ ಒಂಜಿ ನಲಿಕೆ ನಮಗೋಸ್ಕರ ಮೂಡದ ಬರಂದುಂಡು ಸಮನ್ವಿ ಪ್ರಕೃತಿ ಖುಷಿ ಖುಷಿ ಖುಷಿಯಾದ ಒಂದು ಚಪ್ಪಾಳೆ ಬರಡು ಈ ಖುಷಿ ಆಂಟಿ ಮಗ ಜೋರನ್ ಚಪ್ಪಾಳೆ ವೇದಿಕೆ ಮಿತ್ತ ಪ್ರಕೃತಿ ಅಮೀನ್ ಜೋರ್ದ ತಾಟಿ ಬರಡು ನಿಖಿಲ ದುಂಬು ಸಮನ್ವಿ ಜೋರ್ದ ತಾಟಿ ಸಮನ್ವಿಗೆ ಕುಡ್ಲದ ಪುಗಾರ್ತೆದ ಪೊಂಡು ಪಿಲಿ ಖುಷಿ ಶೆಟ್ಟಿ ನಿಕಲದ ಮುಗ ಅರೆಗ್ಲ ಜೋರ್ದ ತಾಟಿದ ಮಾನದಿಗೆ
ಎಸ್ ಇತ್ತೆ ಥ್ಯಾಂಕ್ ಯು ಜೋರೇನು ಚಪ್ಪಾಳೆ 4 ಜನಕ್ಕೆಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಒಂದು ಎಡ್ಡೆ ಮೂಮೆಂಟ್ ನೀವು ಮಾತ್ರ ಕ್ರಿಯೇಟ್ ಮಾಡ್ತಾರೆ ಸೊ ಇರೆಗಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ನಿರೂಪಣೆ ಮುಂಟದಲ್ಲ ಪ್ರಾಬ್ಲಮ್ ಆಯ್ತಾ ಇತ್ತೆ ನಮ್ಮ ಈ ಒಂಜಿ ಕಾರ್ಯಕ್ರಮ ಪಿಲಿಗೊಬ್ಬಡು ಏತ್ ಎಲ್ಲಿಯ ಕಿನ್ನಿ ಪಿಲಿನ ನಮ್ಮ ಪರಿಚಯ ಮಲ್ಪೊಲಿ ಪಂಡ ನಿಗಲಿನ ಆ ಪಿಲಿನ ನಮ್ಮ ಐತೆ ಈ ವೇದಿಕೆಗೆ ಇಲ್ಲತೋ ಬತ್ತಿಂಡ ಅಯ್ಯೋ ಪಾಪ ಅಯ್ಯೋ ಇದಿಗ್ಲಿನ ಮಾತಿರ್ನಲ್ಲ ಮೊಬೈಲ್ ಆನ್ ಆದ್ ಖಂಡಿತವಾದ್ಲ ಒಂಚೂರನ್ಲ ವಿಡಿಯೋ ಮಂತೆ ಮಂತ್ವರ್ ನಮ್ಮ ಪಿಲಿಗೊಬ್ಬು 2023 ವೇದಿಕೆಗೆ ನಮ್ಮ ತುಳುನಾಡಿಡೆ ನಮ್ಮ ತೂದಿಪ್ಪುನಂಚಿನ ಮಸ್ತ್ ಕಿನ್ಯ ಪಿನೀತೆ ವೇದಿಕೆಗೆ ವೆಲ್ಕಮ್ ಆಲ್ದೊಂದುಲ್ಲ ಆ ಕಿನ್ಯ ಪಿಲಿನ ಅಪ್ಪಲ ರಡ್ ಜನಲದ ಬಲೆ ತುಲ ಏತ್ ಕಿನ್ಯ ಪಿಲಿ ನಿಮಿತ್ತ ನಿಗಲಿತ ತೂಂಡ ನಿಗಲಿ ಗೊತ್ತಾಪಂದು ಸೊ ಯಾನ್ ಚಪ್ಪಾಳೆ ಕೊರ್ಲೆ ನಿಗಲಡೆ ಕೇನೋಡೊಂದು ಇಜ್ಜಿ ನಿಗಲೇ ಕೊರ್ಪರಿದೆ ಮಸ್ತ್ ಕಿನ್ಯ ಪಿಲಿ ಬರೋಂದುಂಡು ವೇದಿಕೆಗೆ ಒಂದು ಪಿಲಿಗೊಬ್ಬು 2023 ಒಂದು ಸ್ಪೆಷಲ್ ಮೂಮೆಂಟ್ ಒಂದು ಸೊ ಮಸ್ತ್ ಇಷ್ಟಾಂಡ ಮಾತ್ರ ತೋಲೆ ಅವಲತ್ ಸೊ ನಿಜವಾದ್ಲ ಈ ಪಿಲಿ ಪನ್ಪುನಂಚಿನ ವಿಚಾರನ ಏತದ ಮಟ್ಟಿಗೆ ಮನಸ್ಸದ ಉಲಾಯಿ ದಿಂಜಾ ಒಂದೇರಿ ಈ 2 ಜನ ಪೋಷಕರು ಪನ್ಪುನಂಚಿ ಗೊತ್ತಾವೊಂದುಂಡು ದಾದ ಬಾಲ್ಯ ತಪ್ಪುದಾರ ನಿಯಾ ಶೆಟ್ಟಿ ಸೊ ನಿಯಾ ಶೆಟ್ಟಿಗೆ ಒಂಜಿ ಚಪ್ಪಾಳೆ ಕೊರಳಿತ ನಮ್ಮ ಮಾತಿರ್ಲ ಒಂಜಿ ಜೋರಾದ ತುಲೆ ನಿಯಾ ಶೆಟ್ಟಿ ಏತ್ ವರ್ಷ ಏತ್ 11 ತಿಂಗಳದ ಮಸ್ತ್ ಕಿನ್ಯ ಪಿಲಿ ಸೊ ಲಕ್ಕದೊಂದು ತೂಲೆ ಮಾತಿರ್ಲ ಸೊ ಕಿನ್ಯ ಪಿಲಿಕ್ ವೆಲ್ಕಮ್ ಎಂಚ ನಮ್ಮ ಈ ನಮೂನೆ ವೆಲ್ಕಮ್ ಕೊರಂಡ ಯಾವಂದು ಸೊ ಒಂಜಿ ಮಾತಿರ್ಲ ಒಂದು ಜೋರೈನ ಚಪ್ಪಾಳೆ ದೊಟ್ಟಿಗೆ ಈ ಕಿನ್ಯ ಪಿಲಿಕ್ ನಮ್ಮ ಚಪ್ಪಾಳೆ ಕೊರಂಡ ನನ್ನ ದುಂಬು 2-3 ವರ್ಷ ಕರಿನಾಗ ಒಂದುವೇ ಪಿಲಿ ಮಲ್ಲ ಪಿಲಿಯಾದ ಈ ವೇದಿಕೆ ಡಿಪ್ಪುಂಡು ತೂಲೆ ಸೊ ಶ್ರೀ ಮಹಾಲಿಂಗೇಶ್ವರ ದೇವರನ ಆಶೀರ್ವಾದ ಸೇರ್ನಂಚಿನ ಮಾತ ಪಿಲಿಗೊಬ್ಬದ ಬಂಧುಲಿನ ಆಶೀರ್ವಾದ ಈ ಬಾಲ್ಯದ ಮಿತಿ ಪಡ ಬಂದ ನಮ್ಮ ನಟನುವ ಒವೇ ದೃಷ್ಟಿ ಬೋರ್ ಅಂದೆ ಬಾರಿ ಪೊರ್ಲುಡು ಆ ದೇವೇರ ಈ ಬಾಲ್ಯನ ಏಫಲ ಮಲ್ಲ ಒಂಜಿ ಸ್ಥಾನಗಳ ತೋಯಾರ ಕಾತು ನೋಡು ಬಂದಕ್ಕೇನೊಂದು ಮಾತಲ್ಲ ಜೋರನ ಚಪ್ಪಾಳೆ ಕೊರ್ಲೆ ಸೊ ಪ್ಲೀಸ್ ಒನ್ಸ್ ಅಗೇನ್ ಒರ ಕೈಟ್ 11 ತೋಜ ಪರ ಬಾಲ್ಯನು ಕಿನ್ನಿ ಪಿಲಿ ಓಕೆ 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 ಸೂಪರ್ ಥ್ಯಾಂಕ್ ಯು ಓಕೆ ಫೋಟೋ ದೆಪ್ಪೇರಂಡು ಓಕೆ ದೆಪ್ಪಲೆ ಅಂಚನೆ ಬಲ್ಲೆ ಈ 2 ಪಾತ್ರೆ ಪಲ್ಲೆ ದಾದ ವಾ ರೀಸನ್ಗೋಸ್ಕರ ಬಾಲಗಿ ಈ ಕಿನ್ನೆ ಬಾಲಗಿ ಒಂದು ಪಿಲಿತ ವೇಷ ಪಡ್ತಾರೇನಿ ಸಂಸ್ಕೃತಿ ಒರಿಯ ಬೋಡಾದ ಮಲ್ಲ ಒಂಜಿ ಮಲ್ಲ ಪಾತ್ರೆ ಪಂಡಿರಾರು ಹಿಂದೂ ಸಂಸ್ಕೃತಿ ಒರಿಯರ ಬೋಡಾದ ತನ್ನ 11 ತಿಂಗಳದ ಬಾಲಗಿ ಈ ಕಿನ್ನಿ ಪಿಲಿಯಾದ ಒಂಜಿ ವೇಷನ ಪಡೆದು ನಮ್ಮ ಈತ ಮಲ್ಲ ಪಿಲಿಗೊಬ್ಬಗೆ ಒಂಜಿ ಅವಕಾಶ ನಿಗಲ ತೆಗೆದಿಂದ ಸೊ 2 ಜನಗಳ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಅಂಚನಿತ್ತೆ NVN ಡ್ಯಾನ್ಸರ್ಸ್ ಪುತ್ತೂರ್ ಅತೆ NV ಡ್ಯಾನ್ಸರ್ಸ್ ಪುತ್ತೂರು ಮಗಲ್ ರೆಡಿ ಆದುಲ್ಲೇರು ಒಂದು ಪಿಲಿಗೊಬ್ಬತ್ತು ಓನ್ಲಿ ಪರ್ಫಾರ್ಮೆನ್ಸ್ ಪಿಲಿದ್ದ ವೇಷದೊಟ್ಟಿಗಿದ್ದ ವೇದಿಕೆಗೆ ಮತ್ತೆ ಡ್ಯಾನ್ಸ್ ಮಾಡ್ತಾರೆ ಪ್ಲೀಸ್ ವೇದಿಕೆಗೆ ಬಲೆ ಇಂದಿಟ್ಲ ಬಾರಿ ಪೊರ್ಲ ಏನಂಚಿನ ಪಿಲಿಕಿಲ್ಲ ಮಡಿಗೆ ತೋಜೊಂದಿಲ್ಲ ಇನ್ನಿತ್ತ ಕಾರ್ಯಕ್ರಮ ಬೈಯಾಗಿ ನನ್ನ ಚೂರು ಪೊರ್ತುಡು 7 ತಂಡಲೇನು ನಮ್ಮ ವೇದಿಕೆಗೆ ಪೇರ ಬಾಕಿ ಒರಿದುಲ್ಲ ದಯಪಂಡ ಜನ ಪೋಯ್ಲೈಕನ್ ಈತ್ ಬರ್ದಗಾನಿಗೆ ಸುಮಾರು ಒಂಜಿ 24,000 ಜನ ಬತ್ತು ಪೋಯರ ಬನ್ಪನಂಚಿನ ಒಂಜಿ ಸಮೀಕ್ಷೆ ಉಂಟು ನಮ್ಮೊಟ್ಟಿಗೆ 1 ಲಕ್ಷ ಜಾಸ್ತಿ ಜನ ಬರ್ಪನಂಚಿನ ಟೈಮಿಂಗ್ಸ್ ನನ್ನೆಲ್ಲ ಬಾಕಿ ಒರಿದುಂಡು ಬಯ್ಯ ಪ್ರೋಗ್ರಾಮ್ಗೆ ಒಂದೇ ವೇದಿಕೆಗೆ ಕನ್ನಡ ಚಿತ್ರರಂಗದ ಒಂದು ಅದ್ಭುತವಾಯಿನಂಚಿನ ನಟಯಾದಿಪನಂಚಿನ ರಾಜ್ಬಿ ಶೆಟ್ಟಿ ನಮ್ಮೊಟ್ಟಿಗೆ ಬರೋಲ್ಲೇರು ಅಂಚನೆ ಕನ್ನಡ ಇಂಡಸ್ಟ್ರಿದ ಕುಡೊಂಜಿ ಬಾರಿ ಒಂಜಿ ಪುಗಾರ್ತೆ ಪಡೆಯನಂಚಿನ ಆಕ್ಟರ್ ದಿಗಂತ್ ಬರ್ಪೇರು ಸೀರಿಯಲ್ ಆಕ್ಟರ್ ನಗಲು ಬರ್ಪೇರು ಆಕ್ಟ್ರೆಸ್ ನಗಲು ಬರ್ಪೇರು ಮುಗ್ಲೆ ಮಾತ್ರೆಗಳು ನಮ್ಮ ಕಾತೊಂದುಲ್ಲ ಅಂತ ಗೊತ್ತುಂಡು ಐದು ಜಾಸ್ತಿ ನನ್ನ ಒರಿದಿಪ್ಪನಂಚಿನ 7 ಟೀಮದ ಪರ್ಫಾರ್ಮೆನ್ಸ್ ಬಾಕಿ ಒರಿದುಂಡು ನಮ್ಮ ತೀರ್ಪುಗಾರಲ್ಲ ರೆಡಿ ಆದುಲ್ಲೇರು ಒಂದು ಪುತ್ತೂರದ NV ಡ್ಯಾನ್ಸ್ ಗ್ರೂಪ್ ಹೊಡೆದು ಒಂಜಿ ಪಿಲಿತ್ತ ಡ್ಯಾನ್ಸ್ ಓಕೆ ರೆಡಿ ಆತಾ ಮಾತಲ್ಲಿ ಚಪ್ಪಾಳೆ ಬರಡು ಚಪ್ಪಾಳೆಯ ಜೊತೆಯಲ್ಲಿ ಮತ್ತೊಂದು ನೃತ್ಯ ಪ್ರದರ್ಶನ ನಿಮಗಾಗಿ
ದಾಸದ ಪೆಟ್ಟಿಗೆ ಊರುದ ಪಿಲಿಕುಲು ನಲಿಪುನ ಬುರ್ಲು ಯಾನ ಆಸೆದ ಕಣ್ಣಿಡು ಊರುದ ಪೊಣ್ಣುಲು ತೆಲಿಪುನ ಮರ್ಲು ಯಾನ ದಾಸದ ಪೆಟ್ಟಿಗೆ ಊರುದ ಪಿಲಿಕುಲು ನಲಿಪುನ ಬುರ್ಲು ಯಾನ ಆಸೆದ ಕಣ್ಣಿಡು ಊರುದ ಪೊಣ್ಣುಲು ತೆಲಿಪುನ ಮರ್ಲು ಯಾನ ಅರೆ ಹೋ ಗಯ ದೀವಾನ ಬಲ ನಲಿಪುಲಯ ಜವಾನ ನನ್ನ ಬಾರಿ ಜಾಲಿಯ ನಮ್ಮನೆ ದಾಸದ ಪೆಟ್ಟಿಗೆ ಊರುದ ಪಿಲಿಕುಲು ನಲಿಪುನ ಬುರ್ಲು ಯಾನ ಆಸೆದ ಕಣ್ಣಿಡು ಊರುದ ಪೊಣ್ಣುಲು ತೆಲಿಪುನ ಮರ್ಲು ಯಾನ ಸಂತಸದ ಈ ಶುಭಗಳಿಗೆ ನಂತಾದೆ ಕೊರಿಯರಿಗೆ ಉಲ್ಲಾಸದ ಈ ಮೆರವಣಿಗೆ ಊರರು ಬೇಕನ ತೆರೆಗೆ ನಮ್ಮ ಊರ ಸಿಂಗಾರ ಹಾಂಡು ಈ ಭೂಮಿಡ ಬಂಗಾರ ಪುಳೆಂಡು ನನಲಾಗ ಪಾಡದ ನಲಿಪುನ ಸಮಯ ದಾಸದ ಪೆಟ್ಟಿಗೆ ಊರುದ ಪಿಲಿಕುಲು ನಲಿಪುನ ಬುರ್ಲು ಯಾನ ಆಸೆದ ಕಣ್ಣಿಡು ಊರುದ ಪೊಣ್ಣುಲು ತೆಲಿಪುನ ಮರ್ಲು ಯಾನ ಸಂಗೀತಗೆ ನಮ್ಮೂರ ಮಣ್ಣೆಡೆಗೆ ಮಕ್ಕಳದ ಸ್ವರ ತೆಂಬರೆದ ಚೆಂಡೇದ ಓಲಗಗೆ ನಮ್ಮ ಪೂರ ಮಂಜಾನ ಬದುಕು ಭೇದ ಭಾವ ದೂರಾಂಡ ಪರಿಕು ನಮ್ಮ ಸಾರ ಜನ್ಮನು ಕಡೆಗೊಡು ಮೂಲೆ ದಾಸದ ಪೆಟ್ಟಿಗೆ ಊರುದ ಪಿಲಿಕುಲು ನಲಿಪುನ ಬುರ್ಲು ಯಾನ ಆಸೆದ ಕಣ್ಣಿಡು ಊರುದ ಪೊಣ್ಣುಲು ತೆಲಿಪುನ ಮರ್ಲು ಯಾನ ದಾಸದ ಪೆಟ್ಟಿಗೆ ಊರುದ ಪಿಲಿಕುಲು ನಲಿಪುನ ಬುರ್ಲು ಯಾನ ಆಸೆದ ಕಣ್ಣಿಡು ಊರುದ ಪೊಣ್ಣುಲು ತೆಲಿಪುನ ಮರ್ಲು ಯಾನ ಎನ್ವಿ ಡಾನ್ಸ್ ಟ್ರೂಪ್ ಮೊಕ್ಲೆಗೊರ ಜೋರ್ದ ತಾಟಿ ಬರಡ ಮಾತ ಪಿಲಿಕ್ಲೆಗ್ಲ ಹೊರ ಮಾತ ಪಿಲಿಕ್ಲೆಗ್ಲ ಜೋರ್ದ ತಾಟಿ ಬರಡಿ ಈ ಜೋಕ್ಲೆಗ್ಲ ಅಂಚನೆ ಈ ಜೋಕುಲ್ನ ಪೋಷಕರ್ನಕ್ಲೆಗ್ಲ ಏಕಲು ಅಭಿನಂದನೆ ಸಲ್ಲಿಸ ಹೊಂದಿಲ್ಲ ಒಂಜಿ ಸ್ಮರಣಿಕೆಯನ್ನು ಕೊಡ್ದು ಎನ್ವಿ ಡಾನ್ಸ್ ಟ್ರೂಪ್ ಮೊಕ್ಲಿಗೆ ನಮ್ಮ ಸೊಲ್ಮೆ ಸಂದಾಯಿತ ಮಲ್ತಂದುಲ್ಲ ವಿಜಯ ಸಾಮ್ರಾಟ್ ಪುತ್ತೂರು ಅವೇ ರೀತಿಡ್ ಪುತ್ತೂರ್ದ ಪಿಲಿಗೊಬ್ಬು ಈ ಸಮಿತಿದ ಸ್ಥಾಪಕ ಅಧ್ಯಕ್ಷರು ನಮ್ಮ ಗುರ್ಕಾರ್ಯರು ಯುವ ನಾಯಕರು ಸಾಜ್ರಾಯ್ ವೇದಿಕೆಗೆ ಬತ್ತದ ಈ ತಂಡಗೊಂಜಿ ಸ್ಮರಣಿಕೆಯನ್ನು ಕೊಡೋದು ವಿನಂತಿ ಮಲ್ತಂದುಲ್ಲ ಪೂರ ಕಿಂದಿ ಪಿಲಿಕ್ಲೆಗ್ಲ ಕುಡೋರ ಜೋರ್ದ ತಾಟಿ ಬಾರಿ ಪೊರ್ಲುಡು ಮೋನೆದ ರಂಗುಲುಂಡು ಮೊಕ್ಕಲೆಗೆ ಬಹುಶಃ ಇನಾಮಿಜಿ ಆಡ ನವನೀತ್ ಶೆಟ್ರಡ ಒಂಜಿ ಮೊಕಲ್ನ ಒಂಜಿ ನೃತ್ಯದ ಬಗ್ಗೆ ಈ ಜೋಕ್ಲೆಗೆ ಒಂಜಿ ಖುಷಿ ಆಪುಲಕ್ಕೆ ಒಂಜಿ ರಡ್ಡು ಪಾತ್ರ ಪರೋಡು ವಿನಂತಿ ಮಂತಂದಿಲ್ಲ ಈ ಪಿಲಿಕುಲಿದಾಗ ಎಂಚಾಂಡ್ ಒಂದು ಪಿಲಿಗೊಬ್ಬದ ಸ್ಪರ್ಧೆದ ಪಿಲಿ ಹತ್ತೊಂದು ಪುತ್ತೂರ್ದ ಕಿನ್ಯ ಪಿಲಿಕುಲು ಪುತ್ತೂರ್ದ ಕಾರ್ಯಕ್ರಮಕ್ಕೆ ಅಕುಲ ರಂಗು ಜಿಂಜಾರ ಬೈದೇರು ಆ ಎದುರುಡಿತ್ತಿನ ರಡ್ಡು ಪಿಲಿಕುಲು
ಪಿಟ್ಟಿ ಬಿಲಿಕುರು ಅನ್ನಕ್ಕೆಲ್ಲ ಎಂಟ್ರಿ ಹೆಚ್ಚ ಮಾಡ್ತೇವೆ ಮಗ ಕೂಡಲ ಮನ್ಪ್ಲೆಗೆ ಮಂಡೆ ಮಂಡೆ ಬಂದಲೆಗೆ ಕುಲ್ಲೆ ಕುಲ್ಲೆ ತಿರ್ತು ಕುಲ್ಲೆ ಎಸ್ ಮಾತನ್ನೆಲ್ಲ ತಾಟಿಲ ಬೋಡು ತಾಸೆ ತೊಟ್ಟಿಗೆ ಚಪ್ಪಾಳೆ ಚಪ್ಪಾಳೆ ಜೋಕುಲು ಒಂಜಿ ಮಂಡೆ ಬಂದ ಒಂದು ಬರೋಂದಿತ್ತಿನ ಒಂಜಿ ಪೊರ್ಲೆ ಕಡೆ ಅವು ಪದ್ಯ ಮೆನಿತನ ಕುಡೋರ ಪಾಡೋಲಿ ಅಲ್ಪ ಪಣ ಜೋಕ್ಲೆಗೆ ಬೋಡಿ ಮುಕ್ಲಿಗೆ ತಾಸೆ ಇಜ್ಜಿಂದ ಅಣ್ಣ ಪಿಲಿ ತುಲೆ ಖಾಲಿ ಒಂಜಿ 30 ಸೆಕೆಂಡ್ ಇಡೀ ಸಭೆನು ಒಯ್ಪುನಂಚಿನ ಶಕ್ತಿ ಈ ರಡ್ಡು ಜೋಕ್ಲೆಗೆ ಆ ಪಿಲಿ ಅವು ಪಿಲಿತ ಕಿನ್ನಿಯ ಮಲ್ಲ ಪಿಲಿಯ ತಿಂದದು ಕೈ ದೆಕ್ಕು ಲೆಕ್ಕ ಮೋನೆ ಒರಸು ಲೆಕ್ಕ ಕೈ ದೆಕ್ಕೊಂದು ಅಂದ್ ಪಿಲಿ ತುಯ್ಯರು ತಿಕ್ಕಿಜಿಡಲ್ಲ ಪುಚ್ಚೆನಂತೆ ಫಾಲೋ ಮಲ್ತಲ್ಲ ಪಿಲಿತ ಸ್ಟೆಪ್ ಪಾಡ್ರೆ ಆಪುಂಡು ಈ ಪುಚ್ಚೆ ಬೊಕ್ಕ ಪಿಲಿ ಚಿರತೆ ಒಂದು ಪೂರ ಒಂಜೇ ಜಾತಿ ಮಾರ್ಜಾಲ ಜಾತಿ ಇಂದವು ಐತ ನಡಕ್ಕೆ ಒಂದು ಪೂರ ಒಂಜೇ ಲೆಕ್ಕವು ಅಂಚ ಬಹುಶಃ ಈ ಜೋಕುಲು ಸುರೂಟು ಪುಚ್ಚೆನ್ ತೂದುಪ್ಪೋಡು ಒಂಜಾ ಪುಚ್ಚೆ ತೂದುಪ್ಪೋಡು ಜನ ಫುಡ್ ಫೆಸ್ಟಿವಲ್ ತಿಂದು ಬತ್ತುಪ್ಪೋಡು ಅಂಡ ಮೋನೆದ ರಂಗ್ ಬಾರಿ ಪೊರ್ಲು ತೋಜೊಂದುಂಡು ಬಹುಶಃ ಬತ್ತಿನಂಚಿನ ತಂಡಲ್ಲ ಈತು ಪೊರ್ಲುದ ರಂಗ್ ಪಾಡ್ರೆ ಬಾರಿ ಬಂಗೊಪ್ಪು ಮೊಗಲು ಖಾಲಿ ಎಲ್ಯ 5 ನಿಮಿಷದ ಪ್ರದರ್ಶನ ಆಡಲ 23 ನಿಮಿಷಕ್ಕೆ ಅಕುಲು ಪಾಡಿನ ದಾದ ಮಾತ ಎಫರ್ಟ್ ಉಂಡು ಅವನು ಮಾತ ನಿಕುಲು ಪಾಡ್ದಾರೆ ಸೊ ಅಂಚಾದೆ ಮಕ್ಕಳಿಗೆ ಜೋರ್ದ ತಾಟಿ ಪಾಡು ನಮ್ಮ ತೀರ್ಪುಗಾರರಿಗೆಲ್ಲ ಬಾರಿ ಖುಷಿ ಆಡ್ನಿಗೆಲ್ಲ ಪಿಲಿ ಇನಾಮು ಕೊರ್ರೆ ಇದ್ರಂದಾಣ ಖಂಡಿತವಾದ ಇನಾಮು ಕೊರ್ತು ಆಣಿತ್ತೆ ಜಂಡೆ ಉಂಡು ನಿಗಲ ಕೈಟ್ ಈ ಜಂಡೆನು ಬರ್ಪಿ ವರ್ಷ ಅತನ ದುಂಬುದ ವರ್ಷ ನಿಕುಲು ಬೀಜ ಒಂದು ಬರ್ಪುಲ ಕಾವಡು ನಿಕುಲು ಆಶಯ ಮನ್ಪುವ ಸೊಲ್ಮೇಲು ಇಡೀ ತಂಡಗೆ ಥ್ಯಾಂಕ್ ಯು ಪರ ಊರದ ಜನಕ್ಕಿಲು ಕಾತೊಂದಿಪ್ಪನಂಚಿನ ಒಂಜಿ ಟೀಮ್ ವೇದಿಕೆಗೆ ಬರಡು ಬಂದು ವೇಟ್ ಮಾಡ್ತೊಂದಿತ್ತಂಡ ಈರ್ ಮರತೊಂದುಲ್ಲ ಖಾಲಿ ಪುತ್ತೂರ್ದ ಜನಕುಲು ಮಾತ್ರ ಝೂಮಿನಿಡು ಸುದ್ದಿಡು ಕಹಳಿಡು ತೂಪುನಂಚಿನ ನಮ್ಮ ದೇಶ ವಿದೇಶದ ಮೂಲೆ ಮೂಲೆಡು ಪುನಂಚಿನ 8 ಜನ ತುಳುವೆರ್ಲ ಕಾತೊಂದುಲ್ಲೇರು ಪಿಲಿ ಜಪ್ಪುಡಾಲ ಅಣ್ಣ ಅಂದ್ ಅಂಚಾದ ದುಂಬಗ ಬರ್ಪುನಂಚಿನ ಪಿಲಿ ಕುಡೋರ ಪುತ್ತೂರ್ದನೇ ಪಿಲಿ ಬಾರಿ ಪುಗಾರ್ತೆದ ಪಿಲಿ ಸುಮಾರು 5 ವರ್ಷದಿಂಚಿ ಈ ಸೇವೆನ ಮಲ್ತೊಂದುಲ್ಲೇರು ಆ ಕಲ್ಲೂಟಿ ಅಪ್ಪೆಗೆ ಕಲ್ಕುಡ ಸ್ವಾಮಿಗೆ ತರೆತಗ್ಗಾದು ಅಕುಲು ಕೈ ಮುಗಿದು ಜಪ್ಪುನಂಚಿನ ಪಿಲಿ ಆತ ಮಾತ್ರ ಅತ್ತು ಎಕಡೊಂಜಿ ಪಿಲಿ ಬತ್ತನು ಇತ್ತೆಲೊಂಜಿ ಪಿಲಿ ಬರೊಂದುಂಡು ಮೊಕುಲು ಪಿಲಿ ಪಾಡುನು ಪಣವುಗೋಸ್ಕರ ಅತ್ತು ಕಾಸು ಕಲೆಕ್ಷನ್ಗೋಸ್ಕರ ಅತ್ತು ಅವು ಅಕ್ಲೆಗೊಂಜಿ ಗತ್ತದ ವಿಷಯ ಅಕ್ಲೆಗೊಂಜಿ ಹೆಮ್ಮೆದ ವಿಷಯ ಐತ ಒಟ್ಟಿಗೆ ಊರುಗು ನಮರ್ದಾತ್ರ ದಾದಾಂಡ್ಲ ಆ ವಾಂದ್ ನಗರಡಿ ನೀರಾಣ್ಣ ಒಂಚೂರಣ್ಣ ನೀರು ಪರೋಡುಂದಿಲ್ಲ ಅಂದ ಆ ನೀರ್ದ ವ್ಯವಸ್ಥೆಯನ್ನು ಮಂತಿನ ಒಂಜಿ ತಂಡ ಈ ವೇದಿಕೆಗೆ ಬರೊಂದುಂಡು ಪ್ರತಿ ವರ್ಷಲ ಅಕುಲು ಅಕಲ್ನ ಕೈಡಾಪನಂಚಿನ ಸಹಾಯನೆ ಬಡವರಿಗೆ ಅತನ ಅಶಕ್ತರಿಗೆ ಮಲ್ತೊಂದು ಬರೊಂದುಲ್ಲೇರು ಐತ ಒಟ್ಟಿಗೆ ಪಿಲಿತ ಘನತೆನು ಪಿಲಿತ ಒಂಜಿ ಹೆಂಬೆನು ಜಾಸ್ತಿ ಮಂತೊಂದುಲ್ಲೇರು ಮಾತೆನ್ನೆಲ್ಲ ಮೋಕಿದ ತಂಡ ವೇದಿಕೆಗೆ ಬರೊಂದುಂಡು ಕಲ್ಲೇಗ ಟೈಗರ್ಸ್ಗೆ ಜೋರ್ದ ತಾಟಿ ಬಾಡು ವೇದಿಕೆಗೆ ಎದುಕೊನುಗ ಗಂಟದ ತಂಡನೆ ಕುಡಂಜಿ ವಿಷಯ ಕರಿನ ವರ್ಷದ ಬಿಗ್ ಬಾಸ್ ಸೀಸನ್ಗೆ ಸಮೇತ ಕಾರಿನ ದಿನಂಚಿನ ಪುತ್ತೂರದ ಪಿಲಿಕುಲು ಈಗ ಮಾಸ್ತರ್ಗಳ ಚಪ್ಪಾಳದ ಒಟ್ಟಿಗೆ ಪುತ್ತೂರದ ಮುತ್ತಲು ಒಟ್ಟಿಗೆ ಜೊತೆಯಾದ ಚಪ್ಪಾಳದ ಒಟ್ಟಿಗೆ ವೆಲ್ಕಮ್ ತನಕ ಕಲ್ಲಾಗ ಟೈಗರ್ಸ್ ಚಪ್ಪಾಳ ಮಾಡು ಒಂಜಿ ಪವರ್ ಉಂಟು ಒಂಜಿ ಘನತೆ ಒಂಜಿ ಸಾಮಾಜಿಕವಾಯಿನ ಗೌರವದೊಟ್ಟಿಗೆ ಈ ವೇದಿಕೆಗೆ ಪಜ್ಜೆನದಿ ಒಂದುಂಡು ಕಲ್ಲಾಗ ಟೈಗರ್ಸ್ ಚಪ್ಪಾಳದೊಟ್ಟಿಗೆ ವೆಲ್ಕಮ್ ತನಕ ಅಕ್ಷಯ್ ಇಂಬೆರನ ಮುಂದಾಳತ್ವ ಡಿಪಡೆನ್ಸಿನ ಕಲ್ಲೇಗ ಟೈಗರ್ಸ್ಗೆ ಪ್ರೀತಿದ ಸ್ವಾಗತ.
20 ನಿಮಿಷ ಆಗಿದೆ. ಇನ್ನು ಕರಿಹುಲಿ ಹಾಗೂ ಪುತ್ತೂರಿನ ಶ್ರೇಷ್ಠ ಹುಲಿ 20 ನಿಮಿಷ ಕಳೆದು 21 ನಿಮಿಷದಿಂದ ಯಾವುದೇ ಬಜರ್ಡ್ಗಳಿರೋದಿಲ್ಲ, ಪ್ರಾರಂಭವನ್ನ ಮಾಡಬೇಕಾಗುತ್ತೆ. 21 ನಿಮಿಷ ಆದ ನಗ ಕುಡ ಕಲ್ಲೈಗ ಟೈಗರ್ಸ್ ತಮ್ಮ ಪರ್ಫಾರ್ಮೆನ್ಸ್ ಅನ್ನು ಸ್ಟಾರ್ಟ್ ಮಾಡ್ಬೋದು. ಕರಿಹುಲಿ ಬುಕ್ಕ ಪುತ್ತೂರದ ಶ್ರೇಷ್ಠ ಪೀಲಿ ಬನ್ಬರಂಚಿನ ಒಂಜಿ ಪುಗಾರ್ತನ ಪಡೆಯರ ಬೋಡದು. ಇಪ್ಪತ್ತ 1ನೇ ನಿಮಿಷಕ್ಕೆ ಪುತ್ತೂರಿನ ಶ್ರೇಷ್ಠ ಹುಲಿಯಾಗಿ ಒಂದು ಹುಲಿ ಹಾಗೆ ಕರಿಹುಲಿಯು ಕೂಡ ಸಿದ್ಧವಾಗಬೇಕು. 3 ನಿಮಿಷಗಳ ಕಾಲ ಸಮಯಾವಕಾಶ. 3 ನಿಮಿಷಗಳಲ್ಲಿ 2 ಹುಲಿಗಳು ತಮ್ಮ ಪ್ರದರ್ಶನವನ್ನು ಮಾಡಬೇಕು. 3, 2, 1 ಗೋ. ಕಲ್ಲೆಗ ಟೈಗರ್ಸ್ ಪುತ್ತೂರು ಮೊಕ್ಲೆಗೋರ ಜೋರ್ದ ತಾಟಿ ಬರಡು ವಾರಿ ಬಿರ್ತದ ಗಮ್ಮತ್ತದ ಅಂಚನೆ ಗರ್ವದ ಫೀಲಿ ನಮ್ಮೊಟ್ಟಿಗೆ ವೇದಿಕೆದ ಮಿತ್ತು ತಂಡದ ಮುಖ್ಯಸ್ಥರನಕರು ವೇದಿಕೆಗೆ ಬರಡು 4 ಜನ. ಅಕ್ಷಯ್ ನಿಶಾಂಕ್ ಅಂಚನೆ ಅಕಲ ಇಡೀ ತಂಡ ವೇದಿಕೆಗೆ ಬರಡು 4 ಜನ ವೇದಿಕೆಗೆ ಬರ್ತದೆ. ಈ ಪೊರ್ತು ನಮ್ಮೊಟ್ಟಿಗೆ ಒಪ್ಪಡು ಐತ ಒಟ್ಟಿಗೆ ಒಂಜಿ ಎಲ್ಯ ಭಿನ್ನ ವೇದಿಕೆ ಉಪ್ಪು ನಂಚಿನ ಸುರೂತ ಸಾಲದ ಭಿನ್ನರೆಗೋಸ್ಕರ ಮಲ್ಲ ಮಲ್ಲ ಭಿನ್ನರು ಮಾತೆರ್ಲ ಅಲ್ಪ ಕುಲ್ದರ ನಿಕಲ ಮಾತೆರ್ಲ ಇರುವಿಕೆ ಎಂಕ್ಲೆಗೆ ಬಾರಿ ಖುಷಿ ಕೊರ್ಪು ನಾವು ಆಂಡ ಸಾಧ್ಯ ಆನಂದ ಆಂಡ ಸುರೂತ ಸಾಲನ ದುಂಬಗು ಬರ್ಪು ನಂಚಿನ ಮಲ್ಲ ಭಿನ್ನರು ಸಿನಿಮಾ ನಟರ ನಕ್ಲೆಗೆ ಬುಡ್ದು ಕೊರ್ಕ ನಮ್ಮ ಆಯ್ನಾಥ್ ಐತ 2ನೇ ಸಾಲ ಹಿಡಿದು ಬಕ್ಕ ಕುಲೋನುಗ ಖಾಲಿ ಚೇರ್ ಸುಮಾರು ಇಮೇಟ್ಲ ಉಂಡು ಅವೆಲ್ಲ ಆಯ್ನಾಥ್ ಆಕ್ಯುಪೈ ಮಲ್ಪುಗ ಜೋಕುಲಿತ್ತಿರಂದಾಂಡ ಅಕ್ಲಿನ ಜಕ್ಕೆ ಕುಲ್ಲಾಲೆ ಎಕಡೆ ಪಂತ ಹೊರನ್ನೆ ಮುಲ್ಪ 3,000 ಜನ ಕುಲ್ಲರ ಅವಕಾಶ ಉಂಡು. ಒಂಜಿ 2-3 ಸಾವಿರ ಜನ ಉಂತರ ಅವಕಾಶ ಉಂಡು.
ಒಂಜೇ ಒಂಜಿ ತಂಡದ ನೃತ್ಯ ಅಂತೂ ಮುಲ್ಪ ಒಂಜಿ ಆಜಿ 7,000 ಜನ ಒಟ್ಟಿಗೆ ಸೇರೋನ್ವೇರು ನಮ್ಮ ಮಾತೆರ್ಲ ಒಂಜೇ ಅಪ್ಪೆ ಜೋಕುಲು ಒಂಜೇ ದೇವರನ ಆಶೀರ್ವಾದನ ಪಡೆಯೊಂದು ಈ ವೇದಿಕೆ ಹೊಂದಿದ್ದೀನಿ ಅಂಚಾದು ಪುನಃ ನಾವು ಮಾತೆರ್ಲ ನಮ್ಮ ಊರದ ಕಾರ್ಯಕ್ರಮ ಬರ್ಪಿನಂಚಿನ ಬಿನ್ನೆರೆಗೆ ನಮ್ಮ ಊರದ ಆತಿಥ್ಯದಾದ ಅಂತ ತೊಜಪಾದ ಕೊರ್ಕ ನಮ್ಮ ಆಕ್ಲೆಗೆ ಒಂಜಿ ವ್ಯವಸ್ಥೆನ ಮಂತ್ ಕೊರ್ಕ ಪಿರಾವುದ ಆಸನನ ಸ್ವೀಕಾರ ಮಲ್ಪಗ ಸುರೂತ ಒಂಜಿ ಸಾಲನು ಬಿನ್ನೆರೆಗೋಸ್ಕರ ಬುಡ್ದು ಕೊರ್ಕ ಅಂದು ಯಾನು ಆಯೋಜಕರನ್ನ ಪರವಾದ ನಿಕ್ಕಲ ದುಂಬು ದಿಯೊಂದುಲ್ಲೆ ಆಯ್ತ ಒಟ್ಟಿಗೆ ವೇದಿಕೆದ ಮಿತ್ತು ಕಲ್ಲೇಗ ಟೈಗರ್ಸ್ ಈ ಒಂಜಿ ತಂಡ 24 ನಿಮಿಷ ವೇದಿಕೆ ಕೊಡ್ತೀನಿ ನಂಚಿನ ಪ್ರದರ್ಶನ ಜನಕ್ಲೆಗೆ ಎಂಚಾತನ ತಾಟಿದ ಮುಖಾಂತರ ಅವರ ಕೇಂದ್ರ ನಿಕ್ಲೆಗೆ ಖುಷಿ ಆಗ್ತದೆ ಆಂಡ ಅಕುಲು ತೂಪುನು ಖಾಲಿ ಪೊರ್ಲುನು ಆಂಡ ಮಕುಲು ತೂಪುನು ಐತ ತಿರ್ಲುನು ಅಂಚಾದು ನಮ್ಮ ತೀರ್ಪುಗಾರ ನಡೆ ಪೋಕ ಏತ್ ತಪ್ಪು ಏತ್ ಸರಿ ಓಲ್ ಅಕುಲು ಸರಿ ಮಲ್ತೊಂಡು ಪೋಡು ಬಂದ ನೆಂಚನೆ ನಂಗೆ ತಾರ್ನಾಥ್ ಶೆಟ್ಟಿ ಬೋಳಾರ ತರಿಪಾದ ಕೊರ್ಪೆರ್ ಸರ್ ಈ ಒಂಜಿ ತಂಡದ ಈ ಒಂಜಿ ಪಿಲಿ ಗೊಬ್ಬದ ಬಗ್ಗೆ ಇರ್ನ ಪ್ರಾಯ ಪಾತ್ರ ಸುರೂತ 20 ನಿಮಿಷಡು 18 ನಿಮಿಷ ಪ್ರೇಕ್ಷಕರನ್ನ ಮನ ಗೆದ್ದಿನ ಟೀಮ್ ಪಂಡ ಕಲ್ಲಿಗೆ ಟೈಗರ್ಸ್ ಪುತ್ತೂರು ಚಪಾಳ ಬರಡ ಸೂಪರ್ ದಾಯ ಬಂಡ ಬಂಡ ಅಕ್ಕಲ್ನ ಜೆಂಡೆ ಮೆರವಣಿಗೆ ಬನ್ನಗನೆ ಅವನಿಗೆ ತೂತಾರು ಆ ಪಿರಾಕದ ಕ್ರಮದ ಜೆಂಡೆಡಿ ಟೊಪ್ಪಿ ಚಡ್ಡಿ ಪೂರ ಪತ್ತೊಂದು 5 ತೊಟ್ಟಿಗೆ 4 ಜನ ಪಿಲಿವೇಶದ ಕುಲು ಲಟ್ಟೆ ಮೆರವಣಿಗೆ ಬೈದೇರು ಅವು ಒಂಜಿ ಬರ್ಪುನ ಸ್ಟೈಲ್ ಹೊರ್ಲಾತಂದ್ರೆ ಎಂಟ್ರಿ ಅಕುಲು ಎಂಟ್ರಿ ಕೊರ್ನಗನೆ ನಮ್ಮ ತಾಸೆದಕ್ಕಲು ಕೊಲಲು ಬಕ ನಾಗಸ್ವರ ಟಕ್ಲೆಗೆ ಒಂಜಿ ಎಂಟ್ರಿ ಕೊಡ್ತಾರೆ ಅವು ನಿಜವಾದ ಸೂಪರ್ ಅವು ಧರಣಿ ಮಂಡಲ ಪಾಡ್ನಾಗ ಇಡೀ ಧರಣಿ ಮಂಡಲ ನಡುಟು ಅಪ್ಪೆ ಪಿಲಿಲ ಕಿನ್ನಿ ಪಿಲಿದ ಜೊತೆಟ್ ಸುತ್ತಲ ನಿಕುಲು ಮಂತಿನ ಒಂಜಿ 10 ನಿಮಿಷ ಒಂಜಿ 10 ನಿಮಿಷದ ಕಸರತ್ ಜೆತ್ತದ ಲಕ್ಕದ ಮಂತಿನ ನಿಜವಾದ ಸೂಪರ್ ಅಂಚದು ಪುನಗ ಐಕ್ಲ ನಮ್ಮ ಅಕ್ಲೆ ತಾಟಿಗೊರೋಡು ನನ್ನ ಕಿನ್ನಿ ಪಿಲಿತ ಬಗ್ಗೆ ನೇಟ್ ದಾಲ ಪನ್ನೀರ್ ನಿಜ್ಜಿ ಆ ಇಡೀ ಪಿಲಿ ತಕ್ಕಲು ಮನಿ ಬಂದ ಕುಳ್ಳಲ್ಲ ಕಿನ್ನಿ ಪಿಲಿ ಕಂಟಿನ್ಯೂ 20 ನಿಮಿಷ ಸ್ಟೇಜ್ ಇದೆ ನಲ್ತೊಂದೊಂದು ಬಾಲೆ ಇದಾಗ ಮಾತೇನಲ್ಲಿ ಬರೋದು ಮಾತಾ ಜನಕ್ಕೂ ಅರಗೊಂಜಿ ಟಾಟಿ ಬಟ್ಲಿ ಕಿನ್ನಿ ಪಿಲಿತ ಪುದರ್ದದೆ ಶೈಲುಗೊರ ಜೋರದ ತಾಟಿ ಬರಡೆ ಈಗ ತೂದುಪ್ಪಾರು ಆ ಸ್ಟೀಲ್ದ ತಾಲೀಮ್ ಸಮೇತ ಪತ್ತೊಂದು ಆ ಬೊಕ್ಕದ ಪೊರ್ತುಡು ಆ ಕಿನ್ನಿ ಪಿಲಿಗೆಲ್ಲ ಕಪ್ಪು ಪಿಲಿಗೆಲ್ಲ ಕಾಂಪಿಟೇಷನ್ ತೊಲೆ ವಾ ಪೊರ್ತು ವಾ ಒಂದು ಪೊರ್ಲದ ಕಸರದ ಆ ಕಪ್ಪು ಪಿಲಿತ ಕಸರದ ಜೋರುಂಡು ಐತೊಟ್ಟಿಗೆ ಕಿನ್ನಿ ಪಿಲಿ ತಾಂಟಾರೆ ಒಂದೊಂದು ಕಸರದ ಎಲ್ಲ ಜೋರುಲ್ಲೇ ಪನ್ಪುರ ಅಂಚಿನ ಸೂಪರ್ ಕಸರದ ರಜ್ಜೆ ಅಂತಲ್ಲ ಅಂಚ ಕಪ್ಪು ಪಿಲಿತಲ ಪರ್ಫಾರ್ಮೆನ್ಸ್ ಎಡ್ಡೆ ಆತಂಡು ಫುಲ್ ಟೈಮ್ ಎಂಟರ್ಟೈನ್ಮೆಂಟ್ ಕೊಡ್ತಾರೆ ಮಾತಾ ಲಾಸ್ಟ್ಗೆ ಒಂಜಿ ಲಾಸ್ಟ್ ಮೂಮೆಂಟ್ ಆ ಒಂಜಿ ಇಡೀ ತಂಡ ಆ ಪಿರಮಿಡ್ ಟೈಪ್ ಕುಲ್ಲುದು ಒಂಜಿ ಎದುರು ಬರ್ಪುನ ಪೊರ್ಲು ನಿಜವಾದ ಸೂಪರ್ ನಿಕ್ಲೆಗ್ ನಿಜವಾದ ಏನ್ ಪನ್ಪೆ ಇಡೀ ಪರ್ಫಾರ್ಮೆನ್ಸ್ ಗುಡ್ ಪರ್ಫಾರ್ಮೆನ್ಸ್ ನಿಕ್ಲೆಗ್ ಗುಡ್ ಲಕ್ ಥ್ಯಾಂಕ್ ಯು ಬಾರಿ ಪೊರ್ಲದ ಒಂಜಿ ತೀರ್ಪುಗಾರಿಕೆನ ತಾರನಾಥ್ ಶೆಟ್ಟಿ ಬೋಳಾರ್ ಈ ಒಂಜಿ ಪ್ರದರ್ಶನದ ಬಗ್ಗೆ ಬುಡುಪಾದೀತರು ಕದ್ರಿ ನವನೀತ್ ಶೆಟ್ಟರು ಕೋಡೆಲ ಈ ತಂಡ ಇನ್ನ ಎದುರುಡು ಅಕಲ ಪ್ರದರ್ಶನ ಕೊಡ್ತೀರಿ ಇನಿ 2ನೇ ಸಲ ರೋಹನ್ ಮಾಸ್ಟರ್ಲ ಕೋಡೆ ತೂತಿರು ಅಂಚಾದ ಬಹುಶಃ ಅಕಲ್ನ ತೀರ್ಪುನು ಕೊರ್ರ ಈರೆಗೆ ಕೋಡೆದ ತಪ್ಪುನ್ ತೂದು ಇನಿ ಏತು ಸರಿ ಆತನೆಂದು ಪಂಡ್ರೆ ಸುಲಭ ಕಲ್ಲೇಗ ಟೈಗರ್ಸ್ ಪುತ್ತೂರು ತಾಲೀಮು ಬೊಕ್ಕ ಪಿಲಿ ನೆಕ್ಕೊಂಜಿ ಅವಿನಾಭಾವ ಸಂಬಂಧ ತಾಲೀಮು ಬೊಕ್ಕ ಪಿಲಿವೇಶ ಆ ತಾಲೀಮುದ ಹಿನ್ನೆಲೆಡೆ ಈ ಪಿಲಿವೇಶ ಈ ಹಂತಕ್ಕೆ ಬರ್ರ ಕಾರಣ ನಮ್ಮ ಕರಾವಳಿದ ಗೋದ ಅಲ್ತ ತಾಲೀಮ್ ಮಾಸ್ಟರ್ನಕುಲು ಅಕುಲು ಕಲ್ಪಾಯಿನ ಕಸರತ್ತುಲು ಅವೇನು ಕಲ್ತಿನಕುಲು ಪಿಲಿವೇಶಗೆ ಆ ಪಲ್ಟಿ ಉಪ್ಪರೆಯಾವು ಜಂಡೆ ಬೀಜುನ ಪೊರ್ಲು ಉಪ್ಪರೆಯಾವು ಮುಂದೇನು ಪೂರ ಕಲ್ಪಾದಿನಕುಲು ಅಕುಲು ಆ ತಾಲೀಮುದ ಹಿನ್ನೆಲೆ ಎತ್ತಿನಕುಲು ಈ ತಂಡಡೆ ಆ ತಾಲೀಮುದ ಆ ಬೇಸಿಕ್ ನಮ್ಮ ಸಂಪ್ರದಾಯದ ಪಿಲಿಯಿಂದ ಪನ್ಪನ ಐತ ಪೂರಾ ಲಕ್ಷಣ ಇತ್ತಿನಂಚಿನ ತಂಡ ಕಲ್ಲೇಗ ತಂಡ ನಿಖಿಲ್ನ ಪ್ರವೇಶ ಆನಗನೆ ಆ ಜಂಡೆದ ಅಟ್ಟೆ ಐಟ್ ಪೂರಾ ಪರಿಕರಲ್ಲಿ ಇತ್ತಿನ ಐಟ್ ಪಿಲಿ ವೇಷಗೆ ಇಂಚಿನ ಪೂರ ಬೋರ್ಡು ಅವು ಪೂರ ಇಟ್ಟಿತ್ತಂಡು ಬೊಕ್ಕ ಲಟ್ಟೆ ತುಂಬೊಂದು ಬತ್ತಿನ ಪಿಲಿಕುಲು ಅವರ ಲಟ್ಟೆ ಅವರ ತೋಜಾಲೆ ಅವೇನು ತುಂಬಿದಿನ ಪಿಲಿಕುಲ್ಲ ನಲ್ತೊಂದಿತ್ತ ವೇದಿಕೆ ಕನವಲಿ ಇತ್ತೆ ಕನವಲಿ ಸ್ಪರ್ಧಾ ರೂಲ್ಸ್ ಪ್ರಕಾರ ಬೇತ ಪರಿಕರಲೇನು ಆಮೇಕ್ಲವರ ಸಭೆಗೆ ತೋಜಾಲೆ ಅವರ ಅಂದೆ ಒಂದು ದುಂಬುದ ಶೈಲಿದ ಲಟ್ಟೆ ಅಂದನೆಕ್ ಪುದರ್ ಮೆರವಣಿಗೆ ಪೋನಾಗ ಪಿಲಿ
ಪಿಲಿ ಎತ್ತರಡು ತೋಜೋಡು ಐಕೆ ನಡತೊಂದು ಪೋಪಿನ ಪಗತೆಗೆ ಆ ಅಟ್ಟೆನ ಉಪಯೋಗ ಮಲ್ತೊಂದಿತ್ತೇರು ಲಟ್ಟೆನೆ ಲಟ್ಟೆ ಕೆಲವು ಕಡೆ ಟವಿನ ದಂಡಿಗೆ ಎಂದ್ಲ ಬಂದ್ಪೇರು ಐಡ್ದು ಬೊಕ್ಕ ಗಾಡಿದ ವ್ಯವಸ್ಥೆ ಆಂಡ್ ಬಂದೆರಡು 4 ಚಕ್ರದ ಗಾಡಿ ಇತ್ತೇನೆ ಕೈಗಾಡಿ ಆ ಕೈಗಾಡಿಲೇನು ಉಪಯೋಗ ಮಲ್ತೊಂದಿತ್ತೇರು ಐಕೆ ಈಂದದ ಕೈ ಪುರ ಕಟ್ಟದು ಐಕೆ ಗೂಡು ಕುಲ್ಲಾದು ಈಂದದ ಕೈಗೆ ಪುರ ಕಟ್ಟದು ರಡ್ಡು ಸ್ಟೆಪ್ಪುಡು ಅವೇನೆ ನರಮನೆ ಒಯ್ತೊಂದು ಪೋಡು ಆ ವ್ಯವಸ್ಥೆ ಆಂಡ್ ಐಡ್ದು ಬೊಕ್ಕ ಟ್ಯಾಬ್ಲೋ ಟ್ರಕ್ಕುಲು ಪುರ ಬತ್ತಿನ ಈ ಲಟ್ಟೆದ ಒಂಜಿ ಪ್ರದರ್ಶನ ಈ ಕಲ್ಲೇಗ ತಂಡದಕ್ಕಲು ಪೊರ್ಲುಡು ಮಲ್ದೇರು ತಲಕೆದ ಆ ಲಟ್ಟೆ ಐಟಿ ತಿಕ್ಕುನ ಗ್ರಿಪ್ಪು ಜಂಡೆ ಬೀಜೋಡು ಬೀಜೊಂದು ಬರೋಡು ಉಂದಾಂಡ ಅವು ಉಂತುನಗ ಜಂಡೆ ಬೀಜಿನತ್ತೆ ಸಂಚಾರಡು ಉಪ್ಪುನಗ ಲಟ್ಟೆನ ಉಂತಾದ ಜಂಡೆ ಬೀಜಿನ ಮಲ್ಲ ವಿಷಯ ಅತ್ತೆ ಮೂಮೆಂಟೆಡ್ ಆಧಾರ ಇಜ್ಜಂದೆ ಜಂಡೆ ಬೀಜೋಡು ಉಂದಾಂಡ ಈ ಕೊಂಚ ಗ್ರಿಪ್ ಬೋಡು ಅಂಚಿನನೆ ಅಟ್ಟೆನೆ ಲಟ್ಟೆನ ತಯಾರು ಮಲ್ತಿನ ಅಂಚಿನ ಜವಣೇರು ಐದು ಬೊಕ್ಕ ವೇದಿಕೆಗೆ ಎಂಟ್ರಿ ಆನಾಗ ನಂಗೆ ಧರಣಿ ಮಂಡಲ ಮಧ್ಯದೊಳಗೆ ಮಾತೆರೆಗ್ಲ ಗೊತ್ತುಂಡು ಐಟ್ ಬರ್ಪಿನಿ ಕಾಳಿಂಗನೆಂಬ ಗೊಲ್ಲನು ಒಂದು ಆಯೆ ಕೊಳಲನ್ನು ಊದುತ್ತಾ ಗೋವುಗಳನ್ನು ಕರೆದನು ಒಂದು ಅಂಚ ಅದು ನೆಟ್ಟಿ ಕೊಳಲು ಊದರೆ ಗೊಲ್ಲೆ ರೈತೇರು ಬಹುಶಃ ಕೊಳಲ ವಾದನಡು ಏಪಲ ತಾಸೆಡು ಎಂಟ್ರಿ ಆಂಡ ಪಿಲಿಕುಲು ಕೊಳಲು ವಾದನಡು ಎಂಟ್ರಿ ಆಂಡ್ ಐತ ಒಟ್ಟಿಗೆ ನಾದಸ್ವರ ಸೇರಿಂಡು ಐದು ಬೊಕ್ಕ ಮಾಮೂಲಿ ನಮ್ಮ ಪಿಲಿತ ಉರಿನ ಪರಿಕರಲ್ಲ ಇಟ್ಟು ಬರ್ತಂಡು ರಂಗ್ ಪನ್ನೀರಜ್ಜಿ ಬಾರಿ ಪೊರ್ಲುದ ರಂಗ್ ಬಾರಿ ಪೊರ್ಲಾತಂಡು ಅವರ ತಾಟಿ ಬೊಟ್ಲೆ ನೆಟ್ಟು ಕಿನ್ನಿ ಪಿಲಿತ ರಂಗ್ ಬೇತೆ ಚಿಟ್ಟೆ ಪಿಲಿ ಒಂಜಿ ಬೇತೆ ಬ್ಲ್ಯಾಕ್ ಟೈಗರ್ ಬೇತೆ ಐತ ಒಟ್ಟಿಗೆ ಅಮ್ಮೆ ಪಿಲಿ ಇತ್ತು ಅಪ್ಪೆ ಪಿಲಿತ ಒಟ್ಟಿಗೆ ಸುರೂಕ ಅಮ್ಮೆ ಪಿಲಿ ಬತ್ತದು ಐದು ಬೊಕ್ಕ ಅವು ಜತ್ತದು ಪೋಂಡು ಬೊಕ್ಕ ಪುಂಡುದೊಟ್ಟಿಗೆ ಬೊಕ್ಕ ಸೇರೋಂಡು ಅಂಚ ಅಪ್ಪೆ ಬೊಕ್ಕ ಅಮ್ಮೆ ರಡ್ಡು ಪಿಲಿಕುಲ್ಲ ಇತ್ತಿನಂಚಿನ ತಂಡ ಒಂದು ಕಿನ್ನಿ ಪಿಲಿ ಅಣ್ಣ ಅವಂತ ದುಂಬಲ ಅಣ್ಣ ವಾಹ್ ಪುದರೆಂಚ ಶೈಲು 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 ಶೈಲೇಶ್ 5ನೇ ಕ್ಲಾಸ್ ಅತ ಇಂಬೆ ಏತ್ ಸ್ಟೆಪ್ ಪಾಡ್ದೆ ಬಂಡ ಅಭಿನಯ ಎತ್ತಂಡೆ ಧರಣಿ ಮಂಡಲ ಅನಾಗ ಅಭಿನಯ ಮಲ್ದೆ ಪಲ್ಟಿ ಪಾಡ್ದೆ ತಾಲೀಮುದ ಬೀಜಾಟಿಗೆ ಇತ್ತಂಡೆ ಬ್ಲ್ಯಾಕ್ ಟೈಗರ್ ನಲ್ಪುನಾಗ ಐತೊಟ್ಟಿಗೆ ಕಾಂಪಿಟೇಷನ್ ನಲ್ಪ ರೆಪ್ಪಿದಾಡ್ದೆ ಬೇ ತೆತ್ತಿಡೆ ಕೆಲೆಪ್ಪು ಎಂಬೆ ಬ್ಲ್ಯಾಕ್ ಟೈಗರ್ ದೊಟ್ಟಿಗೆ ಕಾಂಪಿಟೇಷನ್ ಪಾರ್ಟಿ ಹಾಕೊಂಡಿತ್ತೆ ಐತ ಒಟ್ಟಿಗೆ ಚಕ್ರಲ್ಲ ಹಾಕೊಂಡಿತ್ತೆ ಐತ ವ್ಯತ್ಯಾಸ ಅಲ್ಲ ಗೊತ್ತಾಂಡ ಆ ಶೈಲು ಒಂಜೊಂಜೇನೆ ಪಾಡು ತೋಜ ಹೊಡಿತೆ ಎಸ್ ಶೈಲುಗೂರ ಜೋಡು ತಾಟಿ ಬರಡು ಕೋಡೆ ಕುಡ್ಲಾಡು ನಡತಿನಂಚಿನ ಕಾರ್ಯಕ್ರಮ ಮಾಡಲ ಮಸ್ತ್ ಅಭಿಮಾನಿನ ಪಡೆಯಿನಂಚಿನ ಶೈಲು ಇನಿ ಅರ್ನವೂರುಡು ಕೂಡ ನಲ್ಲಿ ಪರಿಪಿದೊಂದುಲ್ಲೇರು ಪಲ್ಟಿ ಅಲ್ಲ ಒಂತೆ ಅಲ್ಲ ಆಮೇಕ್ಲ ತೋಜೋಡಣ್ಣ ಒಂತೆ ಆ ಜನಕ್ಲು ಅಂಚಿ ಮೋನೆ ಬಾಡ್ದು ಬಾಡ ಅಂಚಿ ಮೋನೆ ಬಾಡ್ದು ಒಂತೆ ಟೊಪ್ಪಿ ಒಂತೆ ಗಟ್ಟಿ ಗಟ್ಟವಾ ಆ ನಲಿಪುನ ಇಡು ದುಂಬು ಕೋಡದ ಪಿಲಿ ಪರ್ಬದ ಗೆಂದಿನಂಚಿನ ಕಿನ್ನಿ ಪಿಲಿ ಇಂದು ಶೈಲು ಕೋಡ ಜೋಡ್ದು ತಾಟಿ ಬರ ಚಪ್ಪಾಳೆ ಬರೋಣ ಒಟ್ಟಿಗೆ ಸೂಪರ್
ಎಸ್ ಜೋರ ಇನ್ನೊಂದು ತಾಟಿ ಬರಡೆ ಜಂಡೆ ಜಂಡೆ ಅಣ್ಣ ಆ ತಾಲೀಮು ಆಮೇಕ್ ಆಮೇಕ್ ಚಪ್ಪಾಳೆ ಒಟ್ಟಿಗೆ ಚಪ್ಪಾಳೆ ಬರೋಣ ಮಾತಾಡಲ್ಲ 3 2 1 ಚಪ್ಪಾಳೆ ಒಂದು ಕಲ್ಲೇಗ ಬಂಡ ವಾ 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 ಆಮೇಲೆ ಚಪ್ಪಾಳೆ ಯಾಯ್ಜಿ ಎಸ್ ಎಸ್ ಯಾವ್ಜಿ ಒಂದು ಎಕಡವರ ಜೋರುಡು ಮಾತೆಲ್ಲ ತಾಟಿ ಬಿಟ್ಟಿಲಕ ಶೈಲಿ 3 2 1 ಬಾರಿ ಒಂಜಿ ಪೊರ್ಲುದ ಪ್ರದರ್ಶನ ಈ ವೇದಿಕೆಡು ಪ್ರತಿ ತಂಡಗಳ ಇಂಚಿನ ಪ್ರಾಮುಖ್ಯತೆ ತಿಕ್ಕೊಂದುಂಡು ಅಕಲ್ನ ಉಪನಂಚನ ವಿಶೇಷತೆ ನಮ್ಮ ತೀರ್ಪುಗಾರನಿಕಲ ದುಂಬು ದಿಯೊಂದುಲ್ಲಿರಂದು ಕುಲ್ದಿನ ಅಕ್ಲೆಗೆ ಕಣ್ಣಿಗೆ ತಂಪು ಅಕಲ್ನ ಕಲ್ಲೇಗ ಟೈಗರ್ಸ್ ತೀರ್ಪುನು ಬರೆದಾತನು ಆಲ್ರೆಡಿ ಶೈಲೇಶ್ ಉಂತುಲಮ್ಮ ಬಚ್ಚಿಂಡತ ಬಚ್ಚಿಂಡ ಇಜ್ಜ ಬಚ್ಚಿಂಡ ದಾದಾನ ಪಡುಗೊತ್ತುಂಟ ನಿನ್ನ ಕೈಟ್ ಲಿಂಬೆ ಬುಳಿ ಉಂಡತ ಅವಿನ ಕಾಲಿವರ ಸ್ಮೆಲ್ ಇದೆ ಆಯ್ತಾ ಮೂಸುಂಡೆ ಆ ಲಿಂಬೆದ ಪುಳಿ ಕಟ್ಟುನೇ ಐಕ್ ರಾತ್ರಿ ಇಡೀ ನಿದ್ರೆ ಕಜ್ಜೆ ಹಿಡಿದು ರಂಗು ಗುಂತುವೇರು ಲಿಂಬೆ ಪುಳಿ ನಮ್ಮ ಕೊರೋನಾದ ಸಂದರ್ಭಡ್ ಲಿಂಬೆ ಪುಳಿತ ಮಹತ್ವ ಎಂಚಿನ ಅಂದ್ ನಂಗೆ ಗೊತ್ತಿತ್ತಂಡು ಆಂಡ ನಮ್ಮ ಪಿಲಿವೇಷದ ಕಲಾವಿದರಿಗೆ ಆ ಲಿಂಬೆದ ಮಹಾತ್ಮೆ ಎತೋ ವರ್ಷದ ದುಂಬುದೇ ಗೊತ್ತಿತ್ತಿನ ಹತ್ರ ಪಿಲಿವೇಷ ಆ ಪಿಲಿ ಜಪ್ಪುನಗ ರಟ್ಟೆಡ್ ಒಂಜಿ ಲಿಂಬೆ ಪುಳಿ ಅವೇನು ಕಟ್ಟೊಂದಿತ್ತೀನಿ ನವಿಲುಗರಿತ ಒಟ್ಟಿಗೆ ನವಿಲುಗರಿಡೊಂಜಿ ಕಣ್ಣುಂಡು ಅವು ಏರೆಗ್ಲ ದೃಷ್ಟಿ ಬುರಂದಿ ಲೆಕ್ಕ ಆ ಲಿಂಬೆ ಪುಳಿ ಮರ್ಕ ಆನಾಗ ಕಾಲಿವರ ಮೂಸುಂಡೆಯಾವು ಅವು ವಿಶೇಷವಾಯಿನ ಒಂಜಿ ಶಕ್ತಿ ಕೊರ್ಪುಂಡು ಅವೊಂಜಿ ಪರಂಪರೆಲ ಅಂದು ಸಂಪ್ರದಾಯಲ ಅಂದು ಈ ಬಾಲದ ಕೈಟ್ ಆ ಲಿಂಬೆ ಪುಳಿ ಉಂಡು ಅವನಿಗೆ ಶಕ್ತಿ ಕೊರ್ಪುಣಮ್ಮ ವೆರಿ ಗುಡ್ ಸೂಪರ್ ಜೋರು ಬಚ್ಚಿಂಡ ಕಾರ್ದಡಿಕೆ ಲಿಂಬೆ ಪುಳಿ ಪೂಜದ ಜೆತ್ತಂಡ ನಲಿಕೆದ ದನಿಕೆ ಪುರ ಪೂಪುಂಡು ಮುಕ್ತಾಯದ ಹಂತ 20 ನಿಮಿಷಡ್ 18 ನಿಮಿಷ ಕರೀದು ಅಕೇರಿಗಾನಗ ಐಗಿರಿ ನಂದಿನಿ ಬಾರಿ ಶೋಕುಡು ಇಡೀ ನಮ್ಮ ವಾದ್ಯ ವೃಂದದ ಕುಲು ಬಾರಿ ಪೊರ್ಲುಡು ಉಡ್ತೇರಿ ಐಕ್ ತಕ್ಕ ಪಿರಮಿಡ್ದ ರಚನೆ ಐತ ಎದುರುಡು ಒಂಜಿ ಕಪ್ಪು ಪಿಲಿ ಬೊಕ್ಕೊಂಜಿ ಪಿಲಿ ಬಾರಿ ಪೊರ್ಲಾತಂಡು ಪುತ್ತೂರ್ದ ಪಿಲಿ ಐಕ್ ವಿಶೇಷ ಫೋಕಸ್ ಮಲ್ದೇರ್ ಮೊಕುಲು ಪುತ್ತೂರ್ದ ಪಿಲಿ ಅವೊಂಜಿ ಪ್ರತ್ಯೇಕ ಐಕ್ ಇನಾಮುಂಡು ಐಕಾತ್ರ ಅವು ನಲ್ಪುನಾಗ ಒಂದು ದಿನ ಮಾತ ಕಲಾವಿದರ ಸುತ್ತ ಇತ್ತದು ಐಕ್ ಪ್ರೋತ್ಸಾಹ ಕೊರಿಯರು ಐಕಾತ್ರ ಪ್ರತ್ಯೇಕ ಚಿಟ್ಟೆ ಪಿಲಿನೇ ಐಕ್ ಜಪಡಾಯರು ಬ್ಲ್ಯಾಕ್ ಟೈಗರ್ಗೆ ನನಲಾತ್ ಅವಕಾಶ ಇತ್ತುಂಡು ಆ 3 ನಿಮಿಷದ ಅವಧಿಡ್ ನನಲಾತ್ ಅವೇನು ಯೂಸ್ ಮಲ್ಪರೆ ಅವಕಾಶ ಇತ್ತುಂಡು ಒಟ್ಟಾರೆ ಕಲ್ಲೇಗ ಟೈಗರ್ಸ್ ಪುತ್ತೂರ್ದ ಕಲ್ಲೇಗ ಟೈಗರ್ಸ್ ಭಾರಿ ಪೊರ್ಲುದ ಪರ್ಫಾರ್ಮೆನ್ಸ್ ಕೊಡ್ತಾರೆ ಗುಡ್ ಲಕ್ ಥ್ಯಾಂಕ್ ಯು ಎಸ್ ಜೋರಾದ ಚಪ್ಪಾಳೆ ಮತ್ತೊಮ್ಮೆ ಕಲ್ಲೇಗ ಟೈಗರ್ಸ್ ಪುತ್ತೂರು ಇವರಿಗೆ ಈ ಸಂದರ್ಭದಲ್ಲಿ ಇವರಿಗೆ ನೆನಪಿನ ಕಾಣಿಕೆಯನ್ನ ನೀಡೋದಕ್ಕೆ ನಾನು ನಮ್ಮ ಸಮಿತಿಯ ಅಧ್ಯಕ್ಷರು ಈ ಒಂದು ಕಾರ್ಯಕ್ರಮದ ಸ್ಥಾಪಕ ಅಧ್ಯಕ್ಷರು ಇದರ ಪರಿಕಲ್ಪನೆಯನ್ನು ಹೊತ್ತುಕೊಂಡು ಮಹಾಲಿಂಗೇಶ್ವರ ದೇವರ ಈ ಪುಣ್ಯ ಗದ್ದೆಯಲ್ಲಿ ಅದು ನಮ್ಮ ತುಳುನಾಡ ಸಂಸ್ಕೃತಿಯನ್ನು ಸಾರುವಂತಹ ಒಂದು ವೇದಿಕೆ. ಒಂದು ಕಡೆಯಲ್ಲಿ ನಮ್ಮ ಕಂಬಳ, ಇನ್ನೊಂದು ಕಡೆಯಲ್ಲಿ ನಮ್ಮ ಹೆಮ್ಮೆಯ ಹುಲಿವೇಷ, ಮತ್ತೆ ಸುತ್ತಲೂ ದೈವ ದೇವರುಗಳ ಒಂದು ಆಶೀರ್ವಾದ. ಈ ಒಂದು ಕಾರ್ಯಕ್ರಮಕ್ಕೆ ಬಂದಿರುವಂತಹ ಈ ತಂಡಕ್ಕೆ ಸ್ಮರಣಿಕೆಯನ್ನು ನೀಡಬೇಕಾಗಿ ನಾನು ಸಹಜ್ ರೈ ಬಳಜೆ ಅವರನ್ನ ವೇದಿಕೆಗೆ ಸ್ವಾಗತಿಸ್ತಾ ಇದ್ದೀನಿ. ಅದೇ ರೀತಿಯಾಗಿ ನಮ್ಮ ವೇದಿಕೆಯ ಅತಿಥಿಗಳು ಕೂಡ ನಮ್ಮನ್ನ ಈ ಸಂದರ್ಭದಲ್ಲಿ ವೇದಿಕೆಯಲ್ಲಿ ಸೇರ್ಲಿಕ್ಕಿದ್ದಾರೆ. ಇವತ್ತು ನಮ್ಮ ಕಾರ್ಯಕ್ರಮಕ್ಕೆ ಪ್ರತಿಯೊಬ್ಬ
ಹಿಂದೂ ಬಂಧುಗಳ ಹೃದಯದಲ್ಲಿ ಶಾಶ್ವತವಾದ ಸ್ಥಾನವನ್ನು ಪಡೆದುಕೊಂಡು ಹಿಂದೂ ಮುಖಂಡನಾಗಿ ಪ್ರತಿಯೊಬ್ಬ ಹಿಂದೂಗಳ ಜೊತೆಯಲ್ಲಿ ಪ್ರತಿನಿತ್ಯವೂ ಮಿಂಚಿನಂತೆ ಕಾರ್ಯವನ್ನ ಪ್ರವಹಿಸಿರತಕ್ಕಂತಹ ವಿದ್ಯುತ್ ರೀತಿಯಲ್ಲಿ ತನ್ನ ಚಲನವಲನದ ಮೂಲಕ ರಾಜ್ಯದೆಲ್ಲೆಡೆ ಮನೆ ಮಾತಾಗಿರುವಂತಹ ಶ್ರೀ ಅರುಣ್ ಕುಮಾರ್ ಪುತ್ತೇಲರವರ ಆಗಮನವಾಗಿದೆ. ನಿಮ್ಮೆಲ್ಲರ ಕೈ ಚಪ್ಪಾಳೆ. ಇದು ಹಿಂದೂ ಬಂಧುಗಳ ಹೃದಯ ಸಾಮ್ರಾಟ ಅರುಣ್ ಕುಮಾರ್ ಪುತ್ತೇಲರವರಿಗೆ ಪಿಲಿಗೊಪ್ಪು 2023 ವೇದಿಕೆಗೆ ಅದ್ದೂರಿಯ ಪ್ರೀತಿಯ ಸ್ವಾಗತವನ್ನು ಬಯಸಿಕೊಳ್ತಾ ಇದ್ದೇವೆ. बोलो भारत माता की. ನಮ್ಮ ಪುತ್ತೂರದ ಪಿಲಿಗೊಬ್ಬದ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಬತ್ತನಂಚಿನ ಮಂಗಳೂರು ಕ್ಷೇತ್ರದ ಅಭ್ಯರ್ಥಿ ಆತ ಇನ್ನು ಭಾರತೀಯ ಜನತಾ ಪಾರ್ಟಿದ ಕಾರ್ಯದರ್ಶಿ ಆತ ಅನೇಕ ಕೆಲಸ ಕಾರ್ಯ ಮನ್ಪಡ ಮುಖಾಂತರ ಜನಮನ್ನಣೆ ಪಡೆನೆಂಚಿನ ಶ್ರೀಯುತ ಸತೀಶ್ ಕುಂಪಲಾರ್ ನಮ್ಮೊಟ್ಟುಗುಲಿರಾರಿನ ಆತ್ಮೀಯವಾದ ಸ್ವಾಗತ ಮಂತ್ರೊಂದುಲ್ಲ. ಅಂಚನೆ ಧಾರ್ಮಿಕ ಮುಂದಾಲು ಇನ್ನು ಬೇತೆ ಬೇತೆ ಸಮಾಜ ಕಾರ್ಯ ಕೆಲಸ ಮನ್ಪಡ ಮುಖಾಂತರ ಬೇತೆ ಬೇತೆ ಧಾರ್ಮಿಕ ಕ್ಷೇತ್ರದ ಕೆಲಸ ಮನ್ಪಡ ಮುಖಾಂತರ ಅಂಚನೆ ಹಿಂದೂ ಮುಖಂಡ ಆತ ಹಿಂದೂ ಧರ್ಮನ ಒರಿಪಾಡು ಪನ್ಪುನ ದೇವನ್ ಪಟ್ಟಣಂಚಿನ ಹಿಂದೂ ಮುಖಂಡರಾಯಿನಂಚಿನ ಶ್ರೀಯುತ ಅರುಣ್ ಕುಮಾರ್ ಪುತ್ತಿಲ ಈ ಕಾರ್ಯಕ್ರಮಕ್ಕೆ ಆಗಮಿಸಿದರೆ ಅರೆಗ್ಲ ಮಾತಿನ ಪರವಾತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲೆ. ಅಂಚನೆ ಹಿರಿಯರು ಭಾರತೀಯ ಜನತಾ ಪಾರ್ಟಿದ ಉಪಾಧ್ಯಕ್ಷರ ಐನಂಚಿನ ಇನ್ನು ಮಾರ್ಗದರ್ಶಕರ ಐನಂಚಿನ ಬೂಡಿಯರ್ ರಾಧಾಕೃಷ್ಣ ರೈಕ್ಲ್ ನಮ್ಮೊಟ್ಟುಗುಲ್ಲೇರು ಆರೆಲ್ನ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲೆ. ಅಂಚನೆ ನಗರಸಭೆದ ನಿಕಟಪೂರ್ವ ಅಧ್ಯಕ್ಷರ ಐನಂಚಿನ ಆತ್ಮೀಯರ ಐನಂಚಿನ ಜೀವನ್ ದರ್ಜಿ ನಮ್ಮೊಟ್ಟುಗುಲ್ಲೇರು ಆರೆಲ್ನ ಈ ಪೊರ್ತೂರು ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲೆ. ಇನ್ನೊಂದು 5 ನಿಮಿಷಗಳಲ್ಲಿ ಕನ್ನಡ ಚಿತ್ರರಂಗದ ಖ್ಯಾತ ನಟ ಗಾಯಕ ನಟ ದಿಗಂತರವರು ನಮ್ಮ ಕಾರ್ಯಕ್ರಮಕ್ಕೆ ಆಗಮಿಸಲಿಕ್ಕಿದ್ದಾರೆ. ಬರೀ ಕನ್ನಡ ಚಿತ್ರರಂಗದ ಖ್ಯಾತ ನಟ ಮಾತ್ರ ಅಲ್ಲ, ಪುತ್ತೂರಿನ ನಂಟು ಕೂಡ ಅವರಲ್ಲಿದೆ. ಅವರ ಸಂಬಂಧಿಕರೆಲ್ಲರೂ ಕೂಡ ಪುತ್ತೂರಲ್ಲಿರೋದು. ಹಾಗಾಗಿ ದಿಗಂತ್ ಅವರು ಕೂಡ ಪುತ್ತೂರಿನ ಮಣ್ಣಿನ ಒಂದು ಹೆಮ್ಮೆ ಅಂತ ಹೇಳಲಿಕ್ಕೆ ತಪ್ಪಾಗ್ಲಿಕ್ಕಿಲ್ಲ. ಅವರು ಕೂಡ ಕಾರ್ಯಕ್ರಮಕ್ಕೆ ಆಗಮಿಸಲಿದ್ದಾರೆ. ಇನ್ನು ಸ್ವಲ್ಪ ಕ್ಷಣದಲ್ಲಿ ವೇದಿಕೆಯಲ್ಲಿ ಇರ್ತಾರೆ. ಇದೀಗ ವೇದಿಕೆಯಲ್ಲಿ ನಮ್ಮ ಜೊತೆಗೆ ನಮ್ಮ ಅತಿಥಿಗಳ ಜೊತೆಗಿದ್ದಾರೆ. ಸತೀಶ್ ಕುಂಪಲ್ ಅವರು ವೇದಿಕೆಯಲ್ಲಿ ಇದ್ದೀರಾ. ಹಲವಾರು ಹುಲಿ ತಂಡಗಳನ್ನು ಪೋಷಿಸಿದಂತ ಹೆಗ್ಗಳಿಕೆ ನಿಮ್ಮದು. ಹಾಗಾಗಿ ಈ ಒಂದು ತಂಡದ ಬಗ್ಗೆ, ಅದಕ್ಕೆ ನಮ್ಮ ಕೂಟದ ಬಗ್ಗೆ ಏನು ಹೇಳಕ್ಕೆ ಇಷ್ಟಪಡ್ತೀರಾ ಸರ್? ಪುತ್ತೂರೇ ಎದ್ದು ನಿಲ್ಲುವಂತೆ ಈ ಒಂದು ಪಿಲಿಗೊಬ್ಬಲು ಈ ಒಂದು ಸ್ಪರ್ಧಾತ್ಮಕವಾಗಿರುವಂತಹ ಈ ಒಂದು ಹುಲಿ ವೇಷದ ಸ್ಪರ್ಧೆ ಅತ್ಯಂತ ಯಶಸ್ವಿಯಾಗಿ ನಡೆದಿದೆ ಅಂತ ಹೇಳಲಿಕ್ಕೆ ಅತ್ಯಂತ ಸಂತೋಷ ಪಡ್ತೇನೆ. ನಮ್ಮ ಊರದ ಪಿಲಿ ಇನಿ ವಿಶ್ವವಿಖ್ಯಾತ ರೂಪಡೆ ನನ್ನ ದುಂಬಾಗ ಓಲೋಲು ಪಿಲಿಗೊಬ್ಬಲು ಆಪನೊಂದು ಗೊತ್ತಿಜ್ಜಿ ಆಂಡ ಕುಡ್ಲಡ ಆವಂದಿತ್ತಂಡು ಕೋಡೆ ರಡ್ಡು ದಿಗಡ್ಡು ನವನಿತನ್ನ ನಗ್ಲು ಪೂರ ಬಾರಿ ಶೋಕುಡು ಕುಡ್ಲದ ವೇದವ್ಯಾಸ ಕಾಮತಿರ್ನ ನಮ್ಮ ನೇತೃತ್ವದ ಬಾರಿ ಪೊರ್ಲುದ ಪಿಲಿಗೊಬ್ಬುಲಾಂಡು ಇನಿ ಮೂಲು ಸಹಜ್ ರೈನ ನೇತೃತ್ವಡೆ ಇಡೀ ತಂಡ ಇನಿ ಮೂಲು ತೂನಾಗ ಬಾರಿ ಸಂತೋಷ ಆಪುಂಡು. ಬಾರಿ ಎಡ್ಡ ರೀತಿದ ಒಂಜಿ ಪಿಲಿ ಗೊಬ್ಬುಲದ ಸ್ಪರ್ಧೆನ ಮಲ್ಪನ ಮುಖಾಂತರ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಅತ್ಯಂತ ಯಶಸ್ವಿಯಾಯಿನ ಈ ಒಂಜಿ ಗೊಬ್ಬುಲ್ ಆತನಂದು ಪನಿಯರ್ ಅತ್ಯಂತ ಸಂತೋಷ ಪಡೆಪೆ. ಅವಳ ಎಂಕುಲ್ ಇತ್ತ ತೂನಗ ಕಪ್ಪು ಪಿಲಿಲ ಎಲ್ಲೆ ಪಿಲಿಲ ನವನಿತನ್ನೆ ಪಲ್ಲಕ್ಕೆ ಎಂಚಿನ ಗೊಬ್ಬುಲೇನೆ ತೋಜಾದೇರ ಪಂಡ ಅತ್ಯಂತ ಸೂಪರ್ ಕಲ್ಲೆಗ ತಂಡದ ಆ ಒಂಜಿ ಎಡ್ಡೆ ಆತನಂದು ಪನಿಯರ ಇಚ್ಛಿಸಿನ ಒಟ್ಟಿಗೆ ಕುಂಪಲಡ್ದಲ ಎಂಕಲ್ನ ಈ ಒಂಜಿ ಪಿಲಿಗೊಬ್ಬುಲುಗು ತಂಡ ಬರ್ಪುನದು ಪನಿಯರ ಅತ್ಯಂತ ಸಂತೋಷ ಪನಿಯರ ಇಚ್ಛಿಸುವೆ. ಈ ಒಂಜಿ ಎಡ್ಡ ರೀತಿದ ಆಯೋಜನೆ ಮಲ್ತನ ನಿಕ್ಲೆ ಮಾತ್ರೆಗಳ ಶುಭಾಶಯ ಕೊರದು ವರ್ಷಂ ಪ್ರತಿ ಇಂದು ಬಾರಿ ಪೊರ್ಲುಡು ನಡಪಡೆಂದು ಶುಭಾಶಯದ ಪಾತ್ರನ ಪನಂದು ಸೊಲ್ಮೇಲು ಸತೀಶಣ್ಣ ನನ್ನ ಒಂತೆ ಪೊರ್ತುಡು SKB ಕುಂಪಲಲ್ಲ ಈ ವೇದಿಕೆಡು ಬರ್ರಂಡು ಐಕ್ಲ ನಮ್ಮ ಕಾತೊಂದುಲ್ಲ ವೇದಿಕೆದ ಮಿತ್ ಬಹುಶಃ ನಮ್ಮ ಪೂರ ಈ ಒಂದು ಕಾರ್ಯಕ್ರಮನ ಆಯೋಜನೆ ಮಂತ್ರಿಗಳು ಪಂಡಿರು ತಾಟಿನ ಎಂಕುಲು ಎಕಡೆ ಕೇಂದ್ರ ಎತ್ತೊಂದಿತ್ತ ಇತ್ತ ಕೇನಂದೊಂಜಿ ತಾಟಿ ಬತ್ತೀನಿ ಅವು ಅವನನ್ನೇ ವೇದಿಕೆಗೆ ಬಂದಾಗ ಸೊ ಅಂಚಾದ ಅಂಚಿಂತಿದ ಒಂಜಿ ಶಕ್ತಿನಾರು ಪಡೆಯೊಂದಿರು ಕೋಡಲ ಎಂಕುಲು ವೇದಿಕೆ ಬಂದ ನಾಯಕ ಎಂದು ಬಂದಾಗ ಜನಕಲೇನ ಪಿರೌಡು ಪಾಡ್ದು ಎದುರು ಪೋಪುನಾಯ ನಾಯಕ ಎತ್ತು ಜನಕಲೇನ ದುಂಬು ದೀದಾಕಲ ಪಿರೌಡು ಯಾನುಲ್ಲೇ ಎಂದು ಪನ್ಪುನಾಯ ನಾಯಕೆ ಅಂಚಿಂತಿನ ನಾಯಕರು ನಮ್ಮ ಒಟ್ಟಿಗೆ ವೇದಿಕೆಡುಲ್ಲರು ಅರುಣ್ ಪುತ್ತಿಲೇರು ಒಂಜಿ ರಡ್ಡು ಪಾತ್ರೊಂದು ಈ ಪೊರ್ತುಡು ನರಡ ಭಿನ್ನಾಮಂತೊಂದುಲ್ಲೆ. ಆರಾಧ್ಯ ಮೂರ್ತಿ ಮಹತೋಬಾರ ಶ್ರೀ ಮಹಾಲಿಂಗೇಶ್ವರ ದೇವರನ್ನ ಪಾದ ಪತ್ತೊಂದು ನವರಾತ್ರಿತ ಈ ಸಂದರ್ಭಡು
ಒರುಂಬೋ ದಿನ ನಮ್ಮ ಪೂರ ದೇವಿನ ಬೇತೆ ಬೇತೆ ಸ್ವರೂಪಡು ಆರಾಧನೆ ಮಲ್ತದ ಈ ಸಮಾಜಕ್ಕೂ ಶಕ್ತಿನ ಕೊರಡು ನಮ್ಮ ಸಂಸ್ಕೃತಿನ ಒಳಿಪುಣಂಚಿನ ಜವಾಬ್ದಾರಿ ಕೂಡ ನಮ್ಮ ಜೊತೆಗೆ ಉಂಡುವುದು ಪಣ್ಪುಣ ವಿಚಾರಡು ಇನಿ ಸಂಸ್ಕೃತಿದ ಪ್ರತೀಕವಾಯಿನಂಚಿನ ಪಿಲಿಗೊಬ್ಬನು ಅದ್ದೂರಿಯಾದ ಈ ಮಹಾಲಿಂಗೇಶ್ವರ ದೇವಸ್ಥಾನದ ದೇವರು ಮಾರ ಕಂಡೋಡು ಮಲ್ತೊಂದುಲ್ಲೇರೆ ಸಹಜ್ ರೈಕಲನ ನೇತೃತ್ವಡು ಈ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ಮೂಡುವುದು ಬದ್ದೇನೆ ಕಂಬಳ ದೇವಸ್ಥಾನದ ಜಾತ್ರೆದ ಬೊಕ್ಕ ಕಂಬಳ ಬಾರಿ ಪೊರ್ಲುಡು ಈ ದೇವರು ಮಾರ ಗಡ್ಡೆ ನಡತಂಡ ಇನಿ ರಡ್ನೆ ಕಾರ್ಯಕ್ರಮ ಓ ಪೊರ್ಲುದ ನಡತಂಡ ಮಂಡ ಪುತ್ತೂರುಡು ಪಿಲಿಗೊಪ್ಪಳು ಒಂದು ಪಂಪುಡೇನೆ ಇನಿ ಹೆಮ್ಮೆಡಿ ಸಮಾಜ ಓತೊಂದುಂಡು ದುಂಬುದ ದಿನೊಟ್ಲ ಈ ಪಿಲಿಗೊಪ್ಪನು ನನಾತೆ ಪ್ರೇರೇಪಣೆ ಕೊರ್ಪಣಂಚಿನ ಮುಖಾಂತರ ನಮ್ಮ ಸಂಸ್ಕೃತಿದ ವಿಚಾರಧಾರಗಳನ್ನು ಈ ಸಮಾಜಕ್ಕೂ ಕೊರ್ಪಣಂಚಿನ ಕೆಲಸ ಮಲ್ಪಡೆ ನಮ್ಮ ಧಾರ್ಮಿಕ ಶ್ರದ್ಧೆನೆ ಮೇಳೈಸವಣಂಚಿನ ಈ ಸಮಾಜಕ್ಕೂ ಶಕ್ತಿ ಕೊರ್ಪಣಂಚಿನ ನಮ್ಮ ಪೂರ ದೇವರನ್ನ ಆರಾಧನೆ ಮಲ್ಪಡಂಚಿನ ಆ ಶಕ್ತಿನೇ ಮಹತೋಬಾರ ಶ್ರೀ ಮಹಾಲಿಂಗೇಶ್ವರ ದೇವರ ಕೊರಡೊಂದು ಪಂಡೊಂದು ನವರಾತ್ರಿದ ಈ ಶುಭ ಸಂದರ್ಭಡು ನಮ್ಮ ಪೂರ ಆರಾಧನೆ ಮಲ್ಪಡಂಚಿನ ಆ ನವದುರ್ಗೇರೆ ನಮಕ್ ಎಡ್ಡೆಪ್ಪನು ಬಯಸಡೆ ನಮ್ಮ ಸುಖ ಶಾಂತಿ ನೆಮ್ಮದಿದ ಬದುಕು ನಮ್ಮ ಆವಾಡೊಂದು ಪಣ್ಪುಣ ಆಶಯದ ಜೊತೆಗೂ ಈ ಕಾರ್ಯಕ್ರಮಕ್ಕೂ ಶುಭ ಹಾರೈಸೊಂದುಲ್ಲೆ ಸೊಲ್ಮೇಲು ವೇದಿಕೆಡು ಇತ್ತಿನ ನಮ್ಮ ಮಾತ ನಾಯಕರ ನಕ್ಲೆಗ್ಲ ಈ ಪೊರ್ತುಡು ನಿಖಲು ನಮ್ಮ ಈ ತಂಡಕ್ಕೆ ಸ್ಮರಣಿಕೆಯನ್ನು ಕೊರಪನ ಮುಖಾಂತರ ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಅವೇ ರೀತಿಡ್ ಪುತ್ತೂರ್ದ ಪಿಲಿಗೊಬ್ಬು ಈ ಸಮಿತಿದ ಪರವಾದ ಮೂಲು ಸೇರ್ದಿನಂಚಿನ ಸಾರ ಸಾರ ಕಲಾಭಿಮಾನಿಗಳ ಪರವಾದ ಕಲ್ಲೇಗ ಟೈಗರ್ಸ್ ಪುತ್ತೂರು ಮೊಕ್ಲೆಗೆ ಮೆಡಲ್ನ ಪಾಡಿನ ಮುಖಾಂತರ ಐತ ಒಟ್ಟಿಗೆ ಸ್ಮರಣಿಕೆಯನ್ನು ಕೊರಪನ ಮುಖಾಂತರ ಆತ ಮಾತ್ರ ತಂದೆ ಸಹಾಯಧನನ ಕೊರಪನ ಮುಖಾಂತರ ಈ ತಂಡಗ ಅಕಲು ಕೊರ್ತಿನಂಚಿನ ಸೇವೆಗೆ ಪ್ರದರ್ಶನಗೆ ನಮ್ಮ ಅಭಿನಂದನೆ ಅಂಚನೆ ಕೃತಜ್ಞತೆ ಸಲ್ಲಿಸವಡು ನಮ್ಮ ಮಾತ ಕಲಾಭಿಮಾನಿನ ರಡ್ಡು ಕೈ ಒಟ್ಟು ಸೇರಾದ ಜೋರ್ದ ಕೈ ತಾಟಿನಿ ತಂಡ ಕೊರಡು ವಿನಂತಿ ಮಂತಂದುಲ್ಲ ಇದನ್ನದ ಎನರ್ಜಿ ಒಂಜಿ ಬಣ್ಣ ಆದಿಪ್ಪು ಸ್ಟೆಪ್ ಆದಿಪ್ಪು ಎನರ್ಜಿ ಆದಿಪ್ಪು ಜನಕ್ಲೇನ ಸಪೋರ್ಟ್ ಆದಿಪ್ಪು ಪಲ್ಟಿ ಆದಿಪ್ಪು ತಾಸೆದ ಬೆಟ್ಟ ಆದಿಪ್ಪು ಒಂದು ಮಾಂತಲ ಜನಕ್ಲೇನ ಮನಸ್ಸಿನ ಒರಿದಿತ್ತಿಂದ ಅವು ಕಲ್ಲೇಗ ಈತ್ ಬರುತ್ತ ಮುಟ್ಟ ಸೊ ಕಲ್ಲೇಗ ಟೈಗರ್ಸ್ ದ ಗುರಿಕಾರನಗಳಿಗೆ ಅಕ್ಷಯ್ ಗುರಿಕಾರನ ಟೀಮ್ ಒಂಜಿ ಸ್ಪೆಷಲ್ ಆಯ್ನಂಚಿನ ಥ್ಯಾಂಕ್ಸ್ ನಮ್ ಬರೋದಿಲ್ಲ ಒಂಜಿ ಟೀಮನ್ನು ಕಟ್ಟೋಡು ಪಂಡ ಅದು ಸುಲಭದ ವಿಚಾರತ್ ಈ ಪಿಲಿಕ್ಕಲು ಏತ ದಿನದ ಭಂಗ ಬರಂದುಲ್ಲೇರ ಆಯ್ತ ಪಿರವು ಆಯ್ತ ಒಂಜಿ ಓನರ್ನಾಗಿಲ್ಲ ಭಂಗ ಬರಂದುಲ್ಲೇರು ಸೊ ಅಕ್ಷಯ್ ಅಂಡ್ ಟೀಮ್ ನಿಗ್ಲಿಗ್ಲ ಧನ್ಯವಾದ ಒಂದು ಜೋರೇನ ಚಪ್ಪಾಳೆ ಒಂಜಿ ಯಂಗ್ ಅಂಡ್ ಎನರ್ಜೆಟಿಕ್ ಟೀಮ್ಗೆ ನಮ್ಮ ಸೈಡ್ ಇಡ್ದು ಬರಡಕ್ಕೆ ಏನೊಂದಲ್ಲ ಒಂದು ಸ್ಮರಣಿಕೆನ ಕೊರ್ಪಣಂಚಿನ ಸುಸಂದರ್ಭ ಒಂದು ಸರ್ಚ್ ರೈ ಬೇರೆ ಈ ಒಂದು ಸ್ಮರಣಿಕೆದ ವಿತರಣೆ ಮಾಡ್ತಂದುಲ್ಲೇರು ವಿಖ್ಯಾತ್ ಸರ್ ಪಲ್ಲೆ ಸರ್ ಸ್ಮರಣಿಕೆ ಕೊರಿಯರ್ ಅಂದ್ ನನ್ನಲ ಕೆಲೆಗೆ 10 ಅಂಕಲ್ ಉಂಡು ಕಲ್ಲೇಗ ನಿಕುಲು ಬಾರಿ ಪೊರ್ಲುದ ಎಂಟ್ರಿ ಆತ ನಿಕಲ್ನ ಇತ್ತ ಎಕ್ಸಿಟ್ ಎಂಚ ಅಂದ್ ಕಲ್ಲಡ್ದು ನಿರ್ಗಮನ ಆನಗ ವಾ ನಮ್ನೆಡಿ ನಿಕುಲು ಪೋಪರ್ ಅವೆಲ್ಲ ಪರಿಗಣನೆ ಮಲ್ಪರೆ ಉಂಡು ವಾದ್ಯದಕ್ಕೂ ರೆಡಿಯಾಲೆ ಬೈದಿನ ನಮ್ಮ ಬಿನ್ನೆರೆಗೆ ನೆಂಪುದ ಕಾಣಿಕೆಯಾದ ಪಿಲಿತ ಗತ್ತದ ಒಂಜಿ ಪರಿಕರ ಜಂಡಿನ ಕೊರದು ನಮ್ಮ ಪಿಲಿಗೊಪ್ಪುದ ನೆನಪು ಸದಾ ನಿಕಲ್ನ ಮನಸ್ಸು ಡುಪ್ಪೋಡು ಪಂಪಿನ ಒಂಜಿನ ಆಶಯದೊಟ್ಟಿಗೆ ಈ ಒಂಜಿ ಜಂಡನ ಕೊರದು ನಿಕ್ಲೆಗೆ ಮಾನಾದಿಗೆ ಮಲ್ತೊಂದುಲ್ಲ ನಿಕ್ಲೆಗೆ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದುಲ್ಲ ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಅಂಚನೆ ಪುತ್ತೂರ್ದ ಪಿಲಿಗೊಬ್ಬು ಈ ತಂಡದ ಪರವಾದ ಬೈದಿನ ಮಾತ ಬಿನ್ನೆರೆಗ್ಲ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದು ತೀರ್ಪುಗಾರ ಪಲ್ಲೆಕ್ಕನೆ ನನ್ನೆಲ್ಲ ನಿಗಲಿನ ಟೈಮಿಂಗ್ಸ್ ಮುಗಿತು ಜಿ ನನ್ನೆಲ್ಲ 10 ಅಂಕಗೆ ಬೋಡಾದ ನಿಗಳ ಪರ್ಫಾರ್ಮೆನ್ಸ್ ಸ್ಟಾರ್ಟ್ ಮಲ್ಪಡು ಎಂಚ ಎಂಟರ್ ಅಂಚನೆ ನಿರ್ಗಮನ ಆವಡ್ ಬಂದ್ಬಿಡಂಚಿನ ತೀರ್ಪುಗಾರನ ಪಾತ್ರ ಸೊ ನನ್ನಾತ್ 10 ಅಂಕಗೆ ಬೋಡಾದ ಕಲ್ಲೇಗ ಟೈಗರ್ಸ್ ನಮ್ಮದೊಂಬು ಲಟ್ಟೆನ ವೇದಿಕೆ ಕೊನೋಲಿ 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 ಕೊನೋಲಿ
ಕೊರಲೆ ನಿಂತುಕೊನೋಲಿ ವೇದಿಕೆ ಕೊನಲೆ. ಅದೇ ರೀತಿಯಾಗಿ ಪುತ್ತೂರಿನ ಕಲ್ಲೇಗ ಟೈಗರ್ಸ್ ವೇದಿಕೆಯಲ್ಲಿ ಅವರ ಪ್ರದರ್ಶನವನ್ನು ಮಾಡಬೇಕಾದ್ರೆ ಕನ್ನಡ ಸಿನಿಮಾ ರಂಗದಲ್ಲಿ ಅವರದ್ದೇ ಆದಂತಹ ವಿಶೇಷ ಛಾಪನ್ನ ಮೂಡಿಸಿದಂತಹ ನಮ್ಮೆಲ್ಲರ ನೆಚ್ಚಿನ ಪ್ರೀತಿಯ ಪುತ್ತೂರಿಗೆ ಅತೀವವಾದ ನಂಟು ಹೊಂದಿರುವಂತಹ ದಿಗಂತ್ ಅವರು ನಮ್ಮ ಜೊತೆಗಿದ್ದಾರೆ. ಅವರಿಗೆ ಜೋರಾದ ಚಪ್ಪಾಳೆಯ ಸ್ವಾಗತವನ್ನು ಕೋರಬೇಕು ಅಂತ ನೆನೆಸ್ಕೊಳ್ತಾ ಇದ್ದಾರೆ. ಕಲ್ಲೇಗ ಟೈಗರ್ಸ್ ನ ಗ್ರ್ಯಾಂಡ್ ನಿರ್ಗಮನದೊಟ್ಟಿಗೆ ಪುತ್ತೂರಿನ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಎದುರು ಭಾಗದ ಈ ಒಂದು ಸುಂದರವಾಗಿರುವಂತಹ ಅಂಗಣಕ್ಕೆ ಆಗಮನವನ್ನ ಪಡೆದುಕೊಂಡಿದ್ದಾರೆ ಕನ್ನಡದ ಸ್ಯಾಂಡಲ್ವುಡ್ಡಿನ ಅತ್ಯಂತ ಪ್ರತಿಭಾನ್ವಿತ ನಟ ದಿಗಂತ್ ರವರು. ಒಂದು ಜೋರ ಚಪ್ಪಾಳ ಬರಬೇಕು, ಜೋರಾಗಿ ಜೋರಾಗಿ. ಹಾರ್ಟ್ಲಿ ವೆಲ್ಕಮ್ ಟು ದಿಗಂತ್. ಎಸ್, ಮತ್ತೊಮ್ಮೆ ಜೋರಾದ ಚಪ್ಪಾಳೆ ಕಲ್ಲೇಗ ಟೈಗರ್ಸ್ ಪುತ್ತೂರು ಇವರಿಗೆ. ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಅರ್ಪಿಸುವಂತಹ ಪುತ್ತೂರಿನ ಇತಿಹಾಸದಲ್ಲೇ ಒಂದು ಅಚ್ಚಳಿಯದಂತಹ ಕಥೆಯನ್ನ ಬರಲಿಕ್ಕೆ ಹೊರಟಿರುವಂತಹ ಈ ವೇದಿಕೆ ಅದು ಪುತ್ತೂರಿನ ಪಿಲಿಗೊಬ್ಬು. ಇಲ್ಲಿ ಈ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿರುವಂತಹ ವಿಶೇಷ ಹುಲಿಗಳು ವೇದಿಕೆಯಲ್ಲಿ ಬಂದು ಸ್ಪರ್ಧೆಯಲ್ಲಿ ಭಾಗವಹಿಸಿ ತಮ್ಮ ಪ್ರದರ್ಶನವನ್ನು ನೀಡ್ತಾ ಇದ್ದಾರೆ. ಆದರೆ ಈ ಹುಲಿಗಳನ್ನ ನೋಡೋದಕ್ಕೆ ಇವತ್ತು ಉದ್ಯಮ ರಂಗದ ಹುಲಿಗಳು, ರಾಜಕೀಯ ರಂಗದ ಹುಲಿಗಳು, ಸಿನಿಮಾ ರಂಗದ ಹುಲಿಗಳು ನಮ್ಮ ಜೊತೆಗೆ ಆ ವೇದಿಕೆಯಲ್ಲಿ ಜೊತೆ ಆಗ್ತಾ ಇದ್ದಾರೆ. ಅದರಲ್ಲಿ ಇಲ್ಲಿ ಕೂತಿರುವಂತಹ ಎಲ್ಲರೂ ಕೂಡ ಇಲ್ಲಿವರೆಗೂ ಕೂಡ ಕೂತಿದ್ರು. ಈಗ ಎಲ್ಲರ ಕುತ್ತಿಗೆ ಒಂದ್ ಸ್ವಲ್ಪ ಮೇಲಕ್ಕೆ ಹೋಗ್ತಾ ಇದೆ ಅಂದ್ರೆ ಅದಕ್ಕೆ ಅರ್ಥ ವೇದಿಕೆ ಮೇಲೆ ನಮ್ಮೆಲ್ಲರ ಒಂದು ನೆಚ್ಚಿನ ನಟ, ನಮ್ಮೆಲ್ಲರ ಗಮನವನ್ನ ಸೆಳೆಯುವಂಥವ್ರು, ಗುಳಿಕೆನ್ನೆಯ ಹುಡುಗ, ಪಂಚರಂಗಿ ಪಾಂಪಾಮ್ ಅಂತ ಹೇಳಿಕೊಂಡು ಹಲವಾರು ರಂಗು ರಂಗಿನ ಸಿನಿಮಾಗಳನ್ನ ಕನ್ನಡದಲ್ಲಿ ನಮಗೆ ಕೊಟ್ಟು ನಮಗೆಲ್ರಿಗೂ ನಗಿಸುತ್ತಾ, ನಮ್ಮನ್ನ ಅಳಿಸುತ್ತಾ, ನಮಗೆಲ್ರಿಗೂ ಕೂಡ ವಿಶೇಷ ಮನೋರಂಜನೆ ಕೊಟ್ಟವರು. ಅದಕ್ಕಿಂತ ಹೆಚ್ಚಾಗಿ ಪುತ್ತೂರಿನ ಮಣ್ಣಿಗೂ ಇವರಿಗೂ ಸಂಬಂಧವಿದೆ, ತುಂಬಾ ಇದೆ. ದಿಗಂತ್ ಅವರಿಗೆ ಜೋರಾದ ಚಪ್ಪಾಳೆ ಸ್ವಾಗತವನ್ನು ಕೋರಿ ಪುತ್ತೂರು. ಮತ್ತೊಂದು ವಿಷಯ, ದಿಗಂತ್ ಅವರು ಬರ್ತಾರೆ ಅಂತಾನೆ ಸುಮಾರು 2-3 ಗಂಟೆಯಿಂದ ಕಾದು ಕುಳಿತಿರ್ತಕ್ಕಂಥ ಗುಳಿಕೆನ್ನೆಯ ಚೆಲುವೇರಿಲಿದ್ದಾರೆ. ಯಾರೆಲ್ಲ ದಿಗಂತ್ ಬರೋದಕ್ಕೆ ವೇಟ್ ಮಾಡ್ತಾ ಇದ್ರು, ಒಮ್ಮೆ ಚಪ್ಪಾಳೆ ಕೊಡಿ ನೋಡೋಣ. ದಿಗಂತ್ ಬರಬೇಕು ಅಂತ ವೇಟ್ ಮಾಡ್ತಿದ್ದವ್ರು ಚಪ್ಪಾಳೆ ಕೊಡಿ ಜೋರಾಗಿ. ನೋಡಿ, ಇದು ಪುತ್ತೂರಲ್ಲಿ
ನಮ್ಮ ಕನ್ನಡದ ಅತ್ಯಂತ ಪ್ರತಿಭಾನ್ವಿತ ನಟ ದಿಗಂತ್ರವರ ಆಗಮನ ಪಿಲಿಕೊಪ್ಪು 2023 ನಿಮ್ಮ ಒಂದು ಆಗಮನಕ್ಕಾಗಿ ಎಲ್ಲ ಅಭಿಮಾನಿಗಳು ಕಾಯ್ತಾ ಇದ್ದಾರೆ. ನಿಮ್ಮ ಜೊತೆಗೆ ಶ್ರೀಯುತ ಸಂಜೀವ ಮಠಂದೂರ್ ಅವರು ಬರಬೇಕು. ಅದರ ಜೊತೆಗೆ ಅವರನ್ನ ವೇದಿಕೆಗೆ ಸ್ವಾಗತಿಸ್ತಾ ಇವತ್ತು ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿರುವಂತಹ ಎಲ್ಲರನ್ನ ನಾವು ಹುಲಿಗಳು ಅಂತ ಕರಿತೀವಿ. ಅದೇ ರೀತಿಯಲ್ಲಿ ಕರ್ನಾಟಕದ ಇನ್ನೊಂದು ಭಾಗವಿದ್ರೆ ಅಲ್ಲಿ ಒಂದಷ್ಟು ಹುಲಿಗಳು ಅಥವಾ ಸಿಂಹಗಳಿದ್ರೆ ಅದು ಹುಬ್ಬಳ್ಳಿ. ಯಾಕಂತ ಹೇಳಿದ್ರೆ ಹುಬ್ಬಳ್ಳಿಗೆ ಹೋದ ಮೇಲೆ ಅಲ್ಲಿನ ಒಂದು ವಿಶೇಷತೆಯೇ ಬೇರೆ. ಹುಬ್ಬಳ್ಳಿಯ ಶಾಸಕರು, ಜನಪ್ರಿಯ ನಾಯಕರು ಶ್ರೀಯುತ ಅರವಿಂದ್ ಬೆಲ್ಲದ್ ನಮ್ಮ ಜೊತೆಗಿದ್ದಾರೆ. ಅವ್ರನ್ನ ಅತ್ಯಂತ ಗೌರವ ಪೂರ್ವಕವಾಗಿ ಈ ವೇದಿಕೆಗೆ ಸ್ವಾಗತಿಸ್ತಾ ಇದ್ದೀವಿ. ಹುಲಿಗಳ ವೇದಿಕೆಯಲ್ಲಿ ಒಂದು ಸಿಂಹವನ್ನ ನಾವು ಸ್ವಾಗತಿಸೋಣ. ನಿಮ್ಮೆಲ್ಲರ ಜೋರಾದ ಕೈ ಚಪ್ಪಾಳೆ ಬರಬೇಕು. ಆ ಚಪ್ಪಾಳೆ ಹುಬ್ಬಳ್ಳಿವರೆಗೂ ಕೇಳಿಸ್ಬೇಕು. ಅವರನ್ನ ಅತ್ಯಂತ ಗೌರವಪೂರ್ವಕವಾಗಿ ವೇದಿಕೆಗೆ ಸ್ವಾಗತಿಸ್ತಾ ಮಾಜಿ ಶಾಸಕರು, ನಮ್ಮೆಲ್ಲರ ನೆಚ್ಚಿನ ನಾಯಕರು, ಹಿರಿಯರು ಶ್ರೀಯುತ ಸಂಜೀವ್ ಮಠಂದೂರ್ ಅವರನ್ನ ಕೂಡ ವೇದಿಕೆಗೆ ಸ್ವಾಗತಿಸ್ತಾ ಇದ್ದೀವಿ. ಪುತ್ತೂರಿನ ಅಭಿವೃದ್ಧಿಯಲ್ಲಿ ಇವತ್ತು ಒಂದೊಳ್ಳೆಯ ವಿಚಾರವಾಗಿ ದೇಶದೆಲ್ಲೆಡೆ ಪುತ್ತೂರು ಇದೆ ಅಂದ್ರೆ ಸಂಜೀವ ಮಠಂದೂರ್ ಅವರ ಕೆಲಸ ಕೂಡ ಒಂದೊಳ್ಳೆ ರೀತಿಯಲ್ಲಿ ನಡೆದಿದೆ. ಅದಕ್ಕೆ ಬೇಕಾಗಿ ಸಂಜೀವ ಮಠಂದೂರ್ ಅವರು ಸರ್ ಕೂಡ ವೇದಿಕೆಯಲ್ಲಿ ನಮ್ಮ ಜೊತೆಗಿದ್ದಾರೆ. ಪಿಲಿಕೊಪ್ಪು 2023 ಈ ಎಲ್ಲ ಅತಿಥಿಗಳಿಗೆ ಒಂದು ಜೋರಾದ ಕೈ ಚಪ್ಪಾಳೆ ಮೂಲಕ ವೆಲ್ಕಮ್ ಅನ್ನ ಮಾಡಿಕೊಳ್ತಾಯಿದ್ದೇವೆ. ಪಿಲಿಕೊಪ್ಪು 2023 ಪುತ್ತೂರಿಗೆ ಮಹಾನು ಘಟಾನುಘಟಿಗಳಿಗೆ ಅನುರಾಗ್ ಹೇಳಿರುವ ಹಾಗೆ ಮತ್ತೊಮ್ಮೆ ಸ್ವಾಗತ. ಪುತ್ತೂರಿನ ಈ ಪಿಲಿಗೊಬ್ಬಿನ ಕಾರ್ಯಕ್ರಮಕ್ಕೆ ನಮ್ಮೆಲ್ಲರ ನೆಚ್ಚಿನ ನಾಯಕರು, ಹುಬ್ಬಳ್ಳಿ ಪಶ್ಚಿಮ ಕ್ಷೇತ್ರದಲ್ಲಿ 3 ಬಾರಿ ಶಾಸಕರಾಗಿ ಆಯ್ಕೆಯಾಗಿ ಅಲ್ಲಿನ ಕ್ಷೇತ್ರದಲ್ಲಿ ಜನಮನ್ನಣೆಯನ್ನು ಪಡೆದಿರತಕ್ಕಂಥ ವ್ಯಕ್ತಿ, ಇವತ್ತು ಅಷ್ಟು ದೂರದಿಂದ ನಾವೆಲ್ಲರೂ ಕೇಳಿಕೊಂಡಾಗ 100ಕ್ಕೆ 100 ಈ ಕಾರ್ಯಕ್ರಮಕ್ಕೆ ಭಾಗವಹಿಸ್ತೇವೆ ಎಂಬ ಶಪಥವನ್ನು ಹೊಂದಿರ್ತಂಥವರು ಅರವಿಂದ ಬೆಲ್ಲದವರು ಈ ಕಾರ್ಯಕ್ರಮಕ್ಕೆ ಆಗಮಿಸಿದ್ದಾರೆ. ಅಷ್ಟು ದೂರದಿಂದ ನಮ್ಮ ಕಾರ್ಯಕ್ರಮಕ್ಕೆ ಪ್ರೋತ್ಸಾಹವನ್ನು ನೀಡುವ ಮೂಲಕ ಈ ಕಾರ್ಯಕ್ರಮಕ್ಕೆ ಆಗಮಿಸುವಂಥದ್ದು ನಮಗೆಲ್ಲರಿಗೂ ಅತ್ಯಂತ ಸಂತೋಷದಾಯಕ ಆಗಿರ್ತಕ್ಕಂಥ ವಿಷಯ. ಸರ್, ಇಲ್ಲಿ ಹುಲಿ ಕುಣಿತ ಅಂದ್ರೆ ಒಂದು ಶ್ರೇಷ್ಠವಾಗಿರ್ತಕ್ಕಂಥ ಕಲೆ, ಶ್ರೇಷ್ಠವಾಗಿರ್ತಕ್ಕಂಥ ಒಂದು ಸಂಸ್ಕೃತಿ. ಇದನ್ನ ಬೆಳೆಸಬೇಕು ಎಂಬ ನಿಟ್ಟಿನಲ್ಲಿ ನಾವು ಈ ಕಾರ್ಯಕ್ರಮವನ್ನ ಹಮ್ಮಿಕೊಂಡಿದ್ದೇವೆ. ಒಂದು 10 ತಂಡಗಳು, ಬಲಿಷ್ಠ ತಂಡಗಳು ಈ ಒಂದು ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಲಿಕ್ಕಿದ್ದಾರೆ. ಈಗಷ್ಟೇ 4-5 ತಂಡಗಳ ಕುಣಿತಗಳು ಆಗಿದೆ. ಇನ್ನೂ ಕೂಡ 4-5 ತಂಡಗಳ ಕುಣಿತಗಳು ಬಾಕಿ ಇದೆ. ಹಾಗಾಗಿ ಪ್ರಥಮ ಬಹುಮಾನವಾಗಿ ನಾವು 3 ಲಕ್ಷ, ದ್ವಿತೀಯ ಬಹುಮಾನವಾಗಿ 2 ಲಕ್ಷ, ತೃತೀಯ ಬಹುಮಾನವಾಗಿ 1 ಲಕ್ಷ ರೂಪಾಯಿಯನ್ನ ಈ ಒಂದು ಕಾರ್ಯಕ್ರಮದಲ್ಲಿ ಇಟ್ಟಿದ್ದೇವೆ. ಯಾಕೆ ಅಂತ ಹೇಳಿದ್ರೆ ಕೆಲವರಿಗೆ ಆಗ್ಬೋದು 3 ಲಕ್ಷದೆಲ್ಲ ಅಗತ್ಯ ಉಂಟಾ ಅಂತ. ಆದ್ರೆ ಅವರಿಗೆ ಈ ಕುಣಿತದಲ್ಲಿ ಸ್ಪರ್ಧೆ ಮಾಡಬೇಕಿದ್ರೆ 2 ರಿಂದ 2.5 ಲಕ್ಷ ರೂಪಾಯಿ ಖರ್ಚೇ ಇದೆ ಅವರಿಗೆ. ಅವ್ರು ಕೇವಲ ಅವರು ಒಂದು ಕೂಡ ಸೇವೆಯನ್ನ ಮಾಡಬೇಕು, ನಾವು ಒಂದು ಈ ಪ್ರತಿಷ್ಠೆಯ ಒಂದು ಕೂಟದಲ್ಲಿ ಭಾಗವಹಿಸಬೇಕೆಂಬ ನಿಟ್ಟಿನಲ್ಲಿ ಈ ಒಂದು ಸ್ಪರ್ಧಾಳುಗಳು ಈ ಒಂದು ಕಾರ್ಯಕ್ರಮಕ್ಕೆ ಆಗಮಿಸ್ತಾರೆ. ಸರ್, ಅಷ್ಟು ದೂರದಿಂದ ಈ ಕಾರ್ಯಕ್ರಮಕ್ಕೆ ಆಗಮಿಸಿದ್ದೀರಾ. 3 ಬಾರಿ ಶಾಸಕರಾಗಿ ಮಾಲಿಂಗೇಶ್ವರ ದೇವರ ಈ ಪುಣ್ಯ ಬನ್ನಿನಲ್ಲಿ ನೀವೊಂದು ಕ್ಷೇತ್ರಕ್ಕೆ ಆಗಮಿಸುವಂಥದ್ದು ನಮ್ಗೆಲ್ರಿಗೂ ಅತ್ಯಂತ ಸಂತೋಷದಾಯಕ ಆಗಿರ್ತಕ್ಕಂಥ ವಿಷಯ. ಮುಂದಿನ ದಿವಸಗಳಲ್ಲಿ ಇನ್ನು ಮುಂದೆ ಪುತ್ತೂರಿಗೆ ನೀವು ಬರುವಾಗ ಒಂದು ಮಂತ್ರಿಯಾಗಿ ಈ ಕಾರ್ಯಕ್ರಮಕ್ಕೆ ಬರಬೇಕೆಂಬ ವಿಜ್ಞಾಪನೆ ಈ ಮೂಲಕ ಮಾಲಿಂಗೇಶ್ವರ ದೇವರಲ್ಲಿ ಪ್ರಾರ್ಥನೆಯನ್ನ ಮಾಡಿಕೊಂಡು ನಿಮಗೆ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಎಲ್ಲರ ಪರವಾಗಿ ತುಂಬ ಹೃದಯದ ಸ್ವಾಗತ ಸುಸ್ವಾಗತವನ್ನ ಮಾಡ್ತಾ ಇದ್ದೇನೆ. ಅದೇ ರೀತಿ ನಮ್ಮೆಲ್ಲರ ಈಗಾಗಲೇ ಹಲವಾರು ಚಲನಚಿತ್ರ ನಟನೆಯಲ್ಲಿ ಜನಮನ್ನಣೆಯನ್ನು ಪಡೆದಿರುವಂತಹ ವ್ಯಕ್ತಿ. ಪುತ್ತೂರಿಗೂ ಅವರಿಗೂ ಒಂದು ಸಂಬಂಧ ಇದೆ. ಇವತ್ತು ಎಲ್ಲರೂ ಕೂಡ ಮಹಿಳೆಯರಿಗೆ, ಕಿರಿಯರಿಂದ ಹಿಡಿದು ಹಿರಿಯರವರೆಗೂ ಕೂಡ ಒಂದು ಕ್ರಶ್ ಅಂತ ಹೇಳ್ಬೋದು. ಅವರನ್ನು ನೋಡಿದರೆ ಚಾಕ್ಲೇಟ್ ಬಾಯ್ ಅಂತಲೇ ಕರೀತಾರೆ ಅವರನ್ನ. ಹಾಗಾಗಿ ಈ ಒಂದು ಪುಣ್ಯ ಮಣ್ಣಿಗೆ, ಮಾಲಿಂಗೇಶ್ವರ ದೇವರ ಮಣ್ಣಿಗೆ ಇವತ್ತು ಅಷ್ಟು ದೂರದಿಂದ ಚಲನಚಿತ್ರ ನಟರಾದಂತಹ ಶ್ರೀಯುತ ದಿಗಂತ್ರವರು ಈ ಕಾರ್ಯಕ್ರಮಕ್ಕೆ ಆಗಮಿಸಿದ್ದಾರೆ. ಇಲ್ಲಿ ಸೇರಿರ್ತಕ್ಕಂಥ ಎಲ್ಲರ ಪರವಾಗಿ ಪ್ರೀತಿಪೂರ್ವಕವಾಗಿ ಸ್ವಾಗತ ಸುಸ್ವಾಗತವನ್ನು ಬಯಸ್ತಾ ಇದ್ದಾನೆ. ಅದೇ ರೀತಿ ನಮ್ಮ ಈ ಭಾಗದ ಮಾಜಿ ಶಾಸಕರು ಅನೇಕ ಕೊಡುಗೆಗಳನ್ನು ಕೊಡುವ ಮುಖಾಂತರ ಈ ಕ್ಷೇತ್ರದ ಅಭಿವೃದ್ಧಿಗೆ ಅನೇಕ ಸರ್ಕಾರದಿಂದ ಅನುದಾನಗಳನ್ನು ತರುವ ಮುಖಾಂತರ ಜನಮನ್ನಣೆಗೆ ಪಾತ್ರರಾಗಿರ್ತಕ್ಕಂಥ ನಮ್ಮೆಲ್ಲರ ನೆಚ್ಚಿನ ನಾಯಕರು ಆಗಿರ್ತಕ್ಕಂಥ ಶ್ರೀಯುತ ಸಂಜೀವ ಮಠಂದೂರ್ ಅವರು ನಮ್ಮ ಜೊತೆ ಇದ್ದಾರೆ. ಅವರಿಗೂ ಕೂಡ ಈ ಸಂದರ್ಭದಲ್ಲಿ ಪ್ರೀತಿಪೂರ್ವಕವಾಗಿ ಸ್ವಾಗತ ಸುಸ್ವಾಗತವನ್ನು ಬಯಸ್ತಾ ಇದ್ದೇನೆ. ಮತ್ತೊಮ್ಮೆ ಎಲ್ಲ ಅತಿಥಿಗಳಿಗೆ ಆತ್ಮೀಯ ಸ್ವಾಗತವನ್ನು ಬಯಸ್ತಾ ವೇದಿಕೆಯಲ್ಲಿ ನಮ್ಮ ಜೊತೆಗೆ ನಮ್ಮ ನೆಚ್ಚಿನ ನಾಯಕರು ಹುಬ್ಬಳ್ಳಿ ಕ್ಷೇತ್ರದಿಂದ ಇವತ್ತು ಈ ಪುಣ್ಯ ಭೂಮಿಯಲ್ಲಿ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಜೊತೆಯಾಗಿದ್ದಾರೆ ಶ್ರೀಯುತ ಅರವಿಂದ್ ಬೆಲ್ಲದ್ ಸರ್ ಹತ್ರ ನಾನು ಕೇಳ್ಕೊಳ್ತೀನಿ, 1-2 ಮಾತನಾಡಬೇಕು. ನಮ್ಮೆಲ್ಲರನ್ನು ಉದ್ದೇಶಿಸಿ ನಮ್ಮ ಹುಲಿಗಳಿಗೆ ನೀವು ಶುಭವನ್ನು ಆಶಿಸಬೇಕು ಅಂತ ಕೇಳ್ಕೊಳ್ತೀನಿ ಸರ್. बोलो भारत माता की जय, बोलो भारत माता की.
ಪುತ್ತೂರಿನ ಹುಲಿಗೊಬ್ಬಿನ ಈ ಕಾರ್ಯಕ್ರಮದಲ್ಲಿ ಹುಬ್ಬಳ್ಳಿಯಿಂದ ಬಂದು ಈ ಸುಂದರ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಲಿಕ್ಕೆ ನನಗೆ ವಿಶೇಷವಾಗಿ ಭಾಳ ಸಂತೋಷ ಆಗ್ತಾ ಇದೆ. ಈ ಕಾರ್ಯಕ್ರಮಕ್ಕೆ ಬರಬೇಕಂತ ನಮ್ಮ ಮಿತ್ರ ನಾಗರಾಜ್ ಅವರು, ಶ್ರೀ ರಾಯ್ ಅವರು, ಸಂಜೀವ್ ಅವರು ಅವರೆಲ್ಲ ಫೋನ್ ಮಾಡಿದ್ರು. ಈ ದಕ್ಷಿಣ ಕನ್ನಡ ಅಂತಂದರೆ ಒಂದು ನಮ್ಮ ಇಡೀ ಕರ್ನಾಟಕದಲ್ಲಿ ಇಟ್ಸ್ ಎ ರೈಟ್ ಕಾಂಬಿನೇಷನ್ ಆಫ್ ಮಾಡರ್ನಿಟಿ ಆ್ಯಂಡ್ ಟ್ರೆಡಿಷನ್. ಅಂದರೆ ನಮ್ಮ ಸಂಸ್ಕೃತಿಯನ್ನು ಬೆಳೆಸೋದ್ರ ಜೊತೆಗೆ ಯಾವ ರೀತಿ ನಾವು ನವ್ಯತೆಯನ್ನು ನಮ್ಮಲ್ಲಿ ನಮ್ಮ ಕೆಲಸದಲ್ಲಿ ನಮ್ಮ ಜೀವನದಲ್ಲಿ ಸೇರಿಸ್ಕೋಬೇಕನ್ನೋದಕ್ಕೆ ಇಡೀ ಕರ್ನಾಟಕಕ್ಕೆ ಇಡೀ ದೇಶಕ್ಕೆ ಒಂದು ಉದಾಹರಣೆ ಅಂತಂದ್ರೆ ದಕ್ಷಿಣ ಕನ್ನಡದ ಜನ. ಹಾಗಾಗಿ ನಾವೆಲ್ಲರೂ ನಾವು ಉತ್ತರ ಕರ್ನಾಟಕದವರು, ಉಳಿದ ಕರ್ನಾಟಕದವರು ದಕ್ಷಿಣ ಕನ್ನಡದ ಕಡೆ ನೋಡ್ತಾ ಇರ್ತೇವೆ, ದಕ್ಷಿಣ ಕನ್ನಡದ ಜನ ಏನು ಮಾಡ್ತಾರೆ ಅಂತೇಳಿ. ಈ ಸ್ಟೇಜಿನ ವಿಶೇಷತೆ ಅಂದರೆ ನಾನು ಸ್ಟೇಜ್ ಹತ್ತಿದ ಕೂಡ ನೋಡಿದೆ. ಇಲ್ಲಿ ಸ್ಟೇಜ್ನಲ್ಲಿ ಭಾರತ ಮಾತೆಯ ಚಿತ್ರವನ್ನು ಇಟ್ಟಿದ್ದೀರ. ಭಾರತ ಮಾತೆಗೆ ಗೌರವವನ್ನು ಕೊಡುವಂಥ ಕೆಲಸ ಇಲ್ಲಾಗೈತೆ. ಇದು ನಮ್ಮ ದೇಶ, ನಮ್ಮ ಸಂಸ್ಕೃತಿ, ನಮ್ಮ ಸನಾತನ ಧರ್ಮ, ನಮ್ಮತನದ ಬಗ್ಗೆ ದಕ್ಷಿಣ ಕನ್ನಡದವರಿಗೆ, ವಿಶೇಷವಾಗಿ ಪುತ್ತೂರಿನ ಇಲ್ಲೇ ಸಂಘಟಕರಿಗೆ ಎಷ್ಟು ಪ್ರೀತಿ ಇದೆ, ಎಷ್ಟು ಅಭಿಮಾನ ಇದೆ ಅಂಥೇಳಿ ಇದರಲ್ಲಿ ತೋರಿಸ್ತಾ ಇದೆ. ಇವತ್ತು ದಕ್ಷಿಣ ಕನ್ನಡದ ನಿಮ್ಮ ಜೀವನ ವಿಧಾನ, ನಿಮ್ಮ ಪೂಜಾ ವಿಧಾನ, ನೀವು ನಡೆಸುವಂಥ ಎಲ್ಲ ಹಬ್ಬಗಳು ಇದು ಇಡೀ ಇವತ್ತು ದೇಶದ ಮನೆ ಮಾತಾಗಿದ್ದಾವೆ. ಯಾಕಂದರೆ ಅದರಲ್ಲಿ ವಿಶೇಷವಾಗಿ ಕಾಂತಾರ ಚಿತ್ರ ಬಂದ ಮೇಲೆ ಇಡೀ ದೇಶದಲ್ಲಿ ದಕ್ಷಿಣ ಕನ್ನಡ ಅಂದರೆ ಏನಂತೆ, ನಾವು ಕರ್ನಾಟಕದಿಂದ ಬೇರೆ ಕಡೆ ಹೋದರೂ ಕೂಡ ನಮಗೂ ಕೂಡ ಕೇಳ್ತಿದ್ದಾರೆ, ಏನು ನಿಮ್ಮ ಊರಲ್ಲಿ ಏನು ಹೀಗಾಗ್ತದಂತ. ನಾನು ನಮ್ಮೂರಲ್ಲ, ಅದಾಗ್ತಾ ಇರೋದು ದಕ್ಷಿಣ ಕನ್ನಡದಲ್ಲಿ ಅಂತ ಎಲ್ಲರಿಗೂ ಹೇಳ್ತಾ ಇರ್ತೇವೆ. ಆ ರೀತಿ ಅತ್ಯುತ್ತಮವಾಗಿ ಅದೇ ರೀತಿಯಲ್ಲಿ ಇಲ್ಲಿ ಕಂಬಳ ಇರ್ಬೋದು, ಅಥವಾ ಇವತ್ತು ಪಿಲಿಗೊಬ್ಬು ಇರ್ಬೋದು, ಈ ರೀತಿಯ ವಿಶೇಷ ಆಟಗಳ ಮೂಲಕ, ವಿಶೇಷ ಕಾರ್ಯಕ್ರಮಗಳ ಮೂಲಕ ಸಂಸ್ಕೃತಿಯನ್ನು ಉಳಿಸುವಂಥ, ಬೆಳೆಸುವಂಥ ಕಾರ್ಯ ಇಲ್ಲೇ ಉತ್ತಮವಾಗಿ ಆಗ್ತಾ ಇದೆ. ಈ ಕಾರ್ಯಕ್ರಮ ಮಾಡ್ತಿರುವಂಥ ವಿಜಯ್ ಸಾಮ್ರಾಟ್ ಪುತ್ತೂರು ಸಂಸ್ಥೆಯ ಸಂಸ್ಥಾಪಕರಾದ ಶ್ರೀ ಸಹಜ್ ರಾಯ್ ಅವರು ಭಾಳ ಒಳ್ಳೆಯ ಕೆಲಸವನ್ನು ಮಾಡಿದ್ದಾರೆ. ಕೋವಿಡ್ ಸಮಯದಲ್ಲಿ ಕೂಡ ಭಾಳ ಒಳ್ಳೆಯ ಕೆಲಸ ಮಾಡಿದ್ದಾರೆ ಅಂತ ನಾನು ಕೇಳಿದ್ದೇನೆ. ಅವರು ಬರಲಿರೋ ದಿನದಲ್ಲಿ ಈ ಭಾಗದ ಒಂದು ಉತ್ತಮ ನಾಯಕರಾಗಿ ಬೆಳೀತಾರೆ ಅನ್ನುವಂಥ ಭರವಸೆ ನಮಗೆಲ್ಲರಿಗೂ ಇದೆ. ಅದೇ ರೀತಿ ಇಲ್ಲಿ ಈಗ ಕೆಲಸ ಮಾಡಲಿಕ್ಕೆ ಕಾರಣೀಭೂತರಾದ ಶ್ರೀ ನಾಗರಾಜ್ ಅವರಾಗಲಿ ಮತ್ತು ಉಳಿದೆಲ್ಲ ನಮ್ಮ ಸಂಜೆಯವರಾಗಲಿ, ನಮ್ಮ ಅಧ್ಯಕ್ಷರು ಕೂಡ ಇವತ್ತು ಬೆಳಗ್ಗೆ ಬಂದು ಹೋದರು ಕಾರ್ಯಕ್ರಮಕ್ಕೆ. ಅವ್ರದ್ದು ಕೂಡ ಇದರ ಮೇಲೆ ಭಾಳ ಅಂದ್ರೆ ಭಾಳ ಪ್ರೀತಿಯಿಂದ ಅವರು ಕೂಡ ಬನ್ನಿ ಅಂತ ಹೇಳಿದರು. ಈ ಕಾರ್ಯಕ್ರಮದಲ್ಲಿ ಕರೆದು ಗೌರವ ಕೊಟ್ಟಿದ್ದಕ್ಕೆ, ಈ ಕಾರ್ಯಕ್ರಮ ನೋಡಲಿಕ್ಕೆ ನನಗೆ ಅವಕಾಶ ಮಾಡಿಕೊಟ್ಟಿದ್ದಕ್ಕೆ ತಮಗೆಲ್ಲರಿಗೂ ವಂದನೆಗಳನ್ನು ಹೇಳಿ ನನ್ನ 4 ಮಾತುಗಳನ್ನು ಮುಗಿಸ್ತೇನೆ. ನಮಸ್ಕಾರ. ಧನ್ಯವಾದಗಳು ಸರ್. ನೀವು ಕಾರ್ಯಕ್ರಮಕ್ಕೆ ನಮ್ಮ ಜಿಲ್ಲೆಯ ಮೇಲೆ ವಿಶೇಷ ಒಂದು ಕಾಳಜಿಯನ್ನು ಇಟ್ಟು, ಆ ಒಂದು ಪ್ರೀತಿಯನ್ನು ಇಟ್ಟು ಆಗಮಿಸಿದ್ದೀರಾ. ಪ್ರತಿ ವರ್ಷವೂ ಕೂಡ ಈ ವೇದಿಕೆಯಲ್ಲಿ ತಾವು ಇರಬೇಕು ಅನ್ನುವಂಥದ್ದು ನಮ್ಮ ಆಶಯ. ಪ್ರತಿ ಕಾರ್ಯಕ್ರಮದಲ್ಲೂ ಇವರು ನಮ್ಮ ಜೊತೆಗೆ ಇರ್ತಾರೆ ಅನ್ನೋದನ್ನು ಅವರು ನಮ್ಮ ಭರವಸೆಯನ್ನು ಕೂಡ ಕೊಟ್ಟಿದ್ದಾರೆ. ಧನ್ಯವಾದಗಳು ಸರ್. ಇದೀಗ ವೇದಿಕೆಯಲ್ಲಿ ಬಹುಶಃ ಇವರಿಗೆ ಪರಿಚಯದ ಅಗತ್ಯ ಇಲ್ಲ. ಯಾಕಂತ ಹೇಳಿದ್ರೆ ಮನೆಯ ಪ್ರತಿಯೊಂದು ಮೂಲೆಯಲ್ಲೂ, ವಿಶ್ವದ ಪ್ರತಿ ಮೂಲೆಯಲ್ಲೂ ಕೂತು ಇವರನ್ನು ವೀಕ್ಷಿಸಿದಂತಹ ಜನರು ಎಷ್ಟೋ ಜನ ಇದ್ದಾರೆ. ಮಂಡ್ಯದಿಂದ ಶುರು ಮಾಡಿ ಕ್ಯಾಲಿಫೋರ್ನಿಯಾವರೆಗೂ ಹೋಗಿ, ಅದಾದ ಮೇಲೆ ಪಂಚರಂಗಿ ಪಂಪಂ ಅಂತ ಹೇಳಿ ಲೈಫು ಇಷ್ಟೇನೆ ಅಂತ ಹೇಳಿದ್ರು ಕೂಡ ಇವರಲ್ಲೂ ಕೂಡ ಒಬ್ಬ ಕಡಲ ಮಗೆ ಇದ್ದಾನೆ. ಒಂದು ತುಳು ಸಿನಿಮಾದಲ್ಲಿ ನಟನೆಯನ್ನ ಮಾಡಿದ್ದಾರೆ. ದಿಗಂತ್ ಅವರಿಗೆ ಜೋರಾದ ಚಪ್ಪಾಳೆ. ನಮ್ಮೆಲ್ಲರನ್ನ ಉದ್ದೇಶಿಸಿ ಒಂದೆರಡು ಮಾತನಾಡಬೇಕು ಅಂತ ತಮ್ಮಲ್ಲಿ ಕೇಳ್ಕೊಳ್ತೀನಿ ಸರ್. ಪುತ್ತೂರಿನ ಸಮಸ್ತ ಜನತೆಗೆ ನನ್ನ ಕೋಟಿ ನಮನಗಳು. ನಾನು ಅದೇ ಹೇಳೋಣ ಅಂತಿದ್ದೆ, ನನ್ನ ಮೊದಲನೇ ಸಿನಿಮಾನೇ ಕಡಲಮಗೆ, ತುಳು ಸಿನಿಮಾ. ಸೊ ಅಲ್ಲಿಂದನೇ ನಾನು ನನ್ನ ಕರಿಯರ್ ಸ್ಟಾರ್ಟ್ ಆಗಿದ್ದು. ಬಟ್ ಅದಾದರೆ ಕನ್ನಡ ಸಿನಿಮಾ ಒಂದು ಫಸ್ಟ್ ರಿಲೀಸ್ ಆಯಿತು. ಬಟ್ ನಾನು ಫಸ್ಟ್ ಮಾಡಿದ ಸಿನಿಮಾ ತುಳು ಸಿನಿಮಾ. ತುಳು ಎಂಕಲ್ ಒಂತೆ ಬರ್ಕೊಂಡು ಪಾತ್ರೆ ಬರ್ಪುಜ್ಜಿ ಏನಾದ್ರು ಬೈದ್ರೆ ಅರ್ಥ ಆಗತ್ತೆ. ಕಡಲಮಗೆ ತೂತೆರಾ? ಓಕೆ, ಸೂಪರ್. ಸೊ ಪುತ್ತೂರಿಗೆ ನನಗೆ ತುಂಬ ಹತ್ತಿರದ ನಂತಿದೆ. ನಮ್ಮ ರಾಜಮಾವ ಇದ್ದಾರೆ, ನಮ್ಮ ಅತ್ತಿಗೆ ಪುತ್ತೂರಿನವರು. ಸೊ ಅವ್ರನ್ನ ಮೀಟ್ ಮಾಡಿದ್ಮೇಲೆ, ಇವ್ರ ಫ್ಯಾಮಿಲಿನೆಲ್ಲ ಮೀಟ್ ಮಾಡಿದ್ಮೇಲೆ ನನಗೆ ಇಲ್ಲಿನ ನಡೆ, ನುಡಿ, ಆಚಾರ, ವಿಚಾರ ಎಲ್ಲದೂ ತುಂಬ ಇಷ್ಟ ಆಯಿತು. ಆಮೇಲೆ ಎಜುಕೇಷನಲ್ಲಿರ್ಬೋದು, ಸ್ಪೋರ್ಟ್ಸಲ್ಲಿರ್ಬೋದು, ಕಂಬಳ ಇರ್ಬೋದು, ಹುಲಿವೇಷ ಎಲ್ಲದಕ್ಕೂ ಎತ್ತಿದ ಕೈ ಪುತ್ತೂರು. ಸೊ ಇಲ್ಲಿ ಬಂದು ನನಗೆ ನಿಜವಾಗ್ಲೂ ತುಂಬ ಸಂತೋಷ ಆಗ್ತಾ ಇದೆ. ಅವಕಾಶ ಆದರೆ ನಾನೊಂದು 2 ಸ್ಟೆಪ್ ಹುಲಿವೇಷ ಅವ್ರ ಜೊತೆ ನಾನು ಮಾಡ್ತೀನಿ. ಎಸ್. ಸೊ ಇಲ್ಲಿಗೆ ನಾನೀಗ ನನ್ನ ಮಾತನ್ನ ಮುಗಿಸ್ತೀನಿ. ಥ್ಯಾಂಕ್ ಯು ರಾಜಮೋಹನ್, ನನ್ನ ಇಲ್ಲಿ ಕರೆದು ಇಲ್ಲಿ ವೇದಿಕೆಯಲ್ಲಿ ನನಗೆ ಒಂದು ಅವಕಾಶ ಕೊಟ್ಟಿದ್ದಕ್ಕೆ. ಆಮೇಲೆ ವಿಜಯ್ ಸಾಮ್ರಾಟ್ ಸಂಘದ ಅಧ್ಯಕ್ಷ ಸಹಜ್ ಅವರಿಗೆ ಒಂದು ಒಳ್ಳೆ ಕೆಲಸನ ಮಾಡ್ತಾ ಇದ್ದೀರಾ. ಎಲ್ಲರಿಗೂ ಒಳ್ಳೇದಾಗ್ಲಿ. ಥ್ಯಾಂಕ್ ಯು. ಜೈ ಹಿಂದ್, ಜೈ ಕರ್ನಾಟಕ ಮಾತೆ. ಓಕೆ, ಥ್ಯಾಂಕ್ ಯು ಸೋ ಮಚ್. ದಿಗಂತ್ ಅವರಿಗೆ ಜೋರಾದ ಚಪ್ಪಾಳೆ. ಎಸ್, ನಮ್ಮ ಎಲ್ಲ ಅತಿಥಿಗಳಿಗೂ ಜೋರಾದ ಚಪ್ಪಾಳೆ ಬರಲಿ.
ಹಾಗಾದ್ರೆ ಇನ್ನೊಂದು ಹುಲಿ ತಂಡವನ್ನು ಕರೆಸಿ ಅವರನ್ನು ನಿಮ್ಮ ಮುಂದೆ ಕುಣಿಸಿ ಅದಾದ್ಮೇಲೆ ವೇದಿಕೆಗೆ ನಾವು ನಿಮ್ಮನ್ನು ಖಂಡಿತವಾಗ್ಲೂ ಬರಮಾಡಿಕೊಳ್ಳುತ್ತೇವೆ. ನಮ್ಮ ಅತಿಥಿಗಳಿಗೆ ಸ್ಮರಣಿಕೆಯನ್ನ ನೀಡುವುದರ ಮುಖಾಂತರ ನಮ್ಮ ಕೃತಜ್ಞತೆಗಳನ್ನ ಅತಿಥಿಗಳಿಗೆ ಸಲ್ಲಿಸ್ತಾ ಇದ್ದೀವಿ. ಇದು ಹುಲಿವೇಷದ ಜಂಡೆ, ಇದು ಹುಲಿವೇಷದ ಹೆಮ್ಮೆಯ ಪ್ರತೀಕ. ಈ ಒಂದು ಪ್ರತೀಕ ನಿಮ್ಮ ಮನೆಯಲ್ಲಿದ್ರೆ ಅದು ನಿಮಗೆ ನಿರಂತರವಾಗಿ ಪಿಲಿಗೊಬ್ಬುವಿನ ನೆನಪನ್ನ ಮಾಡಿಸ್ತಾ ಇರುತ್ತೆ. ಪ್ರತಿ ವರ್ಷವೂ ಕೂಡ ನೀವು ಈ ವೇದಿಕೆಗೆ ಬರ್ತಾ ಇರೋ ಹಾಗೆ ಆಗುತ್ತೆ. ದಿಗಂತ್ ಅವ್ರು ಹೇಳಿದ್ರು, ಶಿಕ್ಷಣ ಕ್ಷೇತ್ರದಲ್ಲಿ ಅಥವಾ ಉದ್ಯಮ ಕ್ಷೇತ್ರದಲ್ಲಿ, ರಾಜಕೀಯದಲ್ಲಿ ಈ ಒಂದು ಜಿಲ್ಲೆ ಏನಿದೆ ದಕ್ಷಿಣ ಕನ್ನಡ ಜಿಲ್ಲೆ ಅಂತ. ಸರ್, ಒಂದೇ ಲೈನಲ್ಲಿ ನಮ್ಮ ಜಿಲ್ಲೆಯನ್ನು ವಿವರಿಸೋದು ಅಂತಾದ್ರೆ ಅದು ಇದು ಅಂತ ಹೇಳಲ್ಲ. ದಕ್ಷಿಣ ಕನ್ನಡ ಜಿಲ್ಲೆ ಹೇಗಿದೆ ಅಂತಂದ್ರೆ ಮಿಸ್ ವರ್ಲ್ಡ್ ಇಂದ ಹಿಡಿದು ಅಂಡರ್ ವರ್ಲ್ಡ್ ವರೆಗೂ ಎಲ್ಲರೂ ನಮ್ಮವರೇ ಸರ್. ಹಾಗಾಗಿ ನಾವು ಯಾವುದೇ ವಿಚಾರದಲ್ಲೂ ಕೂಡ ಹಿಂದೆ ಉಳಿದಿಲ್ಲ, ನಾವು ಎಲ್ಲಾ ವಿಚಾರದಲ್ಲೂ ಮುಂಚೂಣಿಯಲ್ಲಿರುವವರು. ಹಾಗಾಗಿ ನಮ್ಮ ಜಿಲ್ಲೆಗೊಂದ್ಸಲ ಜೋರಾದ ಚಪ್ಪಾಳೆ. ವೇದಿಕೆಯಲ್ಲಿ ನಮ್ಮ ನೆಚ್ಚಿನ ಶಾಸಕರು ಪುತ್ತೂರಿಗೆ ಒಂದು ವಿಶೇಷವಾದಂತಹ ರೂಪುರೇಷೆಯನ್ನ, ಮಾಜಿ ಶಾಸಕರು ನಮ್ಮ ಪುತ್ತೂರು ಜಿಲ್ಲೆಗೆ, ಪುತ್ತೂರು ಇಡೀ ಶಾಸಕರಾಗಿ ಇದನ್ನ ಅಭಿವೃದ್ಧಿಗೊಳಿಸಿ ಬಹಳ ಸುಂದರವಾಗಿ ಬೆಳೆಸಿದಂತಹ ಸಂಜೀವ್ ಮಠಂದೂರು ನಮ್ಮ ಜೊತೆಗಿದ್ದಾರೆ. ಹಿರಿಯರು, ನಮ್ಮ ಮಾರ್ಗದರ್ಶಕರು, ನಮ್ಮೆಲ್ಲರನ್ನ ಅಭಿನಂದಿಸಬೇಕು ಅಂತ ನಿಮ್ಮಲ್ಲಿ ವಿನಂತಿಸ್ಕೊಳ್ತೇನೆ ಸರ್. ಬೋಲೋ ಭಾರತ್ ಮಾತಾಕ್ಕೆ, ಮಹಾಲಿಂಗೇಶ್ವರ ದೇವರಿಗೆ, ಪುತ್ತೂರದ ಪಿಲಿಕುಲೆಗೆ, ಪುತ್ತೂರದ ಪಿಲಿಕುಲೆಗೆ, ಯಾರಂದರಿಗಿಲ್ಲ, ಪುತ್ತೂರದ ಪಿಲಿಕುಲೆಗೆ ಎಲ್ರಿಗೂ ನವರಾತ್ರಿ, ದಸರಾ, ಶಾರದಾ ಮಹೋತ್ಸವದ ಶುಭಾಶಯವನ್ನು ಸಲ್ಲಿಸ್ತಾ, ಪುತ್ತೂರಿನ ಇತಿಹಾಸದಲ್ಲಿ ಪಿಲಿಗೊಬ್ಬು ಎನ್ನುವಂಥ ಆ ಒಂದು ಹುಲಿ ವೇಷವನ್ನು ಆಡಿಸುವ ಮುಖಾಂತರ ಇತಿಹಾಸವನ್ನು ಸೃಷ್ಟಿ ಮಾಡಿದಂಥ ಈ ಒಂದು ವೇದಿಕೆಯಲ್ಲಿ ವಿರಾಜಮಾನರಾಗಿರುವಂಥ ನನ್ನ ಸನ್ಮಿತ್ರರು, ಹುಬ್ಬಳ್ಳಿಯ ಶಾಸಕರಂತ ಬೆಲ್ಲದವರೇ, ನಟರಂತ ದಿಗಂತ್ ಅವರೇ, ಈ ಒಂದು ಕಾರ್ಯಕ್ರಮದ ಆಯೋಜಕರಂತ ಸಹಜ್ ಅವರೇ, ಉಮೇಶ್ ನಾಯ್ಕ್ ಅವರೇ, ಎಲ್ಲ ನಾಗರಿಕ ಬಂಧುಗಳೇ, ತುಳುನಾಡಿನ ಇತಿಹಾಸವನ್ನು ಮತ್ತೊಮ್ಮೆ ಈ ವೇದಿಕೆಯ ಮುಖಾಂತರ ಜಗತ್ತಿಗೆ ಪರಿಚಯಿಸುವಂಥ ಕೆಲಸ ನಮ್ಮ ಯುವಕರಿಂದ ಆಗ್ತಾ ಇದೆ. ಬಹುಶಃ ಈ ಯುವ ಸಮಾಜ ಮತ್ತೊಮ್ಮೆ ತುಳುನಾಡಿಗೆ, ಬಹುಶಃ ತುಳುನಾಡಿನ ಸಂಸ್ಕೃತಿಯನ್ನು ಮತ್ತೊಮ್ಮೆ ಜಗತ್ತಲ್ಲಿ ಪರಿಚಯಿಸುವ ಮುಖಾಂತರ ನಾವೆಲ್ಲ ಸಂಸ್ಕೃತಿಯ ಹರಿಕಾರರು ಎನ್ನುವಂಥ ಸಂದೇಶ ಕೊಡುವಂಥ ಕೆಲಸ ಇವತ್ತು ಇಲ್ಲಿ ಆಗ್ತಾ ಇದೆ. ಇನ್ನೊಂದು ವಿಶೇಷ ಅಂದರೆ ಹುಲಿ ಶೌರ್ಯದ ಸಂಕೇತ. ನಮ್ಮೆಲ್ಲ ಯುವಕರು ಮುಂದಿನ ದಿನಗಳಲ್ಲಿ ಹುಲಿಯಾಗಿ, ಶೌರ್ಯವಂತರಾಗಿ ಈ ಹಿಂದೂ ಸಮಾಜವನ್ನು ಬೆಳೆಸಬೇಕು, ಈ ದೇಶವನ್ನು ಶೌರ್ಯವಂತರಾಗಿ ರಕ್ಷಣೆ ಮಾಡಬೇಕೆನ್ನುವಂಥ ಸಂದೇಶ ನಮ್ಮ ಯುವಕರಿಂದ ಇಲ್ಲಿ ಹೋಗ್ತಾ ಇದೆ. ಅದಕ್ಕಾಗಿ ಬಹುಶಃ ಈ ಹುಲಿಯ ಸಂದೇಶ ನಮ್ಮೆಲ್ಲ ಯುವಕರಿಗೆ ಶೌರ್ಯದ ಸಂದೇಶ, ಆ ವೇಷ ನಮ್ಮ ಸಂಸ್ಕೃತಿಯ ಸಂದೇಶ, ಅವರ ಕುಣಿತ ನಮ್ಮ ಪರಂಪರೆಯನ್ನು ನೆನಪು ಮಾಡುವಂಥ ಸಂಕೇತ ಅಂತ ಹೇಳ್ತಾ, ಮತ್ತೊಮ್ಮೆ ಎಲ್ಲ ಆ ಹುಲಿ ವೇಷದ ನಮ್ಮ ಕಲಾವಿದರಿಗೆ ಭಕ್ತಿ ಶ್ರದ್ಧೆಯಿಂದ ಇಲ್ಲಿ ಆಡುವಂತ ಎಲ್ಲ ಆ ಒಂದು ಕಲಾವಿದರಿಗೂ ನಾನು ಮಹಾಲಿಂಗೇಶ್ವರ ದೇವರು ಅನುಗ್ರಹವನ್ನು ಕೊಡಲಿ. ಎಲ್ಲ ನಮ್ಮ ಇಲ್ಲಿ ಸೇರಿರುವಂತ ಶ್ರದ್ಧೆಯ ಮಾತಾ ಭಗಿನಿಯರಿಗೂ ಆ ಭಗವಂತ ಸನ್ಮಂಗಳವನ್ನು ಉಂಟು ಮಾಡಲಿ ಅಂತೇಳಿ ಹಾರೈಸಿ ನಾನು ಮಾತನಾಡಿಸ್ತೇನೆ. ಜೈ ಹಿಂದ್. ಧನ್ಯವಾದಗಳು. ನಮ್ಮ ಅತಿಥಿಗಳಿಗೆ ಮತ್ತೊಮ್ಮೆ ಜೋರಾದ ಚಪ್ಪಾಳೆ ಬರಬೇಕು. ಶಾಸಕರು ಶ್ರೀ ಅರವಿಂದ್ ಬೆಲ್ಲದಿಯವರಿಗೆ, ನಮ್ಮ ನೆಚ್ಚಿನ ನಟ ದಿಗಂತ್ ಮಂಚಾಲಿಯವರಿಗೆ, ಅದೇ ರೀತಿಯಾಗಿ ನಮ್ಮೆಲ್ಲರ ನಾಯಕರು ಸಂಜೀವ್ ಮಠಂದೂರು ಇವರಿಗೆ ಕಾರ್ಯಕ್ರಮದ ಮುಂದಿನ ಪ್ರಸ್ತುತಿ ಮತ್ತೊಂದು ಹೆಮ್ಮೆಯ ಹುಲಿ ವೇಷ ತಂಡವನ್ನ ಪಿಲಿಗೊಬ್ಬನ ಈ ವೇದಿಕೆಗೆ ಬರಮಾಡಿಕೊಳ್ಳುವಂತಹ ಸಮಯ. ಆದ್ರೆ ವಿಖ್ಯಾತ್, ನಾವು ಬೆಳಗ್ಗೆ ಶುರು ಮಾಡಬೇಕಾದ್ರೆ ಬಿಸಿಲಿತ್ತು. ಹಾಗಾಗಿ ಸಾಧಾರಣವಾಗಿ ಜನರು ಮನೆಯಲ್ಲಿ ಝೂಮ್ ಇನ್ ಮುಖಾಂತರ, ಸುದ್ದಿಯ ಮುಖಾಂತರ, ಕಹಳೆಯ ಮುಖಾಂತರ ಲೈವ್ ನೋಡ್ತಾ ಇದ್ರು. ಒಂಚೂರು ದೊಂಬು ಪಾಡು, ಒಂಚೂರು ತಂಪಾಡು, ಬಕ್కపోదు ಕುಲ್ಲುಗ ಅಪಗ ಪೊರ್ಲು ತೋಜುಂಡು, ಬೊಲ್ಪು ಡೆಡ್ಡೆ ಒಪ್ಪುಂಡು, ಲೈಟ್ ಬುರೊಪ್ಪುಂಡು ಅಂಚಾದ ಇತ್ತವರ ತೂಲೆಗೆ ಎಕಡೆ ನಮ್ಮ ಲೆಕ್ಕ ಮನ್ಪುನಾಗ 6 ಸಾರ 7 ಸಾರ ಅಂತ ಪಣದು ಒಂಜಿ 24 ಸಾರ ಅಂಡು 24,000 ಇತ್ತೆ ಒಟ್ಟಿಗೆ ಒಂಜಿ ಮುಲ್ಪ ಒಂಜಿ 10 ಸಾವಿರ ಜನ ಉಪ್ಪಾಯರ ಖಂಡಿತವಾಗ್ಲೂ ಅಪಗ ಒಂಜಿ ಕೈತಲ್ ಇನ್ನಿಗೆ 50 ಸಾವಿರ ಆಯ್ಜ ಮುಲ್ಪ 50,000 ಕಂಪ್ಲೀಟ್ ಆಯ್ನಂಚಿನ ಪಿಲಿಗೊಬ್ಬು 2,000 ತಿರುವತ್ತು ಪೋಚಿ ಯಾನು ಕುಡ್ಲಾರ್ದು ಬೈದಿ ನಾನು ಪುತ್ತೂರ್ದ ಮಿತ್ತು ಬಾರಿ ವಿಶೇಷ ಒಲವುಂಡು ಯಾನು ಪನೊಂದುಲ್ಲೆ
ಈ ಊರುಡು ಈತ ಜನ ಮೂಲ ಸೇರಿದರಿಂದ ಅನಗ ನಿಖುಲ್ ನಿಜವಾದ ಗ್ರೇಟ್ ನಿಖಲೆ ಗುರು ಜೋಡ್ದು ತಾಟಿ ಬರೋಡು ನಿಖುಲು ಕೊರ್ಪುನಂಚಿನ ಪ್ರೋತ್ಸಾಹ ನಿಖುಲು ಕೊರ್ಪುನಂಚಿನ ಕಲೆ ಸಾಂಸ್ಕೃತಿಕ ಆದ್ಯತೆ ಇದುವೇ ಒಂಜಿ ಜನಸಂಖ್ಯೆ ಅಕೇರಿ ಮುಟ್ಟೆ ಇಕ್ಕಲೊಟ್ಟಿಗೆ ಉಪ್ಪೊಂದು ಬಂದು ತುಂಬುದ ತಂಡನ ವೇದಿಕೆಗೆ ಎದುಕೊರೋದಿಲ್ಲ ಎಸ್ ಹುಲಿಯ ಅಬ್ಬರವನ್ನ ಮತ್ತೆ ಮುಂದುವರಿಸಿಕೊಳ್ತಾ ನಮ್ಮ ಈ ಒಂದು ಪಿಲಿಗೊಬ್ಬು 2023 ಸುಂದರವಾಗಿರುವ ಕಾರ್ಯಕ್ರಮ ವೇದಿಕೆಗೆ ಬಜರಂಗಿ 2 ಚಲನಚಿತ್ರದಲ್ಲಿ ಖಳನಾಯಕನ ಪಾತ್ರವನ್ನು ನಿರ್ವಹಿಸಿದಂತಹ ಚೆಲುವರಾಜರವರ ಆಗಮನವಾಗಿದೆ. ಜೋರಾಗಿ ಪುತ್ತೂರಿಗೆ ಸ್ವಾಗತವನ್ನ ಮಾಡಿಕೊಳ್ಳೋಣ. ಹೊಸಗೇನ್ ಜೋರ ಚಪ್ಪಾಳೆ. ಎಸ್, ಎಲ್ಲರ ಜೋರಾದ ಚಪ್ಪಾಳೆಯೊಂದಿಗೆ ಬಜರಂಗಿ ಖ್ಯಾತಿಯ ಚೆಲುವರಾಜ್ ಅವರನ್ನ ಪಿಲಿಗೊಬ್ಬುವಿನ ಆ ದೊಡ್ಡ ವೇದಿಕೆಗೆ ನಾವು ಸ್ವಾಗತಿಸ್ತಾ ಇದ್ದೀವಿ. ಹಾರ್ಟ್ಲಿ ವೆಲ್ಕಮ್. ಚೆಲುವರಾಜ್ ಅಂದ್ರೆ ಯಾರಿಗೂ ಗೊತ್ತಿರಲ್ಲ, ಆದ್ರೆ ಬಜರಂಗಿ 2 ಚಿತ್ರವನ್ನ ನೋಡಿದ ಬಳಿಕ ಚೆಲುವರಾಜ್ ಯಾರು ಅಂತ ಈಗ ವೇದಿಕೆಯಲ್ಲಿ ನೋಡಿದ ಬಳಿಕ ನಿಮಗೆ ಅಂದಾಜಾಗುತ್ತೆ. ಒಬ್ಬ ಭಯಾನಕವಾಗಿರುವಂತಹ ಖಳನಾಯಕ ನಟ ಈಗ ನಮ್ಮ ಜೊತೆ ಇದ್ದಾರೆ. ಈಗ ವೇದಿಕೆಗೆ ನಿಗಲಿನ ಮಾತೆರ್ನ ತಾಟಿದೊಟ್ಟಿಗೆ ವೆಲ್ಕಮ್ ಆಲ್ಪನಂಚಿನ ಟೀಮ್ ತಂಡವನ್ನ ಕರಿತಾ ಇದ್ದೀವಿ. ಪೂರ್ತಿಯಾಗಿ ಕೆಲವೆಲ್ಲ ಚೇರ್ಗಳು ಆಗ ಖಾಲಿ ಇತ್ತು, ಈಗ ಭರ್ತಿಯಾಗಿ ರಸ್ತೆಯುದ್ದಕ್ಕೂ ನಿಂತುಕೊಂಡಿದ್ದಾರೆ. ಸಂಪೂರ್ಣವಾಗಿರ್ತಕ್ಕಂತಹ ಫುಡ್ ಫೆಸ್ಟಿನ ಅನುಭವವನ್ನ ತಗೊಳ್ತಾ ಇದ್ದಾರೆ. ಇಲ್ಲಿ ಆಸನಗಳು ಸಿಗದೇ ಇದ್ರೆ ನೀವು ಫುಡ್ ಫೆಸ್ಟಿವಲ್ ನ ಎಲ್ಲಾ ಸ್ಟಾಲ್ ಗಳನ್ನ ನೋಡಿಕೊಂಡು ಅದಾದ ಮೇಲೆ ಯಾರಿಗಾದ್ರೂ ಇಲ್ಲಿ ಹಸಿವಾದ್ರೆ ಅವ್ರು ಎದ್ದು ಹೋಗ್ತಾರೆ, ನೀವು ಬಂದು ಕೂತ್ಕೊಳ್ಬಹುದು. ಕೆಲವರೆಲ್ಲ ಫುಡ್ ಫೆಸ್ಟಿವಲ್ ಮತ್ತೆ ನಮ್ಮ ಸಂಸ್ಕೃತಿಯ ಒಂದು ಈ ಪ್ರತೀಕವಾಗಿರುವಂತಹ ಹುಲಿ ವೇಷವನ್ನು ನಿಮ್ಮ ಮುಂದೆ ಇಡುವಂಥದ್ದು ನಮ್ಮ ಹೆಮ್ಮೆ. ಹಾಗಾಗಿ ಐಸ್ ಕ್ರೀಮ್ಗಳಿದೆ, ಚಾಟ್ ಸೆಂಟರ್ಗಳಿದೆ, ಹಲವಾರು ಬೇರೆ ಬೇರೆ ಹೋಟೆಲ್ಗಳಿದೆ, ಮಡ್ಕಾ ಸೋಡಾ ಇದೆ, ಹಲಸಿನ ಅಂಗಡಿ ಇದೆ, ಎಲ್ಲವೂ ಇದೆ. 40 ಸ್ಟಾಲ್ಗಳಿದೆ. ವಾವ್, ಸೂಪರ್. ಹಾಗೇನೆ ಕನ್ನಡ ಚಿತ್ರರಂಗದಲ್ಲಿ ಮುಂದೊಂದು ದಿನ ನಾಯಕ ನಟನಾಗಿ ಗುರುತಿಸಬಲ್ಲಂತಹ ಎಲ್ಲ ರೀತಿಯ ದೇಹ ದಾಢ್ಯತೆಯನ್ನು ಹೊಂದಿರುವ ಎಲ್ಲ ವಿಭಾಗದಲ್ಲೂ ಸೈ ಎನಿಸಿಕೊಂಡಿರುವಂತಹ ಬಜರಂಗಿ 2 ವಿಭಾಗದಲ್ಲಿ ಖಳನಾಯಕರ ಪಾತ್ರವನ್ನು ನಿರ್ವಹಿಸಿರ್ತಕ್ಕಂತಹ ಚೆಲುವರಾಜ್ ಆಗಮಿಸಿದ್ದಾರೆ. ಪುತ್ತೂರಿಗೆ ನಿಮಗೆ ಆಧಾರದ ಸ್ವಾಗತವನ್ನ ಮಾಡ್ತಾ ಇದ್ದಾರೆ. ವೆಲ್ಕಮ್. ಎಸ್, ವೇದಿಕೆಯಲ್ಲಿರುವಂತಹ ದಿಗಂತ್ರವರು, ಸಂಜೀವ ಶೆಟ್ಟಿ ಅವರು, ಚೆಲುವರಾಜರವರು 100ಕ್ಕೂ ಅಧಿಕ ಅತಿಥಿಗಳ ಸಮ್ಮುಖದಲ್ಲಿ ಕರುನಾಡಿನ ದಕ್ಷಿಣ ಕನ್ನಡ ಜಿಲ್ಲೆಯ ತುಳುನಾಡಿನ ಹೆಮ್ಮೆಯ ತಂಡ ಈ ಒಂದು ಪರ್ವ 2023ಕ್ಕೆ ವೆಲ್ಕಮ್ ಮಾಡಿಕೊಳ್ಳಲಾದ ವಿಸಿಎಸ್ ಮೂಡುಶೆಡ ವಿಷ್ಣು ಪಿಲಿಕುಲು. ಬಲ್ಲಿ ಜೋರಾದ ಚಪ್ಪಾಳೆ ವಿಷ್ಣು ಪಿಲಿಕುಲು ಇವರಿಗೆ. ಎಸ್, ಮೂಡುಶೆಡ್ಡ ವಿಷ್ಣು ಪಿಲಿಕುಲು ತಂಡಕ್ಕೆ ನಿಮ್ಮೆಲ್ಲ ಜೋರಾದ ಕೈ ಚಪ್ಪಾಳೆಯ ಮೂಲಕ ವೆಲ್ಕಮ್ ಅನ್ನು ಮಾಡಿಕೊಳ್ಳೋಣ. ಕರಾವಳಿಯ ಪಿಲಿಯ ವಿಚಾರದಲ್ಲಿ ಹಗಲು ಇರುಳು ಎನ್ನದೆ ನಿರಂತರವಾಗಿರುವ ಅಭ್ಯಾಸದ ಮೂಲಕ ಈ ಪಿಲಿಗೊಬ್ಬು ವೇದಿಕೆಯನ್ನ ರಾರಾಜಿಸುವುದಕ್ಕೆ ಆಗಮಿಸ್ತಾ ಇದೆ. ಮೂಡುಶೆಡ್ಡ ವಿಷ್ಣು ಸರ್ಕಲ್ ಚಪ್ಪಾಳೆ. ಪುತ್ತೂರದ ಟೀಮ್ ಆದ ಬುಕ್ಕ ನನ್ನ ವೈಟ್ ಮಾಡ್ದಿಪ್ಪನ ಮೂಡುಶೆಡ್ಡ ವಿಷ್ಣು ಪಿಲಿಕುಲೆಗೆ ಈ ಪರ್ಫಾರ್ಮೆನ್ಸ್ ಆದ ಕೂಡಲೇ ವೇದಿಕೆಯಲ್ಲಿರ್ತಕ್ಕಂತಹ ದಿಗಂತ್ರವರು ಕೂಡ ಇದೇ ತಂಡದ ಜೊತೆಗೆ ಹೆಜ್ಜೆಯನ್ನು ಹಾಕ್ಲಿದ್ದಾರೆ. ನಮ್ಮ ಹೆಮ್ಮೆಯ ತೀರ್ಪುಗಾರರಿಗೆ ಮತ್ತೊಮ್ಮೆ ಸ್ವಾಗತವನ್ನ ಮಾಡ್ತಾ ಇದ್ದೇವೆ. ಇದು ಸಂಜೆಯ ಬಳಿಕದ ಹುಲಿಯ ಕುಣಿತ ಪ್ರಾರಂಭವಾಗಿದೆ. ಈಗಾಗಲೇ ಹಗಲು ಹೊತ್ತಿಂದ ಈ ವೇದಿಕೆಯಲ್ಲಿ ಹುಲಿಗಳು ರಾರಾಜಿಸಿ ಆಗಿದೆ. ಆದ್ರೆ ಈ ಬೆಳಕಿಗೆ, ಈ ಜನರ ಚಪ್ಪಾಳೆಗೆ, ಇಲ್ಲಿರುವಂತಹ ಇಡೀ ವಾತಾವರಣಕ್ಕೆ ಇದೊಂದು ವಿಶೇಷವಾಗಿರುವಂತಹ ಇತಿಹಾಸವನ್ನು ಸೃಷ್ಟಿ ಮಾಡುವಂತಹ ಪುತ್ತೂರಿನ ಬಹಳ ದೊಡ್ಡ ಕಾರ್ಯಕ್ರಮ. ಪುತ್ತೂರದ ಪಿಲಿಗೊಬ್ಬು ವೇದಿಕೆ ಮೇಲೆ ನಮ್ಮ ಹುಲಿಗಳು ಬರ್ತವೆ. ಚಪ್ಪಾಳೆ ಜೋರಾಗಿ ಬರಲಿ. ಎಲ್ಲ ಹುಲಿಗಳನ್ನ ವೇದಿಕೆಗೆ ಸ್ವಾಗತಿಸೋಣ. Heartily welcome once again VCS ಮೂಡುಶೆಡ್ಡ ವಿಷ್ಣು ಪಿಲಿಕುಲು.
20 ನಿಮಿಷ ಆಗಿದೆ. ಇನ್ನು 1 ನಿಮಿಷಗಳ ಕಾಲ ತಾವು ತಯಾರಾಗಬಹುದು. ಕರಿಹುಲಿ ಹಾಗೂ ಪುತ್ತೂರಿನ ಶ್ರೇಷ್ಠ ಹುಲಿಯ ನರ್ತನ ಇನ್ನು 21 ನಿಮಿಷ ಪ್ರಾರಂಭ ಆದಾಗ ಈ ವೇದಿಕೆಯಲ್ಲಿ ಮತ್ತೆ ಈ ತಂಡದಿಂದ ತನ್ನ ಪರ್ಫಾರ್ಮೆನ್ಸ್ ಮುಂದುವರಲಿಕ್ಕಿದೆ. ಕೇವಲ 30 ಸೆಕೆಂಡುಗಳು ಬಾಕಿ ಉಳಿದಿದೆ. ಹಾಗಾಗಿ ಪುತ್ತೂರಿನ ಶ್ರೇಷ್ಠ ಹುಲಿ ಹಾಗೆ ಕರಿಹುಲಿ ತಯಾರಾಗಬೇಕು. ಪುತ್ತೂರದ ಕರಿಹುಲಿ ಅಂಚನೆ ಪುತ್ತೂರದ ಶ್ರೇಷ್ಠ ಪಿಲಿ ಪರಂಚಿನ ಪರ್ಫಾರ್ಮೆನ್ಸ್ಗೆ ಬೋಡದು ನನ್ನ ಒರಿದಿ ಪುರಂಚಿನ 20 ಸೆಕೆಂಡ್ ಮಾತ್ರ. The last 5, 3, 2, 1, go! ಎಸ್ ಮೂಡು ಶೆಡ್ಡದ ಪಿಲಿಕ್ಲೆ ಹೊರ ಜೋರ್ದ ಕೈತಾಟಿ ಬರಡೆ ಸುಮಾರು 30 ನಿಮಿಷದ ಮುಟ್ಟ ಮೂಡು ಶೆಡ್ಡದ ಪಿಲಿಕ್ಲೆನ ಪರ್ಫಾರ್ಮೆನ್ಸ್ ದಿಂಜಿನಂಚಿನ ಪೂರ್ತಿ ಆಯ್ನ ಪುತ್ತೂರಿನ ಮತೂತ ಒಂದು ಜೋರನ ಕೈತಾಟಿ ಮಾತಿರಲ್ಲ ಒಟ್ಟಿಗಾದೆ. ಓಕೆ, ಥ್ಯಾಂಕ್ ಯು ಸೋ ಮಚ್. ಮನೊಂದು ಐದು ದುಂಬು ಎಕಡೆ ಪಂಡ ಇನ್ನೊಮ್ಮೆ ಇದನ್ನ ನಿಮಗೆಲ್ರಿಗೂ ನೆನಪಿಸ್ತಾ ಇದ್ದೀವಿ. ಇಷ್ಟು ದೊಡ್ಡ ಕಾರ್ಯಕ್ರಮ ಆಗಬೇಕಾದ್ರೆ ಇಷ್ಟು ಜನ ಸೇರ್ಬೇಕಂತಾದ್ರೆ ಇಲ್ಲಿ ನಾವೆಲ್ಲರೂ ಕೂಡ ಈ ವೇದಿಕೆಯ ಲಾಭವನ್ನು ಪಡೆಯೋದಕ್ಕೆ ನೋಡ್ತಾ ಇದ್ರೆ ಒಂದಷ್ಟು ಜನರು ನಿಮ್ಮ ಸರದ ಮೇಲೆ, ನಿಮ್ಮ ಒಡೆಯುವ ಮೇಲೆ, ನಿಮ್ಮ ಆಭರಣದ ಮೇಲೆ, ನಿಮ್ಮಲ್ಲಿರುವಂತಹ ಬೆಲೆ ಬಾಳುವ ವಸ್ತುಗಳ ಮೇಲೆ ಇತ್ತೆ ಮಾತೆಲ್ಲ ನಾಲಿ ಕೈ ಪಾಡ್ತು ಒಂದು ರೆನ್ನ ಉಂಡಾನ್ ಇತ್ತೆ ತೂಪುನತ್ತು ಪಿಲಿಕು ನಲಿಪುನಗಳ ತೂವೊಂದು ಪ್ಲೇ. ಇದು ನಮಗೆ ಆರಕ್ಷಕ ವರ್ಗದಿಂದ ಬಂದಿರುವಂತಹ ಒಂದು ಸೂಚನೆ. ಇಲ್ಲಿ ಎಲ್ಲಾದ್ರೂ ಇದ್ರೂ ಕೂಡ ದಯವಿಟ್ಟು ತಾವು ತಮ್ಮ ತಮ್ಮ ಬೆಲೆ ಬಾಳುವ ವಸ್ತುಗಳ ಬಗ್ಗೆ ಜಾಗರೂಕತೆಯನ್ನು ವಹಿಸ್ಕೊಳ್ಬೇಕು. ಇದು ಸರಗಳ್ಳರ ಕಥೆಯಾದ್ರೆ ಶ್ರೇಯಸ್ ಅನ್ನುವಂತಹ 8 ವರ್ಷದ ಹುಡುಗ, ಬೆತನಿ ಸ್ಕೂಲಲ್ಲಿ ಕಲಿಯುವಂತಹ ಹುಡುಗ ಇಲ್ಲಿ ತಪ್ಪಿಸಿಕೊಂಡಿದ್ದಾನೆ. ಹಾಗಾಗಿ ನೀವು ನಿಮ್ಮ ಅಕ್ಕಪಕ್ಕದಲ್ಲಿ ದಯವಿಟ್ಟು ತಾವುಗಳು
ಅದನ್ನ ವಿಚಾರಿಸಬೇಕು. ಎನ್ಮ ವರ್ಷದ ಹುಡುಗೆ ಶ್ರೇಯಸ್ ಓಲಿತ್ತನಲ್ಲ, ಶ್ರೇಯಸ್ ಬೆತನಿ ಸ್ಕೂಲ್ ದ ಸ್ಟೂಡೆಂಟ್ ದಯಮಾಡ್ತದೆ ವೇದಿಕೆಗೆ ಬರೋಡು. ಅತ್ತನ್ನ ನಮ್ಮ ಈತ ಜನ ಮುಲ್ಪ ಸೇರ್ದ ನಮ್ಮ ಬರಿಟ್ಟು ತೂವನ್ಗೆ ಇರಣ್ಣ ಜೋಕುಲು ಇತ್ತರಿಂದಾಂಡ ಅಕಲ್ಡ ಕೇನೊಲ್ಲೆ ಶ್ರೇಯಸ್ ಪಂದು ಪುದರಿತ್ತರಿಂದಾಂಡ ಅರನ್ನು ವೇದಿಕೆ ಕಡಪುಳ್ಳೆ. ಇದೀಗ ನಮ್ಮ ವೇದಿಕೆಯ ಮೇಲ್ಭಾಗದಲ್ಲಿ ಹುಲಿಗಳಿದಾವೆ. ಮುಂಗಾರು ಮಳೆಯಲ್ಲೂ ಕೂಡ ಗಾಳಿಪಟ ಹಾರಿಸುವಂತದ್ದು ನೀವು ಮಾತ್ರ ಸರ್. ಹಾಗಾಗಿ ಆ ಮಳೆಯನ್ನು ಲೆಕ್ಕಿಸದೆ ಗಾಳಿಪಟವನ್ನ ಎಷ್ಟು ಎತ್ತರಕ್ಕೆ ಹಾರಿಸಿದೀರಾ. ಇವತ್ತು ನೀವು ವೇದಿಕೆಗೆ ಬಂದು ಇಲ್ಲಿ ಹುಲಿ ವೇಷವನ್ನ ಕುಣಿದ್ರೆ ಬಹುಶಃ ಅದು ಆ ಗಾಳಿಪಟಕ್ಕಿಂತ ಎತ್ತರವಾಗಿ ಹಾರುತ್ತೆ. ಅದನ್ನ ಪುತ್ತೂರು ಖಂಡಿತವಾಗ್ಲೂ ಬೇರೆ ಬೇರೆ ದಿಕ್ಕುಗಳಲ್ಲಿ ಹಾರಿಸುತ್ತೆ ಅನ್ನೋದನ್ನ ನಾವು ಕಡಾಖಂಡಿತವಾಗಿ ಹೇಳ್ಬೋದು. ವೇದಿಕೆಗೆ ದಿಗಂತ್ ಅವ್ರನ್ನ ಸ್ವಾಗತಿಸ್ತಾ ಇದೀವಿ. ಅಂಚನೆ ನಿಖಿಲಿಗೆ ಬಾರಿ ಒಂಜಿ ಎಟ್ಟೆ ಸಮಯ ದಾಯಕದ ಪನ ನಿಖಿಲು ವೇದಿಕೆ ಉಪನಂಚಿನ ಟೈಮ್ ದಿಗಂತ್ ನಿಖಿಲ್ನೊಟ್ಟಿಗೆ ಒಂಜಿ ರಡ್ಡು ಪದ್ಯ ಪಾಡುವರು ಸರ್. ಇದಕ್ಕಿಂತ ಮುಂಚೆ ಹುಲಿ ವೇಷ ಡಾನ್ಸ್ ಮಾಡಿದ್ದೀರಾ? ಮಾಡಿಲ್ಲ, ಬಟ್ ತೀರ್ಥಹಳ್ಳಿಲಿ ಹುಲಿವೇಷ ಇರ್ತಾ ಇತ್ತು. ಬಟ್ ನನಗೆ ಅವಾಗ ನಮ್ಮಪ್ಪ ಬಿಡ್ತಾ ಇರ್ಲಿಲ್ಲ ಹುಲಿವೇಷ ಡಾನ್ಸ್ ಮಾಡೋದಕ್ಕೆ. ಬಟ್ ಇವಾಗ ಅವಕಾಶ ಸಿಕ್ಕಿದೆ, ನಾನು ಮಾಡ್ತೀನಿ ಈ ಸತಿ. ಓಕೆ, ಅವಾಗಲೇ ಒಂದು ಕಾಲದಲ್ಲಿ ಈ ಒಂದು ರೀತಿ ಇತ್ತು, ಮನೆಯವರು ಬಿಡ್ತಾ ಇರ್ಲಿಲ್ಲ ಹುಲಿ ವೇಷ ಡಾನ್ಸ್ ಮಾಡಬಾರ್ದು ಅಂತ. ಅಂದ್ರೆ ಪಿಲಿಕಲ್ನೊಟ್ಟಿಗೆ ನಿಕುಲ್ದಾದನಲ್ಲಿ ಪುನೊಂದು ಆಣ ಬಹುಶಃ ಇನಿ ಸಹಜ್ ರೈಕುಲ್ ಅಂಚನ ಯುವಕರು ಅಂಚನ ನಾಯಕರು ಇತ್ತಿನ ಹಿಡ್ದವರ ಈ ವೇದಿಕೆ ಮಿತ್ತು ಬತ್ತದು ಪೆರ್ಮೆಡ್ ನಲಿಪುನಂಚಿನ ಪಿಲಿಕುಲು ಏತೋ ಉಲ್ಲ ಅಂಚಾದ ಅಕ್ಲೆಗೊರ ಜೋರ್ದ ದಾಟಿ ಬೋರ್ಡು ಇಂಚಿನ ವೇದಿಕೆ ಸೃಷ್ಟಿ ಮತ್ತು ಕೊರಂಚಿನ ವಿಜಯ ಸಾಮ್ರಾಟ್. ನಾವೆಲ್ಲರೂ ಕೂಡ ಹೆಮ್ಮೆಯಿಂದ ಇವತ್ತು ಹುಲಿ ವೇಷಕ್ಕೆ ಹೆಜ್ಜೆಯನ್ನು ಹಾಕ್ತಿವಿ. ಅದು ಬರೀ ನಾವುಗಳು ಮಾತ್ರ ಅಲ್ಲ, ಇಡೀ ಕರ್ನಾಟಕ ರಾಜ್ಯದಲ್ಲಿರುವಂತವ್ರು ಎಲ್ಲರೂ, ಇಡೀ ವಿಶ್ವದಲ್ಲಿರುವಂತ ಎಲ್ಲರೂ ನಮ್ಮ ಕಲೆಯನ್ನು ಒಪ್ಪಿಕೊಂಡು ಮೆಚ್ಚಿಕೊಂಡು ಅವರು ಕುಣಿತಾರೆ. ಖುಷಿಯಿಂದ ಕುಣಿಯುವಂತ ಕಲೆ ಅದು ನಮ್ಮ ಹುಲಿ ವೇಷ ಅಂಚಾದ ತಾಸದ ಕಲೆಗೆ ಸರ್. ಇದೀಗ ನಿಮಗೋಸ್ಕರ ಒಂದು ಸ್ಪೆಷಲ್ ಟ್ರ್ಯಾಕ್ ನಮ್ಮ ವಾದ್ಯ ಮೇಳದವರಿಂದ ಬರ್ಲಿ. ಚಪ್ಪಾಳೆ ಬರಲಿ ಎಲ್ಲ ಅಭಿಮಾನಿಗಳಿಂದ ಜೊತೆಯಾಗಿ. ಒನ್ ಮಿನಿಟ್ ಇತ್ತೆ ನಮ್ಮ ದಿಗಂತಿಮ್ಮೇರನೊಟ್ಟಿಗೆ ಕುಡೋರಿ ಡ್ಯಾನ್ಸ್ ಮಾಲ್ಪೇರ ಜಾಯ್ನ್ ಆವೊಂದುಲ್ಲೇರು. ನಿಮ್ ಜೊತೆ ಡ್ಯಾನ್ಸ್ ಮಾಡ್ಲಿಕ್ಕೆ ಈ ಹುಲಿ ಹೆಜ್ಜೆ ಹಾಕೋದಕ್ಕೆ ಜಾಯ್ನ್ ಆಗ್ತಿದ್ದಾರೆ. ಯಾರು ಅಂತ ಹೇಳಿದ್ರೆ ನಿಮ್ಮೆಲ್ಲರ ನೆಚ್ಚಿನ ಈ ಪುತ್ತೂರಲ್ಲಿ ವಿಶೇಷ ವೇದಿಕೆಯನ್ನು ಸೃಷ್ಟಿ ಮಾಡಿದ ಸಹಜ್ ರೈ ಅವರು. ನಾವು ಕೂಡ ನಿಮ್ಮ ಜೊತೆಗೆ ಇರ್ತೀವಿ. ಬನ್ನಿ. ನೋಡಿ, ಎಲ್ಲ ಹೇಳ್ತಿದ್ದಾರೆ ಅಲ್ತದೆಯ ನೀರು ಪ್ಯಾಂಟ್ ಪಾಡ್ದ ಅಲಿಪುರ ಪೂಜೆ ನಿಜವಾಯಿನ ಪಿಲಿ ಸಹಜ್ ರೈಕುಲ್ ಅಂಚಿನ ಇಡೀ ವಿಜಯ ಸಾಮ್ರಾಟ್ ತಂಡ ಅಂಚಾದ ಅರೇನು ವೇದಿಕೆಗೆ ಇಡೀ ತಂಡದ ಪರವಾದ ಎದುಕರೊಂದಿಲ್ಲ. ಒನ್ ಆಫ್ ದಿ ಬ್ಯೂಟಿಫುಲ್ ಮೂಮೆಂಟ್ ಒಂದು. ಸಹಜ್ ರೈ ಅವರಿಗೆ ಜೋರ ಚಪ್ಪಾಳೆ ಕೊಡಬೇಕಿದು. ಸಹಜ್ ರೈ ಅವರ ಜೊತೆಯಲ್ಲಿ ದಿಗಂತ್ರವರ ಈಗ ನೃತ್ಯ ಪ್ರಾರಂಭ ಆಗ್ತಾ ಇದೆ. ಓಕೆ ಅಲ್ಲ, ಅಭಿಮಾನಿಗಳೆಲ್ಲ ತಯಾರ? ಹಾಗೆ ನಮ್ಮ ಅನುರಾಗ್ ಕೂಡ ಒಂದು ಸ್ಟೆಪ್ ಹಾಕಿದ್ರೆ ಬಹಳ ಚೆನ್ನಾಗಿರುತ್ತೆ. ನಮ್ಮ ಮಾತ ಪುತ್ತೂರ್ದ ಈ ಒಂಜಿ ಪಿಲಿಗೊಬ್ಬಡು ನನ ಐತೆ ಕುಡೊಂಜಿ ಬಾರಿ ಬ್ಯೂಟಿಫುಲ್ ಆಯ್ನಂಚಿನ ಮೂಮೆಂಟ್ಸ್ ಇತ್ತೆ ಕ್ರಿಯೇಟ್ ಆವೊಂದುಂಡು ಮಾತ ಬಂದಲೊಂದು ಜೋರನ ಚಪ್ಪಾಳೆ ದೊಟ್ಟಿಗೆ ಮೂಜಿ ಜನ ಐತೆ. ಎಸ್, ಹಾಡು ಬೇಕಾ? ಓಕೆ, ಪೊನ್ನುಲ್ ಮಾತ್ರ ಇರುತ್ತೆ, ಆನುಲ್ಲ ಚಪ್ಪಾಳೆ ಕೊರಡು. ಕೇವಲ ಹುಡುಗಿಯರ ಮಾತ್ರ ಅಲ್ಲ, ಎಲ್ಲ ಹುಡುಗರು ಕೂಡ ಚಪ್ಪಾಳೆ ಕೊಡಿ. ಓಕೆ, ರೆಡಿ? 1 2 3 ಸ್ಟಾರ್ಟ್. ಚಪ್ಪಾಳೆ ರೆಡಿ.
ಓಕೆ, ಥ್ಯಾಂಕ್ ಯು ಸೋ ಮಚ್ ಸಹಜ್ ರೈ ಅವರಿಗೆ, ದಿಗಂತ್ ಅವರಿಗೆ, ಹಾಗೆ ಅನುರಾಗ್ ಅವರಿಗೆ, ಎಲ್ಲರೂ ಕೂಡ ಜೋರಾದ ಚಪ್ಪಾಳೆ ಮೂಲಕ ಧನ್ಯವಾದ. ಮುಖ್ಯವಾಗಿ ಅವರು ನಿಲ್ಲಿಸದೆ ಇಡೀ ಎರಡೂ ಹಾಡುಗಳಿಗೆ ಕುಣಿದ್ರು. ಅದು ತೋರಿಸುತ್ತೆ ಅವರು ಕಲೆಯ ಮೇಲೆ ಎಷ್ಟು ಒಲವನ್ನು ಹೊಂದಿದ್ದಾರೆ ಅಂತ. ಒಂದ್ಸಲ ಜೋರಾದ ಚಪ್ಪಾಳೆ ಬರೀ ದಿಗಂತ್ ಅವರಿಗೆ. ಮತ್ತೆ ಎಷ್ಟು ಫಿಟ್ ಆಗಿದ್ದಾರೆ ಅಂತ ಕೂಡ ತೋರಿಸ್ತಾ ಇದೆ, ಎಷ್ಟು ಫಿಟ್ ಆಗಿದ್ದೀರಾ ಅಂತ ಕೂಡ. ಹಾಗೇನೆ ನಮ್ಮ ಪುತ್ತೂರಿನಲ್ಲಿ ಸೇರಿರುವಂತಹ ಇಷ್ಟು ಸಾವಿರ ಅಭಿಮಾನಿಗಳ ಮುಂದೆ, ಅದು ಹುಲಿಯ ಅಭಿಮಾನಿಗಳು ಹೌದು, ನಿಮ್ಮ ಅಭಿಮಾನಿಗಳು ಕೂಡ ಇದ್ದಾರೆ. ಒಂದೇ ಮಾತಿನಲ್ಲಿ ಮುಂದಿನ ಯಾವ ಸಿನಿಮಾಕ್ಕೋಸ್ಕರ ನಿಮ್ಮ ಅಭಿಮಾನಿಗಳು ಕಾಯ್ಬೇಕು ಅಂತ ಕೂಡ ಹೇಳ್ಬಿಡಿ. ಅಲ್ಲ, ನನ್ಗೆ ಫಿಟ್ ಆಗಿದ್ದೀರಾ ಅಂತ ಹೇಳಿದ್ರು, ನಾನು 2 ನಿಮಿಷಕ್ಕೆ ಸುಸ್ತು ಹೊಡೆದೋದೆ. ಅವರು ಪಾಪ 20 ನಿಮಿಷ ಪರ್ಫಾರ್ಮ್ ಮಾಡ್ತಾ ಇದಾರೆ. ಒಂದ್ಸತಿ ಅವರಿಗೆ ಜೋರಾಗಿ ಚಪ್ಪಾಳೆ. ಅದು ನಮ್ಮ ಹುಲಿಗಳು. ಆಮೇಲೆ ಇಲ್ಲಿ ಯಾರ್ಯಾರು ಪಾರ್ಟಿಸಿಪೇಟ್ ಮಾಡ್ತಾ ಇದಾರೆ ಅವ್ರು ಎಲ್ಲರಿಗೂ ಆಲ್ ದ ಬೆಸ್ಟ್ ಹೇಳ್ತೀನಿ. ಒಳ್ಳೇದಾಗ್ಲಿ, ಗುಡ್ ಲಕ್. ಅವ್ರು ಪಲ್ಟಿ ಹೊಡೆದವ್ರಂತೂ ತುಂಬಾ ಚೆನ್ನಾಗಿ ಹೊಡಿತಾ ಇದ್ರು. ಗುಡ್ ಲಕ್. ನನ್ನ ಮುಂದಿನ ಚಿತ್ರ ಬ್ಯಾಚುಲರ್ ಪಾರ್ಟಿ ಅಂತ. ಅದು ನಿಮ್ಮೆಲ್ಲರ ಅಚ್ಚುಮೆಚ್ಚಿನ ರಕ್ಷಿತ್ ಶೆಟ್ಟಿ ಅವರು ಪ್ರೊಡ್ಯೂಸ್ ಮಾಡ್ತಾ ಇದ್ದಾರೆ. ಸೊ ಅವ್ರ ಬ್ಯಾನರ್ ಅಲ್ಲೇ ಈ ಚಿತ್ರ ಬರ್ತಾ ಇದೆ. ಕಿರಿಕ್ ಪಾರ್ಟಿ 2 ತರ ಇದು ಬ್ಯಾಚುಲರ್ ಪಾರ್ಟಿ ಅಂತ ಮಾಡ್ತಾ ಇದೀವಿ. ಅದ್ರಲ್ಲಿ ನಾನು ನಡೆಸ್ತಾ ಇದ್ದೀನಿ. ಸೊ ವೆಡ್ಡಿಂಗ್ ಪುಲಾವ್ ಎಲ್ಲ ಆದ್ಮೇಲೆ ಬ್ಯಾಚುಲರ್ ಪಾರ್ಟಿ ಮಾಡ್ತಾ ಇದ್ದೀರಾ. ಸೊ ದಿಗಂತ್ ಅವರು ಇವತ್ತು ಬರೀ ಕನ್ನಡ ಸಿನಿಮಾ ರಂಗಕ್ಕೆ ಮಾತ್ರ ಸೀಮಿತವಾಗಿಲ್ಲ, ಇವರು ಹಿಂದಿಯಲ್ಲೂ ಕೂಡ ಸಿನಿಮಾವನ್ನ ಮಾಡ್ತಾ ಇದ್ದಾರೆ. ಇನ್ನಷ್ಟು ಎತ್ತರಕ್ಕೆ ಬೆಳೆಯಲಿ. ಆ ಮಹಾಲಿಂಗೇಶ್ವರನ ಕ್ಷೇತ್ರದ ಮುಂದೆ ಇಲ್ಲಿ ಬಂದು ನಿಂತ್ರೆ ಸಾಕು, ಇಲ್ಲಿಂದ ಬೆಳೆದವರು ಎಷ್ಟೋ ಜನ ಇದ್ದಾರೆ. ನಿಮ್ಮ ಮೇಲೆ ಇಡೀ ನಮ್ಮ ರಾಜ್ಯದ ದೈವಗಳ ಎಲ್ಲ ಆಶೀರ್ವಾದ ಇಲ್ಲಿಂದ ಆಶಿಸ್ತೀವಿ. ಹಾಗೆ ಇವರ ಚಪ್ಪಾಳೆ ಇದ್ರೆ ಅದು ನಿಮ್ಮನ್ನ ಎಲ್ಲಿಗೂ ಕರ್ಕೊಂಡು ಹೋಗ್ಬೋದು. ಒಂದ್ಸಲ ಜೋರಾದ ಚಪ್ಪಾಳೆ ಬರಬೇಕು ಪುತ್ತೂರು ನಮ್ಮ. ಧನ್ಯವಾದಗಳು. ಹಾಗೆ ಪುತ್ತೂರಿನ ಜನತೆ ಸುಮ್ಮನೆ ಚಪ್ಪಾಳೆ ಹೊಡೆಯೋದಿಲ್ಲ, ಅಭಿಮಾನ, ಪ್ರೀತಿ, ಗೌರವ ಇದ್ರೆ ಮಾತ್ರ ಚಪ್ಪಾಳೆ ಹೊಡೆಯೋದು. ಆ ಚಪ್ಪಾಳೆ ನಿಮಗೆ ಸಿಕ್ಕಿದೆ. ಮುಂದಿನ ದಿನಗಳೆಲ್ಲವೂ ನಿಮ್ಮ ಒಳ್ಳೆಯ ದಿನಗಳಾಗಿ ಮೂಡಿ ಬರಲಿ ಅಂತ ಹೇಳಿಕೊಳ್ತಾ, ನಮ್ಮ ಕಾರ್ಯಕ್ರಮಕ್ಕೆ ಬಂದು ವಿಜಯ ಸಾಮ್ರಾಟದ ವಿಜಯ ಯಾತ್ರೆಗೆ ನೀವು ಕೂಡ ಒಂದು ಸಾಕ್ಷಿಯಾಗಿದ್ದೀರಾ. ಸೊ ಎಲ್ಲ ಅಭಿಮಾನಿಗಳ ಪರವಾಗಿ ಧನ್ಯವಾದಗಳು. ಈಗ 7:15 ಅವರಿಗೆ ಇಲ್ಲಿಂದ ಹೊರಡಬೇಕು, 9:00 ಫ್ಲೈಟ್ ಇದೆ. ಆದ್ರೂ ಕೂಡ ನಮ್ಮ ಒಂದು ಪಿಲಿಗೊಪ್ಪಿಗೆ ಬಂದು ಯಶಸ್ವಿಯಾಗೋದಕ್ಕೆ ನೀವು ಕೂಡ ಕಾರಣಕರ್ತರು. ನಮ್ಮ ಸಹಜ್ ರೈ ಅವರ ಪರವಾಗಿ, ಪಿಲಿಗೊಪ್ಪು ತಂಡದ ಪರವಾಗಿ, ಎಲ್ಲ ಅಭಿಮಾನಿಗಳ ಪರವಾಗಿ ಅನಂತ ಧನ್ಯವಾದ ಸಲ್ಲಿಸ್ತಾ ಇದ್ದೇವೆ. ಥ್ಯಾಂಕ್ ಯು ಫಾರ್ ಕಮಿಂಗ್. ಥ್ಯಾಂಕ್ ಯು. ಜೋರ ಚಪ್ಪಾಳೆ. ಥ್ಯಾಂಕ್ ಯು ವೆರಿ ಮಚ್. ಅಂಚನೆ ನಮ್ಮ ಟೀಮ್ ಕಮೆಂಟ್ ಕೊರ್ಪನಂಚಿನ ಟೈಮ್ ನಮ್ಮ ತೀರ್ಪುಗಾರರಿಗೆ ಒಂದು ಧನ್ಯವಾದ. ಇತ್ತು ಹೊರತು ನಮಗೆ ಅವಕಾಶ ಕೊರನಾಯ್ಕೆ ಮಾಡೋದು ಮೂಡ್ಶೆಡ್ಡೆ ವಿಷ್ಣು ಪಿಲಿಕ್ಕಲು ಇಂದಿನ ಗುರಿಕಾರ ನಗಲು ವೇದಿಕೆಗೆ ಬರೋಡು. ನೆತ್ತ ಯಜಮಾನದ ಮುಖ್ಯಸ್ಥರು ಯಜಮಾನರ ನಕಲು ಒಂದೇನು ನಡಪವನಂಚಿನ ಸಂಸ್ಥೆದ ಹಿರಿಯಕಲು ವೇದಿಕೆಗೆ ಬರೋಡು. ದಯವಿಟ್ಟು ವೇದಿಕೆ ಬರೋಡಕ್ಕೆ ಏನಂದಿಲ್ಲ ಆಯ್ತು. ಒಟ್ಟಿಗೆ ಬಾರಿ ಪೊರ್ಲುದ ತಾಸೆ 23 ನಿಮಿಷ ಅತ್ತಂದೆ ಕುಡಲ ಒಂಜಿ ಎಕ್ಸ್ಟ್ರಾ 5 ನಿಮಿಷ ಕೊರನಂಚಿನ ತಾಸೆ ಬೊಕ್ಕ ದೋಲುದಗಳಿಗೆ ಧನ್ಯವಾದ. ದೇವರನ ಆಶೀರ್ವಾದ, ಮಾಲಿಂಗೇಶ್ವರನ ಆಶೀರ್ವಾದ ನಿಗಳಿಗೆ ಸದಾಕಾಲ ಇಪ್ಪಡನ್ ದೇವರ ನಟೋಣ್ವೆ ಅನ್ಸನೆ. ಯಜಮಾನರಿಗೆ ಸ್ವಾಗತ ಬಲೆ ಉಂತುಲೆ ನನ್ನ ದುಂಬುದ ಸರದಿ ನಮ್ಮ ತೀರ್ಪುಗಾರ ನಡೆಪೋಪನಂಚಿನ ಪೊರ್ತು ನಮ್ಮೊಟ್ಟಿಗೆ ಲಯನ್ ತಾರ್ನಾಥ್ ಶೆಟ್ಟಿ ಬೋಳಾರುಲ್ಲೆರು ಈ ಒಂಜಿ ತಂಡದ ಬಗ್ಗೆ, ಮೂಡು ಶೆಡ್ಡದ ಈ ಪಿಲಿಕಲ್ನ ಈ ಪ್ರದರ್ಶನದ ಬಗ್ಗೆ ಒಂಜಿ ರಡ್ಡು ಪಾತ್ರ ಇರ್ನ ಕಡೆ ಹೇಳಿದೆ ಸರ್. ಹಲೋ, VCS ಮೂಡ್ಶೆಡ್ ವಿಷ್ಣು ಪಿಲಿಕು ನಿಕ್ಕೆಲ್ಲ ಸುರುತ ಜೆಂಡೆ ಮೆರವಣಿಗೆಲ್ಲ ಎಂಟ್ರಿಲ್ಲ ಸೂಪರ್ ಆತನು ನಿಜವಾದ್ಲ. ಎಡ್ಡೆ ಅವನ ಸಮಯ ನಿಕಲು ಪೊರ್ಲುಡು ఆయన ಯೂಸ್ ಮಾಡ್ತಿದ್ದಾರೆ. ಬೊಕ್ಕ ಇಡೀ ನಿಖಲ್ನ 20 ನಿಮಿಷದಲ್ಲ ಒಂದು 18 ನಿಮಿಷದ ನಿಖಲ್ನ ಮುಡಿಯಾರಿ ಬೊಕ್ಕ 𝐏𝐲𝐬 ಬುಂಡಲ ಪೂರ 18 ನಿಮಿಷ ನಿಖಲು ನಮ್ಮ ಪ್ರೇಕ್ಷಕರಿಗೆ ನಮ್ಮ ಮಾತೆರೆಗಳ ಮನೋರಂಜನೆ ಕೊಡ್ತಾರೆ. ಯಾಕೆ ನಿಖಲಿಗೆ ಸುರುಕಾದ ಮಾತೆರ್ಲ ಹಾಕಲಿ ಪೊರ್ಲುದ ಟಾಟಿ ಐದು ಬೊಕ್ಕ ಧರಣಿ ಮಂಡಲೋಡ್ ಲಂಚನೆ ಅಪ್ಪೆ ಪಿಲಿ, ಕಿನ್ನಿ ಪಿಲಿ, ಬೊಕ್ಕೊಂಜಿ ಪಿಲಿ, ಮೂಜಿ ಪಿಲಿ ನಡುಟಿತ್ತದು. 5 ಬೊಕ್ಕ 16 ಪಿಲಿಕುಲ್ಲ ಒಂಜಿ ಮಂಡಲ ಪಾರ್ದು ನಿಕುಲ್ ಮಂತಿನ ಒಂಜಿ ನಲಿಕೆ ಬಾರಿ ಸೂಪರ್ ಆತಂದು ಪೊರ್ಲಾತಂದು. ಬಣ್ಣಗಾರಿಕೆದ ಬಗ್ಗೆ ಬಂದ್ಬಿಡೋಣ. ಬಣ್ಣಗಾರಿಕೆ ಸುರುಕು ಬಣ್ಣಗ ಎಡ್ಡೆ ಎತ್ತಂಡು. 5 ಬೊಕ್ಕ ಪರ್ಬದ ಪಿಲಿತ ಬಗ್ಗೆ ನಂಗೆ ನವನಿ ಸೆಟ್ರ್ ಬನ್ನಿವರು ಬಂಡ ನಿಜವಾದ ಬಣ್ಣ ಬಾರಿಕೆ ಬಾರಿ ಶೋಕಿತ್ತಂದು ಬಣ್ಣಗ ಸುರುಕು ಅಂಚನೆ. ಆರು ಪಲ್ಯಕನೆ MC ಪಲ್ಯಕನೆ ವಾದ್ಯ ಬೊಕ್ಕ ತಾಸೆ ದಕಲು ನಿಖಿಲ ತುತ್ತೈತಲ್ಲ ಎಡ್ಡೆ ಆತನು ನಿಖಿಲ ಬಾರಿ ಪೊರ್ಲುಡು ಅಕ್ಲೆಗೆ ನಲಿಪೆರೆ ಎತ್ತು ಬೋಡು ಆತ ನಿಖಲ್ ತಾಕತ್ತು ಬಾರು ನಿಖಿಲ ತಾಸಿಯನ್ನು ನಿಖಿಲ್ ಯೂಸ್ ಮಾಡ್ತದ. ನಿಖಿಲೆಗೆ ಒಂಜಿ ಮಾತೆರ್ನ ಬರೋದು ಅಕ್ಲೆ ಒಂಜಿ ವಿಶೇಷವಾದ ತಾಟಿಗೊರೋಡು. ಯಾನು ಮುಡಿಯೇರಿ ಹಾಕುನ ಬಗ್ಗೆ ಇತ್ನೆಟ್ ಬಂತಿಜಿ ವಾ ನೆಟ್ಲ ಇತ್ತ ತುಯ್ನೆಟ್ ಎಂಕ್ ಮುಡಿಯೇರಿ ಹಾಕಿನ ಯಾನು ಸುರುತ ಒಂಜಿ ಎಡ್ಡೆ ಮುಡಿಯೇರಿ ಹಾಕಿನ ಟೀಮ್ ಬಂಡ ನಿಖಿಲ್ನ ಅರೆಗೊಂಜಿ ಆ ಮುಡಿಯೇರಿ ಹಾಕಿನ ಎದುರು ಬಲೆ ಅಂಚೆ ಅದು ಪುನಃ ಯಾನು ಈ ತೂಯಿನೆಟ್ಟು ಒಂಜಿ ಮುಡಿಯೇರಿ ಹಾಕಿನ ಒಂಜಿ ಬಾರಿ ಪೊರ್ಲುದ
ಅಂಚನೆ ಲಾಸ್ಟ್ 3 ನಿಮಿಷ ಅಂಚನೆ ಕಪ್ಪು ಪಿಲಿತ ಅಂತೋಜಿನಿ ಕಪ್ಪು ಪಿಲಿ ಪೂರೆಟ್ಲ ಸೂಪರ್ ಉಪ್ಪು ನಿಲ್ಲಂಚನೆ ಕಪ್ಪು ಪಿಲಿತ ಪಲ್ಟಿ ಹಾಕು ನಾಡು ಐತ ಕಸರತ್ತ ಅವಡು ಲಾಸ್ಟ್ 3 ನಿಮಿಷಡು ಹೆಚ್ಚಿನ ನಂಗೆ ಮನರಂಜನೆ ಕೊರ್ನಿ ಬಣ್ಣ ಕಪ್ಪು ಪಿಲಿ ನಿಕ್ಲೆ ಪೂರೆರಗ್ಲ ಎಡ್ಡೆಪ್ಪುಲು ಸೊಲ್ಮೇಲು ಮುಡಿಯಾಕಿನ ಧನುಷ್ ಮುಲ್ಪುಲ್ಲೆರಿ ಇನಿತ ನಿರ್ಣಯ ಬೇತೆ ಆಂಡ್ ಅರೆಗಿತ್ತ ನಮ್ಮ ಒಂಜಿ ಶುಭಾಶಯ ತೆರಿಪ ಅವನಂಚಿನ ಪೂರ್ತು ದಯ ಬಂದಾಗ ಕೋಡೆ ರಾತ್ರಿಗೆ ಆರು ಮುಡಿಯಾಕು ನೈಟ್ ಪಿಲಿ ಪರ್ಬಡ ಆರು ಪ್ರಶಸ್ತಿನ ಪಡೆಯೊಂದಿರು ಅವರ ಧನುಷ್ ಜೋರ್ದ ತಾಟಿ ಬರಡು ಇಡೀ ತಂಡಗೆ ಅಂಚನೆ ತುಂಬದ ತೀರ್ಪುಗು ಕದ್ರಿ ನವನೀತ್ ಶೆಟ್ರ್ VCS 3 ಶೆಡ್ಡೆ ವಿಷ್ಣು ಪಿಲಿಕುಲು ತಾರ್ನ ಶೆಟ್ರ್ ಪನ್ಲೆಕ್ಕನೆ ಜಂಡ ಮೆರವಣಿಗೆ ಒಟ್ಟಿಗೆ ಬನ್ನಾಗ ಒಂದು 5ನೇ ತಂಡ ಒಟ್ಟು 10 ತಂಡ ಉಂಡು ಇತ್ತ ಅರ್ಧ ಕಾಂಪಿಟೇಷನ್ ಮಾತ್ರ ಮುಗಿ ನೆತ್ತ ತುಂಬುದ 4 ತಂಡಲ್ಲ ಆಮೆ ಇತ್ತ ಬಾಕಿಲಿ ಹಿಡಿದು ಉಲಾಯ್ ಬತ್ತೀನಿ ನಿಖಿಲ್ನ ತಂಡ ಮಾತ್ರ ಮಾಲಿಂಗೇಶ್ವರಗೆ ಕೈ ಮುಗಿಯೊಂದು ಈಮೆ ಹಿಡ್ದು ಆಮೇಲೆ ಪೋಯಿನಿ ಈ ಕಲ ರಡ್ಡು ಮೇಟಿ ಎಂಟ್ರಿ ದೀತ ಅವು ತಂಡದ ಕೆಲೆ ಬುಡ್ನ ನಿಕಲು ವಾಮೆ ಹಿಡ್ದು ಎಂಟ್ರಿ ಆಪರ್ ಈ ಸೈಡ್ ಹಿಡ್ದೆ ಪೋಡು ಈ ಸೈಡ್ ಹಿಡ್ದು ಜಪ್ಪೋಡು ಉಂದಾಲ ಹೆಜ್ಜಿ ವಾಮೆ ಇಟ್ಲ ಮಿತರೋಳಿ ನಿಕಲು ಆ ಅವಕಾಶ ಉಪ್ಪುನಾಗ ಮಾಲಿಂಗೇಶ್ವರಗೆ ಎದುರಾದ ಕೈ ಮುಗಿಯೊಂದು ನಿಖಲ್ನ ಎಂಟ್ರಿ ಆಂಡ್ ಸುರುತ ಫಾರ್ಮೆಟೆಡ್ ನಿಕಲ್ನ ಚಿಟ್ಟೆಪಿಲಿ 4 ಚಿಟ್ಟೆಪಿಲಿ ಉಂಡತ್ತೆ ಆ 4 ಚಿಟ್ಟೆಪಿಲಿಕ್ಲೇನು ನಡುಟ್ಟು ಪಾಡ್ದು 6+6 ಆಮೇಟ್ ಆಜಿ ಈಮೇಟ್ ಆಜಿ ನಡುಟ್ಟು ಅಪ್ಪೆಪಿಲಿ ಬಾಲೆಪಿಲಿ ಎದುರುಡು ಬ್ಲ್ಯಾಕ್ ಟೈಗರ್ ಆ 15 ಪಿಲಿಕುಲು ವಿ ಶೇಪ್ಡು ಫಾರ್ಮೆಟ್ ಆತಿನ ಬಾರಿ ಪೊರ್ಲಿತ್ತಂಡು ಧರಣಿ ಮಂಡಲ ಅವಳ ಯು ಶೇಪ್ಡ್ ಆರಂಭ ಆದ ಇಡೀ ಸ್ಟೇಜ್ದ ಬಳಕೆ ಆದ ಐತೊಟ್ಟಿಗೆ ನಮ್ಮ ತಾಸೆದಕುಲು ಬ್ಯಾಂಡ್ದಕುಲು ವಾದ್ಯದಕುಲು ಬಾರಿ ಪೊರ್ಲುದ ಕೀರ್ತನೆ ಮಲ್ತಾರೆ ಬಾರಿ ಪೊರ್ಲುದ ಮಂಡಲ ಕುಣಿತಲು ಸುಮಾರು 8 ನಿಮಿಷ ಆ ಧರಣಿ ಮಂಡಲ ಅತ್ತಂಡ ಐಕೆ ಸಮನವಾಯಿನ ಆ ಕೀರ್ತನೆಲು ಬಾರಿ ಪೊರ್ಲ ಆತಂಡು ನಮ್ಮ ತುಳುಟು ಒಂಜಿ ಪಾತೆರ ಉಂಡು ದೆಕ್ಕರುಲೈ ಪೋಪಿನಿ ಮಂಡದು ಆ ದೆಕ್ಕರುಲೈ ಪೋಪಿನಿ ಶಬ್ದ ಪ್ರಯೋಗ ಇತ್ತೆ ಬಾರಿ ಕಮ್ಮಿ ಅವಕಾಶಲ ಇಜ್ಜಿ ಆಂಡ್ ಆ ಶಬ್ದ ಪ್ರಯೋಗ ಇತ್ತೆಲ ಮಲ್ಪರೆ ಆಪಿನಿ ಪಿಲಿವೇಷದ ಕಲಟ್ಟು ಮಾತ್ರ ಅಪ್ಪೆ ಪಿಲಿತ ದೆಕ್ಕರೆ ಉಲೈ ಕಿನ್ನಿ ಪಿಲಿ ಪೋಪಿನ ಅಣ್ಣ ಅವರ ಬಲೆಗೆರ ಅಪ್ಪೆ ಪಿಲಿ ಕಿನ್ನಿ ಪಿಲಿ ಅವಂತ ದುಂಬಲೆ ತಾಸೆದಕಲು ಹೊರ ಒಂದು ನಮ್ಮ ತುಳುವೆರು ಗಳಸೊಂದಿತ್ತಿನ ಕೆಲವು ತುಳು ಶಬ್ದಲು ಆ ಶಬ್ದಲೇ ಇತ್ತೆ ನನ್ನ ಉಪಯೋಗ ಗಿಜ್ಜಂದಿನ ಪೊರ್ತುಡು ದೆಕ್ಕರುಲೈ ಪೋಪಿನಿ ಅವೇನೆ ಬೇತೆ ಸಂದರ್ಭಡ್ ಬೇತೆ ಸ್ವರೂಪಡ್ ಬಳಸಂಡಲ್ಲ ಅವು ವಿಶೇಷವಾದ ಬಳಕೆ ಆವೊಂದಿತ್ತಿನಿ ಪಿಲಿವೇಷದ ನಲಿಕೆದ ಆ ಕಲಟ್ಟು ಮಾತ್ರ ಅವಿನರ ತೋಜಾವೆರ್ತುಲೆ ಬಕ್ಕೊಂಜಿ ಒಂದು ಕಲಾಪಂಡ ಸಹಜರೈಕಲ್ ನಕಲ್ನ ಬಳಗ ಪುತ್ತೂರುಡು ಅಭೂತಪೂರ್ವವಾಯಿನ ಒಂಜಿ ವ್ಯವಸ್ಥೆ ಮಲ್ದೇರು ತುಲೆ ಆಮೇಟಿ ವಾನಮಂಡಿ ಸಭೆ ಉಂಟು ತೂಲೆ ಅವರ ಮಾಲಿಂಗೇಶ್ವರನ ಜಾತ್ರೆದ ಸಂದರ್ಭದ ಎಂಚ ಜನ ಸೇರುಂಡ ಪುತ್ತೂರದ ಕಂಬಳಗೆಂಚ ಜನ ಸೇರುಂಡ ಅಂಚನೆ ಪುತ್ತೂರದ ಪಿಲಿಗೊಬ್ಬುಗೂ ಜನಸಾಗರ ಸೇರಿದಂಡು 4 ಮೈಟ್ಲ ಜನ ಉಂಡು ಅಂಚ ಅದು ಪಿಲಿ ನಲ್ಪು ನಕುಲು ವೇದಿಕೆಗೆ ಬಜಿ ವೇದಿಕೆಗೆ ಮೋನೆ ಪಾಡ್ದು ನಲ್ತಂಡ ಯಾವುಜಿ ಇಡೀ ಸ್ಟೇಜಿನ ಯೂಸ್ ಮಲ್ತದ ನಲ್ತನ್ನ ಮಾತ್ರ ಸಭೆಡ್ದ್ರೆ ಎಡ್ಡೆ ರೆಸ್ಪಾನ್ಸ್ ತಿಕೊಂಡು ನಿಖಲ್ನ VCS 3 ಶೆಡ್ಡೆ ಇಡೀ ಸ್ಟೇಜಿನ ಬಳಕೆ ಮಲ್ತದ 4 ದಿಕ್ಕಿಡ್ಲ ನಿಕುಲ್ ನಲ್ದಾರ್
ಆಮೇಲೆ ತಕ್ಕಲು ನಿಖಿಲ್ ತೂತೇರು ಪೂರ್ತಿಗೆ 5 ಬೊಕ್ಕ ಮುಡಿ ಹಾಕು ನೆಟ್ಟು ತಾರಣ ಶೆಟ್ರು ಪಂಡೇರು ಮುಡಿ ಹಾಕುನ ಪಿರವು ಕೈ ಕಟ್ಟದು ತರೆತ ಮಿತ್ತಿರ್ದು ಮುಡಿ ಪೋಡು ದುಂಬು ಕುರಿ ಹಾಕಿನಾಗಲ್ಲ ಅಂಚೆನೆ ಸುಮಾರು 40 ಕುರಿ ಹಾಕಿದಿನ ಅನುಭವ ಒಪ್ಪುನ ಸತೀಶ್ ತಿಂಗಳಾಯರು ನಮ್ಮೊಟ್ಟಿಗೆ ಉಳ್ಳೇರು ಆ ಕುರಿನ ಪತ್ತದು ಚುಚ್ಚಿದು ತರೆ ಕಡಪ ರಾಪ ಅವನಂಚಿನ ಸಂದರ್ಭ ಲಟ್ಟೆಡು ಕುಲ್ಲುದು ಉಂತುದು ಜೋಕ್ಲೆಲ್ಲ ಅಂಚೆನೆ ಚುಚ್ಚುದು ರಟ್ಟ ದಿನ ರಾರ್ ಒಂಜೇ ದಿನ 10 ಮುಡಿಕ್ಲೇನ ಹಾಕಿದಾರ ಅವು ಟೊಪ್ಪಿಗ್ಲೆ ತಾಗರೆ ಬಲ್ಲಿ ಬಾರಿ ಪೊರ್ಲುಡು ಮುಡಿ ಹಾಕಿದಾರೆ ಪೊರ್ಲಾತಂಡು 5 ಬೊಕ್ಕ ಮುಕ್ತಾಯದ ಹಂತಡೆ ಬಹುಶಃ 20 ನಿಮಿಷ ಆನಗ ವಾದ್ಯದಕಲು ಸಮಯ ಪ್ರಜ್ಞೆ ತೋಜಾದು ಉಂತ ಎರಡೆಗೆ ನಿಖಿಲೆಗೆ ನಲ್ಲ ಒಂತ ಸ್ಟೆಪ್ ಪಾಡ್ರೆ ಇತ್ತಿನ ತೋಜೋಡು ಅಪೂರ್ಣ ಅದು ಉಂತುದುಂಡವು ಅತೆ ಆಂಡಲ ಉಂತಾಯ ನೆಡ್ದ ಹತ್ರ ಅವದಾಲ ದೋಷ ಇಜ್ಜಿ 5 ಬೊಕ್ಕ ಪರ್ಬದ ಪಿಲಿ ಫೋಕಸ್ ಇತ್ತಂಡು ಆಂಡ ಒಂದು ಸ್ಪರ್ಧೆ ಆಯ್ನೆಡ್ದ ಹತ್ರ ಸ್ಪರ್ಧಾ ನಿಯಮದ ಪ್ರಕಾರ ರಂಗ್ ಬಣ್ಣಗೆ ಇರುವ ಮಾರ್ಕ್ ಉಂಡು 15 ಪಿಲಿತ ರಂಗಲ್ನ ಎಂಕುಲ್ ತೂಪ ಅಂಚ ಅದು ನಿಖಿಲ್ನ ರಂಗನವರ ನಿಕುಲೆ ತೂವನ್ಲೆ ಒಂಜಿ ಪಿಲಿತ ರಂಗ್ ಪೋಂಡಲ ರಂಗದ ವಿಭಾಗಡ್ ನಿಖಿಲೆಗೆ ಮಾರ್ಕ್ ಕೊರ್ರೆ ಆಪುಜಿ 5 ಬೊಕ್ಕ ಪಿಲಿ ವೇಷ ಅಂದ ಪಂಡ ಮೋನೆಗೆ ಬಣ್ಣ ಪಾಡುವೇರು ಆ ಮೋನೆದ ಬಣ್ಣ ತೋಜು ಲೆಕ್ಕ ಟೊಪ್ಪಿ ಉಪ್ಪೋಡು ಆ ಟೊಪ್ಪಿದ ಕೂಜಲು ಕಣ್ಣು ಮುಟ್ಟ ಬತ್ತಂಡ ಆ ಪಿಲಿತ ನಿಜ ರೂಪ ತೂಯರೆ ದರ್ಶನ ಆಯರೆ ಸಾಧ್ಯ ಇಜ್ಜಿ ಅಂಚಾದ ಇಡೀ ಮೋನೆದ ರಂಗ್ ತೋಜುನ ಲೆಕ್ಕ ಟೊಪ್ಪಿ ಅಂಚನೆ ಟೊಪ್ಪಿದ ಪಿರೌದ ಮೇಯ್ತ ಬಾಗಲ ಅವಲ ರಂಗಡ್ ಇತ್ತದು ರಂಗದ ವಿಭಾಗಡ್ ನನಲಾತ್ ಪರಿಶ್ರಮ ಮಂತಂಡ ಬಾರಿ ಪೊರ್ಲುದ ಸ್ಪರ್ಧೆಗೆ ಒಡ್ಡು ನಂಚಿನ ಪೊರ್ಲುದ ತಂಡ ವಿಷ್ಣು ಪಿಲಿಕುಲು ಬೊಕ್ಕೊರ ಈ ತಂಡಗೆ ಅಭಿನಂದನೆ ಕೊರೊಂದುಲ್ಲ ಸೊಲ್ಮೇಲು ತೀರ್ಪುಗಾರರಿಗೆ ಬಾರಿ ಪೊರ್ಲುದ ತೀರ್ಪುಗಾದ ಐದು ಒಟ್ಟಿಗೆ ವೇದಿಕೆ ನಂಚಿನ ತಂಡಗ್ ವಾದ್ಯ ತಕ್ಲೆ ಗುರ ಜೋಡ್ದು ತಾಟಿ ಬರ್ಡ್ ತಾಸೆ ಡೋಲು ಕ್ಲಾರಿನೆಟ್ ಟ್ರಂಪೆಟ್ ನೆತ್ತ ಇಡೀ ತಂಡ ಗುರ ಜೋಡ್ದು ತಾಟಿ ಬರ್ಡ್ ಈ ಮಲ್ಲ ಪಿಲಿಕುಲ ನೋಡು ಒಂದು ಎಲ್ಲಿಯ ಪಿಲಿ ನಿಖಿಲ ಅನುವುನು ಕೇಂದ್ರ ಈ ವೇದಿಕೆಗೆ ಬಿಡೊಂದಿಲ್ಲ ಎಲ್ಲಿಯ ಪಿಲಿ ಆನಂದ ಆಡಲ ಹೊಸ ಪುಟ್ಟುದು ನಲ್ಲ ಬಲಪೆರುಪು ನಂಚಿನ ಬಾಲೆ ಇನಿಕು ಆಲ್ರೆಡಿ ಟಿವಿಡ್ ಬದ್ದದು ಛೋಟಾ ಚಾಂಪಿಯನ್ ನಂಚಿನ ಕಾರ್ಯಕ್ರಮದ ಮುಖಾಂತರ ಇಡೀ ಕರ್ನಾಟಕಕ್ಕೆ ಪರಿಚಿತ ಆಯ್ನಂಚಿನ ಶಿವಾಂಶ್ ಗುರ ಜೋರ್ದು ತಾಟಿ ಬರಡು ನಿಖಲ್ನ ಊರ್ದನೆ ಪ್ರತಿಭೆ ಎಸ್ ಪಿಲಿನಲ್ಲಿ ಪೆರೆ ತಯಾರಾದ ಒಂದು ಅಂಚಿನ ಶಿವಾಂಶಿಗೆ ಬರಡು ತಾಸ ಚಪ್ಪಾಳೆ ಸೂಪರ್ ಜೋರಾದ ಚಪ್ಪಾಳದ ಪ್ರೋತ್ಸಾಹ ಬೋರ್ಡ್ ಮಾತಿರಲ್ಲ ಒಟ್ಟಿಗೆ ಎಲ್ಲಿಯ ಬಾಲೆ ಶಿವಾಂಶ್ ಗುರ ಜೋರ್ದು ತಾಟಿ ಬರಡು ಶಿವಾಂಶ್ ಒಂಜಿ ಸಾಕ್ಷಿ ನಮ್ಮ ಊರುಡು ಜೋಕುಲು ಪುಟ್ಟಿ ಬೊಕ್ಕ ಪರತೊಂದು ಪೋಪೇರು 5 ಬೊಕ್ಕ ಲಕದುಂತುವೆರು ನಡಪೇರು 5 ದುಂಬು
ಪಾತೆರ್ನ ಹಿಡಿದು ಪಿಲಿನಲ್ಲಿ ಇಪ್ಪೇರು ಬಾಕಿದ ಊರದ ಜೋಕುಲಾಂಡ ಪಿಲಿನ್ ತೂದು ದೂರ ಬಲ್ತುದುವೇರು ಈ ಬಾಲೆ ಈತು ಪಿಲಿ ತೊಟ್ಟಿಗೆ ವೇದಿಕೆ ಹಿಡಿದುದು ಶಿವಾಂಶ್ ಕೊಂಚ ಜೋರದ ತಾಟಿ ಬರಡು ನನಾತು ಮಲ್ಲ ವೇದಿಕೆ ತಿಕ್ಕಡನೇಕಲು ಆಶಿಸುವ ಚೋಟಾ ಚಾಂಪಿಯನ್ ಇಡೀ ಕರ್ನಾಟಕದ ಮನಸ್ಸನ್ನು ಗೆದ್ದಿನ ಶಿವಾಂಶ್. ಥ್ಯಾಂಕ್ ಯು ಶಿವಾಂಶ್. ಸೊ ಅಂಚನೆ ಅಂಚನಾರ್ನ ಅಮ್ಮಲ ಒಲ್ಲೆರು ಅಲ್ಲ ಒಂಜಿ ಕಲಾವಿದೆ ಬಾರಿ ಪುಗಾರ್ತೆದೊಂಜಿ ಗಾಯಕಿ ಪ್ರಿಯ ಮೆರೆಗ್ಲವರ ಜೋರದ ತಾಟಿ ಬರಡು ಪುತ್ತೂರ್ದ ಮಲ್ಲ ಕಲಾವಿದೆ ಅಂಚನೆ ಅರ್ನನೇ ಒಂಜಿ ಕಲೆ ಈ ಬಾಲೆಗ್ಲ ಬತ್ತು ನಾವು ಖಂಡಿತ ಓಕೆ ಥ್ಯಾಂಕ್ ಯು. ಇತ್ತ ವೇದಿಕೆಗೆ ನಮ್ಮ ಬಿನ್ನೆರನ ಲೆಪ್ಪು ನಂಚಿನ ಪೊರ್ತು ದಯಗೆಂದು ಬನ್ನಗ ತಂಡ ಬಾರಿ ಪೊರ್ಲು ಪ್ರದರ್ಶನ ಕೊಡ್ತು. ನಿಮ್ಮ ಪ್ರದರ್ಶನಕ್ಕೆ ನಾವು ತಲೆಬಾಗಿ ನಿಮಗೆ ನಮ್ಮ ಸ್ಮರಣಿಕೆಯನ್ನ ನೀಡೋದಕ್ಕೆ ಹೊರಟಿದ್ದೇವೆ. ವೇದಿಕೆಗೆ ನಮ್ಮ ಅಧ್ಯಕ್ಷರು ಸಹಜ್ ರೈ ಬಳಜ್ಜ ಇವರು ಬಜರಂಗಿ 2 ಸಿನಿಮಾದ ಮುಖಾಂತರ ಕನ್ನಡ ಚಿತ್ರರಂಗದಲ್ಲಿ ಸಂಚಲನವನ್ನ ಮೂಡಿಸಿದಂತಹ ಒಬ್ಬ ನಟ. ಆಗಲೇ ವಿಖ್ಯಾತ್ ಹೇಳಿದ್ರು, ನೀಳಕಾಯ ಇನ್ನು ಮುಂದಕ್ಕೆ ಬರೀ ಖಳನಟನಾಗಿ ಮಾತ್ರವಲ್ಲದೆ ಕನ್ನಡ ಚಿತ್ರರಂಗದಲ್ಲಿ ಒಬ್ಬ ಭರವಸೆಯ ನಾಯಕ ನಟನಾಗಿ ಮುಂದಕ್ಕೂ ಕೂಡ ನಮ್ಮ ಜೊತೆಗೆ ಸೇರ್ಲಿಕ್ಕಿದ್ದಾರೆ. ಚೆಲುವರಾಜ್ ಅವರಿಗೆ ಜೋರಾದ ಚಪ್ಪಾಳೆಯ ಸ್ವಾಗತವನ್ನ ಕೋರಬೇಕು. ಅವ್ರನ್ನ ವೇದಿಕೆಗೆ ಬರಮಾಡಿಕೊಳ್ತಾ ಇದ್ದೇವೆ. ಅದೇ ರೀತಿಯಾಗಿ ಬಹಳಷ್ಟು ಗಣ್ಯರು ನಮ್ಮ ಜೊತೆಗೆ ವೇದಿಕೆಗೆ ಆಗಮಿಸುತ್ತಿದ್ದಾರೆ. ಅವ್ರನ್ನ ಕೂಡ ವೇದಿಕೆಗೆ ಸ್ವಾಗತಿಸ್ತಾ ಇವರ ಪರಿಚಯವನ್ನ ವೇದಿಕೆಯಲ್ಲಿ ನಮ್ಮ ಅಧ್ಯಕ್ಷರು ನಾಯಕರು ಸಹಜ್ ರೈ ಇವರು ಮಾಡಿಕೊಡ್ತಾರೆ. ಎಲ್ಲ ಅತಿಥಿಗಳನ್ನ ಅತ್ಯಂತ ಆದರಪೂರ್ವಕವಾಗಿ ಗೌರವಯುತವಾಗಿ ಪಿಲಿಗೊಬ್ಬು ಈ ಒಂದು ಅದ್ಭುತ ವೇದಿಕೆಗೆ ನಾವು ಸ್ವಾಗತವನ್ನ ಕೋರ್ತಾ ಇದ್ದೇವೆ. ಈ ಸುಂದರವಾಗಿರುವಂತಹ ಪಿಲಿಗೊಬ್ಬು 2023ರ ವೇದಿಕೆಯಲ್ಲಿ ಕನ್ನಡದ ಅತ್ಯಂತ ಹೆಸರನ್ನ ಪಡೆದಿರತಕ್ಕಂತಹ ಚಲನಚಿತ್ರ ನಮಗೆ ಗೊತ್ತೇ ಇದೆ. ಶಿವರಾಜ್ ಕುಮಾರ್ ರವರ ನಟನೆಯಲ್ಲಿ ನಾಯಕ ನಟನಾಗಿ ಮೂಡಿ ಬಂದಿರತಕ್ಕಂತಹ ಬಜರಂಗಿ 2 ಚಿತ್ರದಲ್ಲಿ ಖಳನಾಯಕನ ಪಾತ್ರವನ್ನು ನಿರ್ವಹಣೆ ಮಾಡಿರುವಂತಹ ಚೆಲುವರಾಜ್ ರವರು, ಹಾಗೇನೆ ಧನರಾಜ್ ಆಚಾರ್ಯ ಅವರು ಕೂಡ ಇದ್ದಾರೆ. ಇವರು ಕೂಡ ಇತ್ತೀಚಿನ ದಿನಗಳಲ್ಲಿ ಕಿರುತೆರೆಗಳಲ್ಲೂ ಕೂಡ ಹಾಗೇನೆ ಯೂಟ್ಯೂಬರ್ ಆಗಿ ಒಳ್ಳೆಯ ರೀತಿಯಲ್ಲಿ ತಮ್ಮ ಅದ್ಭುತವಾದ ಕಂಟೆಂಟ್ ಗಳ ಮೂಲಕ ಗುರುತಿಸಿಕೊಂಡಿರತಕ್ಕಂತಹ ವ್ಯಕ್ತಿತ್ವ. ಹಾಗೇನೆ ಸಾಕಷ್ಟು ಮಂದಿ ಅತಿಥಿಗಳಿದ್ದಾರೆ. ಇವರೆಲ್ಲರನ್ನ ಕೂಡ ನಮ್ಮ ಕಾರ್ಯಕ್ರಮದ ಸ್ಥಾಪಕ ಅಧ್ಯಕ್ಷರಾಗಿರುವ ಸಹಜ್ ರೈ ಇವರು ಸ್ವಾಗತವನ್ನ ಹಾಗೂ ಪರಿಚಯವನ್ನ ಮಾಡಲಿಕ್ಕಿದ್ದಾರೆ. ಅದಾದ ಕೂಡಲೇ ಸಹಜ್ ಅಣ್ಣ ಒಂದು ನಿಮಿಷ, ಚೆಲುವರಾಜರವರ ಒಂದು ಪ್ರೋಮೋ ಕೂಡ ಬಿಡುಗಡೆಗೊಳ್ಳಲಿಕ್ಕಿದೆ. ನಮ್ಮ ಸ್ಕ್ರೀನ್ ಅಲ್ಲಿ ನಾವು ಹಾಕ್ಲಿಕ್ಕಿದ್ದೇವೆ. ಅದರ ಜವಾಬ್ದಾರಿಯನ್ನ ಪುತ್ತೂರಿನ ಪಿಕ್ಸೆಲ್ ಕ್ರಿಯೇಟಿವ್ಸ್ ಪುತ್ತೂರು ಪ್ರಜ್ವಲ್ ಅವರು ನೋಡಿಕೊಳ್ಳಲಿಕ್ಕಿದ್ದಾರೆ. ಇವತ್ತೆಲ್ಲ ರೀತಿಯಲ್ಲಿ LED ಯಲ್ಲಿ ಸಹಕಾರವನ್ನು ಕೊಡ್ತಿರ್ತಕ್ಕಂಥ ಪಿಕ್ಸೆಲ್ ಕ್ರಿಯೇಟಿವ್ಸ್ ಅವರಿಗೂ ಧನ್ಯವಾದ. ಸಹಜ್ ಅವರು ಪರಿಚಯವನ್ನ ಮುಂದುವರ ಮಾಡಲಿಕ್ಕಿದ್ದಾರೆ. ನಮ್ಮ ಪುತ್ತೂರದ ಪಿಲಿಗೊಬ್ಬುಡು ನಮ್ಮ ಈ ಕಾರ್ಯಕ್ರಮದ ಅತಿಥಿಯಾದ ಆಗಮೈಸ ಐನಂಚನ ಬ್ಯಾಂಕ್ ಆಫ್ ಬರೋಡದ ನೆತ್ತ ರೀಜನಲ್ ಆಫೀಸರ್ ಐನಂಚನ ನಮಗೆ ಈ ಕಾರ್ಯಕ್ರಮಕ್ಕೆ ಮಲ್ಲ ಮಟ್ಟದ ಸಹಕಾರವನ್ನು ಗುರುನಂಚಿನ ಶ್ರೀಯುತ ದೇವಪ್ರಸಾದ್ ಶೆಟ್ಟಿ ನಮ್ಮ ಒಟ್ಟುಗುಲ್ಯರು ಆರೆಗೆ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲೆ. ಅಂಚನೆ ಒವೇ ಕಾರ್ಯಕ್ರಮ ಮನ್ಪುಣಗಲ ಹಿಂಗ ಬೇರೆ ಬಟ್ಟದ ಒಟ್ಟದು ಪ್ರೋತ್ಸಾಹ ಮನ್ಪುರಂಚಿನ ಶ್ರೀಯುತ ಯಮುನಾ ಬೋಲ್ವೆಲ್ಸ್ತ ನೆತ್ತ ಮುಖ್ಯಸ್ಥರ ಐನಂಚಿನ ದಿವ್ಯ ಕೃಷ್ಣ ಶೆಟ್ಟಿ ನಮ್ಮೊಟ್ಟು ಗುಲ್ಲೇರು ಆರೆಗ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲೆ. ಅಂಚನೆ IMA ಪುತ್ತೂರು ನೆತ್ತ ಅಸೋಸಿಯೇಷನ್ ಅಧ್ಯಕ್ಷರ ಐನಂಚಿನ ಡಾಕ್ಟರ್ ನರಸಿಂಹ ಶರ್ಮ ಕಾನವು ಮೇರ್ಲ ನಮ್ಮೊಟ್ಟು ಗುಲ್ಲೇರು ಆರೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲೆ. ರಾಜ್ ಬೋರ್ವೆಲ್ಸ್ ಉಪ್ಪಿನಂಗಡಿ ನೆತ್ತ ಮುಖ್ಯಸ್ಥರ ಐನಂಚಿನ ಶ್ರೀ ಕೃಷ್ಣರಾಜ್ ಬಿ ನಮ್ಮೊಟ್ಟು ಗುಲ್ಲೇರು ಆರೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲೆ. ಮಾಲಿಂಗೇಶ್ವರ ದೇವಸ್ಥಾನದ ಮಾಜಿ ಆಡಳಿತ ಸಮಿತಿಯ ಅಧ್ಯಕ್ಷರು, ಹನುಮಗಿರಿ ಕ್ಷೇತ್ರದ ಧರ್ಮದರ್ಶನ ಐನಂಚಿನ ಅಚ್ಯುತ ಮೂಡ್ತಾರ ನಮ್ಮೊಟ್ಟುಗುಲೇರು ಆರೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲೆ. ಹಾಗೇನೆ ಬಜರಂಗಿ 2 ಅಲ್ಲಿ ಪಾತ್ರವನ್ನ ಮಾಡಿ ಜನಮನ್ನಣೆಯನ್ನು ಪಡೆದಿರುವಂತಹ ಚಲನಚಿತ್ರ ನಟರಾದಂತಹ ಚೆಲುವರಾಜ್ ಅವರು ನಮ್ಮೊಟ್ಟಿಗಿದ್ದಾರೆ. ಅವರನ್ನ ಇಲ್ಲಿ ಸೇರಿರ್ತಕ್ಕಂಥ ಎಲ್ಲ ಪುತ್ತೂರಿನ ಜನತೆಯ ಪರವಾಗಿ ಆತ್ಮೀಯವಾಗಿ ಸ್ವಾಗತವನ್ನು ಮಾಡ್ತಾ ಇದ್ದೇವೆ. ಬೆಂಗಳೂರಿನ ಉದ್ಯಮಿ ಆಗಿರ್ತಕ್ಕಂಥ ಕಿರಣ್ ಪಡಿವಾಲ್ ಅವರು ನಮ್ಮ ಜೊತೆಗಿದ್ದಾರೆ. ಅವರನ್ನು ಕೂಡ ಆತ್ಮೀಯವಾಗಿ ಸ್ವಾಗತವನ್ನು ಮಾಡ್ತಾ ಇದ್ದೇವೆ. ಪೂಂಜ ವೈನ್ಸ್ನ ಮಾಲಕರಾಗಿರ್ತಕ್ಕಂಥ ರಂಜನ್ ಪುಂಜ ಅವರು ನಮ್ಮ ಜೊತೆಗಿದ್ದಾರೆ. ಅವರನ್ನು ಕೂಡ ಆತ್ಮೀಯವಾಗಿ ಸ್ವಾಗತವನ್ನು ಮಾಡ್ತಾ ಇದ್ದೇವೆ. ರಾಜ್ ಟೈಲ್ಸ್ನ ಮುಖ್ಯಸ್ಥರಾಗಿರ್ತಕ್ಕಂಥ ನಮ್ಮ ಆತ್ಮೀಯರಾಗಿರ್ತಕ್ಕಂಥ ರವಿರಾಜ್ ಶೆಟ್ಟಿ ಅವರು ನಮ್ಮ ಜೊತೆಗಿದ್ದಾರೆ. ಅವರನ್ನು ಕೂಡ ಆತ್ಮೀಯವಾಗಿ ಸ್ವಾಗತವನ್ನು ಮಾಡ್ತಾ ಇದ್ದೇವೆ.
ಆದಿತ್ಯ ವೈನ್ಸ್ನ ಮಾಲಕರಾಗಿರ್ತಕ್ಕಂಥ ಉದಯರವರು ನಮ್ಮ ಜೊತೆ ಇದ್ದಾರೆ, ಅವರನ್ನು ಕೂಡ ಪ್ರೀತಿಪೂರ್ವಕವಾಗಿ ಸ್ವಾಗತವನ್ನು ಮಾಡ್ತಾ ಇದ್ದೇವೆ. ಪಾಪಿಲಾನ್ ಪ್ಯಾಲೇಸ್ನ ಇದರ ಮುಖ್ಯಸ್ಥರಾದಂಥ ಕೇದಾರ್ನಾಥ್ ಶೆಟ್ಟಿ ಅವರು ನಮ್ಮ ಜೊತೆ ಇದ್ದಾರೆ, ಅವರನ್ನು ಕೂಡ ಪ್ರೀತಿಪೂರ್ವಕವಾಗಿ ಸ್ವಾಗತ ಮಾಡ್ತಾ ಇದ್ದೇವೆ. ಕಿರಣ್ ಶೆಟ್ಟಿ ಉದ್ಯಮಿ ಮಂಗಳೂರು, ಇವರನ್ನು ಕೂಡ ಇಲ್ಲಿ ಸೇರಿರ್ತಕ್ಕಂಥ ಎಲ್ಲರ ಪರವಾಗಿ ಪ್ರೀತಿಪೂರ್ವಕವಾಗಿ ಸ್ವಾಗತವನ್ನು ಮಾಡ್ತಾ ಇದ್ದೇವೆ. ನಮ್ಮ ಮಾರ್ಗದರ್ಶಕರಾಗಿರ್ತಕ್ಕಂಥ ಜಯಶೀಲ ಅಡ್ಡಿ ಅಂತ ಅವರು ನಮ್ಮ ಜೊತೆ ಇದ್ದಾರೆ, ಅವರನ್ನು ಕೂಡ ಪ್ರೀತಿಪೂರ್ವಕವಾಗಿ ಸ್ವಾಗತವನ್ನು ಮಾಡ್ತಾ ಇದ್ದೇವೆ. ಅಂಚನೆ ನಮ್ಮ ಪುತ್ತೂರ್ತ ಒಂಜಿ ಪ್ರತಿಭೆ ಎನ್ನ ಕಾಲೇಜ್ ಬ್ಯಾಚ್ಮೇಟ್ ಆತು ಇತ್ತೆ ಎಡ್ಡೆಡ್ಡೆ ರೀಲ್ಸ್ ಪುರ ಮಂತೊಂದು ಕರ್ನಾಟಕದ ಪ್ರಸಿದ್ಧಿ ಪನೆಂಚಿನ ಧನರಾಜ್ ಆಚಾರ್ ನಮ್ಮೊಟ್ಟು ಗುಳ್ಳಿರು ಅರೆಲ್ನ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ. ವೇದಿಕೆಯಲ್ಲಿರುವಂತಹ ಎಲ್ಲ ಅತಿಥಿಗಳನ್ನ ಗಣ್ಯರನ್ನ ಪ್ರೀತಿಯಿಂದ ಗೌರವಯುತವಾಗಿ ಸ್ವಾಗತಿಸ್ತಾ ಇವತ್ತು ಇಷ್ಟು ಜನ ಅತಿಥಿಗಳಲ್ಲಿ ನಮಗೆ ವಿಶೇಷವಾಗಿ ನಮ್ಮ ಊರಿನ ಕಲೆಯ ಮೇಲೆ ಹೆಮ್ಮೆ, ಪ್ರೀತಿ, ಆದರವನ್ನ ಇಟ್ಟು ಇಲ್ಲಿ ತನಕ ಆಗಮಿಸಿರುವಂತಹ ಚೆಲುವರಾಜ್ ಅವರಿಗೆ ಒಂದು ಜೋರಾದ ಚಪ್ಪಾಳೆ ಬರಬೇಕು. ಬಹುಶಃ ಇವರನ್ನ ಸಿನಿಮಾದಲ್ಲಿ ಖಳನಟನಾಗಿ ನಾವು ನೋಡಿರ್ತೀವಿ, ಆದ್ರೆ ಇವತ್ತು ಈ ವೇದಿಕೆಯಲ್ಲಿ ನಾಯಕ ನಟನಾಗಿ ಮಿಂಚ್ತಾ ಇದ್ದಾರೆ. ಸರ್, ನೀವು ನಮ್ಮ ಕಾರ್ಯಕ್ರಮವನ್ನು ಉದ್ದೇಶಿಸಿ ಒಂದೆರಡು ಮಾತನಾಡಬೇಕಾಗಿ ವಿನಂತಿಸ್ಕೊಳ್ತಾ ಇದ್ದಾರೆ. ಆಕ್ಚುಲಿ ನಾಯಕ ನಟನಾಗಿ ಅಲ್ಲ ಅಂತ ಅನ್ಸುತ್ತೆ, ಅವರು ಪ್ರೊಡ್ಯೂಸ್ ಮಾಡಿರ್ತಕ್ಕಂಥ ಅಂಶು ಅನ್ನುವಂಥ ಸಿನಿಮಾ ಈ ವೇದಿಕೆಯಲ್ಲಿ ನಾಯಕ ನಟ, ಕರೆಕ್ಟ್. ಅವ್ರದ್ದು ಮೋಷನ್ ಪೋಸ್ಟರ್ ಸ್ವಲ್ಪ ಹೊತ್ತಲ್ಲಿ ಬಿಡುಗಡೆ ಆಗ್ಲಿಕ್ಕಿದೆ. ಅಲ್ಲಿಗೆ ಬರ್ಬೋದಾ? ಮೊದಲಿಗೆ ವೇದಿಕೆಯ ಮುಂಭಾಗ ಕುಳಿತಿರುವಂತಹ ಎಲ್ಲ ನನ್ನ ಪ್ರೀತಿಯ ಪುತ್ತೂರಿನ ಜನತೆಗೆ ನನ್ನ ಹೃದಯಪೂರ್ವಕವಾದ ನಮಸ್ಕಾರಗಳು. ಹಾಗೆ ವೇದಿಕೆಯ ಮೇಲಿರುವಂತಹ ಗಣ್ಯಾತಿ ಗಣ್ಯರಿಗೆ, ಹಿರಿಯರಿಗೆ ಎಲ್ಲರಿಗೂ ಕೂಡ ನನ್ನ ನಮಸ್ಕಾರಗಳನ್ನ ಹೇಳೋದಕ್ಕೆ ಇಷ್ಟಪಡ್ತೀನಿ. ಈ ಒಂದು ಕಾರ್ಯಕ್ರಮಕ್ಕೆ ನನ್ನನ್ನು ಆಹ್ವಾನ ನೀಡಿ ಈ ಒಂದು ವೇದಿಕೆಯನ್ನು ನಾನು ಹಂಚಿಕೊಂಡು ಈ ಒಂದು ಆಚರಣೆಯೊಟ್ಟಿಗೆ ನನ್ನನ್ನು ಭಾಗವಹಿಸೋದಕ್ಕೆ ಅವಕಾಶ ಮಾಡಿಕೊಟ್ಟಿದ್ದಂತಹ ಈ ಕಾರ್ಯಕ್ರಮಕ್ಕೆ, ಇದಕ್ಕೆ ಸಂಬಂಧಪಟ್ಟಂಥ ಎಲ್ಲರಿಗೂ ಕೂಡ ನಾನು ಹೃದಯಪೂರ್ವಕ ನಮಸ್ಕಾರಗಳು. ನನಗೆ ಇಲ್ಲಿನ ಆಚರಣೆ ವಿಚಾರಗಳ ಬಗ್ಗೆ ಬಹಳಷ್ಟು ಗೌರವ ಇದೆ. ಈ ಮಣ್ಣಿನ ಶಕ್ತಿ ಏನು ಅಂತ ನಮ್ಮೆಲ್ಲರಿಗೂ ಗೊತ್ತು. ಬಟ್ ಇಲ್ಲಿನ ಕಲೆ ಅಂತ ಬಂದರೆ ಅದು ವಿಶೇಷವಾದಂತಹ ಕಲೆ, ಎಲ್ಲ ಕಲೆಗಳಿಗಿನ್ನ ವಿಭಿನ್ನವಾದಂತಹ ಕಲೆ ಅಂತ ಹೇಳಿದ್ರೆ ತಪ್ಪಾಗಲ್ಲ. ಯಾಕೆಂದರೆ ಈಗಾಗಲೇ ಇಲ್ಲಿನ ಆಚರಣೆ ಹೇಗಿರುತ್ತೆ ಅಂತ ನಮ್ಮ ಕ್ಷೇತ್ರದ ಮುಖಾಂತರ, ಅಂದರೆ ಕಾಂತಾರ ಎಂಬ ಸಿನಿಮಾದ ಮುಖಾಂತರ ಇಲ್ಲಿನ ಹೆಮ್ಮೆಯನ್ನು ಇಡೀ ಜಗತ್ತಿಗೆ ಸಾರಿದ್ದೀವಿ. ಹೆಮ್ಮೆ ಇದೆ ಇಂಥ ಒಂದು ವೇದಿಕೆಯಲ್ಲಿ ನನಗೆ ಅವಕಾಶ ಮಾಡಿಕೊಟ್ಟಿದ್ದಂತಕ್ಕೆ. ಹಾಗೆ ನನ್ನ ಬಹಳಷ್ಟು ಸಿನಿಮಾಗಳು ನೋಡಿರ್ತೀರ ಅಂದ್ಕೊಂಡಿದ್ದೀನಿ. ನಿಮ್ಮೆಲ್ರಿಗೋಸ್ಕರ ಒಂದೆರಡು ಡೈಲಾಗ್ ಹೇಳ್ತೀನಿ. ಬಟ್ ಈಗಲೇ ಹೇಳ ಅಥವಾ ಆಮೇಲೆ ಬೇರೆಯವ್ರು ಮಾತಾಡಿದ್ಮೇಲೆ ಹೇಳ್ಬೋದಾ? ಈಗಲೇ ಹೇಳಿ ಸರ್, ಈಗಲೇ ಹೇಳಿ. ಸೊ ನಾನು ಯಾವ ಕಡೆ ತಿರ್ಕೊಂಡು ಹೇಳಬೇಕು ಅಂತ ಗೊತ್ತಾಗ್ತಾ ಇಲ್ಲ. ಸ್ವಲ್ಪ ಒಂಚೂರು ದಾರಿ ಮಾಡಿಕೊಟ್ರೆ ಆ ಕಡೆ ಈ ಕಡೆ ಅನುಕೂಲ ಆಗುತ್ತೆ ನನಗೆ ಸ್ವಲ್ಪ. ಸರ್, ಆಪರೇಟರ್ ಎಲ್ಲಿದ್ದಾರೆ ಅಂತ ಗೊತ್ತಿಲ್ಲ. ಸೌಂಡ್ ಆಪರೇಟರ್ ಅಲ್ಲಿದ್ದಾರೆ. ಆಪರೇಟರ್ ಮಣಿಪಾಲ್, ಸ್ವಲ್ಪ K1 ಜಾಸ್ತಿ ಮಾಡಿ. ಹಲೋ ಹಲೋ, ಸ್ವಲ್ಪ ಲೈಟಾಗಿ ಎಕ್ಕೋ. ಹಲೋ ಹಲೋ ಹಲೋ, ಚೆಕ್. ಒಂದು ಪಾಯಿಂಟ್ ವಾಲ್ಯೂಮ್ ಕೊಡ್ಬೋದಾ? ಥ್ಯಾಂಕ್ ಯು. ನೀವೆಲ್ಲರೂ ಕೂಡ ಅಣ್ಣವ್ರ ಸಿನಿಮಾಗಳನ್ನ ನೋಡಿರ್ತೀರ. ಅಣ್ಣವ್ರದ್ದು ಒಂದು ಡೈಲಾಗ್ ಹೇಳ್ತೀನಿ. ಮೊದಲಿಗೆ ನಮ್ಮ ಕರ್ನಾಟಕಕ್ಕೆ ಸಂಬಂಧಪಟ್ಟಂಗೆ ನಾವೆಲ್ಲರೂ ಕನ್ನಡಿಗರು, ನಮ್ಮ ಶಕ್ತಿ ಏನು ಅಂತ ಮೊದಲು ಒಂದು ಡೈಲಾಗ್ ಹೇಳ್ತೀನಿ. ಹೊಂಚು ಹಾಕಿ ಸಂಚು ಮಾಡಿ ಹೊಂಚನೆಯಿಂದ ನಮ್ಮ ರಾಜ್ಯವನ್ನೇ ಕಬಳಿಸಿ ಮೆರೆಯುತ್ತಿರುವ ಶಿವಸ್ಕಂದವರ್ಮ ಯಾವ ಕದಂಬರ ವಂಶವೃಕ್ಷ ನಿನ್ನ ಕ್ರೌರ್ಯಕ್ಕೆ ಸಿಲುಕಿ ನಾಮವಾಯಿತು ಎಂದು ತಿಳಿದಿರಿಯೋ ಆ ಮಹಾನ್ ವಂಶವೃಕ್ಷದಿಂದ ಮತ್ತೆ ಚಿಗುರಿ ತಲೆ ಎತ್ತಿ ನಿಂತಿದೆ. ಬಲ್ಲವರು ಸೊಲ್ಲಡಗಿಸಿ ನಮ್ಮ ನೆಲದಿಂದ ಬಡಿದೋಯಿಸಿ ವೈಜಯಂತಿ ರತ್ನ ಸಿಂಹಾಸನದ ಮೇಲೆ ಮತ್ತೆ ಕನ್ನಡ ರಾಜ್ಯಾಶ್ವನ್ನು ಪ್ರತಿಷ್ಠುವ ಸಮಯ ಹತ್ತಿರವಾಗುತ್ತದೆ. ಕನ್ನಡಿಗರ ಸಾಹಸ, ಕನ್ನಡಿಗರ ಪೌರುಷ, ಕನ್ನಡಿಗರ ಸ್ವಾಭಿಮಾನ ಅಚಂದ್ರಾರ್ಕವಾಗಿ ನಿಲ್ಲುವಂಥದ್ದು ಹೊರತು ನಿನ್ನಂತ ಕೋಟಿ ಬಲ್ಲವರ ದುರಂತದ ಅಳಿಯದು ಎಂದು ಪ್ರತ್ಯಕ್ಷ ಪ್ರಮಾಣ ಮಾಡಿ ತೋರಿಸುತ್ತಿದೆ. ಇದೇ ನನ್ನ ಗುರಿ, ಇದೇ ನನ್ನ ಮಂತ್ರ, ಇದೇ ನನ್ನ ಪ್ರತಿಜ್ಞೆ. ಥ್ಯಾಂಕ್ ಯು. ಹಾಗೆ
ಇನ್ನೊಂದು ಡೈಲಾಗ್ ಹೇಳ್ತೀನಿ. ಇದು ಕೂಡ ಅಣ್ಣವ್ರದೇ. ನಾನು ಕಶ್ಯಪ ಬ್ರಹ್ಮನ ಮಗ, ದಿತಿಗರ್ಭ ಸಂಚಾತ, ಚತುರ್ಮುಖ ಬ್ರಹ್ಮನ ಮೊಮ್ಮಗ, ವಿಧಾತನದಲ್ಲಿ ವಿಧಿ ಬರಹವನ್ನು ಬದಲಾಯಿಸಿ ಮರಣವನ್ನೇ ಮೆಟ್ಟಿ ನಿಂತ ಮಹಾವೀರ, ಆದಿತ್ಯ ಮಕ್ಕಳ ಅಟ್ಟಹಾಸವನ್ನು ಸುಟ್ಟು ಆದಿತ್ಯರ ಅಟ್ಟಹಾಸವನ್ನು ಮಟ್ಟ ಹಾಕಿದ ಸಾಹಸಿ, ಅತ್ತಳ ಸುತ್ತಳ ರಸತಳ ಮಹಾತಳ ತಾಳ ಪಾಲ್ಕೊಂಡು ಪಾದದಲ್ಲಿ ತುಳಿದಿಟ್ಟ ಪರಾಕ್ರಮಶಾಲಿ, ಅಡಿ ಇಟ್ಟರೆ ಬಿರುವುದು ಭೂಮಿ, ತಲೆ ಎತ್ತಲು ಬೆಚ್ಚುವುದು ಬಾನು, ಕೈ ಎತ್ತಲು ನಡುಗುವುದು ಸೃಷ್ಟಿ, ಚತುರ್ಮುಖನ ಸೃಷ್ಟಿಯನ್ನು ನನ್ನ ಆಜ್ಞೆಯನ್ನು ಪಾಲಿಸುತ್ತಿರುವ ಏಕಷ್ಟೇ ನನ್ನ ಮಗ. ನಾವು ಜನ್ಮ ಕೊಟ್ಟು ಕುಮಾರ, ಸಾಧ್ಯವಿಲ್ಲ ಸಾಧ್ಯವಿಲ್ಲ. ಎಲ್ಲವೋ ಹರಿ ಕಪಟಿ ವಂಚಕಿ, ನನ್ನ ಮಗನ ಹೃದಯ ಅಂತ ಆಳುವನ ಹಕ್ಕು, ಅವನ ತಲೆಯನ್ನು ಕೆಡಿಸಿ ಮನಬಂದಂತೆ ಆಡಿಸುತ್ತಿರುವೆ. ನೀನು ನಿಜವಾದ ಗಂಡೆ ಆಗಿದ್ದರೆ, ನನ್ನಂತ ಪರಮ ಪುರುಷೋತ್ತನೇ ಆಗಿದ್ರೆ ಬಂದು ನನ್ನ ಎದುರಿಗೆ ನಿಲ್ಲು. ನೀನು ಉದರವನ್ನು ಬಗೆದು ಕರಳುಗಳನ್ನು ಮಾಲೆ ಹಾಕಿಕೊಳ್ಳಿದ್ರೆ ನಾನು ಹಿರಣ್ಯಕಶಿಪುವೆ ಅಲ್ಲ, ನಾನು ಹಿರಣ್ಯಕಶಿಪುವೆ ಅಲ್ಲ, ನಾನು ಹಿರಣ್ಯಕಶಿಪುವೆ ಅಲ್ಲ. ಸೂಪರ್. ಹಾಗೆ ಬಂದಿದ್ದೀನಿ ಇಷ್ಟು ದೂರ, ನಿಮ್ಮನ್ನೆಲ್ಲರೂ ಮನೋರಂಜನೆ ನೀಡದಲ್ಲಿ ಹೋದರೆ ತಪ್ಪಾಗ್ಬಿಡುತ್ತೆ. ಹಾಗಾಗಿ ನನ್ನ ಬಜರಂಗಿ 2 ಸಿನಿಮಾ ನೀವೆಲ್ಲ ನೋಡಿರ್ತೀರ ಅನ್ಕೊಳ್ತೀನಿ. ಅದೊಂದು ಡೈಲಾಗ್ ಹೇಳ್ತೀನಿ. ರಕ್ಕ ರಕ್ಕ ಪಕ್ಕ ರಕ್ಕ ಬಾಯಿ ನೀರು ಪಕ್ಕ ಪಕ್ಕ, ಆ ರಕ್ಕ ಒಂಚೋಗಿ ಸಂಚು ಮಾಡಿದ ನಯವಂಚಕ, ಮಾರ್ಜಾಲಂತೆ ಜಾಲ ಬೀಸಿ ಕಾಯುವ ಸಾಧಕ, ಕುಟಿಲ ಕುಚಿತ ಕೀಚಕ ಕಿಚ್ಚ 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 ಬಜರಂಗಿ. ನನ್ನ ಸೇರಿನ ಕಿಡಿಗೆ ತಾಕಿದ್ರೆ ನೀನು ಸುಟ್ಟು ಭಸ್ಮ ಆಗೋಗ್ತೀಯ. ಥ್ಯಾಂಕ್ ಯು ಸೋ ಮಚ್. ಸೂಪರ್. ಹಾಗಲೇ ಹೇಳ್ದಾಗೆ ನಾವು ಮಾಡಿರುವಂಥ ಅಂಶು ಅಂತ ಒಂದು ಸಿನಿಮಾ, ಆ ಚಿತ್ರದ ಮೋಷನ್ ಪೋಸ್ಟರ್ ಬಿಡುಗಡೆ ಮಾಡೋದಕ್ಕೆ ವೇದಿಕೆ ನಮಗೆ ಬೆಂಬಲ ನೀಡಿದ್ದಾರೆ. ಅದಕ್ಕೂ ಕೂಡ ಧನ್ಯವಾದಗಳು ಹೇಳ್ತೀನಿ. ಇವೆಲ್ಲ ಗಣ್ಯರು ಮಾತಾಡಿದ ನಂತರ ಅದೊಂದು ಕಾರ್ಯಕ್ರಮ ಇಟ್ಕೋಬಹುದು. ಈಗಲೇನಾ? ಓಕೆ, ಮೋಷನ್ ಪೋಸ್ಟರ್ ಇವಾಗ ಬರ್ತಾ ಇದೆ. ಅನುರಾಗ್ ಅವರದ ಬಗ್ಗೆ ಡೀಟೇಲ್ ಆಗಿ ಹೇಳಲಿಕ್ಕಿದ್ದಾರೆ. ಇವಾಗ ಈಗಾಗಲೇ ಬಜರಂಗಿ 2 ಸಿನಿಮಾದ ಮುಖಾಂತರ ಕನ್ನಡ ಚಿತ್ರರಂಗದಲ್ಲಿ ಭರವಸೆಯ ಖಳನಾಯಕನಾಗಿ ಬಂದು ಇವತ್ತು ಬರೀ ಅವರು ನಟನೆಗೆ ಮಾತ್ರ ಸೀಮಿತವಾಗಿರದೆ ಇನ್ನಷ್ಟು ಕಲಾವಿದರಿಗೆ ವೇದಿಕೆಯನ್ನು ಒದಗಿಸಿಕೊಡಬೇಕು ಅಂತ ಮನಸ್ಸಲ್ಲಿಟ್ಟುಕೊಂಡು ನಿರ್ಮಾಪಕರಾಗಿ ಒಂದು ಸಿನಿಮಾವನ್ನು ನಿಮ್ಮ ಮುಂದೆ ತರ್ತಾ ಇದ್ದಾರೆ. ಅದರಲ್ಲೂ ಬಹಳ ಹೆಮ್ಮೆಯ ವಿಷಯ, ಇವತ್ತು ಇಷ್ಟು ದೊಡ್ಡ ಜನಸಂಖ್ಯೆಯ ಮುಂದೆ ಪುತ್ತೂರು ಮಹಾಲಿಂಗೇಶ್ವರ ಆ ಒಡೆಯನ ಮುಂದೆ ಅದರ ಮೋಷನ್ ಪೋಸ್ಟರ್ನ ಮೊಟ್ಟ ಮೊದಲನೇ ಬಾರಿಗೆ ನಾವು ನಿಮ್ಮ ಮುಂದೆ ತರ್ತಾ ಇದ್ದೀವಿ. ದಸರಾ ಹಬ್ಬ, ನವರಾತ್ರಿಯ ಸಂದರ್ಭ, ದೇವಿ ಎದ್ದು ಬರುವಂಥ ಸಮಯ ಅಂತ ಅದರಲ್ಲಿ ಮಹಿಳಾ ಪ್ರಧಾನ ಸಿನಿಮಾ. ಈ ಸಿನಿಮಾದ ನಟಿ ನೀವೆಲ್ಲರೂ ಕೂಡ ದಿನನಿತ್ಯ ಮನೆಯಲ್ಲಿ ನೋಡುವಂಥ ಧಾರಾವಾಹಿ ಗಟ್ಟಿಮೇಳ ಧಾರಾವಾಹಿಯ ನಿಶಾ ರವಿಕೃಷ್ಣ ಅವರು ಇರ್ತಾರೆ. ಅದರ ಜೊತೆಗೆ ಆನಂದ್ ಆಡಿಯೋದಲ್ಲಿ ಇದರ ಹಾಡುಗಳನ್ನು ಕೂಡ ಕೇಳಬಹುದು. ಡಿಸೆಂಬರ್ ಅಥವಾ ಜನವರಿ ಸಂದರ್ಭದಲ್ಲಿ ಈ ಸಿನಿಮಾವನ್ನು ನಾವು ವೀಕ್ಷಿಸಬಹುದು. ಇದರ ಮೋಷನ್ ಪೋಸ್ಟರ್ ಪುತ್ತೂರದ ಪಿಲಿಗೊಬ್ಬು ವೇದಿಕೆಯಲ್ಲಿ ಇದೀಗ ನಮ್ಮೆಲ್ಲ ಕಲಾಭಿಮಾನಿಗಳ ಮುಂದೆ ಅಂಶು ಅನ್ನುವಂಥ ಸಿನಿಮಾದ ಮೋಷನ್ ಪೋಸ್ಟರ್ನ ಬಿಡುಗಡೆ ಮಾಡ್ತಾ ಇದ್ದೀವಿ. ಎಲ್ಲರ ಜೋರಾದ ಕೈ ಚಪ್ಪಾಳೆಯ ಜೊತೆಗೆ ಆ ಒಂದು ಮೋಷನ್ ಪೋಸ್ಟರ್ ಈ ವೇದಿಕೆಯಲ್ಲಿ ಚೆಲುವರಾಜ್ ಅವರು ನಿರ್ಮಾಪಕರಾಗಿ ಈ ಸಿನಿಮಾವನ್ನ ನಿಮ್ಮ ಮುಂದೆ ತರ್ತಾ ಇದ್ದಾರೆ. ಇದಕ್ಕೆ ಪುತ್ತೂರಿನ ಎಲ್ಲರ ಸಹಕಾರ ಬೇಕು. ಆ ಸಹಕಾರವನ್ನ ಈಗ ನೀವು ಚಪ್ಪಾಳೆಯಲ್ಲಿ ತೋರಿಸಬೇಕು. 3, 2, 1 ಗೋ. ಮೋಷನ್ ಪೋಸ್ಟರ್ ಹೀಗಿದೆ. ಅನುರಾಗ್, ಚಿತ್ರ ಹೇಗಿರ್ಬೋದು? ಡಿಸೆಂಬರ್ ಅಥವಾ ಜನವರಿ ಸಂದರ್ಭದಲ್ಲಿ ಮತ್ತೆ ಚೆಲುವರಾಜ್ ಅವರು ಪುತ್ತೂರಿಗೂ ಬಂದು ಅದರ ಒಂದು ಪ್ರಮೋಷನ್ ಕೂಡ ಮಾಡ್ತಾರೆ. ನಮ್ಮ ಜೊತೆಗೆ ಸಿನಿಮಾವನ್ನು ಕೂಡ ವೀಕ್ಷಿಸ್ತಾರೆ. ಅದರ ಜೊತೆಗೆ ನಿಮ್ಮ ಜೊತೆಗೆ ಇಡೀ ಪುತ್ತೂರಿನ ಈ ಕಲಾ ಪೋಷಕರು ಇರ್ತಾರೆ ಅನ್ನೋದು ಅದು ನಿಜವಾದ ಸತ್ಯ. ಹಾಗಾಗಿ ಎಲ್ಲರ ಚಪ್ಪಾಳೆಯ ಅಭಿನಂದನೆಗಳು, ಆಶೀರ್ವಾದ ಚೆಲುವರಾಜ್ ಅವರ ಮೇಲೆ ಇರಲಿ. ಹಾಗೆ ನಮ್ಮ ವೇದಿಕೆಗೆ ಬಂದಿದ್ದಕ್ಕಾಗಿ ನಿಮಗೆ ಧನ್ಯವಾದಗಳನ್ನು ತಿಳಿಸ್ತಾ ಇದ್ದೀವಿ. ಅದಕ್ಕಿಂತ ಮುಂಚೆ
ನನ್ನನ್ನು ಈ ವೇದಿಕೆ ಬರಮಾಡ್ಕೊಂಡಿದ್ದಂತಹ ವಿಜಯ ಸಾಮ್ರಾಟ್ ಸಂಘಟಕರಿಗೆ, ಅವರ ಅಧ್ಯಕ್ಷರಿಗೆ, ನಮ್ಮ ಅವ್ರ ಮತ್ತು ನನ್ನ ಸ್ನೇಹಿತರಾದಂತಹ ಶರತ್ ಅವರಿಗೆ ನಮ್ಮ ಚಿತ್ರತಂಡದ ಮುಖಾಂತರ ಅವ್ರಿಗೊಂದು ಸಣ್ಣ ಗೌರವ ಸಲ್ಲಿಸಬೇಕು ಅಂದ್ಕೊಂಡಿದ್ದೀನಿ. ನನ್ನ ಚಿತ್ರತಂಡ ಎಲ್ಲರೂ ಡೈರೆಕ್ಟರ್, ಕೋ ಪ್ರೊಡ್ಯೂಸರ್, ಕ್ಯಾಮ್ರಾಮನ್ ಎಲ್ಲರೂ ಕೂಡ ವೇದಿಕೆ ಮೇಲೆ ಬರಬೇಕು ಅಂತ ಕೇಳ್ಕೊಳ್ತೀನಿ. ಹಾಗೆಯೇ ಸಹಜ್ ರೈ ಪುತ್ತೂರು ಇವರ ಜೊತೆಯಲ್ಲಿ ವಿಜಯ ಸಾಮ್ರಾಟ್ ಪುತ್ತೂರಿನ ಸಂಪೂರ್ಣವಾದ ಪದಾಧಿಕಾರಿಗಳು ವೇದಿಕೆಯಲ್ಲಿದ್ದಾರೆ. ಅಂಶು ತಂಡದಿಂದ ಈ ಒಂದು ಸ್ಮರಣಿಕೆಯ ಸ್ವೀಕಾರ, ಗೌರವದ ಸ್ವೀಕಾರವನ್ನ ಮಾಡಬೇಕು. ವಿಜಯ ಸಾಮ್ರಾಟಿನ ಅಧ್ಯಕ್ಷರಾಗಿರುವಂತಹ ಸಹಜ್ ರೈ ಅವರು, ಸುಜಿತ್ ರೈ ಅವರು, ಹಾಗೆ ನನ್ನ ಸ್ನೇಹಿತರಂತ ಶರತ್ ಅವ್ರಿಗೂ ನಾನು ಅಭಿನಂದನೆಗಳು ಹೇಳ್ತೀನಿ. ನಮ್ಮ ತಂಡದ ವತಿಯಿಂದ ನಿಮ್ಮೆಲ್ಲರೂ ಕೂಡ ಒಂದು ಸಣ್ಣ ಗೌರವ ಅರ್ಪಣೆ ಅಂತ ಹೇಳೋದಕ್ಕೆ ಇಷ್ಟಪಡ್ತೀನಿ. ಥ್ಯಾಂಕ್ ಯು ಸೋ ಮಚ್. ಅಂಶು ಚಿತ್ರದ ಪೋಸ್ಟರ್ ಪಿಲಿಗೊಬ್ಬು 2023ಕ್ಕೆ ಸಹಜ್ ಹಾಗೂ ವಿಜಯ್ ಸಾಮ್ರಾಟ್ ತಂಡಕ್ಕೆ ಒಂದು ಸಿಗ್ತಾ ಇದೆ. ಇವತ್ತು ಗೌರವಾರ್ಪಣೆಯಾಗಿ ಚೆಲುವರಾಜ್ ಹ್ಯಾಂಡ್ ಅವರ ತಂಡ ನೀಡ್ತಾ ಇದ್ದಾರೆ. ಧನ್ಯವಾದಗಳು. ಅಂಶು ನಿರೀಕ್ಷೆಯನ್ನ ಮೀರಿ ಸಕ್ಸಸ್ ಅನ್ನ ಪಡ್ಕೊಳ್ಳಿ ಅಂತ ಪ್ರಾರ್ಥನೆಯನ್ನ ಮಾಡಿಕೊಳ್ತಾ ಇದ್ದೇವೆ. ಚೆಕ್. ಮತ್ತೊಮ್ಮೆ ಅಂಶು ಸಿನಿಮಾ ತಂಡಕ್ಕೆ, ಚೆಲುವರಾಜ್ ಅವರಿಗೆ, ಇದರ ನಿರ್ದೇಶಕರು MC ಚನ್ನಕೇಶವ್ ಅವರಿಗೆ, ಚಿತ್ರದ ನಾಯಕಿ ನಟಿ ನಿಶಾ ರವಿಕೃಷ್ಣನ್ ಇವರಿಗೆ ನಮ್ಮ ಅಭಿನಂದನೆಗಳನ್ನು ಹಾಗೆ ಹೃತ್ಪೂರ್ವಕ ಕೃತಜ್ಞತೆಗಳನ್ನು ಅರ್ಪಿಸ್ತಾ ಇದ್ದೀವಿ. ಅದೇ ರೀತಿಯಾಗಿ ಚೆಲುವರಾಜ್ ಅವ್ರಿಗೂ ಕೂಡ ಓಲ್ ತಂಡಕ್ಕೆ ಧನ್ಯವಾದವನ್ನ ಸಲ್ಲಿಸಿಕೊಳ್ತಾ ವೇದಿಕೆಯಲ್ಲಿ ಚೆಲುವರಾಜ್ ಅವರು ಇನ್ನೂ ಸ್ವಲ್ಪ ಹೊತ್ತಿರಬೇಕು. ನಾನು ಮತ್ತೋರ್ವ ಸೆನ್ಸೇಷನ್ನ ಮುಂದಕ್ಕೆ ಕರೀತಾ ಇದ್ದೀನಿ. ಧನರಾಜ್ ಅವರೇ ಬನ್ನಿ. ಬಹುಶಃ ಧನರಾಜ್ ಅವ್ರನ್ನ ನಾವು ದಿನನಿತ್ಯ ಯೂಟ್ಯೂಬ್ನಲ್ಲಿ ಅವರು ಮತ್ತೆ ಅವರ ಕುಟುಂಬದವರು ಸೇರಿಕೊಂಡು ನಮಗೆ ಕೊಟ್ಟಿರುವಂತಹ ಒಂದು ಮನೋರಂಜನೆಯನ್ನ ಕೊರೋನಾದಂತಹ ಸಂದರ್ಭದಲ್ಲೂ ಕೂಡ ನಾವು ಬಹಳಷ್ಟು ಇಷ್ಟಪಟ್ಟಿದ್ದೀವಿ. ಬಹುಶಃ ನಾವು ಮನೆಯಲ್ಲಿ ಕೂತಿದ್ರೆ ಅದು ನಿಮ್ಮಂಥ ಕಲಾವಿದರಿಂದಾಗಿ. ಯಾಕಂತ ಹೇಳಿದ್ರೆ ಇಲ್ದಿದ್ರೆ ಮನೆಯಲ್ಲಿ ಕೂತು ಹುಚ್ಚು ಹಿಡಿತಾ ಇತ್ತು. ನೀವು ಆ ಹುಚ್ಚನ್ನು ಬಿಡಿಸಿದ್ರಿ ನಿಮ್ಮ ನಗುವಿನ ಮುಖಾಂತರ. ಇವತ್ತು ಕನ್ನಡದ ಖ್ಯಾತ ವಾಹಿನಿಯಲ್ಲೂ ಕೂಡ ಒಬ್ಬ ದೊಡ್ಡ ಕಲಾವಿದನಾಗಿ ಬೆಳೀತಾ ಇದ್ದಾರೆ ಧನರಾಜ್ ಆಚಾರ್. ಹಾಗೆ ಅವರ ಇಡೀ ತಂಡಕ್ಕೆ ಜೋರಾದ ಚಪ್ಪಾಳೆ ಬರಬೇಕು. ಹಾಗೆ ನಮ್ಮೆಲ್ಲರನ್ನ ಉದ್ದೇಶಿಸಿ ಒಂದೆರಡು ಮಾತಾಡಬೇಕು ಅಂತ ನಮ್ಮಲ್ಲಿ ವಿನಂತಿಸ್ಕೊಳ್ತಾ ಇದ್ದೀನಿ. ಪಾತೇರು ಉಂಡು ಗೊತ್ತಿಚ್ಚಂಡು ಮಾತೇರಿಗ್ಲ ಸೊಲ್ಮೆಲು ಪುತ್ತೂರು ಇತಿಹಾಸ ಪ್ರಸಿದ್ಧ ಶ್ರೀ ಮಾಲಿಂಗೇಶ್ವರ ದೇವರನ ಕಂಡಡು ನಡಪುನಂಚಿನ ಈ ಕಾರ್ಯಕ್ರಮ ಈ ಪಿಲಿಗೊಬ್ಬು ದಾದ ಉಂಡು ಒಂದು ಕಾಂಪಿಟೇಷನ್ ಆದಿಪ್ಪು ಅಂಡ ಮುಲ್ಪ ನಲಿಪುನ ಮಾತ ಪಿಲಿಕಲ ಆ ದೇವರನ ಅನುಗ್ರಹ ತಿಕ್ಕೊಂಡು ಒಂದು ಪನ್ಪುನ ಪಾತೇರ ಮಾತ್ರ ಸತ್ಯ ದಯಪಂಡ ಈ ಪುಣ್ಯ ಭೂಮಿದ ಶಕ್ತಿ ಅಂಚಿನವು ಈ ಒಂದು ಪ್ರೋಗ್ರಾಮ್ ತೂನಾಗ ನೇನು ಗೊತ್ತಾಪಂಡು ಮುಲು ಪುತ್ತೂರತ್ತು ಪತ್ತೂರದ ಜನಕ್ಕಳು ಪೂರ ಸೇರ್ದ ಇಂದು ಸುರುತ್ತ ಪಿಲಿಗೊಬ್ಬೊಂದು ಪನ್ನೀರ ಸಾಧ್ಯಜಿ ಈತ್ ವ್ಯವಸ್ಥಿತವಾದ ಒಂದು ಕಾರ್ಯಕ್ರಮ ಈತ್ ಜನ ಸೇರ್ಬೇರು ಪನ್ಪುನ ಒಂದು ಅವು ಸಾಮಾನ್ಯ ಪಾತ್ರ ಅತ್ತೆ ಸಹಜರೈ ಆರು ಎನ್ನ ಕಾಲೇಜ್ ದಿನರದ್ದು ಏನು ಆರೇನು ತೂವೊಂದು ಬರೋದಿಲ್ಲ ಆರು ಅಲ್ಪ ಎಂಚೆತ್ತರು ಮುಲ್ಪನ ಎಂಚೊಲ್ಲೇರು ಆರು ಒಂಜಿ ಮೋಕೆದ ಜನ ಪನೋಲಿ ಆರ್ನ ಪಾತೆರಡೆ ಒಂಜಿ ಮೋಕೆ ಇಪ್ಪುಂಡು ಈತ್ ಪಿಲಿಗೊಬ್ಬುದ ಈ ಪಿಲಿಕ್ಲೆಗ್ ಒಂಜಿ ಟ್ಯಾಲೆಂಟ್ ತೋಪಾಯರ ಈ ಒಂಜಿ ವೇದಿಕೆಯನ್ನು ಕಲ್ಪಿಸಾದೇರು. ಸೊ ನಿಕ್ಲೆಗೆ ನಾನು ಥ್ಯಾಂಕ್ಸ್ ಪನ್ನೋದಲ್ಲೇ ಈ ಪಿಲಿಗೊಬ್ಬು ಮುಖಾಂತರ ಇಂಕ್ಲೆನ ನಾಡದ ಸಂಸ್ಕೃತಿ ಇಂದೇನು ಒರಿಪವನ ಈ ಒಂಜಿ ಕಾರ್ಯಕ್ರಮ ನನಾತ್ ನಿಕ್ಲೆನ ಕೈ ಹಿಡಿದು ಆವಡದು ಪನ್ಪುನ ಆರೈಕೆಡು ಎನ್ನ ಈ ಪಾತೆರನ್ನ ಮುಗಿಪವಂದಲೆ. ಥ್ಯಾಂಕ್ ಯು ಸೋ ಮಚ್. ಸೊಲ್ಮೇಲು ಧನರಾಜ್ ಆಚಾರ್ ಅಂಚನೆ ನನಾತ್ ಇರೆಡ್ದು ಮನೋರಂಜನೆ ಕೊರ್ಪುನಂಚಿನ ಕೆಲಸಲು ನಡಪಡು ಅಂಚಾದ ಇದೇಗೆ ಎಂಕುಲು ಅಭಿನಂದನೆ ಸಲ್ಲಿಸವಂದಿಲ್ಲ. ಇನ್ನ ಇಂಚಿಪದ ಪೂರ ಸಕ್ಸಸ್ಗೆ ವೇದಿಕೆಯಲ್ಲಿ ಇದೀಗ ನಮ್ಮ ಜೊತೆಗೆ ನಮ್ಮ ಹುಲಿಗಳು ಕೂಡ ಕಾದು ಕುಳಿದಿದೆ. ಹಾಗಾಗಿ ಅವರಿಗೆ ಕೃತಜ್ಞತೆಯನ್ನ ಸಲ್ಲಿಸುವಂತ ಸಂದರ್ಭ ವೇದಿಕೆಯಲ್ಲಿ ಎಲ್ಲ ಗಣ್ಯಾತಿ ಗಣ್ಯರಿದ್ದೀರಾ. ನೀವೆಲ್ಲರ ಸಹಕಾರದಿಂದ, ನಿಮ್ಮೆಲ್ಲರ ಸಹಾಯದಿಂದ, ನಿಮ್ಮೆಲ್ಲರ ಒಂದು
ನಿಲುವಿನಿಂದಾಗಿ ಇಷ್ಟು ದೊಡ್ಡ ಕಾರ್ಯಕ್ರಮವನ್ನ ಇಷ್ಟು ವ್ಯವಸ್ಥಿತವಾಗಿ ಇಷ್ಟು ದೊಡ್ಡ ಮಟ್ಟಿನಲ್ಲಿ ಮಾಡಲಿಕ್ಕೆ ಸಾಧ್ಯವಾಗಿದೆ. ಹಾಗಾಗಿ ವೇದಿಕೆಯಲ್ಲಿರುವ ಪ್ರತಿಯೊಬ್ಬ ಅತಿಥಿಗಳಿಗೂ ಕೂಡ ನಮ್ಮ ಕೃತಜ್ಞತೆಗಳನ್ನು ಅರ್ಪಿಸ್ತಾ ವೇದಿಕೆಯಲ್ಲಿರುವಂತಹ ಮೂಡು ಶೆಡ್ಡೆಯ ಹುಲಿಗಳಿಗೆ ತಾವು ಮೆಡಲ್ ಅನ್ನ ಹಾಕುವ ಮುಖಾಂತರ ಹಾಗೆ ಸ್ಮರಣಿಕೆಯನ್ನ ನೀಡಿ ಅವರಿಗೆ ಅಭಿನಂದನೆಗಳನ್ನ ಸಲ್ಲಿಸಬೇಕು. ನಮ್ಮ ಗೌರವಗಳನ್ನ ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಪುತ್ತೂರು ಹಾಗೆ ನಮ್ಮ ಬಳಗದ ಪರವಾಗಿ ಪುತ್ತೂರದ ಪಿಲಿಗೊಬ್ಬುವಿನ ಈ ವೇದಿಕೆಯ ಪರವಾಗಿ ಅವರಿಗೆ ಸಲ್ಲಿಸಬೇಕಾಗಿ ತಮ್ಮಲ್ಲಿ ವಿನಂತಿಸಿಕೊಳ್ತಾ ಇದ್ದೇನೆ. ಸುಮಾರು 2 ಗಂಟೆಗಳ ಹೊತ್ತು ಈ ವೇದಿಕೆಯನ್ನ ಬಳಸಿಕೊಂಡಿರುವಂತಹ ಅರ್ಧ ಗಂಟೆ ಕುಣಿತಕ್ಕಾಗಿ ಬಳಸಿಕೊಂಡ್ರೆ ಉಳಿದಂತಹ 1.5 ಗಂಟೆ ಈ ರೀತಿಯ ಉಳಿದ ಕಾರ್ಯಕ್ರಮಗಳಿಗೆ ಬಳಸಿಕೊಂಡದ್ದ ಮೂಡು ಶೆಡ್ಡೆಯ ತಂಡ. ತೀರ್ಪುಗಾರರಿಗೆ ಚೆನ್ನಾಗಿ ಗೊತ್ತಿದೆ ಅದು. ಇನ್ನೂ ಕೂಡ ಅವರ ಸಮಯ ಮುಗಿದಿಲ್ಲ ಅಂತ ಹೇಳುವಂತದ್ದು ನೆನಪಿನಲ್ಲಿಟ್ಟುಕೊಳ್ಬೇಕು. 10 ಅಂಕೆಗಳು ಬಾಕಿ ಇದೆ ಮೂಡು ಶೆಡ್ಡೆದಗಳಿಗೆ. ಅಂದ್ ಸರ್ ಹೀರೆ ಪರಡು ತೀರ್ಪುಗಾರರಲ್ಲಿ ಪಡೆದಕ್ಕಾದ ಪಿಲಿಕಿಲೆಗೆ ಒಂಜಿ ಕೆಬಿ ಪಾತೆರ ವಿಖ್ಯಾತ ನಲ್ಲ ಮುಗಿದಿಜಿ ಇತ್ತ ನಾನೊಂಜಿ ವಿಷಯ ಬಂದ್ಕೊಂಡಿತ್ತ ವೇದಿಕೆಡೆ ಸರ್ ಪಲ್ಲೆ ರಂಜನ್ ಪೂಂಜೆರುಲ್ಲೇರು ತುಲೆಯಾರೆ ಅಂದ್ ಬೊಲ್ದು ಗಡ್ಡದಾರ ಅಂದ್ ರಂಜನಣ್ಣ ಹೊರ ಕೈದೇರ್ಪುಲೆ ರಂಜನಣ್ಣ ಓಕೆ ಆರೊಂಜಿ ಪಿಲಿ ಪಂತಾಗ್ ಆರೊಂಜಿ ಚಾರಿತ್ರಿಕ ವ್ಯಕ್ತಿ ಅವು ಹೆಚ್ಚಿನ ಕೆಲೆ ಗೊತ್ತುಜ್ಜಿ ನಂಗೆ 8 ವರ್ಷದ ದುಂಬು ಶುರುವಾಯಿನ ಪಿಲಿನಲ್ಲಿಕೆ ಇತ್ತೆದ ಜವಣೆರೆ ಪುರ ಅವೇ ಸುರುತ್ತ ಪಂತ ಪನ್ಪಿಲೆಕ್ಕಡುಂಡು ಆಂಡ ಐಡ್ ದುಂಬು ಮಾರ್ನೆಮಿ ಕಟ್ಟೇಡು ದಿಗ್ಗರ್ಸದ ಜಯರಾಜಣ್ಣೆ ಆರು ಇಂಚೆನೆ ಪಂತ ಮಲ್ಪುನಗರ್ನ ಒಟ್ಟಿಗೆ ಎತ್ತಿನಾರು ರಂಜನ್ ಪುಂಜೇರು. ವಾವ್ ಸೂಪರ್. ಅವೇ ನಿತ್ತೆಲ್ಲ ನೆನಪು ಮಲ್ಪೆ ರಾಣಿ ಆ ಪಿಲಿ ಪಂತಗೆ ಒಂಜಿ ಸ್ವರೂಪನು ಕೊಡ್ತಿನ ಪಿಲಿ ವೇಷದ ಪಂತನ ಈ ನಮ್ನೆಡ್ಲ ಮನ್ಪೊಲಿಯಿಂದ ತೋಜಾದು ಕೊಡ್ತಿನ ಆರಂಭದ ಆ ಟೀಮುಡು ಪ್ರಧಾನ ಪಾತ್ರ ನಿರ್ವಹಣೆ ಮಲ್ದಿನ ರಂಜನ್ ಪುಂಜೆರ್ಲ ಈ ನಿವೇದಿಕೆಡುಲ್ಲೇರು ಮುಂದಲ ಒಂಜಿ ಚಾರಿತ್ರಿಕ ವಿಚಾರ. ರಂಜನಣ್ಣ ಈ ಇತಿಹಾಸಲ್ ತೆರಿಯೋಡಾಂಡ ನಮ್ಮ ನವನೇ ಸರ್ ಹಿರೇ ಬೋರ್ಡ್ ದಯಪಂಡರೆ ಕೆಲವರಿಗೆ ಗೊತ್ತಿಚ್ಚಿ ನಮ್ಮನೆ ಮಲ್ತಿನ ಪ್ರಾರಂಭ ಅಂದ್ರೆ ನಮ್ಮ ತಿಂಗ್ ಮಾಲ್ತೊಂದಿಪ್ಪ ಅಂಡ ಇತಿಹಾಸದ ಪುಟನ್ ನಮ್ಮ ಓಪನ್ ಮಾಲ್ತೊಂದು ಪೋಂಡ ಅವು ಮಸ್ತ್ ಹಿಸ್ಟ್ರಿ ಓಪನ್ ಒಂದು ಐಕ್ಯ ಪ್ರತಿ ವೇದಿಕೆ ಪನ್ಪುನು ನಮ್ಮ ತೀರ್ಪುಗಾರನ ಕುಲು ತುಳುನಾಡದ ಪರಂಪರೆದಾದೊಂಡ ಸಂಪ್ರದಾಯದಾದೊಂಡ ಕಲೆದಾದೊಂಡ ಆಚಾರ ವಿಚಾರದಾದೊಂಡ ನುಡಿಕಟ್ಟದಾದೊಂಡ ಐಕು ಒಂಜಿ ಕನ್ನಡಿ ಇತ್ತಿಲಕ ಬಹುಶಃ ಆ ಕಾಂಪಿಟೇಷನ್ ಯಾನ ತುಯ್ಯರೆ ಬೋತಿನಾಯೆ ಆಂಡ ಇಟ್ ಕಾಂಪಿಟೇಷನ್ ಪಿಲಿವೇಷ ಪಾಡ್ದ ಇನಾಮ ಗೆಂದಿನಾರು ನಮ್ಮ ತೀರ್ಪುಗಾರರಾದ ಒಟ್ಟಿಗೆ ಉಳ್ಳೇರು ಸತೀಶ್ 20 ವರ್ಷದ ತುಂಬು ಇನಿ ಬಹುಶಃ ಕಾಂಡೆಡ್ದು ಭಯ ಮುಟ್ಟ ಸುಮಾರು ವಿಚಾರ ದುವೇ ವೇದಿಕೆಗೆ ಬತ್ತದು ಬರೋಂದುಂಡು ಇನಿ ಸುರೂತ ಪಂತನ್ ಉಂಡು ಮಂತಿನಂಚಿನ ರಂಜನ್ ಪೂಂಜರ್ ವೇದಿಕೆ ಉಳ್ಳೇರು ಆ ಪಂತಡು ಗೆಂದಿನಂಚಿನ ಸಚ್ಚಣ್ಣೆ ಮುಲ್ಪೊಲ್ಲೇರು ಐತ ಒಟ್ಟಿಗೆ ಪಂತನ್ ತೂಯರ ಪೋತಿನಂಚಿನ ಕದ್ರಿ ನವನೀತ್ ಶೆಟ್ಟಿ ನಮ್ಮ ಒಟ್ಟಿಗೆ ಉಳ್ಳೇರು ಧನರಾಜ್ ಆಚಾರಲ್ಲ ಸಹಜ ರೈಕ್ಲ ಒಂಜಿ ಎಡ್ಡೆ ಸಂಬಂಧ ಉಂಟು ಸೊ ಅಂಚಾದೆ ಬಹುಶಃ ಈ ವೇದಿಕೆ ಆ ದೇವರೇ ಬರೋಂದುಳ್ಳೇರು ಒಂದು ಪ್ರಾರಂಭ ಮಾತ್ರ ನೆಕ್ಕ ಅಂತ್ಯ ಇಜ್ಜಿ ನನ್ನೆಲ್ಲ ದುಂಬು ಇಂಚನೆ ಮಲಮಲ್ಲ ಕಲಾವಿದರ ಬತ್ತು ಬೋಪನಂಚಿನ ಒಂಜಿ ಮಲ್ಲ ಪಂತ ಆಪುಂಡು ಅಂಚಾದ ಆ ಪಂತದ ಸುರೂತ ಎಗ್ಗೆ ನಿಕುಲು ಮಾತ ಉಲ್ಲರೊಂದು ಪಂದಾಡ ನಮ್ಮ ಮಾತೆಲ್ಲ ಸೌಭಾಗ್ಯವಂತರು ಜೋರ್ದ ದಾಟಿಪಾಡು ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಪುತ್ತೂರು ಅಂಚನೆ ಪುತ್ತೂರ್ದ ಈ ಒಂಜಿ ಪೊರ್ಲದ ಪಂತ ಪಿಲಿಗೊಬ್ಬು ರಡ್ಡು ಸರತ್ತ 20 ಮೂಜೈಕ್ ಮಾತಾ ನಮ್ಮ ಅತಿಥಿಲೆಗ್ಲ ಜಂಡೆನು ಕೊಡ್ತಾ ನಿಕುಲ್ಲ ಒಂಜಿ ಪಿಲಿ ಇತ್ತಿಲಕ ಅಂಚಾದ ನಿಕಲ ಕೈಟ್ ಜಂಡೆ ಬತ್ತಿ ಪೆಟ್ಟಿಗೆ ಐಕೊಂಜಿ ಬೇತನೆ ಒಂಜಿ ಗತ್ತು ಬತ್ತದು ಆ ಜಂಡೆದ ಮುಖಾಂತರ ಎಂಕಲ್ನ ವೇದಿಕೆ ನಿಕಲ್ನ ಮನಸ್ಸು ಏಪಲ ಒರಿಯಡನ್ನೆಗಳು ಕೇಳೊಂದಿಲ್ಲ ಅಂಚನೆ ದುಂಬಗ ಬರ್ಪನಂಚಿನ ಪ್ರತಿ ಪಂತಡ್ಲ ನುವೇ ರೀತಿಡ್ ಸಹಜ ರೈಕಲ್ನೊಟ್ಟಿಗೆ ನಿಕುಲು ಬರೀ ಸಹಾಯ ಅದು ಉಂತುದು ಅರೇನು ಅನಾಥ್ ಮಲಮಲ್ಲ ಕಾರ್ಯಕ್ರಮ ಮನ್ಪುರ ಉತ್ತೇಜನ ಮನ್ಪುಡು ನಿಕಲ್ಡ ಎಂಕುಲು ಪುತ್ತೂರ್ದ ಕಲಾಭಿಮಾನಿಲು ಕಳಕಳಿದ ವಿನಂತಿನ ಮಂತಂದುಲ್ಲ ಸೊಲ್ಮೆಲು ನಿಕಲ್ಲ ಮಲ್ಲ ಮಟ್ಟದ ಸಹಕಾರ. ಥ್ಯಾಂಕ್ ಯು ವೆರಿ ಮಚ್. ಥ್ಯಾಂಕ್ ಯು ಒನ್ ಅಂಡ್ ಆಲ್. ವಿಷ್ಣು ಪಿಲಿಕುಲು ನಿಖಿಲೆಗೆ ನನ್ನ 10 ಅಂಕದ ಒಂಜಿ ಅವಕಾಶ ಉಂಟು ಒಂದು ನಡೆದು ತುಂಬುದ ತಂಡಗ್ಲೆಂಕುಲು ಪಂತ ಈ ಸಲ ಪುತ್ತೂರ್ದ ಪಿಲಿ ವಿಶೇಷ ಬಹುಮಾನ ಗೊತ್ತುಂಡು ನಿಖಿಲೆಗೆ ಅಂಚೆನೆ ಅಪ್ಪೆ ಪಿಲಿ ವಿಶೇಷ ಬಹುಮಾನಲ ಉಂಡು 10,000 ರೂಪಾಯಿ ನಗದು ಬಹುಮಾನದೊಟ್ಟಿಗೆ ಟ್ರಾಫಿ ಉಂಡು 5 ಬೊಕ್ಕ ಒಟ್ಟು ಅಂಕಗೆ 10 ಅಂಕ ಒಟ್ಟು ಅಂದ ಪಂಡಿತಿಕೊಂಡು ನಿಕುಲು ಬೈದಿನ ನೆಂಕುಲು ತೂತ ನನ ರಂಗರ್ದ ನಿರ್ಗಮನ ಆಪಿನಂಚಿನ ಪುರ್ಲು ಅವೇನು ವಾನಮ್ನೆಡು ತಾಸೆದಕುಲು ಜಂಡೆದಕುಲು ಕಲಾವಿದೇರು ಎಂಚ ಕಲೊಡ್ದು ಜತದೆ ನಿಕುಲು ಒಂಜಿ ವಿಜಯೋತ್ಸವದ ಸ್ವರೂಪದ ಪೋಪರ್ ಐಕ್ಲ ಅಂಕಲುಂಟು ನಿಖಲ್ನ ಸಮಯ ಶುರು. ಅಂಚನೆ CS ಮೂಡು ಶೆಡ್ಡೆ
ವಿಷ್ಣು ಪಿಲಿಕುಲು ಧನರಾಜ್ ಆಚಾರ್ಯನ ಒಟ್ಟಿಗೆ ಅವ್ರನ್ನ ವೀಡಿಯೋ ತೋಜನಂಚಿನ ಅವ್ರನ್ನ ಕುಟುಂಬದ ಸದಸ್ಯರ ಮುಲ್ಪೊಲ್ಲೇರು ಮುಖ್ಯವಾದ ಅವ್ರನ್ನ ಅರ್ಧಾಂಗಿ ಅವ್ರನ್ನ ಬಲ ಪ್ರಜ್ಞಾ ಮುಲ್ಪೊಲ್ಲೇರು ಅರೆಗ್ಲ ಎಂಕ್ಲು ಸ್ವಾಗತನ ಕೋರೊಂದುಲ್ಲ ಅರೆಗ್ಲವರ ಜೋಡದ ತಾಟಿದ ಸ್ವಾಗತನ ಮಾತಾ ಪುತ್ತೂರದ ಕಲಾಭಿಮಾನಿಲು ಕೋರುಡು ಅಂಚನೆ ವೇದಿಕೆ ಮಿತ್ತಿತ್ತೆ 3 ಸೆಡ್ದ ಪಿಲಿಕುಲು ಸಾಂಡತ ಸೊಲ್ಮೆಲು ಮೂಡು ಶೆಡ್ಡೆ ಟೀಮ್ ಮಸ್ತ್ ಪೊರ್ತುಡ್ದು ಬೇತೆ ಬೇತೆ ಪರ್ಫಾರ್ಮೆನ್ಸ್ ತೂಪನಂಚಿನ ಅವಕಾಶ ದಿಗಂತರನೊಟ್ಟಿಗೆ ಪಚ್ಚೆ ಪಾಡಿಯರು ಅಂಚನೆ ಚೆಲುವರಾಜಾದಿಪ್ಪು ಬೇತೆ ಬೇತೆ ಮೂವಿಲೆಡೆ ಆಕ್ಟ್ ಮಾಲ್ದನಂಚಿನ ವ್ಯಕ್ತಿಲೊಟ್ಟಿಗೆ ಒಂಜಿ ಪಾಲು ಪಡೆಯವನಂಚಿನ ಅವಕಾಶ ಪಡೆಯನಂಚಿನ ಮೂಡು ಶೆಡ್ಡೆ ಧನ್ಯವಾದ ಸಲ್ಲಿಸಾವಂದಲ್ಲ ನಿಗಳಿಗೆ ಎಸ್ ಇಂಟರ್ನೆಟ್ ಸುಮಾರು ತಂಡರು ಈ ವೇದಿಕೆದ ಮೆತ್ತು ಬತ್ತ ಬರ್ಪುರಂಚಿನ ಪ್ರತಿ ತಂಡಲ ಆಯ್ಕೆ ಮಂತಿನಂಚಿನ ತಂಡಲು ಬಲಿಷ್ಠ ತಂಡಲು ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಇಂಚನೆ ಸುಮಾರು ತಂಡಲುಂಡು ಐಟ್ ಆಯ್ಕೆ ಮನ್ಪುನ ಬಾರಿ ಭಂಗ ಬನ್ನಗ ಮಾತೆರ್ಲ ಪಿಲಿಗೊಬ್ಬುನಕುಲೆ ಅಂಚಾದು ಪುನಗ ಒಂಜಿ 10 ತಂಡನ ಆಯ್ಕೆ ಮಂತದ ಮುಲ್ಪ ಪ್ರದರ್ಶನ ಕೊರ್ಪಾವಳು ಪತ್ತೂರ್ದ ಜನಕ್ಲೆಗೆ ಮುಲ್ಪ ಸೇರಿದಿನಕ್ಲೆಗೆ ನಮ್ಮ ಪಿಲಿಗೊಬ್ಬು ಪಂಡ ದಾದಾಂದ ತೊಜುಪಾಡು ಉಂಡು ಮಂತಿನಂಚಿನ ವೇದಿಕೆ ಎಂದು ಇತ್ತೆ ಬರ್ಪುನಂಚಿನ ತಂಡಲು ಪ್ರತಿಯೊಂಜಿಲ ಮಲ್ಲನೆ ದುಂಬಗ ಬರ್ಪುನಂಚಿನ ತಂಡ ಒಂದು ಮಾತೆರ್ಲ ಎಕ್ಕೋ ಒಂದು ರೆಕಾರ್ಡ್ ದಿಂಚ ಅಕ್ಲೆಗೆ ಒಂಜಿ ದುಂಬದ ತಂಡದ ಬಗ್ಗೆ ಪನ್ಪ ಐಟ್ ದುಂಬು ಅವೇ ಪುತ್ತೂರದ ವಿಚಾರ ಯಾಕಂದ್ರೆ ನಮ್ಮ ಪಾತ್ರನಿಪನಗ 45,000 ಜನ ಸೇರ್ದಿಪ್ಪೇರು ಬನ್ಪನಂಚಿನ ಯೋಚನೆ ಅಲ್ಲ ಅರುಣ್ ಕುಮಾರ್ ಒಂಜಿ ಡ್ರೋನ್ ಲ ರಾಪದೇರು ಏತ್ ಜನ ಸೇರ್ದಿಪ್ಪೇರು ಆರ್ಬಾಂಡ ಒಂಜಿ ಐನ ಹೈಲೈಟ್ಸ್ ನಮಕ್ ತೋಜಾದ ಕೊರ್ವೇರು ನಮ್ಮ ಮೂಲ ಕುಲದೀಪನಂಚಿನ ಜನಕ್ಲೇನು ತೂನಗ ಅನುರಾಗ್ರೆ ಏರ್ಲೈನಿ ಪುತ್ತೂರ್ದ ಇಲ್ಲಲಿಜ್ಜೇರು ತೋಚುಂಡು ಮಾತ ಮೂಲೆ ಬತ್ತು ಪಿಲಿಗೊಬ್ಬುಡೆ ಪುತ್ತೂರ್ದ ಇಲ್ಲಡ್ಲೆ ಏರ್ಲಿಜ್ಜರಿ ಇಲ್ಲಡ ಅಟಿಲ್ಲ ಆತ ಜಿಂತೋಚೋಡು ಇಜ್ಜಿ ಖಂಡಿತವಲ್ಲ ದಯಪಟ್ಟ ಫುಡ್ ಫೆಸ್ಟ್ ನಡೆದೊಂದುಂಡು ಒಂದು ಮಾತ ಒಂಚಿ ಪೆರ್ಮೆ ನಮಕ್ ಚೂರು ಪೊರ್ತುಡು ರಾಜ್ ಬಿ ಶೆಟ್ಟಿಲ ನಮ್ಮೊಟ್ಟಿಗೆ ಜಾಯ್ನ್ ಆಯಿರೋಲ್ಲಿರು ಒಂದು ಮಾಂತಲ ಈ ಪಿಲಿಗೆಬ್ಬುಡು ಮಾತ್ರ ನಮಕ್ ತೂಯರ ಸಾಧ್ಯ ಈತ್ ಪೊರ್ತು ಪುತ್ತೂರದ ಪಿಲಿಕುಲು ಬನ್ನಗ ಮೂಡು ಚೆಡ್ಡದ ಪಿಲಿಕುಲು ಬನ್ನಗ ಕುಂಪಳದ ಪಿಲಿಕುಲು ಬನ್ನಗ ಬಾರಿ ನಮ್ಮ ಚಪ್ಪಾಳೆ ತುಯ್ಯ ದಯಪಂಡ ನಮ್ಮ ಊರದ ಪಿಲಿಕುಲು ಈತೊಂಚಿ ಪವರ್ಫುಲ್ ಅಲ್ಲ ದಯಪಂಡ ನಮ್ಮ ಊರದ ಜವನರಿಗೆ ನಮ್ಮ ಊರದ ಅಕ್ಕನಗಳಿಗೆ ನಮ್ಮ ಊರದ ಜೋಕುಲಿಗೆ ನಮ್ಮ ಊರದ ಪಿಲಿಕುಲು ಬನ್ನಗ ಒಂಜಿ ಖುಷಿಯೇ ಬೇತೆ ಆಂಡ ಈ ಪಿಲಿತ ವಿಚಾರದ ಒಂಜಿ ಬಾರಿ ಮಲ್ಲ ಒಂಜಿ ಪುದರ್ ಪಡೆಯನಂಚಿನ ಒಂಜಿ ಟೀಮ್ ಉಂಡು ಎಸ್ ಏನೈಕೆ ಆ ಪೀಳಿಗೆಯನ್ನು ಪಾಡಿನಿ ಈ ವೇದಿಕೆ ಮಿತ್ತು ಬರ್ಪುನಂಚಿನ ಪ್ರತಿ ಒಂಜಿ ತಂಡಲ ಮಲ್ಲ ಪಿಲಿ ತಂಡನೆ ಎಲ್ಲವೂ ಕೂಡ ಬಹಳ ಹೆಗ್ಗಳಿಕೆಯ ತಂಡಗಳು ಬಹಳಷ್ಟು ಪ್ರಖ್ಯಾತಿಯನ್ನು ಹೊಂದಿರುವಂತಹ ತಂಡಗಳು ಬಲಿಷ್ಠ ತಂಡಗಳು ಅಂತ ನಾವು ಅವ್ರನ್ನ ಆಯ್ಕೆ ಮಾಡಿ ಈ ವೇದಿಕೆ ಕರಿತಾ ಇದ್ದೀವಿ ನಮ್ಮ ಊರದ ಪಿಲಿ ಬಂದಾಗ ಸಹಜವಾದ ನಮ್ಮ ಪಿಲಿಕ್ ನಮ್ಮ ಪ್ರತಿಭೆಗೆ ನಮ್ಮ ಚಪ್ಪಾಳೆ ಕೊರಪ ಆಕ್ಲೆಗೆ ನಮ್ಮ ಸಪೋರ್ಟ್ ಕೊರಪ ಇಟ್ ನಮ್ಮ ಇಲ್ಲದ ಕುಲು ಉಪ್ಪರ ಸಾಧ್ಯತೆ ಉಂಟು ಆಂಡ ವಿಖ್ಯಾತರೆ ಇನಿ ಕದ್ರೆ ನವನೀತ್ ಶೆಟ್ರು ಬಂದಿರು ಎನ್ಮ ವರ್ಷತ್ತು ಐಡ್ದು ದುಂಬುಡು ದಿಂಚಲ ಪಿಲಿತ ಒಂಜಿ ಪಂತಲು ಪಿಲಿತ ಒಂಜಿ ಕೂಡ
ಕೂಟಲ್ ನಡತೊಂದಿತ್ತಿನಂದು ಸುಮಾರು ಪುಗಾರ್ತೆದ ಪಿಲಿಕುಲುಲ್ಲ ಮಂಗಳೂರು ದಸರಾಗ ಬತ್ತ ಐಟ್ ಸುಮಾರು ಪಿಲಿಕ್ಲೆ ನಮ್ಮ ತೂಪಾಕುಲ್ ಟ್ಯಾಬ್ಲೆಟ್ ಪೋಪಿರ ಅವೆನ್ ತೂಪುನೊಂಜಿ ಪೊರ್ಲು ಬೇತೆ ಆಂಡ ಇಂಚಿನ ವೇದಿಕೆ ಏಪ ಸೃಷ್ಟಿ ಆಂಡ ಆ ನೀಡ್ದು ಇನಿ ಮುಟ್ಟ 10 ತಂಡ ಒಪ್ಪಡು 15 ತಂಡ ಒಪ್ಪಡು 25 ತಂಡ ಒಪ್ಪಡು ಅವು ಪುತ್ತೂರ್ಡಾದುಪ್ಪಡು ಕುಡ್ಲಡಾದುಪ್ಪಡು ಮಂಜೇಶ್ವರಡಾದುಪ್ಪಡು ಅತನ ಜಗತ್ತದ ವಾ ಮೂಲಡಾದಿತ್ತಿರುಂದಾಂಡಲ ಈ ತಂಡ ಬನ್ನಾಗ ಮಾತೆನಲ ಕೆಕ್ಕಿಲಿ ಎಕ್ಕಲೆಂದಾಪುಡು ದಯಗಂದು ಬನ್ನಾಗ ಔಟಿ ಪಿಲಿತ ವಿಚಾರಡು ಬಾರಿ ಇತಿಹಾಸನ ಪಡೆಯೋನ್ನಂಚಿನ ಒಂಜಿ ತಂಡ ಬಾರಿ ಶ್ರದ್ಧಾ ಭಕ್ತಿಡು ಜನ ಈ ರೀತಿ ಮಾತ ಪನ್ನಗ ಜನಕ್ಲೆಂಡ ಮನಸ್ಸಿಡ ಟೀಮ್ ಓವು ಯಾವುದು ಯಾವುದು ಅಂತ ಭಕ್ತಿಡು ಅಪ್ಪೆನ ಸೇವೆ ಮನ್ಪುನಂಚಿನ ತಂಡ ಮಕ್ಕಳು ಅಪ್ಪೆನ ಮೋಕೆದ ಬೊಳ್ಳೆಲು ಇಡೀ ಲೋಕನು ಕಾಪುನಂಚಿನ ಮಾರಿನ ಗಿಡಪುನಂಚಿನ ನಂಗೆ ಮಾತ್ರೆಗಳ ಅಭಯ ಕೊರ್ಪುನಂಚಿನ ಪುರಲ್ದಪ್ಪೆನ ಒಂಜಿ ಆಶೀರ್ವಾದನ ಪಡೆದು ಬರ್ಪುನಂಚಿನ ಊರುಗು ಪುದರೆತ್ತಿನಿ ಪುಳಿನಾಪುರ ಪಂಡದು ಅಲ್ಪದ ದೇವರು ಪುಳಿನೇಶ್ವರಿ ಪಂಡದು ಆ ಪುಳಿನಾಪುರತ ಪಿಲಿಕುಲು ಇಡೀ ಈ ವೇದಿಕೆಗೆ ಬಂದುಳ್ಳರು ಪುರಲ್ದಪ್ಪೆನ ಮೋಕೆದ ಬೊಳ್ಳೆಲು ಅಗ್ಲವರ ಜೋರ್ದ ತಾಟಿ ಬರಡು ವೇದಿಕೆಗೆ ಎದುರುಗ ಪೊಳಲಿ ಟೈಗರ್ಸ್ 3 2 1 ಚಪ್ಪಾಳೆ ಅನುರಾಗ್ ಪನ್ನ ಲೆಕ್ಕನೆ ನಮ್ಮೂರದ ಪಿಲಿಕ್ಕುಲೆಗೆ ನಮ್ಮ ವೈಟ್ ಮಾಲ್ಪನ ಸಹಜ ಆಂಡ ಕುಡಂಜಿ ಊರದ ಪಿಲಿಕ್ಕುಲೆಗೆಲ್ಲ ಲೋಕರ್ನ ವೈಟಿಂಗ್ ಮಾಲ್ಪನಂಚಿನ ಪಂಡ ಅವು ಪೊಳಲಿ ಪಿಲಿ ಜೋರಾದ ಚಪ್ಪಾಳೆ ಬರಲಿ ಹೆಮ್ಮೆ ತಂಡ ಪೊಳಲಿ ಟೈಗರ್ಸ್ಗೆ ಚಪ್ಪಾಳೆ ಮೂಲಕ ವೆಲ್ಕಮ್ ಮಾಡಿಕೊಳ್ಳೋಣ ಎವ್ರಿವನ್ 3 2 1 ಚಪ್ಪಾಳೆ ಪೊಳಲಿದ ಟೀಮ್ ನಮ್ಮ ದುಂಬು
1 ನಿಮಿಷದ ಸಮಯಾವಕಾಶ ಉಂಡು ಅಲ್ಪ ನಿಖಲ್ನ ಟೈಮ್ ನಲ್ಲ ಉಂತು ದುಜಿ ಅಂಚಾದೆ 1 ನಿಮಿಷ ಸರಿಯಾದ ನಿಖಲು ಬ್ರೇಕ್ ಅಂತ ತಂದು 1 ನಿಮಿಷ ಶುರುವಾನಾಗ ನಿಖಲ್ನ ಪುತ್ತೂರ್ದ ಶ್ರೇಷ್ಠ ಪಿಲಿ ಅಂಚನೆ ಬ್ಲಾಕ್ ಟೈಗರ್ ಕರಿ ಹುಲಿ ನೆತ್ತ ಪ್ರದರ್ಶನಲ ನಿಖಲು ಮಲ್ಪರುಂಡು 3 ನಿಮಿಷ ಸಮಯಾವಕಾಶ 21 ನಿಮಿಷ 1 ಸೆಕೆಂಡ್ ಶುರುವಾನಾಗ ನಿಖಲ ಸಮಯ ಶುರು ಆಗೋಣ ಇತ್ತೆ 1 ನಿಮಿಷ ಸಮಯಾವಕಾಶ ಪುತ್ತೂರ್ದ ಶ್ರೇಷ್ಠ ಪಿಲಿ ಅಂಚನೆ ಕರಿ ಹುಲಿ ತಯಾರಾದಪ್ಪಡು ಇನ್ನು 20 ಸೆಕೆಂಡುಗಳು ಬಾಕಿ ಇದೆ. ಪುತ್ತೂರಿನ ಶ್ರೇಷ್ಠ ಹುಲಿ ಹಾಗೇನೆ ಕರಿ ಹುಲಿಯ ಪ್ರದರ್ಶನ 21 ನಿಮಿಷ ಪ್ರಾರಂಭ ಆದಾಗ ಈ ವೇದಿಕೆಯಲ್ಲಿ ಮತ್ತೆ ನಾವು ನೋಡಿಕೊಳ್ಳಬಹುದು. 5 ಸೆಕೆಂಡುಗಳು ಬಾಕಿ ಇರುವ ಸಂದರ್ಭ ಬಂದಿದೆ. 3, 2, 1 ಗೋ. ಪುರಲ್ದಪ್ಪನ ಮೋಕೆದ ಬೊಳ್ಳಿಲು ಪೊಳಲಿ ಟೈಗರ್ಸ್ ಗುರ ಜೋರ್ದ ತಾಟಿ ಬರಡು ಇಡೀ ತಂಡಗೆ ಪ್ರತಿಯೊಂದು ವಿಚಾರಡ್ಲ ಒಂಜಿ ಟ್ರೆಂಡ್ ಸೆಟರ್ ಅಂದು ಟ್ರೆಂಡ್ ಸೆಟ್ ಮಲ್ಪುನಕುಲು ಹೊಸ ಇನಿ ದಕ್ಷಿಣ ಕನ್ನಡ ಜಿಲ್ಲೆದ ಮಸ್ತ್ ಪುಗಾರ್ತೆದ ಪಿಲಿಕುಲು ಮಸ್ತ್ ಪುದರುಂಡು ಅಕಲು ಮಾತೆರ್ಲ ಅಕಲ್ ನಕಲ್ನ ಒಂಜಿ ಟ್ರೆಂಡ್ ಸೆಟ್ ಮಲ್ದೇರು ಆಂಡ ಇಂಚಿನ ಪಂತಗು ಮೆರುಗು ಕನ್ನಡು ಇಂಚಿನ ಪಂತಗು ಗತ್ತನ ಕನ್ನಡು ಇಂಚಿನ ಪಂತಗು ಅಕಲು ಬನ್ನಗ ಅಕಲೊಟ್ಟಿಗೆ ಒಂಜಿ ಸಾರ ಜನ ಎತ್ತೊಂದು ಬರೋಡು ಆತ್ ಮಾತ್ರ ಅತ್ ಸೋಪೆರ ಬಲ್ಲಿ ಏಪಲಾಗ ಎಂದೊಡ್ಡು ಪಂಚಿನ ಟ್ರೆಂಡ್ ಸೆಟ್ ಮಲ್ತಿತ್ತು ನಾವು ಈ ಪೊಳಲಿ ಟೈಗರ್ಸ್ ಮಕ್ಳಿಗೆ ಜೋರ್ದ ತಾಟಿ ಬರ ಚಪ್ಪಾಳೆ ಬರಡು ಜನ ಎಕಡೆ ಕಾತುಕೊಳ್ತಾರೆ ಏಪ ಪುರಲ್ದ ಪಿಲಿಕುಲ್ ಜಪ್ಪರೆಗೆ ಆಂಡ ಈ ಇಡೀ ತಂಡದ ಒಂಜಿ ಹೆಗ್ಗಳಿಕೆ ಒಂಜಿ ಕಡೆಯಿಂದ ಆಂಡ ಮಾತ ಕಲಾಭಿಮಾನಿಲ್ಲ ಕೆವಿ ಕೊಡ್ದುಕೆ ನೋಡು ಇನಿ ಸುಮಾರು ವಾದ್ಯದ ತಂಡಲು ಈ ವೇದಿಕೆದ ಮಿತ್ತು ಬತ್ತು ಉಂತುದುಡು ಆಂಡ ಮೂಲುಪ್ಪುನಂಚಿನ ಈ ವಾದ್ಯದ ತಂಡದ ಆದೊಂಡ ಒಂದು
ಪುರಲ್ ದಪ್ಪೆಗೆ ಬಾರಿ ಮೋಕೆದ ವಾದ್ಯದ ತಂಡದಾಗೆಂದು ಬಂದಾಗ ಆ ರಾಜರಾಜೇಶ್ವರಿನ ಪ್ರತಿ ಜಾತ್ರೆ ಅದು ಪಡು ಪ್ರತಿ ವಿಚಾರಗ ಅದು ಪಡು ಮೊಕಲು ಆ ರಾಜರಾಜೇಶ್ವರಿಗೆ ಅಖಿಲ ಸಂಗೀತದ ಮುಖಾಂತರ ಅಕಲ ಸೇವನೆ ಸಲ್ಲಿಸಾವೆ ಆತ್ ಮಾತ್ರ ನಮ್ಮ ಜಿಲ್ಲೆಡು ನಡಪನಂಚಿನ ನೇಮಲಾದುಪ್ಪು ಅತನ ಜಾತ್ರೆಲಾದುಪ್ಪು ಐಕೆ ವಿಶೇಷ ಮೆರುಗು ಬರ್ಪು ಮೊಕ್ಲೆ ಇಡ್ದಾದ ಅಂಚಾದ ಮೊಕ್ಲೆಗರ ಜೋರದ ತಾಟಿ ಬರ ನಮ್ಮ ಪೂರ ತಾಸೆ ಬ್ಯಾಂಡ್ ವಾದ್ಯ ಕ್ಲಾರಿನೆಟ್ ಟ್ರಂಪೆಟ್ ಇಡೀ ತಂಡಗೆ ಸೊರ್ಮೆಲೆ ಸಂದೇತ ಮಂತೊಂದು ವೇದಿಕೆ ಪುನಚಿನ ಪುರಾಲ್ ದಪ್ಪೆನ ಮೋಕೆದ ಬೊಳ್ಳಿಲು ಮೊಕಲ ಒಂಜಿ ವಿಚಾರಪ್ಪ ನೋಡಿ ನಾನು ತೀರ್ಪುಗಾರರೆಗ್ಲ ಆಯ್ತು ಒಟ್ಟಿಗೆ ಮೂಲ ಸೇರಿದಿನ ಮಾತ ಕಲಾಭಿಮಾನಿಗಳ ಪ್ರತಿ ತಂಡದ ಒಂಜಿ ಇಂಟ್ರೊಡಕ್ಷನ್ ಅಕಲ ಒಂಜಿ ಪೊಲಪೊಂದು ಪುಡು ಅಕಲು ದುಂಬುದಾದ ಮಂತದೇರು ಅಕಲ್ನ ಇತಿಹಾಸದಾದ ಏತು ಪಿಲಿಕುಲುಲ್ಲ ಅತನ ಅಕಲು ಏತು ಪಂತನು ಗೆಂದದೇರು ಅಂಡ ಪುರಲ್ ದಪ್ಪೆನ ಮೋಕೆದ ಬೊಳ್ಳಿಲ್ನ ಒವ್ವೇ ಸದಸ್ಯರಿಗೆ ಫೋನ್ ಮತ್ತೆ ಕೇಂಡಲ್ಲ ಅಕುಲು ಪಂಪನು ಎಂಕಲ್ನ ಒವ್ವೇ ಒಂಜಿ ರೀತಿದ ಪಂತ ಗೆಂದಿನ ವಿಚಾರ ಅವಡು ಅತ್ತನ ಎಂಕಲ್ನ ಇತಿಹಾಸ ಬರ್ಚಿ ಖಾಲಿ ಈತೆ ಪಲ್ಲೆ ಇಂದು ಪುರಲ್ ದಪ್ಪೆನ ಆಶೀರ್ವಾದ ಪುರಲ್ ದಪ್ಪೆನ ಸೇವೆಗಳಂದು ಪುರಂಚಿನ ಪಿಲಿಕುಲು ಆ ಅಪ್ಪೆನ ಪುದರಡೆ ಎಂಕಲು ವೇದಿಕೆಗೆ ಬರ್ಪ 5 ಮಿತ್ತದ ಸಾಧನೆ 5 ಮಿತ್ತದ ಇತಿಹಾಸ ಊಲ ಇಚ್ಛೆಯಿಂದ ಇಂದು ಪುರಲ್ ದಪ್ಪೆದ ಮೋಕೆದ ಬೊಳ್ಳೆಲು ಎಂಕುಲು ನಿಕ್ಲೇನ ಮಿತ್ತದಿಯ ಆಂಡ ನಿಕುಲು ಮಿತ್ತು ಬತ್ತು ಮಲ್ತಿನಂಚಿನ ನಿಖಿಲ್ನ ಕಸರತ್ತ ನಿಕ್ಲೇನ ಓಡೆ ಮುಟ್ಟ ಕೊನಪೊಂದು ಪಂದು ತೆರಿಪಾರೆ ನಮ್ಮ ತೀರ್ಪುಗಾರ ತಯಾರಾತಿರು ಅಂಚಾದ ತಾರ್ನಾಥ್ ಶೆಟ್ಟಿ ಬೋಳಾರ್ನ ಮೊಟ್ಟಿಗುಲ್ಲೆರು ಈ ಒಂಜಿ ಪೊರ್ಲುದ ಮೋಕೆದ ಬೊಳ್ಳಿನ ಬಗ್ಗೆ ಇರ್ನ ರಡ್ಡು ಪಾತ್ರ ಸರ್ ತಂಡದ ಮುಖ್ಯಸ್ಥರು ದಯಮಂತದ ವೇದಿಕೆ ಬರಡು ಸಂತಣ್ಣೆ ಅಂಚನೆ ಇಡೀ ಪೊಳಲಿ ಟೈಗರ್ಸ್ ಕುಡೊಂಜಿ ವಿಶೇಷತೆ ಉಂಟು ಖಾಲಿ ರಂಗು ಪಾಡ್ದಿನ ಪಿಲಿಕುಲು ಮಾತ್ರ ರಂಗು ಪಾಡಂದಿನ ಪಿಲಿಕುಲು ಸುಮಾರುಲ್ಲ ಮುಲ್ಪ ಬನ್ನಾಗ ಒಂಜಿ ಅಚ್ಪ ಗಾಡಿಡು ಬರ್ಪುನಂಚಿನ ತಂಡ ಇತ್ತು ನಿಂದಾಂಡ ಒಂದುವೇ ತಂಡಗೆ ಇನಿ ಮಾತ್ರ ಈ ರಶ್ಡ್ ಗಾಡಿ ಉಲೈ ಪೊಗ್ಗಂದು ಆತ್ ಜನ ಪುತ್ರುಡು ಸೇರಿದ್ರು ಅಂಚಾದ ಪುರಲ್ ದಪ್ಪೆನ ಮೋಕೆದ ಬೊಳ್ಳಿಲು ಪೊಳಲಿ ಟೈಗರ್ಸ್ ವೇದಿಕದ ಮಿತ್ತು ತಾರ್ನಾಥ್ ಶೆಟ್ಟಿ ಬೋಳಾರ್ ಮೇರ್ನ ತೀರ್ಪುಗಾದ ಕಾತಂದು ಈತ ಪುರ್ತುಗು ಈ ಒಂಜಿ ಮಹಾಲಿಂಗೇಶ್ವರ ದೇವರನ ಅಂಗನೋಡು ಪುರಲ್ ದಪ್ಪೆನ ಮೋಕೆದ ಬೊಳ್ಳಿಲು ಈತು ಸಾರ ಜಂತ ಹಿಡಿದ್ರು 23 ನಿಮಿಷಡು ಒಂಜಿ ಸೆಕೆಂಡ್ ಸತ ವೇಸ್ಟ್ ಮನ್ ಪಂದೆ ನಲ್ತಿನ ತಂಡ ಪಂಡ ಈ ಪುರಲ್ ದಪ್ಪೆನ ತಂಡ ಇರು ಪಲ್ಲಕನೆ ಅಕ್ಲೆಗಾವಡು ಆ ತಾಸೆದ ಕ್ಲೆಗಳ ಇರು ಪಲ್ಲಕನೆ ಆ ದೇವಸ್ಥಾನೋಡು ಏರ್ಲ ಒಂಜ ವಾದ್ಯ ಪರಿಕರ ಮನ್ಪನ ಕೆಲೆಗೆ ಅಪ್ಪನ ಆಶೀರ್ವಾದ ಒಪ್ಪುಂಡು ಆ ವಾದ್ಯ ತಾಸೆದ ಕುಲ್ಲ ಅಕ್ಲೆಗೆ ಬೋರ್ತಿನ ಆ ಒಂಜಿ ಕಸರತ್ತಿಗೆ ಅಕ್ಲೆಗೆ ಬೋರ್ತಿಲಕ ಆ ವಾದ್ಯನ ನುಡಿಸಿದ್ದೇರು ಸುರೂರ್ತು ಪನೋಡಾಂಡ ಜಂಡ ಮೆರವಣಿಗೆ ಬಂದಾಗ ನಿಖಲ್ ತೂದುಪ್ಪಾರು ಅಕ್ಲನ ಅಟ್ಟೆದ ರೆಡ್ ಸೈಡ್ ಪೇಂಟ್ಲ ಅಕ್ಲನ ಮೇಯ್ತ ಪೇಂಟ್ಲ ಉಜೇಲಕೊಂಡು ಅವು ನಿಜವಾದ ಬಾರಿ ಒಂದು ಪೊರ್ಲು ತೋಚಿದ್ದಾನೆ ಬಂದಾಗ ಏತು ಸೂಕ್ಷ್ಮವಾದ ತೂಲೆ ನಿಖಲ್ ಅಕ್ಲನ ಅಟ್ಟೆ ಕನ್ನನ ಆಯ್ತು ರೆಡ್ ಸೈಡ್ಲ ಅಕ್ಲನ ಮೇಯ್ತ ಪೇಂಟ್ ಹಾಕಿದೆ ರಂಗ್ ಹಾಕಿದ್ದಾರೆ ಅವಲೊಂಜಿ ಬಾರಿ ಪೊರ್ಲಾತಂದು ಎಂಟ್ರಿ ಲಂಚನೆ ಅಟ್ಟೆಡು ಎಂಟ್ರಿ ಆನಾಗ ಅಟ್ಟೆಡಿತ್ತಿನ ಪಿಲಿ ಡೈರೆಕ್ಟ್ ವೇದಿಕೆಗೆಲ್ಲ ಆಗಿದೆ ಎಂಟ್ರಿ ಆತಂದು ಅವಲೊಂಜಿ ತೂಪುನೇ ನನ್ನ ಧರಣಿ ಮಂಡಲೋಡು ಪಂಪುನಾಂಡ ಸುಮಾರು ಮೆಕ್ಕಿನ ಸಾಹಸ ಆತಂದು ಆ ಫಸ್ಟ್ ಒಂಜಿ ಸುರುಕೊಂಜಿ 15 ಪಿಲಿಕುಲು ಉದ್ದಗುಂತದು ಆ ಉಂತಿನ ಪೊರ್ಲು ಆ ಕಿನ್ನಿ ಪಿಲಿ ಇದ್ದ ಬತ್ತಿನ ಆ ಅಕ್ಕನ ಎತ್ತರಗೂ ತಕ್ಕ ಹೈಟ್ ಲೆಕ್ಕನೆ ಉಂತದ ಆ ಒಂಜಿ ಸುರುವತ್ತ ಒಂಜಿ 15 ಪಿಲಿಕುಲು ಒಂಜೇ ಲೈನ್ ಉಂತದ ಒಂಜಿ ಅಕ್ಕಲೊಂಜಿ ಕಸರತ್ತು ಮಂತಿದ್ದೀರಿ ಅವಲ ತುಯ್ಯರ ಪೊರ್ಲಾತಂದು ಕೂಡ ಅಪ್ಪೆ ಪಿಲಿ ಮಧ್ಯಡಿತ್ತದು ಸುತ್ತಲ ಒಂಜಿ ಪಿಲಿಕುಲು ಒಂಜಿ ಪಿಲಿತ ಬಂಜಿಡಿತ್ತದು ಒಂಜಿ ಕುರಿತ ಮಂತಿದ್ದೇರು ಅವತ್ತಂದೆ ರೆಡ್ ಪಿಲಿತ ಮಿತ್ತು ಒಂಜಿ ಪಿಲಿ ಅಂಚನೆ ಅಂಚಿನ 4 ಸೆಟ್ ಪದ್ರಾಡಿ ಪಿಲಿ ನಡುಟು ಅಪ್ಪೆ ಪಿಲಿ ಬೊಕ್ಕ ರೆಡ್ ಕಿನ್ನಿ ಪಿಲಿ ಅವಲ ಒಂಜಿ ಧರಣಿ ಮಂಡಲೋಡು ಒಂಜಿ ತೂಪುನ ಒಂಜಿ ಎಡ್ಡೆ ಒಂಜಿ ನಲಿಕೆ ಅಪ್ಪೆ ಪಿಲಿ ನೇಟ್ ಕಿನ್ನಿ ಪಿಲಿನ ಬೆರಿತ ಮಿತ್ತು ಪಾರ್ದು ಒಂಜಿ ನಲಿಕೆ ಮಂತೊಂದಿತ್ತಂಡು ಮಾತ ಕೆಲವು ದೆಟ್ಟು ಅಪ್ಪೆ ಪಿಲಿ ಕಿನ್ನಿನ ಬಂಜಿದ ಮಿತ್ತು ದೆತ್ತೊಂದು ನೇಟ್ ಅಪ್ಪೆ ಪಿಲಿ ಕಿನ್ನಿನ ಬೆರಿತ ಮಿತ್ತು ಪಾರ್ದು ಒಂಜಿ ಧರಣಿ ಮಂಡಲೋಡು ಒಂಜಿ ಕುಣಿತ ಮಂತಿದ್ದೇರು ಕೂಡ ಒಂಜಿ ವಿ ಶೇಪ್ ಮಂತದ ಅವಲಂಚನೆ ನಡುಟು ಅಪ್ಪೆ ಪಿಲಿ ಆಮೇಟಿ ಮೇಟಿ ರೆಡ್ ಕಿನ್ನಿ ಪಿಲಿ ಬೊಕ್ಕ ರೆಡ್ ಸೈಡ್ ಆಜಾಜಿ ಪಿಲಿಕಲ್ನೊಂಜಿ ವಿ ಶೇಪ್ ಮಂತದ ಒಂಜಿ ಬಾರಿ ಶೋಕದ ನಲಿಕೆ ಆತಂದು ಕಾಯಿನ್ ದೆತ್ತಿನ ಒಂಜಿ ವಿಶೇಷ ಬಂಡ ನೇಟ್ ಕಿನ್ನಿ ಪಿಲಿ ಕಾಯಿನ್ ದೈತಂದು ನಿಜವಾದ ಈತ ತಂಡೋಡು ಒಂಜಿ ಕಿನ್ನಿ ಪಿಲಿ ಕಾಯಿನ್ ದೆತ್ತಿನ ಬಂಡ ಪುರಲ್ ದಪ್ಪಿನ ಈ ಒಂಜಿ ಬೊಳ್ಳಿರು ಕಪ್ಪು ಪಿಲಿತಲ ಕಸರತ್ತು ವಿಶೇಷ ಖಾಲಿ ಪಲ್ಟಿ ಹತ್ತಂದೆ ರೌಂಡ್ ಪಲ್ಟಿ ಪಾರ್ದು ಕೆಲವು ಕಸರತ್ತು ಮಂತಂದು ಅವತ್ತನೆ ಬನ್ನಗಾರಿಕೆ ಹೆಂಗ್ ತೋಜುಂಡು ಈ ತಂಡದ ಬನ್ನಗಾರಿಕೆ ಕಪ್ಪು ಪಿಲಿ ಸಮೇತ ಸೂಪರ್ ಆತಂದು ಬನ್ನಗಾರಿಕೆ
ಆ ಸುತ್ತು ಸೇರಿದು ಕಿನ್ನಿ ಕಿಲಿಪುಲ ಮಿತ್ತು ಒಂಜಿ ರಡ್ಡು ಪಿಲಿ ಮತ್ತೊಂದು ನಲಿಪಿನ ಒಂಜಿ ಸುತ್ತು ಸೇರ್ದು ಆ ಕಿನ್ನಿ ಪಿಲಿನ ಮಿತ್ತು ದಕ್ಕದು ಒಂಜಿ ಪತ್ತಿನ ಒಂಜಿ ಪೊರ್ಲುಲ ಬಾರಿ ಸೂಪರ್ ಆತಂಡು ಅವ್ರು ನಿಜವಾದ ಒಂಜಿ ಬಾರಿ ಪೊರ್ಲುದ ಕಸರತ್ತು ಅವತ್ತಂದೆ ತಾಸೆ ದಕ್ಕಲೆ ಕಟ್ಪಲ್ನಕನೆ ನಿಜವಾದ ನಾ ಮಾತೆರ್ಲ ಯಾಕಂದ್ರೆ ನಿಕ್ಲ ಎಂಡನಗನೆ ಇಡೀ ಸಭಿಕೆರೆ ನಿಕ್ಲ ಚಪ್ಪಲ ಬರೆದ ಇತ್ತೆ ತಾಸೆ ದಕ್ಕಲೆ ಒಂಜಿ ಸಪ್ರೇಟ್ ಸಪ್ಪಲೆ ನಿಕ್ಲು ಮಾತೆರ್ಲ ಪಡೋಡು ಎಡ್ಡೆ ಆತಂಡು ಅವು ಆರು ಪಲ್ನಕನೆ ಒಂದು ಪುರಲ್ ದಪ್ಪಿನ ಮಹಿಮೆ ಕಡೆಗೆ ಆ 3 ನಿಮಿಷ ಎಲ್ಲ ನಿಕ್ಕಲು ವೇಸ್ಟ್ ಮಂತಿದ್ದಾರೆ 3 ನಿಮಿಷ ಲಂಚನೆ ಪರ್ಬದ ಪಿಲಿಲ ಎಡ್ಡೆ ಆತಂದು ಬಕ ಕಪ್ಪು ಬಿಲ್ದ ಬಗ್ಗೆ ಪನ್ನೀರ ದಾಲೇಜ್ ಸೂಪರ್ ಸೊಲ್ಮೇಲು ಲಯನ್ ತಾರ್ನಾಥ್ ಶೆಟ್ಟಿ ಬೋಳಾರ್ ಬೇರೆ ಅವೇ ರೀತಿ ಕದ್ರಿ ನವನೀತ್ ಶೆಟ್ರುಲ್ಲೇರು ಕೋಡೆ ಒಂಜಿ ಮೊಕಲ್ನ ಪೊರ್ಲದ ಪ್ರದರ್ಶನ ತೂತ ಇನಿ ಕುಡೊಂಜಿ ಪ್ರದರ್ಶನ ತೂಪ ನಂಚಿನ ಸೌಭಾಗ್ಯ ನಮ್ಮಕ್ಕೆ ಸರ್ ಈ ಒಂಜಿ ಪ್ರದರ್ಶನದ ಬಗ್ಗೆ ಇರ್ನ ರಡ್ಡು ಪಾತ್ರ ಈ ತಂಡದ ಸಂಖ್ಯೆ ಆಜಿ 10 ಟೀಮುಡು ಆಜನೇ ಟೀಮ್ ಆದ ಪುರಲ್ದ ತಂಡ ಬೈದಂಡು ಈ ಆಜಿ ಸಂಖ್ಯೆಗಳ ಪುರಲ್ಗಳ ಒಂಜಿ ಸಂಬಂಧ ಉಂಟು ಆಜಿ ಮೋನೆದ ದೇವೇರೇರಿಂದ ಕೆಂಡ ಸುಬ್ರಹ್ಮಣ್ಯ ದೇವೇರು ಪುರಲ್ಡ್ ರಥೋತ್ಸವ ಆಪಿನಿ ಸುಬ್ರಹ್ಮಣ್ಯ ದೇವೇರಿಗೆ ಅಂದತೆಣ್ಣ ಷಣ್ಮುಖ ಸ್ವಾಮಿ ಅಲ್ಪ ನಮಕ್ ಆಶೀರ್ವಾದ ಮಲ್ತೊಂದು ಪುರಲ್ದ ರಾಜರಾಜೇಶ್ವರಿ ದುರ್ಗಾ ಪರಮೇಶ್ವರಿ ಅವರು ಪ್ರಧಾನ ದೇವರಾದಿತ್ತನಲ್ಲ ರಥೋತ್ಸವ ಆಪಿನಿ ಆಜಿ ಮೋನೆದ ಷಣ್ಮುಖಗೆ ಅಂಚಾದ ಮೊಕ್ಕಲಿಗಿನಿ ಬಾರಿ ಲಕ್ಕು ಪೋಡು ದಯ ಪಂಡ ಆಜಿ ಸಂಖ್ಯೆ ನಿಖಲಿಗೆ ದಿಕ್ಕಿದಂಡು ಆಜಿ ಮೋನೆದ ಸ್ವಾಮಿ ಸುಬ್ರಹ್ಮಣ್ಯ ಸ್ವಾಮಿನ ಆ ಸಂಖ್ಯೆ ಕ್ರಮಾಂಕದ ನಿಖಲು ಬೈದರು ನಿಖಲ್ನ ಎಂಟ್ರಿ ದೂರದ ಬನ್ನಗನೆ ಈ ಪಿಲಿತ ತಾಸದ ಪೆಟ್ಟಿಗೆ ಉಂಡು ಏಪಲ ನಿಖಿಲ್ನ ತಂಡದ ದೋಲ್ದ ಪೆಟ್ಟಿಗೆ ಹೊಂದಿತ್ತು ದೂರಡ್ದೆ ಆ ದೋಲುದ ಆ ಮೂಜಿ ತಾಸದ ನಡುಟ್ಟು ಒಂಜಿ ದೋಲದ ಪೆಟ್ಟಿಗೆ ನೋಡುಂದಾಂಡ ಏತು ಪೊರ್ಲುದ ಪೆಟ್ಟಿಂದು ನಿಖಲು ಅಂದಾಜು ಮನ್ಪುಲೇವು ದೂರದ ಬನ್ನಗನೆ ಒಂಜಿ ಅನುಭವಿ ಹಿಮ್ಮೇಳದ ತಂಡ ಅಂದು ಗುರುತುಪತ್ತಾರೆ ಆಪಿ ಲೆಕ್ಕ ಪ್ರವೇಶ ಅಂಡು ನೋಟುದ ಮಾಲೆ ಪಾಡೊಂದು ನಮ್ಮ ಪಿಲಿವೇಷ ತಂಡ ಅಂದ ಪಂಡ ನೋಟುದ ಮಾಲೆ ಪಾಡುನು ಪಿಲಿಕೆಲೆಗೆ ಮಾತ್ರ ಐದು ಪಕ್ಕ ಬೇತೆ ಬೇತೆ ಸಂದರ್ಭದ ಉಪ್ಪು ಆಂಡ ಈ ನೋಟುದ ಮಾಲೆ ಪಾಡು ನಂಚಿನ ಒಂಜಿ ವಿಚಾರ ನಂಗೆ ಪಿಲಿವೇಷದ ಆ ಒಂಜಿ ವ್ಯವಸ್ಥೆ ತೋಜುಂಡು ಅವೇನು ಪ್ರಾತಿನಿಧಿಕವಾದ ನೋಟುದ ಮಾಲೆ ಪಾಡೊಂದು ಬಾರಿ ಪೊರ್ಲುಡು ಅಕುಲು ಬತ್ತೇರು ಲಟ್ಟೆಲ್ನ ಪಿಲಿಕುಲೆ ತುಂಬೊಂದು ಬತ್ತ ಅಡಿಟ್ಟು ಕಿನ್ನಿ ಪಿಲಿಲ ಇತ್ತಂಡು ಪಿರವಡ ಅಪ್ಪೆ ಪಿಲಿಲ ಇತ್ತಂಡು ನಮಸ್ಕಾರ ಪಾಡೊಂದು ಪ್ರದಕ್ಷಿಣೆ ಬೈದಿನ ಬಾರಿ ಪೊರ್ಲಾಂಡು ಅಪ್ಪೆ ಪಿಲಿ ಆ ವ್ಯವಸ್ಥಾಪಕರನ್ನ ಗಮನಗೆ ಅಪ್ಪೆ ಪಿಲಿಕ್ಲ ಈ ಸಲ ವಿಶೇಷ ಬಹುಮಾನ ಸಹಜ ನಕ್ಲು ಘೋಷಣೆ ಮಲ್ದೇರು ಅವು ನಿಕ್ಲೆ ದುಂಬಿ ಇನ್ಫಾರ್ಮೇಶನ್ ಕೊಡ್ತಿಜ ಅವು ಎಡಿಷನ್ 10 ತಂಡಡ್ ಬೆಸ್ಟ್ ಅಪ್ಪೆ ಪಿಲಿಕ್ ಬಹುಮಾನ ಉಂಡು ಅವು ಇನ್ನೇ ಕಾಂಡೆ ಘೋಷಣೆ ಆತಿನ ಐಕೆ ಸೂಕ್ತ ಆಪಿನ ಮಾತ ನಿಖಲ್ನ ತಂಡಡಿತ್ತಿನ ಅಪ್ಪೆ ಪಿಲಿಟ್ ಅಪ್ಪೆ ಪಿಲಿತ ರಂಗ್ ಅಪ್ಪೆ ಪಿಲಿತ ಬೀಲ ಮಂಡೆ ಅವೊಂಜಿ ಕಾಂಬಿನೇಷನ್ ಅಪ್ಪೆ ಪಿಲಿ ವರ ಆಯ್ತಾ ಮಂಡೆ ವರ ಕಲ್ನೆಗಾರ ಮಂಡೆಲ ಬೀಲಲ ಅವರ ತೋಜಾಲೆ ಸಭೆಗೆ ಬೀಲ ಬೊಕ್ಕ ಮಂಡೆ ಐತ ರಂಗ್ ಐತ ಒಂಜಿ ಕಾಂಬಿನೇಷನ್ ಒಂದು ಒವ್ವಾ ಪಿಲಿತ ಮಂಡೆನ್ ಏರ್ನನಾ ಜೀವಕ್ಕೆ ತಿಕ್ಕಾದು ಬೊಕ್ಕೊಂಜಿ ಪಿಲಿತ ಬೀಲನ್ನು ಕಟ್ಟಿಲೆ ಕಾತಿಜಿ ಒಂದು ಒಂಜೇ ಪಿಲಿ ಪನ್ಪಿ ಲೆಕ್ಕ ತೋಜುನ ಅಪ್ಪೆ ಪಿಲಿತ ಬಾರಿ ಪೊರ್ಲುದ ರಂಗ್ ಬಾರಿ ಪೊರ್ಲುದ ಮಂಡೆ ಆ ಮಂಡೆಗೆ ತಕ್ಕ ಬೀಲ ಬಾರಿ ಪೊರ್ಲುದ ಐಕೆ ತಕ್ಕ ಜೀವದ ಕಟ್ಟೆ ಇರ್ನ ಜೀವಗ ಆಪಿನಂಚಿನೇ ಮಂಡೆ ಬೀಲ ಬಾರಿ ಪೊರ್ಲಿತ್ತಂಡು ಧರಣಿ ಮಂಡಲ ವೈಶೇಪುಡು ಎಂಟ್ರಿ ಒಂಜಿ ಸರಳ ರೇಖೆಡ್ನಿಕಲು ಉಂತುದು ಪಿಲಿವೇಷಡ್ ಮಂಡೆ ಪಂದಾವಣೆಕ್ಲ ಪ್ರಾಧಾನ್ಯತೆ ಉಂಡು ಪಿಲಿ ನಲ್ಪರೆ ಗೊತ್ತಿತ್ತಿನ ಹಾಗೆ ಮಂಡೆ ನಲಿಪಾಯರ್ಲ ಗೊತ್ತು ಪೋಡು
ಸುರುಟು ಮಂಡ್ಯದ ಪೆಟ್ಟೆ ಮಂಡೆ ಪಂದಾದೆ ಓಲ್ಲ ತೂಲೆ ಸುರುಟು ಏರೆಗ್ಲ ತಾಸದ ಪೆಟ್ಟಿಗೆ ಎನ್ನಾಗ ಸುರುಕು ಕೈಲ ಬಂದುನತ್ತ ಕಾರ್ಲ ಬಂದುನತ್ತ ಸುರುಕು ಮಂಡೆ ಬಂದುನು ಅಂದ ತಂದು ಟೆಸ್ಟ್ ಮಂತ್ ತೂಲೆ ಓಡುತ್ತಂಡ ಸರಳ ರೇಖೆಡು ಉಂತಿನಂಚಿನ ಪಿಲಿಕುಲು ಒರಾನೆ ಮಂಡೆ ಪಂದಾದೆ ಕೈ ಅಂಚಿಂಚಿ ದೀನಾಗ ಒಂಜಿ ಸರಳ ರೇಖೆಡು ಬಾರಿ ಪೊರ್ಲುದ ಒಂಜಿ ಚಿತ್ರಣ ಆತಂಡ ಅವೇ ಸಂದರ್ಭಡ್ ಬಾರಿ ಪೊರ್ಲುದ ಕೀರ್ತನೆ ನಿಧಾನಗತಿತ ಒಂಜಿ ಆರಂಭ ಸಾಂಪ್ರದಾಯಿಕವಾಯಿನ ನವಿಲುಗರಿ ಲಿಂಬೆ ಪಿಲಿಕ್ಲಡ ಇತ್ತಂಡು ಮಂಡಲದ ಪಿರಮಿಡ್ ಆ ಪಿರಮಿಡ್ದ ರಚನೆ ಆನಾಗ ಒಂಜೊಂಜಿ ಮಂಡಲಗ್ಲ ಒಂಜೊಂಜಿ ದಸ್ತು ಕೊರೊಂದಿತ್ತೇರು ಹಿಮ್ಮೇಳದ ಕುಲು ಆ ದಸ್ತ ಆನಾಗ ನಿಕಲ್ನ ಫಾರ್ಮೇಟ್ ಚೇಂಜ್ ಆಗೊಂದಿತ್ತಂಡು ಪರ್ಫೆಕ್ಟ್ ಕಾಂಬಿನೇಷನ್ ಬೊಕ್ಕ ತುಲೆ ಎನ್ಮ ದಿಕ್ಕಿಡ್ಲ ಜನ ಉಂಡು ಮೂರು ಆ ಮೈಟ್ ತೂಂಡ ಜನ ಈ ಮೈಟ್ ತೂಂಡ ಜನ ನಿಖಿಲ್ನ ಸ್ಟೇಜ್ ಪರ್ಫಾರ್ಮೆನ್ಸ್ ಉಂಡತ್ತೆ ಎನ್ಮ ದಿಕ್ಕಿಡ್ಲ ಭಾರಿ ಪೊರ್ಲುದ ಒಂಜಿ ಸ್ಟೇಜ್ ಕವರ್ ಮಲ್ದಾರ ನಿಕುಲು ವಾ ಮೂಲೆದ ಪ್ರೇಕ್ಷಕರ ನಕಲಿಗ್ಲ ಪುರಾಲ್ದ ಪಿಲಿಕುಲು ಎಂಚ ಅಂದೆ ತೋಜಿದು ಬೈದಂಡು ಐಡ್ದು ಬೊಕ್ಕ ನಮ್ಮ ಜೋಕುಲ್ ಪೋದೆ ಮಲ್ಲಾತೀನಿ ಜೋಕ್ಲಾಟಿಕೇಡು ನಮ್ಮ ಪೊಪ್ಪುನ ಮಿತ್ತ ಮಾಮುನ ಬೆರಿತ ಮಿತ್ತ ಕುಲ್ಲುದೊಂಜಿ ಸವಾರಿ ಮಲ್ಪುನೊಂಜಿ ಗೊಬ್ಬುಂಡು ಅವು ಬಾಲ್ಯದ ನೆನೆಪು ಒಂದು ನಂಗೆ ಕಾಪಿನಿ ಆ ಬಾಲ್ಯದ ನೆನೆಪು ಅಪ್ಪೆ ಪಿಲಿಲ ಬಾಲೆ ಪಿಲಿಲ ಒಂಜಿ ಸವಾರಿ ಮಲ್ತಿನ ಒಂಜಿ ಪೊರ್ಲು ಅದ್ಭುತ ಅವೇನೆ ಅವರ ಪ್ರೇಕ್ಷಕರು ತುಯ್ಯರೆ ಬಯಕುವೇರವರ ಅಣ್ಣ ಅಪ್ಪೆ ಪಿಲಿಲ ಅಪ್ಪೆ ಪಿಲಿತ ಬೆರಿಟು ಕುಲ್ಲುದು ಬಾಲೆ ಪಿಲಿ ಆಮೇಯಿತ ಪ್ರೇಕ್ಷಕರಿಗೆ ಅವರ ತೋಜಾವಡು ಆ ನಿಖಿಲ್ನ ಸಂಚಾರ ಆನಾಗ ಈಗ ತಕ್ಕ ಹಿಮ್ಮೇಳ ಇತ್ತಂಡು ಎಸ್ ಕುಡರ ಜೋಡ್ದ ತಾಟಿ ಬರಡು ಪುರಾಲ್ ದಪ್ಪೆನ ಒಂಜೋರು ಚಪ್ಪಾಳೆ ಕೊಡ್ಲೇಬೇಕು ನಾವೆಲ್ಲ. ಇದು ಮತ್ತೊಂದು ಬಾರಿ ನೆಕ್ ಪನಂದನೆ ತಾಟಿ ಬೊಟ್ಟೋಡು ನಾನೊಂಜಿ ನಿಕ್ಕುಲು ಎಕಡೆ ತಾಟಿ ಬೊಟ್ಟರೆ ಒಂಜಿ ಬಾಕಿ ಇತ್ತಿನ ಒಂಜಿ ಐಟಮ್ ಉಂಡು ಮಗೆಲ್ನ ಅವು ಎಕಡೆ ಪರ್ಫೆಕ್ಟ್ ಅದು ಬತ್ತಿಜಿ ಆಂಡ್ ಅಕುಲು ಟೈಮ್ ಆಂಡ್ ಬಂಡದು ಅವೇನು ರಿಪೀಟ್ ಮಲ್ಪರೆ ಪೋಯಿಜೇರು. ಬ್ಲ್ಯಾಕ್ ಟೈಗರ್ದ ಮಿತ್ತು ಕಿನ್ನಿ ಪಿಲಿ ಲಾಗಿದು ಕುಲ್ಲುನ ಒಂಜಿ ಪಿರಮಿಡ್ ರಚನೆ ಒಂಜಿ ಇತ್ತುಂಡು ಅವು ಬಾಲೆ ಜಾರುಂಡೆ ಕಡೆ ಅತೆ ಅವೇನಾರ ಮನ್ಪೋಲಿಯಾ ಇನಿ ಸೇರ್ದಿನಂಚಿನ ಈತ್ ಜನಕ್ಲೆಗ್ಲ ಅಕ್ಲು ಇನಿತ್ತ ಪಿಲಿ ಗೊಬ್ಬುಂದು ಏಪಗ್ಲ ನೆನಪುಡೋರು ಪೂರ ವಿಚಾರ ನಮ್ಮ ತೀರ್ಪುಗಾರ ನಮ್ಮ ದುಂಬು ಕನಂದುಲೇರು ಅಂಚಿದ ಮಾರ್ಗಿಲಿಗೆ ಮೌನೆ ಪಾಡಗ ಆಮೇಲೆ ಮೌನೆ ಪಾಡ್ದು ಮನ್ಪುಲೇವೇನು ಚಪ್ಪಾಳೆ ಮಾತಿರಲ್ಲ ಬ್ಯೂಟಿ ಆಫ್ ತುಳುನಾಡು. ವಾ ಸೂಪರ್.
ಈ ಒಂದು ಪರ್ಫಾರ್ಮೆನ್ಸ್ ತೋಜಾಯನೇಕಿ ಈರೆಗೆ ಥ್ಯಾಂಕ್ ಯು ಸರ್ ಫಸ್ಟ್ಗೆ ಈ ಆರೆಗೆ ನಮ್ಮ ಜಡ್ಜಸ್ ಕೊಂಚ ಚಪ್ಪಾಳೆ ಕೊರೋಡು ಕುಣೆ ಸರ್ತಿ ತೋಜಾಯರ ಅವಕಾಶ ಮಾಲ್ತಿಕೊರ ನೈಕ್ ಬೋಡದು ಆಂಡ ನೆಟ್ಟು ನನೊಂಜಿ ಗುಟ್ಟುಂಡು. ಎಸ್ ಈ ತಂಡದ ನಿರ್ದೇಶಕರು ಪಿರೌಡು ಪೇರು ಆಂಡ ಆಂಡ ಮೊಕ್ಕಲ್ನ ಪರ್ಫಾರ್ಮೆನ್ಸ್ ಆನಾಗ ನಿಜ ಅರ್ಥದ ನಿರ್ದೇಶಕರ ನಕಲ ಅವಳುಳ್ಳೇರು ಬ್ಯಾಂಡ್ ದಕುಲು ತಾಸೆದ ಖಂಡಿತ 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 ಇರುವ ನಿಮಿಷ ಆನಾಗ ಆ ಟೈಮ್ ಸೆನ್ಸ್ಡ್ ಸುರುತ್ತ ಇರುವ ನಿಮಿಷ ಬೊಕ್ಕದ 24ನೇ ನಿಮಿಷ ಎಕ್ಸಾಕ್ಟ್ ಆ ಟೈಮಿಗೂ ಉಂತಾದೆ ಈ ತಂಡಗೆ ಟೈಮಿಂಗ್ ಪೂರ್ಣ ಮಾರ್ಕ್ ತಿಕ್ಕುಲಕ್ಕೆ ಮಲ್ದಿನ ಕುಲಾಕುಲು ಅಕಲ ಕೊಂಚ ತಾಟಿ ಪುತ್ತೂರ್ದ ಪಿಲಿ ವಿಶೇಷ ಬಹುಮಾನ ಉಂಡು ಗೊತ್ತುಂಡು ನಿಖಿಲೆಗೆ ಆ ಪಿಲಿತ ನಲಿಕೆ ಪೂರ ಎಡ್ಡೆ ಆತಂಡೆ ಆಂಡ ಆ ಚಿಟ್ಟೆ ಪಿಲಿತ ಮೋನೆ ಮಾತ್ರ ತೋಜೊಂದಿತ್ತೀಚಿ ಕೂಜಲ್ಲಿ ಎದುರು ಬರೋಂದಿತ್ತೇನೆ ಓಂಡು ಅಲೆ ಒಂತ ಟೊಪ್ಪಿ ಮಿತ್ ಮನ್ಪಲೆಗೆ ಅಲೆ ಯಾಕಡೆ ನಲ್ಪುನಾಗ ಇರ್ನ ಮುಂಡ ತೋಜೊಂದಿತ್ತಿಜಿ ಪೊರ್ಲಾತೇನೆ ಅಲ್ದಿನ ಪುತ್ತೂರ್ದ ಪಿಲಿ ನಲ್ಪುನಾಗ ಒರಿದಿನ ಕುಲ್ ಪೂರ ಐಕೆ ಸಪೋರ್ಟಿವ್ ಆದ ಕುಲ್ದಿನ ಅವು ನಿಜವಾದ ಬಾರಿ ಎಡ್ಡೆ ವಿಚಾರ ತಾರನಾ ಶೆಟ್ರ್ ಪನ್ಲೆಕ್ಕನೆ ಬ್ಲ್ಯಾಕ್ ಟೈಗರ್ದ ಬಣ್ಣ ಹೆಚ್ಚಾದ ಬ್ಲ್ಯಾಕ್ ಟೈಗರ್ದ ಬಣ್ಣ ಪೋಪುಂಡು ಹೆಚ್ಚಾದ ಬಣ್ಣ ಕಸರತ್ತು ಜಾಸ್ತಿ ಉಪ್ಪುಂಡು ಆಂಡ ಈ ಬ್ಲ್ಯಾಕ್ ಟೈಗರ್ದ ಬಣ್ಣ ಅಂಚೆನೆ ಒರಿದಿಂಡು ಎಡ್ಡೆ ಆತಂಡು ಇರ್ನಲ ಮೋನೆ ತೋಜು ಲೆಕ್ಕ ಇತ್ತಂಡ ಬೊಕ್ಕಲ ಇರಗುವಂತೆ ಮಾರ್ಕ್ ಉಂಚಿಡಿ ತಿಕ್ಕುದು ಒಟ್ಟಾರೆ ಭಾರಿ ಪೊರ್ಲದ ಪರ್ಫಾರ್ಮೆನ್ಸ್ ಕೊರ್ನ ಈ ತಂಡಗೆ ತಾಟಿ ಬೊಟ್ಲೆಂದು ಯಾನ್ ಪನ್ಪುಜಿ ಆಡಿಯನ್ಸ್ ಮನಸ್ ಚಿಂದಿದ್ದು ಚಪ್ಪಾಳೆ ಕೊರೊಂದುಲ್ಲೇರು ಅವು ಕುರಾಲದ ಟೀಮದ ಒಂಚಿ ಪವರ್ ಆಯ್ತಾ ಒಟ್ಟಿಗೆ ನಮ್ಮ ಮಾತರೆಗಳ ತಾಟಿ ಬಟ್ಟ ಈರ್ಪಣ್ಣ ಒಂಜಿ ಪಾತ್ರ ದುಮ್ಮುಕೊನೊಂದು ರಂಗ್ ಪಾಡಿನಂಚಿನ ಸುಮಾರು ಕಲಾವಿದರ ನಕ್ಲು ನಕ್ಲೆಗೊರ ಜೋಡ್ದು ತಾಟಿ ಬರಡು ದಯಪನ್ನಗ ಅಕುಲು ವೇದಿಕೆಗೆ ಬರ್ರೆ ತಿಕ್ಕುನೆ ಇಜ್ಜಿ ಊದಾದ ಪಿಳಿ ಜತ್ತಿ ಬೊಕ್ಕ ಅಕುಲು ಒಡೆ ಪೋಪೆರೆಂದು ಪಂಡ್ರ ನಂಚ ಅದು ಅಕಲ್ನ ಒಂಜಿ ಕಲೆಕ್ ಈ ಮನುಷ್ಯರನ್ನು ಪಿಳಿತಲಕ ಮನ್ಪುನಂಚಿನ ಕಲೆದಾದೊಂಡ ಐಕ ಅಕಲೆಗೆ ಸೊಲ್ಮೆ ಸಂದಾಯಿತ ಮಲ್ತದಲ್ಲ ಖಾಲಿ ಈ ತಂಡ ಮಾತ್ರ ನಮ್ಮ ಜಿಲ್ಲೆದ ಒವೇ ಪಿಳಿತ ತಂಡದ ರಂಗದ ಕುಳಿತರಂದಾಣಲ್ಲ ಅಕ್ಲೆಗೆ ಸಾರ ಸಾರ ಸೊಲ್ಮೆಯಲ್ಲಿ ಈ ವೇದಿಕೆ ಅರ್ಪಿಸ ಒಂದಿಲ್ಲ ಪುರಲ್ದಪ್ಪೆನ ಮೋಕೆದ ಬೊಳ್ಳಿಲು ವೇದಿಕೆಡುಲ್ಲೇರು ಅಕ್ಲೆಗೆ ಈ ಪೊರ್ತುಡು ನಮ್ಮ ತೀರ್ಪುಗಾರರ ತೀರ್ಪನ್ನು ಕೊಡ್ತಾರೆ ನನ್ನ ಅಕೇರಿ ಮುಟ್ಟ ಕಾಪುನಂಚಿನ ಒಂದು ಸಮಯ ಖಂಡಿತವಾಗಲ್ಲ ಈ ತಂಡ ಅಕೇರಿ ಮುಟ್ಟ ಕಾಪುನ ಭರವಸೆ ಎಂಕ್ಲೆಗೊಂಡು ವೇದಿಕೆಗೆ ನಮ್ಮ ಅಧ್ಯಕ್ಷರನ್ನು ಎದುಕೊಂದಿಲ್ಲ ಸಹಜ್ ರಾಯ್ ಬಳಜಾಂಬೇರು ಅವ್ರನ್ನ ಒಟ್ಟಿಗೆ ಬಿನ್ನೆರನ್ನು ವೇದಿಕೆ ಎದುಕೊಂದಿಲ್ಲರು ಎಕ್ಕಡದಿಂಚಿ ಪನೊಂದಿಲ್ಲ ಪೊಂಜೋಲು ಮಾತ ಇನಿ ಐತಾರ ಧಾರಾವಾಹಿ ತೂವರೆಜ್ಜಿಂದು ಬಾರಿ ಬೇಜಾರು ಕುಲ್ದಿತ್ತರ ಆಂಡ ಧಾರಾವಾಹಿ ತೂವರೆಜ್ಜಿನ ದಾದಾಂಡು ಇಂದು ಪುತ್ತೂರ್ದ ಪಿಲಿಗೊಬ್ಬು ಈ ವೇದಿಕೆ ಎಕಡೆ ಪಡಿಲಕ ನಾ ಭೂತೋ ನಾ ಭವಿಷ್ಯತ್ ಇಂದು ಪಂಡ್ರ ಪನಗ ಭವಿಷ್ಯತ್ ಈ ಒಂಜಿ ವೇದಿಕೆ ನಾತ ಮಲಮಲ್ಲ ಸಾಧನ ಮನ್ಪರುಂಡು ಆಂಡ ನೆಟ್ಟು ತುಂಬಾ ಅವಧಿನ ಒವೇ ವಿಚಾರ ಇನಿ ಒಂದುಂಡು ಒಂಜಿ ತಾರಾಗಣನೆ ಬರಂದುಂಡು ಚಾರುಲತಾ ಪನ್ಪಿನಂಚಿನ ಒಂಜಿ ಪೊಣ್ಣನ ಪುದರ್ ಮಾದರಿಗಳ ಗೊತ್ತುಪ್ಪು ರಾಮಾಚಾರಿ ಸೀರಿಯಲ್ದ ಚಾರು ಮೌನ ಗುಡ್ಡೆ ಮನೆ ವೇದಿಕೆ ಮೆತ್ತು ಬರೋದಿಲ್ಲ ಮೋಕೆದ ಸ್ವಾಗತ ಕೋರೊಂದಿಲ್ಲ ಅವೇ ರೀತಿ ತುಳು ಸಿನಿಮಾ ರಂಗದ ನಾಯಕಿ ನಟೆ ತುಳುನಾಡ ಸಿಂಗಂ ಪಂದೆ ಖ್ಯಾತಿನ ಪಡೆದಂಚಿನ ಆಸ್ತಿಕ್ ಶೆಟ್ಟಿ ಎಂಗಳೊಟ್ಟಿಗುಳ್ಳರು ಅರೆಗ್ಲ ಆತ್ಮೀಯ ಸ್ವಾಗತನ ಬೈಕೊಂದುಲ್ಲ ಅವೇ ರೀತಿ ನಾ ದುಂಬಗ್ ತುಳು ಸಿನಿಮಾ ರಂಗಡ್ ವಿಶೇಷವಾದ ಸಾಧನೆ ಮಲ್ಪರ ವಿದ್ಯಾರ್ಥಿನಂಚಿನ ಐತ ಒಟ್ಟಿಗೆ ಹೇನಲ್ಲೇ ಪರ್ಪನಂಚಿನ ಕನ್ನಡ ಆಲ್ಬಮ್ನ ಮುಖಾಂತರ ಇಡೀ ರಾಜ್ಯಕ್ಕೆ ಚಿರಪರಿಚಿತ ಅವರಿಗೆ ನಿರೂಪಕಿಲ ಅಂದು ನಮ್ಮೊಟ್ಟಿಗೆ ಶ್ರೇಯಸ್ ಶೆಟ್ಟಿ ಉಳ್ಳರು ಅರೆಗ್ಲ ಜೋರ್ದ ತಾಟಿದ ಸ್ವಾಗತನ ಕೋರೊಂದುಲ್ಲ ಅಂಚ ಮಾತಾಪಿನರೆಗ್ಲ ತಾಟಿದ ಸ್ವಾಗತನ ಕೋರೊಂದು ಅಕ್ಲಿನ ವೇದಿಕೆಗೆ ಎದುಕೊರೊಂದು ನಮ್ಮ ಅಧ್ಯಕ್ಷರೇ ವೇದಿಕೆಗೆ ಬರೋದು ವಿನಂತಿ ಮಂತಂದುಲ್ಲ ಹಾಗೇನೆ ಮತ್ತೊಬ್ರು ನಟಿ ನಮ್ ಜೊತೆ ಇದ್ದಾರೆ ನಮ್ಮ ಮಾತ ಕಾಂತಾರ ಪನ್ಪುನಂಚಿನ ಒಂಜಿ ಮೂವಿನ ತೂದ ವರ್ಲ್ಡ್ ವೈಡ್ ಫೇಮಸ್ ಆಯ್ನಂಚಿನ ಮೂವಿಡ್ ರಿಷಬ್ ಶೆಟ್ರ್ ಫಸ್ಟ್ ಗೆ ಮದಿಮೆ ಆದ ಪೋಪನಂಚಿನ ಒಂಜಿ ಸೀನ್ ನಮ್ಮ ಎರಗಡೆ ನೆನಪಿತ್ತಿಂದ ಆ ರಿಷಬ್ ಶೆಟ್ರ್ ಕಾಂತಾರ ಮೂವಿಡ್ ಮದಿಮೆ ಆದಿತ್ತಿನ ಇಂಬೇರೇನೆ ಆರೇ ಬರೋದಿಲ್ಲ ಅರ್ನ ಪುದರದಾದ ಪಂಡ ಐತೆ ಸೃಷ್ಟಿ ಕೊಯ್ಯೂರು ಇಂಬೇರು ನ್ಯಾಷನಲ್ ಐಕಾನ್ ಮಾಡೆಲ್ ಅಂಚನೆ ಮಾಸ್ಟರ್ ಡ್ಯಾನ್ಸರ್ ಆದಿಪ್ಪು ಡ್ಯಾನ್ಸ್ ಜೂನಿಯರ್ ನಮ್ಮ ಟಿವಿ ಡ್ಯಾನ್ಸ್ ಟು ಡ್ಯಾನ್ಸ್ ರನ್ನರ್ ಅಂಚನೆ ಕಾಂತಾರ ಟೂಡ್ ಸಮೇತ ಆಕ್ಟ್ ಮಾಡ್ತಂದಿಲ್ಲ ಒಂದು ಜೋರಾನ ಚಪ್ಪಾಳದೊಟ್ಟಿಗೆ ಸೃಷ್ಟಿ ಕೊಯ್ಯೂರು ಮೇಲಿನ ವೇದಿಕೆಗೆ ವೆಲ್ಕಮ್ ಮಾಡ್ತಂದಿಲ್ಲ ಅಂಚನೆ ಇದಕ್ಕೆ ಒಂಜಿ ದೇಶ ಸಮೃದ್ಧವಾದ ಕೊಡುಂದಾಂಡ ಒಂಜಿ ನಮ್ಮ ಗಡಿ ಕಾಪುನಂಚಿನ ಸೈನಿಕರ ಗಟ್ಟಿ ಬೋರ್ಡಿಗೆ ಬೊಕ್ಕೊಂಜಿ ನಮ್ಮ ಕನ್ನಡ ಬೆನ್ನಿ ಬೆನ್ಪುನಂಚಿನ ನಮ್ಮ ಕೃಷಿಕರು ಒಂಜಿ ಪ್ರಗತಿಪರ ಕೃಷಿಕರು ನಮ್ಮೊಟ್ಟಿಗೆ ವೇದಿಕೆ ಹಿರಿಯರ ನಂಚಿನ ರಾಜೀವ್ ರೈಕ್ಲೇನ್ ಬಾರಿ ಗೌರವಪೂರ್ವಕವಾದ ವೇದಿಕೆಗೆ ಸ್ವಾಗತಿಸೋದಿಲ್ಲ ಅವರಿಗೆ ಆತ್ಮೀಯ ಸ್ವಾಗತ ಅಂಚನೆ ಮೀಡಿಯಾ ಪನ್ಪುನಂಚಿನ ವಿಚಾರಡು ಮಾಮಲ್ಲ ಸಮುದ್ರ ಕರಿನ ದಶಕ ಹಿಡಿದು
ಈ ಒಂಜಿ ಕರಾವಳಿಡ್ ಮೀಡಿಯಾದ ವಿಚಾರಡ್ ಅವೇತೋ ಜನಕ್ಕೆ ನುಪ್ಪು ಕೊರ್ನಂಚಿನ ಅದೆಷ್ಟೋ ಜನಕ್ಕೆ ಅನ್ನವನ್ನ ಹಾಕಿ ಸಾಮಾನ್ಯ ವ್ಯಕ್ತಿಯನ್ನ ಕೂಡ ಪತ್ರಕರ್ತರಾಗಿ ಬದಲಾಯಿಸಿಕೊಟ್ಟಿರತಕ್ಕಂತಹ ಸುದ್ದಿ ಸಮೂಹ ಸಂಸ್ಥೆಗಳ ಮುಖ್ಯಸ್ಥರಾಗಿರುವಂತಹ ಶ್ರೀಯುತ UP ಶಿವಾನಂದ್ರ ಅವರಿದ್ದಾರೆ. ತಮಗೂ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಬಹಳ ಪ್ರೀತಿಪೂರ್ವಕವಾಗಿರುವಂತಹ ಪಿಲಿಗೊಬ್ಬು 2023ಕ್ಕೆ ಸ್ವಾಗತವನ್ನ ಮಾಡಿಕೊಳ್ತಾ ಇದ್ದೇವೆ. ಇತ್ತೆ ಎಕಡದಿಂಚಿ ಈ ವೇದಿಕೆದ ಮಿತ್ತ ಸುಮಾರು ಆಣ್ ಪಿಲಿಕಲು ಬತ್ತ ಆ ಆಣ್ ಪಿಲಿಕಲು ಅಂತುವರೆ ಈತ್ ಸಾರ ಜನಕ್ಕಲು ಸೇರ್ದಿತ್ತೇರು. ಅಂಡ ಮುಲ್ಪ ಈತ್ ಮಲ ಪಿಲಿಕಲು ನಲಿಪು ನಗಲ ಒಂಜಿ ಪೊಣ್ಣು ಪಿಲಿತ ಫೋಟೋದೆಪ್ಪರೆ ಸುಮಾರು ಜೋಕುಲು ಸ್ಟೇಜ್ಗೆ ಬಂದಿತ್ತೇರು. ಅವು ಬೇತೇರ್ಲತ್ತು ಬೇರೆ ನಮ್ಮ ಊರ್ದಾರೆ ಕೈತಲ್ದ ಸುಳ್ಯದಾರು ಕುಡ್ಲಾಡ್ ಕಲ್ತಿನಾರು ಇನಿಕ್ ಕನ್ನಡ ಕಿರುತೆರಡು ಬಾರಿ ಮಲ್ಲ ಪುದರ್ನು ಮಂತೊಂದು ಮಾತೆರ್ಲ ಮನಸ್ಸನ್ನು ಗೆಂದೊಂದು ಪುನಂಚಿನ ರಾಮಾಚಾರಿ ಪಂಪುನಂಚಿನ ಸೀರಿಯಲ್ ನಿಕಲ ಮಾತೆನಲ್ಲ ಮೋಕೆದ ಚಾರು ವೇದಿಕೆಗಳು ಮೌನ ಗುಡ್ಡೆ ಮನೆ ಮೇರಿನ ಕುಡರ ಎದುಕೊಂದು ಒಂಜಿ ರಡ್ಡು ಪಾತೆರ ಪುತ್ತೂರ್ದ ಈತ್ ಮಾತ ಜನಕುಲು ಕಾತುಕುಲ್ದಿನ ಐದು ಒಟ್ಟಿಗೆ ಎಕಡೆ ಒಂಜಿ ಸಾರ ಜೋಕುಲ್ ಸೆಲ್ಫಿ ತಂದು ಪೋತ ಅಂಚ ದಕ್ಲೇನ ಉದ್ದೇಶಿತ ರಡ್ಡು ಪಾತೆರ ಪಾತ್ರ ನಚ್ಚಿನ ಮಂತೊಂದು. ಹಲೋ ಕುಡ್ಲಾ ಎಂಸ ಉಲ್ಲಾರ್ ಕುಡ್ಲನೇ होता ಓಕೆ. ಹಲೋ ಪುತ್ತೂರ್ ಮಿಸ್ ಅಂಡ್ ಈ ಮುಲ್ಪದಾಲೆ ಆತ ಒಂತೆ ಮಾಫಿ ಮನ್ಪ್ಲೆ ಅನುರಾಗಂತೂದು ಅಂತ ಕನ್ಫ್ಯೂಷನ್ ಅಂದ. ಸೊ ಎಂಸ ಉಲ್ಲಾರ್ ಮಾತಾ ಎಂಕಂತೂ ಮಸ್ತ್ ಇಷ್ಟಪ್ಪ ಪಿಲಿನಲ್ಕೆ ತೋಯ್ರೆ ಐಕಾದ್ ಬತ್ತೀನಿ ಅನ್ನ ಬೊಕ್ಕ ಸಹಜ್ರಾಗ ಥ್ಯಾಂಕ್ಸ್ ಪನೋಡೆ ನಾನು ಇನ್ವೈಟ್ ಮಂತಿಲಿಕ್ ಬ್ಯಾಂಗ್ಳೂರ್ದ ನಿಕ್ಲೇನ್ ಮಾತ ಮೀಟ್ ಮನ್ಪರೆ ಅನ್ ಬೈದೆ ಮಸ್ತ್ ಖುಷಿ ಅನ್ ನಿಕ್ಲೇನ್ ಮಾತಾತೂದು. ಥ್ಯಾಂಕ್ ಯು ಸೋ ಮಚ್. ಓಕೆ ಮೌನ ಗುಡ್ಡವನೇ ಬೇರೆಗೆ ಮಸ್ತ್ ಥ್ಯಾಂಕ್ಸ್ ಪನೊಂದುಲ್ಲ ಮಸ್ತ್ ದೂರಡ್ದ ಬತ್ತೀರ ಆರ್ ಸೀರಿಯಲ್ ತುಂಡನೆ ಮಾರಿ ಪೊರ್ಲು ಮುಲ್ಪಲ ಪೊರ್ಲು ಲೇರು ಏತ್ ಜನಕ್ಕೆ ಮೌನ ಗುಡ್ಡ ಮನೆ ಪಂಡ ಸೀರಿಯಲ್ ತೂರ ಇಷ್ಟ ಆಗ್ಲೋರ್ಗೆ ತಾಟಿ ಕೊರ್ಲೆ ತೂಕ ಇಲ್ಲ ಇದ್ದಾರೆ ನೋಡಿ ಮೌನ ಗುಡ್ಡ ಮನೆ ನಿಮ್ಮೆಲ್ಲರನ್ನ ಪ್ರತಿನಿತ್ಯ ಬಂದು ನಿಮ್ಮ ಎಮೋಷನಲ್ ಜೊತೆಗೆ ಅವರು ಕನೆಕ್ಟ್ ಆಗ್ತಾ ಇರ್ತಾರೆ. ಇವತ್ತು ನಿಮ್ ಜೊತೆನೇ ಇದ್ದಾರೆ. ಹಾಗೇನೆ ಮತ್ತೊಬ್ಬರನ್ನ ಮಾತಾಡಿಸೋದಕ್ಕಿಂತ ಮೊದಲು ಅನುರಾಗ್ ಅವರು ಇವತ್ತು ಸಂಜೆ 3 ಗಂಟೆಯಿಂದ ಹೇಳ್ತಿದ್ದಂತ ವಿಚಾರ, ಇಲ್ಲಿ ಸಾವಿರ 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 ಜನಗಳು ಬರ್ತಾ ಇರ್ತಾರೆ ಹೋಗ್ತಾ ಇರ್ತಾರೆ. ಈಗ 1,00,000 ದಾಟಿದೆ ಜನ. ಇಲ್ಲಿ ಪಿಲಿಗೊಬ್ಬು 2023ಕ್ಕೆ ಬಂದು ಹೋಗಿರೋರು 1,00,000 ದಾಟಿದ್ರೆ ಅದು ಹೌದಾ ಅಲ್ವಾ ಅಂತ ನಿಮಗೆ ಡೌಟ್ ಇದ್ರೆ ನಮ್ಮ ಝೂಮ್ ಟಿವಿಯ ಶ್ರೇಯಸ್ ಅವರು ಒಂದು ಕ್ಲಿಪ್ಪಿಂಗ್ ಅನ್ನು ನಿಮಗೆ ತೋರಿಸ್ತಾರೆ. ಶ್ರೇಯಸ್ ಎಲ್ಲಿದ್ದಾರೆ? ಇವತ್ತು ಬೆಳಿಗ್ಗೆಯಿಂದ ಝೂಮ್ ಆಗಿರ್ಬೋದು, ಸುದ್ದಿ ಆಗಿರ್ಬೋದು, ಕಹಳೆ, ಈ 3 ವಾಹಿನಿಗಳಲ್ಲಿ ದೇಶ ವಿದೇಶದ ಜನ ಕುಳಿತು ಪಿಲಿಗೊಬ್ಬು ಪುತ್ತೂರನ್ನ ಬಹಳ ಎಂಜಾಯ್ ಮಾಡ್ತಾ ಇದ್ದಾರೆ. ಅಂದ್ರೆ ಈ ವಾಹಿನಿಗಳು ನಮಗೆ ಕಾರಣ. ಅವರಿಗೊಂದು ಜೋರ ಚಪ್ಪಾಳೆ ಕೊಡಬೇಕು. ಅದರ ಕ್ಯಾಮರಾಮ್ಯಾನ್ ಗಳಿಗೆ ನಾವು ಧನ್ಯವಾದವನ್ನ ಸಲ್ಲಿಸಬೇಕು. ಅವರಿಂದ ಈ ಒಂದು ನೇರ ಪ್ರಸಾರ ಸಕ್ಸಸ್ ಅನ್ನು ಪಡೆದುಕೊಳ್ತಾ ಇದೆ. ಝೂಮ್ ಮೂಲಕ ಈಗ ಒಂದು ಎಷ್ಟು ಜನ ಸೇರಿರಬಹುದು ಅನ್ನೋದರ ಒಂದು ಸಣ್ಣ ಕ್ಲಿಪ್ಪಿಂಗ್ ಇವಾಗ ನೋಡ್ಕೊಂಡು ಬರುವ. ಹಾಗೆ ವೇದಿಕೆಗೆ ನಾವು ನಮ್ಮ ಪೋಷಕರಾದ ನಾಗೇಂದ್ರ ಕಾಮತ್, ಸುಶಾಂತ್ ಶೆಟ್ಟಿ ಹಾಗೆ ಸೂರಜ್ ಶೆಟ್ಟಿ ಅವ್ರನ್ನ ಗೌರವಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ವಿ. ತಮಗೆ ಆತ್ಮೀಯ ಸ್ವಾಗತವನ್ನ ಕೊಡ್ತಾ ಇದ್ವಿ. LED ಸ್ಕ್ರೀನ್ ಮೇಲೆ ಎಲ್ಲರ ಕಣ್ಣಿರ್ಲಿ, ನೋಡಿ ಎಷ್ಟು ಜನ ನಮ್ಮ 2023 ನೋಡ್ತಾ ಇದ್ದಾರೆ ಅನ್ನುವಂಥದ್ದನ್ನ. ಅನುರಾಗ್ ಎಲ್ರು ಹೇಳ್ತಾ ಇದ್ರು, ಅನುರಾಗ್ ಸುಮ್ನೆ ಒಂದು ಅಂದಾಜಿಗೆ ಕೊಂಡು ಹೊಡೆದ್ರು ಅಂತ. ಇಲ್ಲಿಂದ ಸಾಕ್ಷಿ ಇದು. ಲಕ್ಷ ಲಕ್ಷ ಜನರನ್ನ ಪಿಲಿಗೊಬ್ಬಿನ ಒಳಭಾಗಕ್ಕೆ ಕರೆಸಿಕೊಂಡಿರುವ ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಪುತ್ತೂರು ಸೂರ್ಯನಂತೆ ನಿರಂತರತೆ. ಸೂರ್ಯ ಬೆಳಕಿನಿಂದ ಪ್ರಾರಂಭಗೊಂಡು ಚಂದ್ರನ ಬೆಳಕಿನಲ್ಲಿ ವಿಜಯ ಸಾಮ್ರಾಟದ ವಿಜಯ ಯಾತ್ರೆ. ಚಪ್ಪಾಳೆ. ಇದು ಇಡೀ ಪುತ್ತೂರಿಗೆ ಒಂದು ಹೆಮ್ಮೆಯ ವಿಚಾರ. ಕಲೆ ಅಂತ ಬಂದಾಗ, ನಮ್ಮ ಸಂಪ್ರದಾಯ ಅಂತ ಬಂದಾಗ, ನಮ್ಮ ಸಂಸ್ಕೃತಿ ಅಂತ ಬಂದಾಗ ಯಾವ ರೀತಿಯಲ್ಲಿ ಪುತ್ತೂರು ಅದಕ್ಕೆ ಸ್ಪಂದಿಸುತ್ತೆ ಅನ್ನುವಂಥದ್ದನ್ನ ನಾವು ಆ ವಿಡಿಯೋ ಮುಖಾಂತರ ನೋಡ್ತಾ ಇದೀವಿ. ಈ ಒಂದು ವಿಡಿಯೋವನ್ನ ಬಹಳ ಚೆನ್ನಾಗಿ ತೆಗೆದುಕೊಟ್ಟಿರತಕ್ಕಂತಹ ಅರುಣ್ ಕುಮಾರ್, ಹಾಗೇನೆ ಈ ಒಂದು LED ಯನ್ನ ಒಳ್ಳೆ ರೀತಿಯಲ್ಲಿ ಸೆಟ್ ಮಾಡಿಕೊಂಡಿರತಕ್ಕಂತಹ ಫಿಕ್ಸಲ್ ಕ್ರಿಯೇಟಿವ್ ಅದರ ಪ್ರಜ್ವಲ್ ಅವರಿಗೆ, ಹಾಗೇನೆ ಈ ಒಂದು ವಿಡಿಯೋವನ್ನ ಬಹಳ ಚೆನ್ನಾಗಿ ತಕ್ಷಣದಲ್ಲಿ ಎಡಿಟ್ ಮಾಡಿಕೊಟ್ಟಿರ್ತಕ್ಕಂತಹ ಝೂಮಿನ ಶ್ರೇಯಸ್ ಅವರಿಗೂ ಜೋರಾದ ಕೈ ಚಪ್ಪಾಳೆ ಕೊಡ್ಬೇಕು ನಾವೆಲ್ಲರೂ. ಥ್ಯಾಂಕ್ ಯು. ಅದೇ ರೀತಿಯಾಗಿ ವೇದಿಕೆಯಲ್ಲಿ ನಮ್ಮ ಅತಿಥಿಗಳಿದ್ದಾರೆ. ಹಾಗೆ ಪುರಾಲ್ ದಪ್ಪೆನ ಮೋಕೆದ ಬೊಳ್ಳಿಲ್ಲ ಈ ವೇದಿಕೆ ಮಿತ್ತುಲ್ಲೇರು ಅಕ್ಲೆಗೆ ಸ್ಮರಣಿಕೆನ ಕೊರಡೊಂದು ಬಂದಕ್ಕಿಲ್ಲ ವಿನಂತಿನ ಮಂತೊಂದುಲ್ಲ ಮೂಲು ಉಪ್ಪುನಂಚಿನ ಮಾತ ನಮ್ಮ ಮೋಕೆದ ಪಿಲಿಕ್ಲೆಗೆ ಬೈದಿನ ಬಿಂದೇರ್ನ ಮೂಲಕ ಪದಕನ ಪಾಡಿನ ಮುಖಾಂತರ ಅಂಚನೆ ಸ್ಮರಣಿಕೆನ ಕೊರ್ಪುನ ಮುಖಾಂತರ ಸೊ ಪುರಾಲ್ ದಪ್ಪೆಲ ಪಿಲಿಕ್ಕುಲೆಗೆ ಈ ಪೊರ್ಲಾಯ್ ನಂಚಿನ ಪರ್ಫಾರ್ಮೆನ್ಸ್ ಕೊರನಂಚಿನ
ನಮ್ಮ ಪೊಳಲಿದ ಒಂದು ಗ್ರೇಟೆಸ್ಟ್ ಟೀಮ್ ಗೀತೆ ಪದಕದ ಧಾರಣೆ ಆ ಒಂದೊಂದು ಪದಕ ಧಾರಣೆ ಆಕ್ಚುಲಿ ಅನುರಾಗಿ ಮೇರೆ ಪನ್ನಲೆಕ್ಕನೆ ನಮ್ಮ ಊರದ ಪಿಲಿಕುಲು ಬನ್ನಗ ನಮ್ಮ ಚಪ್ಪಾಳೆ ಕೊರಪಡಂಚಿನ ಸಹಜ ಆಂಡ ಕುಡಂಜಿ ಊರದ ಪಿಲಿಕುಲು ಬನ್ನಗಲ ಈ ಊರದ ಜನಕ್ಕಲು ಲಕ್ಕದುಂತದ ಚಪ್ಪಾಳೆ ಕೊರಪೇರನ್ನು ಬಂದಾಂಡ ಅವು ಪೊಳಲಿದ ಟೀಮ್ ಪೊಳಲಿದ ಪವರ್ ಅವು ನಿಜವಾದ ಅನುರಾಗ್ ಬನ್ನಲೆಕ್ಕ ಕುಡಂಜಿ ಪಾತರ ಮೂಲ ನಮ್ಮ ಇಬ್ಬರಂಚಿನ ತಾಸೆ ಆದಿಪ್ಪು ಆ ವಾದ್ಯ ಆದಿಪ್ಪು ಅಗಲಿಗೆ ನಮ್ಮ ಧನ್ಯವಾದ ಪನಡು ಐನ ಪಿರವು ಬೆಂದಿನಂಚಿನ ಐನ ಮಹಾಮಲ್ಲ ಪೋಷಕರಿಗೆ ಧನ್ಯವಾದ ಪನಡು ರಂಗಿನ ಪಾಡ್ನಂಚಿನ ಆವಂಜಿ ಕಲಾವಿದರಿಗೆ ಧನ್ಯವಾದ ಪನಡು ಅವು ಪೊಳಲಿ ಪಂಡ ನಮ್ಮ ಅಪ್ಪೆ ಏಪಲ ಜೋಕ್ಲನ್ನು ಕೈ ಬಿಡುಪುಜರು ಜೋಕ್ಲನ್ನು ಕೈ ಬಿಡಂದೆ ಏಪಲ ಒಂಜಿ ಅದ್ಭುತವಾದ ರೀತಿ ದುಂಬಕೊಂಡಪ್ಪನಂಚಿನ ಒಂಜಿ ಪುರಾಲ್ದ ಪೊಳಲಿದ ಈ ಒಂದು ಟೀಮಗೂ ನನ್ನ ತುಂಬ ಏಪಲ ಎಡ್ಡಾದಿ ಪಡ ಬಂದು ಪುತ್ತೂರದ ಮಲಿಂಗೇಶ್ವರ ದೇವರಡ ಪ್ರಾರ್ಥನೆ ಮಾಡ್ತೊಂದು ಟೀಮದ ಪ್ರತಿ ಒರಿ ಇಂದಿನ ಪಿರವು ಬೆಂದಿರಂಚಿನ ಪ್ರತಿ ಒರಿಗೆಲ್ಲ ಈ ಸಂದರ್ಭದ ಧನ್ಯವಾದ ಸಲ್ಲಿಸ ಆಯ್ತ ಒಟ್ಟಿಗೆ ಅಕಲ್ನ ಪ್ರದರ್ಶನ ಆತರು ತೀರ್ಪುಲ ಬತ್ತಾತರು ಆಂಡ ಒಂಜಿ ಜೋರ್ದ ತಾಟಿ ಬರಡು ಕೋಡೆದ ಪಿಲಿ ಪರ್ಪಡು ಮೂಜಿನೇ ಇನಾಮ್ ಗೆಂದಿನಂಚಿನ ತಂಡ ಇನಿ ವೇದಿಕೆ ಮಿತ್ತುಂಡು ಅಕ್ಲೆಗೆ ಶುಭಾಶಯನ ಕೋರಂದುಲ್ಲ ಮೂಜಿನೇ ಇನಾಮನ್ನು ಪಡೆದು ಕೋಡೆ ಕುಡೊಂಜಿ ದಾಖಲೆನ ಬರೆಯನಂಚಿನ ತಂಡ ಇನಿಕ್ ಇಂಚಿನ ಕೂಟೋಡ ಇಂಚಿನ ಪಂತಡು ಹೆಚ್ಚಿನ ಪ್ರಶಸ್ತಿ ತಿಕ್ಕಿನಂಚಿ ತಂಡ ಇತ್ತು ನಾವು ಪುರಲ್ ದಪ್ಪದ ಮೋಕೆದ ಬಳ್ಳಿಲು ಅಕ್ಲೆಗೆ ಶುಭಾಶಯ ತರಿಪ ಒಂದು ಇಡೀ ತಂಡ ಸ್ಮರಣಿಕೆ ಅಂತ ತನೋಡು ಆಯ್ತ ಒಟ್ಟಿಗೆ ನಮ್ಮ ನೆನಪದ ಕಾಣಿಕೆ ನಿಖಲೊಟ್ಟಿಗೆ ಏಪಲ ಉಂಡು ನಿಖಲೊಟ್ಟಿಗೆ ಒಂಜಿ ಪ್ರೋತ್ಸಾಹ ಧನಲ ಉಂಡು ಒಂದು ಈ ಕಲೆಕ್ ನಮ್ಮ ಮಣ್ಣದ ಸೊಗಡುಗು ಒಂದು ನನ್ನ ದುಂಬಗ್ಲ ಮಸ್ತ್ ವರ್ಷ ಒರಿಯೋಡು ಇಂಚಿನ ಕಲಾವಿದರ ನಕಲ್ನ ಜೀವನಡು ಬೊಲ್ಪು ಬರೋಡು ಎಲ್ಲಂಜಿ ಪಿಲಿನಲ್ಲಿ ಪೆರೆ ಓವೇ ಇಲ್ಲದ ಜವನಿರ್ಲ ದುಂಬು ಪಿರೋ ತೂವೇರ ಬಲ್ಲಿ ಪನ್ಪಿನಂಚಿನ ನಿಟ್ಟಿನ ಇಂಚಿನ ಒಂಜಿ ಮಲ್ಲ ಕಾರ್ಯಕ್ರಮ ಮತ್ತೊಂದು ವಿಜಯ್ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಪುತ್ತೂರು ಸಹಜ್ ರೈ ಚಲನಚಿತ್ರ ನಟ ನಟಿಯರು ಮಾಧ್ಯಮ ಕ್ಷೇತ್ರದ ಮಲ್ಲ ಸಮುದ್ರ ಈ ಕರಾವಳಿಡು ಸುದ್ದಿ ಸಮೂಹ ಸಂಸ್ಥೆದ ಶ್ರೀಯುತ UP ಶಿವಾನಂದರು ಮಾತ ಅತಿಥಿ ಅಭ್ಯರ್ಥಿಗಳಿಗೆ ಈ ಸಂದರ್ಭದ ಧನ್ಯವಾದವನ್ನು ಸಲ್ಲಿಸ ಒಂದು ಸಹಜ್ ರೈ ಮೇರೆ ಸ್ಮರಣಿಕೆ ಎಲ್ಲ ಕೊರದು ಆಗ್ಲಿಕ್ಕೆ ಒಂದು ಧನ್ಯವಾದನ ಅತಿಥಿಗಳಿಗೆ ಪಿಲಿತ ಜಂಡೆ ಎಂದು ನಮ್ಮ ಒಂದು ವಿಶೇಷ ಬಾರಿ ವಿಶೇಷವಾದ ಪರಿಕರ ಎಂದು ನಿಖಿಲೆಗೆ ನಮ್ಮ ಕಾರ್ಯಕ್ರಮದ ನೆಂಪುನು ಸದಾ ಮಲ್ಪುನಂಚಿನ ಒಂಜಿ ಪೊರ್ಲುದ ಕಾಣಿಕೆ ಈ ಸ್ಮರಣಿಕೆನ ಸಹಜ್ ರೈ ಅಂಚನೆ ಇಡೀ ತಂಡ ನಮ್ಮ ಬಿನ್ನೆರೆ ಕೊರೊಂದುಂಡು ಅಂಚನೆ ಅವೇ ಪೊರ್ತುಡು ವೇದಿಕೆ ಮಿತ್ತು ಶ್ರೇಯಸ್ಸುಲ್ಯರು ಎಕಡೆ ಪಂಡೆ ಹೇನಲ್ಲೇ ಬರ್ದು ಒಂಜಿ ಆಲ್ಬಮ್ ಸಾಂಗ್ ಮುಖಾಂತರ ಇಡೀ ಕರ್ನಾಟಕಕ್ಕೆ ಮೇರೆ ಪರಿಚಿತರಾಯಿನಂಚಿನಾರು ಇತ್ತೆ ಒಂಜಿ ಹೊಸ ಪ್ರಯೋಗ ಹನಿಯೇ ಪಂಪಿನಂಚಿನ ಒಂಜಿ ಆಲ್ಬಮ್ ಸಾಂಗ್ ಯೂಟ್ಯೂಬ್ ಬಿಡುಗಡೆ ಆತನು ಆ ಒಂಜಿ ಆಲ್ಬಮ್ ಸಾಂಗ್ ದ ಶೂಟಿಂಗ್ ಆತಿನಿ ಕಾಶ್ಮೀರಡು ಕನ್ನಡದ ಪದ್ಯ ಕಾಶ್ಮೀರ ಮುಟ್ಟ ಪೋತುನೊಂದಾಂಡ ಅವು ಅಕಲ್ನ ಇಡೀ ತಂಡಕ್ಕೆ ಸಂದರ್ಭ ಶ್ರೇಯ ನಮ್ಮೊಟ್ಟಿಗೆ ನಮ್ಮೊಂದಿಗೆ ವತ್ಸ ಅವರು ಕೂಡ ಇದ್ದಾರೆ ನಾವು ವೇದಿಕೆಗೆ ಸ್ವಾಗತಿಸ್ತಾ ಇದ್ದೀನಿ ಈ ಹಾಡನ್ನು ಅವರೇ ಹಾಡಿರ್ತಾರೆ ಯೂಟ್ಯೂಬ್ ನಲ್ಲೂ ಕೂಡ ನೀವು ಈ ಹಾಡನ್ನು ನೋಡಬಹುದು ಇದರ ಒಂದು ಸಣ್ಣ ತುಣುಕನ್ನು ನಿಮ್ಮ ಮುಂದೆ ಇಡ್ತಾ ಇದೀವಿ ಸೊ ಲೆಟ್ಸ್ ಹ್ಯಾವ್ ಅ ಲುಕ್ ಎಟ್ ದಿಸ್ ಟೀಸರ್ ಆಫ್ ಹನಿ 1 ಮಿನಿಟ್ ಆ ಟೀಸರ್ ಅನ್ನ ಪ್ರಾರಂಭ ಮಾಡೋದಕ್ಕಿಂತ ಮೊದಲು ನಮ್ಮ UP ಶಿವಾನಂದ್ರ ಅವರಿದ್ದಾರೆ ಅದೇ ಗ್ರಾಮೀಣ ಪ್ರದೇಶದಲ್ಲೂ ಕೂಡ ಒಂದು ಪತ್ರಕರ್ತರನ್ನ ಸೃಷ್ಟಿ ಮಾಡಿರ್ತಕ್ಕಂತಹ ವ್ಯಕ್ತಿತ್ವ ಶ್ರೀಯುತ UP ಶಿವಾನಂದ್ರ ಅವರು ಈ ಕಾರ್ಯಕ್ರಮಕ್ಕೆ ಒಂದೆರಡು ಶುಭಾಶಯದ ನುಡಿಗಳನ್ನ ಹೇಳಿ ನಾವು ಟೀಸರ್ ಅನ್ನ ಪ್ರಾರಂಭ ಮಾಡೋಣ. ಇವತ್ತಿನ ಈ ಕಾರ್ಯಕ್ರಮ ವಿಜಯ ಸಾಮ್ರಾಟ್ ಇವರಿಂದ ನಡೆಯುತ್ತಿರುವ ಪಿಲಿಗೊಬ್ಬು ಇದು ಚರಿತ್ರೆಯನ್ನೇ ನಿರ್ಮಾಣ ಮಾಡಿದೆ ಪುತ್ತೂರಿನಲ್ಲಿ. ಇಲ್ಲಿ ಬರಲಿಕ್ಕೆ ಮೊದಲು ಒಂದು ಸುತ್ತಾಕಿ ಬಂದೆ ನಾನು. ಆ ಸುತ್ತು ಬಂದಾಗಲೇ ಅನಿಸಿತು ಅಲ್ಲಿ ಹೋಗಾಗಲಿಕ್ಕೆ ಜಾಗ ಇಲ್ಲ, ಅಷ್ಟು ರಶ್ ಇದೆ. 1 ಲಕ್ಷಕ್ಕೆ ಮಿಕ್ಕಿ ಜನ ಬಂದು ಹೋಗಿದ್ದಾರೆ ಅಂತ ನಮ್ಮ ಈ ವೇದಿಕೆಯಲ್ಲಿ ಹೇಳಿದಿರಿ. ಆದರೆ ಇದಕ್ಕಿಂತ ಹೆಚ್ಚು ಜನ ವೇದಿಕೆಯಲ್ಲಿ ನೋಡಿದ್ದಾರೆ ನೇರ ಪ್ರಸಾರದಲ್ಲಿ. ನಾನು ಇಲ್ಲಿ ಬರೋದಕ್ಕೆ ಮೊದಲು ಎಲ್ಲ ಕಡೆ ನೇರ ಪ್ರಸಾರ ನೋಡ್ತಾ ಬಂದೆ. ಕಾರ್ಯಕ್ರಮ ನೋಡಲಿಕ್ಕೆ ಮುಂಚೆ ವಿಲಿನಲಿಕೆ ನೋಡ್ಕೊಂಡು ಬಂದು ಇಲ್ಲಿ ಬಂದು ಜನರನ್ನು ನೋಡಿದೆ. ಜನ ಇಷ್ಟು ಸೇರಿದ್ದಾರೆ, ಎಷ್ಟು ಆನಂದ ಮಾಡಿದ್ದಾರೆ. ಇದಕ್ಕೆ ವಿಜಯಕ್ಕೆ, ಈ ತಂಡಕ್ಕೆ, ವಿಜಯ ಸಾಮ್ರಾಟ್ ತಂಡಕ್ಕೆ ವಿಶೇಷವಾಗಿ ಎಲ್ಲರಿಗೆ ಅಭಿನಂದನೆ. ನಮ್ಮ ಸಹಜ್ ರೈ ಅವರ ನೇತೃತ್ವಕ್ಕೆ ಮತ್ತು ಇದರಲ್ಲಿ ಭಾಗವಹಿಸುವ ಎಲ್ಲ ಸ್ನೇಹಿತರಿಗೆ, ಅಭಿಮಾನಿಗಳಿಗೆ, ಮುಖ್ಯವಾಗಿ ನೋಡಲಿಕ್ಕೆ ಬಂದವರಿಗೆ, ಹಾಗೆ ಕುಣಿಯುವ ಈ ತಂಡದಲ್ಲಿ ಭಾಗವಹಿಸುವ ಎಲ್ಲ ಪಿಲಿನಲಿಕೆ ತಂಡಗಳಿಗೆ ಅಭಿನಂದನೆಗಳನ್ನು ಮತ್ತು ಅವರಿಗೆ ಗೆಲುವಿನ ವಿಶ್ವಾಸವನ್ನು ತುಂಬಲಿ, ಅವರಿಗೆ ಅರ್ಹತೆ ಸಿಗಲಿ ಅಂತ ಹಾರೈಸ್ತಾ ನನ್ನ ಮಾತನಿಸ್ತಾರೆ. ಹಿಂದೆ ಒಂದು ಕಾಲವಿತ್ತು, ಮಾಧ್ಯಮ ಅಂತ ಹೇಳಿದ್ರೆ ನಾವು ಬೆಂಗಳೂರಿಗೆ ಓಡಬೇಕಿತ್ತು, ಅಲ್ಲಿ ಕೆಲಸವನ್ನು ಮಾಡಬೇಕಿತ್ತು. ಇವತ್ತು ಮಾಧ್ಯಮ ಬಹಳಷ್ಟು ಮುಂದುವರೆದಿದೆ. ಸಾಮಾಜಿಕ ಜಾಲತಾಣದ ಮುಖಾಂತರ ಬಹಳಷ್ಟು ಹೊಸ ಚಾನೆಲ್ಗಳು ಬರ್ತಾ ಇದೆ. ಆದರೆ ಇದೆಲ್ಲದಕ್ಕೂ ವ್ಯವಸ್ಥೆ ಇಲ್ಲದಿದ್ದ ಸಮಯದಲ್ಲಿ
ಸುದ್ದಿಯನ್ನ ಎಲ್ಲರಿಗೂ ತಲುಪಿಸಿದಂತಹ ಸಂಸ್ಥೆ ಅದು ಪುತ್ತೂರಿನ ಸಂಸ್ಥೆ. ಅವರಿಗೆ ಜೋರಾದ ಚಪ್ಪಾಳೆ ಬರಬೇಕು. ಬಹುಶಃ ಇವರು ಕಂಡಂತಹ ಕನಸು ಏನಿದೆ ಅದು ಮತ್ತೊಬ್ಬರಿಗೆ ಕನಸು ಕಾಣುವಂಥದ್ದಕ್ಕೆ ಒಂದು ದಾರಿಯನ್ನ ಮಾಡಿಕೊಟ್ಟಿದೆ. ನಮ್ಮಂಥ ಎಷ್ಟೋ ಜನರಿಗೆ ಕೆಲಸವನ್ನ ಕೂಡ ಕೊಟ್ಟಿದೆ. ಹಾಗಾಗಿ ನಿಮಗೆ ಅನಂತ ಅನಂತ ಧನ್ಯವಾದಗಳನ್ನ ನಿಮ್ಮ ಮೂಲಕ ಇಡೀ ಮಾಧ್ಯಮದ ವರ್ಗಕ್ಕೆ ನಾವು ನಮ್ಮ ಧನ್ಯವಾದಗಳನ್ನು ತಿಳಿಸ್ತಾ ಇದ್ದೀವಿ ಸರ್. ಸೊಲ್ಮೇಲು ಈ ಕಾರ್ಯಕ್ರಮಕ್ಕೆ ಅಂಚನೆ ಪುತ್ತೂರು ಗೀರ್ನ ಕೊಡುಗೆಗಾದ ಇದಾಗ ಮಸ್ತ್ ಮಸ್ತ್ ಸೊಲ್ಮೇಲು ಬರೊಂದು ಈ ವೇದಿಕೆದ ಮಿತ್ತುಪುನಂಚಿನ LED ಸ್ಕ್ರೀನ್ ಹನಿ ನಮ್ಮನೆ ಒಂಜಿ ಪೊರ್ಲುದ ಕಲಾವಿದೆ ಶೆಟ್ರ್ ದಾದನ ಪಂಡ್ರಬಿದ ಅಡಿಯರು ಇಜ್ಜಿ ಅಕಲೆಗೆ ಪೊಳಲಿದ ಅಕಲೆಗೆ ಒಂಜಿ ಟೀಸರ್ ಒಂಜಿ ಪ್ಲೇ ಮಲ್ತು ಐಡದ ಬೊಕ್ಕ ನಮ್ಮ ಅಕಲ ಅಕ್ಕೇರಿದ 10 ಮಾರ್ಕ್ ನಲ್ಲ ಬಾಕಿ ಉಂಡು 10 ಮಾರ್ಕ್ ನಲ್ಲ ತಿಕ್ಕೇರು ಉಂಡು. ಹನಿಗೆ ಚಿಟ್ಟಪುಟ್ಟ ಹನಿಗೆ ನೀನಾಚಿ ನಗುವಾಗ ತಂಗಾಳಿಲಿ ತೇಲಿ ಬರುವ ಆ ಮಳೆಯಂತೆ ನಡೆದಾಗ ಸೋಕಲ್ಮೆ ಮೈಯನು ಭುವಿಯಂತೆ ಕಾದಿದೆ ಬಿಸಿಯಾಗಿದ್ದ ನನ್ನನು ನೀ ತಂಪಾಗಿಸಿದೆ ತಾಗಿಸಿ ನೀ ಕೈಯನು ಶಿಲೆಯಂತೆ ಆಗಿದೆ ಸ್ವರವಾಗಿದ್ದ ನನ್ನನು ನೀ ಇಂಪಾಗಿಸಿದೆ. ಎಸ್ ನಮ್ಮ ಈತೇನೆದಾಯ್ತು ಚುಪ್ಪಾಯಿನಿ ಪನ್ನಾಗ ಒಂದು ಟೀಸರ್ ಮಾತ್ರ ಇಂದೇನು ತೂಡುಂದಾಣ ನಿಖಲು ಯೂಟ್ಯೂಬ್ಗೆ ಹೋದು ಶ್ರೇಯಸ್ ನಂಚಿನ ನನಾಥ ಕಲಾವಿದರು ನಿಖಲ ಸಪೋರ್ಟ್ನು ಕೊರಡು ಅಂಚ ದರೆಗುರ ಜೋರ್ದ ತಾಟಿ ಬಾಡೆ ಶ್ರೇಯಸ್ ಶೆಟ್ಟಿ ಅಂಚನೆ ಆಸ್ತಿಕ್ ಶೆಟ್ಟಿ ಮೌನಾ ಗುಡ್ಡೆ ಮನೆ ನಮ್ಮ ಇಡೀ ಮುಲ್ಪೊಪ್ಪುನಂಚಿನ ಪಿನ್ನೆರೆಗೆ ಪೂರೈಗಳ ಪೂರ ಜೋರ್ದ ತಾಟಿದ ಒಂಜಿ ಕೃತಜ್ಞತೆ ಸಲ್ಲಿಡು ಅಕ್ಲೆಗೆ ಮಾತರೆಗ್ಲೆಂಕಲು ಸೊಲ್ಮೆ ಸಂದಾಯ್ತ ಮಲ್ತೊಂದುಲ್ಲ ಒಂದು ಸುರೂತ್ತ ವರ್ಷ ಆಂಡ ನನಾತ್ ವರ್ಷ ಪಿಲಿಗೊಬ್ಬು ನಡಪೆರೊಂಡು ಆ ಪ್ರತಿ ವರ್ಷ ನಿಖಲು ಈ ವೇದಿಕೆ ಡುಪ್ಪೊಡು ಪಂತನ ಎಂಕಲು ಒಂಜಿ ಭಿನ್ನ. ಥ್ಯಾಂಕ್ ಯು ವೆರಿ ಮಚ್. ಸೊಲ್ಮೇಲು ಇಡೀ ತಂಡಗ್ ಇಡೀ ಪಿನ್ನೆರೆಗೆ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದು ಅಕ್ಲೇನು ಮಿತ್ತ ಚಾವಡಿಗೆ ಕಡಪಡೊಂದುಲ್ಲ ನನ್ನ ಕಾರ್ಯಕ್ರಮದ ಅಕೇರಿ ಮುಟ್ಟ ಎಂಕಲೊಟ್ಟಿಗೆ ಈ ಕಾರ್ಯಕ್ರಮದ ವೀಕ್ಷಣೆ ಮಲ್ಪಡು ಆಯ್ತ ಒಟ್ಟಿಗೆ ಅಕೇರೆಡ್ ಈ ಪಂಥದ ಇನಾಮಗೆಂದು ನಚ್ಚಿನ ತಂಡವು ಒಂದ್ಲ ನಿಖಲು ಇಡೀ ಲೋಕವು ತೆರಿಪವಡು. ಇನ್ನುಳಿದಿರುವಂತಹ 10 ಅಂಕಗಳಿಗೆ ಬೇಕಾಗಿ ಪೊಳಲಿಯ ತಂಡದ ಆಟ ಮತ್ತೆ ಮುಂದುವರಿಲಿಕ್ಕಿದೆ. ನಮ್ಮೆಲ್ಲರ ಕೈ ಚಪ್ಪಾಳೆಯ ಮೂಲಕ ಅತಿ ಶಿಸ್ತಿನ ತಂಡವನ್ನ ನಮ್ಮ ತೀರ್ಪುಗಾರರು ಆಯ್ಕೆ ಮಾಡಿ ಕೊನೆಗೆ ಅವರಿಗೆ ಒಂದು ಬಹುಮಾನವನ್ನು ಕೊಡ್ತಾರೆ. ಈ ಇಡೀ ಒಂದು ಪಿಲಿಗೊಬ್ಬುವಿನಲ್ಲಿ ಗೆದ್ದ ತಂಡಕ್ಕೆ ಒಂದು ಮರ್ಯಾದೆ ಅಂತಾದರೆ ಶಿಸ್ತಿರುವ ತಂಡಕ್ಕೆ ಇನ್ನೊಂದು ಮರ್ಯಾದೆ. ಹಾಗಾಗಿ ಆ 10 ಅಂಕ ಶಿಸ್ತಿಗೋಸ್ಕರ ಅವರು ಮೀಸಲಿಟ್ಟಿದ್ದಾರೆ. ಅದನ್ನು ನೀವು ಪಡಿಬೇಕಂತಾದ್ರೆ ಇಲ್ಲಿಂದ ನೀವು ಶಿಸ್ತಿಂದ ತೆರಳಬೇಕು. ಹಾಗಾಗಿ ನಮ್ಮ ತೀರ್ಪುಗಾರ ಅನುವನ್ನು ಬೇಡಿಕೊಳ್ತಾ ಇದ್ದೇವೆ. ಪುರಲ್ದ ತಂಡಗೆ ನಮ್ಮ ಮಾರ್ಕ್ದ ಬೈಫರ್ಕೇಶನ್ ಗೊತ್ತುಂಡು ನಿಖಲೆಗೆ ತಾಸೆಗೆ 15 ಮಾರ್ಕ್, ನಲಿಕೆಗೆ 25, ಬಣ್ಣಗಿರುವ ಧರಣಿ ಮಂಡಲಕ್ಕೆ 15, ಮುಡಿಯಾಕಿನಕ್ಕೆ 10, ನಾಣ್ಯದೆತ್ತಿನಕ್ಕೆ 5 ಬೊಕ್ಕ ಒಟ್ಟು ಒಂದ 10 ಮಾರ್ಕ್. ಆ ಒಟ್ಟು ಒಂದ ಬಂಡ ನಿಖಲ್ನ ಎಂಟ್ರಿನ ತೂಪ ಎಕ್ಸಿಟ್ ಆಫಿನ ತೂಪ ಬೈದಿನ ಬಾರಿ ಪೊರ್ಲಾಂಡ್ ಇತ್ತ ಕಲರ್ದು ಜತ್ತದು ವಾ ನಮ್ನೆಡು ನಿಕುಲು ತಾಸದ ಕೆಲ್ನೊಟ್ಟಿಗೆ ವಾ ನಮ್ನೆಡು ಮುಲ್ಪರ್ದು ವಿಜಯೋತ್ಸವದ ಲೆಕ್ಕಡೆ ನಿಕುಲು ಪೋಪರ್ ಅವೆನ್ನು ತೂಪ ಬೊಕ್ಕೊಂಜಿ ನಿಕುಲು ಬಾರಿ ಲಕ್ಕದಕ್ಕುಲು ದಯಪಂಡ ನಿಖಲ್ನ ಪರ್ಫಾರ್ಮೆನ್ಸ್ ಆನಗನೆ ಸುದ್ದಿ ಬಿಡುಗಡೆದ ಡಾಕ್ಟರ್ ಶಿವಾನಂದ್ ಎರಿತ್ತೇರು ಎಲ್ಲ ಪೇಪರ್ ಬರು ನಿಖಲ್ನ ಎಂಚಾತನಂದು ಅಂಚೆನೆ ಬರೋಡದ ಶಶಿ ಎಣ್ಣೆ ಬತ್ತೇರಿ ನಿಖಲ್ನ ಆನಗ ನಿಖಲ್ನೆ ಬರೋಡಾಗೆ ಖಂಡಿತ ಕೊನಪೇರಾರು ಆರ್ ಇತ್ತೆ ಬತ್ತಿನಾತ್ರೆ ಎಕಡ್ಡಿ ನಿಖಲ್ನ ಪರ್ಫಾರ್ಮೆನ್ಸ್ ತೂಯ್ಜೇರು ಅವೇನು ತೋಜಾರ ನನ್ನ ಅವಕಾಶ ಉಂಡು ನಿಖಲಿಗೆ ನಿಖಲು ಕಲರ್ದು ನಿರ್ಗಮನ ಆನಗ. ಶಶಿ ಅಣ್ಣನವರ ಎಂಕುಲು ಈ ವೇದಿಕೆಗೆ ಮಲ್ಲ ವೇದಿಕೆಗೆ ಸ್ವಾಗತ ಮಂತಂದುಲ್ಲ. ಆರು ಕಲಾ ಪೋಷಕರು ಅವೇತು ಕಲಾವಿದರಿಗೆ ಬೊಂಬೈಲೆ ತಂದು ಬೊಂಬೈ ತೊಜುಪಾದ್ರೆ ನನ್ನ ಪುರಲ್ ದಪ್ಪೆದ ಮೋಕೆದ ಬೊಳ್ಳಿಲ್ಲ ಬೊಂಬೈ ಪೋಪು ನೀಡಿದಲ್ಲ ಸಂದೇಹ ಇಜ್ಜಿ ಅಂಚ ದರೇನೆ ಇಡೀ ಕೂಟದ ಪರವಾದಿಗಳು ಸ್ವಾಗತನ ಮಲ್ತೊಂದು ವೇದಿಕೆದ ಮಿತ್ತು ಪುರಲ್ ದಪ್ಪೆದ ಮೋಕೆದ ಬೊಳ್ಳಿಲು ಪೊಳಲಿ ಟೈಗರ್ಸ್.
ಥ್ಯಾಂಕ್ ಯು. ಜೋರೈನ ತಾಟಿ ಮಾತ್ರ ನಮ್ಮ ಬಂಧುಲು ಕೊರಡು ನೋಡಿ. ಮಧ್ಯಾಹ್ನ 12 ಗಂಟೆಗೆ ಪ್ರಾರಂಭಗೊಂಡಿರುವಂತಹ ಪುತ್ತೂರಿನ ಪಿಲಿಗೊಬ್ಬು ರಾತ್ರಿ ಗಂಟೆ 9 ಆಗಿದೆ. ನಿರಂತರವಾದ 9 ಗಂಟೆಗಳಿಂದ ಪುತ್ತೂರಿನ ಇತಿಹಾಸದಲ್ಲಿ ಮತ್ತೊಂದು ಇತಿಹಾಸ ಸೃಷ್ಟಿ ಮಾಡಿರ್ತಕ್ಕಂತಹ ಪಿಲಿಗೊಬ್ಬು 2023. ಒಂದೊಂದು ತಂಡಗಳು ಕೂಡ ಕುಳಿತಿರ್ತಕ್ಕಂತಹ ಅಭಿಮಾನಿಗಳಿಗೆ ಎದ್ದು ಹೋಗದ ರೀತಿಯಲ್ಲಿ ತಮ್ಮ ಸ್ಥಾನವನ್ನು ಭದ್ರ ಮಾಡಿದೆ. ಅಂದ್ರೆ ಪಿಲಿಗೊಬ್ಬು ಗೆದ್ದಿದೆ ಅಂತ ಅರ್ಥ. ಅವರೊಂದು ಟ್ಯಾಗ್ ಲೈನ್ ಇದೆ, ಸೂರ್ಯನಂತೆ ನಿರಂತರ. ಅಂದ್ರೆ ಇದು ಸೂರ್ಯನ ಬೆಳಕಿನಿಂದ ಪ್ರಾರಂಭವಾಗಿ ಚಂದ್ರನ ಒಂದು ಬೆಳಕಿಗೆ ಕೂಡ ಚಂದ್ರನಂತೆ ನಿರಂತರ. ಒಂದು ಕಡೆ ಸೂರ್ಯ ಬಂದ್ರು ಕೂಡ ಈ ಕಾರ್ಯಕ್ರಮದ ಕೀರ್ತಿ ಅಷ್ಟೇ ಎತ್ತರಕ್ಕೆ ಹೋಗುತ್ತೆ, ಇನ್ನೊಂದು ಕಡೆ ಚಂದ್ರ ಬಂದ್ರು ಕೂಡ ಈ ಕಾರ್ಯಕ್ರಮದ ಕೀರ್ತಿ ಅಷ್ಟೇ ಎತ್ತರಕ್ಕೆ ಹೋಗುತ್ತೆ. ಹೇಳಿದ್ರೆ ಸೂರ್ಯ ಚಂದ್ರರು ಇರುವ ತನಕ ಕೂಡ ಪುತ್ತೂರಿನ ಪಿಲಿಗೊಬ್ಬು ಪ್ರತಿನಿತ್ಯವೂ ಪ್ರತಿ ವರ್ಷವೂ ರಾರಾಜಿಸಬೇಕು ಅಂತ ಹೇಳುವಂತದ್ದು ಬಹಳ ಅದ್ಭುತವಾದ ಮಾತು. ಅದಕ್ಕಿಂತ ಮೊದಲು ಮತ್ತೊಂದು ತಂಡವನ್ನ ಕರೆಯೋಣ. ಮತ್ತೊಂದು ತಂಡ ರೆಡಿ ಇದೆ, ಯಾರು ಹೇಳಿ? ಆ ತಂಡವನ್ನು ಕರೆಯುವುದಕ್ಕಿಂತ ಮುಂಚೆ ಈಗ ದಸರಾ ಅಂತ ಹೇಳಿದ್ರೆ ಬರೀ ಹುಲಿವೇಷ ಮಾತ್ರ ಅಲ್ಲ. ನಾಡಿದ್ದು 24ನೇ ತಾರೀಕಿಗೆ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ಕ್ಷೇತ್ರದಿಂದ ಆ ನವದುರ್ಗೆಯರು ಹಾಗೆ ಶಾರದೆ ಇಡೀ ಊರಿನ ಸಂಚಾರವನ್ನು ಮಾಡಿಕೊಂಡು ಎಲ್ಲರಿಗೂ ಕೂಡ ಆಶೀರ್ವಾದವನ್ನ ಮಾಡಿ ಮಂಗಳೂರು ಇನ್ನಷ್ಟು ಸಮೃದ್ಧವಾಗಲಿ ಅಂತ ಹರಸ್ಬೇಕಂತಾದ್ರೆ ಅದರ ಮುಂದೆ ಒಂಜಿ ಕಲೆ ಐಕ್ ಆತ್ಮಲ್ಲ ನಮ್ಮ ಪ್ರಾಮುಖ್ಯತೆಯನ್ನು ಕುರ್ಜಿಂದ ಆಡಲ್ಲ, ಬರೀ ಬಣ್ಣ ಬಣ್ಣದ ಕಲೆ. ಅರೆ ಗೋರ ಪೂರ ಇಡೀ ಈತ್ ವರ್ಷ ತೂತಿನ ದಸರಾ ಮಾತ್ರ ನೆನಪಂಡ ಅರೆ ಗೋಲ ಗೊತ್ತೊಂದಿಜ್ಜನ್ ಹೋಗುತ್ತದೆ. ಈತ್ ವರ್ಷ ಆಂಡಲ ಹೊಸ ಟ್ರೆಂಡ್ ಬರ್ತನಲ್ಲ, ನಮ್ಮ ಇಡೀ ವಿಶ್ವ ಮಾಡರ್ನೈಸ್ ಆಂಡಲ ಅನಾರ್ಕಲಿ ಬಂದು ಪಿರಾಕದೊಂಜಿ ಕಲೆ ಉಂಟು. ಆ ಕಲೆನ ಇನಿ ಸಿನಿಮಾದ ಪುದರಾದ ಒಂದು ಆ ತಂಡ ಮುಲ್ಪೊಂಡು ಹರ್ಷಿತ್ ಸೋಮೇಶ್ವರ ಅಂಚನೆ ಮಧುರ ಅಕಲ್ನ ಇಡೀ ತಂಡ ವೇದಿಕೆಗೆ ಬರೋಡೊಂದು ವಿನಂತಿನ ಮಂತಂದೊಲ್ಲೆ ಅಕ್ಲೆ ಗೋರ ಜೋರ್ದ ಕೈತಾಟಿನ ಕೊರಡು ದಾಯಗೆಂದು ಬಂದಾಗ ಅನಾರ್ಕಲಿ ಪನ್ಪಿನಂಚಿನ ಸಿನಿಮಾ ಬರೊಂದೊಂದು ಮಾತ್ರ ಅತ್ತು ಆಂಡ ಮಕ್ಕಳು ನಿಜವಾದಲ ಈ ಸಿನಿಮಾದ ಪ್ರಚಾರಗೋಸ್ಕರ ಮೊರಣಿರ್ದಿಂಚಿ ಅನಾರ್ಕಲಿದ ವೇಷನ ಪಡೆದು ಇಲ್ಲಿ ಅಂಗಡಿ ಪೋದು ಕಲೆಕ್ಷನ್ ಮಲ್ತಿದ್ರು ಆಂಡ ಅವು ಸಿನಿಮಾ ತಂಡಗತ್ತು ಆ ಕಲೆಕ್ಷನ್ ಒಂಜಿ ಬಾಲ್ಯದ ಎಡ್ಡೆಪ್ಪಗೋಸ್ಕರ ಅಂಚಾದು ಒಂಜಿ ಕೆರಡು ಅಕ್ಕನ ಸಿನಿಮಾಗೆ ಎಂದೋಡೊಂದುಂಡು ಕುಡೊಂಜಿ ಕೆರಟು ಸಮಾಜಕ್ಕೆ ದಾಲ ಮಲ್ಪೋಡೊಂದುಂಡು ಅಂಚಿಂತಿನ ಒಂಜಿ ತಂಡ ವೇದಿಕೆದ ಮಿತ್ತುಂಡು ಮಕ್ಕಳಿಗೋರ ಜೋರ್ದ ತಾಟಿ ಬರಡು ಅನಾರ್ಕಲಿ ಸಿನಿಮಾ ತಂಡಕ್ಕೆ ನಾವು ಆತ್ಮೀಯ ಸ್ವಾಗತವನ್ನು ಕೊಡ್ತೀವಿ. ಹರ್ಷಿತ್ ಸೋಮೇಶ್ವರರು ಇದ್ದಾರೆ, ಹಾಗೆ ಈ ಸಿನಿಮಾದ ಮುಖ್ಯ ಭೂಮಿಕೆಯಲ್ಲಿ ಮಧುರ ಅವರು ಕೂಡ ಇದ್ದಾರೆ. ಹಾಗೆ ಇಡೀ ತಂಡ ಈ ವೇದಿಕೆಯಲ್ಲಿ ನಾವು ಸ್ವಾಗತಿಸ್ತಾ ಒಂದು ವಿಚಾರ ನಮಗೆ ಆ ಅನುರಾಗ್ ಹೇಳಿರುವಾಗೆ ವೇಷವನ್ನ ಹಾಕಿ ಮನೆಗೆ ಹೋಗಿ ಅಂಗಡಿಗಳಿಗೆ ಹೋಗಿ ಬಂದಿರುವಂತಹ ಹಣದಿಂದ ಅಶಕ್ತರಿಗೆ ಕೊಡ್ತಕ್ಕಂಥ ಕೆಲಸವನ್ನ ಮಾಡ್ತಾ ಇದ್ದಾರೆ. ನಂತರ ಈ ಒಂದು ಅನಾರ್ಕಲಿ ಅನ್ನುವಂತಹ ಚಿತ್ರವನ್ನ ಚಿತ್ರೀಕರಿಸಿದವರು ಯಾರು ಅನ್ನುವಂಥ ಪ್ರಶ್ನೆ ಇರಬಹುದು. ಈ ವಿಜಯ ಸಾಮ್ರಾಟ್ ಸಂಸ್ಥೆಯಲ್ಲಿ ನಿರಂತರವಾಗಿ ದುಡಿತಿರ್ತಕ್ಕಂಥ ವ್ಯಕ್ತಿ ಅರುಣ್ ಕುಮಾರ್ ಅವರು ಜೋರಾದ ಚಪ್ಪಾಳೆ ಮೂಲಕ ವೇದಿಕೆಗೆ ಬರಬೇಕು. ಹಾಗೇನೆ ಚರಣ್ ಕೂಡ ವೇದಿಕೆಗೆ ಬರಬೇಕು. ಚರಣ್, ನೀವು ಕೂಡ ಕೆಲಸವನ್ನ ಮಾಡಿದ್ದೀರಾ. ಚರಣ್ ಪುದರ ಪನ್ನಗಾರಿಗೆ ಅಂತ ಹೇಳಿಕೆ ಬಂತು ಚರಣ್ಗೆ. ಹಾಗೆ ಚರಣ್ ಕೂಡ ವೇದಿಕೆಗೆ ಬರಬೇಕು. ಅನಾರ್ಕಲಿ ಸಕ್ಸಸ್ ಅನ್ನ ಕಾಣಬೇಕು, ಒಂದು ಕಣ್ಣಿಗೆ ಮುದವನ್ನ ಕೊಡಬೇಕಿದ್ರೆ ನಮ್ಮ ಅರುಣ್ ಕೂಡ ಸಾಕ್ಷಿ. ನಿರಂತರವಾಗಿ ವಿಜಯ ಸಾಮ್ರಾಟದ ವಿಜಯ ಯಾತ್ರೆಯಲ್ಲಿದ್ದಾರೆ. ಚಪ್ಪಾಳೆ ಬರಲಿ ಅರುಣ್ ಅವರಿಗೆ ಒಂದ್ಸಲ. ಅಂದ್ರೆ ತಲೆ ಎತ್ತಿ ನೋಡಿದ್ರೆ ಆ ಅರುಣ, ಅದರ ಜೊತೆಗೆ ತಲೆ ಕೆಳಗೆ ನೋಡಿದ್ರೆ ನಮ್ಮ ಚರಣ, ಅಡಿಯಿಂದ ಮುಡಿವರೆಗೂ ಕೂಡ ಇವರ ಸಿನಿಮಾದ ಎಲ್ಲವೂ ಇದೆ ಅಂತ. ಸೊ ಈ ಚಿತ್ರತಂಡ ವೇದಿಕೆಯಲ್ಲಿದೆ. ಚಿತ್ರದ ಬಗ್ಗೆ 1-2 ಮಾತನ್ನ ಹರ್ಷಿತ್ ಸೋಮೇಶ್ವರ್ ಅವರು. ಎಸ್ ಅರ್ಪಂಡರ್ ಎಂಕುಲು ಪಾತಿರ ಎಂಕಲ್ನ ಬೇಲೆ ಪಾತಿರೋಣ ಒಂದು ಅದು ಒಂಜಿ ಟೀಸರ್ ಉಂಟು. ಆ ಟೀಸರ್ನ ತೂಕ ಮಾತಿರ್ನಲ ನಾಲಿ ಒಂತ ಅಂಚಿ ತಿರ್ಗಡೆ ನಮ್ಮ LED ಸ್ಕ್ರೀನ್ ದ ಮಿತ್ತು ತೀರ್ಪುಗಾರ ತಿರ್ಗಾರ ಅಪ್ಪುಜಿ ಅಂಡ ಅಕ್ಕಲ್ನ ಪಿರೌಡ್ ಆ ಟೀಸರ್ ಪ್ಲೇ ಆಪುಡು. ಈ ಟೀಸರ್ ಅಂದಾಗ ನಮ್ಮ ಪ್ರಜ್ವಲ್ ಅವರು ಪಿಕ್ಸೆಲ್ ಕ್ರಿಯೇಟಿವ್, ಸೀರಿಯಸ್ಲಿ ನಿಮಗೆ ಎಕ್ಸ್ಪೆಷಲಿ ಥ್ಯಾಂಕ್ಸ್ ಹೇಳ್ತಾ ಇದ್ದೀನಿ. ಒಂದು ಬಹಳ ಪಾದರಸದ ರೀತಿಯಲ್ಲಿ ಕೆಲಸವನ್ನ ಮಾಡ್ತಕ್ಕಂಥ ಹುಡುಗ. ಕಳೆದ ಕೊರೋನಾದ ಸಂದರ್ಭದಿಂದ ತನ್ನ ಒಂದು ಕೆಲಸವನ್ನ ರಾಜ್ಯದಾದ್ಯಂತ ಪಸರಿಸಿದ್ದಾರೆ. ಈಗ ಪಿಕ್ಸೆಲ್ ಕ್ರಿಯೇಟಿವ್ ಅವರ LED ಸ್ಕ್ರೀನ್ ನಲ್ಲಿ ಅನಾರ್ಕಲಿ ಚಿತ್ರದ ಒಂದು ಟೀಸರ್ ಈಗ ಪ್ರಾರಂಭವಾಗ್ತಾ ಇದೆ. ఊదుపాడున బొర్తాతడు పిలిపాడున జోకులు అంగిదెతదే తారాదు ఊదుపాడిన బరోడు ನಿನ್ನ
ನಿನ್ನ ಅಪ್ಪನ ಕನತ ಅನರ್ಕಲಿ ಜತ್ತಿಜಿಂದ ಅಂಡಲ್ಲ ನಿನ್ನ ಕನತ ಅನರ್ಕಲಿನ ಯಾನ ಚಬಡವ ತುಳು ಸಿನಿಮಾ ರಂಗದ ಬಾರಿ ಪುಗಾರ್ಥದ ಒಂಜಿ ಸಂಸ್ಥೆ ತುಳು ನಾಟಕ ರಂಗಭೂಮಿ ಸಿನಿಮಾ ರಂಗದ ಮಲ್ಲ ಪೋಷಕರೇ ಲಯರ್ ಕಿಶೋಡಿ ಶೆಟ್ಟನ ಲಕುಮಿ ಸಿನಿ ಕ್ರಿಯೇಷನ್ಸ್ ಬರ್ಪಂಚಿನ ಒಂಜಿ ಸಿನಿಮಾ ಐತ ಒಟ್ಟಿಗೆ ಲೋ ಬಜೆಟ್ ಪ್ರೊಡಕ್ಷನ್ ಪಂಪಿನ ಒಂಜಿ ಸಂಸ್ಥೆಯನ್ನ ಕಟ್ಟಿದ್ದಾರೆ. ಆ ಲೋ ಬಜೆಟ್ ಬಾರಿ ಹೈ ಕ್ವಾಲಿಟಿ ಒಂಜಿ ಟೀಸರ್ ನ ತುಯ ಇಂಥ ಕಾರ್ಯಕ್ರಮಕ್ಕೆ ಬಾರಿ ಒಂಜಿ ಪೊರ್ಲುದ ಟೀಸರ್ ಅವು ನನಾಥ ರಂಗನ ಕಂತ ಅಂಚಾದ ಈ ಸಿನಿಮಾದ ಬಗ್ಗೆ ನಟಿ ಮಧುರ ನಮ್ಮೊಟ್ಟಿಗೆ ಒಂಜಿ ರಡ್ಡು ಪಾತ್ರ ನಂತಿನ ಮಂತಂದಲ್ಲ ಸುರುಕಾದ ಪುತ್ತೂರದ ಶ್ರೀ ಮಾಲಿಂಗೇಶ್ವರ ದೇವರನ ಪಾದಗ ತರೆತಗ ಒಂದು ಅಂಚನೆ ಗ್ರಾಮದ ದೇವರಿಗೆ ತರೆತಗ ಒಂದು ನಿಕಲ್ನ ಮಾತೇರ್ನಲ್ಲ ಇಕಡೆ ಪಂಡಿಲೆಕ್ಕನೆ ಪತ್ತೂರ್ದ ಜನತ ಲೆಕ್ಕ ತೋಜೊಂದಲ್ಲರು ಮಾತೇರ್ಲ ಆತ ಲಕ್ಷಡ್ ಸಂಖ್ಯೆ ಉಂಡು ಮಲ್ಪ ಸೇರ್ದೇರು ಮಾತ ಮಲ್ಲ ಜಾತ್ರೆ ಲೆಕ್ಕ ಉಂಡು ಸುರುಕಾದ ಬೈದಿನ ಮಾತ ಬಿನ್ನೆರೆಗ್ಲ ಮಾರಿ ಮೀದ ಶುಭಾಶಯలను ಪನೊಂದು ನಮ್ಮ ತುಳು ಚಿತ್ರ ಅನಾರ್ಕಲಿದ ತಂಡ ಮುಲ್ಪ ಮಿತ್ತ ಚಾವಡಿಡು ಉಂತೊಂದ ನಮ್ಮ ಮಾತ ಮುಲ್ಪ ಬತ್ತು ಉಂತೊಂದಿನ ಕಾರಣ ಈತೆ ಏಪಲ ಮಾತೆರ್ಲ ಪನ್ಪೆರು ತುಳುಟು ಎಡ್ಡೆ ಸಿನಿಮಾ ಬರೋಡು ಪಂದ್ ತುಳುಟು ಏತ ಸಿನಿಮಾ ಬತ್ತಂಡಲ್ಲ ಒಂಜಿ ಪರಿಶ್ರಮ ಪಾಡ್ದು ಎಡ್ಡೆ ಸಿನಿಮಾ ಕೊರಂಡ ಎಂಕಲ್ನ ತುಳು ಕಲಾಭಿಮಾನಿಲು ನಮ್ಮ ನೇಪಗ್ಲ ಸೋಪಾವು ಜೇರು ನಮ್ಮ ಕೈ ಬುಡ್ಪು ಜೇರು ಪನ್ಪಿನ ನಂಬಿಕೆಡು ನಿಕಲ್ನೆದುರು ಒಂಜಿ ಬಾರಿ ಬಂಗಡ್ ಬಾರಿ ಶ್ರಮ ಪಾಡ್ದು ಈ ಅನಾರ್ಕಲಿ ಪಂಪಿನ ಸಿನಿಮಾ ತಯಾರು ಮಲ್ತದ ಕಂತ ದೀತ ಐಕಾತ್ರ ಅವೇನ ನಿಕಲ್ ಮಾತೆರ್ಲ ಕಲಾಭಿಮಾನಲು ಐಕ ಆಶೀರ್ವಾದ ಮಂತದ ಗೆಂದಾದ ಕೊರಡು ಪಂದ್ ಎಂಕಲ್ ಕೇನೊಂದುಲ್ಲ ಒಂದು ನಿಕಲ್ ನಮಿತ ಪಾಡೊಂದುಲ್ಲ ಅಂಚನೆ ಜನವರಿ 26 ತುಳು ಸಿನಿಮಾ ರಿಲೀಸ್ ಆವೊಂದುಂಡು ಅನಾರ್ಕಲಿ ನಿಕಲ್ ಮಾತ ಥಿಯೇಟರ್ಗೆ ಬರ್ತದೆ ಆ ಸಿನಿಮಾನ್ ತೋಡು ಅಂಚನೆ ಈ ಸಿನಿಮಾದ ಕತೆ ಅಂಚನೆ ಡೈರೆಕ್ಷನ್ ಹರ್ಷಿತ್ ಸೋಮೇಶ್ವರರು ಮಲ್ದೇರ ಐತೊಟ್ಟಿಗೆ ನಿಖಲ್ನ ಊರ್ದನೆ ಪಂಡಿಲಕ ಮುಲ್ಪ ಪುತ್ತೂರ್ದ ಜನಕಲು ಸೇರ್ದಾರ ಎಂಕಲ್ನ ಇಡೀ ಟೀಮ್ ಆಲ್ಮೋಸ್ಟ್ ಅರ್ಧದಾತ ಟೀಮು ಪುತ್ತೂರ್ದಕಲೇ ಉಲ್ಲೇರ ಸುರುಕಾದ ಅರುಣ್ ಸರನ್ ಪತದ ಚರಣ್ ಅಂಚನೆ ಎಂಕಲ್ನ ಮೇನ್ ಡೈರೆಕ್ಷನ್ ಟೀಮ್ ಪವಿತ್ರ ಪ್ರಭುಲ ಉಲ್ಲೇರ ಅರಿಗೆ ಜೋರದ ತಾಟಿ ಬರೋಡು ಅಂಚನೆ ಎಂಕಲ್ನ ಟೀಮ್ ಒಡಿನಿ ಎಂಕಲ್ನೊಟ್ಟಿಗೆ ರೋಹಿತ್ ಅಂಚನೆ ವಾತ್ಸಲ್ಯ ಉಲ್ಲೇರ ಮಾರ್ನಮೀಡು ಪಿಲಿಯೇತ್ ಮುಖ್ಯನ ಅಂಚನೆ ಅನಾರ್ಕಲಿಲ ಒಂಜಿ ಬಾರಿ ಮಲ್ಲ ಪುಗಾರ್ದ ಟೀಮ್ ಪಂಡ ವೇಷ ಅದು ಬರೋಂದಿತ್ತು ನೆಂಚೆ ಇತ್ತ ಡ್ರಮ್ ಸೆಟ್ ಪೂರ ಎಂಕಲ್ ಇಂತ ಯೂಸ್ ಮಾಡ್ತದಲ್ಲ ಅವು ಪೂರ ದುಂಬು ಅನಾರ್ಕಲಿ ವೇಷ ಅನ್ನಗ ಮಾತ್ರ ಸೇರೊಂದಿತ್ತು ನಂಚಾದ ಈ ಒಂಜಿ ಕಲಿತ ಪುದರ್ ಪತೊಂದು ನಮ್ಮ ಮಣ್ಣದನೆ ಒಂಜಿ ಚೂರು ಎಸೆನ್ಸ್ನು ಪತೊಂದು ಈ ಸಿನಿಮಾ ಮಂತದ ನಮ್ಮ ಮಾತ ಮಸ್ತ್ ಶ್ರಮ ಪಾಡ್ದು ಈ ಸಿನಿಮಾನು ಮಂತದ ನಿಖಲ್ ಮಾತೇನಲ್ಲ ಆಶೀರ್ವಾದ ದೊಟ್ಟುಗು ಈ ಸಿನಿಮಾನ ಗೆಂದಾದು ಕೊರ್ಲೆ ಪಂದ್ ಇಡೀ ತಂಡ ನಿಕ್ಲೇಡ ತರೆ ತಗ್ಗ ಅದಕ್ಕೇನೊಂದಿಲ್ಲ. ಥ್ಯಾಂಕ್ ಯು ಈ ನಿಖಲ್ ಮಧುರ ಜೈತೆ ಅನುರಾಗ ಕೊರೊಂದಿಲ್ಲ. ಥ್ಯಾಂಕ್ ಯು ಆರ್ಲ ಒಂಜಿ ನಿರೂಪಕಿ ಆಯ್ನಾಡ್ದ ಹತ್ರ ಧೈರ್ಯ ಮೈಕ್ ಅನ್ ಕೊರಿಯಾನಿ ಅನುರಾಗ್ ಪಿಕ್ಚರ್ದ ಪೂಜಾರಿಂಚಿನ ಬಣ್ಣಿ ಅನಾರ್ಕಲಿ ತಿರೋಡ್ ಒಂಜಿ ಕತೆ ಉಪ್ಪು ಅನಾರ್ಕಲಿ ಇಂದ ದಯಲೆಪ್ಪು ಅಂತ ಬಂದು ನಂಗೆ ನವೀನ್ ಶೆಟ್ಟ ತರಿಪ ಅತ್ತೆ ಅನಾರ್ಕಲಿಗ್ಲ ಪಿಲಿಕ್ಲ ಎಂಚಿನ ಸಂಬಂಧ ಅಂದ ಮೈಕನ ಡೈರೆಕ್ಟರ್ ಕೊರಡ ಅತ್ತತ್ತು ಬೆಚ್ಚ ಓಡಿಸಿ ಯಾನಕಲೆ ಪರವಾದಿ ಪಾತ್ರೆ ಒಂದುಲ್ಲೆ ಓಕೆ ಸರ್ ಓಕೆ ಕುಡ್ಲದ ಕಳ್ಳ ಏರಡಕ್ಕೆ ಇಂಡಲ ಮಂಗಳೂರು ಶಾರದೋತ್ಸವ ಅಂದೆ ಈ ಸಲ 101ನೇ ವರ್ಷದ ಶಾರದೋತ್ಸವ ವೆಂಕಟರಮಣ ದೇವಸ್ಥಾನದ ಆಚಾರ್ಯ ಮಠ ಅಲ್ಪರ್ದು ಶಾರದೋತ್ಸವದ ಮೆರವಣಿಗೆ ಅವು ಏಕಾದಶಿ ದಾನಿ ವಿಜಯದಶಮಿದ ಮನದಾನಿ ಅವು ಮಂಗಳೂರು ದಸರಾ ಕುದ್ರೋಳಿ ದಾಂಡ ಮಂಗಳೂರು ಶಾರದೋತ್ಸವ ವೆಂಕಟರಮಣ ದೇವಸ್ಥಾನದ ಆ ಮೆರವಣಿಗೆಡು ಶಾರದೆನ ಕೈತಡುಪುನ ಟ್ಯಾಬ್ಲೋಲು ಓಪಂಡವು ಪಿಲಿತ ಪೂರ ತಂಡಲ ಆಯಿ ಬೊಕ್ಕದ ಟ್ಯಾಬ್ಲೋ ಅವು ಅನಾರ್ಕಲಿದ ಪಿಲಿವೇಷ ಆಯಿ ಬೊಕ್ಕ ರಡ್ಡನೇ ಮರ್ಯಾದೆ ಉಪ್ಪುನಂಚಿನ ಕಲಾ ಪ್ರಕಾರ ಪಂಡ ಅವು ಅನಾರ್ಕಲಿ ಅಂಚಿನ ಅನಾರ್ಕಲಿದ ಪುದರ್ದ ಒಂಜಿ ಸಿನಿಮಾ ಐತ ಟೀಸರ್ ಬುಡುಗಡೆಗೆ ಬೈದೇರು ಎಡ್ಡೆವಾಡ್ ಅಂಚನೆ ಇಕಡೆ ಒಂಜಿ ಪಾತೆರ ಪಂಡ್ರ ಮರತಿತ್ತಂಡು ದಾದ ಪಂಡ ಈ ಚಿತ್ರದ ಮುಖ್ಯ ಭೂಮಿಕೆಡು ನಮ್ಮ ತುಳುನಾಡ್ದ
ಕುಸಾಲ್ ದರಸೇಂದ್ ಪನ್ಪನಮ ನವೀನ್ ಡಿ ಪಡೀಲ್ ಉಲ್ಲೇರು ಅಂಚನೆ ಅರವಿಂದ್ ಬೋಳಾರ್ ಉಲ್ಲೇರು ಅಂಚನೆ ಕಾಂತಾರ ಮೂವಿಡ್ ಫೇಮಸ್ ಆದ ಸೊಪ್ಪು ಕಂಡ್ರೆ ಕಾಡುಗೆ ಪೋತಿ ನಕಲೆ ಎಂಕಲ್ ನಡೆಲ್ಲ ಬೈದೇರು ಅಂಚಾದ ದೀಪಕ್ ರೈ ಪಾನಾಜೆ ಉಲ್ಲೇರು ರವಿ ರಮಾ ಕೊಂಜಾ ಉಲ್ಲೇರು ಎಂಕಲ್ ನೊಟ್ಟಿಗೆ ಮುಖ್ಯ ಭೂಮಿಕೆಡು ಅಂಚನೆ ಮೇನ್ ಲೀಡ್ ರೋಲ್ ನಾಯಕಿ ಆದ ಇತ್ತೆದ ಎಂಕಲ್ ಮಾತ ಹೀರೋಸ್ ಅಂತ ತೂತ ಆಂಡ ಒಂಜಿ ಪುರಾಲ್ದ ಎಕಡ್ದ ವಾದ್ಯ ಡೋಲ್ ದಕುಲ್ ಸಮೇತ ಅನಾರ್ಕಲಿ ಸಿರಿ ಮಾಡುಲ್ಲೇರು ಅಂಚಾದೆ ಅಕಲ್ನ ತೂಯರಗೋಸ್ಕರಲ ಅಂಚನೆ ಕುಡ್ಲದ ಮಲ್ಲ ಪುಗರ್ತದ ಕಲಾವಿದರನ್ನು ತೂಯರೆ ಅಂಚನೆ ಬೆಂದಿ ಬೆಂತಿನ ಮಾತ ಕಲಾವಿದರನ್ನು ತೂಯರೆ ನಮ್ಮ ಸಿನಿಮಾ ಮಂದಿರಾಗ ಪೋಯಿಂದು ಪನೊಂದು ಸತೀಶ್ ಕುಂಪಳ ಮಧ್ಯಾಹ್ನಕ್ಕೆ ಬೈದೇರು ಬತ್ತದು ಆರ್ನ ಊರ್ದ ಒಂಜಿ ಪಿಲಿ ಉಂಡು ಬಂದನ ಮಾಡ ಬಂದಿತ್ತೇರು ಐನು ತುಯ್ಯರ ಬೋಡದು ಒಂಜಿ ಚವಣ್ಣರ್ನ ಬೆರಿ ಸಹಾಯ ಒಂಜಿ ಪವರ್ ಆದ ಒಂದಿನ ಸತೀಶ್ ಕುಂಪಲ ಕುಡೊಂಜಿ ವಿಶೇಷತೆ ಉಂಡು ಕುಂಪಲದ ಊರುಗು ಪೋಣುಂದಾಂಡ ಯಾನ್ಲ ಕುಂಪಲ ಒಂಚೂರು ಸಂಬಂಧ ಇತ್ತೀನಿ ಅಂಚಾದ ಕುಂಪಲಗ ಪೋಣುಂದಾಂಡ ಅಲ್ಪದ ಇಡೀ ಜವರೇರ್ನ ಸಮೂಹದ ದೊಂಡ ಅವು ಸತೀಶ್ ಕುಂಪಲ ಪಂಪಿನಂಚಿನ ಒಂಜಿ ಪುದರ್ಡ್ ಧೈರ್ಯ ತುಂಬು ಪೋಂದುಂಡು ಅಂಚಾದೆ ಅನ್ನನೇ ಊರ್ದ ತಂಡ 𝐻𝐾V ಕುಂಪಲ ವೇದಿಕೆ ಮಿತ್ತು ಬರ ತಯಾರಾದನು ನಿಗೆಲ್ಲ ಮಾತನಲ್ಲ ಜೋರ್ದ ಕೈತಾಡಿಡು ಪಿತ್ತೂರದ ಪಿಲಿಗೊಬ್ಬರ ವೇದಿಕೆಗೆ ಎದುಕೊಡುಗ 𝐻𝐾V ಕುಂಪಲ ಕುಲ್ಲು ನಂಚಿನ ಮಾತಿರ್ಲ ಕಟ್ಟಿನಂಚಿನ ಕೈನ ಬಿಚ್ಚಾದ ತಟ್ಟದು ನಮ್ಮ ಕುಂಪಳದ ಟೀಮನ್ನು ಈ ವೇದಿಕೆಗೆ ವೆಲ್ಕಮ್ ಮಾಡ್ಬಿಡಂಚಿನ ಟೈಮ್ ದಿಸ್ ಟೀಮ್ 𝐻𝐾V ಟೈಗರ್ಸ್ ಕುಂಪಳ ಸೇರ್ನಂಚಿನ ಮಾತಿರ್ಲ ತಾಸದ ಪೈಟೊಟ್ಟಿಗೆ ನಮ್ಮ ಕೈ ಚಪ್ಪಾಳೆಗರಡು ವೆಲ್ಕಮ್ al ತನಕ ಪುತ್ತೂರದ ಪಿಲಿಗೊಬ್ಬಗ ಬರಂದಿ ಬರಂಚಿನ ಕುಡಂಚಿ ಟೀಮ್ 𝐻𝐾V ಟೈಗರ್ಸ್ ಕುಂಪಳ. ಹಾಗೇನೆ ನಮ್ಮ ಕಾರ್ಯಕ್ರಮಕ್ಕೆ ಸುಳ್ಯ ತಾಲೂಕಿನ ಶಾಸಕಿ ಕುಮಾರಿ ಭಾಗೀರಥಿ ಮುರುಳ್ಳಿ ಅವರು ನಮ್ಮ ಜೊತೆಗಿದ್ದಾರೆ. ಅವರನ್ನ ಕೂಡ ಪುತ್ತೂರಿನ ಪಿಲಿಗೊಬ್ಬು 2023ಕ್ಕೆ ನಮ್ಮೆಲ್ಲರ ಪರವಾಗಿ ಆತ್ಮೀಯತೆಯ ಸ್ವಾಗತವನ್ನ ಮಾಡ್ತಾ ಇದ್ದಾವೆ. ಇಲ್ಲಿಂದ ಕಲೆಟ್ಟು ವಿಧ ವಿಧವಾಗಿ ನಂಚಿನ ಒಂಜಿ ಬಗೆ ಬಗೆತ್ತ ನಾಟ್ಯದೊಟ್ಟಿಗೆ ತಯಾರಾದ ವೇದಿಕೆ ನಂಚಿಗೆ ಬರೋದು ಬರಂಚಿನ ಕುಂಪಳದ ಯೋಜ ಮಾಮಲ್ಲ ಟೀಮಿಗೆ ಸ್ವಾಗತ ಮಾಡೋದು ನನ್ನ ತುಂಬದ ಸಮಯ ಕುಂಪಳ ಟೀಮಿಗೆ ಮಾತಾಡೋಲ್ಲ.
ಬಜರ್ಡ್ ಆಗಿದೆ. 20 ನಿಮಿಷಗಳನ್ನ ಕಂಪ್ಲೀಟ್ ಮಾಡಿದೆ 𝐻𝐾B ಟೈಗರ್ಸ್ ಕುಂಪಳ. ಇದರಲ್ಲಿ ಇರುವ ನಿಮಿಷನ ಕಂಪ್ಲೀಟ್ ಮಾಡಿದೊಂದು 𝐻𝐾B ಟೈಗರ್ಸ್ ಕುಂಪಳ. ನಾನು 1 ನಿಮಿಷ 21 ನಿಮಿಷ ಹಾಫ್ ಮಿನಿಟ್ ನಿಗಲೆಗೆ ಒಂಜಿ ವಿರಾಮದ ಟೈಮಿಂಗ್ಸ್ ಉಂಡು. ಅವಾಯಿನ ಕೂಡ್ಲೆ 21 ನಿಮಿಷ ಪ್ರಾರಂಭ ಆದಿಪ್ಪುನಗ ಪುತ್ತೂರ್ದ ಪಿಲಿ ಅಂಚನೆ ಕರಿ ಹುಲಿ ಪನಪಿನಂಚಿನ ಒಂಜಿ ಪರ್ಫಾರ್ಮೆನ್ಸ್ ಕೊರ್ರ ತಯಾರಾದಿಪ್ಪಡು 3 ನಿಮಿಷ ನಿಗಲು. ಸೊ ಸರಿಯಾದ ನನ್ನ 35 ಸೆಕೆಂಡ್ ಆತನಿತ್ತೇನೆ 20.38. ಸರಿಯಾಗಿ 21 ನಿಮಿಷಕ್ಕೆ ಮತ್ತೆ ಪ್ರಾರಂಭವನ್ನ ಪಡೆದುಕೊಳ್ತಾ ಇದೆ. ತಯಾರಾಗಿರ್ಬೇಕು. ಉಳಿದಿರುವ 15 ಸೆಕೆಂಡ್, ಲಾಸ್ಟ್ 10 ಸೆಕೆಂಡ್ ಬಾಕಿ ಉಂಟು. ತಯಾರಾದಿ ಪುಲೆ ಕುಂಪಳ ಒಂದು ಚಪ್ಪಾಳೆ ಬರೋಣ, ತಟ್ಟಿ ಬರೋಣ, ಮಾತಿರಲ್ಲ. ಎವ್ರಿವನ್ ದ ಲಾಸ್ಟ್ 7 2 1 ಲೆಟ್ಸ್ ಗೋ. ಒಂಜಿ ಮಾತಿರ್ಲ ಜೋರಾಯಿನ ತಾಟಿದೊಟ್ಟಿಗೆ ನಮ್ಮ ಕುಂಪಲದ ಪಿಲಿಕ್ನಗಳಿಗೆ ಧನ್ಯವಾದ ಸಲ್ಲಿಕೆ ಮಲ್ಪಡು. ಸೊ ಈತನ ನಮ್ಮೊಟ್ಟಿಗೆ ಪುನಂಚಿನ ಶಕ್ತಿ ಪವರ್ ತುಕ ಆಡಿಯನ್ಸ್ ಒಂಚೂರು ಚಪ್ಪಾಳೆ ಬರಡು. ನಿರಂತರವಾದ 24 ನಿಮಿಷ ನಮ್ಮೆದುರುಡು ಪಿಲಿನಲ್ಲಿಕ್ಕೆದೊಟ್ಟಿಗೆ ಭಾರಿ ಒಂಜಿ ಎಡ್ಡೆ ಪರ್ಫಾರ್ಮೆನ್ಸ್ ಕೊರನಂಚಿನ ಕುಂಪಲದ ಟೀಮ್ಗೆ ಚಪ್ಪಾಳೆ, ಎಲ್ಲ ಕೂಡ ಜೋರದ ಚಪ್ಪಾಳೆ ಕೊಡಬೇಕು. ಅದ್ಭುತವಾಗಿರುವಂತ ಪರ್ಫಾರ್ಮೆನ್ಸ್. ಇಲ್ಲಿ ಮಾತನಾಡುವ ಹಾಗೆ ಇಲ್ಲ, ಏನೇ ಇದ್ರೂ ಕೂಡ ನಮ್ಮ ತೀರ್ಪುಗಾರರ ಜೊತೆಗೆ ಭದ್ರವಾಗಿದೆ ಕಮೆಂಟ್ಸ್ಗಳು. ಅದಕ್ಕಿಂತ ಮುಂಚಿತವಾಗಿ ನಮ್ಮ ಚಪ್ಪಾಳೆ ಇಲ್ಲಿ ತಾಸೆ ಹಾಗೇನೆ ಬ್ಯಾಂಡ್ ನಲ್ಲಿ ಸಹಕಾರ ಕೊಟ್ಟಿರುವಂತಹ ತಂಡಕ್ಕೆ ಒಂದು ದೊಡ್ಡ ಚಪ್ಪಾಳೆ ಕೊಡಬೇಕು. ಮಾತಿರ್ಲ ಜೋರಿನ ಚಪ್ಪಾಳೆ. ಮಾಲಿಂಗೇಶ್ವರ ದೇವರ ಆಶೀರ್ವಾದ ಪ್ರತಿ ಊರಿನ ಮಿತ್ತಲೆ ಪಡು ಭಾರಿ ಮಲ್ಲ ಪೊಗರ್ತೆ ಪಡೆದು ನಾನೊಂದಿನ ವಿಶ್ವ ಗುರುತು ಸವನಂಚಿನ ಟೀಮ್ ನಿಗಣಾದ ಬರಡ ಬಂದ ನಟ್ಟೋನ್ವಾ ಅತ್ತೆ ಒಂಜಿ ಪಾತ್ರ ನೀರು ಎನ್ನಲೆ
ಏರೆಗಾಂಡಲ ಕಾಳಡಿತ್ತಿನ ಪಿಲಿಕ್ಲೆ ನಾವಡ ಅತನ ನಿಜವಾಯಿನ ಪಿಲಿಕ್ಲೆ ನಲಿಪೇರಾವ ಅವು ತೀರುನು ಮೊಕ್ಲೆಡ್ದು ಮಾತ್ರ ಖಂಡಿತ ಮಾತ್ರ ನಲಿಪು ತಾಸದ ಪೆಟ್ಟು ಸುರುಕು ಬೂರೋಡ ಐದು ಬೊಕ್ಕ ಪಿಲಿ ಜಪ್ಪು ಅಚ್ಚಾದ ಮೊಕ್ಲೆಗೊರ ಜೋರ್ದ ತಾಟಿ ನಮ್ಮ ತುಳುನಾಡದ ಪುಗಾರ್ಥದ ಕಲಾವಿದರು ನಮ್ಮ ತುಳುನಾಡದ ಒಂಜಿ ಸಂಗೀತದಾದೊಂಡ ಅವು ಏತ್ ಸುಶ್ರಾವ್ಯವಾದುಂಡು ಏತ್ ಕೆಬಿಕೆ ಇಂಪು ಒಂದು ಬಣ್ಣದ ನಿಕುಲ್ ತೋಜುಪಾದ ಕೊರಪಾರು ಸೊ ಅಂಚಾದ ಮೊಕ್ಲೆಗೆ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದು ವೇದಿಕೆಡ್ ಓಲ್ಲಾಗಿಲ್ಲ ಮೋನೆ ತೋಜಾವನಂಚಿನ ವ್ಯಕ್ತಿತ್ವತ್ ಆಂಡ ವೇದಿಕೆಡಿ ಪುರಂಚಿನ ಪಿಲಿಕ್ಲೆನ ಒಂಜಿ ನಲಿಪಾವನಂಚಿನ ಮಲ್ಲ ಶಕ್ತಿ ಪುನ ಬಂಡ ಈ ತಾಸೆ ತಗಲೆಗೆ ನಿಗ್ಲೆ ಒಂಜಿ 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 ಸೌಂಡ್ ಬರಡು ತುಕ ಒಂಜಿ ತುಕ ಓಕೆ 2 3 3 2 1 ಸ್ಟಾರ್ಟ್ on ಚಪ್ಪಾಳ ಓಕೆ ಶುಭ ಮಾತನಲ ಚಪ್ಪಾಳ everyone yes ಒಂದು ತಾಸೆಗೆ ಪುನಂಚಿನ ಶಕ್ತಿ ತಾಸದ ಪೆಟ್ಟು ಕೇರಿ ಪೆಟ್ಟಿಗೆ ಪಿಲಿನಲ್ಲಿ ಪರ ಗೊತ್ತಿಜ್ಜಿಂದಾಡಲು ನಮ್ಮ ಮಂಡೆ ಗದ್ದಾವು ಅವು ಆ ತಾಸೆಗೆ ಉಪ್ಪುನಂಚಿನ ಆ ವಾದ್ಯಗ ಆ ಡೋಲುಗು ಆ ಟ್ರಂಪೆಟ್ಗೆ ಉಪ್ಪುನಂಚಿನ ಶಕ್ತಿ ಇತ್ತೆ ನಮ್ಮ ತೀರ್ಪುಗಾರನ ನಿಜವಾದ ಇನಿತ ಇಡೀ ಕೂಟಗೂ ಅಕಲು ಮುಖ್ಯ ಅಂಚಾದೆ ನಮ್ಮ ತಾರ್ನಾಥ್ ಶೆಟ್ಟಿ ಬೋಳಾರ್ ನಡೆ ಪೋಂದುಲ್ಲ ಸರ್ ಮೊಕಲ ಪ್ರದರ್ಶನದ ಬಗ್ಗೆ ಒಂಜಿ ಎರಡು ಪಾತ್ರ ಯಜಮಾನರು ವೇದಿಕೆಗೆ ಬರಲು ಕುಂಪಲದ 𝐻𝐾𝐵 ಟೈಗರ್ಸ್ ಎದುರುಡು ಸತೀಶ್ ಕುಂಪಲಲ್ಲಿ ಉಳ್ಳೇರು ಅಲ್ಪ ಒಂಜಿ ಭಗವತ್ ಧ್ವಜ ರಾವುಡು ದಾಂಡ ಐಟ್ ಆರ್ಲ ಒಂಜಿ ಮುಖ್ಯ ಕಾರಣ ಆ ಒಂಜಿ ಕುಂಪಲ ಪಂಪಿನಂಚಿನ ಊರುಡು ಅಕಲು ಕೂಟದ ಗುರುಕಾರರು ಆಂಡ ಊರ್ದ ಗುರುಕಾರರ್ಲ ಒಟ್ಟು ಗುಪ್ಪೊಡು ಅಕಲ್ಲ ಒಂಜಿ ಭಿನ್ನ ಅಂಚಾದ ಸಚ್ಚಣ್ಣೆ ಇತ್ತೆ ನಮ್ಮ ಅತಿಥಿ ಆದಿತ್ತಿನಾರು ಅರ್ನ ಊರ್ದ ತಂಡದೊಟ್ಟಿಗೆ ಒಟ್ಟು ಬತ್ತು ಉಂತೋಡು ಬಂದು ಆ ಜವನರಿಗೆ ಏನಂದಲೇರು ಎಕಡೆ ಒಂಜಿ ಪಾತ್ರ ಪಂಡೆ ಕುಂಪಲ ಪಂಪಿನಂಚಿನ ಊರು ಬಾರಿ ಎಲ್ಲಿಯ ಊರಾದ ಉಪ್ಪು ಆಂಡ ಐತುಲ ಉಪ್ಪುನಾತ್ ಇಲ್ಲು ವೆದೆ ವಾ ಊರುಲ್ಲ ತಿಕ್ಕಂದು ಒಂಜಿ ಒಟಾರದ ರೀತಿಯ ಮಾತೆರ್ಲ ಒಟ್ಟು ಗುಪ್ಪುನಂಚಿನ ಊರು ಐತ ಒಟ್ಟಿಗೆ ಜವನೇರ್ನ ಶಕ್ತಿ ಬಾರಿ ಗಟ್ಟಿಡುಪ್ಪುನಂಚಿನ ಊರು ಯಾನ್ ಪಂಡೆ ನಾಯಕರು ಈತ ಗಟ್ಟಿಡುಪ್ಪುನಾಗ ಆ ಜವನೇರ ಧೈರ್ಯ ದುಂಪೋಲಿಂದು ಈ ಮೋಕೆ ನಮ್ಮ ತೂವೊಂದುಲ್ಲ ಅರೇನ ವೇದಿಕೆಯಲ್ಲಿ ಎತ್ತರು ಅಂಚಾದ ನಮ್ಮ ತೀರ್ಪುಗಾರ ನಡೆ ಪೋಂದುಲ್ಲ ಲಾಸ್ಟ್ ಒಂದು ಬಂದಾಗ ಎಕಡೆ ಪನ್ಲೆಕನೆ ಊರಿ ಅಸಲ್ ಪನ್ನಲ್ ದಾಯ ಬಂಡ ನನ್ನ ಕಡೆಗೆ ರಡ್ಡು ಟೀಮ್ ಒಪ್ಪುನಿ ಈ ಟೀಮ್ ನಗಲ ಒಂಜಿ ಉಂಚಿದ ತಂಡ ಬರ್ಪುನ ಸುರುತ ಜೆಂಡೆ ಮೆರವಣಿಗೆ ಬಂದಾಗನೇ ಆ ಅಟ್ಟೆಡೆ ಮಿತ್ತು ಒಂಜಿ ಪಿಲಿ ಗೊಬ್ಬೊಂದು ಬತ್ತದ ಅವ್ನು ಎಂಟ್ರಿ ಆತನ ಅವು ಲೆಕ್ಕ ಸುರುಕ್ ಎಂಟ್ರಿ ಕೊಡ್ತೀನಲ್ಲ ಆ ಕಿನ್ನಿ ಪಿಲಿಲ್ಲ ಅಪ್ಪೆ ಪಿಲಿಲ್ಲ ಭಾರಿ ಶೋಕ್ ಆತನ ಫಸ್ಟ್ ಎಂಟ್ರಿ ಧರಣಿ ಮಂಡಲೋಡ್ ಲಂಚನೆ ಆ ಕಿನ್ನಿ ಪಿಲಿ ಅದೊಟ್ಟಿಗೆ ಅಪ್ಪೆ ಪಿಲಿ ಅಮ್ಮೆ ಪಿಲಿ ಮಾತೆಟ್ಲ ನಿಕ್ಕೆ ತೂದುಪ್ಪಾರು ಅಪ್ಪೆ ಪಿಲಿ ತೊಟ್ಟಿಗೆ ಕಿನ್ನಿ ಪಿಲಿ ಒಬ್ಬೊಂದಿತ್ತು ನೇಟೊಂಜಿ ಸೂಪರ್ ಅಪ್ಪೆ ಪಿಲಿ ಆ ಕಿನ್ನಿ ಪಿಲಿನ ಅಮ್ಮೆ ಪಿಲಿಗೆ ಬುರ್ದು ಕೊಡ್ತಾನೆ ಅಮ್ಮೆ ಪಿಲಿ ಪುಗೇಳ್ದುಕೊಳ್ಳೋದು ಆ ಬಾಲೆಯನ್ನು ಅಳಿಪೋದು ಒಂಜಿ ವಿಶೇಷವಾದಿತ್ತು ಕೂಡ ಐತೊಟ್ಟಿಗೆ ಅಪ್ಪೆ ಪಿಲಿ ಅಮ್ಮೆ ಪಿಲಿ ಕಿನ್ನಿ ಪಿಲಿ ಮೂಜಿ ಗೊಬ್ಬೊಂದು ಉಪ್ಪುನಾಗ ಅವೊಂಜಿ ಬಾಕಿದ ಪದ್ರಾಡು ಪಿಲಿ ಒರೋಣಿ ಒಂಜಿ ಬತ್ತದ ಒಟ್ಟಿಗೆ ಒಂಜಿ ಎಂಟ್ರಿ ಕೊಡ್ತೇರು ಅವು ಸೂಪರ್ ಆತನು ಆ ಒಂಜಿ ನನ್ನ ಕಪ್ಪು ಪಿಲಿತ ನಲಿಕೆದ ಬಗ್ಗೆ ದಾಲ ಪಾತೆರೆಜ್ಜಿ ಅವತ್ತನೇ ಕೂಡ ಖಾಲಿ ಧರಣಿ ಮಂಡಲ ನಾಡು ಅಪ್ಪೆ ಪಿಲಿಲ ಅಮ್ಮೆ ಪಿಲಿಲ ಖಾಲಿ ರಡ್ಡೆ ಪಿಲಿ ನಲ್ತಿದ್ದೀರು ಅವಲೊಂಜಿ ಬಾರಿ ಒಂಜಿ ಪೊರ್ಲದ ಒಂಜಿ ಬೊಕ ಇತ್ನೆ ಡೆಕಡ್ ಬಂಡೇನು ಕಾಯಿನ್ ದೆಪ್ಪುನ ಇಂಥ ಒಂಜಿ ಕಾಯಿನ್ ದೆತ್ತಿನ ಪಿಲಿತಲ ಸೂಪರ್ ಆತಂದು ಯಾಕೆ ಏರೋ ಕಾಯಿನ್ ದೆತ್ತಿನ ಎಡ್ಡೆ ಆತನ ಕಾಯಿನ್ ದೆತ್ತಿನಲ್ಲ ಡೆಕಡ್ ಬಂಡ್ಲಕನೆ ತಾಸೆ ವಾದ್ಯ ಡೋಲ್ದ ಬಗ್ಗೆ ಪಾತೆರೆ ನೆಜ್ಜಿ ಆಕಲು ಲಾಸ್ಟ್ ಒಂಜಿ ಮೂಜಿ ನಿಮಿಷದ ಆ ಒಂಜಿ ಪದ್ಯಗೂ ಆ ಒಂಜಿ ಕಪ್ಪು ಬಿಲಿಗೆ ಒಂಜಿ ಪದ್ಯ ಪಾಡ್ಯಾರು ವಾದ್ಯ ಪಾಡ್ಯಾರ ಸೂಪರ್ ಆತನ ಆ ಕಪ್ಪು ಬಿಲಿ ನಲ್ತಿನಲ್ಲ ಒಂಜಿ ಎಡ್ಡೆ ಆತದು ಕಡೆಕಾದು ನಿಖಿಲ್ನ ಪೂರ ಒಂಜಿ ನಲಿಕೆನು ನಿಖಿಲು ಇನ್ನು ಎಂಚ ತೋಜದಾರ ಬಂಡಾಗ ನಿಖಿಲು ಎಂಚ ವೇದಿಕೆ ಮಂತಿದ್ದರು ವೇದಿಕೆದ ಈ ಸುತ್ತ ಯಾಕಡೆ ನವನಿತನ್ನೇ ಪಲ್ನಗೆ ಎನ್ಮ ದಿಕ್ಕಿಡ್ಲ ಮಾತಿರ್ಲ ತೂಪು ಲೆಕ್ಕ ನಿಖಿಲು ಇಡೀ ಸುತ್ತಾದ ನಲಿತಿದ್ದಾರೆ ಅಂಚಾದ ಪುನಗ ನಿಖಿಲ್ನ ಈ ಒಂಜಿ ನಲಿಕೆ ಪೂರಾ ನಮ್ಮ ಪ್ರೇಕ್ಷಕರಿಗೆ ಬೈ ನೈಕಾದ್ಯಾನ್ ಮಾತ ಪ್ರೇಕ್ಷಕರ ಮೆಕ್ಲೆ ಜೋರ್ದ ಟಾಟಿ ಕೊರ್ಲೆ ನಿಖಿಲ ಈತೊಂದು ಮನರಂಜನೆ ಕೊಡ್ತೀನ ಈ ಕುಂಪಲ ತಂಡವು ಮಾತಿರ್ನ ಪರಾದ ಒಂಜಿ ಜೋರ್ದ ತಾಟಿ ಸೊಲ್ಮೇಲು ಲಯನ್ ತಾರ್ನಾಥ್ ಶೆಟ್ಟಿ ಬೋಳರ್ ಮೇರೆಗೆ ಅಂಚನೆ ಕದ್ರಿ ನವನೀತ್ ಶೆಟ್ಟನ ಮೊಟ್ಟಿಗೊಳ್ಳರು ಈ ಒಂಜಿ ಕುಂಪಲದ ತಂಡದ ಬಗ್ಗೆ ಇರ್ನ ಅಭಿಪ್ರಾಯ 𝐻𝐾𝐵 ಟೈಗರ್ಸ್ ಕುಂಪಲ 𝐻𝐾𝐵 ಬಂಡದ ಅಣ್ಣ
ಸ್ವಾಮಿ ಕೊರಗಜ್ಜ ಪಂಪಿನಂಚಿನ ಒಂಜಿ ಪುದರ್ಂದಿ ಒಂದು ಬೈದಿನಂಚಿನ ತಂಡ ಒಂದು ಇಡೀ ತುಳುನಾಡು ನಮ್ಮನಂಚಿನ ಒಂಜಿ ಬಾರಿ ಮೋಕೆದ ಶಕ್ತಿ. ಸ್ವಾಮಿ ಕೊರಗಜ್ಜ ಸ್ವಾಮಿ ಕೊರಗಜ್ಜ ಭಕ್ತ ವೃಂದ. ಕುಂಪಲ ಪಂಡಿಸಾತಿಗೆ ನನೊಂಜಿ ಪುದರ್ ಬರ್ಪಿನಿ ಶ್ರೀಕೃಷ್ಣ ಅವಲ 𝐻𝐿 ಕುಂಪಲದ ಶ್ರೀಕೃಷ್ಣ ಕುಂಪಲ ಅಂದ ಪಂಡಿಸಾತಿಗೆ ನೆನಪು ಬರ್ಪನ ಪುದರ್ ಸತೀಶ್ ಕುಂಪಲ ಐತ ಒಟ್ಟಿಗೆ ಕುಂಪಲದ ಕೃಷ್ಣ ಮಂದಿರ ನಡೆತಿತ್ತಿನ ಭಜನಾ ಸ್ಪರ್ಧೆ ಅವನಿ ಮಲ್ಲ ಸಾಂಸ್ಕೃತಿಕ ಕೇಂದ್ರ ಈ ಸಲ ಪಿಲಿವೇಷ ಕುಂಪಲದ ಜತ್ತೊಂದುಂಡು ಪಂಪಿನವೇ ಆ ಊರುಗೊಂಜಿ ಪೆರ್ಮೆ ಅಂಚಾದೆ ಕುಂಪಲದ ಕೆಲೆಗೆ ದುಂಬತ್ತ ಒಂಜಿ ಅಭಿನಂದನೆದ ಪಾತ್ರ ಪನೊಂದು ಅಟ್ಟೆಡು ಬತ್ತಿನ ಪಿಲಿಕುಲು ಲಟ್ಟೆಡು ಐತ ಒಟ್ಟಿಗೆ ಅಟ್ಟೆ ಎತ್ತು ನನ್ನ ತೋಜಾಲೆವರ ಜಂಡೆ ಮೆರವಣಿಗೆಡು ಐತ ಸ್ವರೂಪನೆ ಒಂಜಿ ಪಿಲಿತ ರೂಪಡೆ ತೋಜುಂಟು ತುಲೆ ತೋಜಾಲೆವೇನೆ ಅವಳ ಎದುರ್ದ ಪರ ಮಿತ್ತು ಅವು ಲಟ್ಟೆ ಬೊಕ್ಕೊಂಜಿ ಅಟ್ಟೆ ಅವಂತ ತೆರ್ಪುಲೆ ತುಲೆ ಅವು ದೂರ ತೂನಾಗ ಅವರ ಸಭೆಗೆ ಆಮೆಗೆ ತೆರ್ಪುಲೆ ಅವರ ಒಂಜಿ ಪಿಲಿಟ ಕೊರ್ಲೆವು ವೇದಿಕೆದ ಪಿಲಿಟ ಕೊರ್ಲೆ ಪಿಲಿ ಅವತ್ತೊಂದು ಅವಳೊಪ್ಪಾಡು ಅವಿನ ಎದುರು ಪತ್ತೊನ್ಲೆ ಇಂದೆ ಒಂದು ಲಟ್ಟೆ ಬೊಕ್ಕ ಎದುರುಡು ಅಟ್ಟೆ ಆ ಲಟ್ಟೆಡು ಉಂತುದು ಜಂಡೆ ಬೀಜುನ ಒಂದು ತಾಲೀಮು ಬೊಕ್ಕ ಪಿಲಿಕಿತ್ತಿನಂಚಿನ ಒಂಜಿ ಸಂಬಂಧನ ತೋಜಾವುನ ಮಲ್ಲ ಒಂಜಿ ಚಾತುರ್ಪದ ಪ್ರದರ್ಶನ ಈ ಪಿಲಿವೇಷ ಪಂಪಿನವು ಒಂಜಿ ಟೈಮುಡು ನನ್ನ ಪಿಲಿವೇಷದಕ್ಕೂ ಬರ್ಪೇರಿಂದಾನಾಗ ಇಲ್ಲಡ ಬಾಕಿಲ್ ಪಾಡು ನಿತ್ತೇರು ಮಾತೇರಲ್ಲ ದೂರಡು ತಾಸದ ಪೆಟ್ಟು ಕೇನ್ನಾಗನೆ ಆ ಪಿಲಿವೇಷದಕ್ಕೂ ಬನ್ನಾಗ ಜೋಕುಲು ಪನ್ರೆಂಡು ಇಲ್ಲದ ಉಲಾಯಿ ಪೊಪ್ಪ ಇಜ್ಜೇರಿಂದ ಬಂತೇರು ಪಂಡ ಪಿಲಿ ತಕಲೆಗೆ ಮಸ್ತಿ ಅಮೌಂಟ್ ಕೊರೋಡಾಪುಂಡು ಅಂಚಾದ ಇಜ್ಜಿ ಬಂಡ ಆಂಡ ಇತ್ತೆ ಅಂಚತ್ತು ಪಿಲಿ ತಂಡಲಿನ ರಾರಿಯಾದಿಡು ಲೆತ್ತದು ತುಲೆ ಈತ್ 1000 ಜನ ಅತ್ತಿತ್ತೆ 1,00,000 ಜನ ತೂಪಿನಂಚಿನ ಒಂಜಿ ವ್ಯವಸ್ಥೆ ಇತ್ತೆ ಪಿಲಿವೇಷದ ಪಂತ ನಡಪುಂಡು ಅಪಗ ದುಂಬುದ ಪಿಲಿಕುಲು ಎಂಚ ಇತ್ತಂಡು ಮೆರವಣಿಗೆ ಎಂಚ ಪೋಂದಿತ್ತಂಡು ವ್ಯಾಯಾಮ ಶಾಲೆದ ತಾಲೀಮು ಪಿಲಿವೇಷಡ್ ಎಂಚ ಇತ್ತಂಡು ಈ ತಂಡಡು ನಂಗೆ ತೋಜೊಂದಿತ್ತಂಡು ಐಟೆ ಆ ಮಿತ್ತಡು ಲಟ್ಟೆಡು ಉಂತುದು ಒಂಜಿ ಜಂಡೆ ಬೀಜಿನ ಒಂಜಿ ಪ್ರದರ್ಶನವನ್ನು ಪೊಲಿಯಣ್ಣ ಜಂಡೆ ಬೀಜುನೆತ್ತ ಒಂಜಿ ಬಿರ್ಸಾದಿಗೆ ಒಂದು ನಿಕುಲು ಮಾತೆರ್ಲ ತೂಗೋಡು ಜಂಡೆ ಬತ್ತೊಂದು ಎಕಡೆ ಬತ್ತೊಂದಿನ ಜಂಡೆ ಬೇತೆ ಅವು ಬಲ್ಲದ ರೋಪ್ ಜಂಡೆ ಅವಳ ಒಪ್ಪಾಡು ಬೊಕ್ಕ ಒರಿಜಿನಲ್ ಜಂಡೆ ಎತ್ತನ ಕೊರ್ಲೆ ಸರ್ ಈರ್ ಪಂಡರ್ ದುಂಬೊಂಜಿ ಕಾಲ ಎತ್ತನು ಪಿಲಿಕುಲು ಬಂದಾಗ ಇಲ್ಲದ ಬಾಕಿಲ್ ಪಾಡೋದಿತ್ತೆರೆಂದು ಇನ್ನಿಲ್ಲ ಅವೇ ಕಾಲ ಪಿಲಿಕುಲು ಬಂದಾಗ ಇಲ್ಲಗ ಬಾಕಿಲ್ ಪಾಡ್ದಾರ ಅಡ ಇಲ್ಲದ ಕುಲು ಮಾತ ಮೂಲ ಬತ್ತುಕುಲು ಮಾತೆರ್ಲ ಇಡೆ ಇತ್ತೆ ಅವಳು ಉಪ್ಪುನಂಚಿನ ಒಂಜಿ ಮಲ್ಲ ಪಿಲಿ ಅವು ರಾಜಣ್ಣೆ ಎಂದು ಬಂದಿದ್ದು ಬಾರಿ ವರ್ಷದಿಂಚಿ ಮಂತಿನ ಮಲ್ಲ ಪಿಲಿ ಅವು ಅನುರಾಗ್ ಬೊಕ್ಕ ವಿಖ್ಯಾತ್ ಒಳ್ಳೆ ವಿಖ್ಯಾತ ನಿಖಿಲ ಗಿರುವೇರೆಗೆ ಒಂಜಿ ನಿಮಿಷ ಒಂಜಿ ಸೂಚನೆ ಓಕೆ ಏರಡಲ ತಾಟಿ ಬೊಟ್ಟರೆ ನಿಖುಲು ಪನ್ನೇರೆ ಬಲ್ಲಿ ಓಕೆ ಶೂರ್ ಆಡತ್ತೆ ಖಂಡಿತ ತಾಟಿ ಬೊಟ್ಟರೆ ಪನ್ನೇರೆ ಇಚ್ಚಿ ನಿಖುಲ್ಲ ಬನ್ರೆಜ್ಜಿ ಅಲ್ಲ ಬನ್ರೆಜ್ಜಿ ಓಕೆ ತಾಸೆ ಬಟ್ಟುಲೆ ಓಕೆ ಆ ಒಂಜಿ ರೌಂಡ್ ವೇದಿಕೆಗೆ ಬರೋದು ವೇದಿಕೆಗೆ
ಅನುರಾಗ್ಲ ಪಂಡಿಜೇರಿ ವಿಖ್ಯಾತ್ಲ ಪಂಡಿಜೇರಿ ಯಾನ್ಲ ಪಂಡಿಜಿ ಪ್ರೇಕ್ಷಕರು ತಾಟಿ ಪೊಟ್ಟಿಯರು ನೆಕ್ ಜಂಡೆ ಬೀಜನು ಅನ್ಪಿನಿ ಏತ್ ಪೊರ್ಲುಡು ಜಂಡೆ ಬೀಜೊಂದು ಆ ಪಿಲಿಕುಲು ಬತ್ತ ಆ ಪಿಲಿತ ಎಂಟ್ರಿ ಮಾತಿರೆಗ್ಲ ಖುಷಿ ಆಂಡ್ ನೆಟ್ಟ ಅಪ್ಪೆ ಪಿಲಿಲ ಇತ್ತಿನ ಅಮ್ಮೆರ್ಲ ಪಿಲಿಲ ಇತ್ತಿನ ಪಂಡದು ತಾರ್ನಾ ಶೆಟ್ಲ ಪಂಡಿದೆ ಕಾಡು ಆ ಅಮ್ಮೆ ಪಿಲಿ ಆ ಬೊಕ್ಕೊಂಜಿ ಈ 15 ಪಿಲಿತ ಬಾಯಿಡ್ಲ ಲಿಂಬೆ ಪುಳಿಯುತ್ತುಂಡು ಪ್ರೇಕ್ಷಕರು ಅಬ್ಸರ್ವ್ ಮಲ್ತುಪ್ಪರೆ ಅವು 15 ಪಿಲಿತ ಬಾಯಿಡ್ಲ ಲಿಂಬೆ ಪುಳಿಯುತ್ತುಂಡು ನೆಟ್ ಒಂಜಿ ಪಿಲಿ ಮಾತ್ರ ಚಿಟ್ಟೆ ಪಿಲಿ ಅವು ಕಿನ್ನಿ ಪಿಲಿ ಮಾತ ಪಿಲಿತ ದಂಗಡು ಲಿಂಬೆ ಪುಳಿ ಬೊಕ್ಕ ನವಿಲು ಗರಿ ಉಂಡು ಸಾಂಪ್ರದಾಯಿಕವಾದ ಓ ಪೂರ ವಿಚಾರಲು ಬೋಡ ಅವು ಪೂರ ಈ ಪಿಲಿಕ್ಲೆಡ ಇತ್ತಂಡು ಆಜರೆ ನಿಮಿಷದ ಧರಣಿ ಮಂಡಲ ಪುಣ್ಯಕೋಟಿ ಪದ ಬಾರಿ ಪೊರ್ಲುಡು ಹಿಮ್ಮೇಳದಕ್ಕಲು ಬಾರಿ ಪೊರ್ಲುಡು ಉಡ್ತಾರೆ ಮಕ್ಕಳು ಪ್ರವೇಶ ಮಲ್ತಿನ ದೇವರಿಗೆ ಮೋನೆ ಪಾಡ್ದೆ ಎಂಟ್ರಿ ಆನಗನೆ ಎನ್ಮ ದಿಕ್ಕಿನ ಕವರ್ ಮಲ್ದಿರಕಲು ಪ್ರತಿ ಒಂಜಿ ಪಿಲಿ ವೇಷಧಾರಿನ ಸೇರ್ದಿನಂಚಿನ ಈತ್ ಸಾರ ಜನ ತೂಪಿ ಲೆಕ್ಕ ಮಲ್ತೇರು ನಮ್ಮ ತುಳುವೇರು ಮಾತೃ ಸಮಾಜ ಮಾತೃ ಮೂಲ ಸಮಾಜದ ಕುಲು ಅಪ್ಪೆ ಮೂಲದ ಕುಲು ನಮ್ಮ ತುಳುವೇರು ಅಮ್ಮೆರೆಗೆ ಜವಾಬ್ದಾರಿ ಉಂಡು ಈ ಪಿಲಿತ ವಿಷಯ ಲಂಚೆನೆ ಅಪ್ಪೆ ಪಿಲಿ ಕಿನ್ನಿ ಪಿಲಿತ ಒಟ್ಟಿಗೆ ಬತ್ತಂಡು ಅಮ್ಮೆ ಪಿಲಿ ಜಂಡೆ ಬೀಜ ಒಂದುಂಡು ಗವುಜಿಡು ಆಂಡ ಅಮ್ಮೇರು ಬತ್ತಿ ಬೊಕ್ಕ ಅಪ್ಪೆ ಕಿನ್ನಿನ ಅಮ್ಮೇರ್ನ ಪುಗೇಲಿಗೆ ಪಾಡ್ದು ಅಪ್ಪೆ ಅಮ್ಮೆ ಪಿಲಿ ಒಟ್ಟಿಗೆ ಉಪ್ಪುನಾಗ ಒಂಜಿ ಬೆರಕೆ ಎತ್ತಂಡು ಕಪ್ಪು ಪಿಲಿ ಆ ಕಪ್ಪು ಪಿಲಿನ ಈ ಸಂಸಾರದ ಒಟ್ಟಿಗೆ ಕುಲು ಸೇರಾ ಉಂಡು ಆ ಒಂಜಿ ಸಾಮರಸ್ಯದ ಒಂಜಿ ಪಿಲಿತ ಪುಂಡು ಕುಂಪಲದ ಆ ಪಿಲಿಟ್ ತೋಜುಂಡು ಮಾತೆರ್ಲ ಮಸ್ತ್ ಪೊರ್ತುಡು ದಿಂಚಿ ಕಾತು ಕುದ್ದು ನಂಚಿನ ಪೊರ್ತು ಕುಡುಂಜಿ ಕನ್ನಡ ಚಿತ್ರರಂಗದ ಮಲ್ಲ ಪಿಲಿ 6 ಪಿಲಿ ನಲಿತರಿಂದಾಂಡ ಇಡೀ ನಮ್ಮ ರಾಜ್ಯ ಮಾತ್ರ ರಾಷ್ಟ್ರನೇ ಕೈದೆರ್ತು ತಾಟಿ ಬಿಟ್ಟು ನಚ್ಚಿನ ರಾಜ್ಬಿ ಶೆಟ್ಟಿ ನಮ್ಮೊಟ್ಟಿಗೆ ಮಾತೆಲ್ಲ ಲಕದುದು ತಾಟಿನ ಬಿಟ್ಟಡು ಅದಕ್ಕೆ ನಮ್ಮ ಮಾತೆನ್ನಲ ಗೌರವ ಅರ್ಪಿಸಾವಡು ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಪುತ್ತೂರು ಅವೇ ರೀತಿಯ ಪುತ್ತೂರ್ದ ಪಿಲಿಗೊಪ್ಪುದ ಮಾಲಿಂಗೇಶ್ವರ ಕ್ಷೇತ್ರದ ಈ ಪೊರ್ಲ ಖಂಡಗಾರನ ಮೋಕೆಡೆ ಸಹಜ್ ರೈ ಅಂಚನೆ ಇಡೀ ತಂಡ ಎದುಕೊಂಡುಂಡು ಅಪೇರಿತ ಕನ್ನಡ ಸಿನಿಮಾ ನಿರ್ಮಾಪಕರು ಕನ್ನಡ ಕಲಾ ಪೋಷಕರು ರವಿ ರೈ ಕಳಸ ನಮ್ಮೊಟ್ಟಿಗುಳ್ಳರು ರವಿಯಣ್ಣಲ್ಲ ಮೋಕೆಡೆ ಎದುಕೊಂಡುಲ್ಲ ಸುಮಾರು ಸಿನಿಮಾಲೇನೆ ಕನ್ನಡ ಸಿನಿಮಾ ರಂಗ ನಿರ್ಮಾಣ ಮನ್ಪರೆ ಸಹಾಯ ಮಂತ್ರಿ ಅಂಚಿನ ರವಿ ರೈ ಕಳಸಾಗ್ಲ ಅಂಚನೆ ನಮ್ಮ ಮಾತನ್ನೆಲ್ಲ ಮೋಕೆದ ಟೋಬಿ ಇಂದು ಪಡ ತಪ್ಪ ಒಂದು ರಾಜ್ಬಿ ಶೆಟ್ಟಗಳ ಜೋರ್ದ ತಾಟಿ ಕನ್ನಡದ ಒಂದು ಆಡಿಯನ್ಸ್ಗಳಿಗೆ ದೇಶ ವಿದೇಶದಲ್ಲಿ ಕುಳಿತಿರತಕ್ಕಂತಹ ಎಲ್ಲ ವ್ಯಕ್ತಿಗಳಿಗೆ ಈ ಕರಾವಳಿಯ ತುಳುನಾಡಿನ ಪಿಲಿಯ ಸೊಬಗನ್ನ ತನ್ನ ಚಿತ್ರದ ಮೂಲಕ ತೋರಿಸುವಲ್ಲಿ ಪ್ರಮುಖವಾಗಿರುವಂತಹ ಪಾತ್ರವನ್ನ ವಹಿಸಿಕೊಂಡಿರತಕ್ಕಂತಹ ನಮ್ಮ ತುಳುನಾಡಿನ ಆ ಒಂದು ಬ್ರದರ್ಸ್ಗಳು ರಾಜ್ಬಿ ಶೆಟ್ಟಿ, ರಿಷಬ್ ಶೆಟ್ಟಿ, ರಕ್ಷಿತ್ ಶೆಟ್ಟಿ ಇವರಿಂದಾಗಿ ತುಳುನಾಡಿನ ಕಲೆ ಇವತ್ತು ದೇಶ ವಿದೇಶಗಳಲ್ಲಿ ರಾರಾಜಿಸ್ತಾ ಇದೆ. ಅಂತಹ ನಮ್ಮೆಲ್ಲರ ನೆಚ್ಚಿನ ಬಹಳ ಡೌನ್ ಟು ಅರ್ತ್ ಆಗಿರುವಂತಹ ಸಾಮಾನ್ಯ ವ್ಯಕ್ತಿಯಂತೆ ನಮ್ಮ ಕಾರ್ಯಕ್ರಮಕ್ಕೆ ಬಂದಿರತಕ್ಕಂತಹ ರಾಜಣ್ಣನಿಗೆ ಜೋರಾದ ಕೈ ಚಪ್ಪಾಳೆ ಬರಬೇಕು. ದಿಸ್ ಇಸ್ ದ ಪವರ್ ಆಫ್ ತುಳುನಾಡು, ತುಳುನಾಡಿನ ಪವರ್. ದಿಸ್ ಇಸ್ ರಾಜ್ಬಿ ಶೆಟ್ಟಿ. ನೀವೊಂದು ವಿಷಯ ಹೇಳಿದ್ರಿ, ಎಸ್, ರಕ್ಷಿತ್ ಶೆಟ್ಟಿ, ರಿಷಬ್ ಶೆಟ್ಟಿ ಹಾಗೆ ರಾಜ್ಬಿ ಶೆಟ್ಟಿ ಇವರು ಇದ್ರೆ ಕನ್ನಡ ಚಿತ್ರರಂಗ ಇನ್ನೂ ಗಟ್ಟಿ. ಹಾಗಾಗಿ ಅವರೆಲ್ಲರಿಗೂ ಜೋರಾದ ಚಪ್ಪಾಳೆ. ಹಾಗೆ ರಾಜಣ್ಣನಿಗೆ ವಿಶೇಷವಾಗಿ ಸ್ವಾಗತವನ್ನ ಕೊಡ್ತಾರೆ. ಇದೇ ವಿಷಯನ ರಾಜಣ್ಣನ ಜೊತೆ ಹೇಳಿದ್ರೆ ನಾವೇನಿಲ್ಲ, ಪ್ರೇಕ್ಷಕರಿದ್ರೆ ಮಾತ್ರ ಈ ಒಂದು ಸಮಾಜ, ಈ ಒಂದು ಚಿತ್ರರಂಗ ಉಳಿತದೆ ಅಂತ ಅವ್ರು ಹೇಳ್ತಕ್ಕಂಥ ವ್ಯಕ್ತಿತ್ವ. ಅದೇ ಸ್ಟಾರ್ಗಿರಿ ತಲೆಯಲ್ಲಿಲ್ಲ, ಮನಸ್ಸಿನ ಒಳಭಾಗದಲ್ಲಿದೆ. ಇದು ನಮ್ಮ ತುಳುನಾಡಿನ ಸೊತ್ತು. ರಾಜಣ್ಣನಿಗೆ ನಾವೆಲ್ಲ ರಾಜಣ್ಣ ಇರೋದ್ರಿಂದ ಇವತ್ತು ಗತ್ತು ನಮ್ಮ ತುಳುನಾಡಿಗೆ. ವೆಲ್ಕಮ್ ರಾಜಣ್ಣ ನಮ್ಮ ಕಾರ್ಯಕ್ರಮಕ್ಕೆ. ಅದರ ಜೊತೆಗೆ ತುಳು ಸಂಪ್ರದಾಯ ಗಟ್ಟಿಯಾಗಿರುವಂತದ್ದು ಮಿಸ್ಟರ್ ಕತ್ರಿ ನವನೀತ್ ಶೆಟ್ಟಿ ಇವರಿಂದ ಪಕ್ಕ. ಅದು ಆರಂಭದಿಂದ ಇದುವರೆಗೆ ನಿಮ್ಮ ಒಂದೊಂದು ಕಮೆಂಟ್ಗಳು ನಮ್ಮ ಜೀವನದ
100 ವರ್ಷಗಳಲ್ಲಿ ಬರೆದಿಡಬೇಕಾಗಿರುವಂತಹ ಒಂದಷ್ಟು ಇತಿಹಾಸದ ಪುಟಗಳಲ್ಲಿ ಬರೆದು ನಮ್ಮ ಮಸ್ತಕವನ್ನು ಇವತ್ತು ಜಾಸ್ತಿ ಮಾಡಿರುವಂತಹ ಮಾತುಗಳು. ನಿಮಗೆ ನಾವು ಇಲ್ಲಿಂದಲೇ ನಿಮ್ಮ ಪಾದಗಳಿಗೆ ಅಡ್ಡ ಬೀಳ್ತಾ ಇದ್ದೇವೆ. ನವನೀತ್ ಶೆಟ್ಟರ್ ಕದ್ರಿ ಅವರಿಗೆ ಜೋರ ಚಪ್ಪಾಳೆ ಕೊಡಬೇಕು, ಅವರ ಜ್ಞಾನ ಭಂಡಾರಕ್ಕೆ ಚಪ್ಪಾಳೆ ಕೊಡಬೇಕು. ಅನುರಾಗ್ ವಿಖ್ಯಾತ್, ನೀವೀಗ 1 ಮೊಟ್ಟೆಯ ಕತೆ ನೆನಪು ಮಾಡ್ತಾ ಇದ್ದೀರಿ. ನಾನೀಗ 100 ಮೊಟ್ಟೆಯ ಕತೆ ಹೇಳಲಿಕ್ಕೆ ಹೊರಟಿದ್ದೇನೆ. 1 ಮೊಟ್ಟೆ ಅಂತ ಹೇಳಿದಾಗ ಎದುರಲ್ಲಿರುವ ಮೊಟ್ಟೆ ಕಾಣ್ತದೆ. ರಾಜ್ ಬಿ ಶೆಟ್ಟಿ 1 ಮೊಟ್ಟೆಯ ಕತೆ ಅವೊಂಜಿ ಚಿತ್ರರಂಗಡ ಮಲ್ತಿನಂಚಿನ ಒಂಜಿ ಕ್ರಾಂತಿ. ನಮ್ಮ ಒರಿ ತುಳುವೆ ಆ 1 ಮೊಟ್ಟೆಯ ಕತೆ ಚಿತ್ರದ ಮೂಲಕ ಎಂಚಿನ ಕ್ರಾಂತಿ ಮಲ್ತೆ ಎಂದು ನಂಗೆ ಮಾತೆರೆಗಳು ಗೊತ್ತುಂಟು. ಆ ಒಂಜಿ ಮೊಟ್ಟೆದ ಕತೆತ ಒಟ್ಟಿಗೆ ಸತೀಶೇರು 100 ಮೊಟ್ಟೆದ ಕತೆ ಬನ್ಪೇರು ದಯಪಂಡ ಈತ್ ಪಿಲಿತಕ್ಕಲು ಎದುರು ಕುಲ್ಲೊಂದೇರು. ನಮ್ಮ ಮುಡಿಯಾಕರೆ ಬನ್ಪ ಚಾಲೆಂಜ್, ನಾಣ್ಯದೆಪ್ಪರೆ ಬನ್ಪ ಮೇರು ಪಿಲಿ ಪಾಡ್ನಾಗ ಒಂಜಿ 100 ತೆತ್ತಿನ ಪಾಡ್ದು ಪುಡತ್ತದು ಅದೀದು ಅವೇನು ಪುಡಪರೆ ಚಾಲೆಂಜಿಗೆ ಮೊಟ್ಟೆ ಒಡೆಯುವ ಚಾಲೆಂಜ್ ಹುಲಿವೇಷಧಾರಿಗೆ ಕೊಟ್ಟವರು ಇದ್ದಾರೆ. 1 ಮೊಟ್ಟೆಯಲ್ಲ, ಅದು 100 ಮೊಟ್ಟೆಯ ಕತೆ. ಆ 100 ಮೊಟ್ಟೆಯ ಕಥೆಯಲ್ಲಿ ಪಾತ್ರ ಮಾಡಿದವರು ಇಲ್ಲಿದ್ದಾರೆ. ಸಚ್ಚಡನಿಗೆ ಒಂದ್ಸಲ ಜೋರಾದ ಚಪ್ಪಾಳೆ ಬರಲಿ. ಅನನ್ಯ ಸಾಧನೆಯನ್ನು ಮಾಡಿದಂಥವರು. ಈ ಪಿಲಿವೇಷದ ಕೆಲೆಗೆ ತುಂಬು ಚಾಲೆಂಜ್ ಪಾಡ್ನು. ಕುರಿ ಹಾಕರೆ, ಮುಡಿ ಹಾಕರೆ, ನಾಣ್ಯದೆಪ್ಪರೆ, ನೋಟು ಪಾಡ್ದವೇನು ಕಣ್ಣಿಡದೆಪ್ಪೋಡು ಪನ್ಪಿನಿ ಒಡೆ ಮುಟ್ಟ ಬಂಡ ಸತೀಶರಿಗೆ ಬಿಯರ್ ಪಾಡ್ದು ಬಿಯರ್ಗೆ ನೋಟು ಅಂಟದು ನೆಲಕ್ಕೆ ದಾಂಬರದ ಮಾರ್ಗಾಗೆ ಅವೇನು ತೇಲ್ ಬಗ್ಗೆ ದೆಪ್ಪೋಡು ಒಂದು ಚಾಲೆಂಜ್. ದೆಪ್ಪುನಾಗ ಮೂಂಕು ಗರಿದು ಪೋತಿನ ಕತೆ ನೆನಪು ಮಲ್ಪೇರು. ಬಹುಶಃ ಆ ತಂಡಡ್ಲ ಹಿರಿಯ ಕಲಾವಿದರು ಉಪ್ಪೇರು. ಅವೇ ನಮ್ಮನೆಡು ಚಾಲೆಂಜಿಡ್ ಬೆತೆ ಬೇತೆ ನಮ್ಮನೆಡು ಪ್ರದರ್ಶನ ಮಲ್ದಿನಾಕಲು ಮೆರ್ನ ಚಾಲೆಂಜ್ ಒಡೆಮುಟ್ಟ ಇತ್ತನೆಂದುಕೆಂಡ ಅರ್ನ ಕೂಲಿ ಪೋತಿನಿ ವೈಟ್ ಎಂದುಕೆಂಡ ಅವೇ ಚಾಲೆಂಜಿಡ್ ಬಿಯರ್ದ ಬಾಟ್ಲದ ಬೂಚಿರಟ್ಟಾನಾಗ ಅರ್ನ ಕೂಲಿ ತಾಳ್ದು ಇತ್ತ ಸೆಟ್ ಉಪ್ಪುನು ಅವರೆಗೆ ಪಿಲಿವೇಷಡ್ ದಿಕ್ಕಿದಿನ ಇನಾಮು ಅಂಚಿನಾರು ತೀರ್ಪುಗಾರರಾದ ಕುಲ್ದೇರು ಬಾರಿ ಪೊರ್ಲುದ ಧರಣಿ ಮಂಡಲ ಎನ್ಮ ದಿಕ್ಕಿಗೆ ನಮಸ್ಕಾರ ಮಲ್ತಿನಂಚಿನ ಪೊರ್ಲು ಐತ ಒಟ್ಟಿಗೆ ಮಂಡಲಡ್ ಪಲ್ಟಿ ಪಾಡೊಂದು ಮಂಡಲ 5 ಬೊಕ್ಕ ಒಂಜಿ ಸಂಪ್ರದಾಯ ಮಕ್ಕಳು ಅಣ್ಣ ನಿಕ್ಲು ಒಬ್ಸರ್ವ್ ಮಲ್ದರ ಇಜ್ಜ ಅಮ್ಮೆ ಪಿಲಿ ಮಂಡೆನ ಚೇಂಜ್ ಮಲ್ತೇನೆ. ಮಂಡೆ ದೆತ್ತದ ಟೊಪ್ಪಿ ಪಾಡ್ದೀನಿ, ಮಂಡೆ ಪಾಡದೆ ಇತ್ತೇರಾರು ಮಂಡೆ ದೆಪ್ಪುನಾಗ ಅಲ್ಲೇ ಮಂಡೆ ಓಲೊಂದು ಕೆಂಡ ಮಂಡೆಗಿತ್ತೆ ಕುಂಟು ಪಾಡ್ದಿತ್ತೇರಾಗಳು ಮಂಡೆ ದೆತ್ತಿದು ಅರ್ನ ಮೋನೆನ್ನು ತೋಜಾ ಒಂದೆ ಅಡೆಗೆ ಟೊಪ್ಪಿ ಪಾಡ್ದು ಬೊಕ್ಕ ರಂಗದ ಪ್ರವೇಶ ಮಲ್ದೇರು. ಅವು ಒಂಜಿ ಕಲಾವಿದೆ, ಪಿಲಿವೇಷದ ಕಲಾವಿದೆ, ಆ ಮಂಡೆಗೆ ಕೊರ್ಪಿನ ಗೌರವ ಅವೇನು ಈ ತಂಡದ ನಂಗೆ ತುಯರ ಸಾಧ್ಯ ಅಂಡು ಆ ಮಂಡಲದ ಸುತ್ತದ ನಲಿಕೆ ಆ ಒಂದು ಪುನಗ ಅಪ್ಪೆ ಪಿಲಿ ಕಿನ್ನಿ ಪಿಲಿ ಮಂಡಲದ ಸುತ್ತು ತಿರುಗುನ ಪೊರ್ಲು 5 ಬೊಕ್ಕ ನಾಣ್ಯದೆ ಪುನ ಬಾರಿ ಸೂಪರ್ ಆತನು. ಒಂಜೇ ಅಟೆಂಪ್ಟೆಡ್ ಬಾರಿ ಪೊರ್ಲು ಎಂಕ್ಲೆಗೆ ಡೌಟ್ ಆಯೆ ಕಾಯಿನ್ ದೈದನ ಇಜ್ಜ ಬಂಡದು ಆತ ಸುಲಭಡ್ ಎಂಚ ದೈದೆ ಎಂದು ಗೊತ್ತಿಜ್ಜಿ ಬಾರಿ ಪೊರ್ಲು ಆತಂಡು. ಮುಕ್ತಾಯದ ಹಂತಡ್ ಸಮಯಕ್ಕೆ ಸರಿಯಾದ ಉಂತಾದರೆ ಪುತ್ತೂರ್ದ ಪಿಲಿ ಸ್ಟೆಪ್ಸ್ ಎಡ್ಡೆತ್ತಂಡು ಆಂಡ ಪುತ್ತೂರ್ದ ಪಿಲಿ ಇನಾಮು ತಿಕ್ಕೊಡು ಆಂಡ ಐಟ್ ಮುಕ್ತಾಯ ಒವ್ವೇ ಒಂಜಿ ಕಾರ್ಯಕ್ರಮ ಮುಕ್ತಾಯ ಪೊರ್ಲಾವಡು ಫಿನಿಶ್ ಅವು ಪೊರ್ಲಾತಂಡ ಆತ ಎಡ್ಡೆ ಸ್ಟೆಪ್ಗೂ ಪುತ್ತೂರ್ದ ಪಿಲಿ ಪ್ರೈಸ್ ಹಾಕರೆ ಪ್ರಯತ್ನ ಬೈದೋಲಿ. ಬ್ಲ್ಯಾಕ್ ಟೈಗರ್ ಇರ್ನ ಕಸರತ್ತು ಮಾತೆಲ್ಲ ನಿರೀಕ್ಷೆ ಮಲ್ಪುನ ಆಂಡ ತಾಸೆದ ಕೆಲ ನಂಚಿತ್ತುವುದು ತಾಸೆದ ಕೆಲೆಗೆ ಮಂಡೆ ಪಾಡ್ದು ಹೆಜ್ಜೆ ಪಾಡ್ನ ಒಂದು ಪಿಲಿವೇಷ ಪರಂಪರೆ ಇತ್ತಿ ನಾವು ತಾಸೆದ ಕೆಲೆಗ್ಲ ವೇಷದ ಕೆಲೆಗ್ಲ ಒಂಜಿ ಅಕೆಲ್ನ ಉಲ ಇಪ್ಪುನಂಚಿನ ಒಂಜಿ ಸ್ಪರ್ಧೆ ಬಂಡುದುಂಟು. ತಾಸೆ ಬಿಗಿಯ ಎನ್ನ ಪೆಟ್ಟು ಪಿಲಿಯ ಅಂದು ಆ ಕುಣಿತದ ಕಾಂಪಿಟೇಷನ್ ತಾಸೆದ ಕೆಲೆಗ್ಲ ಕುಣಿತಗಾರಗ್ಲ ಉಪ್ಪುನ ಒಂಜಿ ಪ್ರಾತ್ಯಕ್ಷಿಕೆ ಅವು ಬ್ಲ್ಯಾಕ್ ಟೈಗರ್ ಕಡೆ ತೋಜಾಂಡು ಅವು ಎಡ್ಡೆ ಆತಂಡು. ಒಟ್ಟಾರೆ ಈ ತಂಡ ಕುಂಪಲ ಸ್ಪರ್ಧೆಗೆ ಬೋಡಾದು ಪೂರ್ವ ತಯಾರು ಮಲ್ತು ಬೈದಿನ ಒಂಜಿ ತಂಡ ಪಂಡದು ನಿರೂಪಣೆ ಮಲ್ತು ಸೂಪರ್.
ಸರೀರ್ನ ಕಮೆಂಟ್ಸ್ಗೆ ಧನ್ಯವಾದ ಸಲ್ಲಿಸಾವಂದುಲ್ಲ ಬರೀ ಪುರ್ಲೋದ ಕಮೆಂಟ್ ಕೊರ್ದೇರು ಅಂಚನೆ ಕುಂಪಳದ ಒಂಜಿ ಪುಗಾರ್ತೆ ದಾದಂದ ಬನ್ಪಣ ಗೊತ್ತಾಂಡ ಅಂಚನೆ ನಿಗ್ಲ ಟೀಮದ ಪರ್ಫಾರ್ಮೆನ್ಸ್ ನಿಗ್ಲಿ ಏತ ಮಂತರ್ ಆತೊಂಜಿ ಅಂಕಲ್ ನಿಗ್ಲಿ ತಿಕ್ಕುತ್ತೇನೆ. ಸೊ ಥ್ಯಾಂಕ್ ಯು ಸೋ ಮಚ್. ಒಂದು ಜೋರೇನೆ ಚಪ್ಪಾಳೆ ಮಾತಾಡಲ್ಲ ಕೊರಡು ನಮ್ಮ ಕುಂಪಳದ ಟೀಮ್ ಆಯ್ತಾ. ಒಟ್ಟಿಗೆ ಒಂದು ಮೊಟ್ಟೆಯ ಕಥೆ ಅಂದ್ರೆ ನಮ್ಮ ಮಾತೆರ್ಲ ಕೇಂದ್ರ ಒಂದು ಮೊಟ್ಟೆಯ ಕಥೆ ಅಂತ ಬಂದಾಗ ಇನಿ ಮೊಟ್ಟೆ ಸುಮಾರು ಜನ ಲೆಪ್ಪರು ಆಂಡ ಆ ತೆತ್ತಿದ ಉಲೈ ಉಪ್ಪುನ ಆತ ಸ್ವತ್ವ ಭಾಷಾ ಬೇತೆ ಓಲ್ಲೇಜ್ ಜೀವ ಕೊರಪು ನಂಚಿನ ಒಂಜಿ ಐಕ್ ಮಾತ್ರ ಒಂಜಿ ಎಡ್ಡೆ ಒಂಜಿ ಸತ್ವ ಉಪ್ಪು ನಂಚಾದ ಒಂದು ಮೊಟ್ಟೆಯ ಕಥೆದ ಉಲೈ ಆತ ಸತ್ವ ಎತ್ತು ನಂಚಾದ ಆ ಸತ್ವ ಎತ್ತಿನ ಮೊಟ್ಟೆ ನಿಗಳು ವೇದಿಕೆಗೆ ಎತ್ತೊಂದುಲ್ಲ ಅರೆಗೊರ ಜೋರ್ದ ಕೈತಾಟಿನ ಕೊಡ್ದು ನಮ್ಮ ರಾಜಣ್ಣನ ವೇದಿಕೆಗೆ ಲೆಪ್ಪೊಡು ಆ ರೀತಿಯನ್ನ ಪುದರಡು ರಾಜ ಉಂಡ ಅವೇ ರೀತಿಡು ಸಿನಿಮಾ ರಂಗಡ್ಲ ನಿರ್ದೇಶನಡಾದುಪ್ಪಡು ಅದನ್ನ ಚಿತ್ರಕಥೆಡಾದುಪ್ಪಡು ಕ್ಯಾಮರಾಡಾದುಪ್ಪಡು ಎಡಿಟಿಂಗ್ ಪೂರ ಇಲ್ಲ ರಾಜ ಲೆಕ್ಕ ಅವೇನು ನಮ್ಮ ಇಡೀ ವಿಶ್ವಕ್ಕೆ ತುಚುಪಾಯಿನ ಚಿಂತಿನ ಒಂಜಿ ಪುಗಾರ್ತಾರೆಗೊಂಡು ಮಂತುನ ಪ್ರತಿ ಸಿನಿಮಾಡು ನಮ್ಮ ಊರ್ದ ನಮ್ಮ ಮಣ್ಣದ ಕಲೆನು ಪತ್ತೊಂದು ಆತ ಮಾತ್ರ ಆ ಸಿನಿಮಾದ ಪದಕುಲೇಡು ನಮ್ಮ ಊರ್ದ ಸಿನಿಮಾ ಪತ್ತೊಂದು ನಂಚಿನೊಂಜಿ ರಾಜನ ವೇದಿಕೆಗೆ ಎದುರುವುದಿಲ್ಲ ನಿಜವಾಗಿಲ್ಲ ಬೇರೆ ಸಿನಿಮಾ ರಂಗದ ರಾಜ ರಾಜ್ ಶೆಟ್ಟಿ ಅಂಚನೆ ಅರೇನೆ ರಾಜ ಮಲ್ಪೋಡು ನಾನು ಒಟ್ಟಿಗೆ ಒಂಜಿ ಗಟ್ಟಿದ ಮಂತ್ರಿ ಬೋರ್ಡಿಗೆ ಮಂತ್ರಿ ಎಲ್ಲ ಮಂಡೆ ಆತ ಗಟ್ಟಿ ಪೊಡಿಗೆ ರವಿ ರೈ ಕಳಸನ ಮೊಟ್ಟಿಗೊಳ್ಳಿರ ಅರೆಗೊರ ಜೋರ್ದ ತಾಟಿಕೊಡು ತುಳು ಕನ್ನಡ ಸಿನಿಮಾ ಲೇಗ್ ಅವು ಸಿನಿಮಾ ಲಾಭ ಮಲ್ಪುಂಡ ಇಜ್ಜ ಅಂತ ತೂ ಅಂದೆ ಕಲಾವಿದರಿಗೊಂಜಿ ಪ್ರೋತ್ಸಾಹ ಮನ್ಪೊಡು ಐಕ್ ಯಾನ್ ಎನ್ನ ಕಡೆ ದಾದ ಮನ್ಪೊಲಿ ಎಂದು ಬಂದು ಏಪಾಗ್ಲಿ ಎದುರು ಅಂತ ಅಂಚಿನ ರವಿಯಣ್ಣ ಮೊಟ್ಟಿಗೊಳ್ಳಿರು ಅರೆಗೆ ಸ್ವಾಗತನ ಬೈಕೊಂದು ಇತ್ತ ನೇರವಾದ ಜನಕುಲು ಮಾತ ಕಾತುಕುಲ್ದಿನಿ ಇನ್ನ ಪಾತೆರನೆ ಕೇಂದ್ರ ಹಾಗೆ ನಮ್ಮ ಸುಳ್ಯ ಕ್ಷೇತ್ರದ ಶಾಸಕರು ನಮ್ಮ ಜೊತೆಗೆ ಶ್ರೀಮತಿ ಭಾಗೀರಥಿ ಮುರಳಿ ಅವರನ್ನು ವೇದಿಕೆಗೆ ಸ್ವಾಗತಿಸ್ತಾ ಇದ್ದೀನಿ. ಅವರು ಕೂಡ ಈ ಸಂದರ್ಭದಲ್ಲಿ ನಮ್ಮ ಜೊತೆಗೆ ವೇದಿಕೆಯಲ್ಲಿ ಜೊತೆಯಾಗಬೇಕು. ಅಮ್ಮ ಈರ್ಲ ನಮ್ಮೊಟ್ಟಿಗೆ ಪೊರ್ತುಡು ಬರೋಡು ಬಲೆ ஒரு ಅರೆಗೊರ ಜೋರ್ದ ತಾಟಿ ಬರೋಡು ಯಾಕೆಂದು ಪನ್ನಗ ಜನಸೇವೆ ಜನಾರ್ದನ ಸೇವೆ ಐಕೋಸ್ಕರ ಅಕಲ್ನ ಪ್ರತಿ ನಿಮಿಷಲ್ನ ಮುಡಿಪು ದೀದು ಅಕಲ್ನ ಪ್ರತಿಯೊಂದು ವಿಚಾರನ ಬರಿಕ ದೀದು ಖಾಲಿ ಅಕಲ್ನ ಕ್ಷೇತ್ರದ ಬಗ್ಗೆ ಎನ್ನು ನಂಚಿನ ಬಾರಿ ಮಲ್ಲ ವಿಚಾರ ಒಂಜಿ ಇಲ್ಲತ್ತು ಲಕ್ಷ್ಯ ಇಲ್ಲದ ಬಗ್ಗೆ ಅಕಲು ಗಮನ ಕೊರೋಡು ಅಂಚಾದ ಅರೇನು ಈ ವೇದಿಕೆಗೆ ಎದುಕೊಂದಲ್ಲ ಮುಲ್ಪೆತ್ತಿನಂಚಿನ ಮಾತ ಪೊಂಜೋಲೆ ಗೊಂಜಿ ಉದಾಹರಣೆ ಯಾರು ಅಂಚಾದ ನಿಖಿಲ್ನ ಜೋರ್ದ ಕೈ ತಾಟಿ ಬರೋಡು ಅರೇನು ಮೋಕೆಡು ವೇದಿಕೆಗೆ ಎದುಕೊಂಡು ಕುಮಾರಿ ಭಾಗೀರಥಿ ಮುರಳ್ಳಿಯರವರು ವೇದಿಕೆಗೆ ಬರ್ತಾ ಇದ್ದಾರೆ. ಸುಮಾರು ಮೂರುವರೆ ದಶಕಗಳ ಬಳಿಕ ಸುಳ್ಯ ವಿಧಾನಸಭಾ ಕ್ಷೇತ್ರದಲ್ಲಿ ಮಹಿಳಾ ಶಕ್ತಿಯಾಗಿ ಮಿಂಚಿ ಮಹಿಳೆಯರ ಧ್ವನಿಯಾಗಿರ್ತಕ್ಕಂತಹ ಮಾತೆ ಕುಮಾರಿ ಭಾಗೀರಥಿ ಮುರಳ್ಳಿಯರವರು ಈಗ ವೇದಿಕೆಯಲ್ಲಿದ್ದಾರೆ. ಅವರಿಗೂ ಸ್ವಾಗತವನ್ನು ಬಯಸಿಕೊಳ್ತಾ ನಮ್ಮ ರಾಜಣ್ಣನ ಮಾತು ಕೇಳೋದಕ್ಕೆ ಪೂರ್ತಿಯಾಗಿರುವಂತ ಪುತ್ತೂರು ಕಾಯ್ತಾ ಇದೆ. ಆದರೆ ಸಹಜರೈ ಅವರು ಸಹಜವಾಗಿ ಅವರಿಗೊಂದು ಸ್ವಾಗತವನ್ನ ಮಾಡಬೇಕಾಗಿದೆ. ಪುತ್ತೂರ್ದ ಈ ಒಂಜಿ ಪಿಲಿಗೊಬ್ಬದ ಕಾರ್ಯಕ್ರಮಗ್ ರಾಜನ್ಯ ಬೈದಿರು ರಾಜ್ ಬಿ ಶೆಟ್ರು ಬಂದ ಮುಲ್ಪ ಒಂಜಿ ಇತಿಹಾಸನೇ ಉಂಡು. ರಾಜ್ ಬಿ ಶೆಟ್ರು ಬರ್ಪೆರೆ ಬಂಡದು ಕರ್ದು ಬುಕ್ಕ ಕಾತೊಂದುಲ್ಲೇರು ರಾಜನ್ಯ ಏಪ ಬರ್ಪೆರಂದು ಯಾನ್ ಒಂಜಿ ವಾರಡ್ ದುಂಬೆ ರವಿಯನ್ನೇ ಉಳ್ಳೇರು ಕಲಸದ ರವಿಯನ್ನೇ ಉಳ್ಳೇರು ಆರ್ನ ಫಿಲ್ಮದ ಪ್ರೊಡ್ಯೂಸರ್ ಡೋಬಿಯಾ ತಿಪ್ಪು ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಕಾಸರಗೋಡ ತಿಪ್ಪು ನೆತ್ತ ಪ್ರೊಡ್ಯೂಸ್ ಮಂತನಾರು ಆ ರವಿಯನ್ನ ಎಂಚಾಂಡಲ ರಾಜನ್ನ ನಂಜಿ ಲೆತ್ತೊಂದು ಬರೋಡೆ ಬಂತ ನಂಚಿ ಪಾತ್ರನ ಆ ಪಾತ್ರ ನೀನು ಯಾರು ಒರಿಪದು ಕೊಡ್ತಾರೆ ಇಂಕ್ ವಿಶೇಷವಾಗಿ ನಂಚಿನ ಧನ್ಯವಾದ ಪನ್ನೊಂದು ಅಂಚನೆ ರಾಜ್ ಬಿ ಕ್ಷೇತ್ರಕ್ಕೆ ಮುಲ್ಪ ಸೇರ್ ನಂಚಿನ ಮಾತಿರ್ನಲ್ಲ ಪುತ್ತೂರದ ಜನತೆದ ಪರ್ವಾತ್ ಪ್ರೀತಿಪೂರ್ವಕವಾತ್ ಸ್ವಾಗತ ಬಂತೊಂದುಲ್ಲ ಅಂಚನೆ ರವಿ ಶೆಟ್ಟಿ ಕಲಸ ಉಂಬೆರೆಗ್ಲ ಮುಲ್ಪ ಸೇರ್ ನಂಚಿನ ಮಾತಿರ್ನ ಪರ್ವಾತ್ ಸ್ವಾಗತ ಮಂತೊಂದುಲ್ಲ ಅಂಚನೆ ಕುಡೋರಿ ಬಿನ್ನೆ ನಮ್ಮ ಶಶಿಧರ್ ಶೆಟ್ಟಿ ಆರು ಬರೋಡು ಮಲ್ಲ ಉದ್ಯಮನ ಮಂತದು ಇನಿ 15,000 ಜನಕ್ಕೂ ಉದ್ಯೋಗ ಸೃಷ್ಟಿ ಮಂತನಂಚಿನ ಒಂಜಿ ವ್ಯಕ್ತಿ ಇತ್ತು ನಂಡ ಅವು ಸಸ್ಯ ನೆನಪನೇರ ಇಂಕ್ಲೆ ಬಾರಿ ಹೆಮ್ಮೆ ಒಂದುಂಡು ಆರ್ಡಲ ಒಂಜಿ ತಿಂಗಳು ದುಂಬೆ ಬಂತಿತ್ತೆ ಸಸ್ಯನ ಈ ಕಾರ್ಯಕ್ರಮ ಬರೋಡೆ ಎಂದು ಖಂಡಿತವಾತ್ಲ ಏನು ಪ್ರಯತ್ನ ಮಂತ ಬರ್ಪೆ ಮನ್ಪನ ಪಾತೆರನ್ನು ಪಂತಿತ್ತೇರು ಈರು ಬೈದನ ಇಂಕ್ಲಿಗೆ ಮಾತೆರಗ್ಲ ಖುಷಿ ಆತನು ಕುಡೋರಯ್ಯನ ಸ್ವಾಗತ ಸುಸ್ವಾಗತ ನೀರೆ ಮಂತೊಂದುಲ್ಲೆ ಅಂಚನೆ ಸುಳ್ಯದ ಶಾಸಕಿ ವಿಶೇಷವಾದ ಬಾರಿ ಎಲ್ಲಿಯ ನೆಟ್ಟೆ ಆ ತಾಲೂಕು ಪಂಚಾಯತದ ಮೆಂಬರ್ ಆತು ಬೇತೆ ಸಮಾಜಮುಖಿ ಕೆಲಸ ಕಾರ್ಯ ಮಂತದು ಇನಿ ಒಂಜಿ ಸುಳ್ಯದ ಶಾಸಕಿ ಆತು ಆಯ್ಕೆ ಆತು ನಮ್ಮೊಟ್ಟಿಗೆ ಉಳ್ಳೇರು ಶ್ರೀಯುತ ಭಾಗೀರಥಿ ಮೇರೆಗೆ ಸೇರ್ನಂಚಿನ ಮಾತಿರ್ನ ಪರ್ವಾತ್ ಪ್ರೀತಿಪೂರ್ವಕವಾತ್ ಸ್ವಾಗತ ಮಂತೊಂದುಲ್ಲೆ ಅಂಚನೆ ಬೆಳ್ತಂಗಡಿದ ಯುವ ನಾಯಕರಾಯಿನಂಚಿನ ರಕ್ಷಿತ್ ಶೆಟ್ಟಿ ನಮ್ಮೊಟ್ಟಿಗೆ ಉಳ್ಳೇರು ಆರೆಲ್ನ ಪ್ರೀತಿಪೂರ್ವಕವಾತ್ ಏನ್ ಸ್ವಾಗತ ಸುಸ್ವಾಗತ ಮಂತೊಂದುಲ್ಲೆ ಧನ್ಯವಾದ. ಎಸ್ ಮಾತಾ ಪಿನ್ನೆರೆಲ್ಲ ಮೋಕೆಡೆದುಕೊಂಡು ನನ್ನ ಜಾಸ್ತಿ ಪಾತೆರೆ ದಾಂಡ ಎಂಕ್ ಬಂಗಾವು ಅಂಚಾದ ಇರೇಗೆ ಕೊರೊಂದು
ಎಂಚೋಲರ್ ಪುತ್ತೂರು ಎಟೋಲರಾ ಗಮ್ಮದಾ ಎನ್ಸಾನ್ ಪಿಲಿ ಎನ್ಸಾನ್ ಸೂಪರ್ ಅನ್ನದ ನಿಗುಲು ಮಾತ್ರ ಎನರ್ಜಿ ಇರಲಿ ಬಂಗಾಳ ಜೈದಿಯರು ಖುಷಿ ಆಪಿಂದಾದ ಬನ್ನಾಗ ಒಂಚಿ ಪುತ್ತೂರ್ದಂಚಿನ ಊರುಡು ಈತ್ ಜನ ಸೇರ್ದು ನಮ್ಮ ತುಳುನಾಡದ ಸಂಸ್ಕೃತಿ ನಮ್ಮ ಪಿಲಿ ಅವೆನ್ ತೂವೋಡು ಫ್ಯಾಮಿಲಿ ದಟ್ಟು ಕುಲ್ದು ದಸರಾನ ಇಂಚ ಕರಿಪೋಡು ಪಂದು ಎನ್ನಿನೇಕ್ ನಿಗಲಿಗೆ ಮಲ್ಲ ಥ್ಯಾಂಕ್ಸ್ ಪನ್ಪೆ ದಯಪಣ್ಣ ಎಂಕುಲ್ ಪ್ರೋಗ್ರಾಮ್ ಏತ್ಲ ಮಲ್ಪೋಲಿ ಅಂಡ್ ಈತ್ ಜನ ಸೇರ್ಜೇರನ್ನ ಅಂಡ ಅವ್ ಸಕ್ಸಸ್ ಆಯ್ರ ಸಾಧ್ಯನೇ ಐಚಿ ಅಂಚಾತ್ರ ಒಂದು ಪುತ್ತೂರ್ದ ಜನಕ್ಲೆಗ್ ತುಳುತ ಮಿತ್ತು ತುಳುತ ಸಂಸ್ಕೃತದ ಮಿತ್ತು ಉಪ್ಪನ ಪ್ರೀತಿನ ತೋಜಾಂಡು ಅದಕ್ಕೋಸ್ಕರ ನಿಗಲೇ ಮಾತ ಮಲ್ಲ ಥ್ಯಾಂಕ್ಸ್ ಪನ್ರೆ ಇಷ್ಟ ಅನ್ಪೇನ್ ದಯಪಣ್ಣ ಬನ್ನ ಪನೊಂದಿತ್ತೆ ಒಂಜಿ ಊರುಡು ಓವಾಂಡ ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಆಂಡ ಗೊತ್ತುಪ್ಪಂದೆ ಅಲ್ತ ಲಡಾಯಿ ಕಮ್ಮಿ ಆಪುಣ್ಗೆ ದಯಗೇಂಡ ನಮಗ್ ಮಲ್ಪೆರೆ ಈತ ಎಡ್ಡ ಬೇಲೆ ಉಪ್ಪನಾಗ ಈತ ಜನ ನಮ್ಮ ಒಟ್ಟು ಸೇರ್ಸದು ನಮ್ಮ ಈತ ಪೊರ್ಲುಡು ಪಿಲ್ನಲ್ಪೆರೆ ಉಪ್ಪನಾಗ ಬೇತಗೊಡಿಗೆ ನಮ್ಮ ಮಂಡೆ ಹೋಗ್ಬುಚ್ಚಿ ಅಂಚ ಒಂದೇನು ಆಯೋಜನೆ ಮಲ್ದಿನ ಮಾತೆರೆಗ್ಲ ಸಹಜ ಇರೆಗ್ಲ ಸೊ ಮಸ್ತ್ ಥ್ಯಾಂಕ್ಸ್ ದಯಪನ್ನಾಗ ಹೆಂಗ್ ಖುಷಿ ಆಪುಣ ಒಂದೇ ಮಾತವನಾಗ ಈತ ಮಾತ ಜಮನೀರು ಒಂದೇನು ಮಾತ ಮಲ್ತೊಂದಿಲ್ಲ ಬಂದು ಕಾಂಡೆ ಒಂಜಿ ಪ್ರೋಗ್ರಾಮ್ ಬಂದಿದ್ದೆ ಪಣ್ಣ ಎಂಕ್ಲು ದಕ್ಷಿಣ ಕನ್ನಡದಗಳಿಗೆ ಎಂಕ್ಲೆಗೆ ಈ ರಂಗದ ಮರ್ಲು ಬಂದು ಪನಗ ಎಂಕ್ಲೆಗೆ ಆರಾಧನೆಲ ಅವೆ ಎಂಕ್ಲೆಗೆ ಕಲೆಲ ಅವೆ ಎಂಕ್ಲೆಗೆ ರಂಗದನ ಕೈ ಮುಗಿದು ಹೋಗ್ಪುಂಡು ದೈವ ಬಂದು ಅತನ ದೇವಿ ಮಹಾತ್ಮ ಯಕ್ಷಗಾನ ತೋನಗ ಎಂಕ್ಲೆಗೆ ಮೈ ಮರ್ಲದು ಹೋಗ್ಪುಂಡು ಅವೇ ಪಿಲಿತೋನಗ ನಲ್ಪುಗ ಅಂದ ಹಾಪುಂಡು ಐಡ್ದಾತ್ರ ಎಂಕಲ್ ಓಡೆ ಪೋಂಡ್ಲ ಎಂಕುಲ್ ಆರ್ಟಿಸ್ಟ್ ಆತ ಸೊ ದಯದೀದ ಅವನ್ ಮದ ಪೋಚೆ ಏಪಲ ಸೊ ನಿಗಲ ಸಂಸ್ಕೃತಿ ನಿಗಲ ಭಾಷೆ ನಮಸ್ತೆ ನೆತ್ತ ಬಗ್ಗೆ ಪ್ರೀತಿ ಇಪ್ಪಾಡಿ ಅಂಡ್ ಬೇತ ಸಂಸ್ಕೃತಿದ ಬಗ್ಗೆ ಎಲ್ಲ ಗೌರವ ಪಡ ಥ್ಯಾಂಕ್ ಯು ನನ್ನ ಎತ್ತಿನೇಕ್ ಒಂಥರ ಹುಷಾರು ಜನ ಅಂತ ಅಂಚ ಒಂತ ಲೇಟ್ ಆನ್ ಥ್ಯಾಂಕ್ ಯು ಅತ್ತೆ ಆಯ್ತಾ ಒಟ್ಟಿಗೆ ಕುಡ್ಲಾಡು ಪಿಲಿ ಬಾರಿ ಫೇಮಸ್ ನಮ್ಮ ಊರುಡು ಆಯ್ತಾ ಒಟ್ಟಿಗೆ ನಮ್ಮ ಊರದ ಪುಳಿಮುಂಚಿಲ ಬಾರಿ ಫೇಮಸ್ ಬೇವತ್ತೆ ಓರ್ಲಾವ್ ತಿಕ್ಕಂದು ನನ್ನ ದುಂಬಗ ಕುಡೊಂಜಿ ಪುಳಿಮುಂಚಿ ಫೇಮಸ್ ಆಯರುಂಡು ಅಂಚಾದು ರಾಜಣ್ಣನೇ ಒಂಜಿ ತಂಡ ಆಕ್ಲಿನ ವೇದಿಕೆಗೆ ಎದ್ಕೊಂದಿಲ್ಲ ತ್ರಿಜಯ್ ಪ್ರೊಡಕ್ಷನ್ಸ್ ದ ಇಡೀ ತಂಡ ನಿರ್ದೇಶಕರನಂಚಿನ ತ್ರಿಶೂಲ್ ಶೆಟ್ಟಿ ಆಯ್ತಾ ಒಟ್ಟಿಗೆ ಇನಿಕ್ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಪಂಪನಂಚಿನ ಸಿನಿಮಾದ ಮುಖಾಂತರ ಇಡೀ ನಮ್ಮ ತುಳು ಸಿನಿ ರಸಿಕೆಯರಿಗೆ ಬಾರಿ ಕೈತಲ್ದ ಒಂಜಿ ನಟ ಏನಂಚಿನ ವಿನೀತ್ ಮೇರನ ವೇದಿಕೆ ಎದ್ಕೊಂದಿಲ್ಲ ನಾಯಕಿ ನಟಿ ಚಿರಶ್ರೀ ನಮ್ಮೊಟ್ಟಿಗುಲಿರ ಅರೆಲ್ಲ ವೇದಿಕೆ ಎದ್ಕೊಂದಿಲ್ಲ ಸಮತಾಮಿ ನಮ್ಮೊಟ್ಟಿಗುಲಿರ ಅರೆಲ್ಲ ವೇದಿಕೆ ಎದ್ಕೊಂದಿಲ್ಲ ಅಂಚನೆ ಅದ್ವಿಕಾ ಶೆಟ್ಟಿ ನಮ್ಮೊಟ್ಟಿಗುಲಿರು ಅರೆಲ್ಲ ಈ ಪೊರ್ತು ಎದ್ಕೊಂಡು ಒಂದು ತುಳುತ್ತ ಒಂಜಿ ಮಲ್ಲ ಕೂಟಂದು ತುಳು ಸಿನಿಮಾ ರಂಗದ ಬುಳೆಚಿಲಿಗೆ ಬೆನ್ಪುನಂಚಿನ ಕೂಟ ತುಳು ಸಿನಿಮಾ ರಂಗನ ಖಾಲಿ ತುಳುವೇರು ಮಾತ್ರ ವಿಶ್ವದ ಮೂಲೆ ಮೂಲೆಡ್ಲ ಮಾತೆಲ್ಲ ತೋಡು ಪಂಪಿನಂಚಿನ ಒಂಜಿ ಭಿನ್ನದಿ ಒಂದು ಅಕಲು ಮಸ್ತ್ ಬಂಗ ಬತ್ತದ ಸಿನಿಮಾಲೆ ನಿಖಲ ತುಂಬ ಕಾಣೊಂದುಲ್ಲೇರು ಈ ಪುಳಿ ಮುಂಚಿ ತಯಾರಾತದು ಟೇಸ್ಟ್ ಮಲ್ಪರ ನಿಖಲು ತಯಾರಾವಡು ಅಂಚಾದ ಅಕ್ಲೇಗ್ಲವರ ಜೋರ್ದ ತಾಟಿದ ಸ್ವಾಗತನ ಕೊರಡು ವಿನೀತ್ ವೇದಿಕೆಗೆ ಬರೋದಿಲ್ಲ ತ್ರಿಶೂಲ್ ಶೆಟ್ಟಿ ವೇದಿಕೆಗೆ ಬರೋದಿಲ್ಲ ಚಿರಶ್ವಿಲ್ಲ ಬರೋಡು ವೇದಿಕೆಗೆ ಚಿರಶ್ವಿ ಅಂಚನ್ ಪ್ಲೀಸ್ ಇರೆಲ್ಲ ವೆಲ್ಕಮ್ ಆಲ್ತದಲ್ಲ ಪ್ಲೀಸ್ ಚಿರಶ್ವಿ ಅಂಚನ್ ವೇದಿಕೆ ಬರೋದು ಬಂದಕ್ಕೆ ಅನ್ನೋದಲ್ಲ ಬಲೆ ಒಂದು ಒಂಜಿ ಸಿನಿಮಾದ ತಂಡ ತಂದು ಇಡೀ ತುಳು ಸಿನಿಮಾ ರಂಗ ಅಂಚಾದ ಚಿರಶ್ರೀ ಅಂಚನ್ ಬೇರ್ಲ ಕುಡ್ಲದ ತುಳು ಸಿನಿಮಾಲೇಡ್ ಶುರು ಮಾಡ್ತದೆ ಇನಿಕ್ ಕನ್ನಡ ಅಂಚನೆ ಬೇತೆ ಬೇತೆ ಭಾಷೆಡ್ ಸಿನಿಮಾನ ಮಲ್ಪನಂಚಿನ ನಮ್ಮ ಊರ್ದ ಒಂಜಿ ಪುಗರ್ತೆದ ಕಲಾವಿದೆ ಅರೆಗ್ಲ ಜೋರ್ದ ತಾಟಿದ ಸ್ವಾಗತನ ನಿಖಲು ಕೊರಡೊಂದು ವಿನಂತಿ ಮಾತಂದಲ್ಲ ವೇದಿಕೆಗರನ್ನು ಎದುಕೊಂದೊಂದಲ್ಲ ಈ ಪೊರ್ತುಡು ವೇದಿಕೆಡ್ ಶಶಿಯಣ್ಣೆ ಒಲ್ಲೇರು ಎಕಡೆ ಪಂಡಿಲಕ್ಕನೆ ಉದ್ಯೋಗ ಸೃಷ್ಟಿ ಮಲ್ಪನವು ಎಲ್ಲಿಯ ಒಂಜಿ ವಿಚಾರತ್ ಐತ ಮುಖೇನ ಏತೋ ಇಲ್ಲಡ್ ಇನಿ ನುಪ್ಪು ಅರಿ ದೀಪ ಬೆಳಗೊಂದುಂಡು ಅಂಚಾದ ಈರೊಂಜಿ ರಡ್ಡು ಪಾತ್ರ ಎಂಕ್ಲೆಗೆ ಶುಭಾಶಯನು ಕೋರೊಂದು ವಿನಂತಿನ ಮತ್ತೊಂದಲ್ಲ ಅವೇ ಎಂಕ್ಲೆಗೆ ಒಂಜಿ ಶ್ರೀರಕ್ಷೆ ಒಂಜಿ ಆಶೀರ್ವಾದ ಮಾತರೆಗಳ ನಮಸ್ಕಾರ ನಮ್ಮ ಊರುಡು ಒಂಜೊಡ್ದೊಂಜಿ ಮಲ್ಲ ಮಲ್ಲ ಕಲೆಕಲುಲ್ಲ ಐಟೊಂಜಿ ಕಲೆ ಪಿಲಿಗೊಬ್ಬು ಕೆಲವು ವರ್ಷಕ್ಕೂ ತುಂಬು ನಿಖಲ್ ನಾ ಕೈತಲ್ದೆ ಊರ ಏನೆಂಚಿತ್ನ ಬೆಳ್ಳಾರದ ವಸಂತ್ ಶೆಟ್ರು ಒಂಜಿ ತಂಡನು ದೆಲ್ಲಿಗೆಲೆತ್ತೀರು ದೆಲ್ಲಿಡೆ ಸೋನಿಯಾ ಗಾಂಧಿಡ ಅಪಾಯಿಂಟ್ಮೆಂಟ್ಗೆ ಏನಾಗ ಪಿಲಿಗೊಬ್ಬು ಗೊಬ್ಬರೊಂದು ಏನಾಗ 5 ನಿಮಿಷ ಕೊರ್ಪೆ ಬರಡು ಪಂಡೇರಿಗೆ ಆಸ್ಕರ್ ಪೆನ್ನಂಡಿ ಸೈಟ ಜೊತೆ ಆದಿತ್ಯರು ಈ ತಂಡ ಆರು ಇಲ್ಲಡೆ ಪೋನಾಗ ಸಾಧಾರಣ 1.5 ಗಂಟೆ ನಮ್ಮ ಪಿಲಿಗೊಬ್ಬನು ತೂಯಿನ ಒಂಜಿ ಗೊಂಬಿತ್ತಿಂದಾಂಡ ಅವು ಪಿಲಿಗೊಬ್ಬು ಒಂದು ಪಂಡ್ರೆ ಇಂಕ ಬಾರಿ ಸಂತೋಷ ಅಂದುಂಡು ದೆಲ್ಲಿಡ್ ಹೊಸತ್ ಸಂಸತ್ ಭವನ ಆತು ನಮ್ಮ ನರೇಂದ್ರ ಮೋದಿಯರ್ನ ನೇತೃತ್ವಡು ದೇವರ ಈತೆ ಪ್ರಾರ್ಥನೆ ನಮ್ಮ ತುಳುನಾಡದ ಪಿಲಿಕುಲು ಹೊಸ ಸಂಸತ್ ಭವನದ ಜಾಲಡ್ ಗೊಬ್ಬಲೆ ಕಾವಡ ಪಂಡದು ದೇವರ ವಿನಂತಿ ಮಂತೊಂದು ಈ ತಂಡೇನು ಆಯೋಜನೆ ಮಂಚಿನಂಚಿತ್ನ ಸಹಜರೈ ಬೊಕ್ಕ ಮಾತಾ ತಂಡೆಗೂ ಎಡ್ಡಾವಡ ಪಂಡದು ದೇವರ ಪ್ರಾರ್ಥನೆ ಮಂತಂದಿಲ್ವೇ ಜೈ ಶ್ರೀರಾಮ್
ಸೊಲ್ಮೆಲು ಶಶಿಯಣ್ಣ ಅಂಚನೆ ವೇದಿಕೆ ಮಿತ್ರ ನಮ್ಮೊಟ್ಟಿಗೆ ಸುಳ್ಯ ಕ್ಷೇತ್ರದ ಶಾಸಕಿಯಾದ ಇನ್ನಿಕ್ ಆ ಕ್ಷೇತ್ರದ ಒಂಜಿ ಸೇವೆನ ಮಲ್ಪರ ವಿದ್ಯಾರ್ಥಿನ ಶ್ರೀಮತಿ ಭಾಗೀರಥಿ ಮುರಳಿ ನಮ್ಮೊಟ್ಟಿಗೆ ಆರು ಒಂಜಿ ರಡ್ಡು ಪಾತ್ರ ವಿನಂತಿನ ಮಂತಂದಲ್ಲ. ಸೇರಿರುವ ಎಲ್ಲರಿಗೂ ವಂದಿಸುತ್ತಾ ಇವತ್ತಿನ ಈ ಪುತ್ತೂರು ಪಿಲಿ ಪರ್ಬ ಗೊಬ್ಬು ಕಾರ್ಯಕ್ರಮದ ಸೇರ್ನಂಚಿನ ಮಾತೆರೆಗಳ ಅಭಿನಂದನೆ ಸಲ್ಲಿಸ ಒಂದುಳ್ಳೆ ಮಸ್ತ್ ಖುಷಿಯ ಒಂದುಂಡು ಒಳ ಒಂಜಿ ಕುಡ್ಲಾಡು ನಮ್ಮ ಮಾತತು ಒಂದಿತ್ತ ಪಿಲಿಗೊಬ್ಬು ಇನಿ ಪುತ್ತೂರಿಗೆ ಮುಟ್ಟುದನು ನಾನು ಒಂತೆ ಕೈತಲು ಸುಳ್ಯ ಉಂಡು ನೆಕ್ಸ್ಟ್ ಸುಳ್ಯಾಗ್ಲ ಬರ್ಪುಣಂಚಿನ ಚಾನ್ಸ್ ಇಪ್ಪು ಅದು ಮಾತತು ಉಪ್ಪನ ಅವಕಾಶ ನಂಗೆ ಮಾತ ತಿಕ್ಕಾಡು ಬತ್ತದು ತುಯಿನಂಚಿನ ಕಾರ್ಯಕ್ರಮ ಯಶಸ್ವಿ ಆಡು ಭಾಗವಹಿಸನಕ್ಲು ಸಂಘಟಕರಿಗೆ ಮಾತೆರೆಗಳ ಮಾಲಿಂಗೇಶ್ವರ ಆಯುರಾರೋಗ್ಯ ಸೌಭಾಗ್ಯ ಸುಖ ಶಾಂತಿ ನೆಮ್ಮದಿನ ಕರುಣಿಸೋಡು ಪಣತು ರಡ್ಡು ಪಾತಿರುವಂತವೇ ಧನ್ಯವಾದ. ಅಂಚಾಂಡ ನಿಖುಲ್ಲ ತಯಾರಲ್ಲೇ ಬರ್ಪಿ ವರ್ಷ ರಡ್ಡು ಕಡೆಗೆ ಪೋಯರಂಡು ಕೈತಲ್ದ ಊರುಡು ಕಾರ್ಯಕ್ರಮ ಆಗ ನಮ್ಮ ಪೋದು ಅಕ್ಲೆಗೆ ನಮ್ಮ ಸಹಕಾರನ ಕೊರಡು ಸುಳ್ಳ್ಯಾಡು ಒಂಜಿ ಸೂಪರ್ ಪಿಲಿ ಅವಡನ್ನೆಗಳು ಆಶಿಸೋದಿಲ್ಲ. ಅವೇ ರೀತಿ ವೇದಿಕೆಡೆ ಪುಳಿ ಮುಂಚಿ ಉಂಡು ಇಡೀ ತಂಡ ಪುಳಿ ಮುಂಚಿ ಪನ್ನಗನೆ ಮಾತರ್ನಲ್ಲ ಬಾಯ್ ನೀರು ಬತ್ತುಪ್ಪು ಪಾಪಗಳು ಮಾತ ಇತ್ತ ತರಕಾರಿ ಉಪ್ಪೇರು ಆಂಡಲ ಮಲ್ಲೇಜಿ ಇತ್ತ ನಿಕ್ಲಿಗೆ ಪುಳಿ ಮುಂಚಿ ತಿನ್ಪವಜರಕುಲ್ ದಸರಾ ಕರಿಬುಕ್ಕನೆ ವಿನೀತ್ ದಯಮಲ್ತದ ದುಮ್ಮು ಬರೋದು ವಿನಂತಿನ ಮಂತಂದುಲ್ಲೆ. ಈ ಸಿನಿಮಾದ ಮುಖ್ಯ ಭೂಮಿಕೆ ಉಪ್ಪುನಂಚಿನ ವಿನೀತ್ ಕನ್ನಡ ಸಿನಿಮಾಡ್ ಒಂದು ಮೊಟ್ಟೆ ಕತೆಡ್ಲ ಬಾರಿ ಎಡ್ಡೆ ಪಾತ್ರ ಐತೊಟ್ಟಿಗೆ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಪನ್ಪುನಂಚಿನ ಒಂಜಿ ಯಶಸ್ವಿ ಸಿನಿಮಾ ಕೊಡ್ತಿನ ವಿನೀತ್ ಈ ವೇದಿಕೆ ಒಂಜಿ ರಡ್ಡು ಪಾತ್ರಡು. ಥ್ಯಾಂಕ್ ಯು ಅನುರಾಗ್. ಅಂದವು ಯಾನ್ಲ ತೂಪಿನಿ ಯಾನ್ ಪಿರಾವುಡು ಉಂತುದು ಯಾನ್ ಮಾತೆರ್ಲ ದುಮ್ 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 ಲೆಪ್ಪುನ್ ಹಾಗೆ ಮಂಡ ಪಿರಾವುಡು ಈತು ಜನ ಸೇರಿದ್ರು ಯಾನ್ ಮೂಲಾಡಲ ಉಂತು ಯಾನ್ ಮಾತ ಎಂಗುಲು ಇಂಚನೆ ಉಂತು ಅಂದ್ ಬಂದ್ ಸಂಚಾದ ಎಂಗಲ ಅಣ್ಣೆ ರಾಜಣ್ಣೆ ಯಾನ್ ದಾದ ಪನೋಡಿತ್ತೆ ನಾವೇನಾರು ಬಂದಾಂಡ್ ಯಾರು ಬರ್ಪಿನ ದುಮ್ ಯಾನ್ ಬಂದ ನಾವು ಯಾನ್ ಬಂದಿಲ್ಲ ಕಾತು ಅಡ ಇರ್ದಾದ ಬಂಡಾರ ಅವೇ ಸೇಮ್ ಯಾನ್ಲ ಬಂದ್ಬನು ಒಂಜಿ ಊರುಡು ಒಂಜಿ ಕಾರ್ಯಕ್ರಮ ಆಪಿನ ಒಂಜಿ ಸಹಜ ಬಟ್ ಈತು ಜನ ಸೇರುನ ಅವು ಒಂಜಿ ಕೆಪಾಸಿಟಿ ಬಂದ್ಬೇರು ಅಂಡ್ ವಿಶೇಷ ಬಂದ್ಬೇರು ಐತ ಒಟ್ಟುಗು ಈ ಪಿಲಿ ನಲಿಕೆದ ಒಟ್ಟುಗು ನನ್ನೊಂಜಿ ವಿಶೇಷದಾದ ಬಂದಾಗ ಜನಕ್ಲೆಗ್ ಬೋರ್ ಆಯಿರಬಲ್ ನೀನು ಬಂದು ಅವ್ಲು ಸ್ಟಾಲ್ಸ್ ಉಂಟು ಫುಡ್ ಫೆಸ್ಟಿವಲ್ ಉಂಡು. ಸೊ ಪಿಲಿತ ಸಂಸ್ಕೃತಿದೊಟ್ಟಿಗೆ ಒಂಜಾತ್ ಜನಕ್ಲೆಗ್ ಅಟ್ರಾಕ್ಷನ್ ಮಲ್ಪೆರೆ ಒಂಜಾತೊಂದು ಸೂಪರ್ ಪ್ಲಾನ್ ಮಲ್ತದ ಮಲ್ದಿನ ಅಂಚಿನ ಈ ಒಂಜಿ ಗೊಬ್ಬುದಾದೊಂಡ ಒಂದು ಒಂಜಿ ಖಾಲಿ ಪುತ್ತೂರು ಗತ್ತು ನಮ್ಮ ದಕ್ಷಿಣ ಕನ್ನಡಗೆ ಒಂಜಿ ಬಾರಿ ಮಲ್ಲ ಹೆಮ್ಮೆ ಅಂತ ಪನಿಯರಿ ನಾನು ಇಷ್ಟ ಮಲ್ಪ ಎಂಗ್ಲೆ ಬನ್ನಗನೆ ಬಾರಿ ಖುಷಿ ಆಣ ಎಂಗ್ಲೊಂಜಿ ಓಳ ಒಂಜಿ ಮಂಗಳೂರದ ಕಂಬಳ ಬರೋದಿಲ್ಲ ನಾ ಪನ್ಪುನ ಒಂಜಿ ಫೀಲಿಂಗ್ ಬರ್ತೇನೆ ದಯಪಡ ಕಂಬಳ ಬನ್ನಾಗ ಒಂಜಿ ಜಾತ್ರೆ ಎಲ್ಲ ಕಾಮನ್ ಇದು ಅವೇ ಲೆವೆಲ್ಡ್ ಅವೇ ರೇಂಜ್ಡ್ ಆವೊಂದುಂಡು ಸಹಜನ್ನ ಇರೇಗ್ ಪ್ಲಸ್ ಯಾನ್ ಇರ್ನ ಟೀಮ್ಗೆ ಮಲ್ಲ ಟೀಮ್ ಉಂಡು ಇರ್ನ ಒಟ್ಟಿಗೂ ಕಂಪ್ಲೀಟ್ಲಿ ವಂಡರ್ಫುಲ್ ಆ ಒಂಜಿ ಇಡೀ ತಂಡಾಗ ಒಂಜಿ ಜೋರ್ ತಾಟದ ಮಾನಾದಿಗೆ ಕೊರಡು ಬಂದು ವಿನಂತಿ ಮಲ್ದೊಂದುಲ್ಲ ఒక రాజన్న పనిపింది ನಮ್ಮ ಏತ್ ಸತ್ ಮುಕುಲೇ ರಡ್ಡು ಜನ ಗೊಬ್ಬೆ ಪಾಡ್ದು ಹತ್ತು ಎಫರ್ಟ್ ಪಾಡ್ದು ಎನರ್ಜಿ ಕೊರ್ದು ಬೊಟ್ಟುಲೆ ಬಂದು ಕೈ ನಿಖಿಲ ದೊಡ್ಡ ಪಸಾಜಿನ ಬೊಟ್ಟುನಗಲ ಕೈ ಕೆಂಪಾದು ಪಾತು ತಾಟಿ ಬೊಟ್ಟುದು ಅಂಚಾದು ನಮಗ್ ಪಂಡ್ರೆ ಸಾಧ್ಯನಿದೆ ಚಪ್ಪಳೆ ಕೊರ್ಲೇನ್ ಬಂದೆ ಬಡ ಈ ಪ್ರೋಗ್ರಾಮ್ ರಾಜನೇ ಪರ್ಲಕ ಆಲ್ರೆಡಿ ಸಕ್ಸಸ್ ಆಂಡ್ ಹಿಟ್ ಆಂಡ್ ಅಂಚ ನಾನೊಂಚೂರು ನಮ್ಮ ಪಿಕ್ಚರ್ದ ಬರ್ತೀರಿ ಕತೆ ಅಂಚ ಸೊ ಎಂಗೆಲ್ಲ ತಂಡಲ ಅಂಚನೆ ಎಲ್ಲಂಜಿ ದಸರಾ ಆಯ್ಬಕ ಪೂರ ದಸರದ ಗೌಜಿಡುಲ್ಲೇರು ಮಾತೇರ್ಲ ಅಂಚೆ ದಸರಾ ಆಯ್ಬಕ ಒಂಜಿ ತುಳು ಪಿಕ್ಚರ್ ತೂವಡು ನಿಗುಲ್ ದಾದ ಮಲ್ಪಡು ಮನಾಗ ಥಿಯೇಟರ್ಗೆ ಬತ್ತದು ನಮ್ಮ ಪುಳಿ ಮುಂಚಿ ಕಂಪ್ಲೀಟ್ ನಾನ್ ವೆಜ್ ಬೊಕ್ಕ ವೆಜ್ ಇಲ್ಲ ಉಂಡು ನೆಟ್ ಅಂಚ ಅದು ನಿಗುಲ್ ಬತ್ತದು 27 ತಾರೀಕು ಹಿಡಿದು ಬೊಕ್ಕ ಪುಳಿ ಮುಂಚಿ ತುಳು ಸಿನಿಮಾ ನಿಗುಲ್ ಮಾತೇರ್ಲ ಬತ್ತದು ಥಿಯೇಟರ್ ತೂವಡು ನಿಗುಳ ವಿನಂತಿ ಮಲ್ತೊಂದುಲ್ಲ ಅಂಚ ಓಲ್ ಸ್ಟೇಜ್ ಮತ ಪಾರ್ದೇರ ಪೂರ ಕಡೆಕ್ಲ ನಮ್ಮ ಇಡೀ ತಂಡ ನಮ್ಮ ಬರೋದಿಲ್ಲ ಎಂಗ್ಲ ಡೈರೆಕ್ಟರ್ ಉಲ್ಲೇರು ತ್ರಿಶೂಲ್ ಶೆಟ್ಟಿ ಮುಲ್ಪ ಅಂಡ್ ಅಂಚನೆ ಎಂಗ್ಲ ಹೀರೋಯಿನ್ ಸಮತಾ ಅಮೀನ್ ಉಲ್ಲೇರು ಅಂಡ್ ಅಂಚನೆ ನಮ್ಮ ಆಕ್ಟ್ರೆಸ್ ಆಯ್ನಂಚಿನ ಅದ್ವಿಕಾ ಶೆಟ್ಟಿ ಉಲ್ಲೇರು ಐತೊಟ್ಟಿಗೆ ಯಾನ್ ಲವರಿ ಉಲ್ಲೆ. ಸೊ ಥ್ಯಾಂಕ್ ಯು ಸೋ ಮಚ್ ಒಂಜಿ ಮಲ್ಲ ಅಪರ್ಚುನಿಟಿ ಒಂಜಿ ಮಲ್ಲ ವೇದಿಕೆ ಕೊರ್ನೇಕ್ ಅಂಡ್ ಅಂಚನೆ ಪ್ರೀತಿ ಲೆತ್ತಿನೇಕ್ ಸಹಜನ ಥ್ಯಾಂಕ್ ಯು ಸೋ ಮಚ್. ಅಂಡ್ ಪಿಲಿತಲ ಬಗ್ಗೆ ನಮ್ಮ ಪನಿಯರ ವೀಟಿ ಉಂಡು ನಾನು ಪಿಲಿತ ಬಗ್ಗೆ ಪನಿಯರ ಹಿರಿಯರ್ ನಗುಲು ಕುಲ್ದೇರು ಅಂಚ ಅನುರಾಗ್ ಥ್ಯಾಂಕ್ ಯು. ಅತ್ತ ವಿನೀತ್ಲೊಂಜಿ ಆಂಕರ್ ಆಯ್ನೈಟಿ ಅನೆನ್ಯ ಒಂಜಿ ರಡ್ಡು ಪಿಲಿ ಆಯ್ ಬೊಕ್ಕ ಬರ್ಕಂದೆನ್ನೆ ಬಟ್ ಅಕಲ್ನ ಪಾತೆರ ಏತ್ ಪೊರ್ಲುಂಡ ಆತೆ ಪೊರ್ಲುದ ಪುಳಿ ಮುಂಚಿ ಸಿನಿಮಾಲ ಮೂಡುದು ಬೈದನು ಇತ್ತೆ ಅರೆಪುನು ನಮ್ಮ ಎದುರುದಿ ಒಂದುಲ್ಲೇರು ಐಡ್ದು ಬೊಕ್ಕ ಐಕೆ ನಿಕುಲು ವೆಜ್ ದಾಂಡ ಬೆಂಡೆ ಪಾಡೋಲಿ ನಾನ್ ವೆಜ್ ದಾಂಡ ಕೋರಿ ಪಾಡೋಲಿ ಇತ್ತಾಯ್ತೊಂಜಿ ಇಲ್ಲಿಯ ಜಲಕನ್ ತೂದು ಬರ್ಕ ತ್ರಿಜಯ್ ಪ್ರೊಡಕ್ಷನ್ಸ್ ಬರ್ಕಂಚಿನೊಂಜಿ ಸಿನಿಮಾ ಪುಳಿ ಮುಂಚಿ ಪಂಪನಂಚಿನ ಒಂಜಿ ಟೋಟಲ್ ಎಂಟರ್ಟೈನ್ಮೆಂಟ್ ಪ್ಯಾಕೇಜ್ ನಿಕ್ಲದು ಬುದಿ ಒಂದುಲ್ಲು ತ್ರಿಜಯ್ ಪ್ರೊಡಕ್ಷನ್ಸ್ ಅಂಚನೆ HPR ಫಿಲ್ಮ್ಸ್ ನೆಟ್
ತುಳು ರಂಗಭೂಮಿಗೆ ಬೆನ್ನು ಬೆಂತಿನಂಚಿನ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ ಮೇರ್ಲ ಇದಕ್ಕೆ ಸಿನಿಮಾಗಾರನ ಸಂಪೂರ್ಣ ಸಹಕಾರನ ಕೊಡ್ತಾರೆ ಅಂಚಾದ ಈ ಸಿನಿಮಾದ ಒಂಜಿ ಎಲ್ಲಿಯ ಜಲಕ್ ನಿಕ್ಲ ದಿಂಬು ಬರೊಂದುಂಡು. ಜನಲಾಟ್ಬಿಡಲ್ಲ ಆರ್ನ ಕತ್ತಿ ಭಯಂಕರ ಕೂಲ ಮೇನೆ ಮುದುಂಬಟ ಅದು ಪೆರೆ ಧೈರ್ಯ ಅಲ್ಪ ಸ್ಟಾಕ್ ಸಾಕದು ಇದೆಲ್ಲ ಸೇಪೋ நல்ல பழக்கத்துல அப்ததா ஆண்டல ஊர்த பிள்ளைங்க சில்லி காமெடியல்ல கட்டிட்டு வந்துள்ளேரு மோட்டி இருந்து ராபேர மாற கொஞ்சம் பொன்னர்த ಸಮಸ್ಯೆ ಉಂಡತ್ತ ಇಂಗ್ಲೇ ಯುಕೆರ್ದು ಮತ್ತೆ ಕಾಸು ಬರ್ತೀನಿ ಓಕೆ ಪಾಸಕ್ಕೆ ಮಾರ ನಿನ್ನ ಎಂಕಿನ ಮರ್ಮಲ್ ಬೋಡಿ ಎಂಡ ಬಂದು ಅಲ್ಲಿ ಕೆಂಪು ಡ್ರೆಸ್ ಇಡು ಕೆಂಪು ಕೊಡು ನೆನಪಿನಾಗ ಸೂಪರ್ ನಾಕಿದಾಗ ತೋಜು ಒಂದು ಸೂರ್ಪಣೆ ಹಾಕಿದ್ದೀನಿ ಒಂದು ಸೂರ್ಪಣೆ ಹಾಕಿ ನನಗೆ ಮಸ್ತ್ ಇಷ್ಟ ಅಲ್ಲಂದೆ ಓ ಮೈ ಗಾಡ್ ಈತು ಬರಲ ಪೊನ್ನಗೆ ಇಡ್ಲಿಗೆ ಚಟ್ನಿ ಇಲ್ಲ ಬೇಕಿ ನಮ್ಗೆ ಕೊರೋನಾದ ಟೈಮ್ ಬಿಟ್ಟಿದ್ದೀನಿ ಕೊರೋನಾ ಅರ್ಥ ತುಂಬೆ ಬಿಟ್ಟದ ಮೇಯಾನೆ ಕೊರೋನಾ ಏನರ್ಥ ಜೂನಿಯರ್ ಓ ಕಣಮ್ಮ ಆ ಪಪ್ಪುಲ್ಲ ಎಂಚಿನ ಸೋಂಟೆ ಕಣಮ್ಮ ಓ ಬಟಾಟದ ಕೆರೆಗಿದನ ಆ ಜನ ಮರಳು ಕಟ್ಟಾಡು ಸೇಲೆ ಕಟ್ಟಾಡು ಅಡ ಈ ಮಾತ್ರ ಬದಲ ಎಂದಂಚಿ ಆಲ್ಮನ್ನಾಗ ಮಿರ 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 ಮೆಂಚಿ ಆಲ್ನಂಚಿ ಯಾನ್ ತಿರ್ಗದ ದೂನಗ ಸಿಂಧು ಯಾನ್ ಬತ್ತೆ ಐ ಲವ್ ಯು ಅರೆ ನಿನಮುತ್ತುಂಟ ಲವ್ ಫೀಲಿಂಗ್ ಉಂಡಾ ಅಂತ ಸತ್ಯವ ನಿಕ್ಕಿಜ್ಜತ ಎದೆ ಎದೆ ఆయన అవతారనే నట్టునకుల బట్టుండి కండు తింపుల కొల్లాయి ಅಯ್ಯೋ ಗಂಡನ ಸ್ವಾತಂತ್ರ್ಯವನ್ನು ಕಿತ್ತುಕೊಳ್ಳುವ ಇಂಥ ಬಡದಿಯನ್ನು ಕೆಕ್ಕಿಲ್ಪದಿಂದು ಸಾಯಿಸಬೇಕು ಅಚ್ಚು ಇಷ್ಟು ವಿಷಯ ತಪ್ಪಡ ಬಂತು ಲೈಟಿವ್ ಅಮರ್ ಇದಕ್ಕೆ ಇರಕ್ಕೆ ಒಂದು ಪಾತ್ರ ಬರ್ತದೆ ಎವ್ರಿ ಡೇ ಐ ಆಮ್ ಎ ಡಾಗ್ ಆಸ್ ಹ್ಯಾವ್ ಎ ರಾತ್ರಿ ಪಾತ್ರೆ ಅಲ್ಲ ನಿನ್ನ ಮಗೆಲ್ಲತ್ತ ಆಯ್ತಲ್ಲ ಈ ಕರ್ತಾನೆ ಅರಮನೆ ಹತ್ತಿ ಆಯ್ ಬೇತಜಿ ಕೊಂಡು ಮತ್ತೊಂದು ಎಲ್ಲ ತುಂಬೆ ಮಾತೇನು ಶಕ್ತಿ ಅಂತ ರಾಹುಲ್ ಫೈಟ್ ಯಾ ಕಾಮಿಡಿ ಜಿ ಸೀರಿಯಸ್ ಇದೇ ಮುಟ್ಟಾಯಿನಿ ಕಾಮಿಡಿ ನಾನಾ ಪೆಟ್ಟು ಸುರು ನಾನು ಚೀತು ಅತ್ತೆ ಚಿತ್ತು ಮೇ ತೀರ್ನ ಪತ್ತು ಮೇ ಕಮ್ಮಿ ತೋಜೊಂದು ಮಾರ ಏರ್ ಉಲ್ಲೆರು ಏರ್ ಇಜ್ಜರು ಎಂದು ಕೇನ್ಲ ಕೆಜ್ಜಿ ನವಿಂಡಿ ಪಡೀಲಾದು ಪಡು ಅರವಿಂದ ಬೋಳಾರಾದು ಪಡು ಭೋಜರಾಜ್ ವಾಮಂಜೂರ್ ರಾದು ಪಡ ಆತನ ಸಾಯಿ ಕೃಷ್ಣ ಕುಡ್ಲ ಸಂದೀಪ್ ಶೆಟ್ಟಿ ಅಂಚನೆ ಪ್ರಸನ್ನ ಶೆಟ್ಟಿ ಬೈಲೂರು ಐತ ಒಟ್ಟಿಗೆ ರಾಹುಲ್ ಅಮೀನ್ ಉಲ್ಲೇರು ಆರಾಧ್ಯ ಶೆಟ್ಟಿ ಉಲ್ಲೇರು ನಮ್ಮ ವಿನೀತ್ ಉಲ್ಲೇರು ಮುಲ್ಪ ಸಮಾತ ಉಲ್ಲೇರು ಅದ್ವಿಕಾ ಶೆಟ್ಟಿ ಉಲ್ಲೇರು ಅಂಚನೆ ಹೊಸ ಇಡೀ ತುಳುನಾಡು ಅಲ್ಪೊಂಡು ನನ್ನ ಬೋಡಾಯಿನಿ ನಮ್ಮ ಮಾತ್ರ ಅಂಚಾದ ನಮ್ಮ ಸಿನಿಮಾ ಮಂದಿರ ಅಡ್ಬೋದು ಈ ಪೊರ್ಲುದ ಪುಳಿ ಮುಂಚಿ ಅರೆಪ ಪೂಜು ದೀತಿನಂಚಿನ ಪುಳಿ ಮುಂಚಿ ಬಾರಿ ಕೊಡಕ್ಕೆನೆ ಉಂಡು ಅವನು ಸಿನಿಮಾ ಥಿಯೇಟರ್ ಬೋದು ತೂವೊಂದಿಕ್ಕೆಲ್ಲ ವಿನಂತಿನ ಮಂತೊಂದುಲ್ಲೆ ನನ್ನ ಮೊಬೈಲ್ ಬತ್ತನಂದು ತೂವೆರೆ ಪೋಚಿ ವಿಶೇಷವಾದ ಕಾಂತಾರ ಸಿನಿಮಾದ ಮುಖಾಂತರ ಕುಡೊಂಜಿ ಮಲ್ಲ ಪರಿಚಯ ಕನ್ನಡ ಸಿನಿಮಾ ರಂಗಗ್ ಐಡು ದುಂಬು ಇನಿ ಈ ಕ್ಷೇತ್ರದ ದೈವಲನ ಶಕ್ತಿನ ಪತ್ತೊಂದು ಆ ಒಂಜಿ
ಗುಳಿಗನ ಅವತರದಾದೊಂಡ ಅವಿನ ಊರೊರ್ಮೆ ಅವಿನ ಕುಲಿತಂಕೊಂಡ ನಮ್ಮ ವಿಜಯಣ್ಣನ ಒಂಜಿ ನಾಟಕದ ಮಲ್ಲ ಪಾತ್ರ ಅವು ಸ್ವರಾಜ್ ಶೆಟ್ಟಿ ಆರ್ಲ ಈ ಸಿನಿಮಾಡ್ ನೆಗೆಟಿವ್ ಶೇಡೆಡ್ ಉಲ್ಲೇರು ಸೊ ಅಂಚಾದ ಒಂಜಿ ಟೋಟಲ್ ಎಂಟರ್ಟೈನ್ಮೆಂಟ್ ಪ್ಯಾಕೇಜ್. ಸೊ ಈ ಸಿನಿಮಾ ತೂದು ಗೆಂದ ಅವಡು ನಿಕಲ್ಡ ವಿನಂತಿನ ಮಂತಂದುಲ್ಲೆ ಆಯ್ತಾ ಒಟ್ಟಿಗೆ ಇತ್ತೆ ಟೀಸರ್ ಪೂರ ತೂದಾಂಡ್ ಸಿನಿಮಾದ ಬಗ್ಗೆ ಪಾತಾಡ್ದಾಂಡ್ ಈ ಸಿನಿಮಾನ ಖಂಡಿತವಾದ ಪುತ್ತೂರ್ದ ಜನತೆ ಥಿಯೇಟರ್ ತೂಪೆರೆ ದಾಯಕಂದು ಬಂದಾಗ ಮುಕುಲೆ ಈತನೇಟ ಪೂರ ಸಿನಿಮಾನ ಗೆಂದಾದಿನ್ ಇಡೇ ಬತ್ತದ ಸಿನಿಮಾ ಗೆಂದನಂದಾಂಡ ಓಲ್ಲ ಬತ್ತ ಗೆಂದ್ರು ಅನ್ನೋದು ಅರ್ಥ. ಇನಿ ಎಂಚ ನಿಕುಲು ಪಿಲಿಗೊಬ್ಬುಗು ಬೈದರ ಎಲ್ಲಂಜಿ ಸಿನಿಮಾ ಬಿಡುಗಡೆ ಅನ್ನಗಲ್ಲ ದುವೇ ರೀತಿಡ್ ದುವೇ ಸಂಖ್ಯೆಡ್ ಪೋದು ತೂದು ನಿಕಲು ತುಳು ಭಾಷೆಗೆ ನಿಕಲ್ನ ಸಪೋರ್ಟ್ ಕೊಡೋದು ನಿಕಲ ವಿನಂತಿನ ಮಂತೊಂದುಲ್ಲ ಇತ್ತೆ ವೇದಿಕದ ಮಿತ್ತು ಒಂಜಿ ಬಾರಿ ಪೊರ್ಲುದ ಕ್ಷಣ. ರಾಜಣ್ಣನವರಿ ಅಭಿಮಾನಿ ಆರ್ನೊಂಜಿ ಪೆನ್ಸಿಲ್ ಆರ್ಟ್ ಮಲ್ತತೆ ಸೊ ಏನ್ ಗೊಂತದ ರಾಜಣ್ಣ ಗೊಂಜಿ ಹ್ಯಾಂಡ್ ಓವರ್ ಮಲ್ಪಡ ಬಂದು ವಿನಂತಿ ಮಲ್ತದಲ್ಲ. ಸೊ ಬಾರಿ ಮಲ್ಲ ಅಭಿಮಾನಿ ಅದು ಒಬ್ಬ ಒಂಜಿ ವೇದಿಕೆಗೆ ಪೋಂಡಲ್ಲ ರಾಜಣ್ಣಗೆ ಈ ರೀತಿ ಒಂಜಿ ಆರ್ಟ್ ತಿಕ್ಕುನ ಸರ್ವೇ ಸಾಮಾನ್ಯ. ಸೊ ನಮ್ಮ ಒಂಜಿ ವೇದಿಕೆ ಇಟ್ಲದಿಕ್ಕೊಂದು ಜೋರೈನ ಕೈ ಚಪ್ಪಾಳೆದೊಟ್ಟಿಗೆ ರಾಜಣ್ಣಗೆ ಈ ಒಂಜಿ ಸೂಪರ್ ಆಯ್ನಂಚಿನ ಪೆನ್ಸಿಲ್ ಆರ್ಟ್ ನಮ್ಮ ಕೊರೊಂದಲ್ಲ ಇಂದು ರಾಜಣ್ಣನ ಪಿಕ್ಚರ್ ಬುಡ್ಪಾರಿ. ಈ ವೇದಿಕೆ ನಮ್ಮ 10 ಬಲಿಷ್ಠ ತಂಡಲು ಬತ್ತದು ಪಿಲಿಗೊಬ್ಬುಡು ಭಾಗವಹಿಸುವರು ಅಕಲ್ನ ಪಿಲಿತ ಚಾತುರ್ಪುನ ತೋಜಾವೆರೆಂದು ಪಂಡ ಆಂಡ ನಮ್ಮ ಬೈದಿನಂಚಿನ ಆಡಿಯನ್ಸ್ 11ನೇತ ತಂಡಗೋಸ್ಕರ ಕಾತೊಂದಿತ್ತು. 10 ತಂಡಲೇನು ಒಟ್ಟು ತೂಪುನ ಆಂಡ 11ನೇತ ಪಿಲಿನ ತೂಪುನ ಆಂಡ ಮೂಲೊಂಜಿ ವಿಶೇಷತೆ ಉಂಡು ಈ ವೇದಿಕೆಗೆ ಅಕಲು ಅಕನ ಸಮಯಡ್ ಬತ್ತೇರು ಈ ವೇದಿಕೆ ಆಪುರ್ತುಡು ಏರುಲ್ಲೇರು ಅಕ್ಲೆಗ ಅವಕಾಶ ಇನಿ ಬಾರಿ ಪೊರ್ಲುದ ಒಂಜಿ ತಂಡ ಮುಲ್ಪನ ಮೊಟ್ಟಿ ಕುಲ್ದುಡು ಆ ತಂಡಡ್ಲ ಒಂಜಿ ರಾಜಣ್ಣೆ ಉಲ್ಲೇರು. ಆ ರಾಜಣ್ಣೆ ಅರ್ನ ಒಂಜಿ ಎಲ್ಲಿಯ ಎಂಕು ಗೊತ್ತಿತ್ತಿನ ಅಂಚಿನ ವಿಚಾರನ ಪನ್ಪೆ ಬಹುಶಃ ಇನಿ ಕದ್ರಿ ನವನೀತ್ ಶೆಟ್ರುಲ್ಲೇರು ಎಂಕುಲು ಏಪರ್ದಿಂಚಿ ಬನ್ನೋದಿಲ್ಲ. ಈ ತೀರ್ಪು ಅಕಲೆಗ ಖಾಲಿ ಅಕಲ್ನ ನ್ಯೂನ್ಯತೆ ತೊಜುಪಾಯಿರತ್ತು ಅಕಲು ಯೂಸ್ ಮನ್ಪುನಂಚಿನ ಒಂಜೊಂಜಿ ಪದಕುಲ ಆದುಪ್ಪಡು ತುಳುಟು ಐತ ಒಂಜಿ ಬೇತೆ ಬೇತೆ ಅವೇನು ಪ್ರಯೋಗ ಮನ್ಪುನಂಚಿನ ರೀತಿ ಆದುಪ್ಪಡು ಪಿಲಿತ ಪ್ರತಿ ಒಂಜಿ ವಿಚಾರದಾದೊಂಡು ಅವೇನು ತೆರಿಪಾದು ಕೊರದುಲೇರು ಅಂಚ ಅದೊಂದು ತಂಡಗ ಮಾತ್ರ ಸೇರ್ನ ಮಾತಾಡಿಗ್ಲ ನಮ್ಮ ಸಂಪ್ರದಾಯದಾದ ಅಂತ ಗೊತ್ತಾಪುಂಡು. ಅವೇಗೇನನು ಒಂಜಿ 10 ವರ್ಷದ ದುಂಬು ದುವೇ ರಾಜಣ್ಣ ಏತೋ ಎಲ್ಲೆಲ್ಲ ಪಿಲಿಕಲಿಗೆ ಕೊರ್ದು ಇನಿ ಅವೇನು ಅರ್ನ ಒಂಜಿ ಪಿಲಿತ ಕ್ಯಾಂಪೇ ಇತ್ತು ಪಿಲಿತ ಮಲ್ಲ ಕ್ಯಾಂಪನೇ ಒಂಜಿ ನಡಪೊಂದಿತ್ತು ರಾಜಣ್ಣ ಈ ವೇದಿಕೆಡುಲ್ಲೇರು ಪಿಲಿತ ಪ್ರತಿಯೊಂದು ವಿಚಾರನ ತೆರೆಯೊಂದು ಐತ ಒಟ್ಟಿಗೆ ಅವೇನು ಇನಿಕಲ ಪೋಷಣೆ ಮಲ್ತೊಂದು ಐತ ಮಿತ್ತು ಆತೇ ಗೌರವಡು ಆತೇ ಒಂಜಿ ಭಕ್ತಿಡು ಆತೇ ಒಂಜಿ ಖುಷಿಟ್ಟು ಗತ್ತಡು ಬರ್ಪಂಚಿನ ಕಲಾವಿದರು ರಡ್ಡು ರಾಜಣ್ಣನ ಒಟ್ಟಾಣ ಎಂಚಾವು ಆರು ಎಕಡೆ ಬಂಡೇರು ಅವು ಶೆಟ್ರ್ ಬಂಡೇರು ಅಮ್ಮೇರು ಪಿಲಿನ್ ಅವು ನಿಜವಾದ್ಲ ಅಮ್ಮೇರೆ ಮಾತ ಪಿಲಿಕ್ಲೇನ್ ಸಾಂಕು ನಂಚಿನ ಜವಾಬ್ದಾರಿದ ಅಮ್ಮೇರು ಅಂಚ ಅದು ತಾಸೆ ದಕ್ಕಲು ಡೋಲ್ ದಕ್ಕಲು ವಾದ್ಯ ದಕ್ಕಲು ರೆಡಿ ಐತೆ ನಮ್ಮ ಪಗನ ದಯಗೆ ಜಬಡಾಗ ರಾಜಣ್ಣನ ಪಿಲಿ ಎಂಕ್ ತೀರುಜಿ ಆಕ್ಚುಲಿ ಎಂಕ್ ಜ್ವರಲ ಉಂಟು ಶೀತಲ ಉಂಟು ದಮ್ಮುಲ ಗಟ್ಟುಂಡು ಅಂಚೆ ನಾನು ಒಂತೆ ನಲಿಪ್ಪು ಅತ್ತೆ ಮಾತಿನಲ ಜೋರ್ದ ಕೈತಾಟಿ ಬರಡು ರಡ್ ರಾಜಣ್ಣನ ಕಲ್ನ ಪೊರ್ಲುದ ಪಿಲಿಗೊಬ್ಬು ಈ ವೇದಿಕೆದ ಮಿತ್ ನಿಕಲ್ನ ತಾಟಿ ಬೊಬ್ಬೆ ಉಂತರ ಬಲ್ಲಿ ಇದು ಕೇನೊಂದು ಎಪ್ಪೋಡು ಒಂದು ಇಡೀ ಊರು ಗೊತ್ತಾವಡು ಮೂಲು ರಡ್ಡು ಮಲ್ಲ ಪಿಲಿಕುಲು ಒಟ್ಟು ಸೇರ್ದ ಅಂದ್ರೆ 3, 2, 1 ಪುತ್ತೂರು ಪಿಲಿಗೊಬ್ಬಿನಲ್ಲಿ ರಾಜಣ್ಣನ ನೃತ್ಯ ಚಪಾಳೆ. ಬರ್ಲಿ ಜೋರಾದ ಚಪ್ಪಾಳೆ. ನಮ್ಮ ಕನ್ನಡ ಸಿನಿಮಾ ರಂಗದ ಹೆಮ್ಮೆ ರಾಜ್ ಬಿ ಶೆಟ್ಟಿ, ಅದೇ ರೀತಿಯಾಗಿ ಹುಲಿಗಳ ಹೆಮ್ಮೆ ನಮ್ಮ ರಾಜಣ್ಣನಿಗೆ. ಎಲ್ಲ ನಮ್ಮ ಅತಿಥಿಗಳಿಗೂ ಕೂಡ ಜೋರಾದ ಚಪ್ಪಾಳೆ ಅಭಿನಂದನೆಗಳು ಸಲ್ಲಬೇಕು. ಅದರ ಜೊತೆಗೆ ಈ ತಂಡಕ್ಕೆ ನಾವು ಸ್ಮರಣಿಕೆಯನ್ನು ನೀಡುವುದರ ಮುಖಾಂತರ ಅವರಿಗೆ ಅವರು ನೀಡಿರುವಂತಹ ಕಲೆಯ ಸೇವೆಗೆ ನಮ್ಮ ಗೌರವವನ್ನು ಅರ್ಪಿಸ್ತಾ ಇದ್ದೀವಿ. ಅವರಿಗೆ ಮೆಡಲ್ ಅನ್ನು ಹಾಕುವುದರ ಮುಖಾಂತರ, ಸ್ಮರಣಿಕೆಯನ್ನು ನೀಡುವುದರ ಮುಖಾಂತರ ಈ ಪಿಲಿಗೊಬ್ಬು ಏನಿದೆ ಇದು ಬಹಳಷ್ಟು ವರ್ಷಗಳ ಕಾಲ ಅವರ ನೆನಪಲ್ಲಿ ಉಳಿಬೇಕು ಅನ್ನುವಂಥದ್ದು ನಮ್ಮ ಆಶಯ.
ಈ ಸಂದರ್ಭದಲ್ಲಿ ಕುಂಪಳದ ತಂಡಕ್ಕೆ ರಾಜ್ಬಿ ಶೆಟ್ಟಿ ಅವರ ಮೂಲಕವಾಗಿ ಪದಕದ ಧಾರಣೆ ಆಗ್ತಾ ಇದೆ. ಪದಕ ಧಾರಣೆದ ಒಟ್ಟಿಗೆ ಕುಂಪಳದ ಟೀಮಿನ ಬಾರಿ ಒಂದು ಪೊರ್ಲೈನಂಚಿನ ಪರ್ಫಾರ್ಮೆನ್ಸ್ ಕೊರದಿತ್ತು. ನಮ್ಮ ತೀರ್ಪುಗಾರರ ಮೂಲಕವಾದ ಒಂದು ಎಡ್ಡೆ ಕಮೆಂಟ್ಸ್ ಪಡೆಯನಂಚಿನ ಟೀಮ್ ಸತೀಶ್ ಕುಂಪಳಲ ಇದನ್ನ ಒಂದು ಮುಂದಾಳತ್ವವನ್ನು ವಹಿಸೊಂದಿತ್ತೇರು. ಈ ಸಂದರ್ಭ ಆರ್ಲ ಜಾಯ್ನ್ ಆವೊಂದುಲ್ಲೇರು ನಮ್ಮ ರಾಜ್ಬಿ ಶೆಟ್ಟಿ ಮೇರು ಕುಂಪಳದ ಈ ಒಂದು ಟೀಮ್ಗೆ ಇದು ಪದಕ ಧಾರಣೆದ ಒಟ್ಟಿಗೆ ಒಂದು ಗೌರವದ ಸಮರ್ಪಣೆ. SKB ಟೈಗರ್ಸ್ ಕುಂಪಲ ಸ್ವಾಮಿ ಕೊರಗಜ್ಜ ಭಕ್ತ ವೃಂದ ಆ ಒಂಜಿ ಊರ್ದ ಮಣ್ಣದ ಸೊಗಡನ್ನು ಪತ್ತೊಂದು ಆ ಊಡುಪುನಂಚಿನ ಸಾರ ಶಕ್ತಿಲ್ನ ಒಂಜಿ ಆಶೀರ್ವಾದನ ಪಡೆಯೊಂದು ಪ್ರತಿ ವೇದಿಕೆಗೆ ಪೋಪುನಂಚಿನ ತಂಡ ಅವು ನಿಜವಾದಲ ನಮ್ಮ ಧಾರ್ಮಿಕ ಸಂಸ್ಕೃತಿಗೆ ಒತ್ತು ಕೊರಪುನಂಚಿನ ಊರು ಅಲ್ಪ ಆಪುನಂಚಿನ ಭಜನಾ ಕಾರ್ಯಕ್ರಮ ಪಡು ಅಲ್ಪ ಆಪುನಂಚಿನ ದೇವಸ್ಥಾನದ ಕೆಲಸ ಕಜ್ಜಲಾದ ಪಡೆದು ಇಡೀ ಊರು ಸೇರಿದು ಮನ್ಪುನಂಚಿನ ಒಂಜಿ ಪೊರ್ಲದ ಚಿತ್ರಣ ನಿಕುಲು ಖಂಡಿತವಾದ್ಲ ಕುಂಪಲಗೋರ ಅಲ್ಪ ಉಚ್ಚಯಾನಗ ನಿಕುಲು ಮಾತೆಲ್ಲ ಒಟ್ಟು ಸೇರುಡು ಆ ಇಡೀ ಊರು ಒಟ್ಟಾದ ಎಂಚ ಅಲ್ಪ ಪ್ರತಿಯೊಂದು ಕೆಲಸ ಕಾರ್ಯ ಮನ್ಪುನು ಪನ್ಪ ತೂಡು ಪುತ್ತೂರುಡ್ಲಾತೆ ಕುಂಪಲಡ್ಲಾತೆ ಅಂಚಾದ ನಿಖಿಲ್ ನಂಚಿನ ಒಂಜಿ ಊರು ಕುಂಪಲ ಖಂಡಿತವಾದ ನಿಖಲು ಆ ಊರಿಗೂ ಭೇಟಿ ಕೊಡೋದು ಬಂದು ಇಡೀ ತಂಡಕ್ಕೆ ನಿಖಲು ಸ್ವಲ್ಪ ಸಂದಾಯಿತ ಮಂತಂದುಲ್ಲ. ರಾತ್ರಿಯ ಸಮಯ 10:30 ಗಂಟೆ ಆದರೂ ಕೂಡ ಅಭಿಮಾನಿ ಬಂಧುಗಳ ಒಂದು ಎನರ್ಜಿ ನಿಮ್ಮ ಕೈ ಚಪ್ಪಾಳೆ ಜೊತೆಗೆ ಫುಡ್ ಫೆಸ್ಟಿವ್ ಕೂಡ ನೀವು ಕೊಡ್ತಿರ್ತಕ್ಕಂತಹ ಆ ಅಭೂತಪೂರ್ವ ಸಹಕಾರ ಇವತ್ತಿನ ಪಿಲಿಗೊಬ್ಬು 2023ರ ವಿಶೇಷವಾದ ಮೆರುಗನ್ನ ಮತ್ತಷ್ಟು ಹೆಚ್ಚಿಸ್ತಾ ಇದೆ. ಸಿರ್ರಂಚಿನ ಮಾತ ಪುಲಿಮುಂಚಿ ಟೀಮ್ಗಳ ಆಲ್ ದಿ ಬೆಸ್ಟ್ ಬರೋದಿಲ್ಲ ನಮ್ಮ ಮಾತಿರ್ಲ ಪುಲಿಮುಂಚಿ ಬಂದ್ಬಿಟ್ಟಂಚಿನ ಮೂವಿ ಅಂಚನೆ ನಮ್ಮ ಅತಿಥಿಲೆಗೆ ಒಂಜಿ ಜಂಡೆನ ಕೊರ್ದು ನಿಕಲು ಪುನಂಚಿನ ಕ್ಷೇತ್ರಡು ಆ ಜಂಡೆನ ಬೀಜಾಲೆ ಎಂದು ಬಂದು ನಿಕಲಿಗೆ ಎಂಕುಲು ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಲ್ಲ ಮಾತಾ ಪಿಲಿಕ್ಲೆಗ್ಲ ಅಂಚನೆ ಮಲ್ಲ ಪಿಲಿಕ್ಲೆಗ್ ನಮ್ಮ ಕಾರ್ಯಕ್ರಮಕ್ಕೆ ಬೆರಿ ಸಹಾಯ ಆದ ಅಂಚನೆ ಮಾತಾ ಪಿಲಿಕ್ಲೆಗ್ಲಿಗಳು ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಲ್ಲ. ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಪುತ್ತೂರು ಅಂಚನೆ ಪಿಲಿಗೊಬ್ಬು ರಡ್ಡು ಸರತ್ತ 23 ಸಹಜ್ ರೈ ಬಳಜ್ಜ ಅಂಚನೆ ಯಾರನ್ನ ಇಡೀ ತಂಡದ ಪರವಾದ ಮಾತರೆಗ್ಲ ಅನಂತಾನಂತ ಸೊಲ್ಮೆಲು ಪಿಲಿಕುಲು ಉಂತೋಡಂತೆ ಪಿಲಿಕುಲೆಗ್ಲು ನಲ್ಲ ಸೊಲ್ಮೆ ಸಂದಾಯಿತ ಮಲ್ತುಜ ನಿಕಲು ಪೋಯರಂದಾಣ ನಿಕಲ 10 ಮಾರ್ಕ್ ಪೋಕ ಪಿಲಿಕುಲು ಓಕೆ SKB ಟೀಮ್ ಟೈಗರ್ಸ್ ಕುಂಪಲ ಎಸ್ ರಾಜ್ಬಿ ಶೆಟ್ಟಿ ಅವರಿಗೆ ಹಾಗೇನೆ ಟೀಮ್ ಪುಳಿಮುಂಚಿ ತಂಡಕ್ಕೆ ನಮ್ಮೆಲ್ಲರ ಪರವಾಗಿ ಹೃದಯ ಸ್ಪರ್ಶಿ ಧನ್ಯವಾದವನ್ನು ಸಲ್ಲಿಸಿಕೊಳ್ತಾ ಇದ್ದೇವೆ. ನಮ್ಮ ತೀರ್ಪುಗಾರರ ತೀರ್ಪು ಬಾಕಿ ವರಿದೇನೆ ಆ ತೀರ್ಪನ್ನು ಕಂಟಿನ್ಯೂ ಮಾಡ್ತಂದು ವರದಿ ಪುರಂಚಿನ 10 ಪಾಯಿಂಟ್ಲೇನು ಆ ರೀತಿಯಾಗಲಿ ಪಡೆಯುವುದು ಬಂದ್ಬಿಡಂಚಿನ ಬಗ್ಗೆ ತೀರ್ಪುಗಾರರ ಬಗ್ಗೆ ಮಾಹಿತಿನೇ ನನ್ನ ತುಮಕೂರಲ್ಲಿ ಆ ಕುಂಪಲದ ತಂಡ ಸ್ಪರ್ಧೆಡೆ ತಾಸೆ ನಲಿಕೆ ಬಣ್ಣ ಧರಣಿ ಮಂಡಲ ಮುಡಿಯಾಕುನೆಕ್ ಕಾಯಿನ್ ದೆಪ್ಪುನೆಕ್ ಅಂಕ ಉಂಡು ಐತ ಒಟ್ಟಿಗೆ 10 ಅಂಕ ನಿಕಲ್ನ ಎಂಟ್ರಿ ಎಂಚಾಂಡ್ ಬೊಕ್ಕ ನಿಕಲು ಕಲರ್ದು ಎಂಚ ಪಿರ ಪೋಪರ್ ಅವೆಲ್ನ ತೂಪ ಬನ್ನಗ ಬಾರಿ ಪೊರ್ಲುಡು ಜಂಡ ಮೆರವಣಿಗೆ ಬರ್ತಾರೆ ನನ ಮುಲ್ಪರ್ದು ಪೋನಗ ಒಂಜಿ ವಿಜಯೋತ್ಸವ ವಾನಮ್ನೆಡೆ ಆಪುಂಡ ಅವೇ ಸ್ವರೂಪಡೆ ನಿಕೆಲ್ನ ನಿರ್ಗಮನದ ನಿರೀಕ್ಷೆಡೆ ಅಪ್ಪೆ ಪಿಲಿ ವರ ಎದುರು ಬಲೆ ಫೋಟೋಗ್ರಾಫರ್ ನಕಲಿನ ಬಂಜಿ ವರ ಒಂಜಿ ಫೋಟೋ ತೆಪ್ಪಿರು ವರ ಎದುರು ಬಲೆ ವರ ಆಮೇಕ್ ವರ ಒಂತ ಆಮೇಕ್ ತಿರುಗಿಲೆ ಮಾತ ಮೇಕ್ಲ ಒಂತ ಸುತ್ತಬಲೆ ಒಂತ ದುಂಬಲೆ ಎಸ್ ವರದಿ ಪುರಂಚಿನ 10 ಪಾಯಿಂಟ್ಗೆ ಬೋಡಾದು ನಿಗ್ಲ ನಿರ್ಗಮನದ ಒಂಜಿ ಗೊಬ್ಬು ಪ್ರಾರಂಭ ಒಂದುಂಡು ಮಾತ ಅಭಿಮಾನಿಲೊಂದು ಜೋರೇನ ಚಪ್ಪಾಳೆ ಸೇರ್ನಂಚಿನ ಬಂದಲು ಚಪ್ಪಾಳೆ ದೊಟ್ಟಿಗೆ
ಕುಂಪಳ ಟೀಮದ ನಿರ್ಗಮನ ನಮ್ಮ ಎಂಚೆ ಪುಣ್ಣದು ತೋಂತ ಬರಕ ಒಂದು ఆయన ಕೂಡಲೇ ರಡ್ಡಿ ಟೀಮಲು ಬಾಕಿ ಬರಿದ ಅಕೇರಿದ ರಡ್ಡಿ ಟೀಮಲು ನಮ್ಮೊಟ್ಟಿಗೆ ಪೀಲಿಗೊಬ್ಬಡು ಪಾರ್ಟಿಸಿಪೇಟ್ ಮಲ್ಪೇರ ಬಾಕಿ ಬರಿದ ಅಭಿಮಾನಿ ಬಂಧುಲಿನ ಸಪೋರ್ಟ್ ಲಾಸ್ಟ್ ಮುಟ್ಟಲ್ಲ ಎಂಚನೆ ಬೋಡು ಸೊ ಲಾಸ್ಟ್ ಗಾದ 10 ಪಾಯಿಂಟ್ ಕುಪ್ಪಲ ಟೀಮದ ಒಂಜಿ ಗೊಬ್ಬು ಇತ್ತಷ್ಟ ಥ್ಯಾಂಕ್ ಯು ಸೋ ಮಚ್. ಜೋರಾದ ಚಪ್ಪಾಳೆ. SKB ಟೈಗರ್ಸ್ ಕುಂಪಲ ಇವರಿಗೆ ಜೋರಾದ ಚಪ್ಪಾಳೆ ಬರಲಿ. ಅದರ ಜೊತೆಗೆ ಈ ವೇದಿಕೆಯಲ್ಲಿ ಮತ್ತೋರ್ವ ಕಲಾವಿದರು ಓಡಾಡ್ತಾ ಇದ್ದಾರೆ. ಆದರೆ ಅವರು ಯಾವತ್ತೂ ಕೂಡ ಕಲಾವಿದರ ಹಾಗೆ ಅಥವಾ ಒಬ್ಬ ಸೆಲೆಬ್ರಿಟಿ ಹಾಗೆ ಬಂದು ಕೂತ್ಕೊಳ್ಳೋರಲ್ಲ. ಅರ್ಜುನ್ ಕಜೆ ಇಲ್ಲಿದ್ದಾರೆ. ಒಂದ್ಸಲ ಜೋರಾದ ಚಪ್ಪಾಳೆ ಬರಬೇಕು. ನಿಮ್ಮದೇ ಊರಿನಲ್ಲಿ ಹುಟ್ಟಿ ಬೆಳೆದಂತ ಒಬ್ಬ ಕಲಾವಿದ ಇವತ್ತು 27ನೇ ತಾರೀಕಿಗೆ ಸಪ್ತಸಾಗರದಾಚೆ ಎಲ್ಲೋ ಅದರ ಸೆಕೆಂಡ್ ಪಾರ್ಟ್ ಬಿಡುಗಡೆ ಆಗ್ತಾ ಇದೆ. ಮೊದಲನೇ ಪಾರ್ಟ್ ಅಲ್ಲಿ ಒಂದು ಸಣ್ಣ ತುಣುಕನ್ನ ನೋಡಿರ್ತೀರಾ. ಒಂದು ಜೋರಾದ ಚಪ್ಪಾಳೆ ಬರಲಿ. ಅರ್ಜುನ್ ಕಜೆ ಅಲ್ಲಿ ಎಲ್ಲೋ ಇದ್ರು, ಅವರಿಗೆ ಜೋರಾದ ಚಪ್ಪಾಳೆ ಅಭಿನಂದನೆಗಳನ್ನು ಸಲ್ಲಿಸಬೇಕು. ನಿಮ್ಮ ಮುಂದಿನ ಚಿತ್ರದ ನಿಮ್ಮ ಭೂಮಿಕೆ ಏನಿದೆ ಅದು ಯಶಸ್ವಿಯಾಗಿ ಕನ್ನಡ ಚಿತ್ರರಂಗದಲ್ಲಿ ಮತ್ತಷ್ಟು ಉತ್ತುಂಗಕ್ಕೆ ತಾವು ಏರ್ಲಿ ಅಂತ ನಾವು ಈ ವೇದಿಕೆಯಲ್ಲಿ ಆಶಿಸ್ತಾ ಇದ್ದೀವಿ. ಇಡೀ ಪುತ್ತೂರಿನ ಆಶೀರ್ವಾದ ನಿಮ್ಮ ಮೇಲೆ ಇರ್ಲಿ ಅಂತ ಆಶಿಸ್ತೀವಿ. ಇದೀಗ ವೇದಿಕೆಗೆ ನಮ್ಮ
ಮತ್ತೊಂದು ಸೆಲೆಬ್ರಿಟಿ ತಂಡವನ್ನ ಸ್ವಾಗತಿಸುವಂತಹ ಸಮಯ. ವೇದಿಕೆಗೆ ಇನಾಮ್ದಾರ್ ಸಿನಿಮಾದ ನಮ್ಮ ತಂಡ ಇಲ್ಲಿದೆ, ಅವ್ರನ್ನ ವೇದಿಕೆಗೆ ಸ್ವಾಗತಿಸ್ತಾ ಇದ್ದೀನಿ. ಚಿರಶ್ರೀ ಅಂಚನಿ ಈಗಾಗಲೇ ನಮ್ಮ ಕಾರ್ಯಕ್ರಮದಲ್ಲಿ ವೇದಿಕೆಗೆ ಆಗಮಿಸಿದ್ದಾರೆ. ಅವರ ಈ ಅದ್ಭುತ ಸಿನಿಮಾವನ್ನ ಇನ್ನು ಮುಂದಕ್ಕೆ ನಿಮ್ಮ ಮುಂದೆ ಲೋಕಾರ್ಪಣೆ ಮಾಡಲಿಕ್ಕಿದ್ದಾರೆ. ಹಾಗಾಗಿ ಅವರನ್ನ ವೇದಿಕೆಗೆ ಸ್ವಾಗತಿಸ್ತಾ, ಕನ್ನಡ ತುಳು ರಂಗಭೂಮಿ ಅಥವಾ ಸಿನಿಮಾದಲ್ಲಿ ಬಹಳಷ್ಟು ಸಾಧನೆಯನ್ನ ಮಾಡಿ ಬಹಳಷ್ಟು ವಿದ್ಯಾರ್ಥಿಗಳನ್ನು ಹೊಂದಿಕೊಂಡು ಅವರ ಜೊತೆಗೆ ನಿಕಟ ಸಂಪರ್ಕವನ್ನು ಹೊಂದಿಕೊಂಡು ಅದೆಷ್ಟೋ ಮೇರು ನಟರುಗಳು ಕನ್ನಡ ಸಿನಿಮಾದಲ್ಲಿ ಪುನೀತ್ ರಾಜ್ಕುಮಾರ್ ಸರ್ನಂತಹ ಮೇರು ನಟರ ಜೊತೆಗೆ ಇವರು ನಟನೆಯನ್ನ ಮಾಡಿದ್ದಾರೆ. ನಮ್ಮ ಜೊತೆಗೆ ಮಠ ಸರ್ ಇದ್ದಾರೆ, ಅವ್ರನ್ನ ವೇದಿಕೆಗೆ ಅತ್ಯಂತ ಗೌರವಪೂರ್ವಕವಾಗಿ ನಾವು ಸ್ವಾಗತಿಸ್ತಾ ಇದ್ದೀವಿ. ಹಾಗೆ ಇಡೀ ತಂಡವನ್ನ ನಾವು ವೇದಿಕೆಗೆ ಈ ಸಂದರ್ಭದಲ್ಲಿ ನಾವು ಬರಮಾಡಿಕೊಳ್ತಾ ಇದ್ದೇವೆ. ಇನಾಮ್ದಾರ್ ತಂಡಕ್ಕೆ ಆತ್ಮೀಯ ಸ್ವಾಗತ. ಸೊ ನಮ್ಮ ಅನುರಾಗ್ ಬನ್ಲೆಕ್ಕನೆ ಇನಾಮದಾರ್ ಟೀಮ್ ಇತ್ತೆ ನಮ್ಮ ವೇದಿಕೆಗೆ ಬರೋದು. ಇನಾಮದಾರ್ ಬಾರಿ ಮಲ್ಲ ಒಂಜಿ ಸಕ್ಸಸ್ ಅನ್ನು ಪಡೆಯೋಡು ಪಂಡ ಸೇರ್ನಂಚಿನ ಮಾತಿರ್ಲ ಮೂವಿನ ತೂವೋಡು ಹೊಸ ಹೊಸ ಟೀಮಲ್ಲಿ ಬಂದಾಗ ನಮ್ಮ ಒಂಜಿ ಮಲ್ಲ ರೀತಿಯ ಸಪೋರ್ಟ್ ಕೊರಂಡ ಒವೇ ಒಂಜಿ ಕಲಾವಿದರು ನನ್ನ ದುಂಬುಗು ಅಗಲು ಮಾತ್ರ ಬುಲೆಪುನತ್ ಅಗಲೊಟ್ಟಿಗೆ ಪ್ರಂಚಿನ ಕಲಾವಿದರಿಗೆ ಮಾಮಲ್ಲ ಅವಕಾಶ ತಿಕ್ಕಿಲ್ಲ ಕಾಪಂಡು. ಸೊ ಇನಾಮದಾರ ಟೀಮ್ ನಮ್ಮೊಟ್ಟಿಗೆ ವೇದಿಕೆ ಡೊಲ್ಲೇರು ಸಹಜ್ ರೈ ಅಂಡ್ ಟೀಮ್ ಇರ್ಲ ಒಂಜಿ ಸರ್ತಿ ವೇದಿಕೆ ಬರೋಡಕ್ಕೆ ಅನ್ನೋದಿಲ್ಲ. ಶರತ್ ಆಳ್ವ ಇರ್ಲ ಬಲೆ ಅಂಚನೆ ಸಂದೇಶ್ ಶೆಟ್ಟಿ ಈ ಸಿನಿಮಾದ ನಿರ್ದೇಶಕರ ನಮ್ಮೊಟ್ಟಿಗೆ ಅವರೆಲ್ಲ ಈ ವೇದಿಕೆಗೆ ಎದುಕೊಳ್ಳೋದಿಲ್ಲ. ಈ ಸಿನಿಮಾದ ಪ್ರಮೋದ್ ಶೆಟ್ಟಿ ಅವಿನಾಶ್ ಅಂಚಿನ ಮಲಮಲ್ಲ ಕಲಾವಿದರೆಲ್ಲ ಈ ಒಂದು ಸಿನಿಮಾ ನಟನೆಯನ್ನು ಮಂತಿದ್ದಾರೆ. ಅಂಚಾದ ಅಕಲು ಈ ಪೊರ್ತುಡಿ ಕಾರ್ಯಕ್ರಮ ಇದ್ದಾರೆ ಅನ್ನ ಅಕಲೇಗಳ ನಮ್ಮ ಶುಭಾಶೀರ್ವಾದ ತಿರಿಪ ಒಂದು ವೇದಿಕೆ ಮಿತ್ ಹಿರಿಯರ ನಂಚಿನ ಕೆ ಮಠ ಸರ್ ಒಂದು ಎರಡು ಪಾತ್ರ ವಿನಂತಿ ಮತ್ತೊಂದು ಒಟ್ಟಿಗೆ ಸಹಜ್ ರೈ ವೇದಿಕೆಗೆ ಬರೋಡು ಬಂದ ವಿನಂತಿ. ಸಹಜ್ ರೈ ನಮ್ಮ ಸ್ಥಾಪಕ ಅಧ್ಯಕ್ಷರು ದಯಮಾಲ್ ತೀರ್ಲ ವೇದಿಕೆಗೆ ಬರ್ತದೆ ಇನಾಮದಾರದ ಒಂಜಿ ಟೀಮ್ಗೆ ಇನಾಮ ಕೊರಡು ಅಂಚೆ ಕೆ ಮಠ ಎಂಬೇರೆ ಈ ಮೂವಿ ಪಟ್ಟ ದಾದ ಜನಕ್ಲೆ ದಾದೆಗೋಸ್ಕರ ತೂವೋಡು ಈ ಒಂಜಿ ಮಲ್ಲ ಜನಕ್ಲಿನ ತುಂಬುರಡ್ಡ ಪಾತ್ರ ಪರೋಡೋದು ಕೇನೊಂದಿಲ್ಲ. ಮಾತರಿಗಳ ನಮಸ್ಕಾರ. ಯಾನಿ ತುಳುನಾಡದ ಮಣ್ಣು ಇಪ್ಪನಕ್ಕೆ ನಮ್ಮ ತುಳುನಾಡದ ದೈವ ದೇವರಲೆಗ್ ಸೊಲ್ಮೆ ಸಂದ ಒಂದುಲ್ಲೆ ಈ ಸಿನಿಮಾಡು ಈ ಇನಾಮ್ದಾರ್ ಸಿನಿಮಾಡು ತುಳುನಾಡದ ಒಂಜಾತ್ ಕಲಾವಿದರು ಆಕ್ಟ್ ಮಾಡ್ತಿದ್ದೀರು. ದೇಶ ಪ್ರೇಮಿ ಬುಕ ದೇಶ ದ್ರೋಹಿ ಮುಗ್ಲ ರಡ್ಡಿ ಜನತ ನಡುಟು ಉಂಡಾಯಿನ ಈ ಕಥೆನ ನಮ್ಮ ನಿರ್ದೇಶನ ಮಲ್ತಿನಾರು ನಮ್ಮ ಸಂದೇಶ್ ಶೆಟ್ರು ಕುಂದಾಪುರದಾರು. ಈ ಸಿನಿಮಾ ಒಂದೇ ಬರಿಪಿ 27ನೇ ತಾರೀಕು ನಿಕಲ್ನ ಇಲ್ಲದ ಬರಿತ ಥಿಯೇಟರ್ ರಿಲೀಸ್ ಆಯಾರುಂಡು. ದಯದಿ ಇದೆ ನಿಖಲು ಮಾಂತ ಇರ್ಲ ಈ ಸಿನಿಮಾನು ತೂದು ನಮ್ಮ ಸಿನಿಮಾ ತಂಡನು ಗೆಂದಾವಡೊಂದು ನಟ್ಟೋಣವೆ. ಥ್ಯಾಂಕ್ ಯು. ಶ್ರೀಯುತ ಪುನೀತ್ ರಾಜ್ಕುಮಾರ್ ಅವರ ಜೊತೆಗೂ ಕೂಡ ನಟನೆಯನ್ನ ಮಾಡಿರತಕ್ಕಂತಹ ನಮ್ಮ ತುಳುನಾಡಿನ ಒಬ್ಬ ಹೆಮ್ಮೆಯ ನಟ ಶ್ರೀಯುತ ಕೆ ಮಠ ಅವರು ಇನಾಮದಾರ್ ಸಿನಿಮಾವನ್ನ ಥಿಯೇಟರ್ ನಲ್ಲಿ ನೋಡಬೇಕು ಅನ್ನೋದರ ಬಗ್ಗೆ ನಮಗೆ ಮಾಹಿತಿಯನ್ನು ಕೊಟ್ಟಿದ್ದಾರೆ. ನಿಮಗೆ ನಿಜವಾಗ್ಲೂ ಧನ್ಯವಾದಗಳು. ಅಂತ ಮೇರು ವ್ಯಕ್ತಿತ್ವದ ವ್ಯಕ್ತಿಯ ಜೊತೆಗೆ ನಟನೆಯನ್ನ ಮಾಡಿ ಇವತ್ತು ಬಹಳ ಡೌನ್ ಟು ಅರ್ತ್ ಆಗಿ ನಮ್ಮ ಜೊತೆ ಇದ್ದೀರಾ. ನಿಮಗೆ ದೇವರ ಆಶೀರ್ವಾದ ಇರಲಿ. ಹಾಗೇನೆ ಪೂರ್ತಿಯಾಗಿರುವ ಇನಾಮದಾರ ತಂಡ ಒಂದು ದೊಡ್ಡ ಸಕ್ಸಸ್ ಅನ್ನ ಕಾಣಲಿ ಅನ್ನೋದೇ ನಮ್ಮ ಒಂದು ದೊಡ್ಡ ಆಶಯ. ಹಾಗೇನೆ ನಿರ್ದೇಶಕರಿದ್ದಾರೆ, ಒಂದು ಟ್ರೇಲರ್ ಕೂಡ ಇದೆ. ಆ ಟ್ರೇಲರ್ ಅನ್ನ ನೋಡುವ ಸಂದರ್ಭ. ಅನುರಾಗ್ ಟ್ರೇಲರ್ ನೋಡುವಲ್ಲ? ಎಸ್ ಪ್ರಜ್ವಲ್ ಈಗ ಇನಾಮದಾರ ತಂಡದ ಚಿತ್ರದ ಒಂದು ಟ್ರೇಲರ್ ಹೇಗಿದೆ ಅಂತ ನೋಡ್ಕೊಂಡು ಬರುವ. ಕನ್ನಡದ ನೆಲದಲ್ಲಿ ಛತ್ರಪತಿ ಶಿವಾಜಿನ ಆರಾಧನೆ ಮಾಡಿಕೊಂಡು ಬಂದ ಈ ಇನಾಮ್ದಾರ್ ವಂಶದಾಗ ಶಿವಾಜಿ ಶಿವಾಜಿ ತರಹ ಒಬ್ಬ ಧರ್ಮ ಪ್ರೇಮಿ ಹುಟ್ಟುತ್ತಾನ ಅಂದ್ಕೊಂಡೆ. ಪಶ್ಚಿಮ ಘಟ್ಟದ ತಪ್ಸೆಗುಡ್ಡದ ಕಾಡಿನ ಜನರ ಸಂಸ್ಕೃತಿ ಈ ಕಪ್ಪು ಬಣ್ಣ. ನಾವು ಸತ್ರು ಕಾಡಿನ ನಂಬಿಕೆ ಪದ್ಧತಿನ ಬಿಡುವರಲ್ಲ. ನಾನು ಬೆಳ್ಕಲ್ ಸ್ಟೇಷನ್ಗೆ ಪೋಸ್ಟಿಂಗ್ ಆಗಿ ಬಂದು ತಪ್ಸೆ ಗುಡ್ಡದ ಬಗ್ಗೆ ವಿಚಾರ ಮಾಡಿದಾಗ ಕಾಡಿನ ನಾಯಕ ಕಾಳಿಂಗನ ಕರಾಳತೆಯ ಘೋರ ರೋಚಕ ಅಧ್ಯಾಯ ಗೊತ್ತಾಯಿತು. ಈ ಕರಡಿ ಕಾಮ ಯಾರು? ಆ ಕರಡಿ ಕಾಮ ಎಲ್ಲಿರ್ತಾನೆ ನಮ್ಗೆ ಅಂತ ಗೊತ್ತಿತ್ತು.
ಈ ಹೋರಾಟದಲ್ಲೂ ನಾವು ಸತ್ರು ಅಡ್ಡಿಲ್ಲ. ನಮ್ಮ ಮುಂದಿನ ಜನಾಂಗ ಆದ್ರೂ ಒಳ್ಳೆ ರೀತಿಲಿ ಬದುಕಲಿ. ಬೆಂಕಿ ಕಡ್ಡಿ ಕೀರಿದೆ. ಕಾಮರ ಬರುತ್ತಾ ನಿಲ್ಬೇಡಿ. ಕರಡಿ, ನೀನ್ ಹಾಕಿ ಚಿತಿ ಯಾವುದೇ ಕಾರಣಕ್ಕೆ ಹಾಳಾಗಂಗಿಲ್ಲ ತಿಳ್ಕೊ. ನೀನೇನ್ ಹಾಕಿಯಲ್ಲ ಈ ಚಿತಿಯೊಳಗ ನಿನಗ ಮತ್ತೆ ನಿನ್ ಚೆಲಗಳಿಗೆ ಹಾಕಿ ಸುಟ್ಟು ಭಸ್ಮ ಮಾಡ್ಬಿಡ್ತೀನಿ. ನಮ್ಮನ್ನೀ ಬಿಳಿ ತೊಗಲಿನ ಊರಿನ ಜನಗಳ ಕಾಂಬ ರೀತಿಯೇ ಬೇರೆ. ಸಮಾನತೆ ಇವ್ರು ಕೊಡುವುದಿಲ್ಲ, ನಾವೇ ತಗೊಂಡು. ಏನೋ ಇದೆ ಮಾತ್ರ ಸಿನಿಮಾದಲ್ಲಿ. ಎಸ್, ಸೊ ಇನಾಮ್ದಾರ್ ಎಸ್, ನಿರೀಕ್ಷೆಯನ್ನ ಹುಟ್ಟಿಸಿದೆ. ನಾವೆಲ್ಲ ವೀಕ್ಷಕರು ಥಿಯೇಟರ್ಗೆ ಹೋಗಿ ಇನಾಮ್ದಾರನ್ನ ನೋಡಿ ಅವರಿಗೆ ಬಹುಪರ ಕೇಳಲಿ. ಕಪ್ಪು ಸುಂದರಿಯ ಸುತ್ತ ಅಂತ ಒಂದು ಟ್ಯಾಗ್ ಲೈನ್ ಇದೆ, ಆದ್ರೆ ಒಬ್ರು ಸುಂದರಿ ಸಿನಿಮಾದಲ್ಲಿದ್ದಾರೆ. ಚಿರಶ್ರೀ ಅಂಚನ್ ಅವರು ಸಿನಿಮಾದ ಬಗ್ಗೆ ಹಾಗೆ ನಮ್ಮ ವೇದಿಕೆಯಲ್ಲಿ ಒಂದೆರಡು ಮಾತನಾಡಬೇಕು ವಿನಂತಿಸಿಕೊಳ್ತಾ ಇದ್ದಾರೆ. ಮಾತರೆಗ್ಲ ನಮಸ್ಕಾರ. ಫಸ್ಟ್ಲಿ ಥ್ಯಾಂಕ್ ಯು ಎಂಕ್ಲೆ ನೀನು ಈ ತೊಂಜಿ ಪೊರ್ಲದ ಕಾರ್ಯಕ್ರಮಕ್ಕೆ ಇನ್ವೈಟ್ ಮಾಡ್ತೇನೆಕ್ ಮಸ್ತ್ ಖುಷಿ ಆವೊಂದುಂಡು. ಅಂಚನೆ ಇನಾಮ್ದಾರ್ ಸಿನಿಮಾ ಒಂದುವೇ ಬರ್ಪಿನ ಅಕ್ಟೋಬರ್ 27 ರಿಲೀಸ್ ಆವೊಂದುಂಡು. ಸಿನಿಮಾದ ಬಗ್ಗೆ ನೋಡಂಡ ಒಂಜಿ ಬೇತೆನೆ ಒಂಜಿ ಸ್ಟೋರಿ ಪತ್ತೊಂದು ಸಿನಿಮಾ ಮಲ್ದ. ಸೊ ಅವು ಸಿನಿಮಾದ ಬಗ್ಗೆ ಇಂಕಲ್ನ ಡೈರೆಕ್ಟರ್ ಪಂಡ ಇಟ್ಸ್ ಬೆಟರ್. ಸೊ ಸಿನಿಮಾ ರಿಲೀಸ್ ಹಾಕೊಂಡು ಸಿನಿಮಾ 2 hours ನಿಕ್ಲೆಗ್ ಒಲ್ಪಲ್ಲ ಬೋರ್ ಆಪುಜಿ ಪನ್ಪಿನ ಕಾನ್ಫಿಡೆನ್ಸ್ ಎಂಕುಲ್ ಕೊರ್ಪ ಥಿಯೇಟರ್ ಬಲೆ ನಿಕಲ್ನ ಫ್ಯಾಮಿಲಿ ಫ್ರೆಂಡ್ಸ್ ಮಾತ್ರ ತೊಂದು ಸಿನಿಮಾ ತೋಲೆ. ಥ್ಯಾಂಕ್ ಯು. ಎಲ್ಲರಿಗೂ ನಮಸ್ತೆ. ತುಳುನಾಡಿನ ಸಮಸ್ತ ಜನಕ್ಕೆ ನನ್ನ ಹೃದಯ ಸ್ಪರ್ಶಿ ವಂದನೆಗಳನ್ನು ತಿಳಿಸ್ತೀನಿ. ನಾನು ಕೂಡ ಕರಾವಳಿ ಭಾಗದ ಉಡುಪಿ ಜಿಲ್ಲೆಯ ಕುಂದಾಪುರ ತಾಲೂಕಿನ ಯುವಕ. ಈ ಸಿನಿಮಾ ಕಪ್ಪು ಮತ್ತು ಬಿಳಿ ವರ್ಣಗಳ ನಡುವಿನ ಸಂಘರ್ಷ. ಒಂದು ಕಡೆ ಛತ್ರಪತಿ ಶಿವಾಜಿ ಮಹಾರಾಜನ ಆರಾಧಕರಾದರೆ ಇನ್ನೊಂದು ಕಡೆ ಶಿವನ ಆರಾಧಕರ ನಡುವಿನ ವರ್ಣ ಭೇದದ ಸಂಘರ್ಷವನ್ನು ಇಟ್ಟುಕೊಂಡು ಈ ತುಳುನಾಡು ಕರಾವಳಿ ಭಾಗದ ಮಣ್ಣಿನ ಕತೆ, ಇಲ್ಲಿಯ ಸತ್ವ, ಇಲ್ಲಿಯ ತತ್ವಗಳನ್ನು ಇಟ್ಟುಕೊಂಡು ಇನಾಮ್ದಾರ ಮೂಲಕ ಕಪ್ಪು ಸುಂದರಿಯ ಜೊತೆಗೆ ನಾವು ಇದೇ 27 ರಾಜ್ಯಾದ್ಯಂತ ಬಿಡುಗಡೆ ಮಾಡ್ತಾ ಇದ್ದೀವಿ. ಶರತ್ ಲೋಹಿತಾ ಶಾ, ಅವಿನಾಶ್ ಸರ್, ಥ್ರಿಲ್ಲರ್ ಮಂಜು, ಹಾಗೆ 𝐿 ಕೆ ಮಠ ಸರ್, ಇನ್ನು ಘಟಾನುಘಟಿ ಸ್ಯಾಂಡಲ್ವುಡ್ನ ನಾಯಕರು ಈ ಚಿತ್ರದಲ್ಲಿ ಕಾಣಬಹುದು. ಭಿನ್ನವಾದ ಒಂದು ಸೆಮಿ ಫ್ಯಾಂಟಸಿ ಸಿನಿಮಾವನ್ನು ನಿಮ್ಮ ಮುಂದೆ ತಂದಿದ್ದೀವಿ. ನಿಮ್ಮೆಲ್ಲರ ಪ್ರೀತಿ ವಿಶ್ವಾಸ ಈ ಕರಾವಳಿ ಹುಡುಗನ ಮೇಲೆ ಇರಲಿ, ಇಡೀ ನಮ್ಮ ಚಿತ್ರತಂಡದ ಮೇಲೆ ಇರಲಿ ಅಂತ ಕೈ ಮುಗಿದು ಹೃದಯದಿಂದ ಬೇಡ್ತಾ ಕೇಳ್ಕೊತೀನಿ. 27ಕ್ಕೆ ಚಿತ್ರಮಂದಿರಕ್ಕೆ ಬಂದು ನೋಡಿ ನಮ್ಮಂಥ ಬಡ ಕಲಾವಿದರನ್ನ ಬೆಳೆಸಿ ಅಂತ ಕೇಳ್ಕೊತೀನಿ. ಕಲಾವಿದರು ಬಡವರಾದರೂ ಕೂಡ ಕಲೆ ಶ್ರೀಮಂತ. ಹಾಗಾಗಿ ಆ ಕಲೆಗೆ ನೀವು ನಿಮ್ಮ ಬೆಲೆಯನ್ನ ನೀವು ಕೊಡಬೇಕು ಅಂತ ನಿಮ್ಮಲ್ಲಿ ಕೇಳಿಕೊಳ್ತಾ ಇಡೀ ಸಿನಿಮಾ ತಂಡಕ್ಕೆ ನಾವು ಶುಭಾಶಯಗಳನ್ನು ಕೊಡ್ತೀವಿ. ಆ ಮಹಾಲಿಂಗೇಶ್ವರ ದೇವರ ಆಶೀರ್ವಾದ ಈ ವೇದಿಕೆಯಲ್ಲಿ ನಿಂತ ಮೇಲೆ ಅದು ಶತಸಿದ್ಧ. ಹಾಗಾಗಿ ನಿಮ್ಮ ಮೇಲೆ ಸದಾ ಅದಿರಲಿ ಅಂತ ನಾವು ನಮ್ಮೆಲ್ಲ ತಂಡದ ಪರವಾಗಿ ನಿಮಗೆ ಶುಭವನ್ನು ಹಾರೈಸ್ತಾ ಧನ್ಯವಾದ ಅರ್ಪಿಸ್ತಾ ಇದ್ವಿ. ಸೊಲ್ಮೇಲು ಇಡೀ ಚಿತ್ರತಂಡಕ್ಕೆ ಇನಾಮ್ದಾರ್ 27 ತಾರೀಕಿದಾನಿ ಸಿನಿಮಾ ಮಂದಿರ ಬರೋದುಂಡು ಮಾತಿರ್ಲ ಈ ಸಿನಿಮಾನ ತೂದು ನಮ್ಮ ಊರ್ದ ಕಲಾವಿದ ಪ್ರೋತ್ಸಾಹ ಮಾಡ್ಕೊಡೋದು ವಿನಂತಿ ಮತ್ತದಲ್ಲ. ಆಯ್ತಾ, ಒಟ್ಟಿಗೆ ಈತ ಕಾಂಡದ ಕಾರ್ಯಕ್ರಮ ಮುಗಿಪುನಂಚಿನ ಪುರ್ತದಾಡೆ ಬರೋದಿಲ್ಲ. ನನ್ನ ರಡ್ ತಂಡರು ಈ ವೇದಿಕೆ ಮಿತ್ತು ಬರ್ರೆರು ಅಕಲು ರಡ್ ತಂಡಲ್ಲ ವೇದಿಕೆ ಮಿತ್ತು ಬತ್ತಿ ಬೊಕ್ಕ ನಮ್ಮ ಇನಾಮಿಯರಿಗೆ ತಿಕ್ಕೊಂಡು ತೂವೆರಲ್ಲ ಆಡ ಐದು ದುಂಬು ಒಂದು ಶುರು ಒಂದು ಅಂತ್ಯ ಆವಡು ತಂಡ ಶುರು ತಡೆಗೆ ಪೋಕ ಕಾಂಡೆ ಮಾತಾ ಮಲ್ಲಮಲ್ಲ ಘಟಾನುಘಟಿ ಬೆನ್ನಿನ ವೇದಿಕೆಗೆ ಎದುಕುರೊಂದು ಸಭಾ ಕಾರ್ಯಕ್ರಮ ಪಂಪುನಂಚಿನ ಬಾರಿ ಜವಾಬ್ದಾರಿಯುತವಾಯಿನಂಚಿನ ಒಂಜಿ ಕೆಲಸದ ನಿರ್ವಹಣೆ ಮಂತಿನಂಚಿನ ಹೇಮಾ ಜಯರಾಮ್ ದಯಮಂತದ ವೇದಿಕೆಗೆ ಬರೋದು ವಿನಂತಿನ ಮಂತದಲ್ಲೇ ಚಪ್ಪಾಳೆ ಈ ಪುತ್ತೂರು ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಪುತ್ತೂರು ಅಂಚನೆ ಈ ನಮ್ಮ ಪೊರ್ಲದ ಪುತ್ತೂರ್ದ ಪಿಲಿಗೊಬ್ಬು 2023 ಜೈತ ವೇದಿಕೆ ಅರ್ನ ಒಂಜಿ ಸಹಕಾರಗಾದ ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಲ್ಲ ಸ್ಮರಣಿಕೆ ಕೊರ್ಪುನ ಮುಖಾಂತರ ಅರೆಗೆ ಎಂಕಲು ಕೃತಜ್ಞತೆ ಅರ್ಪಿಸ್ತಾ ಒಂದುಲ್ಲ ನಿಖಲ್ನ ಜೋರ್ದ ಕೈತಾಡಿಲ ಅರ್ನೊಟ್ಟಿಗೆ ಉಪ್ಪುಡು ಅರೆಗೆ
ನನಾತೆ ಮಲಮಲ ವೇದಿಕೆಯಲ್ಲೂ ತಿಕ್ಕಡನೆಗಳು ಆಶಿಸೋದು ನಮ್ಮ ತಂಡದೊಟ್ಟಿಗೆ ಸಹಕಾರ ಏಪಾಗಲು ಪಡೆದು ಬೇಡ ಸೊಲ್ಮೇಲೆ ಥ್ಯಾಂಕ್ ಯು ಸೋ ಮಚ್. ಸ್ವಲ್ಪ 1.5 ಗಂಟೆ ಇಡ್ತೆ ರಾತ್ರಿ 11 ಗಂಟೆ ಮುಟ್ಟಲ್ಲ ನಮ್ಮ ಒಟ್ಟಿಗೆ ಇದ್ದಿದ್ದೆ ಸಂಪೂರ್ಣವಾದ ನಿರ್ವಹಣೆ ಮಾಡ್ತನಲ್ಲಿ ಅವ್ರನ್ನ ಪಾತ್ರ ಇತ್ತು. ಥ್ಯಾಂಕ್ ಯು ಸೋ ಮಚ್ ಬರೋದು ನನ್ನ ತುಂಬದ ಟೀಮನ್ನು ನಮ್ಮ ವೆಲ್ಕಮ್ ಅಲ್ಬಗ ತೀರ್ಪುಗಾರ ಪರ್ಮಿಷನ್ ಕೊಟ್ಟ ನೆಕ್ಸ್ಟ್ ಟೀಮ್. ಎಸ್ ನನ್ನ ಈ ನನಾಥ ರಂಗೇರನು ದಯಪನಕ ಅಕ್ಕೇರಿದ ರಟ್ಟು ತಂಡಲು ಮಾತ್ರ ಒರಿದಿನಿ ಅಕಲು ವೇದಿಕೆಗೆ ಬರೊಂದುಲ್ಲಿರು ಇತ್ತ ಬರ್ಪುನಂಚಿನ ತಂಡ ಏರೆಂದು ಪನ್ನಗ ಈ ಊರುಂಡತೆ ಈ ಊರದ ಬಗ್ಗೆ ಬರೋಡಾಪುಡು പക്ഷ ಮುಳಿಯಿಂದಡಿತಿನಾತ್ ಪಿಲಿಕುಲು ಒವ್ವೆ ಕಾಡ್ಲ ತಿಕ್ಕಾಯಿರು ದಯಪನ್ನಗ ಮಂಗಳಾದೇವಿದ ಸುತ್ತಮುತ್ತಲು ಪುನಂಚಿನ ಆತ ಊರು ದಾದೊಂಡ ಆ ಮಂಗಳಾಂಬಿಕೆನ ಒಂಜಿ ಆರಾಧನೆ ಮಂತೊಂದು ಮಂಗಳಾಂಬಿಕೆ ಪಿದಡ್ನಾಗ ಸೇವಾ ರೂಪಡ್ ಪಿಲಿಕುಲಾದ ಜತ್ತು ಬರ್ಪುನ ನಮ್ಮ ರಾಜಣ್ಣೆಲ್ಲ ಅವೆಲ್ಲೇ ತೊಜಪಾದರು ಅಂಚಾದ ಮುಳಿ ಇತ್ತಲು ಮುಳಿ ಬಿತ್ತಲು ಪನ್ಪ ಆ ಬಿತ್ತಿಳ್ಳು ಸುಮಾರು ಪಿಲಿಕುಲ್ಲ ಐಟ್ ಒಂಜಿ ತಂಡನ ವೇದಿಕೆ ಎದುರ್ಕೊಂಡುಲ್ಲ ಜಗದಾಂಬ ಹುಲಿ ಪಂಪನಂಚಿನ ಪುದರ್ ಪತ್ತೊಂದು ವೇದಿಕೆಗೆ ಬರ್ಪನಂಚಿನ ಮುಳಿ ಇತ್ಲು ಫ್ರೆಂಡ್ ಸರ್ಕಲ್ ಮಕ್ಕಳಿಗೆ ಜೋರ್ದ ತಾಟಿ ಬರೋಡು MFC ಮುಳಿ ಇತ್ಲು ಜಗದಾಂಬ ಹುಲಿ ವೇದಿಕೆ ಮೇಲೆ ನಿಮ್ಮೆಲ್ಲರ ಜೋರಾದ ಚಪ್ಪಾಳೆ ಬರಲೇಬೇಕು. ಕೊನೆಯ 2 ತಂಡಗಳು ಪುತ್ತೂರು ಚಪ್ಪಾಳೆ ಜೋರಾಗಿ ಬರಲಿ. ವೇದಿಕೆ ಮೇಲೆ MFC ಜಗದಾಂಬ ಹುಲಿ. ಪಿಲಿಕಪ್ಪು 2023ಕ್ಕೆ 9ನೆಯ ತಂಡವಾಗಿ ಮುಳಿ ಹಿತ್ಲು ಫ್ರೆಂಡ್ಸ್ ಸರ್ಕಲ್ ಜಗದಾಂಬ ಹುಲಿ ಮಂಗಳದೇವಿಯ ಸುತ್ತಮುತ್ತಲಲ್ಲಿ ಹುಲಿಗಳ ಅರ್ಭಟವನ್ನು ತೋರಿಸಿರುವ ಮಂಗಳೂರಿನ ಕೆಚ್ಚೆದೆಯ ಹುಲಿಯ ತಂಡದ ಆಗಮನಕ್ಕಾಗಿ ಕ್ಷಣಗಣನೆ ಪ್ರಾರಂಭವಾಗಿದೆ. 3, 2, 1 ಚಪ್ಪಾಳೆಯ ಮೂಲಕ ಜಗದಾಂಬ ಹುಲಿ ಪಿಲಿಕಪ್ಪು 2023ರಲ್ಲಿ
ಸೂಪರ್ ಓಕೆ. ನಮ್ಮ ನವನೀಶ್ ಶೆಟ್ಟಿ ಕದ್ರಿ ಮೇರೆ ಪನ್ನ ಲೆಕ್ಕನೆ ಚಪ್ಪಾಳೆ ಕೊರ್ಲೆ ಎಂದು ನಮ್ಮ ಪನೋಡೊಂದಿಚ್ಚಿ ಕುಲ್ಲನಂಚಿನ ಮಾತ ನಮ್ಮ ಬಂಧುಲು ಅಗಲಾತೆ ಚಪ್ಪಾಳೆ ಕೊರ್ನಂಚಿನ ಮಾಮಲ್ಲ ಪಿಲಿ ಮುಳಿಹಿತ್ಲ ಫ್ರೆಂಡ್ ಸರ್ಕಲ್ ಅನ್ರಾಗ ಎಕಡೆ ಪನ್ನ ಲೆಕ್ಕನೆ 1 ನಿಮಿಷನ ಬಾಕಿ 30 ಸೆಕೆಂಡ್ ಬಾಕಿ 21 ನಿಮಿಷನಾಗ ಪುತ್ತೂರದ ಪಿಲಿ ಅಂಚನೆ ಕರಿ ಪಿಲಿ ಕರಿ ಹುಲಿ ಹಾಗೇನೆ ಪುತ್ತೂರಿನ ಶ್ರೇಷ್ಠ ಹುಲಿ ಅನ್ನುವಂತಹ ಪಟ್ಟವನ್ನು ಪಡೆದುಕೊಳ್ಳುವುದಕ್ಕೆ ಇನ್ನು 20 ಸೆಕೆಂಡ್ಗಳ ಬಾಕಿ. ಮಂಗಳ ದೇವಿ ಹಿಡಿದ ಬತ್ತಿನಂಚಿನ ಈ ಜವಡರಿಗೆ ಅನುಸರಿಸಿ ಚಪ್ಪಾಳೆ ಕೊರಳಿಯ ಮಾತಾಡಲ ಒಟ್ಟಿಗೆ ಪವರ್ ಲಾಸ್ಟ್ 4 ಕೊರಳಿಯ ಮಾತಾಡಲ ಒಟ್ಟಿಗೆ ಪವರ್ ಲಾಸ್ಟ್ 5 4 3 2 1 go. ಜಗದಂಬ ಹುಲಿ ಮುಳಿತ್ರು ಫ್ರೆಂಡ್ ಸರ್ಕಲ್ ಎಂಗುಲು ಕೇನುಜ ನಿಖಿಲ್ನ ಕಡೆ ಹಿಡ್ದು ಸದ್ದು ಬರ್ಪುನೊಂದಾಣ 1 ನಿಮಿಷ ಕಾಪು. ಜಗದಂಬ ಹುಲಿ ಜಗತ್ತಿಗೆ ಏಕೈಕ ಹುಲಿ, ಜಗತ್ತಿಗೆ ಒಂದೇ ಹುಲಿ, ಜಗತ್ತಿನಲ್ಲಿ ಒಂದೇ ಹುಲಿ, ಅದು ಜಗದಂಬ ಹುಲಿ. ರಾತ್ರಿಯ 11 ಗಂಟೆಯ ಸಮಯದಲ್ಲೂ ಕೂಡ ಕುಳಿತಂತ ಅಭಿಮಾನಿಗಳನ್ನ ಚೇರ್ನಿಂದ ಎದ್ದು ಚಪ್ಪಾಳೆ ಹೊಡೆಯುವಂತೆ ಮಾಡಿರುವ ಜಗದಂಬ ಹುಲಿ. ದಿಸ್ ಈಸ್ ದ ಪವರ್. ಅದರ ಜೊತೆಗೆ ಈ
ಜಗದಂಬ ಹುಲಿಯನ್ನು ಕುಣಿಸಿದಂಥ ನಮ್ಮ ತಾಸೆ, ಡೋಲು, ಟ್ರಂಪೇಟ್ ಹಾಗೆ ಎಲ್ಲ ನಮ್ಮ ಕಲಾವಿದರಿಗೆ ಜೋರಾದ ಚಪ್ಪಾಳೆ ಬಂದು ತಂಡಕ್ಕೂ ಕೂಡ ಫ್ರೆಂಡ್ ಸರ್ಕಲ್ ಜೋರು ತಾಟಿ ಬರಡಿ ತುಲೆ ಜಗದಂಬ ಪಿಲಿತ್ತ ಪಿರವು ಕೆಲಸ ಮಾಲ್ತಿನಂಚಿನ ಗುಂಡು ಪಿನ್ನ ಕುತ್ತಿನಂಚಿನ ಒಂದು ವ್ಯಕ್ತಿಗೆ ಸಮೇತ ಒಂದು ಚೋರನ ಚಪ್ಪಾಳೆ ಪರ್ಫಾರ್ಮೆನ್ಸ್ ಮೂಲಕ ಜೊತೆ ಕೆಲಸ ಅಲ್ಲುಂಡು. ಸೊ ಸೀರಿಯಸ್ಲಿ ದೇವರೆಡ್ಡೆ ಮಾಲ್ಪಡು ಪಿಲಿಗೊಪ್ಪದ ಮೈನ್ ಆಕರ್ಷಣೆಗಳು ತಂಡದ ಗುರುಕರ್ಣಗಳು ವೇದಿಕೆಗೆ ಬರೋಡು. ಜಗತಗಲಗಳಲ್ಲಿ ಜಗದಂಬ ಹುಲಿಯ ಆರ್ಭಟವನ್ನು ನೋಡಾಗಿದೆ. ಜಗತ್ತಿನ ಎಲ್ಲೆಡೆ ಕುಳಿತು ಕೂಡ ರಾತ್ರಿಯ 11 ಗಂಟೆಯ ಬಳಿಕವೂ ನೇರ ಪ್ರಸಾರದಲ್ಲೂ ಕೂಡ ಚಪ್ಪಾಳೆಯನ್ನು ಕೊಟ್ಟಿರುವ ಸಾವಿರಾರು ಮಂದಿ ಅದು ಜಗದಂಬ ಹುಲಿ. ರಡ್ಡು ಕಿನ್ನಿ ಪಿಲಿಕಲು ಅಂದ್ರಾಗ ಬಂದ್ಪೇರಾಯ್ತ ಬಗ್ಗೆ ರಡ್ಡು ಎಸ್ ಏತ್ ಬ್ಯೂಟಿಫುಲ್ ಆದ ಏತ್ ಎನರ್ಜಿ ಅಗ್ಲಿನ ಬಣ್ಣ ಆದಿಪ್ಪು, ಎನರ್ಜಿ ಆದಿಪ್ಪು, ಜನಕ್ಲಿನ ಸಪೋರ್ಟ್ ಆದಿಪ್ಪು, ತಾಸೆ ಆದಿಪ್ಪು, ಈ ಮ್ಯಾನೇಜ್ಮೆಂಟ್ ಆದಿಪ್ಪು, ಸೇರ್ನಂಚಿನ ಅಭಿಮಾನಿಲಿನ ಒಂದು ಪ್ರೋತ್ಸಾಹ ಆದಿಪ್ಪು, ಮಾತಲ ತಿಕ್ಕಿದಿಪ್ಪುರಂಚಿನ ರಾತ್ರಿದ ಪೊರ್ತುಡು ಜಗದಂಬ ಜಗತ್ತಿಗೆ ನಂಬರ್ 1 ಆಪುರಂಚಿನ ಸಾಧ್ಯತೆ ಇಲ್ಲದೆ ಈ ಪಿಲಿಗೊಪ್ಪುದಾದೊಂಡ ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಪುತ್ತೂರು ನಡಪಾಯಿನಂಚಿನ ಸುರೂತ ವರ್ಷದ ಈ ಕಾರ್ಯಕ್ರಮ ತೀರ್ಪುಗಾರ ನಕ್ಲೆಗೆ ಟೆನ್ಷನ್ ಒಂತೆ ಬುಂಡುಂದಾಡ ಮೂಲ ಸೇರ್ದಿನಂಚಿನ ಪ್ರತಿ ಊರಿಯ ಕಲಾಭಿಮಾನಿಲ್ಲ ನಮ್ಮ ಜಿಲ್ಲೆದ ಬಲಿಷ್ಠ ತಂಡದ ಪೊರ್ಲುದ ಪಿಲಿತ ಗೊಬ್ಬನು ತೂಡು ಪಂಪಿನವು ಅಕಲ್ನ ಉದ್ದೇಶ ಐತೆ ಇನಾಮಗೆಂದು ರಾವು ಬೇತ ವಿಷಯ ಅಥವಾ ಇನಾಮಗೆಂದು ಜನ ಬೇತ ವಿಷಯ ಆಂಡ ಈ ವೇದಿಕೆಗೆ ಬತ್ತು 23 ನಿಮಿಷ ತಾಟಿನಿಗೆ ಎಂದಿರಂದಾಡ 5 ಮಲ್ಲ ಇನಾಮ್ ಬೇತ ಓಲೈಚಿ ಅಂಚಾದು ಜಗದಂಬ ಹುಲಿ ಮುಳಿತ್ಲು ಫ್ರೆಂಡ್ ಸರ್ಕಲ್ ತಂಡದ ನಮ್ಮ ಪ್ರೇಕ್ಷಕರನ್ನ ಕೆಲವೊಂದು ತಾಟಿನ ಕೇಂದಾಡು ಆಂಡ ಐತ ಉಲ ಇಲ್ಲ ಒಂಜಾತ ತಪ್ಪುಲು ಪುಂಡು ಐಕೋಸ್ಕರ ಅಂದ್ರೆ ಐಕ ಸರಿಯಾಗಿ ನಂಚಿನ ವ್ಯಕ್ತಿಲೇ ನಾಲ್ಕು ಕುಲ್ಲಾದ ಅಂಚಾದ ಹಿರಿಮೆದ ನಮ್ಮ ತೀರ್ಪುಗಾರ ನಡೆ ಪೋಂದುಲ್ಲ ತಾರಾನಾಥ್ ಶೆಟ್ಟಿ ಬೋಳಾರ್ ಸರ್ ಈ ಒಂಜಿ ತಂಡದ ಬಗ್ಗೆ ಮುಳಿತ್ಲು ಫ್ರೆಂಡ್ ಸರ್ಕಲ್ ಇರೆಗ ಈ ತಂಡದ ಪರಿಚಯ ಒಪ್ಪು ಕುಡ್ಲಾಡು ಮಸ್ತ್ ಮಲ್ಲ ಒಂಜಿ ಕಜ್ಜನ ಮಂತ್ರಿನ ತಂಡ ಅಂಚಾದ ಇನಿತ ಈ ಪಿಲಿನಲ್ಲಿ ಪಿಲಿಗೊಪ್ಪು ಎಂಚಾಣಂದ್ ಇರ್ಬೋದು ತೀರ್ಪುಗಾರ ಹಿಡ್ದಲ್ಲ ದುಂಬು ಪ್ರೇಕ್ಷಕರ ಕೊರನ ಚಪ್ಪಲೆ ನಕ್ಲಿಗೆ ಒಂಜಿ ಎಡ್ಡೆ ತೀರ್ಪು ಒಂದೇ ಅನ್ಬಂದಿಲ್ಲ ನಿಜವಾದಲ್ಲ ವೆರಿ ಗುಡ್ ಪರ್ಫಾರ್ಮೆನ್ಸ್ ಆಲ್ರೌಂಡರ್ ಪರ್ಫಾರ್ಮೆನ್ಸ್ ಅಂತಿದ್ದೆ ಮೆಕಲ್ನ ಸುರುಕು ಬರ್ಪುನ ಆ ಜೆಂಡ ಮೆರವಣಿಗೆ ನಮ್ಮ ವಾದ್ಯದ ಕುಲ ಸತ್ಯಂ ಶಿವಂ ಸುಂದರಂ ದೊಂಜಿ ಪದ್ಯ ಪಾರ್ದು ಬರ್ಪುನ ಪುರ್ತು ಬಾರಿ ಎಡ್ಡೆ ಆತಂದ್ರೆ ಆ ಜೆಂಡೆಡು ನಮ್ಮ ದುಂಬುದ ಬಿರಾಕದ ತೊಪ್ಪಿ ಅಂಚೆನೆ ಚಡ್ಡಿ ಆ ಲಟ್ಟೆ ಪೂರ ಇಟ್ಟಿತ್ತು ಅಂಚಾದು ಪುನಗ ಬಾರಿ ಶೋಕದ ಒಂಜಿ ನಿಕ್ಲಿನ ಫಸ್ಟ್ ಎಂಟ್ರಿ ಧರಣಿ ಮಂಡಲೋಡು ಮಂತಿನ ಬೇಲೆ ಪನ್ನೋಡ ಸುಮಾರುಂಡು ಅಪ್ಪೆ ಪಿಲಿ ತೊಟ್ಟಿಗೆ ರಡ್ಡು ಕಿನ್ನಿ ಪಿಲಿ ಒಟ್ಟಿಗೆ ನಲ್ತೊಂದಿತ್ತುಂಡು ಕಿನ್ನಿ ಪಿಲಿ ಪಲ್ಟಿ ಪಾಡೊಂದು ಒಪ್ಪುಂಡು ಮಲ್ಲ ಪಿಲಿ ಐತೊಟ್ಟಿಗೆ ಒಬ್ಬೊಂದು ಒಪ್ಪುಂಡು ಎಂಕ್ ತೋಜುಂಡು ಆ ರಡ್ಡು ಕಿನ್ನಿ ಪಿಲಿ ನಮ್ಮ ನಿಜ ಜೀವನೋಡ್ಲ ತನ್ನ ಅಪ್ಪೆಗೆ ರಡ್ಡು ಅಮರ್ ಜೋಕುಲು ಇತ್ತನ ರಡ್ಡು ಜೋಕುಲು ಎಂಚೊಪ್ಪ ಒಂಜಿ ಬಾಲೆ ಬಾರಿ ಸಾದು ಉಪ್ಪುಂಡು ಒಂಜಿ ಬಾಲೆ ಬಾರಿ ಪೋಕರಿ ಉಪ್ಪುಂಡು ಆ ಒಂಜಿ ಬೊಕ್ಕೊಂಜಿ ಆ ಕಿನ್ನಿ ಪಿಲಿ ತೊಂಜಿ ಪೋಕರಿ ತಿಂಡು ಆ ಒಂಜಿ ಪಲ್ಟಿ ಹಾಕೊಂಡವು ಇಡೀ ನಮ್ಮ ವೇದಿಕೆನೆ ಗದ್ದಾದ ಪಾಡೊಂಡು ಲಾಸ್ಟ್ಗೆ ಓಡಿ ಮುಟ್ಟ ಬಣ್ಣಾಗ 5 ನಿಕ್ಕುಲು ಆ ಒಂಜಿ ಕಿನ್ನಿ ಪಿಲಿನ ಕೈದು ದಕ್ಕಿಲಕ್ಕೆ 5 ಇಂಚಿ ನೇರ್ದಿಂಚಿ ಎಂಚಾವ ಆ ಬಾಲೆಗೆ ತೋಜು ನಿಜವಾದಲ್ಲ ಒಂಜಿ ಬಾರಿ ಎಡ್ಡ ಪರ್ಫಾರ್ಮೆನ್ಸ್ ಕಿನ್ನಿ ಪಿಲಿತ ಬೊಕ್ಕ ನಿಕ್ಕುಲು ಗೊಬ್ಬುನಾಗ ಒಂದು ಮೂಜಿ ಪಿಲಿ ಐತ ಮಿತ್ತು ರಡ್ಡಿ ಪಿಲಿ ಐತ ಮಿತ್ತು ಒಂಜಿ ಪಿಲಿ ದಂಚಿನ ರಡ್ಡು ಸಟ್ಟು ಮಂತದ ಗೊಬ್ಬುದಿತ್ತಾರೆ ಬೊಕ್ಕರ ಮೂಜಿ ಪಿಲಿನ ಕುಲ್ಲುದು ನಿಕ್ಕಲ ಆಜಿ ಕೈನು ಚಕ್ರಾಕಾರೋಡು ಒಂಜಿ ಮಂತದ ಗೊಬ್ಬುದಾರ ನಿಜವಾದ ಅವು ತೂನಾಗ ಒಂಜಿ ಆ ಟಿವಿಡು ತೂನಾಗಲ್ಲ ಅವು ನಿಜವಾದ್ಲ ಬಾರಿ ಖುಷಿ ಆತಂದು ಎಕಡೆ ಬಲ್ಲಕನೆ ತಾಸೆದ ಕೆಲ ಮಟ್ಟಿಗೆ ಕೇನೋಡಿಂಜಿ ಎಂಕ್ ತೋಜೊಂದು ತಾಸೆದ ಪೆಟ್ಟು ಮುಲಿತ್ತಲಿ ಕೇಳಲೆಕ್ಕ ಆತಂದು ಅಂಚೆತ್ತನ ತಾಸೆದ ಪೆಟ್ಟು ನಿಕ್ಕಲ ಡ್ರೆಸ್ಲ ಸೂಪರ್ ಆತಂದು ಇಡೀ ಈತ ತಂಡೋಡು ಒಂಜಿ ತಾಸೆದ ಪೆಟ್ಟು ಇತ್ತೆಲ್ಲ ಕೆಬಿಗೆ ಹಾಕೊಂಡುಂಡು ನಿಜವಾದ್ಲ ನಿರೂಪಕರ ಬಲ್ಲಕನೆ ಒಂದು ಬಾರಿ ಶೋಕದ ಒಂಜಿ ತಾಸೆ ವಾದ್ಯದ ತಂಡ ನಿಕ್ಕಲ ತುತ್ತೈತಲ್ಲ ಬಾರಿ ಪೊರ್ಲಾತುಂಡು ಬೊಕ್ಕ ಬಣ್ಣಗಾರಿಕೆದ ಮಟ್ಟಿಗೆ ಪನ್ನೀರ್ ನೆಜ್ಜಿ ಆ ಕಪ್ಪು ಪಿಲಿತಲ ಅಂಚನೆ ಮಾತಾ ಪಿಲಿತಲ ಬಣ್ಣಗಾರಿಕೆ ಎಡ್ಡೆ ಆತುಂಡು ಕಾಯಿನ್ ದೆತ್ತಿನಲ ಸಾಧಾರಣ ಹೆಚ್ಚಿನ ತಂಡೋಡು ಇಂದುಲ ಒಂಜಿ ಎಡ್ಡೆ ಕಾಯಿನ್ ದೆಪ್ಪುನಲ ಎಡ್ಡೆ ಆತುಂಡು ಐಕ್ಲ ನಿಜವಾಗಿ ಐಕ್ಲ ಒಂಜಿ ನಿಕ್ಕಲು ಮಾತೆಲ್ಲ ತಾಟಿ ಪೊಟ್ಟೋಡು ಬೊಕ್ಕ ಒಂಜಿ ಪಲ್ಟಿದ ಗೊಬ್ಬು ಸುರುಕೊಂಜಿ ಆಜಿ ಪಿಲಿತ ಮಿತ್ತು ಒಂಜಿ ಪಿಲಿ ಜಂಪ್ ಆಪುನಿ ಐದೊಕ್ಕ 16 ಪಿಲಿತ ಮಿತ್ತು ಒಂಜಿ ಪಿಲಿ ಜಂಪ್ ಆಪುನಿ ಐದೊಕ್ಕೊಂಜಿ 7 ಪಿಲಿ ಬೊಕ್ಕೊಂಜಿ ರಡ್ಡು ಪಿಲಿ ಐತ ರಡ್ಡು ಪಿಲಿತ ಮಿತ್ತು ಕೊಡೊಂಜಿ ರಡ್ಡು ಪಿಲಿ ಉಂತನ ಸುಮಾರು ನಮ್ಮದ ಕಸರತ್ತು ಮತ್ತೆ ನಿಜವಾದ ಎಂಕ್ ತೋಜುಂಡು 23 ನಿಮಿಷ ಅಲ್ಲ
ಮೂಲ ಕುಲ್ದಿನ ಎನ್ಮ ದಿಕ್ಕದ ಪ್ರೇಕ್ಷಕರೆಲ್ಲ ಒಂಜಿ ಸೆಕೆಂಡ್ಲ ಕಣ್ಣು ಮುಚ್ಚಂದಿಲ್ಲ ಕನಿಕೊಲು ಪರ್ಫಾರ್ಮೆನ್ಸ್ ಕೊಡ್ತಾ ನಿಕುಲು ಯಾಕಂದ್ರೆ ಮಲ್ಲಕನೆ ಲಾಸ್ಟ್ ಮುಜ್ಜಿ ನಿಮಿಷ ಸೊಪ್ಪುನಾಗಲಂಚೇನೆ ತನ್ನ ಕಪ್ಪು ಪಿಲ್ಲಲ ನಮ್ಮ ಪರ್ಬದ ಪಿಲಿಲ ಕಪ್ಪು ಪಿಲ್ತ ಮಟ್ಟಿಗೆ ಪನಿಯ ದಾಲೆಜ್ಜಿ ಆ ಎಡ್ಡ ಪರ್ಫಾರ್ಮೆನ್ಸ್ ಕೊಡ್ತಾರೆ ಇತ್ತಿನ ಪಲ್ಟಿ ಆ ನಮ್ಮ ವೇದಿಕೆ ಎಂಚ ಬೋರ್ಡು ಮೂಲೆ ನಲ್ತಂತರು ಅಂಚದು ಪುನಗ ಎಂಕ ತೋಜಂಡು ಎಕಡೆ ಅನ್ ಪಲ್ಲಕನೆ ಒಂದು ಪುಲ್ಯ ಒಂದು ಬನ್ನಾಗ ಆಟ ರೈಸ್ ಉಂಡಿಗೆ ಒಂದು ಲಾಸ್ಟ್ ಬನ್ನಾಗ ಎಡ್ಡೆಡ್ಡ ಪಿಲಿಕಲ್ ಬರಂದಲ್ಲ ಸೊಲು ಮೇಲು ಮಲಮಲ್ಲ ವೇಷಲು ಆ ಕೇರಿಗೆ ಬರ್ಪನೊಂದು ನವನೀತ್ ಶೆಟ್ ನಡೆ ಪೋಪನ ದುಂಬು ಎಸ್ ಕುಡಂಚುಂಡು ಮೂಲು ಒಂಜಿ ಎಲ್ಲಿಯ ಹುಡುಗಿ ಒಳ್ಳೆ ಈತನೆಟ ಬತ್ತಿನಂಚಿನ ಬ್ಯಾಂಡದ ಬಳಗಡು ಉಪ್ಪುನಂಚಿನ ಬಾರಿ ಎಲ್ಲಿಯ ಪ್ರಾಯದ ಒಂಜಿ ತಾಸೆದ ಪ್ರಣೀತ್ ಜೆ ಸಾಲ್ಯಾನ್ ಮೇರೆಗೊರ ಜೋರ್ದ ಚಾಟಿ ಬರ ಚಪ್ಪಾಳೆ ನನ್ನ ದುಂಬಗಳ ತಾಸದ ಪೆಟ್ಟೆ ಭದ್ರವಾದುಂಡು ಒಂದು 6 ತೊಜಪಾದು ಕೊರೊಂದುಲ್ಲೇರು ಸೊ ಇದಕ್ಕೆ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದುಲ್ಲ ಇಡೀ ಬಳಗಾಗ ಅಂಚನೆ ಅನ್ರಗಣ ಮುಲ್ಲಮ್ಮ ರಡ್ಡು ಕಿನ್ನಿ ಪಿಲಿಕ್ಲು ತೂವೊಂದುಲ್ಲ ರಾಷ್ಟ್ರೀಯ ಮಟ್ಟದ ಯೋಗಡ್ ಪರ್ಫಾರ್ಮೆನ್ಸ್ ಮಲ್ತದ ಗೆಂದಿನಂಚಿನ ಬಾಲೆ ಮುಲುಲ್ಲ ಅಂಚನೆ ಕುಡಂಜಿ ಬಾಲೆಲ್ಲ ಅಂದ್ರೆ ಒಂಜಿ ವಿಶೇಷ ಪಂಡಾಳೆ ರಡ್ಡು ಪಿಲಿ ಐಟ್ ಒಂಜಿ ಆಣ್ ಒಂಜಿ ಪೊಣ್ಣು ಒಂಜಿ ಆಣು ಒಂಜಿ ಪೊಣ್ಣು ರಕ್ಷಣ್ ಬೊಕ್ಕ ಸೋನಾ ಸುಳ್ಯ ಅರ್ಕಾರದಾರೆ 2 ಜನಕ್ಲ ತಾಟಿ ಬರೋಡು ಸೋನಾ ಸುಳ್ಯ ಏರ್ನ ಮಗಲ್ ಗೊತ್ತುಂಡು ಇರೆಗೆ ಇಂದಿ ಮೂಲೆ ಉಂತು ತೀರ್ತುಲೆ ಇಂಬೆರ್ನವೇ ಮಗಲ್ ಐಕೋಸ್ಕರ ಒಂದು ಚೋರೇನ ಚಪ್ಪಾಳೆ ಕೊರಡು ಸೋನಾ ಸುಳ್ಯನ ಒಪ್ಪನೇ ಮೂಲು ನಮ್ಮೊಟ್ಟಿಗೆ ಈ ಒಂಜಿ ತಂಡದ ಗುರಿಕಾರರಾದುಲ್ಲೇರು ಸೊ ಐಕೋಸ್ಕರ 2 ಜನಕ್ಲ ಮಗಲೇನು ಎದುರುತು ಒಂದು ಈತ ಮಲ್ಲ ಚಪ್ಪಾಳೆನಿಗೆ ತೊರಡು ಬಂಡ ಒಂಜಿ ಪೊಪ್ಪಗ್ 5 ಮಲ್ಲ ಒಂಜಿ ಸನ್ಮಾನ ಪ್ರಶಸ್ತಿ ಹೋಗ್ಬೋಡು ಅವಿನ ತಿಕ್ಕದ ನಿಮೆರೆಗೆ ಸೊ ನಮ್ಮ ಕುಡಂಜಿ ತೀರ್ಪುಗಾರನ ಕಡೆಗೆ ನಮ್ಮ ಪೋಂದುಲ್ಲ ಎಡ್ಡೆ ಕಮೆಂಟ್ಸ್ ಇಲ್ಲಿಪ್ಪುಂಡು ನಮ್ಮ ಕಾತೊಂದುಲ್ಲ ಐಕೋಸ್ಕರ ಎನ್ಮನೆ ತಂಡ ಮುಳಿಹಿತ್ಲು ಫ್ರೆಂಡ್ ಸರ್ಕಲ್ ಜಗದಂಬಾ ಹುಲಿ MFC ನಿಖಲ್ನ ಪ್ರವೇಶ ಅನಗ ಕೊಂಬುದ ಒಂಜಿ ಸ್ವರ ಬತ್ತಂಡು ಕೊಂಬುಂಡ ನಿಕಲ್ಡ ಆ ವರ ಉರುಪುಲೆ ವರ ಅವು ಕೊಂಬತ್ತು ಓಲಾಂಡಲ ವಿಶ್ವಡೊಂದು ಸಾಧ್ಯ ಉಂಡ ನಮ್ಮ ತುಳುನಾಡು ಮಾತ್ರ ಹೊರಜೋರ್ದ ತಾಟಿ ಬರ್ತಾರೆ ನನರ ಅರ್ನಂತೆ ಮೋನೆ ತೋಜಾಡುವಂತೆ 1 ನಿಮಿಷ ಅಲ್ಲಿ ವಿಡಿಯೋ ತಗೊಳ್ಳುವಂತೆ ತೂಪೇರಿ ವಿಶೇಷವಾಯಿನಂಚಿನ ಪ್ರತಿಭೆಲೆ ನಮ್ಮ ಪಿಲಿಗೊಪ್ಪದ ವೇದಿಕೆ ಮುಲ್ಪ ಕನೊಂದುಂಡು ಯೋಗ ಪಟುಲು ವಿಚಿತ್ರವಾಯಿನಂಚಿನ ಕಲೆನ ಪತ್ತೊಂದು ಬೈದಿನಕುಲು ಒಲ್ಪಲ ಸಾಧ್ಯ ಆ ಒಂದೇ ಇಪ್ಪರಂಚಿನವು ನಮ್ಮ ತುಳುನಾಡು ಸಾಧ್ಯ ಅಂತ ಅರ್ಥೋಜಾತ ಕೊಡ್ತೇವೆ ಕುಡಂಜಿ ಪನ್ಪ ತುಳುನಾಡದ ಕಲೆ ಖಾಲಿ ತುಳುನಾಡಿಗೆ ಮಾತ್ರ ಸೀಮಿತ ಆದಿಜ್ಜಿ ಅವು ಉತ್ತರ ಕನ್ನಡಗಳ ಪೋತುನು ಪುಟ್ಟರಾಜ್ ಉತ್ತರ ಕನ್ನಡದ ಶುಭ ಉತ್ತರ ಕನ್ನಡದ ಪ್ರತಿಭೆ ತುಳು ಬರ್ಪುಂಡರಿಗೆ ತುಳು ಬರದಿದ್ರು ಕೂಡ ತುಳುನಾಡಿನ ಸಂಸ್ಕೃತಿಯನ್ನ ಪ್ರೀತಿ ಮಾಡತಕ್ಕಂತಹ ದೊಡ್ಡ ಗುಣ ದೊಡ್ಡ ಮನಸ್ಸು ಒಮ್ಮೆ ಊದಿ ಮೈಕ್ ಹಿಡಿತಾರೆ ಅವ್ರು ನೋಡಿ ಅಲ್ಲೇ ಟೀಮ್ದ ಯಜಮಾನ್ರೆ ಒಂಜಿ ಕೊಂಬುದ ಎಕ್ಸ್ಟ್ರಾ ಪೇಮೆಂಟ್ ಅರೆ ಕೊರೋಡವೆ ಒಂಜಿ ಕೊಂಬುದಾರ ಇತ್ತಿನ ನಿಖಲ್ನ ಟೀಮುಡು ಎಂಚ ಪೇಮೆಂಟ್ ಮಲ್ಬೋರ ಒಂಜಿ ಕೊಂಬುದ ಪೇಮೆಂಟ್ ಅದಕ್ಕೆ ಎಕ್ಸ್ಟ್ರಾ ಕೊರೋಡು ಚೆನ್ನಾಯಿತು ಬಹಳ ಚೆನ್ನಾಗಿತ್ತು ನಿಮ್ಮ ತಂಡದ ಎಂಟ್ರಿಗೆ ಅದು ಬಹಳ ಪೂರಕವಾಗಿತ್ತು ಬಾರಿ ಶೋಕದ ಅಟ್ಟೆ ಅವರ ಅಟ್ಟೆನವರ ದಿರ್ಪಲೆ ಓಲುಂಡು ಅವೇನು ಪತ್ತೊಂದಿನ ಯಜಮಾನ್ರೆ ಈರೇ ಪತ್ತೊಂದಿತ್ತಾರೆ ಅವೇನು ಬಾರಿ ಕಾನ್ಫಿಡೆಂಟ್ ಆದ ಹೊರ ತೋಜಾಲೆ ಈರೆ ಪತ್ಲೆ ಹೊರ ಈರೆ ಹೊರ ಪತ್ತೊನ್ಲೆ ಆಮೇಲೆ ಕೊರ ಮೋಹನ ತಿರ್ಗಾದವರ ತೋಜಾಲೆ ಲಟ್ಟೆ ಬಿಡ್ಚ ಮುಂದುವೆ ಅಟ್ಟೆ ಹೊರ ಆಮೇಕೆ ತಿರ್ಗಾಲೆ ಆಯ್ತಾ ಆಕಾರಲ್ಲ ದೂರ ತೂನಾಗ ಪಿಲಿತ ಲೆಕ್ಕನೆ ತೋಜುಂಡು ಒಂಜಿ ಎಡ್ಡೆ ಆತಂಡು ಸ್ಟೇಜಿಗೆ ನಿಖಲ್ನ ಪ್ರವೇಶ ಆನಗನೆ ಮಾತೆರ್ಲ ಜಂಡೆ ಬೀಜೊಂದು ಬತ್ತಾರೆ ನಿಖಲ್ನ ಜಂಡೆ ಲಂಚನೆ ಬಿಳಿ ಗೊಂಡೆದ ಜಂಡೆ
ಐತ ಮಂಡೆ ಚೆಂಡು ಆ ಜಂಡದ ಚೆಂಡು ಬಹುಶಃ ನಿಖಲು ಚೆಂಡೆ ಬೀಜಿನಾಗ ಲೈಟ್ ವ್ಯವಸ್ಥೆ ಅಂತ ವ್ಯತ್ಯಾಸ ಇತ್ತಂಡ ಫ್ಲೋರಸೆಂಟೆಡ್ ಭಾರಿ ಪೊರ್ಲು ಅವು ತೋಜು ಅವರ ಸಾಮೂಹಿಕವಾದ ಕಡೆ ಮಾತೆರ್ಲ ನಿಖಲು ಅದನ್ನು 17ನೇ ನಿಮಿಷವರ ಮಾತೆರ್ಲ ಜಂಡೆ ಬೀಜಿಯಾರು ಇಡೀ ಸ್ಟೇಜಿನ ಕವರ್ ಮಲ್ತದೆ ಭಾರಿ ಶೋಕ ಆತಂಡವು ಪಿಲಿನಲಿಕೆಡ್ ಬೆತೆ ಬೇತೆ ಸ್ಟೆಪ್ಪುಲು ಐಕೆ ಬೆತೆ ಬೇತೆ ಪುದರ್ಲು ಪುರ ಉಂಟು ಚನಿಲು ನಲಿಕೆ ಬಂಡದು ಅವೇನು ನಮ್ಮ ಇಂಚನೆ ಆಡು ಭಾಷೆಡ್ ಚನಿಲಿ ಪರಪ್ಪು ಒಂದು ಮಲ್ತಾರತೆ ನಿಗುಲು ಹೊರ ತೋಜವಲ್ಯ ಚನಿಲು ಪರಪ್ಪು ಪಿಲಿವೇಷಡ್ ಚನಿಲು ಪರಪ್ಪು ಬಂಡ ಎಂಚ ಈ ಜನಕ್ಲಿನ ಭಾವನೆಡೆ ಮನಸ್ಸು ದಾದ ಉಂಡು ಐ ನಮ್ಮ ಶೆಟ್ಟರ್ ಕೂಡ ತೋಚದ ಕೊರಪೇರು ಆಗ್ಲಿಗೆ ಅದು ಬೋರ್ಡ್ ಬಂದ್ಪು ನಾವು ಇರ ಮನಸ್ಸಿಗೆ ಬರ್ತದಾಗ್ಲೇ ತೋಜವರಂಚನೆ ಕೆಲಸ ಸೊ ಥ್ಯಾಂಕ್ ಯು ಸೋ ಮಚ್ ಇರಿಗೆ ಅವು ಬೋರ್ಡ್ ಅತ್ತೆ ಮಾತಿರಿಗಿಲ್ಲ ಕಾತೊಂದಿತ್ತರದ ಕೊಡೆ ಸರ್ತಿ ಬೋರ್ಡ್ ಒಂದು ತುಲೆ ಎಸ್ ಅಗೇನ್ ಉಂದತ್ತು ದಂಡದೆಪ್ಪು ಲೆಕ್ಕ ಅಲೆ ಅಂಚಾಲೆ ಅಲೆ ಅವು ಅವು ಚನ್ನಿಲಿ ಪರಪ್ಪು ಹೊರ ಮಲ್ಪುಲೆಗೆ ಹೊರ ಒಟ್ಟಿಗೆ ಅದು ನಿಖಲು ಪಿರಮಿಡ್ ಎಕಡೆ ಈಮೇಕ್ ಮೋನೆ ಬಾರ್ದು ಪಾಡಿಯಾರು ಈಮೈಟ್ ಒಂಜಿ ಈಮೈಟ್ ಒಂಜಿತ್ತುಂಡು ನಡೂಟೋರ ಪಾಡ್ನ ಒರ ಆಮೇಕ್ ಮೋನೆ ಪಾಡ್ದೋರ ಆ ಪಿರಮಿಡ್ ರಚನೆ ಮನ್ಪುಲೆ ಮಂಡೆ ಮಾತ್ರ ತೋಜು ಲೆಕ್ಕ ಎತ್ತೀನಿ ಡಬಲ್ ಪಿರಮಿಡ್ ಅಂಚಿಂಚಿಟ್ಟು ಡಬಲ್ ಪಿರಮಿಡ್ ಎತ್ತೀನಿ ಅವು ನಿಖಲ್ನ ಧರಣಿ ಮಂಡಲ ಆಯ್ನ ಬೆರೀಕೆ ಮಲ್ತೀನಿ ಧರಣಿ ಮಂಡಲ ಆಯಿ ಕೂಡ್ಲೆ ಎಸ್ ಕುಲ್ದಿನ ಕುಲು ಮಾತ ಬಾರಿ ಶಾಂತ ಚಿತ್ತಡ್ತು ಒಂದು ತಿಡುಕುಲು ನಂಚಿನ ಕಾರ್ಯಕ್ರಮ ಬೊಬ್ಬ ಪಾಡ್ನ ಕಾರ್ಯಕ್ರಮ ಜೋರಾಯಿನ ಬೊಬ್ಬ ಬರಡೆ ಪೊರ್ಲಾಂಡ್ ಬ್ಲ್ಯಾಕ್ ಟೈಗರ್ದ ಪಲ್ಟಿ ಪಿಲಿಕ್ಲೆನ ಮಿತ್ತಡು ಪಲ್ಟಿ ಹಾಕೊಂಡು ಪೋನಾಗ ಒಂತೆ ತತ್ತದ ಬೊಕ್ಕೊಂಜಿ ಪಿಲಿತ ಮಿತ್ತು ಬೂರುಂಡವರ ಪೋಡಿಗೆ ಆಂಡದ ಆಂಡ ಅಂದು ಆಂಡಲ ಬಾರಿ ಪೊರ್ಲುದ ಪಲ್ಟಿ ಅವು ಈ ಟೀಮ್ ದಕಲು ಕಾಯಿನ್ ಎಂಚ ದೆತ್ತೇರು ಎಂದು ಗೊತ್ತಾಯಿಜಿ ಕಣ್ಣು ಮುಚ್ಚಿ ತೆರೆಯುವುದರ ಒಳಗೆ ಎಂದು ಬಂದ್ಪನವ ಆತ ಕ್ವಿಕ್ ಆದ ಆ ಕಾಯಿನ್ ದೆತ್ತೀನಿ ಏರವು ದೆತ್ತೀನಿ ಕಾಯಿನ್ ಅವು ಸೋನಾರ್ಕ ಪೊಣ್ಣು ಬಾಲೆ ದೆತ್ತಿನ ಚಿನ್ನ ಕಾಯಿನ್ ತಾಟಿ ಜೋರುಡು ಬರೋಡು ಬೊಕ್ಕೊಂಜಿ ಎಂಕಲಿಗೆ ಡೌಟ್ ಆಣ ದೈದರ ದೆತ್ತದ ಕೂಡಲೇ ತೋಜಾದನ್ ಬಾಲೆ ಬಾಯಿ ಹಿಡ್ದು ದೆತ್ತದೆ ಕಾಯಿನ್ ತೋಜಾದೇರಿ ಬಹುಶಃ ಅವನ್ ಮಾತೆಲ್ಲ ಒಬ್ಸರ್ವ್ ಮಲ್ತು ಉಪ್ಪಯ್ಯರು
ನನ್ನರ ಮನ್ಪೊಳ್ಳಿಯ ಮಾವೇನೆ ಮನ್ಪೊಳ್ಳಿಯ ಆ ಸುತ್ತಕ ತೋಜು ಲೆಕ್ಕ ಮನ್ಪೊಳ್ಳಿ ಅವರ ನಡುಟು ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಯೋಗದಲ್ಲಿ ಪರ್ಫಾರ್ಮೆನ್ಸ್ ಅನ್ನು ಕೊಟ್ಟಿರುವ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಸುಳ್ಯದ ಅಡ್ಕಾರಿನ ಪ್ರತಿಭೆ ಸೋನಾ ಅಡ್ಕಾರ್ ಅವರು. ಸೊ ಯೋಗದಲ್ಲೂ ಮಿಂಚಿರುವಂತಹ ಸೋನಾ. ಸೋನಾ ಒಂದು ಜೋರಾದ ಚಪ್ಪಾಳೆ ಬರಬೇಕು ಈ ಪುಟ್ಟ ಬಾಲಕಿಗೆ. ಜಗತ್ತದ ವಾ ಪಿಲಿಲ ಈತ್ ಬೆಂಡ ಒಂದು ಒಂಜೆ ಪಿಲಿ ಗ್ರೇಟ್. ಭಾರಿ ಶೋಕ ಆತ ತಾಟಿ ಆಯ್ಜತೆ ತಾಟಿ ಆಯ್ಜಿ ಒಂದು ಆಯ್ಜಿ ತಾಟಿ ಆಯ್ಜಿ ಅನುರಾಗ್ ಆರ್ ಪಲ್ಲಕ್ಕನೆ ಜಗತ್ತದ ವಾ ಪಿಲಿಲ ಈತ್ ಬೆಂಡ ಆತ ದೆಪ್ಪಂದು ಇಂಚ ಅದಕ್ಕೋಸ್ಕರನೇ ಸೋನಾ ಅಡ್ಕರ್ ಜಗದಂಬ ಟೀಮ್ ಹಿಡಿಪು ನೀನಿ. ಸೊ ಅಜ್ಜಾದ ಜಗದಂಬ ಟೀಮಗು ಮಾತಲ್ಲ ಹಾಕೊಂಡು ಬರ್ಬಿಡೋ ತೋಜಾತ್ ಕೊಡ್ತೇವೆ. ಖುಷಿ ಆಯ್ತು ಕಾಯಿನ್ ದೆತ್ತದ ತೋಜಾಯಿನ ಕಾಯಿನ್ ದೆತ್ತ ತೋಜಾಯಿನ ಅವು ಬಿರ್ಸಾದಿಗೆ ಕರೆಕ್ಟ್ 18 ನಿಮಿಷಡ್ ಜಂಡೆಯೊಟ್ಟಿಗೆ ಸಾಮೂಹಿಕ ಕುಣಿತ ಬೊಕ್ಕ ಅವು ಫಿನಿಶ್ ಆಯಿನ ಒಂದು ಟೈಪು ಅವಳ ಬಾರಿ ಪೊರ್ಲಾತಂಡು ನಿರ್ದೇಶನ ಪೂರ ಟೀಮ್ ದಕ್ಕೆಲ್ನೇ ಏರ್ನ ಹಿಮ್ಮೇಳದಕ್ಕಲು ಟೈಮ್ಡ್ ಸುರುತ 20 ನಿಮಿಷ 5 ಪಕ್ಕ 24 ನಿಮಿಷ ಅನಗ ಆತ್ತು ಶೋಕದ ಫಿನಿಶ್ ಕಪ್ಪು ಪಿಲಿತ ಒಟ್ಟಿಗೆ ಆ ಫಿನಿಶ್ ಆಪಿನ ಮುಕ್ತಾಯ ಆಪಿನ ಅವು ಬಾರಿ ಪೊರ್ಲಾತಂಡು ಎಡ್ಡೆ ಆತಂಡು ಪುತ್ತೂರ್ದ ಪಿಲಿ ಜಂಡೆದೊಟ್ಟಿಗೆ ನಲ್ತಂಡು ಅವಳ ಎಡ್ಡೆ ಅಂಡು ಮಾತ ಎಡ್ಡೆ ಉಂಡು ಒಂಜೆಲ್ಲ ದೋಷ ಬಂಪೆ ಬೇಜಾರು ಮಲ್ಪೋಡ್ಸಿ ನಿಕೆಲ್ನ ಮಾತ ರಂಗ್ ಒಂದು ಮಾತ ಎಡ್ಡೆ ಉಂಡು ತೊಪ್ಪಿದ ಕೂಜಲು ಅಂತೆ ಜಾಸ್ತಿ ಆಂಡು ನಿಕೆಲ್ಲ ಮುಂಡ ತೋಜು ಲೆಕ್ಕ ಕಣ್ಣು ಸಮಾ ತೋಜು ಲೆಕ್ಕ ಈ ಪಿಲಿಕುಲು ಇತ್ತಂಡ ಅಂಚೆನೆ ನಿಕೆಲ್ಲ ಟೊಪ್ಪಿದ ಪಿರೌಡು ಅದಕ್ಕೆ ರಂಗುಂಡು ಬಣ್ಣ ಉಂಡು ಗೊತ್ತಾಪುಂಡು ಟೊಪ್ಪಿಗೆ ಬಣ್ಣ ಉಂಡು ನಿಕೆಲ್ಲ ಮೈತ ಬಣ್ಣನೇ ಆಯ್ತು ಉಂಡು ಅಂಡ್ ಅವು ತೋಜ್ಜಿ ಅವು ತೋಜು ಲೆಕ್ಕ ಇತ್ತಂಡ ನಿಕೆಲ್ನ ತಂಡ ರಂಗಿಡ್ಲ ಅದ್ಭುತವಾಯಿನ ರಂಗಿತ್ತಿನ ತಂಡ ಪನ್ಪಿನಕ್ಕೆ ವಾ ಅನುಮಾನ ಬಿಡ್ಸಿ ಬಾರಿ ಬರ್ಲಾಂಡ್ ಸೊಲ್ಮೇಲೆ ನಮ್ಮ ತೀರ್ಪುಗಾರರಿಗೆ ನನ್ನ ಒಂಜಿ ತಂಡ ಆಯ್ಬೊಕ್ಕ ನಮ್ಮ ಇನಾಮು ಏರಿಗೆ ತಿಕ್ಕೊಡೊಂದು ಈ ವೇದಿಕೆಡವೇನು ಪಂಡ್ರೆ ಉಲ್ಲ ಆಂಡ ಐಡ್ದ ದುಂಬು ಒಂಜಿ ಈ ಪಿಲಿಕ್ಲೆ ಹೊರ ಜೋರ್ದ ತಾಟಿ ಬರ್ದ ಹಾಗೆಂದು ಪನ್ನಗ ಅಕುಲು ಗೆಂದದು ಒಂಜಿ ದಿನಲ ಆತಿಚ್ ಕೋಡೆ ನಡುರಾತ್ರ ಕರಿ ಬೊಕ್ಕ ಅಕುಲು ಪಿಲಿಪರ್ಪದ ವೇದಿಕೆಡು ಸುರೂತ ಇನಾಮನ ಗೆಂದೇರು ಗ್ರೇಟ್ ಇನಿ ಒಂಜಿ ದಿನ ದುಂಬು ಆ ವೇದಿಕೆಡು ಕೂಡ ಬೈದರು. ಅನುರಾಗ್ ಇನಿ ಪ್ರೋಗ್ರಾಮು 1 in all ಆತಂಡು ಸಹಜರೇ ಪಿಲಿತ ವೇದಿಕೆ ನೆಟ್ಟಿ ಚಲನಚಿತ್ರದಕ್ಕೂ ಬತ್ತೇರು ಮಾತ ಕ್ಷೇತ್ರದಕ್ಕೂ ಬೈದೇರು ರಾಜಕೀಯದಕ್ಕೂ ಬತ್ತೇರು ಮಾತೆಲ್ಲ ಬತ್ತೇರು ಪಿಲಿತ ಲೆಕ್ಕನೆ ಸಂವಾದಿಯಾದುಪ್ಪುನ ನನೊಂಜಿ ಕ್ರೀಡೆ ಬಂಡ ಅವು ತಾಲೀಮುಡು ಪ್ರಧಾನವಾಯಿನಿ ಆ ಜಂಡೆ ಬೀಜುನ ಈ ತಂಡ ಆ ಬೊಲ್ದುದ ಗೊಂಡೆದ ಚೆಂಡದ ಜಂಡೆ ಬೀಜಿನ ಪೊರ್ಲು ಯಾಕಡೆ ಬ್ರೈಟ್ ಲೈಟೆಡ್ ಒಂಜಿ ನಮ್ಮ ನೆಡು ತೋಜು ಒಂದಿತ್ತಂಡು ಒರ ಲೈಟ್ ವ್ಯವಸ್ಥೆ ಒಂತೆ ಲೈಟ್ ಡಿಮ್ ಅಲ್ತದೆ ಆ ವೈಟಿಶ್ ಲೈಟ್ ಮಾತ್ರ ಪಾಡದು ಒರ ಜಂಡೇಡು ಒರ ನಲ್ಪೊಲ್ಯ ಉಲೈಪಿದೆ ಗೊಬ್ಬುನ ಜಂಡೇಡು ಆ ಸೌಂಡ್ಸ್ ಮತ್ತು ಲೈಟಿಂಗ್ಸ್ ನಲ್ಲಿ ಸಂಪೂರ್ಣವಾದ ಬಹಳ ಕ್ವಿಕ್ ಆಗಿರುವ ಸಹಕಾರ ಕೊಡ್ತಿರುವಂತದ್ದು ಶಶಿಕಲಾ ಸೌಂಡ್ಸ್ ಅಂಡ್ ಲೈಟಿಂಗ್ಸ್ ಮಣಿಪಾಲ. ಇದನ್ನ ಕಂಪ್ಲೀಟ್ ಸೌಂಡ್ ಇಂಜಿನಿಯರ್ ನಗಲಿಗೆ ನಮ್ಮ ಈ ಸಂದರ್ಭದಲ್ಲಿ ಧನ್ಯವಾದ ಕೊರೋದಲ್ಲ ಬನ್ನ ಕೂಡಲೇ ಬರಿ ಬ್ಯೂಟಿಫುಲ್ ಮಾತೆನಲ ಕೈ ತಾಟಿಲ ಜೋರುಡು ಬರೋಡು ಅಕೇರಿದ ಒಂಜಿ ತಂಡ ಹೊಡೆದು ಪುನು ಅಂಚಾದ ತಾಟಿನ ಮಾತ ಮುಗಿಪುಗ ಜಗದಂಬ ಹುಲಿ ವೇದಿಕೆ ಮೇಲೆ ಮುಳಿತ್ಲು ಫ್ರೆಂಡ್ ಸರ್ಕಲ್ ಒಂದು ಚೆಂಡೆ ಇದು ಬೇಕಾಗಿತ್ತು. ಏನ್ ಕಲರ್ ಇದು, ಸೂಪರ್.
ವಿಖ್ಯಾತರ ಒಂದು ನಿಮಿಷ ಅತ್ತೆ ಒಂಜಿ ತಾಟಿ ಆ ಲೈಟಿಂಗ್ ದಕ್ಕಿಲ್ಲ ಕೊರೋಡು ಏನೋ ಲೈಟಿಂಗ್ ಶಶಿಕಲಾ ಇಡೀ ಆಕ್ಚುಲಿ ಎಲ್ಲರೂ ಕೂತ್ಕೊಳ್ಳಿ. ಶಶಿಕಲಾ ಟೀಮ್ ಒಮ್ಮೆ ನಿಂತ್ಕೊಳ್ಳಿ. ಮಣಿಪಾಲದ ಜವಣೇರು ನಮ್ಮ ಸೌಂಡ್ ಲೈಟ್ ಉಡುಪುನಂಚಿನ ಮಾತಲ್ಲ ಅವರು ಅಲ್ಪ ಲಕದುಂತುಲೆ ಅವರು ಹಾಕ್ಲಿಕ್ಕೆ ಜೋರದ ತಾಟಿ ಬರೋದು ಇನ್ನಿತ್ತ ಪ್ರೋಗ್ರಾಮ್ ನಿಗ್ಲಡ್ದಾರ ರೈಸದನ್ ಜೋರಾನ ಸಪ್ಪಾಳ ಅಂಚನೆ ಪುತ್ತೂರ್ದ ಮಾಲಿಂಗೇಶ್ವರ ದೇವರು ನಿಗಲಿಗೆ ಇಡೀ ಲೋಕಡ ಮಿಂಚಿನಂಚಿನ ಭಾರಿ ಮಲ್ಲ ಇವೆಂಟ್ಸ್ ನಡೆದು ತಿಕ್ಕಡೆ ಬಂದ ದೇವರ ನಟನ್ವಾ ಮಸ್ತ್ ಪೊರ್ಲಾಯ್ನಂಚಿನ ಸೌಂಡ್ಸ್ ಅಂಡ್ ಲೈಟ್ಸ್ ನಾನು ಚಪ್ಪಾಳೆ ಬರಡಾಗಲಿಕ್ಕೆ ಥ್ಯಾಂಕ್ ಯು ಅತ್ತೆ ಈ ಪುಣ್ಯ ಕಂಡಗ ಬೊಲ್ಪು ಪಾಡಿ ಬೊಕ್ಕ ಅಕಲ್ನ ಜೀವನ ಬೊಲ್ಪ ಒಂದ ಖಂಡಿತ ಬೊಲ್ಪ ಬಂದ ಇರ್ನ ಪಾತ್ರ ಬತ್ತ ಬುಕ್ಕ ಬೊಲ್ಪ ಅದೇ ಆಪನು ಅವು ಅನುರಾಗಣ್ಣೆ ದಾದ ಪನ್ಪೇರ ಅವು ಸತ್ಯ ಅದೇ ಆಪನು ಖಂಡಿತ ಅವರ್ಲ ಆಯ್ತು ಒಟ್ಟಿಗೆ ಒಂಜಿ ಎಲ್ಲಿಯ ತಾಟಿ ಒಂದು ಮಲ್ಲ ತಾಟಿ ಅವಡು ದಾದ ಅಂತ ಪನ್ಪೆ ಸರ್ಜರಿ ಇದ್ದಾರೆ ವೇದಿಕೆ ಈತ ತಂಡ ಬರೋದುಂಡು ಬಾರಿ ಪೊರ್ಲುದ ಪರ್ಫಾರ್ಮೆನ್ಸ್ ಆಂಡ ಈ ಕಾರ್ಯಕ್ರಮ ಟಿವಿಡ್ ಮೂಡ್ದು ಬಂದಾಗ ಜನಕುಲವೆಂತು ಓಡುಂದ ಆಂಡ ಐಕ್ ಅವಿಸ್ಮರಣೀಯ ಕ್ಷಣಕ್ಕಲೇನು ನಮ್ಮ ಉಂಡು ಮನ್ಪೋಡು ಅವೇನು ತೀರ್ಪುಗಾರ ನೆಲೆಟ್ಟು ಕುಲ್ಲುದು ಜನಕ್ಲೆಗ್ ದಾದ ಬೋಡ ಅಕುಲು ಕೇರ್ನೇಡು ದುಂಬು ಅವೇನು ನಮ್ಮ ಕದ್ರಿ ನವನೀತ್ ಶೆಟ್ರು ಮಲ್ಪಾದ ಜೋರ್ದ ತಾಟಿ ಮುಲ್ಪ ಈತ್ ಮಾತ ನಮ್ಮ ತೂಯಿನಂಚಿನ ಕ್ಷಣ ದಾದೊಂಡ ಅವು 6 ದುಂಬೆ ನೆನವರಿಕೆ ಮಂತೊಂದು ಪೊರ್ಲಾಪುಂಡು ಆರು ಮಂದಿ ನಾವು 33 ವರ್ಷ ಟೈಮ್ಸ್ ಆಫ್ ಇಂಡಿಯಾ ಆಯ್ತ ಒಟ್ಟಿಗೆ ಕುಡ್ಲದ ಪುಗರ್ತದ ಒಂಜಿ ಸಂಸ್ಥೆ ನಮ್ಮ ಕುಡ್ಲ ನಡಪ ಅವನು ಬಂದಾಗ ಅವು ಎಲ್ಲ ವಿಚಾರತ್ ಅನುಭವ ಪಾತೆರೊಂಡು ಪನ್ಪುನೈಕ್ 6 ಒಂಜಿ ಜೀವಂತ ಸಾಕ್ಷಿ ಸೊಲ್ಮೇಲೆ ಸರ್ ಆರೊಂಜಿ ಡಿಕ್ಷನರಿ ಲೆಕ್ಕ ನಮ್ಮ ಪಿಲಿತ ವಿಚಾರಡ್ ಅಂಚನೆ ಅರೆ ಕೊಂಚ ಜೋರ್ದ ತಾಟಿ ಕೊರಡು ನಮ್ಮ ಮಾತ ಕಲಮೆ ಮನೆಯಲ್ಲಕ್ಕೆ ಏನೊಂದುಲ್ಲ ಪಿಲಿಕ್ಕಿಲೆಗೆ ತಾಟಿ ಕೊರಲೆ ಬಂದು ನಮ್ಮ ಕೇನಂದೆ ಕೊರಡು ಬಂದು ಆರು ಪರೊಂದಿತ್ತೇರು ಅಂಡ ಆರೆಗಿಪ್ಪುನಂಚಿನ ಪಿಲಿತ್ತ ವಿಚಾರದ ಆ ಒಂಜಿ ನಾಲೆಜ್ ಆರೊಂಜಿ ಆತ್ಮಲ್ಲ ವಿಚಾರ ನಮ್ಮ ಆರಡ ಕಲ್ಪಿಯರ ಮಸ್ತುಂಡು ನಮ್ಮ ಪನಾಂದೆ ಆರೆಗೊಂಜಿ ಚಪ್ಪಾಳೆ ಮಾತಿರಲ ಕೊರಲಿಯಾ ಬೊಲ್ಪುಗು 1 ಗಂಟೆ ಹಿಡಿದ ರಾತ್ರದ 16 ಗಂಟೆ ಮುಟ್ಟ ತೆಲಿಕೆದ ಮೋನೆ ಮಾತ್ರ ತೋಚುನು ಆ ತೆಲಿಕೆ ಏಪಲ ಮಾಚಂದ ಲೆಕ್ಕ ಮಾಲಿಂಗೇಶ್ವರ ದೇವರಿಗೆ ಆಯುಷ್ಯ ಆರೋಗ್ಯ ಭಾಗ್ಯ ಏಪಲ ಕೊರಡ ಬಂದು ಇರಡ್ದು ಮಸ್ತ್ ಎಲ್ಲಿ ಆಂಡಲ ದೇವರನ್ನ ದುಮ್ಮುಂತದ ನಟ್ಟೊಂದುಲ್ಲ ವೇದಿಕೆದ ಮಿತ್ತು ನಮ್ಮ ಮಲ್ಲಬಿನ್ನೇರು ಬೈದರು ಈ ಒಂಜಿ ಕೂಟದ ಗುರ್ಕಾರರು ನಡುಕು ಬರೋಡು ಅಂಚನೆ ತಂಡದ ಮಾತ ಸದಸ್ಯರ್ಲ ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಅಂಚನೆ ಪಿಲಿಗೊಬ್ಬುದ ಈ ವೇದಿಕೆಡು ಈ ಒಂಜಿ ಗೌರವವನ್ನು ಸ್ವೀಕಾರ ಮಲ್ಪಡು ಶಟ್ರ ಟೊಪ್ಪಿ ನನ್ನ ಆ ಫರ್ರನ್ನು ಅಂತ ಕಮ್ಮಿ ಮಲ್ಪಡು ದಯಪಂಡ ಮೆಡಲ್ ಪೊಗೊಂದಿಜಿ ಮಂಡೆ ಆತ ಮಲ್ಲ ಆತನ ವೇದಿಕೆಗೆ ಬತ್ತಿನಂಚಿನ ಮಲ್ಲ ಬಿನ್ನೆರಿಗೆ ಅಂಚನೆ ಈ ಕೂಟದ ಗುರುಕಾರ ನಕ್ಲಿಗೆ ಅಂಡ ಪಿಲಿಕುಲು ವೇದಿಕೆಡು ಉಂತೊಡು ತಾಟಿ ಮಾತ್ರ ಕೇಂಡರು ಅಂಕ ಮಾತ್ರ ಕಂಪ್ಲೀಟ್ ಆತಜಿ ಅಲ್ಪ ನಲ್ಲ ಒಂಜಿ 10 ಮಾರ್ಕ್ ನಿಕ್ಲೆಗೆ ದೆತ್ತು ದೀತೆರು ಅವೇ ನಿಕುಲು ಪಡೆಯೋಣಂದಾಂಡ ಐಕ ನಿಕುಲು ಅಂತ ಶ್ರಮ ವಹಿಸೋಣ MFC ಓಕೆ ಈ ವೇದಿಕೆಗೆ ಬತ್ತದ ಸ್ಮರಣಿಕೆಯನ್ನು ಕೊರನಂಚಿನ ಮಾತ್ರ ನಮ್ಮ ಗೆಸ್ಟ್ ನಗಲಿಗೆ ಧನ್ಯವಾದ ಸಲ್ಲಿಸೋದಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಅಂಚನೆ ಇನಿ ನನೊಂಜಿ ಟೀಮ್ಗೆ ನಮ್ಮ ಧನ್ಯವಾದ ಪಂಡ್ರಂಡು ಇನಿ ಬೊಲ್ಪೊಡ್ದು ಬುಕ್ಕ ಲೈವ್ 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 ನೇರ ಪ್ರಸಾರದೊಟ್ಟಿಗೆ ಇಡೀ ವಿಶ್ವದ ಕುಲ್ಲದಿಪ್ಪನಂಚಿನ ವ್ಯಕ್ತಿಲು ನಮ್ಮ ಬಂಧುಲು ಪಿಲಿಗೊಬ್ಬ 2023 ತೂವೋಡು ಪಂಡ ಪುತ್ತೂರ್ದ ಭಾರಿ ಪೆರ್ಮೆದ ಮೂಜಿ ಚಾನೆಲ್ ನಮ್ಮೊಡಿ ಕೆಲಸ ಮಲ್ದ ಆ ಚಾನೆಲ್ ದ ಪಿರವು ವರ್ಕ್ ಮಲ್ದಿನಂಚಿನ ಕ್ಯಾಮೆರಾಮ್ಯಾನ್ಲು ಆ ಕ್ಯಾಮೆರಾಮ್ಯಾನ್ ನಗಲಿಗೆ ಒಂದು ಜೋರೇನ ಚಪ್ಪಾಳೆ ನಮ್ಮ ಮಾತೆರ್ಲ ಕೊರಡು
ಐತ ಒಟ್ಟಿಗೆ ಒಂಜಿ ಕೆಮರಾಮ್ಯಾನ್ ಪಂಡ ಚಾನೆಲ್ ದ ಪಿರವ ಮಾತ್ರ ವರ್ಕ್ ಮಾಡ್ತಿನತ್ತು ಮಸ್ತ್ ಜನ ಮೂಲ ಕೆಮರಾ ಪತ್ತೊಂದು ಈ ಬ್ಯೂಟಿಫುಲ್ ಮೂಮೆಂಟ್ ನಾನು 7 ವರ್ಷ ಪೋಣಲ ನೆನಪು ದೀಪಲಕ್ಕೆ ಮಾಡ್ತೀನಿ ಕ್ಯಾಮರಾಮ್ಯಾನ್ ಸುಮಾರು ಜನ ಒಳ್ಳೆಯರು ಆಗ್ಲೇ ಮಾತ್ರ ಜೋರಣೆ ಚಪ್ಪಾಳೆ ಕೊರಡು ಪುತ್ತೂರದ ಮಾಲಿಂಗೇಶ್ವರ ದೇವರು ಮಾತ ದೈವಿಕ ಶಕ್ತಿ ಇಲ್ಲೇ ಮಾತ್ರ ಆಯುಷ್ ಆರೋಗ್ಯ ಭಾಗ್ಯನ ಕೊರಡು ಬಂದ ದೇವರಡ ನಟನ್ವೆ ಅಂಚನೆ ಮೂಲು ಬಾರಿ ಪೊರ್ಲುಡು ಬೊಲ್ಪುಡ್ದು ಆಯ್ನ ಈತ ಪೊರ್ತು ಮುಟ್ಟಲ ಬತ್ತ ಕುಲ್ಲಂಚಿನ ಮಾತ ಅಮ್ಮನಗಲು ಜೋಕುಲು ಸಜ್ಜನ ಬಂಧುಲು ಬೇತೆ ಬೇತೆ ಊರದ ಮಾತ ನಮ್ಮ ಬಂಧುಲೆಗಳ ಕಾರ್ಯಕ್ರಮದ ಅಕೇರಿದ ಪಿಲಿನ ವೇದಿಕೆಗೆ ಲೆಪ್ಪನ ಹಿಡಿದು ತುಂಬು ನಿಗಲಿಡದಾರ ಇನ್ನಿತ್ತ ಪಿಲಿಗೊಬ್ಬು 2020 ಮೂಚಿ 50% ಗೆಂದಿದ್ದನ್ನು 50% ಇನಿ ನಮ್ಮ ಮಾತ ಸಂಘಟಕರ ಜಡ್ಜಸ್ ಅಂಚನೆ ಪಿಲಿ ಟೀಮ್ ನಡೆದಾರ ಗೆಂದಿದ್ದನ್ನು ಸೊ ಮಾತಿರ್ಲಾದ ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಪುತ್ತೂರದ ವಿಜಯ ಯಾತ್ರೆ ಸುರುತ್ತ ವರ್ಷಡ್ ಬಾರಿ ಮಲ್ಲ ಪೊಗರ್ತದೊಟ್ಟಿಗೆ ಸಕ್ಸಸ್ ತೊಟ್ಟಿಗೆ ವಿಜಯ ಯಾತ್ರೆಯನ್ನು ಪ್ರಾರಂಭ ಮಾಡ್ತದಂದ್ರೆ ಸೊ ಐಕಾದ ನಮ್ಮ ಮಾತೆರ್ಲ ದೇವರ ನಟನ್ಗ ಈ ರೀತಿಯ ಸಂಘಟನೆ ನನಾತ್ ಬಲಿಷ್ಠವಾವಡು ನಮ್ಮ ಮಾತೆರೆಗಳ ಜೀವನದ ಎಡ್ಡೆ ಆವಡು ಬಂದ ದೇವರ ನಟೊಂದು ಜಡ್ಜಸ್ ಅಕೇರಿದ 10 ಪಾಯಿಂಟ್ ಎಂಚದೊಂದು ಬಂದು ಉಳಿಸಿರ್ತಾರೆ ಒಂಜಿ ಹೊಸ ಇನಾಮುಂಡು ಗೊತ್ತುಂಡತೆ ಅಪ್ಪೆ ಪಿಲಿಕ್ ವಿಶೇಷ ಬಹುಮಾನ ಸಹಜ ರೈಕುಲು ಕಾಂಡೆನೆ ಘೋಷಣೆ ಮಲ್ದೇರು 10,000 ರೂಪಾಯಿ ಬಹುಮಾನ ಒಟ್ಟಿಗೆ ಟ್ರಾಫಿ ಉಂಟು 10,000 ಅಪ್ಪೆ ಪಿಲಿಕ್ ಇತ್ತೆ ನಿಖಲು ಬೈದಿನ ಬಾರಿ ಪೊರ್ಲಾಂಡ್ ಒಟ್ಟು ಅಂದ ಪಂಡದ 10 ಮಾರ್ಕ್ ಉಂಡು ನಿಖಲ್ನ ನಿರ್ಗಮನ ಎಂಚುಂಡು ವಿಜಯೋತ್ಸವದ ಮಾದರಿ ಅವೆಲ್ಲ ತೂದು 18 ಎಂಕುಲು ಅಂಕ ಕೊರ್ಪ ರಾಷ್ಟ್ರದ ತಯಾರಾತ ಇರುತ್ತೆ ದಂಡ ಮೆರವಣಿಗೆ ಬತ್ತಾರೆ ದಿಗ್ವಿಜಯ ಮಲ್ತೊಂದು ಎಂಚ ಪಿರಪೋಪರನ್ ತುಕ
ಧನ್ಯವಾದಗಳು. ನಿಮ್ಮೆಲ್ಲರ ಚಪ್ಪಾಳೆಯ ಮೂಲಕ ಜಗದಾಂಬಹುಲಿ ನಿರ್ಗಮನವನ್ನ ಪಡೆದುಕೊಂಡಿದೆ ಮಂಗಳೂರದ ಪಿಲಿ. ಆಯ್ತಾ ಒಟ್ಟಿಗೆ ಸೂರ್ಯ ಚಂದ್ರನ ನಮ್ಮ ತುಳುನಾಡದ ಬಾವುಟಲ ರಾಪ ಹೊಂದಿತ್ತೇರಿ ಆಯ್ತಾ ಒಂಜಿ ಅರ್ಥದಾದ ಅಂದು ಪನ್ನಗ ತುಳುನಾಡಗ ಸೂರ್ಯ ಚಂದ್ರ ಉಪ್ಪುನೇಟ ಆಯ್ತಾ ಕೀರ್ತಿ ಮಿತ್ತು ಪೋಂದೆ ಪುಂಡು ಅಂಚನೆ ಆ ಬಾವುಟ ರಾಪಾಯಿನಂಚಿನ ಏರುಲ್ಲೇರ ಅಕಲ್ನ ಕೀರ್ತಿಲ ಸೂರ್ಯ ಚಂದ್ರ ಉಪ್ಪುನೇಟ ಮಿತ್ತು ಪೋಂದು ಪಡನೆಗಳು ಅಕ್ಲೆಗೆ ಆಶಿಸೊಂದು ಕಡೇತ ತಂಡನ ವೇದಿಕೆಗೆ ಪುನಃ ಪೊರ್ತು ಯಾನೆ ಕಡೆ ಪಂಡೆ ಮುಳಿ ಬಿತ್ತಲೆಂದು ಪನ್ನಾಗ ಅಲ್ಪ ಇಡೀ ಪಿಲಿಕುಲೇ ಉಪ್ಪುನೊಂದು ಅಲ್ಪ ಪುನಾತ ಪಿಲಿ ಓಲ್ಲೆಜ್ಜಿ ಅಂಚಾದ ಕುಡೊಂಜಿ ಪಿಲಿನ ವೇದಿಕೆಗೆ ಎದುಕೊಂಡಂಚಿನ ಸಮಯ ಕಡೇತ ಅಕೇರಿದ ತಂಡಂದು ಅಂಚಾದ ಎಕಡದಿಂಚಿ ಲಾಸ್ಟ್ಗೆ ಬೊಟ್ಟುಗ ಅಂದ ಕಿಸೆಟ್ ದೆದ್ದಿದ್ದಿತ್ತಿನ ತಾಟಿ ಪೊರೆತ್ತನ ಪಿದೈದೆ ಪಿಲಿ ಒಕ್ಕೊರ ಸ್ಟಾಲ್ ದಕ್ಲೆ ಗೊರ ಜೋರ್ದ ತಾಟಿ ಬರಡ್ದ ಪನ್ನಗ ಅಕುಲು ಈತ ಮಲ್ಲ ಕಾರ್ಯಕ್ರಮ ಬೇರೆ ಪಡ್ತಿಡೆ ಬರ್ಪುಲಕ್ಕೆ ಹೆಜ್ಜಿ ತಾಸದ ಪೆಟ್ಟಿಗೆ ಇನ್ನೊಂದು ಬೇರೆ ಮಂತ್ ಹೊಂದಿತ್ತೇವೆ ಅಕ್ಲೆ ಗೊರ ಜೋರ್ದ ತಾಟಿ ನಲ್ಪ ಸ್ಟಾಲ್ ಫುಡ್ ಫೆಸ್ಟಿವಲ್ಗೆ ಬತ್ತನಂಚಿನ ಮಾತ ಸಂಸ್ಥೆಲೆಗ್ಲೈಗಳು ಸೊಲ್ಮೆ ಸಂದಾಯದ ಮಲ್ತೊಂದು ಆರಕ್ಷಕ ವರ್ಗದಕ್ಲೆಗೆ ಸೊಲ್ಮೆ ಸಂದಾಯದ ಮಲ್ತೊಂದು ಮುಲ್ಪ ಉಪ್ಪುನಂಚಿನ ಪ್ರತಿ ಒಂಜಿ ಸಜ್ಜನ ಬಂಧುಲೆಗೆ ಈ ಒಂಜಿ ಕಾರ್ಯಕ್ರಮ ಆಯರೆ ನೆರವು ಮಂತಿನಂಚಿನ ನಮ್ಮ ಮಾತ ಸ್ಪಾನ್ಸರ್ ನಕ್ಲೆ ಸೊಲ್ಮೆ ಸಂದಾಯದ ಮಲ್ತೊಂದು ವೇದಿಕೆಗೆ ಎದುಕೊಂಡಂಚಿನ ಅಖೇರಿದ ತಂಡ ಐಡ್ದುಂಬು ನಿರಂತರವಾದ 4 ದಿನಡ್ದು ಪಗೆಲಂದಿಜ್ಜಿ ಕತ್ತಲಂದಿಜ್ಜಿ ಈ ಪಿಲಿಗೊಬ್ಬುದ ತುಳುನಾಡ ನಡಪರಂಚಿನ ಕಾರ್ಯಕ್ರಮ ನಿರಂತರವಾದ ನಿರೂಪಣೆ ಮಂತದು ಒಂಜಿ ಚೂರ್ಲ ರೆಸ್ಟ್ ಇಜ್ಜಂತೆ ಮಾತಾ ಪಿಲಿಕ್ಲೆಗೆ ಮಾತಾ ಜನಕ್ಲೆಗೆ ಎನರ್ಜಿ ಕೊರೊಂದಿತ್ತಂಚಿನ 𝐼𝐸 ಅನುರಾಗಿ ಮೇರೆಗ್ಲದ್ದು ಜೋರಾಯನ ಕೈತಾಟಿ ಕೊರೋ ನಮ್ಮ ಮಾತಿರ್ಲ ದಯಪಂಡ ಒಂಜಿ ದಿನ 10 ನಿಮಿಷ 1 ಗಂಟೆ ನಮ್ಮ ಸ್ಟೇಜ್ ಇಡ್ ಬತ್ತದ ಜನ ಒಲಾಂಡ ಕುಲ್ಲದ ಪಾತ್ರ ಏನ್ ಚಾಪುಂಡು ನಮಗೆ ಗೊತ್ತುಂಡು ಅಂಡ 4 ದಿನಡ್ದು ಪುತ್ತೂರು ಕುಡ್ಲ ಪುತ್ತೂರು ಬಂದು ರೆಸ್ಟ್ ಇಜ್ಜಂದೆ ಒಂಜಿ ಚೂರ ಇನ್ನು ಮೌನೇಡು ತೋಜಾ ಒಂದೆ ಪಾತ್ರೆಡು ತೋಜಾ ಒಂದೆ ಇದು ಪೊರ್ಲುದ ಕಾರ್ಯಕ್ರಮ ನಿರ್ವಹಣೆ ಮಾಡ್ತದೆ ಅನುಭವ ಇಜ್ಜನ್ನ ವ್ಯಕ್ತಿದೊಟ್ಟಿಗೆ ಅನುಭವದ ಪಾತ್ರ ಕೊರ್ರೈರ ಅವಕಾಶ ಮಾಡ್ತು ಕೊಡ್ತಾರೆ ಆ ಪುತ್ತೂರದ ಮಾಲಿಂಗೇಶ್ವರ ದೇವರು ಸದಾಕಾಲ ವರ್ಲ್ಡ್ ವೈಡ್ ಮಿಂಚೊಂದಿಪ್ಪನಂಚಿನ 𝐼𝐸 ಅನುರಾಗಿ ಮೇರೆನ ಸದಾಕಾಲ ಜಗತ್ ಪ್ರಸಿದ್ಧವಾದ ಆ ಪುತ್ತೂರದ ಮಾಲಿಂಗೇಶ್ವರ ದೇವರ ಲತಪೋರ್ಡ್ ಬಂದು ನಮ್ಮ ಪುತ್ತೂರದ ಈ ಒಂದು ಪುಣ್ಯವಾದ ಮಣ್ಣಡಿಗೆ ಏನೊಂದಲ್ಲ ಒಂದು ಜೋರೇನ ಚಪ್ಪಾಳೆ ಬರಡು ನಮ್ಮ 𝐼𝐸 ಅನುರಾಗ್ ಒಟ್ಟಿಗೆ ವಿಖ್ಯಾತ ದೊಟ್ಟಿಗೆ ಎಂಕ ಸಂದೋಡವು ಅಂಚದ ಅರೆಗೆ ಸಂದಿನ ಅಂಚದ ತಾಟಿ ಎಂಕ ಸಂದಿಲ್ಲ ಅಂಚದ 2 ಜನಕ್ಲ ಜೋಡು ತಾಟಿ ಬಟ್ಲೆ ವೇದಿಕೆದ ಮಿತ್ತ ಇತ್ತ ಬರ್ಪುನಂಚಿನ ತಂಡ ಮ್ಯಾಂಗ್ಳೂರ್ ಫ್ರೆಂಡ್ಸ್ ಟೈಗರ್ ಜೋಡು ತಾಟಿ ಬರಡು MFT ವೇದಿಕೆದ ಮಿತ್ತ
ಸಮಯದ 4 ನಿಮಿಷ. ತಂಡಕ್ಕೆ 1 ನಿಮಿಷದ ಸಮಯಾವಕಾಶ. ಅದಾದ ನಂತರ ಪುತ್ತೂರಿನ ಶ್ರೇಷ್ಠ ಹುಲಿ ಹಾಗೆ ಕರಿ ಹುಲಿ ತಯಾರಾಗಬೇಕು. ಅಲ್ಲಿ 21 ನಿಮಿಷಗಳಾಗಬೇಕಾದ್ರೆ ನಿಮ್ಮ ಪ್ರದರ್ಶನವನ್ನು ಪ್ರಾರಂಭ ಮಾಡಬೇಕು. 3 ನಿಮಿಷಗಳಲ್ಲಿ ಪಂದ್ಯ. ನಮ್ಮ ಈ ಒಂದು ಇಡೀ ವೇದಿಕೆಯ ಶ್ರೇಷ್ಠ ಹುಲಿ, ಪುತ್ತೂರಿನ ಶ್ರೇಷ್ಠ ಹುಲಿ, ಅದರ ಜೊತೆಗೆ ಕರಿ ಹುಲಿಯ ನೃತ್ಯವನ್ನು ತಾವು ಸಾದರಪಡಿಸಬೇಕು ಅಂತ ನಾನು ವಿನಂತಿಸ್ಕೊಳ್ತಾ ಇದ್ದೇನೆ. 30 ಸೆಕೆಂಡ್ಗಳು ಮಾತ್ರ ಬಾಕಿ. ಮ್ಯಾಂಗ್ಳೂರ್ ಫ್ರೆಂಡ್ಸ್ ಟೈಗರ್ಸ್ ಮುಳುಗೆತ್ತು ವೇದಿಕೆ ಮಿತ್ತುಂಡು. ಪುತ್ತೂರ್ದ ಶ್ರೇಷ್ಠ ಪಿಲಿ ಅಂಚನೆ ಕರಿ ಹುಲಿಕ್ ತಯಾರಾವಡು. 3, 2, 1 ಗೋ. ಎಸ್ ಬಹುಶಃ ಕಾರ್ಯಕ್ರಮ ಮಸ್ತ್ ವಿಳಂಬಾಂಡ್ ಅಂಚಾದ 1 ನಿಮಿಷ ನಮಗೋಸ್ಕರ ಒರಿಪಾಗ ಅಂದವೇನು ನಮಗೆ ಕೊಡ್ತಾರೆ ಅಕ್ಲೆ ಗುರ ಜೋಡ್ದ ತಾಟಿ ಬರಡು ಬಟ್ ಬಾರಿ ಪೊರ್ಲದ ಒಂಜಿ ಪ್ರದರ್ಶನ ಈ ವೇದಿಕೆ ಮಿತ್ತು ಮ್ಯಾಂಗ್ಳೂರ್ ಫ್ರೆಂಡ್ಸ್ ಟೈಗರ್ಸ್ ಮುಳಿಗೆತ್ಲು ಮಾತ ಪಿಲಿಕುಲು ಕಲತ ದುಂಬಗ ಬರೋಡಿಡೆಗೆ ಅಂಚನೆ ಈ ತಂಡದ ಗುರುಕಾರಣಗಳು ವೇದಿಕೆಗೆ ಬರೋಡು ಮುಖ್ಯಸ್ಥರು ವೇದಿಕೆಗೆ ಬರೋಡು ವಿನಂತಿ ಮಾತಂದುಲ್ಲ ನಮ್ಮ ಈ ಒಂಜಿ ಪೊರ್ಲದ ಪುತ್ತೂರ್ದ ಪಿಲಿಗೊಬ್ಬದ ಸುರೂತ ಎಸಲ್ ಈ ಸುರೂತ ಎಸಲ್ದ ಅಕೇರಿದ ತಂಡ ಅಕೇರಿಗೆ ನಮ್ಮ ತೀರ್ಪುಗಾರರ ಕೊರಪುನಂಚಿನ ತೀರ್ಪು ಐತ ಒಟ್ಟಿಗೆ ಒಂಜಿ 15 ನಿಮಿಷ ಕರಿ ಬೊಕ್ಕ ಈ ವೇದಿಕೆ ಕುಡೊಂಜಿ ಮಲ್ಲ ರಂಗೇರ್ರಂಡು ಅವು ಈ ಒಂಜಿ ಪುತ್ತೂರ್ದ ಪಿಲಿಗೊಬ್ಬದ ಮಲ್ಲ ಪಿಲಿಕುಲಿ ವೇದಿಕೆಗೆ ಬದ್ದದಾಕಲ ಇನಾಮನ್ನು ಪಡೆಯೋರೆಲ್ಲರೂ ಇತ್ತೆ ಮ್ಯಾಂಗ್ಳೂರ್ ಫ್ರೆಂಡ್ಸ್ ಟೈಗರ್ಸ್ ವೇದಿಕೆ ಮಿತ್ತು ಮುಳಿಯುತ್ತದ ಬಾರಿ ಪ್ರಖ್ಯಾತ ತಂಡ ಆ ಮಂಗಳಾಂಬಿಕೆನ ಆಶೀರ್ವಾದ ಮತ್ತೊಂದು ವೇದಿಕೆಗೆ ಬರ್ಪುನಂಚಿನ ತಂಡನು ಇತ್ತ ನಮ್ಮ ತೀರ್ಪುಗಾರರು ಏತ್ತು ಪೊರ್ಲಾತನ ಮೊಕಲ್ನ ಈ ಒಂಜಿ ನಲಿಕೆ ಐತ ಒಟ್ಟಿಗೆ ಓಲು ತತ್ತದನ್ನು ಓಲು ಸುಧಾರೋಡು ಪಂಪಿನ ಏನಾಗಲು ತಿರುಪಾದಿ ಕೊಡ್ತಾರೆ ನಮ್ಮ ತೀರ್ಪುಗಾರನ ಶ್ರೀಯುತ ತಾರನಾಥ್ ಶೆಟ್ಟಿ ಬೋಳಾರ್ ಈ ಒಂಜಿ ತಂಡದ ಬಗ್ಗೆ ವಿಜಯ ಸಾಮ್ರಾಟ್ದ ಪಿಲಿಗೊಬ್ಬದ ಇನಿತ ಕಡೇತ ತಂಡ ಮ್ಯಾಂಗ್ಳೂರ್ ಫ್ರೆಂಡ್ಸ್ ಟೈಗರ್ಸ್ ಮಾತ ಸೇರಿದ ನಕಲು ಮೆಕ್ಲೆಗೆ ಒಂಜಿ ಪೊರ್ಲುದ ತಾಟಿ ಬರ್ತದ ಅಕ್ಲೆಗೆ ಸಹಕಾರ ಕೊರೋಡು ಮೆಕಲು ಬರ್ಪುನ
ಜೆಂಡ ಮೆರವಣಿಗೆ ಅಟ್ಟೆದ ಮಿತ್ತು ಕುಲ್ದು ಎಂಟ್ರಿ ಬಾರಿ ಪೊರ್ಲಾತುಂಡು ಅವೇ ಲೆಕ್ಕ ಧರಣಿ ಮಂಡಲೋಡು ಅಪ್ಪೆ ಪಿಲಿದೊಟ್ಟಿಗೆ ಕಿನ್ನಿ ಪಿಲಿ ಪತ್ತೊಂದು ಸುತ್ತಲ ಮಾತ ಪಿಲಿ ನಲಿಪುನ ಒಂಜಿ ಗೊಬ್ಬುಲೆಡ್ಡೆ ದಾಪಂಡ ಎಂಕು ತೋಜುಂಡು ಒಂಜಿ 8 ನಿಮಿಷ ಧರಣಿ ಮಂಡಲೋಡು ಅಪ್ಪೆಗೆ ಕಿನ್ನಿ ಪಿಲಿತ ಏತ್ತು ಮೋಕೆ ಉಂಡು ಪನ್ಪಿನ ಆ 8 ನಿಮಿಷಲ ಅಪ್ಪೆ ಕಿನ್ನಿ ಪಿಲಿತೊಟ್ಟಿಗೆ ಎತ್ತದ ಗೊಬ್ಬು ತೋಜಾಬದಂಡು ఒక బన్నగనే ఎంట్రీడ్ అక్కలు మాత పిలికుల్ల ಒಂಜಿ ಪೂತ ಮಾಲೆ ಪಾರ್ದಿತನ ಇದು ఒక ಗೊಬ್ಬನ ಪೂದುಪ್ಪವು ಅಂಡ್ಲ ಒಂಜಿ ನಿಜವಾದ ಒಂಜಿ ನಮ್ಮೊಂಜಿ ಪಿಲಿ ಗೊಬ್ಬುಡು ಒಂಜಿ ನಮ್ಮ ಕೊರ್ಪುನ ಮರ್ಯಾದೆ ಒಂಜಿ ಪೂತ ಮಾಲೆ ಅಂಚಾದುಪ್ಪನಾಗ ಮಾತ ಪಿಲಿಟ ಒಂಜಿ ಪೂತ ಮಾಲೆ ಎತ್ತಂಡು ಐಕ್ಲ ಒಂಜಿ ನಿಜವಾದ ಒಂಜಿ ತುಯರ ಪೊರ್ಲಿತ್ತಂಡು ನೇಟ್ ಕಪ್ಪು ಪಿಲಿತ ನಲಿಕೆ ಎಂಕು ತೋಜುಂಡು ಇರುವ ನಿಮಿಷೋಡು ಸಾಧಾರಣ ಅರ್ಧ ವೇದಿಕೆಯನ್ನು ಪೊಡಿ ಮಂತಿದ್ದೀನಿ ಅರ್ಧ ವಾಸಿ ಕಪ್ಪು ಪಿಲಿ ಮುಡಿಯಾಕಿದಿಲ್ಲ ಕಪ್ಪು ಬಿಲಿ ಬಾರಿ ಪೊರ್ಲುಡು ಕಾಯಿನ್ ದೇ ನಾನು ಇನ್ಯಾ ಕಾಯಿನ್ ದೇಜ್ಜ ಅಂದು ಬೊಕ್ಕದು ನಗ ಬಾಯಿ ದೆತ್ತು ತೋಜಬೇಕಾ ಇನ್ನು ಕಾಯಿನ್ ದೇಯ್ದನ್ನು ಮಾಡಿದ್ದು ಐದು ಬೊಕ್ಕ ಲಾಸ್ಟ್ ಮುಜಿ ನಿಮಿಷೋಟ್ಲ ಒಂಜಿ ಎಂಡಿಂಗ್ ಮಂತಿಲ್ಲ ಕಪ್ಪು ಬಿಲ್ ಅಂಚದು ಪುನಗ ನೆಕಡ್ ಫಲ್ನಕನೆ ಒಂಜಿ ಅರ್ಧವಾಸಿ ನಲಿಕೇಡು ಕಪ್ಪು ಬಿಲಿ ಒಂಜಿ ಮೆಕ್ಕಲ ತಂಡು ರೈಸ್ ಆತಂಡು ಅಂಚದು ಪುನಗ ಮಾತ ಲೆಕ್ಕೊಡು ಎಂಕು ತೋಜುಂಡು ಬಾರಿ ಪೊರ್ಲಾತಂಡು ನಿಕ್ಲೆಗ್ ದೇವರೆಡ್ಡೆ ಮನ್ ಪಡು ಸೊಲ್ಮೇಲು ಶ್ರೀಯುತ ತಾರನಾಥ್ ಶೆಟ್ಟಿ ಬೋಳಾರ್ ಮೇರೆಗೆ ಐತ ಒಟ್ಟಿಗೆ ಈ ವಾದ್ಯ ತಕ್ಲೆಗೆ ಜೋರ್ದ ತಾಟಿ ಅಂಡ ಸುರೂತ ಸಲ 10 ತಂಡಲೆಡ್ ಒಂಜಿ ಪೊಣ್ಣು ಟ್ರಂಪೆಟ್ ಅವರು ತಂದುಲ್ಲೇರು ವಿದ್ಯಾ ಮೇರೆಗೊರ ಜೋರ್ದ ತಾಟಿ ಬಾಡು ಸ್ಯಾಕ್ಸೋಫೋನ್ ವಾದನ ಶ್ರಮಿಸೋಡು ಸ್ಯಾಕ್ಸೋಫೋನ್ ಉಂಡು ಬಾರಿ ಪೊರ್ಲುಡು ಪಿಲಿಕ್ಲೆನ್ ನಲಿಪಾಯರ್ ವಿದ್ಯಾ ಸೊಲ್ಮೇಲಿರೆಗ್ ಅಂಚನೆ ಒಂಜಿ ವಿಸಿಲ್ ಪಾಡ್ನ ಅಂಚನೆ ಒಂಜಿ ಜನ ಉಂಡು 20 ನಿಮಿಷ ಸರ್ 20 ನಿಮಿಷ ವಿಸಿಲ್ ಪಾಡ್ದು ಒರ ಜೋರುಡೋರ ಎಸ್ ಕದ್ರಿ ನವನೀತ್ ಶೆಟ್ಟರ್ನ ಪಾತ್ರಕ್ಕೆ ನಂಚಿನ ಪಡ್ತು ಕ್ರಮ ಸಂಖ್ಯೆ ಒರಂಬ ನವರಾತ್ರಿ ಒರಂಬ ಪನ್ಪಿನಕ್ಕೆ ಭಾರಿ ವಿಶೇಷತೆ ಉಂಟು ಈ ತಂಡದ ನಂಬರ್ಲ ಒರಂಬನೆ ಮುಳಿಬಿತ್ತಿಲ್ದ ತಂಡ ನವಮಿದಾನಿ ಬೋಳಾರ ಮಾರಿಗುಡಿ ಕತೆ ಬೋಳಾರ ಮಾರಿಗುಡಿತ ಮೆರವಣಿಗೆ ಉಡುಪು ಇರು ಮಕ್ಕಳು ಬೊಕ್ಕ ಮಂಗಳದೇವಿಗಳ ಬೋಪಾರ ಇಜೆ ಬೋಳಾರದ ಮಾರಿಯಮ್ಮನ MFT ಮಂಗಳೂರು ಫ್ರೆಂಡ್ಸ್ ಟೈಗರ್ಸ್ ಮುಳಿಹಿತ್ಲು ಈ ತಂಡ ಮಲ್ಲ ಅಟ್ಟೆ ಪತ್ತೊಂದು ಬತ್ತಂಡು ಐಟ್ ಅವೊಂಡಣ್ಣ ಹೊರತೋಜಾಲೆ ಓಲ್ದಿಯರ ಐಟ್ ಚಡ್ಡಿ ಜಂಡೆ ಟೊಪ್ಪಿ ಐತ ಮಲ್ಲ ಪ್ರತಿಕೃತಿ ಮಲ್ತದೆ ಏತ್ ದೂರಾಡ್ದಲ ಮ್ಯಾಂಗ್ಳೂರ್ ಫ್ರೆಂಡ್ಸ್ ಟೈಗರ್ದ ಮೆರವಣಿಗೆ ಬರೊಂದುಂಡು ಬನ್ಪಿ ಲೆಕ್ಕ ತೋಜು ಲೆಕ್ಕ ಇತ್ತು ಹೊರ ತೋಜಾಲೆ ಅಂಚಿ ತೋಜುಂಡ ಆ ವೇದಿಕೆ ಲೆಕ್ಕನಲ್ಲೇ ಬಿಡ್ತಾನ ಮಲ್ಲ ಜಂಡೆ ಮಲ್ಲ ಚಡ್ಡಿ ನಡುಟೊಂಜಿ ಟೊಪ್ಪಿ ನೆಕ್ ಬೇತ ಪ್ರಭಾವಳಿ ಬೋರ್ಡ್ ಒಂದಿಜ್ಜಿ ಈ ತಂಡಗೆ ಒಂದು ವೇ ಬಾರಿ ಶೋಕದ ಒಂಜಿ ಸೆಟ್ಟಿಂಗ್ ಒರಂಬ ತಂಡಡೆ ಕಿನ್ನಿ ಪಿಲಿ ಮಂಡೆ ಪಾಡ್ದಿನಲ್ದಿನಿ ಈ ತಂಡಡೆ ಮಾತ್ರ ಅಪ್ಪೆ ಪಿಲಿಕ್ಲ ಮಂಡೆ ಎತ್ತಂಡೆ ಕಿನ್ನಿ ಪಿಲಿಕ್ಲ ಮಂಡೆ ಎತ್ತಂಡೆ ಅಪ್ಪೆ ಪಿಲಿ ಬೊಕ್ಕ ಕಿನ್ನಿ ಪಿಲಿತ ಆ ಒಂಜಿ ಕಾಂಬಿನೇಷನ್ ಕುಣಿತ ಅಪ್ಪೆ ಪಿಲಿತ ಮಿತ್ತು ಬೋಪಿನಿ ಪೇರ್ ಬರ್ಪಿನಿ ಅಪ್ಪೆ ಪಿಲಿ ಕಿನ್ನಿ ಪಿಲಿನ ಗೊಬ್ಬವನು ಸುಮಾರು 8 ನಿಮಿಷ ಧರಣಿ ಮಂಡಲದ ನಿಧಾನಗತಿತ ಹಿಮ್ಮೇಳದ ಒಟ್ಟಿಗೆ ಬಾರಿ ಪೊರ್ಲುದ ಪ್ರಸ್ತುತಿ ಆತಂಡು ನಿಧಾನಗತಿಟ್ಟಿತ್ತಂಡು ಒಂಜೇ ತಾಳಡು ಮಸ್ತ್ ಪೊರ್ತಾಂಡಲ ಒಂಜಿ ಪಿಲಿತ ಪುಂಡು ಎಂಚೊಪ್ಪುಂಡು ಐಟ ಅಪ್ಪೆ ಪಿಲಿತ ಇಡೀ ಮಾತೆರ್ನಲ ಲಕ್ಷ ಅಪ್ಪೆ ಬೊಕ್ಕ ಕಿನ್ನಿ ಪಿಲಿತ ಕಡೆಗೆ ಪೋಪಿ ಲೆಕ್ಕ ಇತ್ತಂಡು ಐಕೆ ಪೂರಕವಾದ ಹಿಮ್ಮೆಳದ ಕುಲ ಇತ್ತೇರು ಐಟ್ ಸ್ಯಾಕ್ಸೋಫೋನ್ ಅತ್ತೇರು ಸ್ಯಾಕ್ಸೋಫೋನ್ ಆ ಒರಂಬ ತಂಡಡು ಸ್ಯಾಕ್ಸೋಫೋನ್ ಬಳಕೆ ಮಲ್ದಿನ ಏಕೈಕ ತಂಡ
MFT. ಬೊಕ್ಕ ಅಪ್ಪ ಪಿಲಿತ ರಂಗ್ಲ ಕಾಂಬಿನೇಷನ್ ಎಡ್ಡೆ ಎತ್ತಂಡೆ ಮಂಡೆ ಬೀಲ ಮೇಯ್ತ ರಂಗಿ ಬೀಲ ತೋಜಾಲೆ ತುಲೆ ಬೀಲದ ಕಲ್ಲರ್ಲ ಮೇಯ್ತ ಕಲ್ಲರ್ ಮಂಡ್ಯದ ಕಲ್ಲರ್ ಕಾಂಬಿನೇಷನ್ ಉಂಡು. ಬ್ಲ್ಯಾಕ್ ಟೈಗರ್ ಬಂಡ ಕಸರತ್ತು ಮಲ್ಪನ ಪಿಲಿಕೆ ಬ್ಲ್ಯಾಕ್ ಟೈಗರ್ ಎಂದು ಪುದರ್ ನಿಜವಾದ ದುಂಬುದ ನಮ್ಮ ಪರಾ ಸೆಟ್ಟೆಡ್ ಬ್ಲ್ಯಾಕ್ ಟೈಗರ್ ಎಂದಿದ್ದೆವು ಬೊಕ್ಕ ಸೇರ್ಪಡೆ ಆಯಿ ನಾವು ಬಹುಶಃ ಎಮ್ಮೆ ಕೆರೆ ಹಿಡ್ದೆ ಶುರು ಅದು ಪೋಡವು ಎಮ್ಮೆ ಕೆರೆ ತಂಡಡಿತ್ತಿನಾರು ಉಳ್ಳೇರು ಮೂಲು ಬ್ರಹ್ಮಾನಂದ ಶೆಟ್ಟಿ ಎಮ್ಮೆ ಕೆರೆ ಆ ತಂಡಡ್ ಆ ಬ್ಲ್ಯಾಕ್ ಟೈಗರ್ ಪನ್ಪಿನಂಜಿ ಕಾನ್ಸೆಪ್ಟ್ ಶುರು ಆಯಿನಿ ಐದು ದುಂಬು ಒಂಜಿ ತಂಡಡ ಐನು ಪಿಲಿಕುಲು ಇತ್ತಿನೆಲ್ಲ ಉಂಡು 5, 7 ಮುಗುಲಿ ಸಂಖ್ಯೆದ ಪಿಲಿಕುಲು ಒಂಜಿ ಅಪ್ಪೆ ಪಿಲಿ ಕಡ್ಡಾಯ ಒಂಜೆ ಮಂಡೆ ಪಿಲಿ ಒಂಜೆ ಉಪ್ಪುನು ಒಂಜಿ ಕಿನ್ನಿ ಪಿಲಿ ಈ ಬ್ಲ್ಯಾಕ್ ಟೈಗರ್ ಎಂದು ಬೊಕ್ಕ ಈ ಕಸರತ್ತು ಮಲ್ಪುನಂಚಿನ ವ್ಯವಸ್ಥೆ ಸೇರ್ನ ಅಂಚಾದ ಈ ಕಸರತ್ತು ಮಲ್ಪುನ ಜವಾಬ್ದಾರಿ ಬ್ಲ್ಯಾಕ್ ಟೈಗರ್ಗೆ ನಿಜವಾದ ಇತ್ತೆ ಮುಡಿ ಹಾಕುನ ಕಾಯಿನ್ ದೆಪ್ಪುನ ಬೊಕ್ಕ ದುಡ್ಡು ಪಾಂಡವೆನ್ ಚೇಲ್ ಬಗ್ಗೆ ದೆಪ್ಪುನ ಅವು ಎಂಚಿನ ಕಸರತ್ತಲ ಬೇತ ಪಿಲಿಕುಲು ಮಲ್ತಂಡಲ ಕಸರತ್ತು ಮಲ್ಪುನ ಪಿಲಿಕಲೆಗಾದ ಸೃಷ್ಟಿ ಆಯಿನ ಆ ಕೆಲವು ಚಾಲೆಂಜ್ಗಳು ಮುಡಿ ಹಾಕುನ ಬೊಕ್ಕ ಕಾಯಿನ್ ದೆಪ್ಪುನ ರಡ್ಡು ಜವಾಬ್ದಾರಿ ಇಲ್ಲ ಬ್ಲ್ಯಾಕ್ ಟೈಗರ್ ಮಲ್ತದೆ ಐದು ಬೊಕ್ಕ ಪಲ್ಟಿ ಹಾಕಿನಾಗಲ ಒಂಜಿ ಸೈಡೆಡ್ ಶೋಲ್ಡರ್ ನೆಲಕ್ಕೆ ತಾಗು ಲೆಕ್ಕ ಒಂಜಿ ಪಲ್ಟಿ ಹಾಕಿರು ಅಣ್ಣವರ ತೋಜವಲ್ಯ ಒಂಜಿ ಹೊಸ ಟೈಪ್ದ ಅರ್ನೊಂಜಿ ಕ್ರಿಯೇಷನ್ ಉಪ್ಪೊಡವು ಒಂದು ರಬ್ಬರ್ದ ಪಿಲಿ ಒಂದು ಈ ಪಿಲಿನ ನಮ್ಮ ಕೂಟದ ಸುರೂತ ಪಿಲಿಯಾದ ಮಕ್ಕಳು ಬಹುಶಃ ಈ ರೀತಿ ಸುರುಕು ಎಂಟ್ರಿ ಏನಿ ಒಂಜಿ ವೇಳೆ ಮಕ್ಕಳನ್ನ ನಂಬರ್ ಒಂಜಿ ಆದಿತ್ತದ ಮೇರಿ ಎಂಟ್ರಿ ಮಲ್ಪುನಾಗ ಈ ಗೊಬ್ಬನು ತೋಜಾದಂಡ ಒಂದೇನು ಯೂಟ್ಯೂಬ್ಡು ಫೇಸ್ಬುಕ್ ಬರೋ ತೂಪಿನಾಕುಲು ಸಹಜ ರೈಕುಲು ಸ್ಟೇಜಿಗೆ ಸ್ಪ್ರಿಂಗ್ ಪಾಡ್ದಾರ ಅಂದೇನು ಬೇರೆ ಅವು ಸ್ಟೇಜಿಗೆ ಸ್ಪ್ರಿಂಗ್ ಬಾರ್ದಿನತ್ತು ಆರೇ ಸ್ಪ್ರಿಂಗ್ದ ಲೆಕ್ಕ ಅರ್ನೊಂಜಿ ಕಸರತ್ತಿನ ತೋಜಾಯಿನಿ ಅವೊಂಜಿ ವಿಶೇಷ ಕಸರತ್ತು ಐಕೊಂಜಿ ತಾಟಿ ಬರೋಲಿ ಲಕೀಶ್ ಅಂತ ಬುದರ್ ಲಕೀಶ್ ಗರ ಜೋರ್ದ ತಾಟಿ ಬರಡು ಸ್ಪರ್ಧಾ ನಿಯಮದ ಬಗ್ಗೆ ಒಂದು ಗಮನ ಕೊರಡಾಯಿನ ಅವಶ್ಯಕತೆ ಉಪ್ಪುಂಡು. ವಿಶೇಷವಾದ ಟೈಮಿಂಗ್ ಇರುವ ನಿಮಿಷ ಸುರುತ್ತ ಇರುವ ನಿಮಿಷ ಗುಂತಾಯರು ಐಡ್ದ ಬೊಕ್ಕ ಒಂಜಿ ನಿಮಿಷ ರೆಸ್ಟ್ ಐಡ್ದ ಬೊಕ್ಕ 3 ನಿಮಿಷ 24 ನಿಮಿಷ ಮುಟ್ಟ ನಿಕಲೆಗೆ ಅವಕಾಶ ನಲ್ಲ ಟೈಮ್ ಉಂಡು ಎನ್ನೇರು ಬ್ಲ್ಯಾಕ್ ಟೈಗರ್ ನಲ್ತೊಂದೇ ಇತ್ತೇರು ಅರೆಗೆ ಆಶ್ಚರ್ಯ ಅಂಡ್ ದಯ ಮಕ್ಕಳು ಉಂತಾಯರು ಬಂಡದು 23 ನಿಮಿಷ ಅನಾಗ ಅಕುಲ್ಲ ಉಂತಾಯರು ಪಕ್ಕ ಮೇರೆ ಉಂತ ಒಂದೇ ವಿಧಿ ಇಜ್ಜಿ ಅಕುಲು ಬೊಟ್ಟಂದೆ ಮಕ್ಕಳು ನಲ್ಪು ಲೆಕ್ಕ ಇಜ್ಜಿ ಅಂಚ ಒಂಜೆಲ್ಲ ಕನ್ಫ್ಯೂಷನ್ ಎಪಲ ಫಿನಿಶಿಂಗ್ ಪಾಯಿಂಟ್ ಅವು ಒವ್ವೇ ಕ್ರೀಡೆ ಉಪ್ಪಡು ಯಕ್ಷಗಾನ ಉಪ್ಪಡು ಭರತನಾಟ್ಯ ಉಪ್ಪಡು ಒವ್ವೇ ಕಲೆಕ್ಲೇಡು ಅವು ಮುಕ್ತಾಯದ ಹಂತ ಅವು ಮಾತೆಲ್ಲ ಒಬ್ಸರ್ವ್ ಮಲ್ಪುನ ಮುಕ್ತಾಯ ಯಕ್ಷಗಾನ ಪೊಡಿನಲಿಕೆ ಮಲ್ಪುನಾಗಲ್ಲ ಭಾಗವತರು ತಾಳಗ ಅಕೇರಿಗೆ ಎಂಚ ಉಂತುವೇರು ಮುಕ್ತಾಯ ಎಂಚ ಆಪುಂಡು ಅವೇನು ಮಾತೆಲ್ಲ ಗಮನದ ಈದು ತೂಪಿನವು ಅಂಚಾದ 24ನೇ ನಿಮಿಷದ ಮುಕ್ತಾಯದ ಪೊರ್ತುಗು ನಿಕೆಲ್ನ ಫಾರ್ಮೇಷನ್ ಎಂಟೊಪ್ಪುಂಡು ಫಿನಿಶಿಂಗ್ ಎಂಚಾತಂಡು ಅವೇನು ಗಮನಕ್ಕೆ ದೀನಾಗ ನಿಕೆಲಿಗೆ ತಿಕ್ಕೊಡಾಯಿನ ಆ ಒಂಜಿ ಅಡ್ವಾಂಟೇಜ್ಲು ಅವು ತಿಕ್ಕಿಜಿ ಅವು ನಿಕೆಲ್ನ ಕನ್ಫ್ಯೂಷನ್ ಪೋದುಪ್ಪು ನೆಟ್ ಮಾತ ಒರಂಬ ಟೀಮುಲ ಸಹಜ ರೈಕ್ಲನ್ನೇ ಟೀಮು ದಯಪಂಡ ಸುರುತ್ತ ಸಲ ಪಿಲಿಗೊಬ್ಬು ಮಲ್ಪುನಾಗ ತಂಡಲಿನ ಸಂಪರ್ಕ ಮಲ್ತದೆ ನಿಖಲಿಗೆ ಪ್ರೀತಿದ ಆಹ್ವಾನ ಕೊಡ್ದು
ಈ ಕಾರ್ಯಕ್ರಮ ರೈಸೋಡುಂದಾಂಡ ಈತ ಲಕ್ಷ ಜನ ಬತ್ತದ ಈ ಕಾರ್ಯಕ್ರಮ ತೂವೋಡುಂದಾಂಡ ನಿಕುಲು ಬತ್ತಿ ನೆಡ್ದಾಯಿನಿ ಒರ್ಂಬ ತಂಡಲು ಬತ್ತಿ ನೆಡ್ದಾತ್ರ ಈ ಕಾರ್ಯಕ್ರಮ ನಡಪರೆ ಸಾಧ್ಯ ಅಂಡ್ ಅಂಚಾದೆ ನಿಕುಲು ಬೈದರು ಬಾರಿ ಪೊರ್ಲುದ ಪರ್ಫಾರ್ಮೆನ್ಸ್ ಕೊಡ್ತಾರೆ ಸ್ಪರ್ಧೆಗೆ ಬೋಡುತ್ತಿನ ಅಭ್ಯಾಸ ಮಲ್ದರು ಪೂರ್ವ ತಯಾರಿ ಮಲ್ದು ಬೈದಿನ ತಂಡ ಅಂದ್ರೆ ಗೊತ್ತಾಪುಂಡು ಪೊರ್ಲುದ ಪ್ರಯತ್ನ ಮಲ್ದರು ಮಾತೆರ್ಲ ಮಾಲೆ ಪಾಡೊಂದು ಬೈದರು ದುಂಬುದ ಕ್ರಮಟ್ ಪಿಲಿ ಬಂದಾಗ ಪಿಲಿ ಕೊಂಜಿ ಮಾಲೆ ಆ ಮಾಲೆ ಮಾತೆರ್ನ ಕೆಕ್ಕಿಲಿಟ್ಲ ಇತ್ತಿನ ಬಂದಾಗ ಬೊಕ್ಕ ನಲ್ಪುನಾಗ ಪೊಡಿಯಾಣ ತೊಂದರೆ ಇಜ್ಜವು ಎಡ್ಡೆ ಆತಂಡೆ ಸೊಲ್ಮೇಲು ಕದ್ರಿ ನವನೀತ್ ಶೆಟ್ಟಿ ಮೇರೆಗೆ ಅಂಚನೆ ಈ ತಂಡ ಮಂತ್ರಿನಂಚಿನ ಪ್ರದರ್ಶನದಾದೊಂಡು 23 ನಿಮಿಷದ 5 ಅಂಕ ಬೂಡ್ತನು ಆಂಡ ನಲ್ಲ 10 ಮಾರ್ಕ್ ಬಾಕಿ ಉಂಡು ಅವು ನೀಕುಲು ಮುಲ್ತೊಡ್ದು ಎಂಚ ನಿರ್ಗಮನ ಆಪರು ಏತ್ ಶಿಸ್ತುಡು ಪೋಪರು ಬಂತ ಮಿತ್ತುಪ್ಪುಂಡು ಅಂಚಾದೆ ಅಕೇರಿದ ತಂಡ ಈ ಕಲರ್ದ ಜತ್ತು ಪೋಂದುಂಡು ಆಂಡ ಈ ಅಕೇರಿದ ತಂಡ ಕಲ ಜತ್ತು ಪೋಯಿ ಬೊಕ್ಕ ಈ ವೇದಿಕೆಗೆ ಬರ್ಪುನು ಅವು ವಿಜೇತ ತಂಡಲು ಇನಿ 10 ತಂಡಲು ಈ ವೇದಿಕೆಗೆ ಬರ್ರೆತ್ತದು ಆಂಡ ಕಾರಣಾಂತರದ ಹತ್ರ ಒರ್ಮ ತಂಡಲು ಮಾತ್ರ ಆಂಡ ನವನೀತ್ ಶೆಟ್ರು ಬಂದಿರ ನವರಾತ್ರಿಗೆ ಒರ್ಮ ಬಾರಿ ಎಡ್ಡ ಸಂಖ್ಯೆ ಸುರೂತ್ತ ಒಂದು ಒಂಜಿ ಕಾರ್ಯಕ್ರಮ ಅಂಚಾದ ನವರಾತ್ರಿದ ಒರ್ಮ ತಂಡಲು ವೇದಿಕೆಗೆ ಬತ್ತನಂದಾಂಡ 10ನೇ ದಿನ ವಿಜಯದಶಮಿ ಅವು ಗೆಂದುನ ತಂಡ ಅವು ಒಂದು ಬಂಡ ಈ ಒರ್ಮ ತಂಡಡು ಒಂಜಿಲತ್ತು ಅವು ವಿಜಯ ಸಾಮ್ರಾಟ್ ಪುತ್ತೂರು ಮೊಕ್ಲಿಗರ ಜೋರ್ದ ತಾಟಿಬಾರ್ಡು ವಿಜಯದಶಮಿ ದಾನಿ ದೇವಿಗೆಂದಿಯರಿಗೆ ವಿಜಯ ಸಾಮ್ರಾಟ್ ಇನಿ 10ನೇ ತಂಡ ಅದು ಈ ವೇದಿಕೆ ಪಿಲಿಕುಲಾದ ಉಂಟೊಂದುಲ್ಲೇರು ಅಂಚಾದ ತಂಡದ ಮಾತ ಸದಸ್ಯರು ದುಂಬರಡು ನಮ್ಮ ಅಧ್ಯಕ್ಷರು ಹಿಡಿದು ಅಂಚನೆ ತಂಡದ ಸದಸ್ಯರು ಹಿಡಿದು ನಿಖಲು ಸ್ಮರಣಿಕೆಯನ್ನು ಪಡೆಯೋನೋಡು ಮೆಡಲ್ನ ಪಡೆಯೋನೋಡು ಆಯ್ತ ಒಟ್ಟಿಗೆ ನಿಖಲಿಗೆ ಎಂಕುಲು ಈ ಮೂಲಕ ಎಂಕಲ್ನ ಕೃತಜ್ಞತೆ ಅರ್ಪಿಸ ಒಂದಿಲ್ಲ. ಎಸ್ ತಂಡಗಳಿಗೆ ಪದಕಧಾರಣೆ ಆಗ್ತಾ ಇದೆ. ಶ್ರೀಯುತ ಸಹಜ್ ರೈ ಇವರು ಜೊತೆಗೆ ಶರತ್ ಆಳ್ವ ಹಾಗೆ ವಿಜಯ್ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಪುತ್ತೂರು ಇದರ ಸರ್ವ ಪದಾಧಿಕಾರಿಗಳ ಸಮ್ಮುಖದಲ್ಲಿ ಅತ್ಯಂತ ಶ್ರೇಷ್ಠ ಮಟ್ಟವಾಗಿ ಅಂತಿಮ ತಂಡವಾಗಿ ಪ್ರದರ್ಶನವನ್ನು ಕೊಟ್ಟಿರುವಂತಹ ಮಂಗಳೂರಿನ ತಂಡಕ್ಕೆ ಈಗ ಪದಕಧಾರಣೆ ನಂತರ ಸ್ಮರಣಿಕೆಯನ್ನು ನೀಡಿ ಗೌರವಧನದೊಂದಿಗೆ ಅಂತಿಮವಾಗಿ 10 ಅಂಕಗಳನ್ನು ಪಡೆಯುವುದಕ್ಕೆ ಬೇಕಾಗಿ ಈ ಒಂದು ವೇದಿಕೆಯಿಂದ ನಿರ್ಗಮನವನ್ನು ಪಡೆಯಲಾಗಿದೆ. ನಿರ್ಗಮನವನ್ನು ಪಡೆಯುವುದಕ್ಕಿಂತ ಮುಂಚಿತವಾಗಿ ತೀರ್ಪುಗಾರರು ಮತ್ತೊಮ್ಮೆ ಹೇಗೆ ತಂಡ ನಿರ್ಗಮನವನ್ನ ಮಾಡಬೇಕು ಅನ್ನೋದರ ಬಗ್ಗೆ ಕೂಡ ಸೂಚನೆಯನ್ನ ಕೊಡ್ಲಿಕ್ಕಿದ್ದಾರೆ. ಇದು ಇವತ್ತು ಬೆಳಗ್ಗೆ 12 ಗಂಟೆಗೆ ಪ್ರಾರಂಭಗೊಂಡಿರುವ ಪಿಲಿಗೊಬ್ಬು ಇವತ್ತು ಬೆಳಗ್ಗೆ ಅಲ್ಲ ನಿನ್ನೆ ಬೆಳಗ್ಗೆ ಶುರುವಾಗಿರೋ ಕಾರ್ಯಕ್ರಮ ಇವತ್ತು ಎಂಡ್ ಆಗ್ತಾ ಇದೆ. ಸೊ ಸರಿಯಾಗಿ 12 ಗಂಟೆ 30 ನಿಮಿಷ 12:30 ನಿರಂತರವಾದ 12 ಗಂಟೆಗಳ ಪಿಲಿಗೊಬ್ಬು ಈ ಒಂದು ಸುಂದರವಾಗಿರುವಂತಹ ವೇದಿಕೆಯಲ್ಲಿ ಮೂಡಿ ಬಂದಿದೆ. ಇದರ ಹಿಂದೆ ವಿಜಯ್ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಪುತ್ತೂರಿನ ಯುವಕರ ತಂಡ ಒಂದು ಸ್ವಲ್ಪವೂ ಕೂಡ ತಮ್ಮ ಮುಖದಲ್ಲಿ ಯಾವುದೇ ಮಂದಹಾಸವನ್ನ ಕಳೆದುಕೊಳ್ಳದೆ ಅತ್ಯಂತ ಶ್ರೇಷ್ಠ ಮಟ್ಟದಲ್ಲಿ ತಮ್ಮ ಸಂಘಟನೆಯನ್ನು ತೋರಿಸಿಕೊಟ್ಟಿದೆ. ಹಾಗಾಗಿ ವಿಜಯ್ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಪುತ್ತೂರಿನ ಸರ್ವ ಸದಸ್ಯರಿಗೆ ಮೊಟ್ಟ ಮೊದಲನೇದಾಗಿ ನಾವೆಲ್ಲರ ಪರವಾಗಿ ಅನಂತ ಧನ್ಯವಾದವನ್ನು ಸಲ್ಲಿಸಿಕೊಳ್ತಾ ಇದ್ದೇವೆ. ಆ ಸದಸ್ಯರಿಗೆ ಹಾಗೂ ಅವರ ಪೋಷಕರಿಗೆ, ಅವರ ಹೆತ್ತವರಿಗೂ ಕೂಡ. ಯಾಕಂತ ಹೇಳಿದ್ರೆ ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಪುತ್ತೂರು ಇದರ ಮುಖಾಂತರ ಈ ಊರಿಗೆ, ಈ ಜಿಲ್ಲೆಗೆ, ಈ ನಾಡಿಗೆ ಒಂದು ಬಲಿಷ್ಠವಾಗಿರುವಂತಹ ಸಂಸ್ಕೃತಿಯನ್ನ ಎತ್ತಿ ಹಿಡಿಯುವಂತಹ, ಎಲ್ಲರನ್ನ ಜೊತೆಗೂಡಿಸಿಕೊಂಡು ಜಾತ್ಯತೀತ ಧರ್ಮಾತೀತವಾಗಿ ಈ ಒಂದು ಊರಿನ ಹೆಗ್ಗಳಿಕೆಗಾಗಿ ಶ್ರಮಿಸುವಂತಹ ತಂಡ ಸಿಕ್ಕಿದೆ. ನಿಜವಾಗ್ಲೂ ಕೂಡ ಪುತ್ತೂರು ಬಹಳಷ್ಟು ಅದೃಷ್ಟವಂತ ಊರು. ಯಾಕಂತ ಹೇಳಿದ್ರೆ ಇಂತಹ ಹಲವಾರು ತಂಡಗಳು ಈ ಊರಿನ ಹಿರಿಮೆಯನ್ನ ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಬೆಳಗಿದೆ. ಅದರಲ್ಲಿ ವಿಜಯ ಸಾಮ್ರಾಟ್ ಪುತ್ತೂರು ಕೂಡ ಒಂದು ತಂಡ. ಎಲ್ಲ ಸದಸ್ಯರಿಗೆ ಒಂದ್ಸಲ ಜೋರಾದ ಚಪ್ಪಾಳೆ ಬರಬೇಕು. ಮರು ವರ್ಷ ನಾವು ಇದೇ ವೇದಿಕೆಯಲ್ಲಿ ಮತ್ತೆ ಇನ್ನೂ ವಿಜೃಂಭಣೆಯಿಂದ ದೊಡ್ಡ ಮಟ್ಟಿನಲ್ಲಿ, ಇದಕ್ಕಿಂತ ಅತಿ ಹೆಚ್ಚಿನ ಮಟ್ಟಿನಲ್ಲಿ ಕಾರ್ಯಕ್ರಮವನ್ನು ಮಾಡುವಂತ ಶಕ್ತಿ ನಿಮ್ಮ ಚಪ್ಪಾಳೆಯ ಮೂಲಕ ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಪುತ್ತೂರ್ನ ಪ್ರತಿ ಸದಸ್ಯರಿಗೂ ಸಲ್ಲಬೇಕು. ಚಪ್ಪಾಳೆ ಜೋರಾಗಿರ್ಲಿ. ನಿಮ್ಮಲ್ಲಿ ಕೊನೆಯ ಬಾರಿ ಚಪ್ಪಾಳೆಯನ್ನು ಕೇಳ್ತಾ ಇರೋದು ಅದು ಕೂಡ ನಿಮ್ಮವರಿಗೆ ಕೊಡುಗೆ ಕೊಟ್ಟಂತಹ ಒಂದು ನಿಸ್ವಾರ್ಥ ಸಂಸ್ಥೆಗೆ ಒಂದು ಜೋರದ ತಾಟಿ ಬರೋ ನಿಖಲ ಕೈ ಹಿಡಿದು ನಿಖಲನೇ ಊರ್ದ ಸಹಜ್ ರೈ ಒಳಜ ಅಂಚನೆ ಅವ್ರನ್ನ ಇಡೀ ತಂಡಗ ಎಂಕುಲು ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಲ್ಲ. ಅವೇ ರೀತಿ ಅಕೇರಿದ ತಂಡ ವೇದಿಕೆ ಹಿಡಿದು ನಿರ್ಗಮನ ಮನ್ಪನೆ ದುಂಬು ಅಕಲ್ನ ಗೇಮ್ ಪ್ಲಾನ್ ಆ ಒಂದುಂಡು. ಒಂಜಿ ಕ್ರಿಕೆಟ್ ಟೀಮ್ ತುಯಿಲಕ ಒಂದುಂಡು. ಇತ್ತೆ 6 10 ವಿಕೆಟ್ ದೆಪ್ಪರ ಅಂತೂಕ. ಹಲೋ, ಮಂಗಳೂರು ಫ್ರೆಂಡ್ಸ್ ಟೈಗರ್ಸ್ MFT ಅಪ್ಪೆ ಪಿಲಿಕೆಂಚ ಬಹುಮಾನ ಉಂಡ ಅಂಚನೆ ಸಮಗ್ರ ಪ್ರಶಸ್ತಿಗೆ 100 ಮಾರ್ಕ್ಗೆ ನಿಖಲಿಗೆ ಬೇತೆ ಬೇತೆ ವಿಭಾಗದ
ತಾಸೆ ನಲಿಕೆ ಬಣ್ಣ ಧರಣಿ ಮಂಡಲ ಮುಡಿಯಾಕುನ ನಾಣ್ಯ ನೆಕ್ಕ ಅಂಕ ಇತ್ತಿ ಲೆಕ್ಕನೆ 10 ಅಂಕ ಒಟ್ಟು ಒಂದ ನಿಖಲ್ನ ಎಂಟ್ರಿ ಎಂಚಾಂಡು ನನ್ನ ಎಕ್ಸಿಟ್ ಎಂಚ ನಿರ್ಗಮನ ಅವೇನು ಗಮನಿಸಾದೆ 18 ಅಂಕ ಕೊರ್ಪ ನಿಖಲ್ನ ಸಮಯ ಆರಂಭ. ನಿರ್ಗಮನದ ಚಪ್ಪಾಳೆ. ಒಂದು ಬಾರಿ ಪುತ್ತೂರು ಚಪ್ಪಾಳೆಯೊಂದಿಗೆ ಅಂತಿಮ ತಂಡಕ್ಕೆ ನಿರ್ಗಮನಕ್ಕೆ ನಾವೆಲ್ಲ ಸಾಕ್ಷಿಯಾಗಬೇಕು. ಒಂದು ಚಪ್ಪಾಳೆ ಬರಲಿ. ಎಸ್
2023 ಪಿಲಿಗೊಬ್ಬು ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಪುತ್ತೂರು ವತಿಯಿಂದ ಪ್ರಾರಂಭವನ್ನ ಪಡೆದು ಅಂತಿಮವಾದ ಕ್ಷಣವನ್ನ ಕೂಡ ಮುಕ್ತಾಯಗೊಳಿಸಿಕೊಂಡಿದೆ. ನಾವು ಬಹಳಷ್ಟು ಜನರಿಗೆ ಧನ್ಯವಾದಗಳನ್ನ ತಿಳಿಸಬೇಕು. ಆದರೆ ಅದಕ್ಕಿಂತ ಮುಂಚೆ ಒಂದು ಇಬ್ಬರಿಗೆ ಜೋರು ಚಪ್ಪಾಳೆ ಬರಲಿ. ವೇದಿಕೆಯನ್ನ ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಪುತ್ತೂರು ಸಿದ್ಧ ಮಾಡಿ ಕೊಟ್ಟಿದ್ದಾರೆ. ಆ ವೇದಿಕೆಯನ್ನ ಪ್ರತಿ ಹುಲಿ ಬರುವುದಕ್ಕಿಂತ ಮುಂಚೆ ಸ್ವಚ್ಛ ಮಾಡಿಕೊಡುವವರು ವೇದಿಕೆಯಲ್ಲಿದ್ದಾರೆ. ಅವ್ರಿಗೊಂದ್ಸಲ ಜೋರಾದ ಚಪ್ಪಾಳೆ. ಪ್ರತಿ ಪಿಲಿ ಬಣ್ಣಗಳ ವೇದಿಕೆಯನ್ನು ಪಾಪ ಹಾಕಲು ಸ್ವಚ್ಛ ಮಲ್ತುಕೊಂಡೊಂದಿಲ್ಲರಿ. ಅವರಿಬ್ಬರಿಗೂ ಧನ್ಯವಾದಗಳನ್ನು ತಿಳಿಸಿದೀವಿ. ಓಕೆ ತುಳುವಂತ ಮಲ್ಲಿ ಚಕ್ಲಿ ಥ್ಯಾಂಕ್ಸ್ ಪಂಡ ಆಯ್ತಾ. ಒಟ್ಟಿಗೆ ಇನಿ ಪೊಲೀಸ್ ಡಿಪಾರ್ಟ್ಮೆಂಟ್ ಗೊಂಜಿ ಬಾರಿ ಮಲ್ಲ ತಾಟಿನ ಬೊಟ್ಟೊಡ್ದ ಅವನಾಗ 1 ಲಕ್ಷ ಜನ ಸೇರ್ನಾಗ ಅಕಲು ಅವನ ಪೂರ ಎಲ್ಲ ಅಕಲ್ನ ಸುರಕ್ಷತೆಯನ್ನು ವಹಿಸೋದು ನಂಚಿನ ಒಂಜಿ ಮಲ್ಲ ಜವಾಬ್ದಾರಿ ಆರಕ್ಷಕ ವರ್ಗದ ಪ್ರತಿ ಓರ್ವರೆಗೂ ಕೂಡ ನಾವು ತಲೆಬಾಗಿ ನಿಮಗೆ ನಮ್ಮ ನಮಸ್ಕಾರಗಳನ್ನು ತಿಳಿಸ್ತೀವಿ. ಇಷ್ಟು ಜನ ಸೇರಿದಂತಹ ಈ ಜಾಗದಲ್ಲಿ ಯಾವುದೇ ರೀತಿಯಾದಂತಹ ಅಹಿತಕರ ಘಟನೆ ನಡೆಯದ ರೀತಿಯಲ್ಲಿ ಅವರು ಈ ಒಂದು ಇಡೀ ಜಾಗವನ್ನು ಅವರು ಸೇಫ್ಟಿಯಾಗಿ ಇಟ್ಟುಕೊಂಡಿದ್ದಾರೆ. ಅವರಿಗೊಂದ್ಸಲ ಜೋರಾದ ಚಪ್ಪಾಳೆ. ಪೊಲೀಸ್ ಡಿಪಾರ್ಟ್ಮೆಂಟ್ ಅದರ ಜೊತೆಗೆ ಪಾರ್ಕಿಂಗ್ ನ ವ್ಯವಸ್ಥೆಯನ್ನು ನೋಡಿಕೊಂಡಂತ ನಮ್ಮ ಸೆಕ್ಯೂರಿಟಿ ಆಗಿರ್ಲಿ ಅಥವಾ ಇಲ್ಲಿ ಪ್ರತಿ ಒಂದು ಹಂತದಲ್ಲೂ ಇರುವಂತಹ ನಮ್ಮ ವಾಲಂಟಿಯರ್ಸ್ ಗಳಿಗೆ ಜೋರಾದ ಚಪ್ಪಾಳೆ ಬರಬೇಕು. ಇವರು ಯಾರೂ ಕೂಡ ಯಾವುದೇ ಸ್ವಾರ್ಥವನ್ನ ಇಟ್ಟು ಇಲ್ಲಿಗೆ ಬರುವುದಲ್ಲ. ಈ ಕಾರ್ಯಕ್ರಮ ಒಳಿತಾಗಬೇಕು ಅಂತ ಹೇಳಿ ಕಾರ್ಯಕ್ರಮ ವೀಕ್ಷಣೆಯನ್ನು ಬಿಟ್ಟು ಅವರು ಅವರವರ ಕರ್ತವ್ಯವನ್ನು ನಿಭಾಯಿಸ್ತಾ ಇದ್ದಾರೆ. ತಾಸದ ಪೆಟ್ಟಿಗೆ ಒಂದು ಉಂಟು ನೆಂಚಂದ ಅಕ್ಲೆಗೆ ಗೊತ್ತುಜಿ ಆಡ ಅಕ್ಲೆಗೊರ ಜೋರದ ತಾಟಿನಗೋಡು ಆಯ್ತಾ. ಒಟ್ಟಿಗೆ ಸ್ಟಾಲ್ಡ್ ಬೇಲೆ ಮಂದಿನಂಚಿನ ಪೂರ ಒಂಜಿ ಜೋರದ ತಾಟಿ ಒಟ್ಟು 40 ಜಾಸ್ತಿ ಸ್ಟಾಲ್ ಉಂಟು. ಆ ಪೂರ ಸ್ಟಾಲ್ ಮಾತ ಮಾಲಕ್ಕೇರ್ ನಕ್ಲೆಗ್ಲ ಅಕಲೊಟ್ಟಿಗೆ ಬೇಲೆ ಮಂದಿ ನಕ್ಲೆಗ್ಲ ಸ್ವಲ್ಪ ಸಂದಾಯ್ತು ಮಲ್ತೊಂದುಲ್ಲ ಅಂಚನೆ ಈ ಒಂಜಿ ಇಡೀ ಕಾರ್ಯಕ್ರಮಕ್ಕೆ ಸಹಜ್ ರೈ ಒಂಜಿ ನಿರ್ಧಾರನ ಮಂತಿರು ಮೂಲು ಪಿಲಿಗೊಬ್ಬು ನಡಪಾವಡು ಒಂದು ಅರ್ನ ಅಚಲವಾಯಿನಂಚಿನ ನಿರ್ಧಾರಗ ಆ ಮಾಲಿಂಗೇಶ್ವರ ದೇವರನ ಅಭಯ ಉಂಡು ಆಡ ಒಂಜಾತ್ ಜನಕುಲು ಬೆರಿ ಸಹಾಯದ ಉಂತೇರು ಇರ್ ದುಂಬು ಪೋಲೆ ಎಂಕುಲು ಪಿರವಡುಲ್ಲ ಅಂಚ ಅದು ಏರ್ನಲ ಪುದರನ್ನು ಪನಂದೆ ಮೂಲು ಇಡೀ ಕಾರ್ಯಕ್ರಮಗ ಒಂಜಿ ಸಹಕಾರನ ಕೊಡ್ತೀನಂಚಿನ ಊರ್ದ ಪರ ಊರ್ದ ಮಿತ್ರರ ಅದುಪ್ಪಡು ಅಥವಾ ಉದ್ಯಮದಕ್ಕೂ ಅದುಪ್ಪಡು ಏರು ಮಾತನೆಕ್ ಅಕಲ್ನ ಕಿಂಚಿತ್ ಸೇವೆಯನ್ನು ಕೊಡ್ತಾರ ಅಕ್ಕಲಿಗೆ ಮಾತ್ರೆಗ್ಲ ಒಂಜಿ ಜೋರ್ದ ತಾಟಿ. ಈ ವೇದಿಕೆ ಸೃಷ್ಟಿ ಅನಗ ಒಂಜಿ ಲೆಕ್ಕ ಪಾಡ್ಲೆ ಮೂಲು ಬೈದಿನಂಚಿನ ತಂಡಲೆಗ್ ಪೂರಾ ತಂಡಲೆಗ್ಲ ಒಂಜಿ ಸಮಾಧಾನಕರವಾಯಿನಂಚಿನ ಒಂಜಿ ಬಹುಮಾನ ಕೊರೊಂದುಂಡು ಅಕ್ಲೆಗೆ ಪ್ರೋತ್ಸಾಹದನ ಕೊರೊಂದುಂಡು. ಸುರೂತ ಇನಾಮು ರಡ್ಡನೆ ಇನಾಮು ಮೂಜಿನ ಇನಾಮು ಲೆಕ್ಕ ಪಾಡಂದಾಣಲೆ ಒಂಜಿ ಭಾರಿ ಮಲ್ಲ ಮೊತ್ತ ಈತ್ ಮಾತ್ರ ಆಜಿ ವೈಯಕ್ತಿಕ ಪ್ರಶಸ್ತಿಲುಂಡು ಐಕ್ 10 ಸಾವಿರದ ಲೆಕ್ಕ ಐತ ಒಂಜಿ ಮಲ್ಲ ಮೊತ್ತ ಒಂದು ಬುಡ್ದು ಈ ವೇದಿಕೆ ಈ ಒಂಜಿ ಲೈಟ್ ಈ ಸೌಂಡು ಈತು ಮಾತ ವ್ಯವಸ್ಥೆ ನೆಕ್ ಪೂರೈಕ್ಲ ಒಂಜಿ ಭಾರಿ ಮಲ್ಲ ಮೊತ್ತ ಆಂಡ ಆ ಮೊತ್ತ ನಮ್ಮ ತುಳುನಾಡದ ಕಲೆಕ್ ಯಾವಂದು ಐಕ ನನಾತು ಮೊತ್ತ ಕೊರಡಾವು ಆ ಏತೆ ಮೊತ್ತ ಕೊರಡಲ್ ನಮ್ಮ ತುಳುನಾಡದ ಕಲೆಕ್ ನಮ್ಮ ಗೌರವವನ್ನು ಸಲ್ಲಿಸ ಆಪುಜಿ ಆಂಡ ಅಕುಲು ಪ್ರಯತ್ನನ ಬೈದೇರು ಧೈರ್ಯನ ಮಲ್ತಿದ್ದೇರು ಅಂಚಾದ ಮಾತಾ ನಮ್ಮ ಸ್ಪಾನ್ಸರ್ ನಕ್ಲೆ ಗುರ ಜೋರ್ದ ಕೈತಾಟಿನ ಬೊಟ್ಟೋಡು ಅಕಲು ದುಂಬಗಲ ನಮ್ಮ ಕಾರ್ಯಕ್ರಮದೊಟ್ಟಿಗೆ ಇತ್ತದು ಇಂಚಿನ ವೇದಿಕೆ ಸೃಷ್ಟಿ ಮಲ್ತ ನಂಗೆ ಅನುವು ಮಲ್ತು ಕೊರಡು ಅಕ್ಲೆಗೆ ಸೊಲ್ಮೆ ಸಂದಾಯಿತ ಮಲ್ತಂದು ಅಕ್ಲೆಗಳ ಆ ಮಾಲಿಂಗೇಶ್ವರ ದೇವರನ ಆಶೀರ್ವಾದ ಇಡೆ ಬೈದಿನಂಚಿನ ಪ್ರತಿಯೊಂದು ಪಿಲಿಲ ಒಂದೊಂದು ದೇವಿ ಅದು ಪಡು ಒಂದೊಂದು ಅಯ್ಯಪ್ಪ ಅದು ಪಡು ಪೂರ ಇಲ್ಲ ಈ ವೇದಿಕೆ ಕಂದಿರು ಸ್ವಾಮಿ ಕೊರಗಜ್ಜನ ಕಂದಿರು ಅಂಚಾದ ಮಾತಾ ದೇವರು ಈ ವೇದಿಕೆಗೆ ಬತ್ತು ಪೋತಿರು ಅಂಚಾದ ಈ ವೇದಿಕೆದ ಎನ್ಮ ಮರ್ಗೇಳ್ದು ಕುಲ್ದಿನ ಪ್ರತಿಯೊರಿಯಗ್ಲ ಆ ದೇವರನ ಆಶೀರ್ವಾದ ಉಪ್ಪಡೊಂದು ಪನೊಂದು ಈರು ಪಂಡರ್ 4 ದಿನ ನಿರತವಾದ ಯಾನ್ ಬೇಲೆ ಮಂತೊಂದುಲ್ಲೆ ಅವು ದಾಯಗೆಂದು ಪನ್ನ ಒಂಜಿ ತಾಸದ ಪೆಟ್ಟು ಬೊಕೊಂಜಿ ಉಂತಿನಂಚಿನ ಜಾಗೇಡು ಆ ಬೂರ್ರೆ ಪೂಜೆರು ಪಂಪಿನಂಚಿನ ಒಂಜಿ ಮಲ್ಲ ನಂಬಿಕೆ ಕಾರ್ಯಕ್ರಮ ಮುಗಿಯರಾನಾಗ ಸ್ವರಪೋಯರ ಶುರುವಾತದು ಈತ ನೆಟ ಆರ ಕಾತು ಕುಲ್ದಿರ ಅಂಚಾದ ಸುರುಕಾದು ಅರೆಗೆ ನಮ್ಮನ್ನ ಸಲ್ಲಿಸ ಒಂದು ವೇದಿಕೆದ ನಮ್ಮ ದುಂಬುದ ಕಾರ್ಯಕ್ರಮ ಮಸ್ತ್ ಪಿಲಿತ ಮಂಡೆಲ ದುಂಬು ದಿಯೊಂದುಲ್ಲ. ಈ ಪಿಲಿತ ಮಂಡೆದು ಗೌರವದ ಪಿಲಿತ ಮಂಡೆ ಅಂದು ಒಂಜಿ ಹೆಮ್ಮೆಯ ಪ್ರತೀಕ ಒಂದು ವಾ ತಂಡದ ಕೈಕ್ ಪೋಪುಂಡ ಅಕುಲು ನನ್ನ ದುಂಬಗ್ 8 ವರ್ಷ ಕರಿಡಿನಾಡಲ ಈ ವೇದಿಕೆಡು ಸುರೂತ ಎಸೆಲಡ್ ಗೆಂದಿನ ಕುಲ್ ನಮ್ಮ ಅಂದು ಪನ್ಪುನಂಚಿನ ಹೆಗ್ಗಳಿಕೆಗೆ ಪಾತ್ರ ಪೇರಂಚಾದ ಒಂದು ಇತಿಹಾಸದ ಒಂಜಿ ತರ ಈ ಒಂಜಿ ಮಂಡೆನ ಕೊರ್ರೆ ಒಂತೆ ಪೊರ್ತುಂಡು. ಒಟ್ಟು 6 ವೈಯಕ್ತಿಕವಾಗಿರುವಂತಹ ನಮ್ಮ ಪ್ರೈಸಸ್ಗಳು ಅದಾದ ಮೇಲೆ 3, 2, 1 ಇಂತಹ 3 ಇನಾಮುಗಳನ್ನು ಈ ವೇದಿಕೆಯಲ್ಲಿ ಕೊಡ್ತಾ ಇದ್ದೀವಿ. ನಮ್ಮ 4 ಜನ ತೀರ್ಪುಗಾರರು ಅವರು ಬಹಳ ಹೊತ್ತಿಂದ ಅದರಲ್ಲೂ ಬಹುಶಃ ಅವರು ಬೇರೆ ಬೇರೆ ಕೆಲಸದಲ್ಲಿ ನಿರತರಾಗಿರುವಂಥವ್ರು. ಅದರಲ್ಲಿ ವಿಶೇಷವಾಗಿ ಕದ್ರಿ ನವನೀತ್ ಶೆಟ್ಟಿ ಹಾಗೆ ಶ್ರೀಯುತ ರೋಹನ್ ತೊಕ್ಕೊಟ್ಟು ಇವರಿಗೆ ಚಪ್ಪಾಳೆ ಬರಬೇಕು. ದಯಗಂದು ಪಂಡ ಕೋಡೆ ಒಂಜಿ 15 ಪಿಲಿನ್ ತೂತೆ ಕಾಂಡೆಡ್ದು ರಾತ್ರಿ 2 ಗಂಟೆ ಮುಟ್ಟ ಇನಿ ಕೂಡ ಕಾಂಡೆಡ್ದು ಇತ್ತೆ ಮುಟ್ಟ ಒಂಜಿ 10 ಪಿಲಿನ್ ತೂಯರು
ರಡ್ಡು ದಿನಟ್ಟು 25 ಪಿಲಿತ ತಂಡಂತೂದು ಅಗ್ಲೆಗ್ ತೀರ್ಪುನು ಕೊರ್ಪುನಂಚಿನ ಒಂಜಿ ಮಲ್ಲ ಕೆಲಸ ನಮ್ಮ ಆಂಡ ತೂಪ ತಾಟಿ ಬಟ್ಟು ಆಂಡ ಮುಗಿಡು ಆಂಡ ಅಕಲ ಮಿತ್ತು ಬಾರಿ ಮಲ್ಲ ಜವಾಬ್ದಾರಿ ಉಂಟು ಅಂಚ ಅದು ಸುರುಕಾದ ಆ ರಡ್ಡು ಜನಕ್ಕೆ ಐತ ಒಟ್ಟಿಗೆ ನಮ್ಮೊಟ್ಟಿಗೆ ಸೇರ್ನಂಚಿನ ಹಿರಿಯರು ಶ್ರೀಯುತ ಲಯನ್ ತಾರ್ನಾಥ್ ಶೆಟ್ಟಿ ಬೋಳಾರ್ ಅವೇ ರೀತಿ ಕಸರತ್ತು ಅಂಚನೆ ಪಿಲಿತ ವಿಚಾರಡ್ ಮಮಲ್ಲ ಸಾಧನ ಮಂತ್ರಿನಂಚಿನ ಸತೀಶ್ ತಿಂಗಳ ನಮ್ಮೊಟ್ಟಿಗೆ ಅರೆಗ್ಲ ಸೊಲ್ಮೆ ಸೊಂದಾಯ್ತ ಮಲ್ತೊಂದುಲ್ಲ ನಮ್ಮ ತೀರ್ಪುಗಾರರು ನನ್ನ ಒಂಜಿ 10 ನಿಮಿಷ ತೀರ್ಪುನು ತೆರಿಪಾಯಿರೋಲ್ಯರು ಪ್ರತಿ ತಂಡಗಳ ಒಂದು ಗೊತ್ತುಪುನಂಚಿನ ವಿಚಾರ ಓವೇ ಸ್ಪರ್ಧೆ ಆಡಲ ತೀರ್ಪುಗಾರರ ನಕಲ ನಿರ್ಣಯ ಅಂತಿಮ ಐಕ್ ಒಂಜಿ 2 ಜನನ ಕುಲ್ಲ ಒಂದೆ 4 ಜನನ ಕುಲ್ಲಾದ 4 ಜನಲ ಪ್ರತಿ ತಂಡದ ಒಂಜಿ ಪ್ರದರ್ಶನದಾದೊಂಡ ಅವನು ತೂಕುದು ಅಳೆದು ಐಟ್ ಏತ್ ಸರಿ ಏತ್ ತಪ್ಪು ಓಲು ದಾದ ಮಾತಾಕುಲು ಸರಿ ಮನ್ಪುಡು ಪನ್ನ ವಿಚಾರ ತೆರಿಪಾದಾಕುಲು ಅಂಕನ ಕೊಡ್ತೇವೆ ಒಂದು ಇನಿಕ್ ಮುಗಿಯುವನ ಪಂತತ್ ದುಂಬಗ್ ಅಕುಲು ಪಂತಿನಂಚಿನ ವಿಚಾರನ ಪತ್ತೊಂದು ಗೆಲ್ಪುನಂಚಿನ ತಂಡ ಮಾತ ಈ ವೇದಿಕೆಗೆ ಬರ್ಪುಂಡು 10ಲ ಅಥವಾ ಒರಂಬ ತಂಡಲ ಸಾಜ್ ರೈಕುಲ್ನ ಪೆರ್ಮೆದ ಪಿಲಿಕುಲು ಒರಂಬ ತಂಡಲ ಇನಿ ಗೆಂದಿನಂಚಿನ ತಂಡ ದಯಪನಗ ಧೈರ್ಯವಂತದ್ದು ಪಿಲಿಕಲ್ನ ನಡುಟು ಅಕುಲು ಜಿದ್ದಾಜಿದ್ದಿಗೆ ಈ ವೇದಿಕೆಗೆ ಬೈದರು ಒರಂಬ ತಂಡದ ವ್ಯವಸ್ಥಾಪಕರ ನಕ್ಲೆಗೆ ಬಣ್ಣಪಾಡ್ ನಕ್ಲೆಗೆ ತಾಸೆ ದಕ್ಲೆಗೆ ಅತನ ಆಯ್ತ ಒಟ್ಟಿಗೆ ಪೂರಾಕಲ ಬೇಲೆ ಮಂತ್ ನಕ್ಲೆಗೆ ಒಂಜಿ ಜೋರ್ದ ತಾಟಿ ಬರಡು ಪಿಲಿಕ್ಲೆಗೆ ನಿಕುಲು ತಾಟಿ ಬೊಟ್ಟಿರಂದಾಂಡ ಆ ಪಿಲಿಕ್ಲೆ ಆಪನ ಖುಷಿಯ ಬೇತೆ ಐತ ಮುಖಾಂತರ ಅಕುಲು ಹೆಮ್ಮೆ ಪಡ್ಪುನಂಚಿನ ಬೇತಿನ ವಿಚಾರ ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಇದರ ಆಶ್ರಯದಲ್ಲಿ ನಡೆಯುವಂತಹ ಪುತ್ತೂರ್ದ ಪಿಲಿಗೊಬ್ಬು 2023 ಇಷ್ಟು ಹೊತ್ತು ಕೂತಿದ್ದೀರಾ, ಇನ್ನು 10 ನಿಮಿಷ ಕೂತ್ಕೊಳ್ಳಿ. ನಾಳೆ ನೀವೇ ಈ ಸುದ್ದಿಯನ್ನ ಎಲ್ಲರಿಗಿಂತ ಮುಂಚೆ ಪುತ್ತೂರು ಮಾತ್ರ ಅಲ್ಲ ಹತ್ತೂರಲ್ಲಿ ಹರಡಬಹುದು. ಹಾಗಾಗಿ 10 ನಿಮಿಷದ ನಂತರ ಈ ವೇದಿಕೆಯಲ್ಲಿ ನಾವು ನಮ್ಮ ತೀರ್ಪುಗಾರರನ್ನ ಕೂಡ ಕರೆದು ನಮ್ಮ ಆಯೋಜಕರನ್ನ ಕೂಡ ಕರೆದು ಕಾರ್ಯಕ್ರಮದ ಇವತ್ತಿನ ಮೊದಲನೆಯ ಒಂದು ಸಂಚಿಕೆಯ ವಿಜೇತರು ಯಾರು, ಇತಿಹಾಸವನ್ನು ಬರೆಯುವಂಥವ್ರು ಯಾರು ಅಂತ ನೋಡ್ಲಿಕ್ಕಿದ್ದೇವೆ. ಬಹಳ ಹೊತ್ತಿನಿಂದ ಸೇರಿರುವಂತಹ ಎಲ್ರಿಗೂ ಬೆಳಿಗ್ಗೆಯಿಂದ ಸಹಕಾರವನ್ನು ಕೊಟ್ಟಿರ್ತಕ್ಕಂಥ ಪ್ರತಿಯೊಬ್ಬರಿಗೂ ಕೂಡ ಬಹಳ ಚೆನ್ನಾಗಿ ಧನ್ಯವಾದವನ್ನು ಹೇಳಿರ್ತಕ್ಕಂಥ ಅನುರಾಗ್ ರವರಿಗೂ ಕೂಡ ಧನ್ಯವಾದ. ಒಬ್ಬೊಬ್ಬ ಸೆಲೆಬ್ರಿಟಿಗಳು ಒಬ್ಬೊಬ್ಬ ವ್ಯಕ್ತಿಗಳು ಬರುವಾಗ ಕೂಡ ತನ್ನ ಒಂದು ಅದ್ಭುತವಾದ ನಾದನದ ಮೂಲಕ ವೆಲ್ಕಮ್ ಅನ್ನ ಮಾಡ್ತಿದ್ದಂತಹ ತಂಡ ನಿಮಗೂ ಧನ್ಯವಾದವನ್ನು ಸಲ್ಲಿಸ್ತಾ ಇದ್ದೇನೆ. ಹಾಗೇನೆ ಕಾರ್ಯಕ್ರಮದುದ್ದಕ್ಕೂ ದೇಶ ವಿದೇಶಗಳಲ್ಲಿ ಪುತ್ತೂರಿನ ಪಿಲಿಗೊಬ್ಬು ಹೇಗೆ ನಡೀತಾ ಇದೆ ಅನ್ನೋದನ್ನ ವೀಕ್ಷಣೆಯನ್ನ ಮಾಡೋದಕ್ಕೆ 3 ವಾಹಿನಿಗಳು ನಮ್ಮ ಜೊತೆ ಸಹಕಾರವನ್ನ ಕೊಟ್ಟಿದೆ. ಅದು ಕಹಳೆ ನ್ಯೂಸ್, ಸುದ್ದಿ ಪುತ್ತೂರು, ಹಾಗೇನೆ zoom.in ಪುತ್ತೂರು. ತಮಗೂ ಕೂಡ ಧನ್ಯವಾದವನ್ನು ಸಲ್ಲಿಸ್ತಾ ಇದ್ದಾವೆ. ನಿರಂತರವಾಗಿ ಕ್ಯಾಮರಾದ ಹಿಂದೆ ಕೆಲಸವನ್ನ ಮಾಡಿರ್ತಕ್ಕಂಥ 4 ಚಾನೆಲ್ಗಳು, ನ್ಯೂಸ್ ಪುತ್ತೂರು, ಫಸ್ಟ್ ಇಂದ ಕೂಡ ಹೇಳಿರಲಿಲ್ಲ, ನ್ಯೂಸ್ ಪುತ್ತೂರು ತಂಡಕ್ಕೂ ಕೂಡ ವಿಶೇಷವಾದ ಧನ್ಯವಾದವನ್ನು ಸಲ್ಲಿಸ್ತಾ ಇದ್ದಾವೆ. ಅದರ ಹಿಂಭಾಗದಲ್ಲಿ ಕೆಲಸವನ್ನ ಮಾಡಿರ್ತಕ್ಕಂಥ ಕ್ಯಾಮರಾಮ್ಯಾನ್ಗಳಿಗೂ, ಫೋಟೋಗ್ರಫಿಯಲ್ಲಿ ಕೆಲಸವನ್ನ ಮಾಡಿರ್ತಕ್ಕಂತಹ ಕ್ಯಾಮರಾಮ್ಯಾನ್ಗಳಿಗೆ, ಹಾಗೆಯೇ ಸರಿಯಾಗಿ ಸಮಯವನ್ನ ಅಲ್ಲಿ ಆನ್ ಆಫ್ ಮಾಡ್ತಿದ್ದಂತಹ ನಮ್ಮ ಸ್ಟಾಪ್ ವಾಚ್ ಮಾಸ್ಟರ್ಗಳಿಗೆ ನಿಮಗೂ ಕೂಡ ಧನ್ಯವಾದವನ್ನು ಸಲ್ಲಿಸ್ತಾ ಇದ್ದಾವೆ. ಸೌಂಡ್ ಇಂಜಿನಿಯರ್ಗಳಿಗೆ ಲೈಟ್ ಆಗಿರ್ಬೋದು, ಸೌಂಡ್ ಆಗಿರ್ಬೋದು, ಒಂದು ಮೈಕ್, ನಾವೇನು ಮಾತಾಡ್ತಿದೀವಿ ಮೈಕ್ರೋಫೋನ್, ಅದಕ್ಕೆ ಬೇಕಾದಾಗ ಸರಿಯಾಗಿ ಒಂದು ಬ್ಯಾಟರಿಗಳನ್ನ ಹಾಕಿ ಚೆನ್ನಾಗಿ ಕೇಳೋದಕ್ಕೆ ಅವಕಾಶವನ್ನ ಮಾಡಿಕೊಟ್ಟಿರ್ತಕ್ಕಂತಹ ಶಶಿಕಲಾ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಮಣಿಪಾಲ, ನಿಮಗೂ ಧನ್ಯವಾದ. ಶಾಂತ ಚಿತ್ತತೆಯಿಂದ ಈ ಕಾರ್ಯಕ್ರಮದಲ್ಲಿ ಕುಳಿತು ಕಾರ್ಯಕ್ರಮದ ವೀಕ್ಷಣೆಯನ್ನ ಮಾಡಿರ್ತಕ್ಕಂಥ ಎಲ್ಲ ತಾಯಂದಿರಿಗೆ, ಮಕ್ಕಳಿಗೆ, ಸಜ್ಜನ ಬಂಧುಗಳಿಗೆ ಧನ್ಯವಾದ. ಹಾಗೇನೆ ಉಮೇಶ್ ನಾಯಕ್ ರವರು ಒಂದು ಮಾತನ್ನ ಹೇಳಿದ್ರು. ಉಮೇಶ್ ನಾಯಕ್ ಅವರು, ಇಲ್ಲಿ 40ಕ್ಕಿಂತಲೂ ಅಧಿಕವಾಗಿರುವಂತಹ ಫುಡ್ ಫೆಸ್ಟಿಗೆ ಸ್ಟಾಲ್ಗಳಿದೆ, ಆದರೆ ಸ್ವಚ್ಛತೆಯ ವಿಚಾರದಲ್ಲೂ ಕೂಡ ಎಲ್ಲೂ ಕೂಡ ಕೆಸವನ್ನ ಬಿಸಾಡದೆ ಸರಿಯಾಗಿ ಒಂದು ಸ್ವಚ್ಛತೆಯನ್ನ ಕೂಡ ನೋಡಿಕೊಂಡಿರ್ತಕ್ಕಂತಹವರು. ಅತ್ತೆ, ಇದು ನನ್ನ ಬರ್ಡೇ ಗಿಫ್ಟ್. ಇದೆಲ್ಲ ಜೀವನದಲ್ಲಿ ನನಗೋಸ್ಕರ ತಗೊಂಡ್ಬಂದಿದ್ದಾರೆ. ನಿನ್ ಮೇಲೆ ತುಂಬಾ ಚೆನ್ನಾಗಿ ಕಾಣುತ್ತೆ. ಅದು ದೊಡ್ಡ ಸಮಿತಿ, ತುಂಬಾ ಚೆನ್ನಾಗಿದೆ ಅಲ್ವಾ? ವಹಿಸಿದಂತ ನಾಯಕರುಗಳನ್ನ ನಾನು ಈ ವೇದಿಕೆಯಲ್ಲಿ ಪರಿಚಯಿಸಲಿಕ್ಕೆ ಇಷ್ಟಪಡ್ತೀನಿ. ನಮಗೆಲ್ಲರಿಗೂ ತಿಳಿದಿರೋ ಹಾಗೆ ಇಟ್ ಲುಕ್ ರಿಯಲಿ ಗುಡ್ ಆನ್ ಯು. ಅಮ್ಮ, ಸಂಸ್ಥೆಯ ಸ್ಥಾಪಕಾಧ್ಯಕ್ಷರು ಸಹಜ್ ಇವರು, ಪಿಲಿಗೊಬ್ಬು ಸಮಿತಿಯ ಗೌರವಾಧ್ಯಕ್ಷರು, ಅದೇ ರೀತಿಯಾಗಿ ಪುತ್ತೂರು ಉಮೇಶ್ ನಾಯಕ್ ಅಧ್ಯಕ್ಷರು ಪಿಲಿಗೊಬ್ಬು ಸಮಿತಿ, ನಾಗರಾಜ್ ನಡುವಡ್ಕ ಸಂಚಾಲಕ, ಸಂದೀಪ್ ರೈ ನಂಜೆ ಉಪಾಧ್ಯಕ್ಷರು ಪಿಲಿಗೊಬ್ಬು ಸಮಿತಿ, ದೇವಿ ಪ್ರಕಾಶ್ ಭಂಡಾರಿ ಉಪಾಧ್ಯಕ್ಷರು ಪಿಲಿಗೊಬ್ಬು ಸಮಿತಿ, ಶರತ್ ಆಳ್ವಾ ಕೂರೇಲು ಪ್ರಧಾನ ಕಾರ್ಯದರ್ಶಿ ಪಿಲಿಗೊಬ್ಬು ಸಮಿತಿ, ಶರತ್ ಕುಮಾರ್ ಮಾಡಾವು ಕಾರ್ಯದರ್ಶಿ ಪಿಲಿಗೊಬ್ಬು ಸಮಿತಿ, ಸುರೇಶ್ ಪಿದಪಟ್ಲ ಕಾರ್ಯದರ್ಶಿ
ಪಿಲಿಗೊಬ್ಬು ಸಮಿತಿ, ಶಂಕರ್ ಭಟ್ ಈಶಾನ್ಯ ಜೊತೆ ಕಾರ್ಯದರ್ಶಿ ಪಿಲಿಗೊಬ್ಬು ಸಮಿತಿ, ಅಶೋಕ್ ಅಡೂರು ಕೋಶಾಧಿಕಾರಿ ಪಿಲಿಗೊಬ್ಬು ಸಮಿತಿ, ರಾಜೇಶ್ ಕೆ ಗೌಡ ಕೋಶಾಧಿಕಾರಿ ಪಿಲಿಗೊಬ್ಬು ಸಮಿತಿ, ಉದಯ ಪಾಟಾಳಿ ಬೆಳ್ಳಾರೆ ಸಂಘಟನಾ ಕಾರ್ಯದರ್ಶಿ, ಅರುಣ್ ರೈ ಸಂಘಟನಾ ಕಾರ್ಯದರ್ಶಿ. ಅದರ ಜೊತೆಗೆ ಒಂದು 200 ಜನ ಸಂಘಟಕರು ಯುವಕರು ಹಿಂದೆ ನಿಂತಿದ್ದಾರೆ. ಸರ್ವ ಸದಸ್ಯರಿಗೂ ಒಂದು ಜೋರಾದ ಚಪ್ಪಾಳೆ ಬರಲಿ. ಪಿಲಿಗೊಬ್ಬು ಸಮಿತಿಗೆ, ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಪುತ್ತೂರಿಗೆ, ಹಾಗೆ ಪುತ್ತೂರಿನ ಎಲ್ಲ ಜನರಿಗೆ ಜೋರು ಚಪ್ಪಾಳೆ ಜೊತೆಗೆ ನಾವು ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೀವಿ. ಹೌದು, ಹಾಗೇನೆ ಪ್ರತಿಯೊಂದು ತಂಡಗಳ ಆಟ ಮುಗಿದ ತಕ್ಷಣವಾಗಿ ಅವರಿಗೆ ಸ್ಮರಣಿಕೆಯನ್ನು ಕೊಡುವಂತ ಕೆಲಸ ಇತ್ತು. ಬಂದಿರುವಂತ ಎಲ್ಲ ಚಲನಚಿತ್ರ ನಟರಿಗೆ ಸ್ಮರಣಿಕೆಯನ್ನು ಕೊಟ್ಟು ಈ ಕಾರ್ಯಕ್ರಮದ ನೆನಪನ್ನು ಉಳಿಸಿಕೊಳ್ತಕ್ಕಂಥ ವಿಚಾರಗಳಿತ್ತು. ಆ ಸಂದರ್ಭದಲ್ಲಿ ಸಹಜ್ ರೈ ಹಾಗೂ ತಂಡ ಕರೆದಾಗ ಆ ಒಂದು ಪದಕ ಆಗಿರ್ಬೋದು, ಸ್ಮರಣಿಕೆಯನ್ನ ತಕ್ಷಣವಾಗಿ ತರ್ತಿದ್ದಂತಹ ರೂಪದರ್ಶಿಗಳಿದ್ದಾರೆ. ಅವರಿಗೂ ಥ್ಯಾಂಕ್ ಯು ಸೋ ಮಚ್. ನೀವು ಕೂಡ ಬೆಳಿಗ್ಗೆಯಿಂದ ಈ ಹೊತ್ತಿನವರೆಗೆ ನಿಮ್ಮ ನಗುಮೊಗದ ಸೇವೆಯನ್ನು ಕೊಟ್ಟಿದ್ದೀರಾ. ಸೊ ಅವರಿಗೊಂದು ಜೋರಾದ ಕೈ ಚಪ್ಪಾಳೆಯನ್ನು ನಾವು ಕೊಡಬೇಕು. ಹಾಗೇನೆ ಅದರ ಜೊತೆಗೆ ವಿಖ್ಯಾತ ಅವರು ಇವತ್ತು ನಮ್ಮ ಕಾರ್ಯಕ್ರಮ ನಡೀಬೇಕಂತಾದ್ರೆ ಅದನ್ನ ಎಲ್ಲರೂ ಕೂಡ ಲೈವ್ ಅಲ್ಲಿ ನೋಡಿದ್ದಾರೆ. ಆದರೆ ಲೈವ್ ಅಲ್ಲಿ ನೋಡಬೇಕು ಅಂತಾದ್ರೆ ಇದರ ಪ್ರಚಾರ ಎಲ್ಲ ಕಡೆ ಆಗಬೇಕು. ಅದು ಆಗುವಂಥದ್ದು ನ್ಯೂಸ್ ಪೇಪರ್ನ ಮುಖಾಂತರ. ಹಾಗಾಗಿ ಮಾಧ್ಯಮದ ಮಿತ್ರರು, ಅದು ದೃಶ್ಯ ಮಾಧ್ಯಮ ಆಗಿರಲಿ, ಶ್ರವಣ ಮಾಧ್ಯಮ ಆಗಿರಲಿ ಅಥವಾ ಲೇಖನ ಮಾಧ್ಯಮ ಆಗಿರಲಿ, ಎಲ್ಲರಿಗೂ ಕೂಡ ನಾವು ಈ ಸಂದರ್ಭದಲ್ಲಿ ನಾವು ನಮ್ಮ ಹೃದಯಾಂತರಾಳದ ಕೃತಜ್ಞತೆಯನ್ನು ಅರ್ಪಿಸ್ತೀವಿ. ಮಾಧ್ಯಮ ಅವರು ಮಾತ್ರ ಅಲ್ಲ, ಯಾವುದೇ ಮಾಧ್ಯಮದ ಮುಖಾಂತರ ಎಂಕಲ್ನ ಪುತ್ತೂರುಡು ಪಿಲಿಗೊಬ್ಬ ಒಂದುಂಡು ಬಲೆ ನಿಕುಲು ಒಂದು ಏರಿಯರ್ ಪುತ್ತೂರದ ಪ್ರತಿ ಏರಿಯರ್ಲ ಜವಾಬ್ದಾರಿನ ವಹಿಸೋಂದರ ಅಕ್ಲೆಗೆ ಸೊಲ್ಮೆ ಸಂದಾಯ್ತ. ಈ ಡ್ರೆಸ್ ಪಾಡ್ದಿನ ಅಕ್ಲೆಗೆ ಡಿಸೈನ್ ಮಂತಿನ ಅಕ್ಲೆಗೆ ಪೋಸ್ಟರ್ ಡಿಸೈನ್ ಮಂತಿನ ಅಕ್ಲೆಗೆ ಈ ಒಂಜಿ ಪಿಲಿಗೊಬ್ಬುಗು ಒಂಜಿ ಎಲ್ಲಿಯ ಅಳಿಲದಾತ ಸೇವೆ ಮಂತಿನ ಅಂಚಿನಕಲು ಏರಾಂಡ ಇತ್ತೆರಿಂದ ದಾಂಡಲ್ಲ ಅಕ್ಲೆಗೆ ಈ ಪೊರ್ತುಡು ಈ ವೇದಿಕೆ ಎಂಕಲು ಅಭಿನಂದನೆ ಸಲ್ಲಿಸ ಹೊಂದಿಲ್ಲ, ಕೃತಜ್ಞತೆ ಅರ್ಪಿಸ ಹೊಂದಿಲ್ಲ. ಖಂಡಿತವಾದ ಒಂಜಿ ಎಲ್ಲಿಯ ಗುಂಡು ಪಿನ್ನು ಕುತ್ತು ನಗಲಿಗೆ ಸಮೇತ ಧನ್ಯವಾದ. ಪ್ರತ್ಯಕ್ಷ ಪರೋಕ್ಷ ಸಾಕಷ್ಟು ಮಂದಿ ಪ್ರತ್ಯಕ್ಷವಾಗಿ ಸಹಕಾರವನ್ನು ಕೊಟ್ಟಿದ್ದಾರೆ, ಸಾಕಷ್ಟು ಮಂದಿ ಪರೋಕ್ಷವಾಗಿ ಸಹಕಾರವನ್ನು ಕೊಟ್ಟಿದ್ದಾರೆ. ಈ ಪ್ರತ್ಯಕ್ಷ ಪರೋಕ್ಷಗಳ ಸಮ್ಮಿಲನದಲ್ಲಿ ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಪುತ್ತೂರಿನ ಪಿಲಿಗೊಬ್ಬು 2003 ಅಭೂತಪೂರ್ವವಾದಂತಹ ಯಶಸ್ಸನ್ನು ಕಂಡಿದೆ. ಒಂದು ನಮ್ಮ ಸಂಘಟಕರು 200ಕ್ಕೂ ಅಧಿಕ ಸಂಘಟಕರು, ಅಲ್ಲಿ ಹುಲಿಯನ್ನ ಬಿಡೋದಾಗಿರ್ಬೋದು, ಇಲ್ಲಿ ನೋಡ್ಕೊಳ್ಳೋದಾಗಿರ್ಬೋದು, ಅಲ್ಲಿ ನೀರು ಕೊಡೋದಾಗಿರ್ಬೋದು, ಅಥವಾ ಇನ್ನೇನೆಲ್ಲ ಮಾಡ್ತಾ ಇರ್ತಕ್ಕಂಥವರಿದ್ದಿರ್ಬೋದು, ಈ ಸಂಘಟಕರಿಗೆ ಪಿಲಿಗೊಬ್ಬು 2023 ಮನಸ್ಪೂರ್ವಕವಾಗಿ ಸಾರ್ಥಕ ಖುಷಿಯನ್ನ ಕೊಟ್ಟಿದೆ. ಅಂದ್ರೆ ನಿಮಗೋಸ್ಕರ ನೀವೇ ಒಂದ್ಸಲ ಚಪ್ಪಾಳೆ ಕೊಡಿ. ಇದು ಸಂಘಟಕರಿಗೆ ಒಂದು ಚಪ್ಪಾಳೆ ಕೊಡಬೇಕಾಗಿರೋದು. ಮೊಟ್ಟ ಮೊದಲು ನಾವೊಂದು ಡ್ರೆಸ್ ಶಾಪಿಗೆ ಹೋಗಿ ಒಂದು ಡ್ರೆಸ್ ಅನ್ನ ಪರ್ಚೇಸ್ ಮಾಡ್ತೇವೆ. ಆ ಡ್ರೆಸ್ ಅನ್ನ ನಾವು ಹಾಕಿದ ಮೇಲೆ ಮೊಟ್ಟ ಮೊದಲಿಗೆ ಅದು ಚೆನ್ನಾಗಿ ಕಾಣಬೇಕಾಗಿರೋದು ಹಾಕಿರುವಂತ ವ್ಯಕ್ತಿಗೆ. ಹಾಗೇನೆ ಒಂದು ಕಾರ್ಯಕ್ರಮ ಬಹಳ ಸಾರ್ಥಕತೆ ಖುಷಿ ಆಗಬೇಕಿದ್ರೆ ಅದನ್ನು ಮಾಡಿರ್ತಕ್ಕಂಥ ಸಂಘಟಕರಿಗೆ ಖುಷಿ ಆಗಬೇಕು. ಆ ಸಾರ್ಥಕ ಭಾವನೆ ಇವತ್ತು ಪುತ್ತೂರಿನ ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಪುತ್ತೂರಿನ ಎಲ್ಲ ಯುವಕರ ಮುಖದಲ್ಲಿ ಕಾಣ್ತಾ ಇದೆ. ನಿಮ್ಮನ್ನ ಸದಾ ಕಾಲವೂ ಕೂಡ ಪುತ್ತೂರಿನ ಮಹಾಲಿಂಗೇಶ್ವರ ದೇವರು ಈ ಒಂದು ತಂಡದಿಂದ ನಾವು ಪುತ್ತೂರು ಮಹಾಲಿಂಗೇಶ್ವರ ದೇವರಲ್ಲಿ ಪ್ರಾರ್ಥನೆಯನ್ನು ಮಾಡಿಕೊಳ್ಳೋದು. ಪುತ್ತೂರಿನ ಇತಿಹಾಸದಲ್ಲಿ ಇಷ್ಟು ದೊಡ್ಡ ಕಾರ್ಯಕ್ರಮವನ್ನ ಮಾಡಿ ದೇಶ ವಿದೇಶದ ಜನರು ಕೂಡ ಪುತ್ತೂರಿನ ಕಡೆಗೆ ಇವತ್ತು ನೋಡುವಂತೆ ಮಾಡಿರುವಂತಹ ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಪುತ್ತೂರು ಸಂಸ್ಥೆಯಿಂದ ಒಬ್ಬ MLA, ಒಬ್ಬ MP ಅಥವಾ ಒಂದು ದೊಡ್ಡ ಹುದ್ದೆಯನ್ನ ಅಲಂಕರಿಸತಕ್ಕಂಥ ವ್ಯಕ್ತಿ ಖಂಡಿತವಾಗ್ಲೂ ಆ ಪುತ್ತೂರಿನ ಮಹಾಲಿಂಗೇಶ್ವರ ದೇವರ ಮುಂದೊಂದು ದಿನ ಕೊಟ್ಟೇ ಕೊಡ್ತಾರೆ. ಇದು ಮೊದಲ ಈ ಪಿಲಿಗೊಬ್ಬ ಕಾರ್ಯಕ್ರಮದಲ್ಲಿ ಈ ವೇದಿಕೆಯನ್ನು ನಾವು ಹೇಳ್ತಾ ಇರೋದು. ಮುಂದೊಂದು ದಿನ ಈ ವಿಜಯ ಸಾಮ್ರಾಟನ ತಂಡದಿಂದ ಒಬ್ಬ ರಾಜಕೀಯ ನಾಯಕನಾಗಿ ಸಮಾಜ ಸೇವೆಯಲ್ಲಿ ಗುರುತಿಸತಕ್ಕಂಥ ವ್ಯಕ್ತಿ ವಿಜಯಶಾಲಿಯಾಗಿ ಈ ಪುತ್ತೂರಿನ ಜನ ಮಾಡಿಯೇ ಮಾಡ್ತಾರೆ ಅಂತ ಹೇಳುವಂಥದ್ದು ಇವತ್ತು ಸೇರಿರುವಂತಹ ಜನತೆಯ ಆಶೀರ್ವಾದದಿಂದ ಗೊತ್ತಾಗಿದೆ. ಅದು ನಮ್ಮಲ್ಲೇ ಒಬ್ಬ ಇದ್ದಾನೆ. ಆ ಒಬ್ಬ ಯಾರು ಅನ್ನೋದನ್ನ ನಾವು ಡಿಸೈಡ್ ಮಾಡೋದಕ್ಕಿಂತಲೂ ಆ ಪುತ್ತೂರಿನ ಹತ್ತೂರಿನ ಒಡೆಯ ಪುತ್ತೂರಿನ ಮಹಾಲಿಂಗೇಶ್ವರ ದೇವರು ಖಂಡಿತವಾಗ್ಲೂ ಕೂಡ ಅದನ್ನು ಡಿಸೈಡ್ ಮಾಡಿ ಈ ಜಗತ್ತಿಗೆ ಪರಿಚಯ ಮಾಡ್ತಾರೆ ಅಂತ ಹೇಳಿಕೊಳ್ತಾ ನಾನು ವಿಶೇಷವಾಗಿ ಸಹಜ್ ರೈ ಅವರಿಗೆ ದೊಡ್ಡ ಧನ್ಯವಾದವನ್ನ ನನ್ನ ವೈಯಕ್ತಿಕ ನೆಲೆಯಲ್ಲಿ ಹೇಳ್ತಾ ಇದ್ದೇನೆ. ಅವರಿಗೆ ಅಭಿನಂದನೆಗಳನ್ನ, ಧನ್ಯವಾದಗಳನ್ನ, ಕೃತಜ್ಞತೆಯನ್ನ ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಪುತ್ತೂರಿನ ಎಲ್ಲ ಯುವಕರು ಕೊಟ್ರೆ ಅದಕ್ಕಿಂತ ದೊಡ್ಡ ಒಂದು ಬಹುಮಾನ ಅವರಿಗೆ ಬೇರೆ ಯಾವುದೂ ಇಲ್ಲ. ಎಲ್ಲರೂ ಜೋರಾದ ಚಪ್ಪಾಳೆ ಬರಲಿ ನಮ್ಮ ಅಧ್ಯಕ್ಷರು, ನಾಯಕರು ಸಹಜ್ ರೈ ಬಳಜ ಇವರಿಗೆ. ಅದರ ಜೊತೆಗೆ ಬಹುಶಃ ಇನಿ ಕಾಂಡೆ 11 ಗಂಟೆ ಮುಟ್ಟ ದಾದಾಪುಣ ಎನ್ನೊಂದಿತ್ತಾರೆ. 1 ವರ್ಷದ್ದು ಸುರೂತ ವರ್ಷ ಅಂದುವೇನೆ ಇಂಚ ಮಂತ್ರ ನನ್ನ ಬರ್ಪಿ ವರ್ಷ ಎನ್ನೋಡು ಒಂದಿಚ್ಚಿ
ಅಂಚಾದ ಆತ ಧೈರ್ಯನ ಆ ದೇವರು ಪುತ್ತೂರ್ದ ಜನಕುಲು ಜಿಂಜಾದರೆ ಬರ್ಪಿ ವರ್ಷದ ಬೊಕ್ಕ ಇತಿಹಾಸನ ಬರೆಯೊಂದೇ ಪೋಪುನು ಇತಿಹಾಸದ ಪುಟ ನಮ್ಮ ತಿರ್ಗಾವಂದೇ ಪೋಪುನು ಅಂಚಾದ ಇಂದು ಪ್ರತಿ ವರ್ಷ ನಡಪುನ ಎಕಡೆ ಬಂತ ಸೂರ್ಯಚಂದ್ರ ಉಪ್ಪುನೇಟ ಇಂದು ನಡತೊಂದು ಪೋಪುನು ಈತ ಮಲ್ಲ ಕಲಾ ಪೋಷಕರು ಈತ ಮಲ್ಲ ಕಲಾಭಿಮಾನಿಲು ಪುನಗ ಈ ಒಂಜಿ ವೇದಿಕೆಗೆ ಏಪಲ ಕುಂದು ಕೊರತೆ ಬರಂದು ಒವೇ ಲೋಪದೋಷ ಇಜ್ಜಂದೆ ಓಲ್ಲ ಒಂಜಿ ಚೂರ್ಲ ತಾಳ ಲಯ ತಪ್ಪಂದೆ ಇಂಥ ಕಾರ್ಯಕ್ರಮ ಶುರು ಹುಡ್ದು ಅಕೇರಿ ಮುಟ್ಟ ಬಾರಿ ಪೊರ್ಲುಡು ಮುಡ್ದು ಬೈದನು ಐಕ್ ಒರಿಯೇ ರಡ್ ಮೂಜಿ ಜನ ಅತ್ತೆ ಸಾಕ್ಷಿ ಮೂಲು ಸೇರ್ದಿನಂಚಿನ ಲಕ್ಷ ಜನಕುಲು ಸಾಕ್ಷಿ ಅಕುಲು ಐಕ್ ನಿಜವಾದ ಬೆನ್ನಿ ಬೆಂದಿನಕುಲು ಸೊ ಅಂಚಾದ ಕುಡೋರ ಮಾತರೆಗ್ಲ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದು ತೀರ್ಪುಗೋಸ್ಕರ ಕಾತೊಂದುಲ್ಲ ಈ ತೀರ್ಪು ಬಾರಿ ವಿಶೇಷವಾದ ತೀರ್ಪು ಎಕಡೆ ಪಂಡೆ ಒಂದು ಸುರೂತ ಹೆಸರು ಅಂಚಾದ ಸುರೂತ ಹೆಸರಲ್ಲಿ ಗೆಂದಿನ ಅಕುಲು ಏಪಲ ಅಕಲ್ನ ಪುದರ ಮಿತ್ತುಡು ಪುಣ್ ಐದು ಬೊಕ್ಕ ಏತೇ ಹೆಸಲ ಆನಂದ ಅಕಲ್ನ ಪುದರ ಐತ ತಿರ್ತುಡು ಬರೆಯ ಒಂದು ಬೋಪುನು ಅಂಚಾದ ಆ ಸುರೂತ ಸಾಲಡು ಒರಂಬ ತಂಡಡು ಏರ್ನ ಪುದರ್ ಬರ್ಪುಣು ಒಂದು ನಮ್ಮ ಕಾತೊಂದುಲ್ಲ ಜನಕಳ್ಳಕ್ಕೆ ಏನ್ಗ ಏರ್ನ ಪುದರ್ ಬರು ಅತ್ ಜನಕುಲು ಬಂಡ ನಿಕುಲೆ ಇಂಚಿಡು ಕುಲ್ದಿನಕುಲು ಒಂತ ಜನ ಒರಿದಾರು ಮಲ್ಲೆಜ್ಜಿ ಏರಾದು ಪೋ ಜೋರ್ ಬನೋಡು ಓಕೆ ಒಂಜೊಂಜಿ ಸದಸ್ಯರನ್ನ ಒಂಜೊಂಜಿ ಅಭಿಪ್ರಾಯ ಉಂಟು ಎಸ್ ಅಂಡ್ ಐಕಿನ ಮತ್ತೆ ನಮ್ಮ ಆಕ್ಲೇ ಕಾಪು ಎಸ್ ಅಂಚ ನಮ್ಮ ದೇವರ ಕೈ ನಟ್ಟೋನ್ಗ ನಿಕುಲು ಎಂದಿನಂಚಿನ ತಂಡ ಗೆಂದಡೆಂದು ಅಕುಲು ಈ ವೇದಿಕೆಗೆ ಬತ್ತದ ಗೆಂದದ ಆತನ ಆಲ್ರೆಡಿ ಮೂಲು ಕುಲ್ಲು ದೀಪುನಂಚಿನ ಮಾತಿರಲ್ಲ ಅಗಲಿನ ಭಾವನೆಯನ್ನು ವ್ಯಕ್ತ ಮಾಡ್ತೀರ ಅವು ಗೆಂದಡು ಪನ್ಪಡ ಅಗಲ ಖುಷಿ ಆದ ಅಂಡ ಮೂಲು ಪೀಪುನಂಚಿನ ನಮ್ಮ ಮಾತ ಬಂದಲು ತೀರ್ಪುಗಾರರ ದಾದ ತೀರ್ಪು ಕೊರಪೇರು ವಾ ಟೀಮ್ ವಿಜಯ ಆಪುಣದಗಳ ಪನ್ಪೇರು ಐಕ್ಯ ತಾಟಿ ಬೊಟ್ಟದು ಗೌರವವನ್ನು ಕೊರಪುನಂಚಿನ ವ್ಯಕ್ತಿ ನಮ್ಮ ಕಾಲಿ ಕನ್ನಡ ತೂತಿನಿ ಅಕುಲು ಕನ್ನಡ ತೂತಿನಿ ಮಾತ್ರ ಹಳೆದು ತೂಕುದಿ ಅಂಚಾದ ಪ್ರತಿ ಒಂಜಿ ಎಲೆಲ್ಯ ವಿಚಾರಲ್ಲ ಅಲ್ಪ ಕುಲೊಂದು 24 ನಿಮಿಷ ಕಣ್ಣು ಮುಚ್ಚಂದೆ ಈ ವೇದಿಕೆ ನಡತಿನ ಪ್ರತಿ ಕ್ಷಣಕ್ಲಿಂದ ತೂತೇರು ಒಡೆಮುಟ್ಟ ಬನ್ನಾಗ ಏರೆಗ್ಲ ತೋಜಂದಿನಂಚಿನ ಆ ನಾಣ್ಯನ ಪೆಜ್ಜುನಂಚಿನವು ಆ ಬಟ್ಟಲಿಡ್ದು ಅವೆಲ್ಲ ಕೂಲಂಕುಷವಾದ ಪರಿಶೀಲನೆ ಮಂದಿನಂಚಿನ ತೀರ್ಪುಗಾರರು ಅಂತಿಮ ಕೆಲವರ ಕಾರ್ಯಕ್ರಮ ಸ್ಟಾರ್ಟ್ ಆನಾಗ ಏಪ ಸ್ಟಾರ್ಟ್ ಆಪುಂಡಪ್ಪ ಈ ದಿನದ ಬತ್ತನಂಚಿನ ಬಂಗ ಎಂಚ ಒಂದು ಕಂಟಿನ್ಯೂ ಆಪುಂಡು ಬರಪಡಂಚಿನ ಭಾವನೆ ಲೆಪ್ಪುಂಡು ಅಂಡ ಒಂಜಿ ತಿಂಗೊಲ್ಲತ್ತೆ 2 ತಿಂಗೊಲ್ಲತ್ತೆ 3 ತಿಂಗೊಲ್ಲತ್ತೆ 2 ವರ್ಷ ಹಿಡ್ದ ಪಾಡ್ನಂಚಿನ ಪ್ಲಾನ್ ಇನಿ ಮುಗಿನ ಬನ್ನಾಗ ಒಂಜಾತ್ ಭಾರವಾಯಿನಂಚಿನ ಹೃದಯಲ ಇಪ್ಪು ನಮ್ಮೊಟ್ಟಿಗೆ ದಯಪಂಡ ಈ ಒಂಜಿ ಪಿಲಿಗೊಬ್ಬಗೋಸ್ಕರ ಪ್ರತಿನಿತ್ಯ ಬೊಲ್ಪತ್ತೆ ಮಧ್ಯಾಹ್ನತ್ತೆ ಬೈಯತ್ತೆ ಸೇರೊಂದಿತ್ತಿನಂಚಿನ ಜವಣಿರು ಎಲ್ಲೆಡ್ದು ಬುಕ್ ಆಗ್ಲಾಗ್ಲಿನ ಕೆಲಸ ಪಂಡದ ಫೋನ್ ಎಲ್ಲವೇನು ಎಲ್ಲೆಡ್ದು ಬೊಕ್ಕ ಸಹಜರ ಎಂಕುಲು ಫೋನ್ ಮನ್ಪಿರ ಅಂದ್ ಅದೇ ಸಹಜನ ಎಲ್ಲೆಡ್ದು ಬೊಕ್ಕಲ್ಲ ಪ್ರತಿದಿನ ಕಾಂಡೊಂಜಿ ಫೋನ್ ಮನ್ಪಿ ನನ್ನ ನೆಕ್ಸ್ಟ್ ದ ಪಿಲಿಗೊಬ್ಬು ಮುಟ್ಟ ಫೋನ್ ನಮಕ್ ಬರೋಂದೇ ಒಪ್ಪುಡು ದಯಪನಾಗ ಈತ ನೆಟ ಈ ಒಂಜಿ ರಭಸಡ್ ಪೋಯ ಎಲ್ಲೆಡ್ದು ಬೊಕ್ಕ ಎಂಕ್ಲೆಗ್ಲು ಒಂಚೂರು ಬೋರ್ ಆಯಿಲ್ಲ ಕಾಪುಂಡು ಈ ವೇದಿಕೆ ಆ ಒಂಜಿ ಉತ್ಸಾಹ ಮುಲ್ಪ ಬತ್ತದ ಮಾದರನ ತೂಪುನ ತಾಟಿ ಅತನ ದಾದಾಪುಣು ಎಂಚ ಕಾರ್ಯಕ್ರಮ ಮಲ್ಪುನು ಅಂತ ಪನ್ಪುನ ಅಂಚಿನ ಒಂಜಿ ವಿಚಾರಡ್ ದಿನನಿತ್ಯ ತಲೆ ಬಲ್ತೊಂದಿತ್ತು ಎಲ್ಲೆಡ್ದು ಬೊಕ್ಕ ದಾದನ ಒಂಜಿ ಖಾಲಿ ಆಯಿನಂಚಿನ ಒಂಜಿ ಭಾವನೆ ಖಂಡಿತ ಖಾಲಿ ಆಪುನೈಕ್ ದದಾಂಡ ಒಂಜಿ ವರ್ಕ್ ಹೊರಡು ಬಂದು ನಾನು ಒಂಜಿ ಪ್ಲಾನಿಂಗ್ ದಾದಂಡ ಅವೊಂದಿಪ್ಪುಂಡು ದಯಪಂಡ ನಮ್ಮ ತುಳುನಾಡು ನಮ್ಮ ಕರಾವಳಿಡು ವೈಕಲ ಕಮ್ಮಿಜಿ ಬನ್ಪುನ ಅವೇ ಸಾಕ್ಷಿ ತುಕ ಸೇರ್ನಂಚಿನ ಮಾತ ಬಂದುಲೆಗೆ ಕಡೆಕಾದ ಧನ್ಯವಾದ ಸಲ್ಲಿಸ ಒಂದು ಎರಿಗಾಂಡ ಬುಡದ ಬೋದಿತ್ತಂಡ ನಮ್ಮ ಪೂರಾ ದೇವರೆಗ್ಲ ಕೈ ಮುಗಿಯ ಪೂರಾ ದೇವರೆಗ್ಲ ಕೈ ನಟ್ಟಿ ಹಾಕ್ಲಿಕ್ಕೆ ಸ್ವಲ್ಪ ಸಂದಾಯ್ತ ಮಲ್ತ ಮುಖ್ಯವಾದ ನಮ್ಮ ಊರುಡು ಒವೇ ಕಾರ್ಯಕ್ರಮ ಅನಾಗಲ್ಲ ಮಾತಾ ದೇವರನೊಟ್ಟಿಗೆ ಒಂದು ವಿಶೇಷವಾದ ದೇವರು ಅವಳ ಈ ವರ್ಷ ಅಂತೂ ಅವ್ರನ್ನ ಕೈ ಮುಗಿಯೋಡೆ ಅವು ನಮ್ಮ ವರುಣ ದೇವರು ವರ್ಷದ ಒಂಜಿ ಪನಿ ಸಮೇತ ಮೂಲು ಬಿರುಕುದಿಜಿ ಅಂಚಂದು ಪನ್ನ ಆರಲ ಕಾರ್ಯಕ್ರಮ ತೂಪು ನೈಟೇ ಬಿಸಿ ಇತ್ತು ಯಾರಿಗೆ ಬರ್ಸ ಬರ್ಪ ಹೊಡೊಂದು ಬಂದು ಗೊತ್ತಾಯ್ಜಿ ಆರು ಕಾಲಿ ತಾಡಿದ ಬರ್ಸ ವರುಣ ದೇವರಿಗೆಲ್ಲ ಇಂಕುಲ ಸೊಲ್ಮೆ ಸಂದಾಯ್ತ ಮಲ್ಪ ತುಂಬಗಲ ಇಂಕಲ ಕಾರ್ಯಕ್ರಮ ಇರು ಅಡ್ಡಿ ಮಲ್ಪಂದೆ ಕಾರ್ಯಕ್ರಮ ಮಿತ್ತಿಡ್ದಿರು ಮೆಲ್ಲಡೆ ಆಶೀರ್ವಾದ ಮಲ್ಪಡೊಂದು ಇಂಕುಲ ಒಂಜಿ ಬೇಡೋನು ಆಂಡ ಒಂಜಿ ವೇಳೆ ವರುಣ ದೇವಿಯರು ಮುಲ್ಪ ಬೈದೂರಿಂದ ಆಂಡಲ ಈ ವ್ಯವಸ್ಥೆ ಆತ ಪೊರ್ಲಿತ್ತು ಮುಲ್ಪ ಏರುಲ ಒಂಜಿ ಚೂರ್ಲ ತೊಂದರೆಗೊಳಗಾವಂದೆ ಪಿಲಿ ಗೊಬ್ಬನು ತೂಯರೆ ಪ್ರತಿಯೊಂಜೆಲ್ಲ ಸರಿಯಾದ ರೀತಿ ವ್ಯವಸ್ಥೆ ಮಲ್ತಿದ್ದಾರೆ ಅವೇ ದೈವ ದೇವರನ್ನ ಒಂಜಿ ಆಜ್ಞೆ ಜಂದೆ ಒಂಜಿ ಪಂಕ್ತಿ ಸಮೇತ ಆಡೋಜಿ ಪನ್ಪಣಕ್ಕೆ ಒಂದುವೆ ಸಾಕ್ಷಿ ಮಾತಲ್ಲ ದೈವಿಚ್ಛೆ ದೇವರಿಗೆ ಇಷ್ಟ ಆಯ್ದಂಚಿನ ಒಂಜಿ ಬಾರಿ ಮಲ್ಲ ಗೊಬ್ಬು ಲಾಸ್ಟ್ ಆತಂಡು ಪ್ರೈಸ್ ಕೊರ್ಪುನಂಚಿನ ಲಾಸ್ಟ್ ದ ಒಂಜಿ ಸುತ್ತು ಬಾಕಿ ಗದಗದ ರೇಣುಕಾ ಮತ್ತು ತಂಡ ದಯವಿಟ್ಟು ವೇದಿಕೆಗೆ ಬರಬೇಕು. ಸ್ವಚ್ಛತೆಗೆ ಆದ್ಯತೆಯನ್ನು ಕೊಟ್ಟು ಇಲ್ಲಿನ ಪ್ರತಿಯೊಂದು
ಮಜಲುಗಳನ್ನು ನೋಡಿ ಈ ಪರಿಸರವನ್ನು ಸ್ವಚ್ಛವಾಗಿಟ್ಟುಕೊಂಡಂತ ನಿಮ್ಮ ತಂಡಕ್ಕೆ ನಾವು ಒಂದು ಅಭಿನಂದನೆಯನ್ನ ಕೃತಜ್ಞತೆಯನ್ನು ಸಲ್ಲಿಸಬೇಕು. ದಯವಿಟ್ಟು ತಾವು ಇಲ್ಲಿದ್ರೆ ಆದಷ್ಟು ಬೇಗ ವೇದಿಕೆಗೆ ಆಗಮಿಸಬೇಕು. ರೇಣುಕಾ ಹಾಗೂ ತಂಡ, ಗದಗದ ತಂಡ ಇವತ್ತು ನಮ್ಮ ಊರಿನಲ್ಲಿ ನಮ್ಮ ಕಲೆಯ ನಮ್ಮ ಸಂಸ್ಕೃತಿಯ ಒಂದು ಕಾರ್ಯಕ್ರಮದಲ್ಲಿ ಸ್ವಚ್ಛತೆಯ ಒಂದು ಜವಾಬ್ದಾರಿಯನ್ನು ವಹಿಸಿಕೊಂಡಿದ್ದಾರೆ. ಅವರನ್ನ ವೇದಿಕೆಗೆ ನಾವು ಬರಮಾಡಿಕೊಳ್ತಾ ಇದ್ದೇವೆ. ಅದರ ಜೊತೆಗೆ പക്ഷേ ಈ ಒಂಜಿ ಕನ್ನಡ ಆಪುನಂಚಿನ ಮಲ್ಲ ಕಾರ್ಯಕ್ರಮ ಅಂತ ಬಂದಾಗ ಆ ದೇವರ ರಥೋತ್ಸವ ಆಯ್ತ ಒಟ್ಟಿಗೆ ಕಂಬಳಾದುಪ್ಪು ಆಂಡ ಮೂಲ ನಡಪುನಂಚಿನ ಎಲ್ಲಿಯ ರಥೋತ್ಸವದ ಅಂಚನೆ ಇನಿ ಜನಕುಲು ಮೂಲ ಸೇರಿದ್ರಿಂದ ಅನಗ ಅವು ನಮ್ಮ ಬಾರಿ ಮಲ್ಲ ಹೆಗ್ಗಳಿಕೆ ಅಂಚಾದ ಕೂಡ ಒಂಜಿ ಅಭಿನಂದನೆ ಅಂಚನೆ ಕೂಡ ಒಂಜಿ ಸೊಲ್ಮೆ ಸಂದಾಯ್ತ ಆ ಮಾಲಿಂಗೇಶ್ವರ ದೇವರಿಗೂ ನೋಡಿ. ಈ 40 ಸ್ಟಾಲ್ಗಳು ಲಕ್ಷ ಲಕ್ಷ ಜನ ಇಡೀ ರಸ್ತೆಯಲ್ಲಿ ಎಲ್ಲಾದ್ರೂ ಒಂದು ಕಡೆ ಗಮನಿಸಿ, ಒಂದು ಕೆಲವು ಬೆರಳೆಣಿಕೆಯ ಕಸಗಳು ಇರಬಹುದೇ ಹೊರತು ಬೇರೆ ಒಂದೇ ಒಂದು ಕಸ ಇಲ್ಲ. ಪುತ್ತೂರಿನ ಜನತೆ ಸ್ವಚ್ಛತೆಗೆ ಒಂದು ಹೆಜ್ಜೆ ಕಾಲನ್ನ ಮುಂದಕ್ಕೆ ಇಡ್ತಕ್ಕಂಥವ್ರು ಅಂತ ಹೇಳುವಂತ ಇದರಲ್ಲಿ ಪ್ರೂವ್ ಆಗಿದೆ. ಹಾಗೇನೆ ಇದರ ಖುಷಿಯನ್ನ ಪಟ್ಟಿರ್ತಕ್ಕಂಥವ್ರು ನಮ್ಮ ಉಮೇಶ್ ನಾಯಕ್ ಅವರು, ಈ ಒಂದು ಪಿಲಿಗೊಬ್ಬಿನ ಅಧ್ಯಕ್ಷರು ಹೌದು, ಪುತ್ತೂರು ತಾಲೂಕು ಕನ್ನಡ ಸಾಹಿತ್ಯ ಪರಿಷತ್ತಿನ ಅಧ್ಯಕ್ಷರು. ಅದಕ್ಕೆ ಬೇಕಾಗಿ ಯಾವತ್ತು ಕನ್ನಡಾಂಬೆಯ ಒಂದು ಲೋಗವನ್ನ ತನ್ನ ಜೊತೆಗೆ ಇಟ್ಟುಕೊಂಡು ತಿರುಗಾಡ್ತಾ ಇರ್ತಾರೆ. ಸರ್, ನಿಮಗೂ ದೇವರ ಆಶೀರ್ವಾದ ಇರಲಿ. ಇಂಥ ಒಳ್ಳೊಳ್ಳೆ ಕಾರ್ಯಕ್ರಮಗಳಿಗೆ ಇನ್ನಷ್ಟು ನೀವು ಜವಾಬ್ದಾರಿ ಸಿಗುವಂತೆ ತಮಗಾಗ್ಲಿ ಅಂತ ಹೇಳಿಕೊಳ್ತಾ ಧನ್ಯವಾದವನ್ನ ತಮಗೆ ವೈಯಕ್ತಿಕವಾಗಿ ಹೇಳ್ತಾ ಇದ್ದೇನೆ. ಬನ್ನಿ, ಇದು ಗದಗದ ಹೆಮ್ಮೆಯ ತಂಡ. ಇವರ ಎಲ್ಲರ ಕೈ ಚಪ್ಪಾಳೆ ಬರಲಿ. ನಮ್ಮ ಊರಿನವರು ಅಲ್ಲದಿದ್ದರೂ ಕೂಡ ನಮ್ಮ ಊರಿನ ಸ್ವಚ್ಛತೆಯ ಬಗ್ಗೆ ಕಾಳಜಿಯನ್ನು ವಹಿಸಿಕೊಂಡಿದ್ದಾರೆ. ಅವರಿಗೆ ನಾವು ಒಮ್ಮೆ ನೋಡಿ, ಗದಗದಲ್ಲಿ ಇವರಿಗೆ ಗೌರವ ಸಿಕ್ಕಿದ ಇಲ್ವಾ ಗೊತ್ತಿಲ್ಲ, ಆದರೆ ಪುತ್ತೂರನ್ನ ಸ್ವಚ್ಛತೆ ಮಾಡಿರೋದಕ್ಕೆ ಬೇಕಾಗಿ ಗದಗದ ನಮ್ಮ ಬಂಧುಗಳಿಗೆ ಪುತ್ತೂರಲ್ಲಿ ಗೌರವ ಸಿಗ್ತಾ ಇದೆ. ಇದು ಪುತ್ತೂರು. ನೋಡಿ, ನೀವು ಇವತ್ತು ಮಾಡಿರುವ ಕೆಲಸ ನಮ್ಮ ಪಿಲಿಗೊಬ್ಬಿನ ಅಂಗಣ, ನಮ್ಮ ಪುತ್ತೂರಿನ ಸ್ವಚ್ಛತೆ, ಅದು ಯಾರ ಕೆಲಸ ಅಂದ್ರೆ ಅದು ದೇವರ ಕೆಲಸ ಮಾಡಿದ್ದೀರಾ. ದೇವರ ನಾಡಿನಲ್ಲಿ ದೇವರ ಕೆಲಸವನ್ನ ಮಾಡಿರುವಂತ ನಿಮಗೆ ದೇವರ ಆಶೀರ್ವಾದ ಸದಾಕಾಲ ಇರಲಿ. ನೀವು ಅಷ್ಟು ಚೆನ್ನಾಗಿ ಈ ಒಂದು ಸಭಾಂಗಣ ಆಗಿರಬಹುದು, ಜೊತೆಗೆ ಪೂರ್ತಿಯಾಗಿರುವ ಆವರಣದ ಸ್ವಚ್ಛತೆಯಲ್ಲಿ ನಿಮ್ಮನ್ನು ತೊಡಗಿಸಿಕೊಂಡಿರೋದಕ್ಕೆ ಗದಗದಲ್ಲಿ ನಿಮಗೆ ಇಷ್ಟು ದೊಡ್ಡ ಗೌರವ ಸಿಕ್ಕದಿದ್ರು ಕೂಡ ಪುತ್ತೂರಿನಲ್ಲಿ ನಿಮಗೆ ಗೌರವ ಸಿಕ್ಕಿದೆ. ಸೊ ಹಾಗಾಗಿ ವಿಜಯ ಸಾಮ್ರಾಟ್ ಸಂಸ್ಥೆಗೆ ನೀವು ಧನ್ಯವಾದ ಹೇಳಬೇಕು, ನಿಮಗೆ ನಾವು ಧನ್ಯವಾದ ಹೇಳಬೇಕು. ಥ್ಯಾಂಕ್ ಯು ಒನ್ ಅಂಡ್ ಆಲ್. ಎಸ್, ಇಲ್ಲಿ ಸಹಜರವಿ ಹೇಳಿರುವ ಹಾಗೆ ಒಂದೇ ಒಂದು ಲೋಪದೋಷಗಳು ಬರದಂತೆ ಇವತ್ತು IPL ಟೂರ್ನಮೆಂಟ್ ಆದ್ರೂ ಕೂಡ ಕೆಲವೊಮ್ಮೆ ಸಣ್ಣ ಸೌಂಡ್ ಪ್ರಾಬ್ಲಮ್ ಎಲ್ಲ ಬರಬಹುದು, ಲೈಟ್ ಎಲ್ಲ ಕೆಲವೊಮ್ಮೆ ಆಫ್ ಆಗುತ್ತೆ, ಅಂದ್ರೆ ಬ್ಯಾಡ್ ಲೈಟ್ ಎಲ್ಲ ಇರುತ್ತೆ. ಆದ್ರೆ ಒಂದು ಸಣ್ಣ ಪ್ರಾಬ್ಲಮ್ ಕೂಡ ಇಲ್ಲದೆ ಬಹಳ ಎಚ್ಚರದಿಂದ ಈ ಕಾರ್ಯಕ್ರಮವನ್ನ ಸೌಂಡ್ಸ್ ಮತ್ತು ಲೈಟಿಂಗ್ಸ್ ಅಂದ್ರೆ ಶಶಿಕಲಾ ಸೌಂಡ್ಸ್ ಅಂಡ್ ಲೈಟಿಂಗ್ಸ್ ಮಣಿಪಾಲದ ಸೌಂಡ್ ಇಂಜಿನಿಯರ್ಗಳ ತಂಡ ಬಹಳ ಅಚ್ಚುಕಟ್ಟಾಗಿ ನಡೆಸಿಕೊಟ್ಟಿದೆ. ಸೊ ಜೋರ ಚಪ್ಪಾಳೆ. ಶಶಿಕಲಾ ಸೌಂಡ್ಸ್ ಅಂಡ್ ಲೈಟಿಂಗ್ಸ್ ಮಣಿಪಾಲ ಪೂರ್ತಿ ತಂಡ ಬನ್ನಿ ಬಲೆ ಕೈದೋರ ವೇದಿಕೆಗೆ ಬರೋಡು ಮಾತೆರ್ಲದ ಹಾಗೆ ಬಂದಾಗ ನಿಖಲು ವೇದಿಕೆದ ಪಿರಾವತ್ತನ ತಿರ್ತುಡು ವೇದಿಕೆ ಪೊರ್ಲು ಮಂತು ಕೊರ್ಪರು. ಎಲ್ಲ ಸದಸ್ಯರು ದಯವಿಟ್ಟು ವೇದಿಕೆಗೆ ಆದಷ್ಟು ಬೇಗ ಆಗಮಿಸಬೇಕು ಅಂತ ನಿಮ್ಮಲ್ಲಿ ವಿನಂತಿಸಿಕೊಳ್ತಾ ಇದ್ದೇವೆ. ಯಾಕೆ ಅಂತ ಹೇಳಿದ್ರೆ ಕಾರ್ಯಕ್ರಮ ಮುಗಿದ ಮೇಲೆ ನಾವು ಹೊರಡ್ತೀವಿ, ನಿಮಗೆ ಇನ್ನೂ ಪ್ಯಾಕಿಂಗ್ ಇದೆ. ಹಾಗಾಗಿ ಬೆಳಿಗ್ಗೆವರೆಗೆ ಬೇಗ ಬಂದ್ರೆ ಅದರಲ್ಲಿ ಒಂದು ಸ್ವಲ್ಪ ಸಮಯ ಉಳಿಬಹುದು. ಹೌದು ನೋಡಿ, ಶಶಿಕಲಾ ಸೌಂಡ್ಸ್ ಮಣಿಪಾಲ ನಮ್ಮ ಜಿಲ್ಲೆ ಮಾತ್ರವಲ್ಲದೆ ಇಡೀ ರಾಜ್ಯದಲ್ಲಿ ನಡೆಯುವಂತಹ ಅತಿ ದೊಡ್ಡ ಕಾರ್ಯಕ್ರಮಗಳಿಗೆ ಇವರ ಸೇವೆಯನ್ನು ಕೊಟ್ಟಿರ್ತಾರೆ. ಇದು ಇಂದು ನಿನ್ನೆಯ ಸಂಸ್ಥೆ ಅಲ್ಲ, ಬಹಳ ವರ್ಷಗಳಿಂದ ನಡೆದುಕೊಂಡಂತಹ ಸಂಸ್ಥೆ. ಇವತ್ತು ಅವರು ಇಡೀ ಕಾರ್ಯಕ್ರಮವನ್ನು ಯಾವ ರೀತಿಯಲ್ಲಿ ಅವರು ನಿಭಾಯಿಸಿದ್ದಾರೋ ಅದರಲ್ಲಿಯೇ ಗೊತ್ತಾಗುತ್ತೆ ಈ ತಂಡದ ಹೆಗ್ಗಳಿಕೆ ಏನು, ಈ ತಂಡದ ಅನುಭವವೇನು ಅಂತ. ಮಾತೆಲ್ಲ ವೇದಿಕೆಗೆ ಬರೋಡು. ಇವರಾದ ಕೂಡಲೇ ಮತ್ತೊಬ್ರು ವೇದಿಕೆಗೆ ಬರಬೇಕು. ಟ್ರೇಲರ್, ಪ್ರೋಮೋ, ಹಾಗೇನೆ ಕ್ಲಾರಿಟಿ ಆಗಿರ್ತಕ್ಕಂಥ 4K ಒಂದು ಕ್ಲಾರಿಟಿಯಲ್ಲಿ ಇವತ್ತು ಬಹಳ ಚೆನ್ನಾಗಿರ್ತಕ್ಕಂತಹ ವಿಡಿಯೋವನ್ನ LED ಮೂಲಕ ಕೊಟ್ಟಿರ್ತಕ್ಕಂತಹ ನಮ್ಮ ಪುತ್ತೂರಿನ ಹುಡುಗ, ಒಂದು ಕ್ರಿಯೇಟಿವ್ ಆಗಿರ್ತಕ್ಕಂತಹ ಪ್ರಜ್ವಲಿಸುವ ಹುಡುಗ ಇವತ್ತು LED ಪ್ರಜ್ವಲಿಸಿದೆ ಅಂದ್ರೆ ಅದಕ್ಕೆ ಪ್ರಜ್ವಲ್ ಕಾರಣ. ಸೊ ಇವತ್ತು ಕೇವಲ ಪುತ್ತೂರಿಗೆ ಮಾತ್ರ ಅಲ್ಲ, ಹತ್ತೂರಿನಲ್ಲಿ ಪ್ರಜ್ವಲ್ ಅವರ ಪಿಕ್ಸೆಲ್ ಬೆಳಗಬೇಕಿದ್ರೆ ಈ ಮಾಲಿಂಗೇಶ್ವರ ಕಾರಣ ಅಲ್ಲ ಪ್ರಜ್ವಲ್. ಸೊ ನೆಕ್ಸ್ಟ್ ನೀವು ಬರಬೇಕು. ಉದ್ಯಮ ಕ್ಷೇತ್ರದಲ್ಲಿ
LED ಕ್ಷೇತ್ರದಲ್ಲಿ ಪ್ರಜ್ವಲ್ ಅವರ ಸಾಧನೆ ಇನ್ನಷ್ಟು ಎತ್ತರಕ್ಕೆ ಏರಲಿ ಅಂತ ದೇವರ ಜೊತೆ ಪ್ರಾರ್ಥನೆ ಮಾಡ್ತೀವಿ. ಸೊ ಇವರಾದ ಕೂಡಲೇ ನೀವು ಬಂದು ಒಂದು ಪ್ರಶಸ್ತಿ ಅಂದ್ರೆ ಒಂದು ಶಾಲನ್ನ ಹಾಗೂ ಸ್ಮರಣಿಕೆಯ ಸ್ವೀಕಾರವನ್ನ ಮಾಡಬೇಕು ಎಂದು ಕೇಳಿಕೊಳ್ತಾ ಇದ್ದೇವೆ. ಪಿಕ್ಸೆಲ್ ಸಂಸ್ಥೆಯ ಮಾಲಕರು ಪ್ರಜ್ವಲ್ ವೇದಿಕೆಗೆ ಆಗಮಿಸಬೇಕು. ಮಾಧ್ಯಮದಲ್ಲೂ ಕೂಡ ಕೆಲಸ ಮಾಡಿದಂತಹ ಒಂದು ಅನುಭವವಿದೆ. ಅದರ ಜೊತೆಗೆ ಹಲವಾರು ಕಾರ್ಯಕ್ರಮಗಳಿಗೆ ಅವರ ಸೇವೆಯನ್ನ ಸರಿಯಾದ ರೀತಿಯಲ್ಲಿ ಕೊಡುವಂತಹ ಒಂದು ಅನುಭವ ಇಟ್ಟಿರುವಂತಹ ಸಂಸ್ಥೆ, ಅದರ ಜೊತೆಗೆ ಅತಿ ಉನ್ನತ ಮಟ್ಟದ ಪರಿಕರಗಳನ್ನು ಹೊಂದಿರುವಂತಹ ಸಂಸ್ಥೆ. ನಿಜ, ಕ್ಲಾರಿಟಿ ಕ್ವಾಲಿಟಿ ಎರಡು ಮೈಂಟೈನ್. ಸೊ ಹಾಗೇನೆ ಸೌಂಡ್ಸ್ ನಿಮಗೆ ವಿಶೇಷ ಧನ್ಯವಾದ. ನಿಜವಾಗ್ಲೂ ಅದ್ಭುತವಾಗಿರ್ತಕ್ಕಂಥ ಕೆಲಸ. ನಿಮ್ಮಿಂದ ಕಾರ್ಯಕ್ರಮ ಇನ್ನಷ್ಟು ಮೆರುಗು ಬಂದಿದೆ. ಮಾತ ಜವಣರಿಗಳ ಧನ್ಯವಾದ ಸಲ್ಲಿಸೋದಿಲ್ಲ. ಥ್ಯಾಂಕ್ ಯು ಸೋ ಮಚ್. ಅಂಜನೆ ಪ್ರಜ್ವಲ್ ಬಲೆ ಪ್ರಜ್ವಲ್ ಆದ ಕೂಡಲೇ ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಯಶಸ್ಸಿನ ರಕ್ಷಣೆಯನ್ನ ಕೊಟ್ಟಿರುವಂತಹ ಪುತ್ತೂರಿನ ಆರಕ್ಷಕ ಠಾಣೆಯ ಸಿಬ್ಬಂದಿಗಳಲ್ಲಿ ಒಬ್ಬರು ಬರಬೇಕು ವೇದಿಕೆಗೆ. ವಿಜಯ ಸಾಮ್ರಾಟ್ ಕಾರ್ಯಕ್ರಮ ಅಂದ್ರೆ ಬಹಳ ಅಚ್ಚುಕಟ್ಟಿನ ಕಾರ್ಯಕ್ರಮ ಅಂತ ಆರಕ್ಷಕ ಠಾಣೆಯ ಸಿಬ್ಬಂದಿಗಳಿಗೆ ಗೊತ್ತಿದೆ. ನಿಮ್ಮ ಸಹಕಾರ ಕೂಡ ಅದ್ಭುತವಾಗಿತ್ತು. ಹಾಗೆ ಆರಕ್ಷಕ ಠಾಣೆಯ ಸಿಬ್ಬಂದಿಗಳು ಯಾರಾದ್ರೂ ಒಬ್ರು ಬಂದು ಈ ಒಂದು ಗೌರವದ ಸ್ವೀಕಾರವನ್ನ ಮಾಡಬೇಕು. ಪ್ರಜ್ವಲ್, ನಿಮಗೆ ಬನ್ನಿ ವೇದಿಕೆಗೆ. ನಮ್ಮ ಆರಕ್ಷಕ ವರ್ಗವನ್ನು ವೇದಿಕೆಗೆ ಬಹಳ ಗೌರವಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇವೆ. ಅಲ್ಲಿರುವಂತಹ ನಮ್ಮ ಆರಕ್ಷಕ ವರ್ಗದವರು ದಯವಿಟ್ಟು ವೇದಿಕೆಗೆ ಆಗಮಿಸಬೇಕು ಅಂತ ತಮ್ಮಲ್ಲಿ ವಿನಂತಿಸಿಕೊಳ್ತಾ ಇದ್ದಾರೆ. ನಮ್ಮಿಂದ ಸ್ಮರಣಿಕೆಯನ್ನ ಕೃತಜ್ಞತೆಯನ್ನ ಪಡ್ಕೊಳ್ಬೇಕಾಗಿ ತಮ್ಮಲ್ಲಿ ನಾವು ಕೇಳಿಕೊಳ್ತಾ ಇದ್ದೇವೆ. ಪ್ರತಿಯೊಂದು ಸಾಮಾಜಿಕ ರಾಜಕೀಯ ಥ್ಯಾಂಕ್ ಯು ಯಾವುದೇ ಕಾರ್ಯಕ್ರಮಗಳಿದ್ರು ಕೂಡ ಟೌನ್ ನ ಸಬ್ ಇನ್ಸ್ಪೆಕ್ಟರ್ ಹಾಗೂ ಅವರ ತಂಡ ಇಲ್ಲಿದೆ, ಅವರನ್ನು ನಾವು ವೇದಿಕೆಗೆ ಸ್ವಾಗತಿಸ್ತಾ ಇದ್ದೀವಿ. ಸರ್ ದಯವಿಟ್ಟು ಬನ್ನಿ. ಯಾವುದೇ ಕಾರ್ಯಕ್ರಮಗಳಿದ್ರು ಕೂಡ ಆರಕ್ಷಕ ಠಾಣೆಯ ಸಿಬ್ಬಂದಿಗಳಿಗೆ ಸರ್ಕಾರದ ನಿಯಮಗಳಿರ್ತದೆ, ಅದನ್ನ ಮುರಿಯುವ ಹಾಗೆ ಅವರಿಲ್ಲ. ಹಾಗೇನೆ ಎಲ್ಲನೂ ಕೂಡ ಕೆಲವೊಂದು ಬಾರಿ ಆರಕ್ಷಕ ಠಾಣೆಯ ಸಿಬ್ಬಂದಿಗಳಿಗೆ ಆರಕ್ಷಕರಿಗೆ ಕೊನೆಯದಾಗಿ ಕೆಲವೊಂದು ಮಾತುಗಳೆಲ್ಲ ಬರ್ತದೆ. ಆದ್ರೆ ಇದು ಅವರು ನಮ್ಮ ರಕ್ಷಣೆಯನ್ನ ಮಾಡ್ತಾ ಇರತಕ್ಕಂತಹದ್ದು ಬಹಳ ಉತ್ತಮವಾದ ರೀತಿಯಲ್ಲಿ. ಪಿಲಿಗೊಬ್ಬು 2023ಕ್ಕೆ ರಕ್ಷಣೆಯನ್ನು ಕೊಟ್ಟಿರುವಂತಹ ಪುತ್ತೂರಿನ ಆರಕ್ಷಕ ಠಾಣೆಯ ಎಲ್ಲರ ಪರವಾಗಿ ಮೇಡಮ್ ವೇದಿಕೆಗೆ ಬಂದು ಈ ಗೌರವದ ಸ್ವೀಕಾರವನ್ನ ಮಾಡಬೇಕು. ನಿಮ್ಮಿಂದ ಈ ಕಾರ್ಯಕ್ರಮ ಪ್ರಜ್ವಲಿಸಿದೆ ಮೇಡಮ್, ಒಂದು ಜೋರ ಚಪ್ಪಾಳೆ ಬರಲಿ. ಬನ್ನಿ. ಶ್ರೀಮತಿ ಸೇಸಮ್ಮ ಅವರಿಗೆ ಟೌನ್ ಸಬ್ ಇನ್ಸ್ಪೆಕ್ಟರ್ ಹಾಗೆ ಇಡೀ ನಮ್ಮ ಈ ಒಂದು ಕಾರ್ಯಕ್ರಮದ ಸುರಕ್ಷತೆಯ ಬಗ್ಗೆ ವಿಶೇಷ ಕಾಳಜಿಯನ್ನು ವಹಿಸಿಕೊಂಡು ಸೇವೆಯನ್ನು ಸಲ್ಲಿಸಿದ್ದಾರೆ. ಈ ಸಂದರ್ಭದಲ್ಲಿ ಬರೀ ಇವತ್ತಿನ ಕಾರ್ಯಕ್ರಮಕ್ಕೆ ಮಾತ್ರ ಅಲ್ಲ, ಅವರ ಇಡೀ ಒಂದು ಸೇವಾ ಅವಧಿಯಲ್ಲಿ ಅವರು ನೀಡಿರುವಂತಹ ನಿಸ್ವಾರ್ಥ ಸೇವೆಗಾಗಿ ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಪುತ್ತೂರು ಇದರ ಪರವಾಗಿ ನಾವು ಕೃತಜ್ಞತೆಗಳನ್ನು ಅರ್ಪಿಸ್ತಾ ಇದ್ದೀವಿ. ಹಾಗೆ ಟ್ರಸ್ಟ್ನ ವ್ಯವಸ್ಥೆಯನ್ನ ಮಾಡಿದಂತಹ ನಮ್ಮ ತಂಡ ಥ್ಯಾಂಕ್ ಯು. ಎಲ್ಲ ಆರಕ್ಷಕ ಠಾಣೆಯ ಬಂಧುಗಳ ಪರವಾಗಿ ಮೇಡಮ್ ಸ್ವೀಕಾರವನ್ನ ಮಾಡಿದ್ದಾರೆ. ಧನ್ಯವಾದಗಳು ತಮಗೆ. ಪ್ರಸಾದ್ ಹಾಗೂ ತಂಡ. ಈ ಟ್ರಸ್ಟ್ ಇದ್ದಲ್ಲಿ ಈ ಲೈಟ್ಗಳು ನಿಂತಿದೆ, ಇದರಿಂದಾಗಿ ವೇದಿಕೆಗೆ ವಿಶೇಷ ಮೆರುಗು ಬಂದಿದೆ. ಈ ಟ್ರಸ್ಟ್ನ ವ್ಯವಸ್ಥೆಯನ್ನ ಮಾಡಿದಂತ ಪ್ರಸಾದ್ ಹಾಗೂ ತಂಡದವರು ವೇದಿಕೆಗೆ ಬರಬೇಕು. ಹಾಗೆ ನಮ್ಮ ತೀರ್ಪುಗಾರರು ಅವರ ತೀರ್ಪುಗಾರಿಕೆಯ ಆಸನದಿಂದ ಎದ್ದಿದ್ದಾರೆ ಅಂತಂದ್ರೆ ಇನ್ನು ಕೆಲವೇ ಕ್ಷಣಗಳಲ್ಲಿ ಈ ವೇದಿಕೆಯಲ್ಲಿ ನಾವು ನಮ್ಮ ವಿಜೇತರನ್ನ ನೋಡ್ಲಿಕ್ಕಿದ್ದೇವೆ. ನಾವು ನಮ್ಮ ತೀರ್ಪುಗಾರರನ್ನ ಕೂಡ ವೇದಿಕೆಗೆ ಸ್ವಾಗತಿಸ್ತಾ ಇದ್ವಿ. ಶ್ರೀಯುತ ಕದ್ರಿ ನವನೀತ್ ಶೆಟ್ಟಿ, ಲಯನ್ ತಾರಾನಾಥ್ ಶೆಟ್ಟಿ ಬೋಳಾರ್, ಶ್ರೀಯುತ ರೋಹನ್ ತೊಕ್ಕೊಟ್ಟು ಹಾಗೆ ಶ್ರೀ ಸತೀಶ್ ತಿಂಗಳಾಯ. ವಿಸ್ಮಯ ಇವೆಂಟ್ಸ್ನ ಸಾಯಿರಾಮ್ ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಪುತ್ತೂರು ಇದರ ಸದಸ್ಯರು ಕೂಡ ಹೌದು. ತಾವು ವೇದಿಕೆಗೆ ಆಗಮಿಸಬೇಕು ಅಂತ ವಿನಂತಿಸಿಕೊಳ್ತಾ ಇದ್ದೇನೆ. ಮುಂಭಾಗದಲ್ಲಿ ಕಾಣುವಂತಹ ಅಷ್ಟೂ ಸುಂದರವಾದ ಡಿಸೈನ್ಗಳು, ಅದರ ಜೊತೆಗೆ ಏನೆಲ್ಲ ಇಲ್ಲಿ ನಾವು ಸೌಂದರ್ಯವನ್ನು ಕಾಣ್ತಾ ಇದ್ದೀವೋ ಅದು ವಿಸ್ಮಯ ಅನ್ನುವಂತಹ ಇವೆಂಟ್ ಸಂಸ್ಥೆ ನಡೆಸಿದಂತಹ ಒಂದು ವಿಸ್ಮಯಕಾರಿ ಕೆಲಸ. ಬಹಳ ಸಣ್ಣ ಪ್ರಾಯದ ಯುವಕ, ಇವರಿಗೆ ನಿಮ್ಮ ಜೋರಾದ ಚಪ್ಪಾಳೆ ಬರಬೇಕು. ಸೂಪರ್. ಇಲ್ಲಿ ನಮ್ಮ ತೀರ್ಪುಗಾರರು 5 ಗ್ರಾಮ್ಸ್ ಕೂಡ ತೂಕವನ್ನ ಪಡೆದಿರುವಂತಹ ಪೇಪರ್ ಅನ್ನ ಪಡ್ಕೊಂಡು ಬರ್ತಾರೆ. ಆದ್ರೆ ಈ ಒಂದು ಕಾರ್ಯಕ್ರಮದಲ್ಲಿ ಅತಿ ಹೆಚ್ಚು ತೂಕವನ್ನ ಪಡೆದುಕೊಂಡಿರ್ತಕ್ಕಂತಹ ಕಾಗದ ಅವರ ಕೈಯಲ್ಲಿದೆ. ಯಾಕಂದ್ರೆ ಇಡೀ 9 ತಂಡಗಳ ರಿಸಲ್ಟ್ ಅನ್ನ ಹೊಂದಿರುವ ಒಂದು ಕಾಗದವನ್ನ ಹಿಡಿದುಕೊಂಡು 4 ಜನ ತೀರ್ಪುಗಾರರು ಬರ್ತಾ ಇದ್ದಾರೆ. ಇದು ನಮ್ಮ ತೀರ್ಪುಗಾರಿಗೆ ಒಂದ್ಸಲ ಜೋರಾದ ಚಪ್ಪಾಳೆ ಬರಲಿ. ಅವನ ವೇದಿಕೆಗೆ ಸ್ವಾಗತಿಸೋಣ. ಆಯ್ತಾ, ಒಟ್ಟಿಗೆ ಪೂರಾ ಬಿನ್ ಅಥವಾ ಒಂದು ನಿಮಿಷ ಇತ್ತ ಉರಿಪೋಚಿ
ಪೂರಾ ಬಿನ್ನೆರು ಬಂದಾಗ ನಿಖುಲ್ ಅಕ್ಲೇನೆ ಎಂಕಲ್ನ ಪರವಾದಿ ಎದುಕೊಂಡರು ಈತ ನಿಕ್ಲೆ ನಿಖುಲ್ ವೇದಿಕೆ ಎದುಕೊಳೋದಿಲ್ಲ ನಿಖಲ ತಂಡದ ನಿಖಲ ನಾಯಕರು ವೇದಿಕೆಗೆ ಬತ್ತದ ಒಂದು ಸ್ಮರಣಿಕೆಯನ್ನು ಪಡೆಯೋಣ ವಿನಂತಿನ ಮಂತಂದುಲ್ಲ ಹಾಗೆಲೇ ಗೋಲ ಜೋರ್ದ ತಾಟಿ ಬರಡು ದಯಪನ್ನಾಗ ಮಾತ ಹಿರಿಯ ಕಲಾವಿದರು ನಕಲು ಮುಲ್ಪೊಪ್ಪುನು ಕಾಂಡೆ ಬೈದೇರು ನಲ್ಲ ಮೂಲು ಎಂಕಲೊಟ್ಟಿಗೆ ಉಲ್ಲಿರಂದು ಬಂದಾಗ ಅಕಲ್ನ ಒಂದು ಸೇವೆದಾದ ಎಂಕಲಿಗೆ ತೆರೆಯುಂಡು ಅಕ್ಲಿಗೆ ಈ ಪೊರ್ತುಡು ಖಾಲಿ ಈ ಕಾರ್ಯಕ್ರಮ ಮಾತ್ರ ಅತ್ತು ಊರದ ಪ್ರತಿ ಒಂಜಿ ಜಾತ್ರೆ ಅದು ಪಡು ಊರದ ಪ್ರತಿ ಒಂಜಿ ಪರ್ಬ ಅದು ಪಡು ಅದನ್ನ ಒವ್ವೇ ಒಂಜಿ ಕಾರ್ಯ ಇತ್ತನಂದಾಣಲ ಅಲ್ಪ ಈ ಒಂಜಿ ಬ್ಯಾಂಡ್ ಇತ್ತನಂದಾಣ ಐಕ್ ಬಾರಿ ಪೊರ್ಲು ಅಂಚಾದ ಇಡೀ ಬ್ಯಾಂಡ್ ತಂಡದ ಅಕ್ಲಿಗೆ ಎಂಕಲು ಸ್ವಲ್ಪ ಸಂದೇಹ ಮಲ್ತಂದಲ್ಲ 4 ಮೀಡಿಯಾ ಪಾರ್ಟ್ನರ್ಗಳು. ಮೊದಲಿಗೆ ಝೂಮ್ ತಂಡದ ಮುಖ್ಯಸ್ಥರು ಬರಬೇಕು. ಹಾಗೆಯೇ ನಂತರ ಸುದ್ದಿ, ಆ ನಂತರ ಕಹಳೆ ನ್ಯೂಸ್, ಅನಂತರ ಸುದ್ದಿ ಪುತ್ತೂರು. ಇಷ್ಟು ತಂಡದ ನ್ಯೂಸ್ ಪುತ್ತೂರು ತಂಡದ ಮಾಲಕರು ಅಥವಾ ಅದರ ಯಾರೇ ನಮ್ಮ ಜೊತೆ ಇದ್ರೂ ಕೂಡ ವೇದಿಕೆಗೆ ಬರಬೇಕೆಂದು ಕೇಳಿಕೊಳ್ತಾ ಇದ್ದೇವೆ. ಇಲ್ಲಿ LED ಆಗಿರ್ಬೋದು, ತಕ್ಷಣದಲ್ಲಿ ವಿಡಿಯೋಗಳನ್ನ ಅಪ್ಲೋಡ್ ಮಾಡೋದಾಗಿರ್ಬೋದು, ಇವತ್ತು ಬಹಳ ಅಚ್ಚುಕಟ್ಟಾಗಿರ್ತಕ್ಕಂತಹ ಲೈವ್ ವಿಭಾಗದ ಕೆಲಸವನ್ನ ತೋರಿಸಿಕೊಟ್ಟಿರ್ತಕ್ಕಂಥ zoom.in. ತಾವು 4 ಮೀಡಿಯಾ ಸಂಸ್ಥೆಗಳು ನಮ್ಮ ಜೊತೆ ಇದ್ದರೆ ದಯವಿಟ್ಟು ಬಂದುಬಿಡಿ. ಅದರ ಕ್ಯಾಮರಾಮನ್ಗಳಲ್ಲಿ ಇರ್ಬೋದು. ಎಸ್, ಯಾರು ಇದ್ರು ಓಕೆ, ಬಲೆ ಓಕೆ. ಇದ್ಯಾವುದು? ಝೂಮ್. ಓಕೆ, zoom.in ಬಹಳ ಅತ್ಯಂತ ಗೌರವಯುತವಾಗಿರ್ತಕ್ಕಂಥ ಕೆಲಸ. ದೇಶ ವಿದೇಶಗಳಲ್ಲಿ ಕುಳಿತು ವೀಕ್ಷಣೆಯನ್ನ ಮಾಡೋದಕ್ಕೆ ನಿಮ್ಮ ಒಂದು ವಾಹಿನಿ ಕೂಡ ಇವತ್ತು ಕೆಲಸವನ್ನ ಮಾಡಿದೆ. ಧನ್ಯವಾದಗಳು ತಮಗೆ. ಸುದ್ದಿ ನ್ಯೂಸ್ ಪುತ್ತೂರು, ಕಹಳೆ ನ್ಯೂಸ್ ಪುತ್ತೂರು. ಅದರ ಜೊತೆಗೆ 4 ಮಾಧ್ಯಮದ ಮುಖಾಂತರ ನಮ್ಮ ಕಾರ್ಯಕ್ರಮ ಈ ಜಗತ್ತಿನ ಮೂಲೆ ಮೂಲೆಗೂ ಸಾಗಿದೆ. ಇಲ್ಲಿ ಲಕ್ಷ ಸಂಖ್ಯೆಯಲ್ಲಿ ಬಂದಿರುವಂತಹ ಜನರು ಬೇರೆ. ಒಟ್ಟು 2.5 ಲಕ್ಷ ಜನ ಮಾಧ್ಯಮದ ಮುಖಾಂತರ ನಮ್ಮ ಕಾರ್ಯಕ್ರಮವನ್ನು ವೀಕ್ಷಿಸಿದ್ದಾರೆ ಅನ್ನೋದಕ್ಕೆ ಇದು ನಮಗೆ ತುಂಬಾ ಹೆಮ್ಮೆ ಅನ್ಸುತ್ತೆ. ಚಪ್ಪಾಳೆ ಬರಬೇಕು. ಹಾಗಾದ್ರೆ ಒಟ್ಟು 1 ಲಕ್ಷ ಖರೀದು ಎಸ್ ನಮ್ಮ ಕೋಟಿ ಕೈತಲ್ ಆ ಒಂದಿಲ್ಲ ಅನ್ಸನೆ ಮೀಡಿಯಾ ಕೆಮರಾ ದೀಪು ಡ್ರೋನ್ ಆದೀಪು ತಕ್ಷಣವಾದ ವಾ ರೀತಿಡು ವಾ ಕ್ಲಿಪ್ಪಿಂಗ್ಸ್ ಕೊರದು ಜನಕ್ಕೆ ತೋಜಾವಡ ಬಂದ ಕೆಲಸ ಮಾಲ್ತನಂಚಿನ ಅರುಣ್ ಕುಮಾರ್ ಪುತ್ತೂರ್. ಎಸ್ ಅವ್ರು ಬರುಡು ಅರ್ನವೇ ಕೆಮರಾ ಅಂಚಿ ಪೂರ ಬಲಿತೊಂದುಂಡಿನಿ ಎಲ್ಲ ಕಾಲ್ ದ ಮಿತ್ ಕಾಲ್ ಇಪ್ಪಾರೆಗೆ ಫೋಟೋ ಕಡ ಪೊಡ್ಲೆ ಎಂದು ಎಂಕಲ್ ನನ್ನೆ ಬೇತೇರ್ನಂಚಿ. ಸೊ ಅರುಣ್ ಇರಿಗೆ ದೇವರ ಆಶೀರ್ವಾದ ಇಪ್ಪಡು ಕ್ಯಾಮರಾದ ಕ್ಷೇತ್ರ ನಾತ್ ಮಲ್ಲ ಪುದರ್ ಮಲ್ಪಲೆ ಅಂಚನೆ ಫಿಲಮ್ಗೆ ಸಮೇತ ಒಂಜಿ ವಿಡಿಯೋಗ್ರಫಿ ಮಾಲ್ತಿನಂಚಿನ ಪೆರ್ಮೆ ಅರುಣ್. ಥ್ಯಾಂಕ್ ಯು ಸೋ ಮಚ್ ಇರಿ. ಓಕೆ, ಫೈನಲಿ ಅಂತಿಮವಾದ ಘಟ್ಟಕ್ಕೆ ಬಂದಿದ್ದೇವೆ. ಮೈಕ್ ಹ್ಯಾಂಡ್ ಓವರ್ ನಮ್ಮ ತೀರ್ಪುಗಾರರಿಗೆ. ಪುತ್ತೂರು ಪಿಲಿಪರ್ಬ 2023 ಒಟ್ಟು 9 ತಂಡಲು ಪಾಲ್ಪಡೆದಿತ್ತಂಡು ತೀರ್ಪು ಕೊರ್ಪಿನ ದುಂಬು ಆ 9 ತಂಡದ ಸದಸ್ಯರ ನಕಲು ಇತ್ತಿನ ದಯಮಲ್ತದೆ ವೇದಿಕೆದ ಇಮೇಲ್ಗೆ ಬರುಡು. ನಾಗಸುಜ್ಞಾನ ಫ್ರೆಂಡ್ಸ್ ಕಲ್ಲಡ್ಕ ಅಕುಲು ಇತ್ತಿನ ಅವರ ಕೈದೆರ್ಪಲೆ ದಯಮಲ್ತದೆ ಇಮೇಲ್ಗೆ ಬಲೆ ಮಿತ್ತು ಮುಟ್ಟ ಆಸನಲುಂಡು ಇಮೇಟ್ ಕುಲ್ಲೊಲ್ಲಿ ಬಲೆ ಮಾತ ತಂಡದ ಪ್ರಮುಖರ ನಕಲು ದಯಮಲ್ತದೆ ವೇದಿಕೆದ ಇಮೇಲ್ಗೆ ಬರುಡು. ಐತ ಒಟ್ಟಿಗೆ ಬಹುಶಃ ಈ ಒಂಜಿ ಕಾರ್ಯಕ್ರಮದ ಬಾರಿ ಅವಿಭಾಜ್ಯ ಅಂಗ ನಮ್ಮ 4 ತೀರ್ಪುಗಾರರಿಗೆ ಒಂಜಿ ಸ್ಮರಣಿಕೆಯನ್ನು ಕೊರ್ತು ಸೊಲ್ಮೆ ಸಂದಾಯ್ತು ಮಲ್ಪಟ್ಟು ಬಂದ ಎಂಕಲ್ ಒಂಜಿ ಆಶಯ ಐದು ಬೊಕ್ಕ ನಿಕಲ ಕರ್ತವ್ಯ ಮಲ್ಪಾಗ ಸಹಜರ ಐಕಲು ದಯಮಲ್ತದ ನಮ್ಮ ತೀರ್ಪುಗಾರರಿಗೆ ಆ ಜಂಡೆನು ಕೊರಡು ಸ್ಮರಣಿಕೆಯನ್ನು ಕೊರಡು ಅಕ್ಲಿಗೆ ನಮ್ಮ ಕೃತಜ್ಞತೆ ಅರ್ಪಿಸಾವಡು ಅಕಲು ಮಂತಿನಂಚಿನ ಮಲ್ಲ ಒಂಜಿ ಕಜ್ಜದಾದೊಂಡ ಇನಿ ಕಾಂಡೆಡ್ದು ಈತನೆಟ ಕುಲ್ದಿನಂಚಿ ನಾವು ಬಾರಿ ಮಲ್ಲ ವಿಚಾರ ಅಂಚಾದ ಶ್ರೀಯುತ ಲಯನ್ ತಾರಾನಾಥ್ ಶೆಟ್ಟಿ ಬೋಳಾರ್ ಕಲಾ ಪೋಷಕರು ಸಿನಿಮಾ ನಿರ್ಮಾಪಕರು ಉದ್ಯಮಿಲು ಐತ ಒಟ್ಟಿಗೆ ಧಾರ್ಮಿಕ ಸಾಮಾಜಿಕ ಕ್ಷೇತ್ರದ ವಿಶೇಷ ಸಾಧನೆ ಮಂತಿನಂಚಿನಾರ ಅರೆಗ ಈ ಪೊರ್ತುಡು ಸೊಲ್ಮೆ ಸಂದಾಯ್ತ ಮತ್ತೊಂದಲ್ಲ ತುಳುನಾಡದ ಪ್ರತಿ ಒಂಜಿ ಆಚಾರ ವಿಚಾರಗಳ ಕನ್ನಡಿ ಲಕ ಇತ್ತಿನಂಚಿನ ಶ್ರೀಯುತ ಕದ್ರಿ ಗೊತ್ತು ನವನೀತ್ ಶೆಟ್ರು ನಮ್ಮ ಕಂಬಳದ ಬಾರಿ ಕೈತಲ್ದ ಊರ್ದಾರು ಐತ ಒಟ್ಟಿಗೆ ಓವೇ ತುಳುನಾಡದ
ಕಲೆ ಇತ್ತನಾಳ ಐಕಾರು ಸಪೋರ್ಟನ್ನು ಕೊರ್ಪೆರು ಸತೀಶ್ ತಿಂಗಳೊಟ್ಟಿಗುಳ್ಳರು ಕಸರತ್ತು ಅಂಚನೆ ಪಿಲಿಟ್ ವಿಶೇಷ ಸಾಧನೆ ಮಂತಿನ ಅಂಚನಾರು ಅಂಚನೆ ರೋಹನ್ ತೊಕ್ಕೋಟಿ ಎಂಗಳೊಟ್ಟಿಗುಳ್ಳರು ಕಬಡ್ಡಿ ಕ್ಷೇತ್ರಡು ಕಸರತ್ತಡು ಪಿಲಿತ ಕ್ಷೇತ್ರಡು ವಿಶೇಷ ಸಾಧನೆ ಮಂತಿನ ದಿಕ್ಲಿಗೆ ಸೊಲ್ಮೆ ಸಂದಾಯಿತ ಮತ್ತೊಂದು ತೀರ್ಪು ದಂಚಿ ಪಿದಾಡುಗ ನಮ್ಮ ಈ ಕಾರ್ಯಕ್ರಮವನ್ನು ಪುರ್ಲು ನಡಪಾಡುದಿತ್ತಿಂದ ಒವ್ವೇ ಸಮಯಕ್ಲ ಒಂಜಿ ಗ್ಯಾಪ್ ಕೊರಂತೆ ಕಾಂಡ ಹಿಡ್ದು ರಾತ್ರಿ ಮುಟ್ಟ ನಿರಂತರ ಪಾತ್ರ ಉಂಟು ಮಾತ ಜನಕ್ಲೆಲ್ಲ ಆಕರ್ಷಣೆ ಮಂತೊಂದು ಈ ಕಾರ್ಯಕ್ರಮಗಳ ದೊಡ್ಡ ಜನ ಅಗ್ಲ ಯಶಸ್ವಿಗ್ಲ ಕಾರಣಭೂರ್ತಿ ರಾತ್ರಿ ಪಂಡ ತಪ್ಪವಂದು 𝐼𝐸 ಅನುರಾಗ್ ಬುಕ್ಕ 𝐕𝐺 ವಿಖ್ಯಾತ್ ಮುಗ್ಲು ಬಾರಿ ಪೊರ್ಲುಡು ಪೊರ್ಲ ಲೋಪ ದೋಷ ಬರಂತ ಲೆಕ್ಕ ಬಾರಿ ಪೊರ್ಲುಡೆ ಮಾತ ಪತ್ತೂರ್ದ ಜನಕ್ಲೆಲ್ಲ ನಿಗ್ಲ ಆಕರ್ಷಣೆ ಮಂತದು ಬಾರಿ ಪೊರ್ಲುಡು ಈ ಕಾರ್ಯಕ್ರಮ ಕೊನತಾರೆ ನಿಗ್ಲು ನನಾತ್ ಮಾಲಿಂಗೇಶ್ವರನ ದೇವರನ ಕೃಪೆ ನನಾತ್ ಎತ್ತರಗೆ ಬುಲೆತ್ ನನಾತ್ ಎಡ್ಡೆ ಪುದರ್ ಬನ್ಪುಣಂಚಿನ ಶಕ್ತಿಯ ಭಗವಂತ ನಿಗ್ಲ ರಡ್ಜನಕ್ಲ ಕೊರಡು ಬನ್ಪುಣಂಚಿ ಪಾತ್ರ ಪಂಡು ಅಂತ ಎನ್ ಸೊಲ್ಮೇನ್ ಸಂದ ಈಗ ಮಂತೊಂದುಲ್ಲ ಸಹಜ್ ರೈಕ್ಲೇಗ್ಲ ವಿಜಯ ಸಾಮ್ರಾಟ್ ಪುತ್ತೂರು ತಂಡಕ್ಕೆ ಸೊಲ್ಮೆ ಸಂದಾಯಿತ ಮಲ್ಪಡ್ದು ಬಣ್ಣಾಗ ಅಕಲ್ನ ಆ ಕನ ನಮ್ಮ ಕೈ ಹಿಡ್ದಿತ್ತೇರು ನಮ್ಮ ಕೈ ಹಿಡ್ದು ಬುಡ್ದಿತ್ತೇರು ಅಕಲ್ನ ಬಾಲೆ ಎಂದು ಆ ಬಾಲೆ ನಮಗೊಬ್ಬ ಕಾಂಡ ಹಿಡ್ದು ಭಯ ಮುಟ್ಟ ಅಂಚದ ಅಕ್ಕಲಿಗೆ ಸೊಲ್ಮೇಲು ಸೊ ಆರ್ಪನ್ನ ಲೆಕ್ಕನೆ ಈ ವಿಚಾರವಾದ ರಡ್ಡರ ತಿಂಗಳಿಗೆ ದುಂಬು ಆರೆಗೆ ಲೆತ್ತುದುಂಡ 1000 ಜನ ನಿರೂಪಕರ ಆರೆಗೆ ತಿಕ್ಕುದುವೇರು ಅಂಡ 𝐼𝐸 ಅನುರಾಗನೊಟ್ಟಿಗೆ ಎಂಕ್ ಒಂಜಿ ಸ್ಟೇಜಿನ ಶೇರ್ ಮಲ್ಪೆರ ಒಂಜಿ ಅವಕಾಶ ಬೊಕ್ಕ ಈತೊಂಜಿ ಮಲ್ಲ ಕಾರ್ಯಕ್ರಮಗ್ 𝐕𝐺 ವಿಖ್ಯಾತಗೊಂಜಿ ಅವಕಾಶ ಫಸ್ಟ್ ಟೈಮ್ಗ್ ಆರೇ ಕಾಲ್ ಮಲ್ದದ ಅವಕಾಶ ಮಲ್ದಿ ಕೊರ್ನೈಕ್ ಎನ್ನ ಜೀವನದ ಒಂಜಿ ಬಾರಿ ಮಲ್ಲ ಥ್ಯಾಂಕ್ಸ್ ಎನ್ನ ಸಹಜ ರೈ ಮೇರೆಗೆ ಪನ್ನೊಂದುಲ್ಲೆ ನಿಜವಾದ ಅವೇನೆ ಪಲ್ಲಕ್ಕನೆ 100 ಜನರದ ಜಾಸ್ತಿ ಬಂಡ ನಿರೂಪಕರಾಗಿ ತಿಕ್ಕುದುವರು ಅಂಡ ವಿಖ್ಯಾತಿಗೆ ಕೊರನೇಕೆ ಬಡತೀರಿಗೆ ಥ್ಯಾಂಕ್ ಯು ಅಂಚನೆ ಪೂರ್ತಿ ಏನಂಚನ ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಪುತ್ತೂರದ ಮಾತ ಚವಣೇರು ಬಾರಿ ಎಡ್ಡೆ ಒಂಜಿ ಸಪೋರ್ಟ್ ಬೊಕ್ಕ ಒಂಜಿ ಎಡ್ಡೆ ರೀತಿಯ ಅವಕಾಶನ ಕೊರ್ರ ನಿಗ್ಲನ್ನ ಮೀಟಿಂಗ್ ಇಡ ಒಂಜಿ ಮಲ್ಲ ಚಾನ್ಸ್ ಕೊರ್ಯಾರು ಸೊ ಇವರಿಗೆ ಮಾತ್ರಗಳ ಥ್ಯಾಂಕ್ ಯು ಪನ್ನೋದಿಲ್ಲ ಅಂಚೆ ನಮ್ಮ ಟೀಮ್ ಉಲ್ಲು ನಮ್ಮೊಟ್ಟಿಗೆ ಸಪೋರ್ಟ್ ಕೊರ ಅಂಚನೆ ಕಾರ್ತಿಕ್ ಪುತ್ತೂರು ಚಂದು ಸುಳ್ಯ ಕಿಶೋರ್ ಎಂಬೆರೆಗಳ ಧನ್ಯವಾದ ಸಲ್ಲಿಸ ಒಂದು ವಿಜಯ ಸಾಮ್ರಾಟ್ ಸಂಸ್ಥೆಗೆ ಮಲ್ಲ ಧನ್ಯವಾದ ನಮ್ಮ ಸೈಡ್ ಹಿಡಿದ ದಯಮಲ್ತದೆ ಒರ್ಂಬ ಟೀಮದ ಪ್ರಮುಖರು ನಕುಲ್ಲ ಇತ್ತೆ ಆ ಅತಿಥಿಲು ಪುನಃ ಆಸನಲು ಪೂರ ನಿಖಿಲೆಗೆವು ದಯಮಲ್ತದೆ ನಾಗಸುಜ್ಞಾನ ಫ್ರೆಂಡ್ಸ್ ಕಲ್ಲಡ್ಕ ಮುರಳಿ ಬ್ರದರ್ಸ್ ಟೈಗರ್ಸ್ ಟ್ರೂಪ್ ಪುತ್ತೂರು ಶ್ರೀದೇವಿ ಟೈಗರ್ಸ್ ಕಲ್ಲೇಗ ಟೈಗರ್ಸ್ ಪುತ್ತೂರು ಪುರಲ್ದ ಅಪ್ಪೆನ ಮೋಕೆದ ಬೊಳ್ಳಿಲು ಪೊಳಲಿ ಟೈಗರ್ಸ್ VCS ಮೂಡುಶೆಡ್ಡೆ ವಿಷ್ಣು ಪಿಲಿಕುಲು SKB ಟೈಗರ್ಸ್ ಕುಂಪಲ ಮುಳಿಹಿತ್ಲು ಫ್ರೆಂಡ್ ಸರ್ಕಲ್ ಮಂಗಳೂರು ಫ್ರೆಂಡ್ಸ್ ಟೈಗರ್ಸ್ ದಯಮಲ್ತದೆ ಆಮೇಲೆ ಬರೋಡು ಅಂಚನೆ ಪಿಲಿಗೊಬ್ಬುದ ಮಾತ ಕಾರ್ಯಕರ್ತರ ನಕುಲ ಎದುರ್ದ ಮೇಕಬಲೆ ಈ ಮೇಕಬಲೆ ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಪುತ್ತೂರು ನೆತ್ತ ಮಾತ ಸದಸ್ಯರ್ಲ ವೇದಿಕೆದ ಮಿತ್ತು ಬರೋಡು ಒಂದು ನಿಖಲ್ನ ವೇದಿಕೆ ಅಂಚಾದ ನಿಖಲು ಮಾತೆಲ್ಲ ವೇದಿಕೆದ ಮಿತ್ತು ಬರೋಡು ಒಂದು ವಿನಂತಿ ಮಂತಂದುಲ್ಲೆ ಬೊಲ್ದು ಶರ್ಟ್ ಪಾಡ್ದಿನಿ ಮೆನ್ಕದ ನಂಚಿನ ಮಾತ ಜಕ್ಕಡ ಜವಾನಿರಂದು ಬಂದ್ಫಿರ ಅಕ್ಲೇನು ವೇದಿಕೆದ ಬಂದಗ ಬೀರಪೋಯಿ ಸ್ಟೇಜ್ ಎಂಡ್ ಮುಟ್ಟ ಪೋಯಿ ದಯಪಂಡ ನನ್ನ ಅಕಲ್ನ ಟೀಮ್ ಬರ್ರೆ ಉಂಡು
ಇತ್ತೆ ವಾವಾ ವಿಭಾಗಡ್ ಇನಾಮುಂಡು ನಿಖಿಲೆ ಗೊತ್ತುಂಡು. ವೈಯಕ್ತಿಕ ವಿಭಾಗ 5 ಪಕ್ಕ ಗ್ರೂಪ್. ನೆಟ್ ತೀರ್ಪುಗಾರರಾದ ಇಂಕುಲು 4 ಜನ. ಐಟು ವಿಶೇಷವಾದ ಪಿಲಿವೇಷದ ಬಗ್ಗೆ ಅಧಿಕೃತವಾದ ದಯಪಂಡ ಮಸ್ತ್ ವರ್ಷ 30 ವರ್ಷ ಪಿಲಿವೇಷ ಪಾಡ್ದು ಅನುಭವ ಇತ್ತಿನ ಇರುವೇರು ಪಿಲಿವೇಷದ ಮಲ್ಲ ಸಾಧಕೇರು. ಸತೀಶ್ ತಿಂಗಳ ಇರ್ಲ, ರೋಹನ್ ತುಕ್ಕೊಟ್ಟು ಅಂಚನೆ ತಾರ್ನಾಳ್ ಶೆಟ್ಟಿ ಬೋಳಾರ್ 6 ಪಿಲಿತ್ತ ನಡುಟ್ಟೆ ಬಲತ್ತಿನಾರು ಬೋಳಾರ ಪರಿಸರ ಅಂದ್ ಪಂಡ ಇತ್ತೆ ಮುಳಿಬಿತ್ತಿಲ್ದನೆ ಇಡೆಗೆ 2 ಟೀಮ್ ಬೈದಿಂಡು ನೆರ್ನ ಇಲ್ಲದ ಜಾಳ್ಡುಂತುದಾರು ಬೊಬ್ಬೆ ಪಾಂಡ ಲೆತ್ತಂಡ ಒಂಜಿ 7 ಟೀಮು ದಕಲೆ ಕೇನ್ನಾತ್ ಟೀಮುಲು ಮೆರ್ನ ಇಲ್ಲದ ಪರಿಸರ ಅಡಿ ಇತ್ತಂಡು. ಅಂಚಾದ ಈ ಪಿಲಿಗೊಬ್ಬು ನೆತ್ತ ಬಗ್ಗೆ ಅರೆಗೆ ಪೂರ್ಣ ಮಾಹಿತಿ ಐತ A to Z ತೆರೆದಿತ್ತಿನಾರು. ಎನ್ನ ಅನುಭವ ಅಂದಿಕೆಂಡ ಸುಮಾರು 25 ವರ್ಷದಿಂಚಿ ನಮ್ಮ ಕುಡ್ಲದ ನೇರ ಪ್ರಸಾರ ಆನಾಗ ಟ್ಯಾಬ್ಲೆಡ್ ಪಿಲಿವೇಷಲು ಪೋನಾಗ ಒಂಜಿ ಚಿಕಿತ್ಸಕ ದೃಷ್ಟಿಡಿಯ ನವಿನ ತೂತಿನಾಯೆ ಪಿಲಿವೇಷನ ಫಾಲೋ ಮಲ್ತೊಂದಿತ್ತಿನಾಯೆ. ಈ ಲಟ್ಟೆ ಅವು ಉಂತುದೇ ಪೋದಿತ್ತಂಡೆ ನಾನು ಸುರುತ್ತ ಒಂಜಿ 10-15 ವರ್ಷದ ದುಂಬು ನಿರಂತರವಾದ ಪನೊಂದಿತ್ತೆ ಆ ಲಟ್ಟೆ ಬನ್ಪಿನ ಮರತು ಪೋಂದುಂಡು ಆ ಲಟ್ಟೆ ಬರೋಡು ಒಂದು ಬಜಿಲಕೇರಿ ಕಮಲಾಕ್ಷರಡನೆ ಹೊರ ಪಂಡೆ ಓಲುಂಡಿ ಅವು ಅಪ್ಪಗೆ ಎಂಕುಲು ಯೂಸ್ ಮಾಡ್ತೊಂದಿತ್ತೀನಿ ಏರಿತ್ತೆ ತುಂಬ ಏರು ಜನ ತಿಕ್ಕುವೇರು ಎಂದು ಕೇಂದಿತ್ತೇರಾರು. ಇತ್ತೆ ಈ ಪಿಲಿವೇಷದ ಸ್ಪರ್ಧೆ ಆರಂಭ ಆಯಿ ಬೊಕ್ಕ ಮೂಲೆಡಿತ್ತಿನಂಚಿನ ಆ ಲಟ್ಟೆ ಬೊಕ್ಕೊರ ಬೊಲ್ಪುಗು ಬೈದನೆಂದು ಪನ್ಯರ ಬಾರಿ ಖುಷಿಯ ಒಂದುಂಡು. ಸಹಜ್ ರೈಕುಲು ಬೊಕ್ಕರ್ನ ಟೀಮ್ ಬಾರಿ ಶೋಕುದ ಟೀಮು ಮಸ್ತ್ ಸಮಯದ ಪರಿಶ್ರಮಡ್ ಈ ಕಾರ್ಯಕ್ರಮ ಮಲ್ದೇರು. ಒರಂಬ ಟೀಮುಲ ನಮ್ಮ ಪಿಲಿಗೊಬ್ಬುದ ಟೀಮುಲೆ ಅಂಚಾದ ಏರೆಗೆ ಇನಾಮು ತಿಕ್ಕಂಡಲ್ಲ ಸಹಜ್ ರೈಕ್ಲೆಗೆ ಅರ್ನ ಇಡೀ ಟೀಮ್ ದಕ್ಕಲಿಗೆ ಸಂತೋಷನೇ. ಒರಂಬ ಟೀಮುಲ ಆಹ್ವಾನ ಕೊಡ್ದು ನಮ್ಮ ಲೈದಿನ ಟೀಮುಲು ನಿಕಲ್ಡ ಫೋನ್ ಸಂಪರ್ಕ ಮಲ್ತದೆ. ಕೆಲವು ಟೀಮ್ ದಕ್ಕೆಲ್ಲ ಇಲ್ಲಡೆ ಪೋದು ನಿಕಲಿಗೆ ಪ್ರೀತಿದ ವೀಳ್ಯ ಕೊಡ್ದು ನಿಕೆಲ್ನ ಲೆತ್ತಿಲೆಕ್ಕ ಇಂಕುಲ್ಲ ಇದ ಅಂಚಾದ ಖಂಡಿತವಾದಲ ತೀರ್ಪು ಒಂದು ನಿಖಿಲ್ನ ಪರವಾದೇ ಉಪ್ಪುಂಡು. ಯಾಕಡೆ ನಳಿನ್ ಕುಮಾರ್ ಬಣ್ಣಿಚೋ ಜೋಡು ಮೋಸ್ಟ್ಲಿ ಎದುರುಡುಪ್ಪು ನಂತಿನ ಮಹಾಲಿಂಗೇಶ್ವರ ದೇವೇರೇ ನಿಖಿಲೆಗೆ ತೀರ್ಪು ಕೊರ್ಪೇರೆ. ಅಂಚಾದ ಹೂವೇ ಪೂರ್ವಾಗ್ರಹ ಇಜ್ಜಂದೆ ಅವಳು ಕುಲ್ಲುನಾಗ ತೀರ್ಪುಗಾರರನ್ನ ಗೇನಾಗಿ ಎಂಚಿನ ಬತ್ತಡ ಎಂಕುಲು ಎಂಚಿನ ಒಬ್ಸರ್ವ್ ಮಲ್ತಾನ. ಅಂಚನೆ ಸ್ಪರ್ಧಾ ನಿಯಮ ಮುಂದೇನು ಗಣನೆಗೆ ದೆತ್ತೊಂದು ಎಂಕು ಅಂಕಲೇನು ಕೊಡ್ತಾ. ಸಾಂಪ್ರದಾಯಿಕ ಹುಲಿವೇಷ ತಂಡಕ್ಕೆ ಪ್ರಥಮ ಆದ್ಯತೆ, ಕುಣಿತಕ್ಕೆ ಬಣ್ಣಗಾರಿಕೆಗೆ ಪ್ರಾಧಾನ್ಯತೆ ಇದೆ, ಮೆರವಣಿಗೆಯ ಮೂಲಕ ಹುಲಿ ವೇದಿಕೆ ಪ್ರವೇಶ ಮಾಡಬಹುದು, ಜಂಡೆ ದಂಡಿಗೆ ಇದ್ದರೆ ಉತ್ತಮ, ವೇದಿಕೆ ಹತ್ತಿದ ಕೂಡಲೇ ನಿಮ್ಮ ಸಮಯ ಆರಂಭವಾಗುತ್ತದೆ, ಸಮಯ 30+3 ನಿಮಿಷ, 30 kg ಮುಡಿ ಹಾರಿಸುವುದು ಕಡ್ಡಾಯ. ಒಂದತ್ತಂದೆ ಬಣ್ಣಗಾರಿಕೆ, ಕುಣಿತ, ಸಂಪ್ರದಾಯ, ಹಿಮ್ಮೇಳ, ಧರಣಿ ಮಂಡಲ, ಅಕ್ಕಿ ಮುಡಿ ಹಾರಿಸುವುದು, ಕಪ್ಪು ಹುಲಿ, ತಾಯಿ ಹುಲಿ, ಶಿಸ್ತು ಐತ ಒಟ್ಟಿಗೆ ಕ್ರಿಯಾಶೀಲತೆ ಇವುಗಳನ್ನು ಅಂಕಗಳಿಗೆ ಪರಿಗಣಿಸಲಾಗುವುದು. ಒಂದೇನು ಮಾತೆಲ್ಲ ಗಮನಗದೀದು ವೇದಿಕೆಡು ಒಂಜಿ ತಂಡಡು 15 ಪುಲಿ ಕಡ್ಡಾಯ, ಒರ್ಂಬ ತಂಡಲ 15 ಪಿಲಿತ್ತ ಆ ಒಂಜಿ ರೂಲ್ಸ್ ಏರ್ಲ ಬ್ರೇಕ್ ಮಲ್ದಿಜೇರು. ಒಂಜಿ ತಂಡಡು ಒಂಜಿ ಬ್ಲ್ಯಾಕ್ ಟೈಗರ್ ಆ ನಿಯಮಲ್ಲ ಮಾತ ತಂಡದಕಲು ಪರಿಪಾಲನೆ ಮಲ್ದೇರು. ಅಂಚನೆ ಅತ್ಯುತ್ತಮ ಕರಿಹುಲಿಗೆ ಅಕ್ಕಿ ಮುಡಿ ಹಾರಿಸುವುದಕ್ಕೆ, ಮರಿಹುಲಿಗೆ ನಾಣ್ಯ ತೆಗೆಯುವುದಕ್ಕೆ ವೈಯಕ್ತಿಕ ಬಹುಮಾನ ಐತ ಒಟ್ಟಿಗೆ ಅಪ್ಪೆ ಪಿಲಿತ ಒಂಜಿ ಬಹುಮಾನ ಸೇರ್ಪಡೆಯಾತಂಡೆ. ತಾಸೆ ಬಳಗ ಬೊಕ್ಕ ರಂಗ್ ಬಣ್ಣಗಾರಿಕೆಗೆ ಅವು ಪ್ರತ್ಯೇಕ ಇನಾಮುಂಡು. ನೆಟ್ ಬಣ್ಣಗಾರಿಕೆ, ಧರಣಿ ಮಂಡಲ, ಶಿಸ್ತಿನ ತಂಡ ಈ ಮೂಜಿ ಬಹುಮಾನನ ಪ್ರಥಮ, ದ್ವಿತೀಯ, ತೃತೀಯ ಈ ತಂಡಲಿನ ಬುಡ್ದು ಒರಿದಿನ ತಂಡಲೆ ಕೊರ್ಪುಣೊಂದು ದುಂಬೆ ಮಾಹಿತಿ ಕೊಡ್ತುಂಡು. ಬಣ್ಣಗಾರಿಕೆ, ಧರಣಿ ಮಂಡಲ, ಶಿಸ್ತಿನ ತಂಡ ಒಂದು ಸುರುತ್ತ ಮೂಜಿ ಇನಾಮು ಗೆಂದಿನ ತಂಡಲಿನ ಬುಡ್ದು ಬೇತೆ ತಂಡಲಿಗೆ ಕೊರ್ಪುಂಡು. ಒಂದು ಸ್ಪರ್ಧಾ ನಿಯಮಲಿನ ಪಂಡದು
ನನ್ನ ನಿಖುಲು ಮಾತ ನಿರೀಕ್ಷೆ ಮಲ್ಪುನ ಬಹುಮಾನ ಸುರುಕು ವೈಯಕ್ತಿಕ ವಿಭಾಗದ ಅನೌನ್ಸ್ ಮಲ್ಪುವ. ಪಿಲಿವೇಷ ಅಂದ ಪಂಡ ತಾಸೆ ಹಿಮ್ಮೇಳ ಗಟ್ಟಿ ಇತ್ತಿಂಡ ಮಾತ್ರ ಯಕ್ಷಗಾನ ಉಪ್ಪು ಭರತನಾಟ್ಯ ಉಪ್ಪು ಪಿಲಿವೇಷ ಉಪ್ಪು ಹಿಮ್ಮೇಳ ಗಟ್ಟಿ ಇತ್ತಿಂಡ ಅಯ್ಯುವ ಮಾರ್ಕೈಗೆ ಬತ್ತಿಲೆಕ್ಕನೆ ಅಂಚಾದು ತಾಸೆ ಒರ್ಂಬ ತಂಡಲೆಡು ಅತ್ಯುತ್ತಮ ತಾಸೆ ಪಂಡ ಇಡೀ ಹಿಮ್ಮೇಳ ಬಳಗ ಆ ಇನಾಮು ಮುಳಿಹಿತ್ಲು ಫ್ರೆಂಡ್ಸ್ ಜಗದಾಂಬಾ ಹುಲಿ ಆಯ್ತಾ ಹಿಮ್ಮೇಳ ಕಲಾವಿದರಿತ್ತಿನ ಬಲೆ ಜಗದಾಂಬ ಹುಲಿ ಮುಳಿಹಿತ್ರು ಫ್ರೆಂಡ್ ಸರ್ಕಲ್ದ ತಾಸದ ತಂಡ ಐತೊಟ್ಟಿಗೆ ಕುಡೊಂಜಿ ಎಲ್ಲಿ ಅನ್ನಿಕಲ್ದ ವಿನಂತಿ ಮಾತಾ ತಂಡದ ಕುಲಿ ಎದುರು ಬತ್ತು ಕುಲಿ ಅನ್ನೋ ಬಾರಿ ಪೊರ್ಲು ಅಲ್ತಿಡ್ದು ಕೂಡ ಬರ್ರೆ ಒಂದು ಜಾತ ಪೊರ್ತು ತಗೊಂಡು ದಯಮಂತದ ಮಾತಾ ತಂಡದ ಕುಲು ಎದುರುಡು ಪುನಚಿನ ಆಸನ ಸ್ವೀಕಾರ ಮಲ್ಪಡು. ಬಲೆ ಬಲೆ ವೇದಿಕೆ ಬಲೆ ಶ್ರೀಯುತ ಜಯರಾಮ್ ರೈಕ್ಲೆಲ್ಲ ವೇದಿಕೆಗೆ ಸ್ವಾಗತ ಮಾಡ್ತಂದಿಲ್ಲ ಅರೆಗೊರ ಜೋರ್ದ ತಾಟಿ ಬರಡ ದಯಪನ್ನಾಗ ಅತಿ ಇತ್ತೆ ಬೊಟ್ಟಿನಕ್ಕೆ ಒಂದು ವಿಶೇಷತೆ ಉಂಡು ಇತ್ತೆ ಟಕ್ಕಲು ಬೊಟ್ಟೊಂದಿತ್ತೀನಿ ಬೇತ ಕೆಲೆಗೆ ಬೋಡಾದ ಇತ್ತೆ ಅಕೆಲೆಗೆ ಬೋಡಾದ ಬೊಟ್ಟಿನಿ ಇಂಚಿನ ಅವಕಾಶ ನಿಖಲೆಗೆ ಏಪಲ ಬರೊಂದು ಪಾಡು ಮುಳಿತ್ಲು ಫ್ರೆಂಡ್ ಸರ್ಕಲ್ ಜಗದಾಂಬ ಹುಲಿ ತಂಡದ ತಾಸೆ ಬ್ಯಾಂಡ್ ವಾದ್ಯದಕ್ಕಲು ವೇದಿಕೆ ಹೊರ ಜೋರ್ದ ತಾಟಿ ಬರಡ ಯಾಕಂದ್ರೆ ತಾಸೆರ್ದು ಜೋರು ಕೇಂದ್ರ ಒಂದು ಆಂಡಲ್ಲ ನಮ್ಮ ಪ್ರಯತ್ನ ಬರ್ಕ ಉರ್ಪ್ಲೆ ಆಂಡ್ ವರ ಸಾಲಡ್ ವರ ಉಂತುಲೆ ವರ ಒಂದು ನಿಮಿಷ ಎದುರು ಕುಲ್ಲುಂಡಲ್ಲ ಮಾತೆಲ್ಲ ತೋಜು ವರ ಕುಲ್ಲೆ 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 ಇತ್ತೆ ನಿಕುಲು ನೆಕ್ಸ್ಟ್ ಪ್ರೈಸ್ ದಕ್ಕಲು ಬರ್ಪಿನೆಟ್ಟ ನಿಕುಲು ಬೊಟ್ಟರೆ ಉಂಡಿತ್ತೆ ತಾಸ ಎಡ್ಡೆ ಎತ್ತಿಂಡ ಪಿಲಿ ರೈಸ್ ಉಂಡು ಬರೇ ಹಿಮ್ಮೇಳ ಇತ್ತಿಂಡ ಯಾವುಜಿ ಪಿಲಿಯಿಂದ ತೋಜೊಡುಂದಾಂಡ ರಂಗ್ ಬೋರ್ಡು ಆ ರಂಗ್ಗಳ ರೆಸ್ಟ್ರಿಕ್ಷನ್ ದೀತೆ ಎಂಕುಲು ತೀರ್ಪುಗಾರರ ನಕಲು ಪೂರ ಕಮೆಂಟ್ ಮಲ್ತೊಂದಿತ್ತೇರು ನಿಖಲ್ನ ಬಣ್ಣ ಎಂಚೊಂಡು ಟೊಪ್ಪಿದ ಬಣ್ಣ ಎಂಚೊಂಡು ಮಂಡ್ಯದ ಬಣ್ಣ ಎಂಚೊಂಡು ಬೀಲದ ಬಣ್ಣ ಎಂಚೊಂಡು ಏರ್ನ ಬಣ್ಣ ಪೋತುಂಡು ಓಲು ಪೋತುಂಡು ನೆನ್ ಪೂರ ಒಬ್ಸರ್ವ್ ಮಲ್ತದೆ ಅಕೇರಿ ಮುಟ್ಟ ಆ ರಂಗ್ ಒರಿಯೋಡು ಬೊಕ್ಕವು ಪಿಲಿತ ಲೆಕ್ಕನೆ ತೋಜೋಡು ಒಂದೇನೆ ಗಮನಗದಿ ಇದು ಬಣ್ಣಗಾರಿಕೆಡು ಕೆ.ಎಸ್.ಬಿ. ಕುಂಪಲ ಎಸ್.ಕೆ.ಬಿ. ಕುಂಪಲ ತಂಡದ ವೇದಿಕೆಗೆ ಸ್ವಾಗತಿಸಿದ
ಉಂಟಲ್ಲ ಉಂತಲೆ ನಿಖಲೆ ಪೋರ್ಚಿ ಐದು ಬೊಕ್ಕ ನೆಟ್ಟೆ ಬೊಕ್ಕೊಂಜಿ ಅಂಕ ಇತ್ತೀನಿ ಧರಣಿ ಮಂಡಲಗೆ ಧರಣಿ ಮಂಡಲ ಅಂದ ಪಂಡಿ ಸಾತಿಗೆ ಪುಣ್ಯಕೋಟಿದನೇ ಆವಡುಂದಾಲ ಇಜ್ಜಿ ಧರಣಿ ಮಂಡಲಗೆ ವಾ ಕೀರ್ತನೆಲ ಆಪುಂಡು ದುಂಬು ಕೀರ್ತನೆನೇ ಪಾಡೊಂದಿತ್ತೀನಿ ಧರಣಿ ಮಂಡಲ ಒಂದು ಪ್ರಥಮ ದ್ವಿತೀಯ ತೃತೀಯ ತಂಡಲಿನ ಬುಡ್ದು ಒಂದು ನಿಮಿಷ ನೆಕ್ ಬುಡು ವರಕ್ ಧರಣಿ ಮಂಡಲ ಈ ಇನಾಮುಲ KSB ಕುಂಪಲ ಈ ತಂಡಗೆ ಸ್ವಾಮಿ ಕೊರಗಜ್ಜ ಕುಂಪಲ SKB ಕಾಯಿನ್ ದೆಪ್ಪುನೆಟ್ ಏರು ಕಾಯಿನ್ ದೆತ್ತದ ತೋಜಾಯಿನೇರು ಸ್ಪೀಡ್ ಆದ KSB ಕುಂಪಲದ ನಾಣ್ಯ ದೆಪ್ಪುನ SKB ಕುಂಪಲ ಉಳ್ಳೆರಾಕಲು ಮುಡಿಯಾಕುನೆಟ್ಟು VCS ಮೂಡುಶೆಡ್ಡೆ ವಿಷ್ಣು ಪಿಲಿಕುಲ ವಿಷ್ಣು ಪಿಲಿಕುಲು ವಿಷ್ಣು ಪಿಲಿಕುಲು ಮೂಡುಶೆಡ್ಡೆ ವಿಷ್ಣು ಪಿಲಿಕುಲು ವಿಷ್ಣು ಪಿಲಿಕುಲು ವಿಷ್ಣು ಪಿಲಿಕುಲು ಬತ್ತೇರಾ ಬತ್ತೇರಾ ವಿಷ್ಣು ಪಿಲಿಕುಲು ಮೂಡುಶೆಡ್ಡೆ ஒரு ஜோர்த தாட்டி போயிட தண்டகு ಇಂಡಿವಿಜುವಲ್ ಬಹುಮಾನ ಕಿನ್ನಿಪಿಲಿ ಕಲ್ಲೇಗ ಟೈಗರ್ಸ್ ಪುತ್ತೂರು
ಕಲ್ಲೇಗ ಟೈಗರ್ಸ್ ಪುತ್ತೂರು ನಿಕ್ಕಲು ಮೂಲೆ ಕೈತಳ್ಳಿ ಇಲ್ಲಾಗ ಹೋಗ್ಬಾರ ಎಂಕುಲು ಬಾರಿ ದೂರಾಗಿ ಇಲ್ಲಾಗ ಪೋಡು ಅಂಚದು ಬೇಗ ವೇದಿಕೆಗೆ ಬರೋಡು. ಕಲ್ಲೇಗ ಟೈಗರ್ಸ್ ಪುತ್ತೂರು ಅಕ್ಷಯ್ ನಿಶಾಂಕ್ ಬೊಕ ತಂಡ. ಕಿನ್ನಿ ಪಿಲಿಜ್ಜ ಕಿನ್ನಿ ಪಿಲಿ ಶೈಲು ಶೈಲು ಗುರ ಜೋಡ್ದು ತಾಟಿ ಬರ್ಡ್ ಕಲ್ಲೇಗ ಟೈಗರ್ಸ್ ದ ಕಿನ್ನಿ ಪಿಲಿ ಶೈಲು. ಕಪ್ಪು ಹುಲಿ ಈ ಬಹುಮಾನಲ ಕಲ್ಲೇಗ ಟೈಗರ್ಸ್ ಪುತ್ತೂರು. ಕಪ್ಪು ಬಿಲಿಯ ಬತ್ತಡು ಎದುರು ಬರ್ ಎಂತ ವಾ ಸ್ಟೈಲ್ ಇದೆ ತೊನ್ನೋರು ವಾ ಶೈಲಿ ಇದೆ ತೊನ್ನೋರು ವಾ ಸ್ಟೈಲ್ ಇದೆ. ಅಪ್ಪೆ ಪಿಲಿ ಈ ಬಹುಮಾನ ಹೊಸತಾದ ಸೇರ್ಪಡೆಯಾಯಿನ. ಈ ಬಹುಮಾನ ಮಂಗಳೂರು ಫ್ರೆಂಡ್ಸ್ ಟೈಗರ್ಸ್ ಮುಳಿಹಿತ್ಲು. ಬರ್ಪಿ ವರ್ಷ ಪಿಲಿಗೊಬ್ಬು 2024 ಬರ್ಪಿ ವರ್ಷದ ಪಿಲಿಗೊಬ್ಬು ಮುಟ್ಟ ಪುತ್ತೂರ್ದ ಪಿಲಿಗೊಬ್ಬುದ ಚಾಂಪಿಯನ್ ಪಿಲಿ ಓವೊಂದು ಪಂಡ ಪಿಲಿಗೊಬ್ಬುದ ಪಿಲಿ ಪುತ್ತೂರ್ದ ಪಿಲಿ ಮುಳಿಹಿತ್ಲು ಫ್ರೆಂಡ್ಸ್ ಜಗದಾಂಬಾ ಹುಲಿ. ಪರ್ಬದ ಪಿಲಿ ಪರ್ಬದ ಪಿಲಿ ಬಲೆ ಪರ್ಬದ ಪಿಲಿ ಪರ್ಬದ ಪಿಲಿ
ಪುತ್ತೂರಿನ ಶ್ರೇಷ್ಠ ಹುಲಿ ಒಳ್ಳೆ ಅಂದ ಆರ್ನ ಪರವಾದ್ಯ ತೊನ್ಯಾರು ಪುತ್ತೂರಿನ ಶ್ರೇಷ್ಠ ಹುಲಿ ಅದು ನಮ್ಮ ಜಗದಾಂಬ ಹುಲಿ ಪವನ್ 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 ಅರೆಗೆ ಪವನ್ ಗೊಂಜಿ ತಾಟಿ ಬೊಟ್ಲೆ ಪವನ್ ಪಿಲಿ ಗೊಪ್ಪುದ ಪುತ್ತೂರ್ದ ಪಿಲಿ ಪವನ್ ಮುಳಿ ಹಿತ್ಲು ಫ್ರೆಂಡ್ಸ್ ಜಗದಾಂಬ ಹುಲಿ ಶಿಸ್ತಿನ ತಂಡ ನಿಕ್ಕುಲು ಮಾತೆರ್ಲ ತಾಟಿ ಬೊಟ್ಟೋಡೆ ನಾಗ ಸುಜ್ಞಾನ ಫ್ರೆಂಡ್ಸ್ ಕಲ್ಲಡ್ಕ ಉಳ್ಳೇರಾ ನಾಗ ಸುಜ್ಞಾನ ಫ್ರೆಂಡ್ಸ್ ಕಲ್ಲಡ್ಕದ ಕಲಮೂಲು ಉಳ್ಳೇರಂದಾಂಡ ದಯಮಲ್ತದ ವೇದಿಕೆಗೆ ಬರಡು ಉಳ್ಳೇರಾ ಶಿಸ್ತುದ ಪಿಲಿ ಈ ಕೂಟಡ್ ಬಾರಿ ಶಿಸ್ತುಡ್ ಇತ್ತಿನಂಚಿನ ಪಿಲಿಕುಲು ಕಲ್ಲಡ್ಕದ ನಾಗ ಸುಜ್ಞಾನ ವೇದಿಕೆಗೆ ಬತ್ತಿನಂಚಿನ ಸುರೂತ ತಂಡ ಇಜೇರೆ ಇತ್ತ ಒಂತೆ ಕಲ್ಲ ಒಂತ ಪಿರವರ್ಕ ಒಂತ ಪಿರಬಲೆ ರಡ್ಡು ಸ್ಟೆಪ್ ಪಿರಬಲೆ ಅಂಚನೆ ಒಂತ ಪಿರಬಲೆ ನಿಕುಲ್ಲ ತಾಸದಕ್ಕಲು ಬೋಡು ಪಿರಬಲೆ ತಾಸದಕ್ಕಲು ಪಿರಬಲೆ ನಲ್ಲಂತ ಪಿರ ಬಲೆ ನಲ್ಲಂತ ಪಿರ ನಲ್ಲಂತ ಪಿರ ಬಲೆ ಯು ಶೇಪ್ ಕರೆಕ್ಟ್ ಒನ್ ಪ್ಲೇ ಬ್ಯಾಂಡ್ ದಕ್ಕಲು ಪೂರ ತೋಜು ಬರತೈತೆ ಸರಿ ಇತ್ತೆ ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಪುತ್ತೂರು ಕಡೀರ್ದ ಪಿಲಿಗೊಬ್ಬು 2023 ನೆಟ್ಟೆ ತೃತೀಯ ಇನಾಮು ಗೆಂದಿನ ತಂಡ ಕಲ್ಲೇಗ ಟೈಗರ್ಸ್ ಪುತ್ತೂರು. ವೇದಿಕೆದ ಮಿತ್ತು ದಯಮಲ್ತದ ಏರ್ಲ ಚಪ್ಪಲ್ ಪಾಡ್ದು ಬರ್ರಬಲ್ಲಿ ಈ ವೇದಿಕೆ ಎಕಡ್ದಿಂಚಿ ದೇವರನ ಸೇವೆ ಆಯ್ನಂಚಿನ ವೇದಿಕೆ ಚಪ್ಪಲ್ ಪಾಡ್ದು ದಯಮಲ್ತದ ಒವೇ ತಂಡದ ಕುಲ್ಲ ವೇದಿಕೆಗೆ ಬರ್ರಬಲ್ಲಿಂದ ವಿನಂತಿನ ಮಲ್ತಂದುಲ್ಲ ಈ ವೇದಿಕೆದ ಅಸ್ಮಿತೆಯನ್ನು ನಮ್ಮ ಕಡೀರ್ ಮುಟ್ಟ ಕಾಪಾಡು. ನಲ್ಲಂತ ಪಿರಬಲೆ ಪಿರಬಲೆ ಅಣ್ಣ ಒಂತ ಪಿರಬಲೆ ತೃತೀಯ ಬಹುಮಾನ ಪುತ್ತೂರ್ದ ಪಿಲಿಗೊಬ್ಬು ಕಲ್ಲೇಗ ಟೈಗರ್ಸ್ ಪುತ್ತೂರ್. ನಲ್ಪುನ ಉಂಡ ಮ್ಯೂಸಿಕ್ ಉಂತವಡು ಎಸ್ ಸೋಲ್ಮೇಲು ತಂಡಕ್ಕೆ ತುಲೆ ಅವು ತಾಸೆ ಬೊಟ್ಟುನ ಮಾತ್ರ ಹಾಕೊಂಡು ನಲ್ಪುನು ಅದು ಬೊಟ್ಟುನ ಅತ್ತೆ ನಲ್ಲ ರಡ್ಡು ಬಹುಮಾನ ಕೊರ್ರೆಂಡು ನಂಗೆ ವೇದಿಕೆ ಬೋಡು ಇತೆ ಪೋರ್ಚಿ ತಿರ್ತುಂತುಲೆ ಮಾತ ವೇಷ ಪಾಡ್ದಿನ ಪಿಲಿಕುಲವರ ವೇದಿಕೆ ಬರ್ರೆಂಡು ಬೊಕ್ಕ ವಿಜಯೋತ್ಸವ ಮೂಜಿ ತಂಡದ ಪಿಲಿಕುಲ್ಲ ಪೋರ್ಚಿ ವೇಷ ಪಾಡ್ದಿನ ಪೋರ್ಚಿ ದಯಮಲ್ತದ ಉಂತುಲೆ
ದಯಮಲ್ತಿ ಎದುರುಂತುಲೆ ಕಲ್ಲೆಗೆ ದಕ್ಕಲು ದಯಮಲ್ತಿ ಎದುರುಂತುಲೆ ಅವಳು ಎದುರುಡೆ ಉಂತುಲೆ ವೇದಿಕೆದ ಎದುರುಂತುಲೆ ಪೋರ್ಚಿ ದುಂಪೋರ್ಚಿ ಅವಳುಂತುಲೆ ರಡ್ಡನೇ ಇನಾಮು ಪಿಲಿಗೊಬ್ಬು ರಡ್ಡು 2023 ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಪುತ್ತೂರುದ ರಡ್ಡನೇ ಇನಾಮು ಕ್ರಮ ಸಂಖ್ಯೆ ಆಜಿ ಪುರಲ್ದಪ್ಪೆನ ಮೋಕೆದ ಬುಳ್ಳಿಲು ಪೊಳಲಿ ಟೈಗರ್ಸ್. ಪುರಲ್ದಪ್ಪೆನ ಮೋಕಿದ ಬೊಳ್ಳಿಲು ಪೊಳಲಿ ಟೈಗರ್ಸ್ ದ್ವಿತೀಯ ಬಹುಮಾನವನ್ನ ಪಡೆದುಕೊಂಡಂತಹ ತಂಡ. ವೇದಿಕೆಗೆ ತಂಡವನ್ನು ಬರಮಾಡಿಕೊಳ್ತಾ ಇದ್ದೇವೆ. ಪೊಳಲಿ ಟೈಗರ್ಸ್ ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಪುತ್ತೂರು ಪಿಲಿಗೊಬ್ಬು 2023 ರಡ್ಡನೇ ಇನಾಮು ಪುರಲ್ದಪ್ಪೆನ ಮೋಕೆದ ಬುಳ್ಳಿಲು ಪೊಳಲಿ ಟೈಗರ್ಸ್. ಜತ್ತೊಂದು ಪನಗ ದಯಮಲ್ತದ ತಿರ್ತಂತುಲೆ ಪೋರ್ಚಿ ಪ್ರಥಮ ಬಹುಮಾನ ಘೋಷಣೆ ಮಲ್ಪುನ ಹಿಡಿದು ದುಂಬು ತೃತೀಯ ಬೊಕ್ಕ ದ್ವಿತೀಯ ಬಹುಮಾನ ಘೋಷಣೆ ಮಲ್ಪುನಾಗ ನಲ್ತೊಂದಿತ್ತಿನ ಕೂಟದ ಕುಲಿತ ವೇದಿಕೆ ಬರ್ಪೇರು ಮುಳಿಹಿತ್ಲು ಫ್ರೆಂಡ್ಸ್ ಜಗದಾಂಬಾ ಹುಲಿ ರಟ್ಟು ದಿನಟ್ಟು ರಟ್ಟನೆ ಇನಾಮು ಪಡೆಯಿನಂಚಿನ ತಂಡ ಕುಡ್ಲದ ಪಿಲಿಪರ್ಬ ಐತ ಒಟ್ಟಿಗೆ ಪುತ್ತೂರ್ದ ಪಿಲಿಗೊಬ್ಬುದ ಚಾಂಪಿಯನ್ಸ್ ಜಗದಂಬಾ ಹುಲಿ ಮುಳಿತ್ಲು ಫ್ರೆಂಡ್ ಸರ್ಕಲ್ ಜೋರದ ಕೈತಾಟಿ ಬರೋಣ. ಅವರ ಕುಲ್ಲೆ ವೇಷ ಪಾಡಂದ ಎತ್ತಿನಕ್ಕೂ ಅವರ ಕುಲ್ಲೆ ದಯಮಲ್ತದೆ ಅವರ ಕಾಲಿ ಪಿಲಿತ ಒಟ್ಟಿಗೆ ಸಂಘಟಕರು ಕಾಲಿ ಪಿಲಿ ವೇಷ ಪಾಡ್ದಿನಕ್ಕಲು ಪ್ರಥಮ ಬಹುಮಾನ 3 ಲಕ್ಷ ರೂಪಾಯಿ
ಮುಳಿ ಹಿತ್ತು ಫ್ರೆಂಡ್ಸ್ ಜಗದಾಂಬ ಹುಲಿ. ಕುಲ್ಲೆ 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 ಹೊರ ಕುಲ್ಲೆ ಮಾತ ಕುಲ್ಲೆ ಹೊರ ಮಾತ ಕುಲ್ಲೆ ಅಣ್ಣ ಹೊರ ಮಾತ ಕುಲ್ಲೆ ಪಿರವುಡು ನಿಖಲ್ನ ಈತ ಪೊರ್ಲದ ಒಂಜಿ ಸ್ಪರ್ಧೆಯನ್ನು ಸಂಘಟನೆ ಮಲ್ತಿನ ಸಂಘಟಕರು ಪೂರ ಉಳ್ಳೇರು ಜವಣೇರು ಹೊರ ಅಕುಲ್ ತೋಜೋಡು ನಿಖಲ್ನೊಟ್ಟಿಗೆ ಜಗದಾಂಬ ಪಿಲಿತ ಮಾತ್ರ ಸದಸ್ಯರು ಹೊರ ಕುಲ್ಲೆ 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 ಅವಿನ ಎದುರ್ದಿಲೆ ಎದುರ್ದಿಲೆ ಒಂದ ಪಿರವಲೆ ಒಂದ ಪಿರವಲೆ ಹೊರಕುಲ್ಲೆ ಹೊರಕುಲ್ಲೆ ನೆಕ್ಕಲು ಕುರುಣ ಎಂಕಲು ಪಿರೌಡಿ ಇತ್ತು ನಕಲು ತೋಜುವ ತೀರ್ಪುಗಾರ ನಕಲು ಸಾಲ್ಡುಳ್ಳೇರು ಅಂಚನೆ ನಿರೂಪಕರ ನಕಲು ಉಳ್ಳೇರು ಒಟ್ಟಿಗೆ ತುಲೆ ಬಲೆ ಒಂತ ಪಿರವಲೆ ಅಲ್ಲ ಒಂತೆ ಬಗ್ಲೆ ಅಣ್ಣ ಎದುರುದ ಕುಲ್ಲೆ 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 ಬಲೆ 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 ತೀರ್ಪುಗಾರರನ್ನ ಕೆಲ ಒಟ್ಟಿಗೆ ನಿರೂಪಕರನ್ನ ಕೆಲ ಒಟ್ಟಿಗೆ ಸಹಜ ರೈಕಲು ಒಳ್ಳೆಯರು ಒಳ್ಳೆಯರು ಬೋಲೋ ಭಾರತ್ ಮಾತಾ ಕಿ ಇತ್ತೆ ಉರ್ಪೋಲಿ ಒಂದು ನಿಮಿಷ ದಯಮಾಡ್ತ ಹೊರ ವೇಷಡುಪ್ಪುನಂಚಿನ ಮಾತ ತಂಡದ ವೇಷಧಾರಿಲು ಹೊರ ವೇದಿಕೆ ಬರುಡು ಮಾತ ತಂಡದ ವೇಷಡಿತ್ತಿನಕಲು ಮಾತ್ರ ತಾಸೆದಕಲು ಅಂತಿಲೆ ಬಾಕಿದಕಲು ಪೂರ ತಿರ್ತಬಲೆ ಮಾತ ತಂಡದ ಏರ್ಪುರ ರಂಗಡುಲ್ಲಾರು ಅಕಲು ಮಾತ ವೇದಿಕೆ ಇಡಿತ್ತನಕಲು ಮಾತ ತಿರ್ತಬಲೆ ತೀರ್ಪುಗಾರರು ಸತೀಶ್ ತಿಂಗಳ ಒಟ್ಟಿಗೆ ಹೆಜ್ಜೆ ಮಾಡುವೇರು ರೋಹನ್ ಇರ್ಲ ಮಾಡುವರ ಬಲೆ ಬಲೆ ಪೂರ ರಂಗಡಿ ಇತ್ತಿನಕಲು ಪೂರ ವೇದಿಕೆ ಬರುವರ ಬಟ್ಲೆ ಬಟ್ಲೆ ನಿಖಲ್ ಬಟ್ಟನ್ನ ಬರ್ಪೇರಗಳು
ದ್ವಿಗುಣಗೊಳಿಸಿ ರಾಧಾಸ್ ಫ್ಯಾಮಿಲಿ ಶೋರೂಮ್ ಜೊತೆ ಲೇಡೀಸ್, ಜೆಂಟ್ಸ್, ಮಕ್ಕಳ ವೈವಿಧ್ಯಮಯ ಉಡುಪುಗಳನ್ನು ಕೈಗೆಟಕುವ ದರದಲ್ಲಿ ಹಬ್ಬದ ಸಂಭ್ರಮದೊಡನೆ ಖರೀದಿಸಿ. ಇಲ್ಲಿ ಭೇಟಿ ನೀಡಿ ರಾಧಾಸ್ ಫ್ಯಾಮಿಲಿ ಶೋರೂಮ್, ಕೋಟ್ ರಸ್ತೆ, ಪುತ್ತೂರು. ಪ್ರೀತಿಯ ಸಂಕೇತ ಅಳಿಯದ